ಸಮಿತಿಯ ಚಂದ ರಚನೆ ಪಕ್ಕ ನಿರ್ದೇಶನ ಮುಲುಂಡ್ ಪ್ರಾದೇಶಿಕ ಸಮಿತಿಯ ಮೋಕ್ಷ ಎಂಕು ಕಂಟಿನ್ಯೂ ರಡ್ಡು ದಿನದಿಂಚಿ ನಿಕಲ್ಡ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲ ನಾಟಕ ಶುರು ಆಯ್ಬಕ್ಕ ದಯದೀದಿ ಏರ್ಲ ಪಾತೆರ್ನ ಅತ್ತಡ ಮೊಬೈಲ್ ನಿಕಲ್ನ ರಿಂಗ್ ಆಪಿನಿ ನಿಕಲು ಬರಿಟ್ ಪಾತೆರ್ನು ಬಾಯಂಗವನು ಇಂದು ಪೂರ ದಯದೀದ್ ಮಲ್ಪೊಡ್ಚಿ ನಾಟಕ ಐದು ಬಕ್ಕ ಯಕ್ಷಗಾನ ಈಜಿಂದ ಆರ್ಕೆಸ್ಟ್ರಾ ಐಕ್ ಮಸ್ತ್ ಡಿಫರೆನ್ಸ್ ಉಂಟು ನಾಟಕಗೂ ಸೈಲೆಂಟ್ ಬೋರ್ಡು ಆರ್ಟಿಸ್ಟ್ನಕ್ಲಿಗೆ ಅಕ್ಕಲು 2 ತಿಂಗಳು ಮಸ್ತ್ ತಯಾರಿ ಮಲ್ತದ ಬತ್ತುಪ್ಪೇರು ಅಕ್ಲು ನಮ್ಮ ಮಕ್ಕಳು ಇತ್ತೆ ಪೊಸತ್ತು ಮಾತಿರಲ್ಲ ಅಕ್ಲಿಗೆ ಡಿಸ್ಟರ್ಬ್ ಮಾಡ್ಕೊಡ್ಚಿ ದಯದೀದ್ರೆ ಡಿಸ್ಟರ್ಬ್ ಮಾಡ್ಕೊಡ್ಚಿ ಒಂದು ವೇಳೆ ಡಿಸ್ಟರ್ಬ್ ಆಂಡ ಕೋಡೆ ಪಂಡಿಲಕ್ಕ ಆ ತಂಡದ ಏರು ಪಾತಿರೊಂದುಲ್ಲೇರ ಆ ತಂಡದ ಮಾರ್ಕ್ಸ್ ಎಂಕಲು ಕಟ್ ಮಾಡ್ಕೊ ಅಂಧೇರಿ ಸ್ಥಳೀಯ ಸಮಿತಿಯ ನಾಟಕ ಸೋಕ್ರಟಿಸ್ 10 ಗಂಟೆ 30 ನಿಮಿಷಗೂ ಸುರಾಪಡು ಮೂಲ ಆರ್ಡಿ ಕಾಮತ್ ತುಳುಕು ನಾರಾಯಣ್ ಶೆಟ್ಟಿ ನಂದಳಿಕೆ ನಿರ್ದೇಶನ ಹರೀಶ್ ಶಾಂತಿ ಹೆಜಮಾಡಿ ಅಂಚಿನ 2ನೇ ನಾಟಕ ತಾನ ಸ್ಥಳೀಯ ಕಚೇರಿದ ಅಮ್ಮೇರು ಕಣ್ಣಗೆ ತೋಜಂದಿನ ದೇವೇರು ರಚನೆ ನಿರ್ದೇಶನ ಬಾಬಾ ಪ್ರಸಾದ್ ಅರಸ ಮೂಚಿನ ನಾಟಕ ನಲಸೊಪ್ಪರ ಸ್ಥಳೀಯ ಸಮಿತಿಯ ಚಂದ ರಚನೆ ಅನಿಕೇಶ್ ತುಳುಕು ಅನುವಾದ ಆನಂದ್ ಸಿ ಶಾಲಿಯನ್ ಆನಂದ್ ಸಿ ಕೋಟಿಯನ್ ನಿರ್ದೇಶನ ಪ್ರಮೋದ್ ಎಸ್ ಸುವರ್ಣ 4ನೇ ನಾಟಕ ಮುಲುಂಡ್ ಸ್ಥಳೀಯ ಸಮಿತಿಯ ಮೋಕ್ಷ ರಚನೆ ವಿಜಯಕುಮಾರ್ ಶೆಟ್ಟಿ ತೋನ್ಸೆ ನಿರ್ದೇಶನ ಕೃಷ್ಣರಾಜ್ ಶೆಟ್ಟಿ ನಾಟಕ ಶುರುವಾಯಿ ಬೊಕ್ಕ ದಯದೀದು ನಿಗಲ್ನ ಮೊಬೈಲ್ ಫೋನ್ನು ಸೈಲೆಂಟ್ ಮೋಡ್ ಪಾಡ್ಲೆ ಒರಿಯ ಪಾತೆರಂದೆ ಶಾಂತ ರೀತಿದ ಸಾಕಾರಂ ಕೋರ್ಲೆ ಪಂದು ನಿಗಲ ಕಳಕಳಿಯಾದ ವಿನಂತಿನ ಮಲ್ತೊಂದುಲ್ಲ 10:30 ಅಂಧೇರಿದ ಸೋಕ್ರಟಿಸ್ ನಾಟಕ ಶುರು ಆಪುಂಡು.
ಪಿರಾಕುಡು ಗ್ರೀಕ್ ದೇಶದ ತತ್ವಜ್ಞಾನಿವರಿ ಲೋಕೋನ್ಮೆ ಪರಡಿನ ಮೂಢನಂಬಿಕೆಯನ್ನು ಮುತ್ತಾದುದಕ್ಕರೆ ತಿಗಲೆ ಕೊರ್ದು ಪೊರ್ಂಬಾಟ ಮಂತದು ಕಡೆ ಕಾನಗ ತನ್ನಕ್ಲೆಡ್ದೆ ಜೀವ ಕಳೆಯೋನು ನಾಡು ಲೋಕದ ಪರಿತಿರಿಟೆ ಸುರುತ ಗಣತಂತ್ರ ದೇಶಾಂದು ಪುದರ್ ಪಡೆಯಿನ ಅತೇಸ್ದ ಲೋಕ ಸಭೆತಕಲು ಒರಿ ಪುಣ್ಯಾತ್ಮನ ಅಂತ್ಯಕಾಲದೊಟ್ಟುಗು ತಾನು ಜನ್ಮ ಪಡೆಯಿನ ಮಣ್ಣದ ಋಣದೊಟ್ಟುಗು ಮುಕ್ತಿ ಪಡೆಯುಂಡೆ ಗ್ರೀಕೇರ್ನ ಪರಿತಿರಿಟ್ಟು ಆ ಪುಣ್ಯಾತ್ಮನ ನೆತ್ತೆರಡೆ ಬರೆಯಿನ ಪಾಕ ಪುಟಕುಲು 2,000 ವರ್ಷದ ಬೊಕ್ಕಲ ಪನಗ ಇನಿಕಲ ಜನಕುಲ್ನ ಉಡಂಡು ಉಲೈ ಸಾರ ಸರ ಕೊರೊಂದುಂಡು ಇನಿಯೇ ಆಯ್ನ ಕಂಟೆಲ್ಗು ಬಲ್ಲದ ಉರುಳು ಪಾಡ್ದು ಕೆರ್ಪಿನ ದಿನ ಅಂಡ ಒಂಚೂರ್ಲ ಮನಿ ಮಂಬುದಂತೆ ಶಾಂತಿ ರೀತಿಡು ದಾಲ ಒಂದಿ ಲೆಕ್ಕ ದೇವೇರ್ನ ಸುಗಿಪುನು ಸುಗಿತೊಂದುಲ್ಲೆ ದೇವತೆಲೆಗೆ ಕಾಣಿಗೆ ಪತ್ತೊಂಪೊತ್ತಿನ ಮಂಜಿ ಅಂತಿರ್ದು ಪಿರಬೈದಿನ ಪದ್ಪಿನ ಸುದ್ದಿ ಇತೋರ್ತು ಮೇರೆಗೆ ತೆರೆದಿಜ ಅಂತ ಕರ್ಪಿಲ್ಲದ ಉಸ್ವಾರಿ ತಕ್ಲೆಗ್ಲ ಇಂಬೆ ಬತ್ಕೊಡು ಪನ್ಪಿನ ಆಸಂಡು ಅಂಚಾದ ನಮಕ್ ಏತೊಂಜಿ ಸಹಾಯ ಮಲ್ದೇರು ಅಂಡ ಇಂಬೆ ನಮನ ಒಟ್ಟುಡು ಬಲ್ಪರೆ ಒಪ್ಪಿಚೆಂದ ಅಂಡ ಜನಕೂಟದ ತೀರ್ಪುಗಾರದಗುಲು ಮರಣದಂಡದ ಬದ್ದಲಿಗೆ 300 ವರ್ಷದ ತಪ್ಪು ಕಾಣಿಕೆ ಕಟ್ಟದ ಬದುಕೋಲಿಂದ ಪನ್ನಾಗ ಇಂಬೆ ಸತ್ಯೋಗಾದಿ ತನ್ನ ಜೀವನ ಕೊಡ್ತೀನಾಯ್ ಅಧಿಕಾರಿಗಳಿಗೆ ಲಂಚ ಕಟ್ಟಂದಿನಾಯ್ ಇಂಬೆ ನನ್ನ ಕರ್ಪಿಲಿರ್ದು ದೆಂಗೆ ತಪ್ಪಾದ ಬಲ್ಪುನಂತೂ ಎಂಕ್ ಸಂಶಯನೇ ಆಂಡಲ ನಮ್ಮಂಚಿನ ಎತ್ತೇತು ಬೆರಿಗಟ್ಟಿ ದಿನಗಳನ್ನ ಒತ್ತಾಯೋಗ ಆಂಡಲ ಬರುವೆಂದಿಯನ್ನ ಮನಸ್ಸು ಉಳುತ್ತಲ್ಲ ಪನ್ಪುಂಡು ಅಂಡ ತತ್ವ ಸಿದ್ಧಾಂತದ ಗಟ್ಟಿ ನಿಲೆಟ್ಟು ಉಂತಿನಾಯದು ಇಲ್ಲು ಬುಡೇದಿ ಜೋಕುಲು ಬಾಲೆಲು ದೋಸ್ತ್ಯಾರ್ಲು ಸಂಬಂಧದ ಕುಲು ಪನ್ಪಿಚ್ಚಿತ್ತಿನ ಲೌಕಿಕ ವಿಚಾರ ಮದೆಯಾದ ದೆಂಗದು ಪೋಪುಂಡು 30 ದಿನ ಕರ್ಪಿಲ್ದ ಕತ್ತಲೆಡು ಉಂತಿನಾಯಗ ಇಂಚಿದ ಲೋಕದ ಚೂರ್ಲ ನೆನಪಾದಿಪ್ಪಂದ ನಮ ಮಾತ್ರ ದೇವರನ್ನ ಪುದರ್ಲೆ ತಂದು ದುಂಬು ಬೋಕ ಕರ್ಪಿಲ್ಲದ ಕುರುಬಾಕೆಲ್ಲಿ ಕುದುರೆಯಲ್ಲಿ ಕಾತೊಂದುಲ್ಲ ಈ ಆಯ್ನಾದ್ ಬೇಗ ಒಮ್ಮೆಲೆ ತಂದು ಮುಟ್ಟುಡು ಬಿದ್ದಾಡಿ ಹಪ್ಪಗಂಡೆ ಈ ಒಂಜಿ ಪೊರ್ತುಡು ಎನ್ನ ಕುಟುಂಬದನೆ ಜೀವ ಒರ್ತೊನ್ನ ಒಮ್ಮೆನ ಋಣ ಎನ್ನ ಮಿತ್ತುಂಡು ಅವೇನು ಬುಟಾರೆಗಾದ ಯಾನ್ ಮೂಲೆ ಉಂಟುವೆ ಒಂದು ದಾದಪನೊಂದುಲ್ಲ ಪನ್ಪಿನ ಬೆಂಕಿ ಎತ್ತೆನ್ಸಿಡುವರ ಬಂಡಾಯ ಅಡಿಲಕಂಡು ಅರಸು ಸಭೆತ ಮಾತೆರೆಲ್ಲ ಕೆರಿಯರ ಬೋಡಾದ ಬಂಡಾಯ ಲಕ್ಕಾಯ್ನಗುಲು ಅಮಲ್ ಪರ್ತಿನ ಕರಡಿ ಲೆಕ್ಕ ಇಲ್ಲಿ ನೂರ್ದು ತಿಕ್ಕಿ ತಿಕ್ಕಿ ನಗಲೇನು ತೌರ್ರೆ ಸುರು ಮಲ್ತಿರು ಆತಾನಾಗ ಅಗಲಿಗೆ ಸುರುಪು ತಿಕ್ಕಿನ ಇಲ್ಲಿ ಎಂಕಲ್ ನಾವು ಅಪಗನೆ ಈ ಪುಣ್ಯಾತ್ಮೆ ಓಲಿತ್ತೇನ ಧಾನ್ಯ ಸುಳಿಗಾಲಿದ ಲೆಕ್ಕ ನಟುಟು ಬತ್ತದು ಮುಂದುದು ಬಂದುಲೆ ಬದುಕುಗಾಯ್ದಿಂಗುಲು ಬಂಡಾಯ ಮಲ್ಪುವರಂದಾಂಡ ಊರುದಕ್ಲೇನ್ ಕೆರಡಿ ಕೆರ್ಪಿನ ನೆನಿಗಲ್ನ ಕಸಬಾಂಡಂದಾಂಡ ಬದುಕರೆನೆ ಅಯೋಗ್ಯ ಉಪ್ಪು ನಾಣಿ ಎರಡು ತುಂಬತ್ತ ಕೆರಲೆಂದು ಬಂಡೆ ಮೇನ ಒಂಜೆ ಪಾತೆರಡು ಬಂಡಾಯ ಬದಲಾಂಡು ಕತ್ತಿ ಬರ್ತಿ ಪತೊಂದಿತ್ತಿನಗಲು ತನ್ನ ಅಮಸರದ ನಿರ್ಣಯಗೂ ನಾಸಿಗೆ ಕಟ್ಟಿದು ಪೋಯರು ತರೆಕಂತ ಪಾಡಿಯರು ಊರ್ದಕಲ್ನ ಜುವವರಿಂಡು ದೇಶಗೂ ಒಂಜಿ ಪೊಸತ್ ಸಾಕ್ಷಿಯಾನಿ ಏರಾಯನ ತತ್ವದ
ಸತ್ಯ ಮಾರ್ಗೋಗಾದು ಪ್ರಜಾತಂತ್ರಲೆಗು ಒಂಜಿ ಅಮೃತ ದಂಚಿನ ಸೊತ್ತು ತಿಕ್ಕುಂಡು ಇನಿಕಾನಾಗ ಅಕುಲೆ ಆಯ್ಗ ವಿಷ ಕೊರ್ರೆ ದುಂಬು ಬರಂದುಲ್ಲೇರು ಗಣತಂತ್ರ ಆವಡೆ ರಾಜತಂತ್ರ ಆವಡೆ ಸತ್ಯನ ದೊಂಕರೆ ಮಾತೆಲ್ಲ ತೂಂದುಲ್ಲೇರಿ ಮುಂದಿನ ನಮ ಉಂತಾವಡು ನೆಟ್ಟು ಎರ್ನ ಜುವ ಬೋಂಡಲ ಮಲ್ಲೆತ್ತಿ ಸತ್ಯದ ಸಾಕ್ಷಿ ಊರಿಂಡ ಯಾವ ಸೊಕ್ರಟಿಸ್ ಲಕ್ಕು ಬೇಗ ಬಿಲಾಸಿಗೆ ಪೋತಿನ ಮಂಜಿ ಪಿರಬೈದುಂಡು ಪಗೆ ನಕುಲು ನಿನ್ನ ಸಾವುದ ಸನ್ನೆ ಮಲ್ತೊಂದುಲ್ಲೇರು ಈ ಬತ್ಕೋಡು ಈ ಎಂಕ್ಲೆಗಾದು ಬತ್ಕೋಡು ಕಡ್ಪಿಲ್ಲದ ಕಾಪುದ ಕುಲ್ಲು ಬೇಲೆ ಪಕ್ಕಪುನ ಪೊರ್ತಾಂಡು ಈ ಮುಲ್ತುರ್ದು ಪಿದಾರ್ದ ಔಟ್ ಸೋಕ್ರಿ ಟ್ರೀಸ್ ಕಡ್ಪಿಲ್ಲದ ಗೋಡೆದ ಆಪೆದ ಮೇಯ್ತು ಜನಕಲ್ನ ಪುಂಡು ಸೇರ್ನೇರ್ ತುಂಬು ಈ ಮುಲ್ತುರ್ದು ಬಲ್ತದ ಆವಡು ಜೀವ ಒಂಜಿ ಬರಿ ನಾಳೆ ಏತಿಲ ಪ್ರಾರ್ಥನೆ ಮಲ್ಪುಲಿ ಲಕ್ ಸೋಕ್ರಿ ಟ್ರೀಸ್ ಲಕ್ ಕ್ರೀಟೋ ಫ್ಲಾಟೋ ನಿಕ್ಕುಲು ಕರ್ಪಿಲ್ಲದೊಳಗೆ ಎಂಚ ಬತ್ತರಿಯ ಕಾಪು ದಕಲು ನಿಕ್ಲೆನು ಉಲೈ ಬರ್ರೆ ಒಡಿಯರ ಒಂದೊಂಜಿ ಮಲ್ಲ ಋಣ ಸಂಬಂಧಂದೆ ಪನೋಲಿ ನಾನು ಮಲ್ಪುನ ಕಡೆತ ಪಿರಾರ್ತನೆಗೆ ನಿಕ್ಕುಲ್ಲ ಬತ್ತ ಸೇರಿಯರು ಅನ್ನೊಂಜಿ ಜನ್ಮಟ್ಲ ಈ ಋಣ ಸಂಬಂಧನು ಒರ್ತೊಲ್ಲೆ ಸೋಕ್ರಿ ಟ್ರೀಸ್ ಬೇತ ಎಂಚಿನ ಪಾತೆರ್ನೆಲ್ಲ ಪೊರ್ತತ್ತು ಎಂಗುಲ್ ಪನ್ಪಿನವೇನು ಒನ ಸರಿ ಕೇನು ಮಿತ್ರರೇ ಯಾನು ಹಿನಿ ಕಡೇತ ಪಾತೆರುನ ಅಖೇರಿದ ದಿನ ನಿಕ್ಲೆಗೊಂಜಿ ಸಂತೋಷದ ಸುದ್ದಿ ಪನೋಡ ದೇವತೆಲೆಗೆ ಕಾಣಿಕೆ ಕೊನತಿನ ಮಂಜಿ ಕೋಡೆ ಇರ್ಲಡು ಪಿರ ಬೈದುಂಡಿಗೆ ಸೊಕ್ರಟಿಸ್ ಒಂದು ಸಂತೋಷದ ವಿಷಯನ ಮಂಜಿ ಬತ್ತದು ಮುಟ್ಟಿನ ಮನದಾನಿಯ ನಿಕ್ಕು ಮರಣ ದಂಡನೆ ಆವಡೊಂದು ನಿರ್ಧಾರ ಮಲ್ದಿರತ ಮರನ ದಂಡನೆ ಹತ್ತು ಅವು ಆತ್ಮಗು ಮಲ್ಪೊಡಾಯನ ಸಂಸ್ಕಾರ ಕೋಡೆ ಇರ್ಲಿಡು ವಾನದಂಚಿ ತರೆ ಎತ್ಕದು ತೂವದ್ದಿತ್ತೆ ಕರ್ಗಂಡ ಕತ್ತೆಲಡು ಮೆನ್ಕುನ ಒಂಜೊಂಜಿ ಬೊಲ್ಲಿಲ ಬಲ ಕೈತಲ್ ಬಲ ಎನ್ನಂಚಿ ಬಲ ಪಂದು ಲೆಪ್ಪು ನಂಚ ತೋಜಿಂದು ಅಂಡ ತಾನೆ ಮಲ್ಪುಗೆ ತುಚಿ ಪತಿ ದಿನ ಭೂಮಿದ ದುನ್ನ ದೂರ ಒಂದೆ ಐಕಲ್ನ ಬೆನ್ನಾದಿಗೆ ಎಂಚ ಕೊರಡುಂದು ಪನ್ನಗನ ಕರ್ಪಿಲ್ಲದ ಕಾಪುದೈ ಬರಿಟು ಬತ್ತು ಉಂತಿ ಮಂಜಿ ಪಿರ ಬೈದು ಪಂಡೆ ಸಂತೋಷ ಆಂಡು ಅವೇ ಸಮಾಧಾನಡು ನಿದ್ರೆಗೆ ಜಾರಿಯ ಪುಲ್ಯಾನಗ ಎಚ್ಚರಿಗೆ ಆಂಡು ಇಂಚಿ ತೂಲೆ ಮಿತ್ರರೆ ಎಲ್ಲೆ ಈ ಪೊರ್ತುಗು ಈ ಜೀವ ಕುರಿಯರ ಪತ್ತುಂಡಲ ಯಾನದೆ ದಾಯ ಕುರಿಯನ್ನು ಒರಿತಿ ಪೋಡುಂದು ತಪಲಿಡಿತ್ತಿನ ಚಪ್ಪೆ ನೀರಿನ ಮೀದು ಪಿರಾರ್ತನಿಗೂ ಕುಲ್ಲಿಯ ನಿಕ್ಕುಲ್ಲ ಬತ್ತು ಸೇರಿಯಾರು ಎನ್ನ ಪೂರ ತಯಾರಾಂಡು ನಿಕ್ಕಲ್ನದಾಲ ಆಸೆ ಉಂಡುಡ ಪಲ್ಲೆ ಸಾವಿರ ನಿನ್ನ ಬೆತ್ತಡಿ ಉಪ್ಪುನ ಜನಕಲ್ನ ಆಸೆನೆ ಎಂಕಲ್ನ ಆಸೆ ಆ ಪೂರ ಆಸೆನೆ ಈ ಮಲ್ಪೋನ ಸೊಕ್ರೆಟ್ರೀಸ್ ಎಂಚಿನ ಪಲ್ಲೆ ಅಪಗಂಡ ಮನಿ ಪಂದೆ ದಾಲ ಪಾತೆರಂದೆ ಎಂಕಲ್ ನೋಟ್ಟು ಪಿದಾಡು ಓಡೆಕ್ ಕಟ್ಪಿಲ್ಲದ ಕುರುಬಾಕಿಲ್ಲಿ ಕುದುರೆಯಲ್ಲಿ ತಯಾರಾದುಲ್ಲ ಪೊರ್ತು ನೆತ್ತಿಗೆ ನೀರು ತುಂಬಿ ಮುಲ್ತುರ್ದು ಪಿದಾಡ್ದ ಆವಡು ನಿನ್ನ ಮರಣನು ಈ ತಪ್ಪ ಆವಡು ಸೋಕ್ರೆಟ್ರೀಸ್ ಫ್ಲಾಟು ಈ ಬಾರಿ ಬಿರ್ಸೆಂತುನ ಸತ್ಯ ಯಾನ ಈತ ದಿನ ಈ ಸಾವುಡ್ದು
ತಿರ ಬರೊಡೊಂದು ಬಂಗ ಬರೊಂದಿತ್ತೆ ಆಂಡ ಇತ್ತಾದಿ ತತ್ತ ಫ್ಲಾಟು ಮರಣಗೂ ಬೆರಿಪಾಡ್ದು ಬಲಿಪುನಾಕುಲು ಓಲು ಮರಣ ಇಜ್ಜ ಹಡೆಗೆ ಪೋದಿ ಎತ್ತಡತ್ತ ಸಾಕ್ರೆಟ್ರೀಸ್ ಈತ ಬೇತ ಎಂಚಿನೆಲ್ಲ ಪಾತ್ರೆ ಪುರ್ಸೋತಿ ಇಜ್ಜಿ ನಮ್ಮ ತುಂಬತ್ತ ಮುಲ್ತುರ್ದು ಪಿದಾರ್ದ ಆಡು ಸಾಕ್ರೆಟ್ರೀಸ್ ಎನ್ನಕಲ್ನ ಆಸೆಗೆ ಗೋಡಾದು ನಾನು ದೇಶದ ಕಟ್ಟು ಕಟ್ಲಿಗೆ ಪಗೆ ಅವಡ ಈತು ದಿನ ಸತ್ಯೊಡೆ நடத்துது ಎನ್ನ ಸತ್ಯದ ಪಾತ್ರದೊಟ್ಟಿಗೆ நடத்துது ಇನಿ ಎಡ್ಡೆ ಉದ್ದೇಶಲಿನ ವಿರೋಧಿಂದು ಎಂಕ ಶಿಕ್ಷೆ ಕೊರಿಯರಿಂದ ಯಾನಕ್ಲಿಗೆ ಮೋಸ ಮಲ್ತೆಡ ಎನ್ನ ದೇಶನು ಹಾಲುನ ಜನಕುಲ್ಲ ಮಿತ್ತಿ ಎಂಕ ಪೆರ್ಮೆ ಉಂಡು ಈ ಜನಕುಲ್ಲ ಮಿತ್ತಿ ಎಂಕ ಮೋಕೆ ಉಂಡು ಲೋಕಸಭೆ ಪನ್ಪು ನೋವು ಒಂಜಿ ನೂದು ಮಂಡ್ಯದ ಮುರುಗ ಅಧಿಕಾರದ ಮತ ಆಗಲ್ಲ ಮಂಡೆಗೆ ಅದಾರ್ದುಂಡು ಅವಿಷ್ಟ ಒಂಜಿ ದುಷ್ಟ ಪ್ರಾಣಿ ಆತನ್ ಸಾಕ್ರೆಟ್ರೀಸ್ ಇಜ್ಜಿ ಅಕ್ಕಲ್ ನೈತೆ ದಾಲ ಬಲ ಇಜ್ಜಿ ಅಕುಲು ದುರ್ಬಲ ರಾತಿನೆಟ್ಟೆ ಬಲಶಾಲಿಲಿನ ಕೆಡ್ದ ಕರೆ ಪಿದಾಡ್ದೇರಿ ಎನ್ನ ಜೀವ ಬೂರ್ದು ಪೋಯಿ ಬಕ್ಕಲ ಅಕ್ಲಿಗೆ ಆತ್ಮಬಲ ದಾದಂದು ತೆರೆದು ಬರು ಅದ ಮುಟ್ಟ ಆತ್ಮನು ಸುದ್ದೊಡದಿ ಒಂದು ದೇಶದ ರೀತಿ ನಿಯಮಾವಳಿಗೆ ತರೆ ತಗ್ಗದುಂತುಗ ದೇಶದ ರೀತಿ ನೀತಿಲೇಗ ಧರ್ಮ ಶಾಸನಲೇಗ ತರೆ ತಗ್ಗಾಡು ಸರಿ ಆಂಡ ಜನಕುಲಿನ ಅಜ್ಞಾನನು ಕೆರ್ದು ದಕ್ಕರೆ ಭಂಗವತ್ತಿನ ನಿಕ್ಕು ಮರಣ ದಂಡನೆ ಕೊರ್ದು ಲೋಕಸಭೆತ್ತ ನ್ಯಾಯಮೂರ್ತಿಲೇ ದೇಶದ ಧರ್ಮ ಶಾಸನಲೇಗ ಅನ್ಯಾಯ ಮಲ್ತೇರತ ಒಂದು ಸರಿಯಾ ಬೆತ್ತನು ಕೆರಿನಾಯನ ತಪ್ಪುನು ತೋಜವರೆ ನಮ್ಮ ಕಂಜಿನ ದಾಯ ಬಲಿಕೊರಡು ಅಕ್ಕಲ್ನ ತತ್ತೊಡು ಉಪ್ಪುನು ಖಾಲಿ ಮರನಂಡ ಅವೇನು ಸಾಧಿಸವನ ಆತ್ಮದರ್ಶನ ಸಾವುಡ್ದು ಬಕ್ಕಲ ಮಲ್ಲ ಬದುಕು ಉಂಡು ಐತ ತತ್ವನು ಹಿತ್ತೇನೆ ಮಲ್ತೊಲ್ಲೆ ಸುರುಕಾದು ನಿಕುಲು ನಿಖಿಲಿನೇ ತಿರಿಯೊಲ್ಲೆ ನಮ್ಮ ದೇವೇರಿನ ನಮನೆ ತೂವಲ್ಲೆ ತತ್ವ ಯಾತ್ರೆಗೆ ಪಿದರ್ದಿನ ಎನನು ಜೀವಡು ಪುಟಿನ ಪುರಿತಂಚ ಎನ್ನ ನೆತ್ತಿರು ಮಾಸನು ಬಯಕೋರ ಇಜ್ಜಿ ಇಜ್ಜಿ ಸಾಕ್ರೆಟೀಸ್ ತಪ್ಪಾಂಡು ತಪ್ಪಾಂಡು ನಿನ್ನ ಈ ಮಲ್ಲ ಯಾತ್ರೆಗೆ ಎಂಕುಲಡ್ಡ ಬರ ನಸೆ ಉಡಲದ ಕ್ರೀಟ ಪಕ್ಕ ಒತ್ತುಂಡೆ ಮಾತೆಲ್ಲ ಅದೆತ್ತದು ತೂಂಕುದು ತೂಪಿನ ವಿಮರ್ಶಾತ್ಮಕ ಬುದ್ಧಿದ ಎನ್ನ ಕುಡಂಜಿ ಮಿತ್ರಗ ಸಮಾಧಾನ ಆಯ್ನಂಚ ತೋಜುಜಿ ಎಂಚ ತೋಜುನು ಬನಿಗೆ ಸಾವು ಸಮೇತ ಪೋಡಿಗೆ ಪುಟ್ಟುನ ಚಿತ್ತಿನ ನಿನ್ನ ವಿಚಾರಲು ದೇಶದ ಸುಖ ದುಃಖಗಾದ ಈ ಸೈಪಿನವ್ವ ಒಂದು ಒಂದು ಎಂಚಿತ್ತಿನ ನ್ಯಾಯ ಒಂದು ಎಂಚಿನ ನಾನಲ್ಲ ಒಂದು ಯಾನು ಪಿನಾಯ ದೇಶದ ಸುಖ ದುಃಖವು ತನ್ನ ಒಂದು ತೆರೆಯಂದಿನಾಗ ಈ ದೇಶದ ಮನ್ನಡ ಸೈತದ ಜಪ್ಪರದಾದ ಅಧಿಕಾರ ಉಂಡು ಸಾಕ್ರೆಟ್ರೀಸ್ ನಿನ್ನ ಪಾತೆರಕ್ಕೆ ಎನ್ನಗ ದೇವಲೋಕ ತೂಜಿನಂಚಾಪುನು ಆಂಡ ನಿನ್ನ ಈ ದುರ್ದಶೆನ್ ತೂನಗ ಈ ದೇವತೆಲೆಗೆ ದಾಯಿಗಿಂಚಿತ್ತಿನ ಶಿಕ್ಷನ್ ದಾಪುನು ಉಡಲು ಬೇಯ್ಪುಂಡು ಬೇಜಾರಾಪುಂಡು ಮನಸ್ಸು ಕಂತುಂಡು ಪ್ಲಾಟೋ ಈ ಏನನು ಎಪ್ಪಲಿಂಚ ಪುಗರ್ದಿನ ಎತ್ತು ತಾನೇ ಈನಿ ಏನಡು ಬುಡು ಕೊರ್ಪಿನ ಸಮಾರಂಭ ಮಲ್ತೊಂದುಲ್ಲ ಅವಡು ಮಿತ್ರರೇ ಮೋನೆ ಬಾಡವಡೆ ನರಮಾನಿನ ಕಿಂಜ ಬುದ್ಧಿ ಬೇಲೆಲೆಗು ಉಡಲು ಕೆನೆತೊನರ ಬಲ್ಲಿ ತಾಯಿಗನ್ನಾಗ ನಂಗೆ ದೇವರನ ಮಿತ್ತು ವಿಶ್ವಾಸ ಉಂಡು ಬಲೆ ಎನ್ನೊಟ್ಟಿಗೂ ತೆಲಿಪರತುಲೆ
ಬಲೆ ದೂರ ಉತ್ತುಲೆ ದೂರ ಉತ್ತುಲೆ ಎನ್ನನ್ನು ತಳತಾಡ ನಿಗಲ ಕೈ ಕಾಕಿದ್ದು ನಿಗಲ ನೆಚ್ಚೇರ್ ಬರುವೆ ಬಿರಬೋಲೆ ಬಿರಬೋಲೆ ಶಾಂತಿ ಪೇ ಅಜ್ಞಾನೊಳಗೆ ಅಪ್ಪಿನ ಒಂಜಾತು ಬೇನೆಲೆನು ಉಡಲ್ದ ಬಟ್ಟಲ್ಡು ತಿಂಜಾದು ಕನಂದುಲ್ಲೋಲು ಅವೇನು ಯಾನಿತ್ತೆ ಅಲೆಗೆ ಪನಿಯರೆ ತಯಾರಾದು ಪೊಡು ಅಯ್ಯೋ ಎನ್ನದನಿ ಒಂದು ಇಂಚ ಎಂಚಾಂಡು ಈರ್ನ ಪರಿಸ್ಥಿತಿ ಇಂಚ ದಯಗಾಂಡು ಯಾನು ಯಾನು ಸುಕ್ಕುಟುಲ್ಲೆ ಶಾಂತಿಪೇ ತೂಲಗೆ ಈರು ಸುಕ್ಕೋಟುಲ್ಲರು ಒಟ್ಟುಗೀರ್ನ ಶಿಷ್ಯರ್ಲ ಸುಕ್ಕೋಟುಲ್ಲೆರು ಆಂಡ ಒರ ಆಂಡಲ ಇರೆಗ ಈರ್ನ ಬಡಿದಿ ಜೋಕುಲ್ನ ನೆನೆಪಾಯಿಜೆ ಎಂಚಾವಡು ಪನ್ಲೆ ಇಡೀ ಊರೇ ಈರ್ನ ಕುಟುಂಬ ಈರ್ನ ಬೇರೆ ಬರ್ಪಿನ ಸಂತಾನದಗುಲು ಎಂಕುಲಂತೂ ಪಾಪಿಲು ಹೊರತೂನಗ ಎಂಕಲೆಗೂ ನುಪ್ಪು ಕೊರ್ಲೆ ಎಂಕಲೆನು ತಾಂಕಲೆಂದು ಇರಡ ನಟ್ಟುನ ಪ್ರೇತೋಲು ಪಿಶಾಚಿನು ಅದೇ ಅಂಚ ಪನಡ ಶಾಂತಿಪೇ ಅಂಚ ಪನಡ ಎನ್ನ ಪಂಚ ಪ್ರಾನಂದ ಪಂಡ ಯಾನಂತೂ ಎನ್ನ ಕಸ ಮಲ್ತು ಪಾಡಿಯೇ ಊರುಗೆ ಬೊಲ್ಪು ತೋಜರ ಬೋಡದು ತಿಪಿಲದ ಎನ್ನೆಗು ಪಡ್ತಿದ ತಿರಿಮಲ್ತು ನಿನ್ನನು ಪೊತ್ತಾಯೆ ತಪ್ಪಾಡು ಶಾಂತಿಪೇ ತಪ್ಪಾಡು ಬೊಡ್ಚಿದಲ್ಲಿ ಅಂಚ ಮಾತ ಪನಡೆ ಯಾಂದಾಲ ಬುದ್ಧಿ ತೆರಿಯಂದಿನ ಮರ್ತಿ ಪೊಂಜವತ್ತು ಎನ್ನ ದುರ್ಭಾಗ್ಯನು ತಡೆವರ ತೀರಂದೆ ಬಾಯ್ಡು ಬಡಬಡ ಅಂತ ಪಾತೇರಿಯೆ ಆಂಡ ಈರ್ ನನ್ನಸೆ ಪಾತೇರನು ಕೇಂದು ಮನಿ ಪಂದೆ ಕುಲ್ಲು ದಿನ ಕಲ್ಲು ಮನಸ್ಸುದ ಅಲ್ಲ ಅರ್ಥ ಆ ನೀರೇನು ಅರಸುಲಿಗ ನ್ಯಾಯದ ಸಭೆಗೆ ಲೆಪ್ಪುನಗ ಯಾನೆನ್ನಿನಿ ಬಡಿ ಜೋಕುಲ್ನ ಪಿಕರ್ದಂತೆ ಊರ ಜನಕಲ್ನ ಉದ್ದಾರಗು ಬೋಡಾದ ಬೆನ್ಪಿನ ಇರೇನು ನ್ಯಾಯಾಲಯದ ಸಭೆಕಲೆತ್ತದು ಮಾನಾದಿಗೆ ಬಲ್ಮನ ಮಲ್ಪೆರಂದು ಆಂಡ ಇರೇನು ಕರ್ಕಿಲಗು ನೂಕಿಯರಂದು ಕಡೆಕು ಗೊತ್ತಾಡು ಐಟ್ಲ ಸಮಾಧಾನ ಮಲ್ತೊಂಡೆ ತರೆ ಆಲಾದು ತಾದಿ ಬೀದಿಡು ತಿರುಗು ನಗಲ ಬುದ್ಧಿ ಸರಿಯಾವಡಂದು ಇಂಚ ಮಲ್ತೇರಂದು ತೋಜೊಡು ನೆನ್ನೆ ನನ್ನ ದುಂಬಗಾಂಡಲ ಎನ್ನ ಸಂಸಾರ ಸರಿಯಾದು ಸುಕೋಟುಪ್ಪೆಲಂದು ಆಸೆ ಮಲ್ತೆ ದಿನಲ ಕರ್ಪಿಲದ ಬಾಕಿಲು ಬತದು ಅರುವುರೆಡ್ದು ತರಮಂಡೆ ದರ್ತೊಂಡೆ ಆಂಡ ಆ ಕರ್ಪಿಲ್ಲದ ಕಾಪುಗಾರರು ಏನನ್ನು ಉಲೈ ಬರ್ರೆ ಬುಜ್ಜಿಯರು ಈರ್ನ ಶಿಷ್ಯರೆಂದು ಏರೇರೋ ಮಾತ ಇಲ್ಲಗು ಬತದು ಮೋನೆಡು ಪುನತ್ತ ಕಲೆದಿ ಒಂದು ಎಂಚಿಂಚಿನ ಮಾತ ಸಮಾಧಾನ ಪನೊಂದುತ್ತೇರು ಆಂಡ ಕಡೆ ಮುಟ್ಟ ಏರ್ಲ ಸತ್ಯನು ಪನಂದೆ ದೆಂಗಾದಿ ಏರು ಮೋಸ ಮಲ್ತೇರು ಎಂಕು ಮೋಸ ಮಲ್ತೇರು ಈರು ಸಮೇತ ಎಂಕು ಮೋಸ ಮಲ್ತಾರು ಹಿಜ್ಜಿ ಶಾಂತಿಪೇ ಯಾನೆ ಪರ ನಿಕ್ ಮೋಸ ಮಲ್ದುಜಿ ಅಲ್ಲ ಶಾಂತಿಪೇ ಸಮಾಧಾನಡು ಕುಲ್ದು ಪಾತೇರ್ಗ
ಸಮಾಧಾನ ಬದುಕಡು ನನ್ನ ದಾದ ಒರಿದನಂದು ಈರೆಂಕ ಸಮಾಧಾನ ಪನ್ಪರ್ ಪನ್ಲೆ ನನ್ನ ಏತ್ ಗಳಿಗೆ ಒರಿದನಂದು ಈರೆನ ನೀರ್ನ ಬರೀಟು ಕುಲ್ಲಾವರ್ ಪನ್ಲೆ ಬುದ್ಧಿವಂತನ ಸಾಲುಡು ಕುಲುದು ಬುದ್ಧಿವಂತನ ಪಾತೆರನ ಕಲ್ಲು ಮನಸ್ಸದವೋ ಅಂಜವೆ ಕೈಪತಿನ ಬಡಿದಿಗ ಸಮೇತ ನನ್ನ ಸಾವುದ ಸುದ್ದಿನ ಬಾಯಿ ಮುಡ್ದು ಪನರಬಲ್ಲೆ ಪನೊಡಂದಿತ್ತೆ ಶಾಂತಿಪೇ ಅಂಡ ಪುಣ್ಯ ಕಟ್ಟೊಂಡರು ಏನನ್ನು ತೂದು ಪೋಡಿದು ಬಲಿಪುನ ಜನಕುಲು ಇನಿ ಮಾತ ಒಟ್ಟಾದಕ್ಕೇನೊಂದುಲ್ಲೇರು ಶಾಂತಿಪೆ ನಿನ್ನ ಕಣನ ನಿನ್ನ ಕೆರ್ಪೇರ್ಗೆತ್ತ ದಾಯ ಬೋಡಾದು ನಿಗುಲು ಅಂಚಿನ ತಪ್ಪು ದಾದ ಮಲ್ದರು ಬಂದು ಕಣ್ಣು ಬಾಯಿ ಮುಡ್ದು ಕೇನೊಂದುಲ್ಲೇರು ದೇವೇರು ಬಕ್ಕ ಧರ್ಮ ನರಮಾನಿ ಬಕ್ಕ ಆತ್ಮ ನೆತ್ತ ಮಿತ್ತು ನಾಡ್ದು ಪತಿನ ನ್ಯಾಯಾಧೀಶರಿಗೆ ಎನ್ನ ತಪ್ಪೊಂದು ತೋಜಿನ ಶಾಂತಿಪೇ ಈ ನಿರ್ಣಯ ಕೊಯ್ನಗರು ವಾಮೂರ್ಕೇರು ದೇವೇರು ಸತ್ಯ ಧರ್ಮಂದು ಕೊಡಿಗಡೆ ಪನೊಂದು ಬರ್ಪಿನ ಮರ್ಲು ಇರೆಗು ಪತ್ತದಂದು ಆ ನ್ಯಾಯದ ಮರ್ಲು ಪತ್ತದಿನ ಆಗಲೆಗು ತೆರಿಯಂದೆ ಪೋಡ ಈ ಮರ್ಲೆರ ಸಂತದ ನಟ್ಟು ದಾಲ ತೆರಿಯಂದಿನ ಎಂಕುಲು ಅರುಮುರಡಿ ಲೆಕ್ಕ ಮಲ್ಪಡೆ ಒಂದಿಗು ನುಪ್ಪುದ ಪರೆಲು ತಿಕ್ಕಜಿಡಲ ಈರು ಇಲ್ಲಗು ಬೊಯ್ದು ಜೆರುಂದಾಂಡಲ ಎನ್ನ ಕಡನೆ ಓಲಾ ಬದುಕೊಂದುಲ್ಲಿರಂದು ಉಡಲುಗು ಸಮಾಧಾನ ಮಲ್ತೊಂದುತ್ತೆ ಎನ್ನ ಪಾಲುಗ ಸುಕಲ ದಾಂತಿ ಲೆಕ್ಕ ಮಲ್ಪಡೆ ಕತಿ ದಾಂತಿ ಜೋಕುಲೆನು ಕಟ್ಟೆಲು ಕಟ್ಟೊಂದು ಮಾರ್ಗದ ಬರಿಟು ಓಲೋಲು ನಟ ತಿನ್ಪಿನ ಮುತ್ತೇಸನ ಕಲೆವನಿಯ ಬದುಕು ಎಂಕು ಕೊರಡೆ ಇಜ್ಜಿ ಶಾಂತಿಪೇ ಅಂಚೆ ಏಪಲ ಒಂದು ಪ್ರಾಣ ಕೊರ್ತಿನ ದೇವರನ ಮಿತ್ತು ವಿಶ್ವಾಸದಿಂದ ನಮ್ಮ ಜೋಕುಲು ಅನಾಥ್ಯರ ಪೂಜೆರು ತಂದೆ ನಿನ್ನ ಮುತ್ತೇಸನ ಪೋಪುಣ್ಣಂದು ಎನ್ನಡ ಹೊಸ ತ್ಯಾಗದೊಟ್ಟುಗು ಈ ಆಪಿನ ಹೊಸ ಮದುಮೆನು ತೂದು ನಿಕ್ಕು ಊರ್ದ ಜನಕುಲು ಕೈ ಮುಗಿವೇರು ಶಾಂತಿಪೇ ಕೈ ಮುಗಿವೇರು ಏರು ಜನಕುಲೆ ಜೀವಂತ ಇತ್ತಿನ ದೇವರನ್ನು ಕೆರ್ದು ಆ ಕಲ್ಲುಗೆ ಕೈ ಮುಗಿನ ಜನಕುಲೆ ಇನ್ನ ಇಂಚಿತ್ತಿನ ಮರ್ಲದ ಆಸ್ತಿನ ಎಂಕಾದು ಬುಡ್ದು ಪೋವಡೆ ಯಾನಿ ಎನ್ನ ಬದುಕಡು ತೂತಿ ನಿನ್ನಗ ಎನ್ನ ಕಡನೆ ಎನ್ನ ಇಲ್ಲು ಎನ್ನ ಜೋಕುಲು ಉದುವೆ ಎನ್ನ ಉಸುಲು ಉದುವೆ ಎನ್ನ ದೇವೇರು ಉದುವೆ ಎನ್ನ ಸತ್ಯ ನೆಡ್ದು ಹೆಚ್ಚಿನ ವಾ ಭೋಗ ಭಾಗ್ಯನ್ನ ಬಯಕದಿನ ಅಲತ್ತು ತ್ಯಾಗದ ಬಲಲ ಎನ್ನಡಚ್ಚಿ ಬಜಿ ಇರನೇ ಪಾತೆರಗು ಬಿಲೆ ಬರಡೊಂದು ಮೂವೇರನ್ನ ಕೆರ್ದು ಬಿಡಡೆ ಶಾಂತಿಪೇ ಯಾನೇ ಪಲ ನಿಕ್ಕು ನಿರ್ತುಜಿ ನೀನನ್ನು ಎಲ್ಲಿ ಮಲ್ತು ಪಾತೆರ್ದುಜಿ ಮರ್ಯಾದೆ ಕಲೆದುಜಿ ಅಂಡ ಇನಿ ಮಾತೆಲ್ಲ ನಿಕ್ಕು ಕೊರ್ದು ಪೋದುಲ್ಲ ಕ್ಷಣಿಕ ಜೀವನಗು ಬೋಡದು ಸತ್ಯದ ತಾದಿಡು ಕಣ್ಣೀರು ಅರಿಪವಡ ಇನಿ ನಿಕ್ಕಲ್ನ ಋಣ ಸಂಬಂಧನು ಕಡ್ತು ಪೋದುಲ್ಲ ಶಾಂತಿಪೇ ಯಾನಿರು ಬದುಕವೆ ಯಾನ ನ್ಯಾಯ ಚಾವಡಿಡೆ ಪೋದು ನ್ಯಾಯ ನಟ್ಟುವೆ ಈರೆನು ಕೆರ್ದು ಅಗಲೆಗು ದಾದ ತಿಕ್ಕುಡುಂದು ಕೇನುವೆ ಈ ತಿಪ್ಪಿದ ಗೊಬ್ಬುದರಿಟ್ಟು ಯಾನು ಕಡನೆ ಜೋಕುಲು ತಿನಾಲು ಅಗಲ್ಲ ಕಾರ್ದಡಿಕು ಬೂರ್ದು ನಟ್ಟುವೆ ನಟದು ಈರೆನು ಬದುಕವೆ ಕೇಂಡರೆ ಹೊರ ಎನ್ನಂಚಿ ತೂಲಿಗೆ ಈರು ಬದುಕಿಯಾಡ ಎಂಕುಲು ಬದುಕೋಲಿ ಇಚ್ಚಿಂದ ದಾದೊಂದು ಪನ್ಲೆ ಜೀವೊಡುತ್ತುದಲ ಸೈದಿನ ಪುನಃ ಕಂಚಾದು ಪೋವ ಇದೇ ಈರು ಎಂಕಾದತ್ತನಲ ನಮ್ಮ ಜೋಕುಲೆಗಾದಂಡಲ ಬಿದಾಡ್ರೆ ಮನಸ್ಸು ಮಲ್ಪುಲೆ
ಇರೆಲ್ಲ ತೊಂಪೋರೆ ಯಾನಿತ್ತೆ ಬರ್ಪೆ ಶಾಂತಿಪೇ ಕೈತಲ್ ಬಲ ಶಾಂತಿಪೇ ಈತು ದಿನ ಯಾ ಪಲಾಯನನು ಈತು ಮೋಕೆಡು ಕೈತಲ್ಲೇ ದಿನ ರತ್ತು ಇನಿ ಮಾತ ಇಂಚ ದಾಯ ದೇವರೇ ಎನ್ನ ಜೀವನದ ಸಂಗಾತಿ ಎನ್ನ ತುಡರದ ಬಲ್ಪು ಪಡಪತ್ತದ ಕತ್ತಲಿಡೆ ತುಡರು ಮೆನ್ಕು ದಿನ ಆ ಮೆನ್ಪುರಿ ಸಾತಿಪೇ ಏನಡ್ದಾಯನ ಮಾತ ತಪ್ಪಲೆಗ ಮೋಪು ತಾಂಗೋಡು ಅಯ್ಯೋ ಒಂದು ದೇಗಿಂಚ ಪಾತೇರುವರೆ ಅನ್ನ ದೇವರೇ ಇರೇಡು ಯಾ ಪಲ ದಾಲ ತಪ್ಪಾತು ಮಲ್ಲಿಗೆದ ಪೂತಂಚಿನ ಮನಸ್ಸು ಇರ್ನ ಯಾನು ಎನ್ನ ಮುಲ್ಲುದ ನಾಲೈಡು ಎದಲ ಕೂತೊಂದುತ್ತೆ ಇನಿ ಈರ್ನ ಬಿಲೆ ಎಂಚಿನಂದು ತೆರಿಯೆ ಇರೇನಲ್ಲೇ ತೊಂಬೋರೆ ಒಟ್ಟಿಗೂ ಜೋಕರಿಯಲ್ಲೇ ತೊಂಬರ್ಪೆ ಖಂಡಿತ ಬರ್ಪೆ ಇರೇನ ಆಜಪಾಡ್ದು ಖಂಡಿತ ಬರ್ಪೆ ಅಲ್ಲ ಆಸೆ ಪೂರ ಮಲ್ಪೊಡು ಎನ್ನ ಆಚೆ ಪಾಡ್ದು ಪೋತೊಲು ಪ್ಲಾಟೋ ಕ್ರೀಟೋ ಮುಲ್ಪದ ಬೇಲೆ ಪೂರಾಯಿ ಬಕ್ಕ ಎನ್ನ ಮರ ಕಟ್ಟಿದನ ಜೀವನು ಇಲ್ಲಗ ಕೊನದು ಜಾಲುಡು ಜಪಡದು ಪುನತ್ತ ತರೆ ಮಿತ್ತು ಜೋಕ್ಲೆನು ಕುಲ್ಲದು ನಿಕ್ಕುಲ್ಲ ಸತ್ಯಗಾದೆ ಪ್ರಾಣ ಕೊರ್ಲೆಂದು ಅಕ್ಕಲಿಗೆ ಆಶೀರ್ವಾದ ಮಲ್ಪುಲೆ ಯಾನ್ ಅಕ್ಕಲಿಗೆ ಬುಡ್ತು ಪೋಪಿನ ಆಸ್ತಿ ಪಂಡ ಒಂದು ಮಾತ್ರ ಮಿತ್ರ ಇನ್ನನು ಮೋಕಿಡಿ ಎತ್ಕೊಂದುಲ್ಲ ಎನ್ನ ಸಾವುದ ಸೂಚನೆ ಕೊರ್ರೆ ಬೈದನ ಐತೊಟ್ಟುಗೂ ಈಲ ಬೈದತ್ತ ಯಾನು ಪುಣ್ಯಾತ್ಮೆನೆ ನಿನ್ನ ಕಡೆ ಕಾಲ ಬೈದನ ಸಾವುಗೂ ತಯಾರಲ್ಲ ಒಟ್ಟುಗು ಈಲ ಬೈದತ್ತ ಆತಿ ಯಾವು ಯಾನು ಪುಣ್ಯಾತ್ಮೇನಿ ಮಿತ್ರ ಪ್ರಾಯಶ್ಚಿತ ನಿನ್ನ ಕಡೇತ ನಿರ್ಧಾರ ಗಿಂಜ ಜನಕ್ಕಲಿಗೆ ತೆರಿ ಎಂದ ಬರ್ಪುನನೆ ಸಾವು ಎಂಕ್ ತೆರಿದು ಬೈದನತ್ತ ಉಪಕಾರ ಮಲ್ತಿನ ನಿಕ್ಕು ಶಿರಋಣಿಯಾದುಲ್ಲ ಮಿತ್ರ ಯಾರು ನಿನ್ನ ಆ ಮಿತ್ರ ಅತ್ತ ಲೋಕಸಭೆತ ಜನಕುಲೆಡು ಈಯಾದೆ ಬಗೆ ಕಟುಂದಿನಾಯೇ ಅಂಚಾದು ಈಲಯನ್ನ ಶತ್ರುವೆ ಯಾನು ಪಗೆನೆ ಆಯಂದಡಲ ನಿನ್ನ ಪೂಜ್ಯನೆ ಆದುಲ್ಲೆ ಬೇಗಂದು ಪನ್ನಗ ಪಗೆ ನಾಕುಲೆ ಉಪ್ಪಂದಿನಕ್ಕಲಿಗೆ ಸುದೈವಲ ಉಪ್ಪೂಜೆ ಸುದೈವ ಸುದೈವದ ಕಾಣಿಕೆಯಾದ ಈ ಮಲ್ತಿನಂಚಿನ ತಪ್ಪನ್ನು ಪೂರ ಒತ್ತಂಡ್ರೆ ಎಣಿಕೆ ಸಾಧ್ಯ ಅಜ್ಜಿ ಅಂಚಾದು ಲೋಕಸಭೆಟ ಪೂರ ಭಾರಿ ಅನ್ಯಾಯ ಮಲ್ತಿನಾಯಿ ಜನಕ್ಲೇನು ಮೋಸ ಮಲ್ತಿನಾಯಿ ಧರ್ಮಗು ನಿನ್ನ ಜೀವನ ದೆತ್ತ ನೋಡ ಎನ್ನ ಸಾವು ಧರ್ಮಗು ಪೋವಂದು ಕಡೇಕ ಸಾರ್ದು ಪಣಂದುಲ್ಲ ತಪ್ಪನು ಬತ್ತನು ಹೆಚ್ಚಿಂದಾಂಡ
ಉಂದೇನು ಓದುದು ಪನ್ನಡವು ಅವೇ ನಿನ್ನ ಕರ್ಪಿಲ್ಲದ ಕಲಿಗೆ ಓದುದು ಪನು ಮೆಲಿಟೇಸ್ ಓಡಿದು ಬದುಕುದು ನಾ ಜೀವೋಲು ಏತೋ ಉಲ್ಲ ಎಂಕ್ ಸೈಯರ ಪೋಡಿಗೆ ಇಜ್ಜಿ ಎನ್ನಂಚಿನ ಏತೋ ಜೀವೋಲುಲ್ಲ ಮೆಲಿಟೇಸ್ ಸೋಕ್ರಟಿಸ್ ನಿನ್ನ ಈ ಪಾತೆರನು ಈ ಆದೆ ಮನಸ್ಸುದಲ ದೀವಂದನ ಅತ್ತ ಜನಕಲಿಗೆ ನನ್ನಾತು ಪರೋಡುന്നിಲ್ಲನ ಗಣತಂತ್ರವಾಡು ರಾಜತಂತ್ರವಾಡು ಪೋಡಿಗೆದಂತೆ ಬದುಕುನು ಪೋಡಿ ನಕ್ಲಿಗೆ ಬಕ್ಕಲ ಪೋಡಿ ಅವನು ನೆತ್ತ ವಿರುದ್ಧವಾದ ಪಾತಿರ್ನ ಎನ್ನ ತಪ್ಪಂಡ ಊರದ ಜನಕಲ್ನ ಎಡ್ಡೆಪ್ಪುಗು ಬೋಡದು ಬೈಕಿನ ಒಂದು ತಪ್ಪಣ್ಣ ಮೆಲಿಟೀಸ್ ಈ ತಪ್ಪುದ ಸಾಜಿಡೆ ನಡತುಂದಿಲ್ಲ ಆ ತಪ್ಪುದ ಸಾಜಿಡೆ ಈ ಸೈಯರ ತಯಾರುದಲ್ಲ ಯಾನು ಏಪಲ ಸೈಯರೆ ಪೋಡಿಜಿ ಮೆಲಿಟೀಸ್ ಒಂದು ನಿನ್ನ ಕಡೇತ ನಿರ್ಧಾರನ ಅಂದ್ರೆ ಎನ್ನ ಕಡೆ ಎತ್ತ ನಿರ್ಧಾರ ಒಂದೇ ಅಪಂಡ ತಯಾರಲ್ಲ ನಿನ್ನ ಕಡೇತ ವನಸು ಉಂಡ್ಲ ಏರವನು ಭಲೆ ಮಿತ್ರರೇ ಭಲೆ ಒಂದು ಕಡೆ ಇತ್ತ ವನ ಸಂದಂಡಲ ಒಂದು ಎನ್ನ ದೇಶದ ನೊಪ್ಪು ಒಂದು ಬಂಗಾರು ಈತ ದಿನ ಯಾನು ಒರಿಯೇ ಬಂಜಿ ದಿಂಜ ಒಂದಿತ್ತೆ ಇನಿ ಮಾತ್ರ ನಿಕಲ್ನ ಕೈಕು ಕೊಡ್ದು ಉನ್ಪ ಒಂದಿಲ್ಲ ಮಿತ್ರರೇ ಒಳ್ಳೆ ಮಿತ್ರರೇ ನಿನ್ನ ಇಂಚಿತ್ತಿನ ಪರಿಸ್ಥಿತಿ ತೂದು ಈ ನುಪ್ಪುದ ಗುಲ್ಲೆ ಎಂಕನ ದೊಂಡೆಡ್ದು ಜೆಪ್ಪುಡು ನಾನಲೆ ಎಂಚ ಸೌಗ್ರಿ ಮಿತ್ರರೇ ಒಂದು ಪಜಿ ನುಪ್ಪುದ ಗುಲ್ಲೆತ್ತು ಒಂದು ಋಣಾನು ಬಂದದ ಸೊತ್ತುಲು ಒಂಜಿ ಪಾತಿರ ನೆನಪುದಿಲೆ ಬಡಪತ್ತರು ನಟ್ಟೊಂದು ಬತ್ತಿನಾಗ ರುಕ್ಕು ವನಸು ಬಲತದು ಪಕ್ಕ ನುಪ್ಪು ನಟ್ ನಿಕುಲು ಮುಟ್ಟುಲೆ ಗತಿದಾಂತಿನ ಪುಂಡುಡು ನುಪ್ಪು ನಟ್ಟೊಂದು ಎನ್ನ ಜೋಕುಲ್ಲ ಭಿಕ್ಷೆ ಬೇಡರ ಬರುವೆರು ನಿನ್ನ ಬುಡದಿ ಜೋಕ್ಲೇನಿ ಇಂಕುಲಿ ಯಾಪಲ ಅನಾಥರಾರ ಬುಡಯ ಸೋಗ್ರಿ ಟ್ರೀಸ್ ಯಾಪಲ ಅನಾಥರಾರ ಬುಡಯ ಅಕುಲು ಅನಾಥರ ಪೇರಿಂದ ಯಾನು ಚಿಂತೆ ಮತ್ತೊಂದಿತ್ತು ಮಿತ್ರರ ಅಕುಲು ನಟ್ಟು ನಕ್ ಭಿಕ್ಷೆಗೆ ರಾಯಡಲ ಸತ್ಯವಂತೆರ್ನ ಭಿಕ್ಷೆ ನಟದೆ ಬಂಜಿ ದಿಂಜವಾಡು ಅಸತ್ಯಕ್ಕೂ ಕೈ ಒಡ್ಡೆರೆ ಬಲ್ಲಿಂದ ಪಲ್ಲೆ ಈ ನುಪ್ಪುದ ಹಾಜ ಸತ್ಯ ನ್ಯಾಯ ನೀತಿ ಧರ್ಮಡು ಬದುಕರ ಪಲ್ಲೆ ಸೋಕ್ರೇಟಿಸ್ ನಿನ್ನ ಆಜ ಎಥೆನ್ಸ್ ಜನಾಗ್ಲಿ ನಿನ್ನ ದೀಕ್ಷೆ ನೋಡಿಂದು ಯಾನು ಪ್ರಯತ್ನ ಬರ್ಪೆ ನಿನ್ನ ತತ್ವಲಿಡಿ ಸತ್ಯ ದರ್ಶನ ಎಂಗುಲ್ ಬಡೆತೋನ್ವಾ ಸೊಕ್ರೆಟಿಸ್ ಒಂಜಿ ಪ್ರಶ್ನೆಗೆ ನೋಡ ಪ್ರಶ್ನೆ ಕ್ರೀಟು ಕೇನು ಕೇನು ಬದುಕುಡು ಆತ್ಮ ಬೊಕ್ಕ ಜೀವನದ ಸಂಬಂಧದ ಕೊಂಜಿ ಗೋಚರ ಕೊಂಜಿ ಅಗೋಚರ ಕೊಂಜಿ ಕಣ್ಣುಗು ತೋಜಿಂಡ ಬಕ್ಕೊಂಜಿ ಕಣ್ಣುಗು ತೋಜಂದಿ ಸೊತ್ತು ಅವು ಎಂಚಾಪುಂಡು ಪ್ರಾಣ ಪ್ರಪಂಚದ ಜೀವದ ಉಡುಗಡೆ ಪಡೆದು
ಜೀವದ ತರಿಕ್ಲೆಡೆ ಪುಟ್ಟುವ ಆ ತೆರೆಕುಲು ಓಲುಲ್ಲ ಜೀವದ ಅಂಶದ ಈ ಜೀವಡು ಜೀವರಾಶಿ ಕೊರ್ಪುನ ಯೋನಿಲ್ಲಿನ ನಿಕ್ಕು ಗೋಚರ ದಾಂತ ದಾನೆ ಸಾಕ್ರೆಟಿಸ್ ನಿನ್ನ ತತ್ವಲಿನಿ ಬರೆದಿತ್ತು ಅಂದಾಂಡವು ಎಥೆತೋ ಮಲ್ಲ ಗ್ರಂಥೋಲಾದ ಪೋತುವ ಮಾತ್ರ ಅಂಚದಾಲ ಮಲ್ಪಂದೆ ಇಂಗ್ಲೆಂಡ್ ಬುಡ್ದು ಒಂದುಲ್ಲತ್ತ ಒಂದುವೆ ಹೆಂಗೆಲ್ಲ ದುರ್ದೈವ ನಿಕಲ್ ನಂಚಿನ ಸಾವಿರ ಸಾವಿರ ಜನಕಲ್ನ ಉಡಲುಡೆ ಎನ್ನ ಗ್ರಂಥಲುಲ್ಲ ಅವೇನು ಓದೊಡಂದಿಜ್ಜಿ ತನ್ನಾತೆಗೆ ಪಾತಿರುವ ಪಾತಿರ್ನ ಹತ್ತಲ ಬುಲೆ ಉಂಡು ಫ್ಲಾಟೋ ನನ್ನ ದುಂಬುದ ಉತ್ತರಾಧಿಕಾರಿ ಈಯೇ ಈ ಮನಿ ಪಂದ ಕುಲ್ಲರ ಬಲ್ಲಿ ಈ ಪಾತಿರಡು ಎನ್ನ ಮಿತ್ರೆ ಬರ್ಪುನ ಪೊರ್ತಾಂಡು ಬೈತು ಜನ ಸೋಕ್ರೆಟಿಸ್ ಮುಗಿದು ಜನನ್ನಲ್ಲ ಕೈದಿಲೆಗೆ ಕೋರ್ಪಣಂಚುನ ಹಾಕ್ ಕಡೇತ ಕುಂಟು ಗೊತ್ತಂಡ್ಲ ಸಾಕ್ರೆಟಿಸ್ ಯಾನೊಂದೇನು ಪಾಡೋನ್ವೆ ಮುಚ್ಚುನ ಬೇಲೆ ಮಾತ್ರ ಇಕುನು ಮನ್ಪುಲೆ ದೇಶದ್ರೋಹಿಲಿನಿ ಅನ್ಯಾಯ ಮಲ್ತೊಂದು ಈ ಶಾಸನನು ಬರೆದಿದ್ದೇನೆ. ಸಮಾಕೇಲ್ಲ ಯಥಾಂಶದ ಪ್ರಕಾರವಾದ ಕ್ಲೈಮ್ಯಾಕ್ಸ್ ಪಂಪಿನ ವಿಷಭೂರದ ಬೇರ್ನು ಅರೆತದು ಕೈದಿಲೆಗೆ ಕೊರಿಯರೆ ಬಂದರು ಒಂದು 500 ಜನ ನ್ಯಾಯಾಧೀಶರು ಒಟ್ಟು ಸೇರೊಂದು ತೀರ್ಮಾನ ಮಂದಿನಂಚಿನ ಉದೇನು ಈ ಪರ್ದು ಇನ್ನ ಜೀವನು ಬುಡೋಡು ಅನ್ಯಾಯ ಮಲ್ದಿನ ಧಾವರ ಜನಕುಲೇನು ಪೂರ ಮೋಸ ಮಲ್ದಿನ ಧಾವರ ಒಂದು ಪೂರಾಕುಲು ಮಲ್ದಿನಂಚಿನ ನ್ಯಾಯ ಕಟ್ಟೇಳು ಮಲ್ದಿನ ಜಾಲ ತೀರ್ಮಾನ ನ್ಯಾಯಾಲಯದ ಕಟ್ಟು ಕಟ್ಟಲೆದ ನ್ಯಾಯಾಧೀಶರಿಗೆ ಸುರುಕಾದು ಸೊಲ್ಮೆ ಸಂದಾಯ ಮಲ್ಪುವೆ ಅಪಗಾಂಡ ತಯಾರಾಲ ತೇರವಲು ಕೈದಿ ತಯಾರಾದುಲ್ಲೇ ಆ ಭೂಗಣಿತ ವಿಸಲು ಮತ್ತೊಂದು ಬಗೆ ಮಿತ್ರರೇ ದೇವೇರಿ ಏನನ್ನ ತರ್ಕೊಂಡ್ರೆ ಬನ್ನಗ ಆಯನ ತಾದಿಗೆ ಅಡ್ಡ ಬರ್ಪಾರ ಅರ್ಕೆಲು ಮೋನಿಡು ಆಯನ ಎತ್ಕೊನೋರ ಬಲ್ಲಿ ಮಿತ್ರರೇ ಬಲ್ಲಿ ಮಲ್ಲಿಗೆದ ಪುರ್ಪ ದೆಸಲದಂಚ ಮುಗುರು ತೆಲಿಕೆಡು ಆಯನ ಎತ್ಕೊಲ್ಲೆ ಡೆಟ್ಟಿತ್ತಿನ ವಿಸೋನು ಬರ್ದು ಅಂಚಿಂಚಿ ನಡಪುಲ ವಿಸ ಮಿತ್ತು ಮಿತ್ತು ಏರೊಂದು ಬರ್ಕೊಂಡು ಕಡೆಕ್ ಪೋದು ಆ ಮಂಚವಡು ಜತೊಂಡ್ಲ ಬಣ್ಣೆ ಅರ್ಥ ಅನ್ನತ್ತ ಮಿತ್ರರ ನನ್ನ ನಮ್ಮ ಪಿದಡ್ಗನೆ ನಿಕುಲು ಬದುಕು ದಂಚಿ ಯಾನು ಸಾವು ದಂಚಿ
ಒಂದು ರಡ್ಡಿಟ್ಟು ಓವು ಸತ್ಯನ ಓವು ಮಿಥ್ಯನ ಆ ದೇವರಿಗೆ ಗೊತ್ತು. ನೆತ್ತ ಪಾಲಿಯನ್ನು ನಿಕ್ಕು ಕೊರೆಯ ದೇವ ಬಜಿ ಎನ್ನಗು ಜೀವೋಗೆ ಬೋಡಿತ್ತಿನಾತು ನೆತ್ತು ಒಪ್ಪುನು ಮಾತ್ರ ನೆತ್ತ ಪಗೆತೆಗು ಎನನೇ ನಿಕ್ಕು ಅರ್ಪಿಸಂದುಲ್ಲ ದೇವ. ತಲೆ ತಿರ್ಗೊಂದುಂಡು ಕೈಕಾಡು ಸಡಿಲ ಒಂದುಂಡು. मन्न तुझ पत दीना जड़ जीव बुड़गड़ता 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 ಜೀವದು ಸುಲುದ ಸಂಬಂಧ ಋಣಾನುಬಂಧ ಜೀವದು ಸುಲುದ ಸಂಬಂಧ ಋಣಾನುಬಂಧ ಚಟ್ಟಡೆ ಪೋನಟ್ಟ ಔ ಚಟ್ಟಡೆ ಪೋನಟ್ಟ ಚಟ್ಟಡೆ ಪೋನಟ್ಟ ಔ ಚಟ್ಟಡೆ ಪೋನಟ್ಟ ಸತ್ಯದ ತುಡರು ಅಲ್ಲನಗ ಕತ್ತಲೆ ಇಲ್ಲದರ ಪಾಟನ ಸತ್ಯದ ತುಡರು ಅಲ್ಲನಗ ಕತ್ತಲೆ ಇಲ್ಲದರ ಪಾಟನ ಬುಡುಗಡೆ ತಾಸೆ ಒಂದು ಬುಡುಗಡೆ ತಾಸೆ ಬುಡುಗಡೆ ತಾಸೆ ಒಂದು ಬುಡುಗಡೆ ತಾಸೆ ಓ ಪತ್ತೊಂಜಿ ನಲ್ಪತ್ತೈದಕ್ಕೆ ತಾನೇ ಲೋಕಲ್ ಆಫೀಸ್ದ ನಾಟಕ ಅಮ್ಮೇರು ಕಂಡುಗು ತೋಜಂದಿನ ದೇಬೇರು ರಚನೆ ವಿಶ್ವನಾಥ್ ತೋಡರ್ ನಿರ್ದೇಶನ ಬಾಬಾ ಪ್ರಸಾದ್ ಅರಸ್ ಕುತ್ಯಾರ್ ಪತ್ತೊಂಜಿ ನಲ್ಪತ್ತ ಐದಕ್ಕೆ ನಮ್ಮ ಇಂಥ ರಡ್ಡನೆ ನಾಟಕ ಪತ್ತೊಂಜಿ ನಲ್ಪತ್ತೈದಕ್ಕೆ ಶುರು ಅವರಂಡು ನಮಸ್ಕಾರ.
ಬೇಲೂರು ಅಸೋಸಿಯೇಷನ್ ಮುಂಬೈ ನೆತ್ತ ಸಾಂಸ್ಕೃತಿಕ ವಿಭಾಗದವರು ತಿಳಿದು ನಡಪುನಂಚಿನ ನಾಟಕೋತ್ಸವಕ್ಕೆ ಬೈದಿನ ನಿಕ್ಲಿ ಮಾತ್ರೆಗಳ ಸ್ವಾಗತ ಮಲ್ತೊಂದು ಇನ್ನಿತ ನಾಟಕ ನಮ್ಮ ಸುರೂತ ನಾಟಕ ಅಂಧೇರಿ ಸ್ಥಳೀಯ ಸಮಿತಿಗಳು ಸಾದರಪಡಿಸಿನ ಸಾಕ್ರೆಟಿಸ್ ನಾಟಕವನ್ನು ತುಯರು ನನ್ನ ತಾನಾಲ್ ಸ್ಥಳೀಯ ಸಮಿತಿ ಹಿಡಿದು ಅಮ್ಮೇರು ಬನ್ಪಿನ ನಾಟಕ ಐದು ಬಕ್ಕ ನಾರಸಪರ ವಿರಾರ್ ಲೋಕಲ್ ಆಫೀಸ್ದ ಬರವಾದ ಚಂದ ಪನ್ಪಿನ ನಾಟಕ ಐದು ಬಕ್ಕ ಮುಲೂನ್ ಸ್ಥಳೀಯ ಸಮಿತಿದ ಮೋಕ್ಷ ಪನ್ಪಿನ ನಾಟಕನು ತೂವರೆ ಉಳ್ಳರು ನಿಗಲು ಪೂರ ಆ ಕಾರ್ಯಕ್ರಮಕ್ಕೆ ಸಹಕಾರ ಕೊರಡು ಅಂಚನೆ ನಾಷ್ಟ ಏರ್ಲ ಮಲ್ದು ಜರಿಂದಂಡ 4ನೇ ಮಳಿಗೆಡೆ ನಾಷ್ಟ ಉಂಡು ಅವೇನು ಸ್ವೀಕಾರ ಮಲ್ಪಡು ಪಂಡದ ವಿನಂತಿ ಮಲ್ತೊಂದುಲ್ಲ ಏರು ನಾಷ್ಟ ಮಲ್ದು ಜರ ಅಕುಲು ತೀರ್ತಬಹುದು 4ನೇ ಮಳಿಗೆಡು ನಾಷ್ಟ ಉಂಡು ಅವೇನು ನಾಷ್ಟ ಬೊಕ್ಕ ಚಾಯ್ ಅವೇನು ಸ್ವೀಕಾರ ಮಲ್ಪಡು ಪಂಡದ ವಿನಂತಿ ಮಲ್ತೊಂದುಲ್ಲ ಇತ್ತೆ ನನ್ನ ದುಂಬುಗು ಅಮ್ಮೇರು ಬನ್ಪಿನ ನಾಟಕ ತಾನಾ ಸ್ಥಳೀಯ ಸಮಿತಿ ಪರವಾದ ಐದು ಬೊಕ್ಕ ಇತ್ತೆ ಅಂಧೇರಿ ಸ್ಥಳೀಯ ಸಮಿತಿ ಕಾರ್ಯಾಧ್ಯಕ್ಷರು ಕಾರ್ಯದರ್ಶಿಲು ಉಪ ಕಾರ್ಯಾಧ್ಯಕ್ಷರು ಇತರಿಂದ ವೇದಿಕೆಗೆ ಬರಡು ಬಣ್ಣದ ವಿನಂತಿ ಮಲ್ತೊಂದುಲ್ಲ ಅಂಚನೆ ನಿಕ್ಲಿಗೆ ಮಾತಾಡಲು ಗೊತ್ತಿತ್ತಿಲ್ಲಕನೆ ಈ ನಾಟಕಗಳ ಲೈವ್ ಒಂದು ಸಂಗೀತ ಕೊಡ್ತೇವೆ ದಾಯಬಣ್ಣನ ರೆಕಾರ್ಡಿಂಗ್ ಹತ್ತು ಲೈವ್ ನಾಟಕ ಕೊಡ್ತೇವೆ ಅಕ್ಲಿಗೆ ನಮ್ಮ ಪ್ರೋತ್ಸಾಹ ಮಲ್ತಲ್ಲ ಅಲ್ಲಿತ್ತ ಕಾರ್ಯಾಧ್ಯಕ್ಷರಾಯನ ಹರೀಶ್ ಶಾಂತಿ ಬೈದಿರು ಅಂದೇಳಿ ಸರಿತ ಜತನ್ ಬಲೆ ಅಂಚನೆ ಬಾತೆ ಇರಲಿ ರೀ ಓಕೆ ಅಂಚನೆ ಸಾಮಾನ್ಯ ಒಳ್ಳೆಯರು ಬಲೆ ಅಕ್ಲಿಗ ಸನ್ಮಾನ ಮಲ್ಪರ ಅಧ್ಯಕ್ಷರು ಬೊಕ್ಕ ಉಪಾಧ್ಯಕ್ಷರನಗಳು ಬತ್ತದ ಅಕ್ಲಿಗ ಸನ್ಮಾನ ಮಲ್ಪಡು ಬಣ್ಣದ ಬಲೆ ಪ್ಲೇಸ್ ಬಲೆ ನೆಟೆ ಬೆಳೆ ಜಯಂತಕ್ಕ ಅಲ್ಪ ಅಕಲು ಸೆಟ್ಟಿಂಗ್ದ ಮಲ್ತೊಂದುಲ್ಲೇರು ಇಂಚಿಡಿದ ಬೆಲೆ ಹರೀಶ್ ಶಾಂತಿಲ ಎಡ್ಡೆ ಆ್ಯಕ್ಟರ್ ಇತ್ತ ಎಡ್ಡೆ ಗೌರವಾಧ್ಯಕ್ಷರ್ಲ ಮಿತ್ತು ಬರೋಡು ಬಣ್ಣದ ವಿನಂತಿ ಅಂತಲ್ಲ ಬಲೆ ಒಂಜಿ ಸನ್ಮಾನ ಮಲ್ಪರೆ ನಮ್ಮ ಮಾತೆಲ್ಲ ಕೂಡುದು ಇತ್ತು ಈ ತಟ್ಟೆ ಅಂತ ನಾಟಕ ಹೋಗಿರು ಆಕ್ಲೆಗೆ ಇಂಚಿಡಿದೆ ಬಲೆ ಸರ್ ಇಂಚಿಡಿದೆ ಬಲೆ ಅಲ್ಪ ಸ್ಟೇಜ್ದ ಒಂದು ಮಲ್ತೊಂದು ಅಲ್ಲೇ ಮಾತಿರಲ್ಲ ಒಂಜಿ ಫೋಟೋ ತೆಪ್ಪು ಆಯ್ತದ ಥ್ಯಾಂಕ್ ಯು. ಈ ನಾಟಕದ ಸಂಪೂರ್ಣ ಜವಾಬ್ದಾರಿ ತೆತ್ತುన్నారు ಹರೀಶ್ ಶಾಂತಿಲು ಪೂರ ಖರ್ಚಿಡ್ದಿಂಚಿ ಅಂಚನೆ ಅಕ್ಲನ ಕಮಿಟಿ ದಕ್ಕಲು ಅನ್ನ ಒಟ್ಟಿಗೂ ಆಂಡ ಆ ನೆತ್ತ ಪೂರ ಸಂಪೂರ್ಣ ಜವಾಬ್ದಾರಿ ತೆತ್ತುన్నారు ನಮ್ಮ ಹರೀಶ್ ಶಾಂತಿಲು ಅಂಧೇರಿ ಸ್ಥಳೀಯ ಸಮಿತಿ ಕಾರ್ಯಾಧ್ಯಕ್ಷರು. ನಿಗ್ಲೆ ಮಾತೆಲ್ಲ ಗೊತ್ತಿಲ್ಲ ಯಾಕಡೆ ದಿಂಚಿ ಬನ್ನೊಂದುಲ್ಲಾನು ನನ್ನದ ನಾಟಕ ತಾನೇ ಸ್ಥಳೀಯ ಸಮಿತಿ ಪರವಾದ ಸಾದರಪಡಿಸೊಂದುಲ್ಲೇರು ಅಮ್ಮೇರು ಪನ್ಪೇರು ನಾಟಕ ಆಯ್ದು ಬಕ್ಕ ನಾಲಸಪರ ವಿರಾರ್ ಲೋಕಲ್ ಆಫೀಸ್ದ ಒತ್ತಿ ಹಿಡಿದು ಸಾದರಪಡಿಸಿನ ಚಂದ ನಾಟಕ ಆಯ್ದು ಬಕ್ಕ ಕಡೆತ್ತ ನಾಟಕ ಇನ್ನಿತ ನಮ್ಮ ಮುಲೂನ್ ಸ್ಥಳೀಯ ಸಮಿತಿ ಪರವಾಡದು ಮೋಕ್ಷ ಪನ್ಪೇರು ನಾಟಕ. ಈ ನಾಟಕ ಮಾತೆಕ್ಲ ನಿಗಲು ಬತ್ತದ ಸಹಕಾರ ಕೊರಡು ಅಂಚನೆ 4 ಗಂಟೆಗೆ ಸರಿಯಾದ
ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ನಡತುಂಡು ಇನಿ ಇಂಥ ದಿನ ಕಾರ್ಯಕ್ರಮ ಸಮಾರಂಭ ಪ್ರಶಸ್ತಿ ವಿತರಣಾ ಕಾರ್ಯಕ್ರಮ ನಡಪರಂಡು ಒಂದು ಮಾತ ಕಾರ್ಯಕ್ರಮಗೂ ನಿಖಲ ಮಾತ ಹೆಚ್ಚಿನ ಸಹಕಾರ ಬೋರ್ಡ್ ಬಂದು ನಿಮಗೆ ಕೇಳೋದಿಲ್ಲ. ಕಲಿನ ಪ್ರದೇಶದ ಚಂದ್ರಸನ್ನಲ್ಲಿರು ಚಂದ್ರಸನ್ನ ವೇದಿಕೆ ವಿತ್ತು ಬರ್ತದ ಪೂತಗುಚ್ಚ ಶಾಲೆಗೆ ತಗೊಂಡು ಬಲೆ ಬಲೆ ಈ ನಾಟಕೋತ್ಸವಗಳ ಚಂದ್ರಸನ್ನೆ ಎನ್ನೊಟ್ಟಿಗೂ ಬೆರಿಬಲ ಕೊಡ್ದು ಅಂಚಿಂಜಿ ಪೋಪಿನಿಕ್ ಬರ್ಪಿನಿಕ್ ಮಾತೆಗಳ ಚಂದ್ರಸನ್ನ ಸಹಕಾರ ಉಂಡು ಚಂದ್ರಸನ್ನೆಲ್ಲ ಬರ್ತದ ಪೂತಗುಚ್ಚ ಶಾಲೆಗೆ ತಗೊಂಡು ಮನಕ್ಕೆ ಏನೋದಿಲ್ಲ. ಸಾಂಸ್ಕೃತಿಕ ಧಾರ್ಮಿಕ ಉಪಸಮಿತಿದ ಸದಾನಂದನ್ನೇ ಬಲೆ ಜೋಗೇಶ್ವರಿ ಚಂದ್ರಸನ್ನ ಗೌರವ ಪಡ್ ಬಂದು ಕೇಳೋದಿಲ್ಲ ಬಲೆ ಸದಾನಂದ ಬಲೆ ಶ್ರೀ ನಾರಾಯಣ ಗುರು ದೇವರಿಗೂ ತರ ತಗ್ಗಾದು ಅಮರು ಬೊಳ್ಳಿಲು ಕೋಟಿ ಚೆನ್ನ ಎರೆ ಪಾದ ಚರಣಗೂ ಬಾಗೊಂದು ಸರ್ವ ಧರ್ಮಲ ಕೂಡೊಂದು ಕಲಾ ಶಾರದೆಗು ನಮಿಸೊಂದು ಅತ್ತಿ ಪಿತ್ತಿಡು ಒಂಜಾದು ರಂಗೋದ ಕಲಕು ಜತ್ತೊಂದು ನಾಟಕೋತ್ಸವ ಪುಗಾರ್ತೆದ ಹರಿಶಣ್ಣ ನಾಟಕೋತ್ಸವ ನವೀನ್ ಪಡು ಇನ್ನ ಜಿಕೆ ಕೆಂಚನಕೆರೆ ಭಾರಿ ಪೊರ್ಲುದ ಸಂಯೋಜನೆ ಸಾಂಸ್ಕೃತಿಕ ಉಪಸಮಿತಿದ ನಾಟಕೋತ್ಸವ ಇಲ್ಲವರೇ ಭವನಡು ನಾಟಕೋತ್ಸವ ಶ್ರೀ ಗುರು ನಾರಾಯಣ ನಾಟಕೋತ್ಸವ.
11:45 ತಾನೇ ಸ್ಥಳೀಯ ಸಮಿತಿದ ನಾಟಕ ಪತ್ತೊಂಜಿ 45 ತಾನ ಸ್ಥಳೀಯ ಸಮಿತಿದ ನಾಟಕ ಅಮ್ಮೇರು ಕಣ್ಣುಗು ತೋಜಂದಿನ ದೇವೇರು ರಚನೆ ವಿಶ್ವನಾಥ್ ತೋಡರ್ ನಿರ್ದೇಶನ ಬಾಬಾ ಪ್ರಸಾದ್ ಅರಸ್ ಕುತ್ಯಾರ್ ಐದು ಬೊಕ್ಕದ ನಾಟಕ ಚಂದ ನಾಲಸೊಪ್ಪರ ಸ್ಥಳೀಯ ಸಮಿತಿದ ನಾಟಕ ಚಂದ ಐದು ಬೊಕ್ಕ ಮುಳುನ್ ಸ್ಥಳೀಯ ಸಮಿತಿದ ನಾಟಕ ಮೋಕ್ಷ ನಡಪರುಂಡು ಐದು ಬೊಕ್ಕ ಬಯ್ಯಗ 4 ಗಂಟೆಗೆ ಸರಿಯಾದ ಸಮಾರಂಭ ನಡಪರುಂಡು. ಈ ಮಾತ ಕಾರ್ಯಕ್ರಮಗೂ ಕಲಾಭಿಮಾನಿ ಬಂಧುಲು ಇತದು ಎಂಕಲ್ನೊಟ್ಟಿಗೂ ಸಾಕಾರ ಮಲ್ಪೊಡ ಪಂಡ ನಿಗಲ ಕಳಕಳಿತ ವಿನಂತಿ. ಒಂಜಿ ವಿಜ್ಞಾಪನೆ ನಿಕ್ಲೆ ಕೋಡರ್ದಿಂಚಿ ಮರನಿರ್ದಿಂಚಿ ಎಂಗಳು ಪನ್ನೊಂದುಲ್ಲ ಮೊಬೈಲ್ ಫೋನು ಪಾತೆರ್ನಕಲು ಎರೆಗ್ಲ ಮೊಬೈಲ್ ಬತ್ತನ ದಂಡ ಪಾತೆರ್ನಕಲು ಚೂರು ಪಿದಾಯ ಪೋಲೆ ಇಂಚಿಡ್ದು ಪೋಲೆ ಇಜಿಡ ಅಂಚಿಡ್ದು ಪೋಲೆ ಅವಳು ಬೋದು ಪಾತೆರ್ಲೆ ಮೂಲು ಕೊಲ್ಲುದು ಎಲ್ಲ ಪಾತೆರ್ ಹೊಡ್ಚಿ ಪ್ಲೀಸ್ ನಿಕ್ಲೆಗೆ ಎಂಕಲ್ಲ ಕಳಕಳಿತ ವಿನಂತಿ ದಯಪಣ್ಣ ದಂಡ ಅವು ನಿಖಲು ಪಾತೆರ್ನ ಅವಳು ಆರ್ಟಿಸ್ಟ್ ನಕ್ಲಿಗೆ ಡಿಸ್ಟರ್ಬ್ ಹಾಕೊಂಡು ನಮ್ಮ ಆರ್ಟಿಸ್ಟ್ ನಕಲು ಮಾತ ಪೊಸತ್ ಫಸ್ಟ್ ಟೈಮ್ ಬತ್ತಿನಕಲು 80 to 90% ಆರ್ಟಿಸ್ಟ್ ನಕಲು ಪೊಸತ್ ಫಸ್ಟ್ ಟೈಮು ನಮ್ಮ ಸ್ಟೇಜಿಗೆ ಬೈದಿರು ಅಕ್ಲಿಗೆ ಡಿಸ್ಟರ್ಬ್ ಹಾಕೊಂಡು ಅಕ್ಲು ನಮ್ಮ ಪಾತ್ರನ ಕೇಳಿದಂಡ ಅಕ್ಲನ್ನ ಕಾನ್ಸಂಟ್ರೇಷನ್ ಒಂದು ಹಾಕೊಂಡು ಕಾನ್ಸಂಟ್ರೇಷನ್ ಊಲೋಲು ಹಾಕೊಂಡು ನಮ್ಮ ಮಿತ್ತು ಆಕಲ್ನ ಧ್ಯಾನ ಬರ್ಕೊಂಡು ಆಕಲ್ನ ಡೈಲಾಗ್ ಮರದ ಪೇರು ಅಂಚಾದ ಪುನಗ ಮಾತೆರ್ಲೆಕ್ಕಲ್ಲ ಕುಡೋರ ಕಳಕಳಿತವೆ ಅಂತಿ ಮಾತೆರ್ಲ ಮೊಬೈಲ್ನ ಸೈಲೆನ್ಸ್ ದೇಲೆ ಅಂಚನೆ ಎರೆಗ್ಲ ಅರ್ಜೆಂಟ್ ಎರೆಗ್ಲ ಪಾತ್ರೆ ಎತ್ತಂಡ ಪಿದೇ ಬೋದು ಪಾತ್ರೆಲೆ ಪಂಡದು ವಿನಂತಿ ಬಂತು. ಮತ್ತೊಂಜಿ 45 ತಾನ ಸ್ಥಳೀಯ ಸಮಿತಿದ ನಾಟಕ ಅಮ್ಮೇರು ಕಣ್ಣುಗು ತೋಜಂದಿನ ದೇವೇರು ನಾಟಕ ರಚನೆ ವಿಶ್ವನಾಥ್ ತೋಡರ್ ನಿರ್ದೇಶನ ಬಾಬಾ ಪ್ರಸಾದ್ ಅರಸ್ ಕುತ್ಯಾರ್. ನಾಟಕ ಸ್ಟಾರ್ಟ್ ಆಪಿನ ಸಮಯ ಅಂಡ್ 4ನೇ ಮಾಲಿಗೆಡು ಇತ್ತಿನ ಮಾತ ಕಲಾಭಿಮಾನಿನಕ್ಕೂ 5ನೇ ಮಾಲಿಗೆ ಬರೋದು ಬಂದು ವಿನಂತಿ ಮಾಡ್ತಂದಿಲ್ಲ. ಈ ಬಿಲೋರಿ ಸ್ಟೇಷನ್ ಮುಂಬೈ ನೆತ್ತ ಸಾಂಸ್ಕೃತಿಕ ಉಪಸಮಿತಿದ ಪರವಾದ ನಡೆಪಿನ ಗುರು ನಾರಾಯಣ ನಾಟಕೋತ್ಸವವು ಶೀರ್ಷಿಕೆದ ಒಂಜಿ ಪದ್ಯ ಬಿಡುಗಡೆ ಮೇರು ಬರೆದಿರು ಸಂಯೋಜನೆ ಸುರೇಶ್ ಪೂಜಾರಿ ನಮ್ಮನೆ ಯೂತ್ದ ಒಂಜಿ ಜವಣಿ ಸಂಗೀತನು ಶರತ್ ಉಚ್ಚಲ್ ಮಲ್ದೇರು ಗಾಯನ ಸಚಿತ್ ಪೂಜಾರಿ ನಂದಳಿಕೆ
ನಿಕ್ಲಿಗೆ ಮರ ಹಿಡಿದಿಂಚಿ ಕೆನ್ನೊಂಚಿನ ಈ ಗಾಯನನು ನಮ್ಮ ಸಾಂಸ್ಕೃತಿಕ ಉಪಸಮಿತಿಯ ಚೇರ್ಮನ್ ನವೀನ್ ಪಡುವಿನ ಬರಿತೀನಿ ಸಂಯೋಜನೆ ಮಲ್ತಿನಾರು ಸುದೇಶ್ ಪೂಜಾರಿ, ಸಂಗೀತ ಶರತ್ ಉಚ್ಚೇಲ್, ಗಾಯನ ಸಚಿನ್ ಪೂಜಾರಿ ನಂದಳಿಕೆ. ಬ್ರಹ್ಮಶ್ರೀ ನಾರಾಯಣ ಗುರು ದೇವರಿಗೆ ತರ ತಗ್ಗಾದು, ದೇವರಿಗೆ ತರ ತಗ್ಗಾದು. ಅಮರು ಬೊಳ್ಳಿಲು ಕೋಟಿ ಚೆನ್ನ ಎರೆ ಪಾದ ಚರಣಗೂ ಬಾಗೊಂದು, ಪಾದ ಚರಣಗೂ ಬಾಗೊಂದು. ಸರ್ವ ಧರ್ಮಲ ಕೂಡೊಂದು ಕಲಾ ಶಾರದೆಗು ನಮಿಸೊಂದು. ಅತ್ತಿ ಪಿತ್ತಿಡು ಒಂಜಾದು ರಂಗೋದ ಕಲಕು ಜತ್ತೊಂದು. ನಾಟಕೋತ್ಸವ ನಾಟಕೋತ್ಸವ ಬೊಂಬೈದ ಬಿಲ್ಲವರೇ ನಾಟಕೋತ್ಸವ ನಾಟಕೋತ್ಸವ ನಾಟಕೋತ್ಸವ. ಶ್ರೀ ಗುರು ನಾರಾಯಣ ನಾಟಕೋತ್ಸವ. ಬಿಲ್ಲವೆರೆ ಪುಗಾರ್ತೆದ ಹರಿಶಣ್ಣನ ದುಕಾರ್ಮೆದ ಇರುವತ್ತರಡ್ಡು ಪಂತದ ನಾಟಕೋತ್ಸವ. ನವೀನ್ ಪಡು ಇನ್ನ ಜಿಕೆ ಕೆಂಚನಕೆರೆ ಭಾರಿ ಪೊರ್ಲುದ ಸಂಯೋಜನೆ. ಸಾಂಸ್ಕೃತಿಕ ಉಪಸಮಿತಿದ ನಾಟಕೋತ್ಸವ ನಾಟಕೋತ್ಸವ. ಮುಂಬೈ ರಂಗದ ಎಡ್ಡೆ ಕಲಾವಿದೆ, ಯಕ್ಷಗಾನ ನಾಟಕ ಕಲಾವಿದೆ ಸುನೀತಾ ಸುವರ್ಣಲ ನಮ್ಮ ಈ ನಾಟಕೋತ್ಸವ ಕಾರ್ಯಕ್ರಮ ಬೈದಿರು. ಒಂದು ನಾಟಕ ಮುಗಿಬಿಟ್ಟಿಗೆ ಯಾರೇನು ವೇದಿಕೆಲಿಟ್ಟು ನಿಂಗಳು ಗೌರವ ಅಲ್ಪುವ. ಬಿಲ್ಲವರ ಅಸೋಸಿಯೇಷನ್ದ ಈ ನಾಟಕೋತ್ಸವ ಕಾರ್ಯಕ್ರಮ ಆವಡುಂದಂಡ ಬಿಲ್ಲವರ ಅಸೋಸಿಯೇಷನ್ ಕಮಿಟಿ ಆಯ್ಕೆ ಮಲ್ತೀನಿ. ನಾಲ್ಲೆ ಮಲ್ಗೆಡಿತ್ತಿನ ಮಾತ ಕಲ ಮಲ್ಲು ದಯಮಲ್ತದು ವೇದಿಕೆ ಬರೋಡು 1945 ತಾನೇ ಸಮಿತಿದ ನಾಟಕ ಅಮ್ಮೇರು ಕಣ್ಣು ತೋಜಂದಿನ ದೇವೇರು.
ಯಾರೇ ರಂಗನ ಯಾರೇ ಕೃಷ್ಣನ ಯಾರೇ ರಂಗನ ಯಾರೇ ಕೃಷ್ಣನ ಕರೆಯ ಬಂದಾರೋ ಯಾರೇ ರಂಗನ ಯಾರೇ ಕೃಷ್ಣನ ಕರೆಯ ಬಂದಾರೋ ಓ ರಂಗನ್ನ ರಂಗ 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 ಕೂಡ ಆಟ ಆಟ ಅಂತ ಬಂದು ಶುರು ಮಾಡ್ತಾರ ಆಟ ಆಟ ಬಂದದು ಬೇರೆ ಒಂಜಿ ಕೊಲ್ತಂದಾರು ಮಾತ್ರೆ ದೇತನಾರ ನೆಂಪಾಪುಜಿ ನೇ ಮಾತ್ರೆ ದೇತನ್ಲೆ ನಾದೇ ನಿನ್ನ ದಿನಾಲ ಇತ್ತನವೇ ರಾಗ ಅತ್ತಿಯೇ ಹಾ ಇರೇಗ ಡಾಕ್ಟರ್ ಏಸ್ ಹಾಕಿ ಪಂತೇರ್ ಬಲ್ಲೆ ಎಷ್ಟು ಮಲ್ಪೋಡು ಬಂಡುದು ಇರೊಂದು ಪನ್ಯಕ್ಕೆ ಅಂಜಾರತ್ತೆ ಮಾತ್ರ ತಿದ್ದಿದ್ದು ಸಾಕಾತನ ಮರೆದೆ ಒಂಚೂರು ಬೇರೆ ಗಟ್ಟಿ ಅನಗ ಪೂರ ಶುರು ಮಾಡ್ಕೊಂಬಾರು ಈರ್ ಪನ್ಯನೇ ಅವಡು ಒಂಚೂರ್ಲ ಪನ್ಯಕ್ಕೆ ಅಂಜಾರು ಯಾ ಗಾಯತ್ರಿ ಈ ಕಲೆನು ಏಪಲ ಸಸಾರ ಮಲ್ಪರ ಬಲ್ಯ ಏತ್ ಕಾಸು ಬಂಗಾರಿತ್ತಿನ ದಾನಿಗೆ ಸರಸ್ವತಿ ಮಾತೆರೆಗಳ ಒಲಿಯುಜೋಲು ಐಕ್ಲ ಭಾಗ್ಯ ಬೋಡು ಬೋದು ಬೋದು ನಿಕ್ಕ ಪನ್ಪೆತ್ತ ನಿಕ್ಕು ಓಲಾಡ್ತಾ ಬೋ ನೇ ಚಾದಾಯ್ತಾನೆ ವಾಣಿ ಮಾಮಿ ದಾದಾಗೆ ಮಾಮಿನ ಅಲ್ಲ ಇತ್ತಿನ ತಮ್ಮ ದಾದಾ ಪಲ್ಲೆ ಮಾಮ ಅತ್ತದೆ ಚಾಕ್ ಈ ಒಂದು ಏತು ಸಕ್ಕರೆ ಪಾಡುನು ಮಾರೈದಿ ಈ ಒಂಜಿ ಏತು ತೀಪೆ ತಿನ್ಪಪ್ಪನು ಜೇ ಮಾಮಿ ಅದು ಪಾಡ್ದಿಜ್ಜಿ ಅನ್ ಸಕ್ಕರೆ ವಾಣಿ ಚಾಯ ಮಾತ್ರ ಭಾರಿ ಶೋಕಿತ್ತುಂಡ್ಯಾ ಅಂದೆ ಮಾಮು ಎಂಕು ಖುಷಿಯ ಹಾ ಮಾಮಿ ಓ ಈರ್ದುಂಬ ಮಾಮು ನಾಟ ಇಪ್ಪುನಗ ಒಂಜಿಲ ಬುಡಂದೆ ತಗೊಂಡಿದ್ದಾರಿಗೆ ಆರ್ನ ವೇಷಭೂಷಣ ಪಾತಿರದ ಚಾತುರ್ಪದ ತೂದು ಮರ್ಲಾದ ಮದಿಮೆ ಆತನಿಗೆ ಓಹೋ ಮುಂದೇನು ಆಟದ ಪ್ರಸಂಗದ ಕತೆ ತಲೆಕ ನಿನ್ನಡ ಪೂರ ಓದುದೇರು ತೋಜೋಡು ದಾದ ಮರ್ಲಾತೀನಿ ದಾಳ ಮರ್ಲಾತಿಜಿ ನಮ್ಮ ಊರಿಗೂ ಮಗುಲ ಆಟದ ಮೇಲೆ ಬರೊಂದಿತ್ತುನು ದೂರದ ಸಂಬಂಧದಾಯ ಪಣ್ಣದು ಎನ್ನಮ್ಮೆರು ಇಲ್ಲಡೆ ಬರ್ರ ಬನ್ನಿ ಇಲ್ಲಡೆ ಬತ್ತನಾರು ದಾದ ಮರ್ಲು ಮಲ್ತೆರ ದೇವರಿಗೆ ಗೊತ್ತು ಈ ಚಿನ್ನ ನಂಡ ಎಂಕ್ ಏತೇತು ಮಲ್ಲ ಇಲ್ಲದ ಪೋದಿ ಇತ್ತನು ಗೊತ್ತುಂಡ ಅಂದೆ ಬೊಕ್ಕ ಯಾನು ಪೊರ್ಲತ್ತ ಯಾನು ಏತು ಜನಕ್ಕೆ ಏನೊಂದಿದ್ದೇರು ಪದ್ಬೋದು ಎಂಕುಂದೊಂಜಿ ಆಟದ ತಿಕ್ಕೊಂದಿನಿ ಅತ್ತಿಯ ಮಾಮಿ ಇತ್ತೀರಿಗೆ ದಾದ ಕಮ್ಮಿ ಆತಡ್ ಪಲ್ಲೆಗೆ ಅವು ಸುರೂಟ್ಗೆ ಮಗೈ ಆಹಾ ಈಲಾರ್ನ ಪರವಾದ ಪಾತೆರಡು ದಾಯಪನಿಗೆ ಎನ್ನ ಮಗೆ ಮೋಕೆ ಮಲ್ತು ಮಧ್ಯಾಹ್ನಗ ನಿನ್ನ ಯಕ್ಷಗಾನದ ನಲಿಕೆಯನ್ನು ತೂದು ಎನ್ನ ಇಲ್ಲಡೆ ಒಂದೇ ಮರ್ಮಲಾದು ಬರಡು ಎನ್ನ ಮಗಕ್ಕೆ ಒಂದೇ ಪಣ್ಣು ಬೋಡುನು ಪಣ್ಣದು ಹಟೊಟ್ಟು ಮದ್ಮೆ ಮಲ್ತು ಜೇರ ಇಜಿಂದಂಡ ಇಜಿಂದಂಡ ಈರ್ ನಮಗ ಏತೆಡ್ಡೆ ಪೊದು ತಿಕ್ಕುದು ಅತ್ತೆ ಯಾನ ಐನೆಟ್ಟಾಂಡ್ ಬೇತೆ ಏರ್ಲ ಇತ್ತು ಇದೆ ಮುಟ್ಟ ಬಲ್ತು ಪೊದ್ದು ಈತೇನಾ ಗ್ಯಾಸ್ ಬಿಲ್ ಕಟ್ರೆ ಉಂಡು ಅಭಿಯಾನ ಆನ್ಲೈನ್ ಕಟ್ಟುವೆಯ ಏರ್ನೆ ಫೋನು ಆಫೀಸ್ ದಯ ಈ ನನ್ನೆಲ್ಲ ಗುರ್ತು ಜನ ಮತ್ತೆ ಅದು ಈತು ವರ್ಷ ಅಂಡ್ರೆ ಹೋಗಲ್ಲ ನಂಬರ್ ಎಲ್ಲ ಪೂಜಿರೆ ಓ ನಾ ಡೈರಿ ಹೊಂದಿಯ ಅತ್ತಿ ಅನ್ಯ ನಮ್ಮ ಮಗೆ ಬಜಿ ಪಶುಯೆ ಆಯ್ತು ಆಫೀಸ್ ಅಂಡು ಆಫೀಸ್ ಇಲ್ಲ ಅಂಡು ಬೇತದಾಲ ಗೊತ್ತು ಜೈಕ್ ಇರಲ್ಲ ಕೊಂಚ ಆಟದ ಮರ್ಲಿಜ್ಜಪ್ಪ ಇದು ನನ್ನ ನಮ್ಮ ಇಲ್ಲಡೆ ಆಟದ ಮೇಲೆ ಕಟ್ಟು ದೊಡ್ಡಾತು ಆಯ್ತ್ರಿ ನಮ್ಮ ಮಗ ಮರ್ಮಲ್ ನಮ್ಮ ಮಗಳ್ಲ ಹೆಚ್ಚ ಕಲ್ದೋಲಿಯ ಆತ್ ಮಾತ್ರ ತಂದ ಎಡ್ಡೆ ಗುಣ ನಡ್ತದ ಪೊಣ್ಣು ಅಲ್ಲ ಪಪ್ಪಮ್ಮ ಅಲ್ಲಿಗೆ ಭಾರಿ ಎಡ್ಡೆ ಸಂಸ್ಕಾರ ಕೊಡ್ತೇವೆ ಅಂಚ ಆತ್ ಮಾತ್ರ ಹಾಲು ನಿನ್ನಡ್ಲ ಮಲ್ಲ ಮನೆತನದ ಇಲ್ಲಾಡ್ದು ಬೊಯ್ದಿನ ಮರ್ಮಲ ನಂಕ ಹಾಲು ಹಾಲಿ ಮರ್ಮಲತ್ಯ ನಂಗೆ ಮಗಲ್ ಲೆಕ್ಕ ಅತ್ತಿ ಹಾ ಅವು ಎಂಕಲ ಅರ್ಥ ಹಾಕೊಂಡು
ಆಲು ಎಡ್ಡೆ ಮನೆತನೋಡು ಬೈದನಾಲು ಪಂಡದು ಎಂಕಲ ಗೊತ್ತುಂಡು. ನಮ್ಮ ಮಗೆ ಮೋಕೆ ಮಲ್ತು ಮದ್ಮೆ ಅಂಡಲ್ಲ ನಮ್ಮ ಅಲೆನು ಒಪ್ಪಂದ ನಮ್ಮ ಎಡ್ಡೆತನನು ಅದ ಅನ್ನ ನಮ್ಮ ಇಲ್ಲಗಾಲು ಮರ್ಮಲಾದ ಇಜ್ಜಲು ಮಗಲಾದ ಉಲ್ಲೊಲಿಯೇ ನಂಗೆ ನನ್ನ ದಾದ ಪೋಡು ಪನ್ಲೆ ಕಡೆ ಮುಟ್ಟ ಇಂಚೇನೆ ಇತ್ತಂಡ ಯಾವಪ್ಪ ದಾದೇ ಮಾಮಿ ಇಂಕು ಮುಲ್ಪ ಎನ್ನ ಇಲ್ಲರ್ದಲ ಹೆಚ್ಚಿ ಎಡ್ಡೆ ಹಾಪುಡು ಯಾನಿ ಎನ್ನೊಂದಿತ್ತೆ ಮದಿಮೆ ಅದು ಪೋಯಿ ಬೊಕ್ಕ ಎನ್ನ ಈ ಯಕ್ಷಗಾನದ ಕಲೆ ಎನ್ನ ಅಪ್ಪೆಲ್ಲಡೆ ಒರಿಯುಂಡು ಬಂದು ಆಂಡ ಎನ್ನ ಇಲ್ಲರ್ದಲ ಹೆಚ್ಚು ಮೋಕಿಡ್ತು ಒಂದಿಲ್ಲರು ಎಡ್ಡೆ ಮನಸ್ಸದ ಎನ್ನ ಕಂಡನು ನಿಕುಲ್ ಮಾತ ಇಪ್ಪುನಗ ಹಿಂಗ ಬೇದಿದಾದ ಬೋಡು ಪಲ್ಲೆ ಕಾಸು ಬಂಗಾರು ಇನಿ ಬರ್ಪುಂಡು ಎಲ್ಲ ಪೋಪುಂಡು ಪ್ರೀತಿ ವಿಶ್ವಾಸ ಕಡೆ ಮುಟ್ಟಲ ನಮ್ಮೊಟ್ಟಿಗಿಪ್ಪುಂಡತೆ ಮಗ ನಿನ್ನ ಒಂದು ಗುಣ ನಡತ್ತೇನೆ ಯಾನು ತೆರೆದು ನಿನ್ನ ಇಲ್ಲದಕ್ಲಿಗೆ ಒವೇ ಒಂಜಿ ಬಗ್ಗ ಕೊರಂದೆ ನಿನ್ನನ್ನು ಎನ್ನ ಇಲ್ಲದ ಮರ್ಮಲ್ ಮಲ್ತೊಂದಿನಿ ವಾಣಿ ನಿಕ್ಕೋಜಿ ನಿನ್ನ ಮಾಮಿನ ಒಂಜಿ ಗಮ್ಮತ್ ಗೊತ್ತುಂಡ ದಾದೆ ಮಾಮು ಮರಣಿ ಮೂಲು ಶ್ರೀ ಸಂಘದವಳು ಒಂಜಿ ಹಾಳ ಮದ್ದೆಲ್ಲ ಇತ್ತುಂಡ್ಯಾ ಎಂಚಿನ ಪುಗಾರ್ತೆಯ ನೀನು ಅರ್ಥಗಾರಿಕೆಗೆ ಅನ್ನ ನಂದು ಗೊತ್ತಿಜ್ಜಿ ಮಾತೆರು ಪನ್ನಗನೆ ಗೊತ್ತಿಂಕು ಕೇಳ ಇಲ್ಲ ಕೇಳ ಎಂಚಿನಂದಲ್ಲ ಮಾಮಿ ಪಲ್ಲೆ ಇಜ್ಜಿ ಮಗದಾಲೋ ಅವು ಮಾತ ಶ್ರೀಯರು ಕೂಡ ಒಂದೊಂಜಿ ಕೂಟೋಡು ಯಕ್ಷಗಾನ ತಾಳ ಮೊದಲ ದಿಕ್ಕ ಬಂಡೇರು ಆಯ್ತು ಬಪ್ಪ ನಾಡ ಕ್ಷೇತ್ರ ಮಾತ್ಮೇಡು ಒಂಜಿ ಎಂಕು ವಿಷ್ಣುನ ಪಾತ್ರ ಕೊರಿಯರ್ ಮಗ ಆಯ್ತು ಅವೇನು ಪನ್ಪುನಾರು ಪಲ್ಲೆ ಮಾಮಿ ಪಂದು ಅದೇ ಶ್ರೀಯಾರ ಸಂಘ ಕಡೆ ನಡ್ಲೆಗೆ ಮಾತ ಭಂಗ ಯಾನ್ ಪನ್ಪೆ ನಿಕ್ಲೆನ್ನ ಕಾರು ಇಪ್ಪರ ಬಲ್ಲಿ ಮಾತ್ರ ಅಪ್ಪ ಸುರುಮಲ್ಪು ಸುರುಮಲ್ಪು ಧೈರ್ಯ ಉಲ್ಲೇನು ಮಲ್ಪು ದೇವೇಂದ್ರ ಓ ಧೈರ್ಯ ಕೊರ್ನಿ ಧೈರ್ಯ ದೇವೇಂದ್ರ ದೇವಲೋಕದ ಸುರಗತ್ತಿಗೆ ತತ್ತಡು ಬಂಡದು ಬೇಜಾರು ಮಲ್ಪಡ ಇಜ್ಜಪ್ಪ ಇಜ್ಜಿ ದೇ ಇರ್ ಮತ್ತೆ ಮತ್ತೋಡು ಬಾತೆ ಅವ್ರು ಚಿಂಚ ಮಾತ ಒಂಜಿ ಧೈರ್ಯ ಹೋಗಿಯಾ ಧೈರ್ಯ ಹೋಗು ಮಾಮು ಒಂಚೂರು ಮನ್ಪಂದೆ ಮಾಮಿ ಪಲ್ಲೆ ಬಣ್ಣ ಬಿರೆಲಿಗೂ ಸೂಜಿ ಆಯ್ನ ಉನ್ಗಿರ ಬೂರ್ದು ಪಂಡಲ ನಮ್ಮ ಬಿರೆಲಿ ನಮ್ಮ ಜಾಗಡೆ ಇಪ್ಪುಂಡು ಬ್ರಹ್ಮನ ವರಬಲಟು ಕೊಬ್ಬಿನ ಆ ದಾರಿಕಾಸುರನು ಬ್ರಹ್ಮನ ವರಬಲಟು ಕೊಬ್ಬಿನ ಆ ದಾರಿಕಾಸುರನು ಕೇರ್ಪು ಲೋಕದ ಕಂಟಕನು ದೂರ ಮಲ್ಪುವೆ ದಾರಿಕಾಸುರನು ಕೇರ್ಪುನವೇ ಎನ್ನ ಮುಖ್ಯ ಉದ್ದೇಶ ಅತ್ತು ಈ ಘಟನೆ ಒಂಜಿ ಕಥೆಯಾದ ಮೆರೆವೋಡು ಅಂಚಾದು ನಿಕಲು ಚಿಂತೆ ಬುಡ್ಲೆ ಲೋಕನು ಎಡ್ಡ ಮಲ್ಪುವೆ ಓದುವಲೆ ಮಾಮಿ ಸೂಪರ್ ಅವೇ ಅಮ್ಮ ಓ ದಾದ ಇರ್ಲ ಆಟೋ ಸೇರಿಯಾರ ಇಜ್ಜಿ ಮಗ ಮಕ್ಕಳು ಇರುವಾರೆ ನನ್ನ ಸೇರೊಂದು ಮಂಗೆ ಕೋಲ ಕಟ್ಟಾಯಿನಿ ಇವಾಗ ಯಾನ್ ಕಿನ್ನಿಂಪಡ ಬನ್ನೋತ್ತಾರೆ ನಿಕ್ಕೊಂಜಿ ಆಟೋ ಬರ್ತಿ ಬೊರ್ಚಿ ಮಗ ನಂಕವು ಯಾನ್ ಬರ್ಪೆ ಪಾಪ ಬರ್ಪೆ ಆವ ಮಗ ಬೇಗ ಬಲ ಆವ ಓ ಡಾಕ್ಟ್ರು ಬರ್ತಾರ ಬಲೆ ನಮಸ್ಕಾರ ಯಾನ್ ಇನ್ ಬರ್ಪಿನ ಹೆಂಗೆ ಮಾತಾಡ್ದೆ ಬರ್ತೀನಿ ಬಲೆ ಡಾಕ್ಟ್ರೆ ಬಲೆ ಫುಲ್ ಅಮ್ಮ ಒಂಜ ಫೈಲ್ ಪತ್ತ ಅಲ್ಲಿ ಹಾ ಮಗ ಕೊನಪೆ ಆರೋಗ್ಯ ದಾದೆ ಬನ್ಪಾರ ಡಾಕ್ಟ್ರೆ ಆನೆಯನ್ನು ಊರಿ ಬೊಕ್ಕ ದಾಲ ಸೊಂಟ ಸಮಜ್ಜಿ ಬೊಕ್ಕ ದಾಲ ನಡಪೂಜಿ ಡಾಕ್ಟ್ರೆ ಇಡೀ ಮೇಯ್ಕಾಯಿ ಪುರ ಬೇನೆ ನಡಪರ ಬಾರಿ ಬಂಗಾಪುಡು ಮೇಯ್ಕಾಯಿ ಪುರ ಕುಬ್ಬರುಡು ಪ್ರಾಯಣತಿ ಅಂದು ಡಾಕ್ಟ್ರೆ ಹೂವೊಂದು ಮಾತ್ರ ಎಂಜಲ್ಲ ಮಗ ಥ್ಯಾಂಕ್ ಯು ಡಾಕ್ಟ್ರೆ ಅದು ಮಾತ್ರ ಇಂದತೆ ಕೆಲವು ಸರ್ತಿ ಕಣ್ಣು ಮಯಮಯ ಆಪುನು ಮಂಡೆ ಮಸ್ತು ದಿನ ಆಪುನು ದಾದಂದು ಗೊತ್ತಾಪುಜಿ ತರೆ ತಿರ್ಗಿಲೆಕ್ಕ ಆಪುನು ಈ ಕೈ ಕಾರು ಪುರ ಕೊಕ್ಕೆ ಕಟ್ಟಿಲೆಕ್ಕ ಒಂದು ನಡಪುನ ಚಕ್ಕರ್ ಮೀನು ಬರ್ಪುನ ಬರ್ಪುಂಡು ಡಾಕ್ಟ್ರೆ ದಂಗಿ ಲೆಕ್ಕ ಅಂದಂದು ಒಂತೆ ಒಂಚೂರು ತೂಲೆ ಡಾಕ್ಟ್ರೆ ಒಂಚೂರು ತಿರ್ಗುಲ್ಲೆ ಅಂಚತ್ತಿ ಈಗ ಆಟ ಜಿಗಿನ ಮಾಡು ಹೆಂಚಿಗುಲ್ಲೆ ಆವ್ ಡಾಕ್ಟ್ರೆ
ಚಾಲು ಉಂಟದೆ ಹಾಂ ಪೂರ ಜೆತ್ತೊಂದು ಬೇಡ ಡಾಕ್ಟ್ರೆ ಉಡೇದಿ ಟೈಮ್ ಒಂಜಿ ಮಾತ್ರ ಕರೆಕ್ಟ್ ಕೊರ್ಕೊಳ್ಳು ಡಾಕ್ಟ್ರೆ ಅವು ಜೆತ್ತೊಂಜಿಂಜ ಅಂಡ ಬೆರಿಯೇ ಉಡ್ಪುಜು ಒಣಸಿಲ್ಲ ಟೈಮ್ ಮಲ್ಪುಡು ಹೌದು ಡಾಕ್ಟ್ರೆ ಮಾತಿನ ಟೈಮ್ ಗೆತ್ತೊಂಡು ಡೇಪಲ್ಲ ಹೌದು ಐಕ್ದಲ್ಲ ಡಿಲೇ ಮಲ್ಪರೆ ಬಲ್ಯವೇ ಹೌದು ಡಾಕ್ಟ್ರೆ ಒಂದು ಚೆಕಪ್ ಬರಂದೆ 4 ತಿಂಗಳು ಅಣ್ಣೊಂದು ಅವು ದಾದ ಪಂಡಗ ಒಂಚೂರು ಒಂದೇ ಬೇಲೆ ಜಾಸ್ತಿ ಇತ್ತು ಅಂಚಿಚ್ಚಾನಾಗ ಬರ್ರಾಯ್ಜಿ ಡಾಕ್ಟ್ರೆ ಪುರ್ಸೋತಾಯ್ಜಿ ಉದಯ್ ಒಂಜಿ ಮೂಜಿ ಮಾತ್ರೆ ಬರಪೆ ಕಾಣೆ ಬೈಕ ಒಣ ಹೋಗಿತ್ತಂದ್ರೆ ಇನ್ನೊಂದು ಟೈಮ್ ಕೊಡ್ಲೇವ ಒಂದು ವನಸ ಆದತೆ ಒಣಸಾದ ಬಾಜಿಲ್ದೆ ತಂದೆ ಡಾಕ್ಟರ್ ಥ್ಯಾಂಕ್ ಯು ಡಾಕ್ಟ್ರೆ നല്ല ತೊಂದರೆ ಉಂಟಾ ರಂಗನಾಥರೇ ತೊಂದರೆ ಡಾಕ್ಟ್ರೆ ಇದು ಒಂದಿನ ಭಾರಿ ಮಲ್ಲ ಕಲಾವಿದೆ ಯಕ್ಷಗಾನ ನಂದೆ ಡಾಕ್ಟ್ರೆ ಎತ್ತು ಜೋಕ್ಲೆಗೆ ಯಕ್ಷಗಾನ ಕಲ್ಪದ ಈ ಪೊಟ್ಟಲ ಯಕ್ಷಗಾನ ಕಲ್ಪಂದುಲ್ಲ ರೀ ಅವು ಎಂಕಲ್ಲ ಹಿರಿಯರ್ನ ಪೂರ ಆಶೀರ್ವಾದ ಫಲ ಡಾಕ್ಟ್ರೆ ಪೂರ ತೂದು ಈ ನಮ್ಮ ಕರ್ನಾಟಕ ಸರ್ಕಾರ ರಾಜ್ಯೋತ್ಸವ ಪ್ರಶಸ್ತಿ ಸಮೇತ ಕೊಡ್ತೇವೆ ಅಂದು ಅವು ಕಲಾಭಿಮಾನಿಗಳಿಗೆ ಒಂದು ನಮಗೆ ವಿಶೇಷ ಇರೋ ಸಂದೇಹ ಒಂದೊಂದು ಮಲ್ಲ ಪುರಸ್ಕಾರ ಅಂಡ ನಾನು ಒಂಜಿ ವಾಕಿಂಗ್ ಅಂತ ಟೈಮ್ ಮಲ್ಪುಲೆ ಡಾಕ್ಟ್ರೆ ಆವು ಡಾಕ್ಟ್ರೆ ಡಾಕ್ಟರ್ ಪಾತ್ರ ಕೇನ್ಲೆ ಅವೇ ಆವು ಆವು ಡಾಕ್ಟ್ರೆ ಯಾನ್ ಬರೋಡೇನು ಆವು ಆವಂಚಣ್ಣ ಮಗ ಡಾಕ್ಟರ್ ಬಿದಾಡೊಂದುಲ್ಲೇರಿ ಡಾಕ್ಟ್ರೆ ಚಾ ಬರ್ಲೇಂಜಿ ಬುಡ್ಸಿ ಎಂಕ್ ಹಾಸ್ಪಿಟಲ್ ಪೋರೆಂಡು ಅರ್ಜೆಂಟ್ ಉಡುಲ್ಲೆ ಆವಂಚನ ಯಾನ್ ಆಫೀಸ್ ಬಿದಾಡ್ನಿ ಉದಯ್ ಅರೆ ಹಾಸ್ಪಿಟಲ್ ಲೆತಮಲೆ ರೇಪಂಡ ಸಿಟಿ ಸ್ಕ್ಯಾನ್ ಮಲ್ಪರೆಂಡು ಅಂದೆ ಅದು ತೊಂದರೆ ಜಲಂಚ ಬಂಗದ ಬಲೆ ಲೆತಮಲೆ ಅಲ್ಲಿ ಅವೇ ಒಂದು ಏನಂತೆ ನೀರು ಆಫೀಸ್ ವರ್ಕ್ ಮಾಡತ್ತೆ ನಾನು ಪೈ ಪೈ ಆಫೀಸ್ ಮಾಮು ಆಟ ಕಲ್ಪರೆ ಜೋಕುಲ್ ಬರ್ತೀರಿ ಅಂದ ಹಾ ಒಂದು ಗಾಯತ್ರಿ ದಾದೆ ಚೆಂಡಿನ ಒಂಚೂರು ಉಲಾಯ್ಕೊಳೋದಿಲ್ಲ ದಾದೆ ಅಂಚನೆ ನಂಗೆ ಶ್ರೀಧರಣ್ಣ ಇಲ್ಲ ಒಂಚೂರು ಪೋರಂಡು ಶ್ರೀಧರಣ್ಣ ಅಮ್ಮೇರು ಗಟ್ಟೆಡು ಬೈದರಿಗೆ ಅರಣ್ಯ ಒಂಚೂರು ತೂದು ಬರ್ಕ ಇನ್ನೇನೊಂಜಿ ಏದ ಮುಟ್ಟ ತುಂಬಾರ ಉಂಡ ಬೊರ್ಚಿ ಬಂಡಲ ವೆನು ಪತ್ತೊಂದು ಬರ್ಪೇರಿ ಓಲ್ ಬೆಂಗಾಟಿಯಾರ್ಲ ಗೊತ್ತು ಜಪ್ಪುನ್ನೇನು ಬರ್ತಾರ ಬಲೆ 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 ಮಗ ಎಡ್ಡೆ ಆವಡೆ ನಮಸ್ಕಾರ ಯೋಕಲೆ ಭಾರಿ ಖುಷಿ ಅಂಡೆ ಇಂಚೆ ದಿನ ಟಾಯ್ಬಿಡ್ ಬರೋಂದು ಕೂಡವ ಯೋಕಲೆ ಎಲ್ಲಂಜಿ ನಮ್ಮನ ಯಕ್ಷಗಾನದ ಪಂತವಳು ಆ ಪಂತೋಡು ಈಗಲು ಸುರೂತ ಬಹುಮಾನೋಡು ಪಡೆಯೋಡು ಅವ ಯಾನೊಂಚೂರು ಪಿದಾಯ್ ಬೋದು ಬರ್ಪೆ ಎನ್ನ ಮರ್ಮಲ್ ನಿಗಿಲೆ ಒಂಚೂರು ಕಲ್ಪೋಡು ಎಡ್ಡೆ ಭಯಭಕ್ತಿ ಕಲ್ಪಲೆ ಅವ ದಾದ ಮತ್ತೊಂದಿಲ್ಲ ಮಗ ಚೂರು ಪಿದಾಯವಲ್ಲಪ್ಪ ಮಗ ಯಾನೊಂಚೂರು ಪಿದಾಯ್ ಬೋದು ಬರ್ಪೆ ಒಂದು ವಾಸಣ್ಣನ ಜೋಕುಲು ಮೊಗಲೇ ಒಂಚೂರು ನಾಟ್ಯ ಕಲ್ಪಲ್ಲ ಮಗ ಜೋಕುಲೆ ಅಕ್ಕ ನಿಗಿಲೆ ಕಲ್ಪೋಡು ಎಡ್ಡ ರೀತಿದು ಭಯಭಕ್ತಿ ಕಲ್ಪುಲೆ ಮಗ ಎಡ್ಡ ಪುದಾರ್ಥ ಪಡೋಡು ನಾನು ಬರ್ಪೆ ಬನ್ನಿ ಆಯ್ತ್ರಿ ಒಲ್ಲಯ್ಯ ಎಂಚಿನ ಮದ್ಮೆಗ ಆಯ್ತಾ ಒಂದಿಲ್ಲನಾ ಅಲ್ಲೇ ಶ್ರೀಧರಣ್ಣ ಇಲ್ಲ ಬೋಪಿನಿ ಬಲ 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 ಮರ ಇದೆ ಆಡಿಗೆ ಪಾರಾಪುನ ಆಯ್ತಾ ನಲ್ಲ ಒಂದು ಬೇಗ ಬಲ ವಾಣಿ ಇಲ್ಲದಲ್ಪ ಜಾಗ್ರತೆ ಮಗ ಬರ್ತಾಯ ದಾದೆ ಇರೋಂಗೆ ಅವಸರ ಕುಟ್ಟುನು ಆನಿಲ್ ಅಂಚನೆ ಅವಸರ ಕುಟ್ಟು ಪೈಕಟ್ಟು ಕೂರ್ದು ಸೊಂಟ ಬರ್ತಂದది ಆನಿಲ್ ಚಂದ್ರೆ ತಾಂಡು ಕೋಡೆ ಕಲ್ಪದನು ನಾಟ್ಯಪುರ ನೆನಪುಂಡು ತನಿಕ್ಲಿ ಅಲ್ಲಕ್ಕ ನೆನಪುಂಡು ಏತ ನೆನಪುಂಡು ತೂಪೆ ಸುರುಕು ನಮ್ಮ ಕೈ ಮುಗಿ ಏಕ ನೀನ್ ಕಿಟಾಡ್ದು ಸ್ಟಾರ್ಟ್ ಮಾಡ್ತಾ ಓಕೆ ನೀನ್ ಕಿಟ ಕಿಟ ತಾಕ ತರಿ ಕಿಟ ಕಿಟ ತಾಕ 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 ಇತ್ತೆ ಏಕತಾಳ ತಾತಯ್ಯ ತಾತು ತಕತಯ್ಯ ತಾತು
ಕೈಪತ್ತು ದೊಡ್ಡ ನೆನ್ನೆಯೊಂದಿತ್ತಳು ದೊಡ್ಡ ಮಸ್ತಿ ಎಡ್ಡೇತರ ಮಗ ಪತ್ತೆನಾ ಜರ್ದ ಬೊಕ್ಕ ನಿನ್ನ ಅಜ್ಜಿಯರು ನಮ್ಮ ಇಲ್ಲಾಡು ಆಟ ನಲ್ಕೊಂಡಿದ್ದೇರು
ಶಶಿಧರ ಗಜ ಚರ್ಮಾಂಬರ ಗಂಗಾಧರ ಹರನೇ ಸುಂದರ ಸ್ಮರಹರ ಗೌರಿ ಮನೋಹರ ಜಯ ಪರಮೇಶ್ವರನೇ ಶಂಕರ ಶಶಿಧರ ಗಜ ಚರ್ಮಾಂಬರ ಗಂಗಾಧರ ಹರನೇ ಸುಂದರ ಸ್ಮರಹರ ಗೌರಿ ಮನೋಹರ ಜಯ ಪರಮೇಶ್ವರನೇ ಜಯ ಜಯ ಶಂಕರನೇ ಜಯ ವಿಶ್ವೇಶ್ವರನೇ ಜಯ ಜಯ ಶಂಕರನೇ ಜಯ ವಿಶ್ವೇಶ್ವರನೇ ಮಾಮು ಚಾಪರ್ರೆ ಬಲೆ ಲಕ್ಕದೆ ಮುಲ್ ಪೊರ್ತ ಅಂಡಿಗೆ ಬಲೆ ಮಾವು ಚಾಪರ್ಲೆ ಬಲೆ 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 ಸಾನು ಪೆಟ್ಟದಿಗ್ ಬಲ್ಲಕ್ಕ ಬಲೆ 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 ಕುಲ್ಲೆ ಮಾವು ಚಾಪರ್ಲೆ ಲಕ್ಕದೆ ದೀಪು ನಿಕ್ಕದಾನೆ ಮರ ಕುಡ್ಸಾದ ಜನನಲ್ಲ ದಕ್ಕೊರ್ಚಿ ಮಾಮು ತಿನ್ಲೆಗೆ ಎಂಚಿನ ಒಂದು ದಕ್ಕೊರ್ಚಿ ತಿನ್ಲೆ ಏನದೆ ಅಮ್ಮ ತೀಪ ದೋಸೆ ಮಂತ್ ಕೊಡ್ಲತ್ತಮ್ಮ ಏನ ತೀಪ ದೋಸೆ ಮಲ್ದಿದಿನ ತೋಚ ನಿಕ್ಕ ಅಮ್ಮ ತೀಪ ದೋಸೆ ಮಂತ್ ಕೊಡ್ಲೆ ಎಂಚಿ ನೀರು ಒಂಜಿ ಇಂದ ಅಮ್ಮೋ ಕಾಂಡಲಕ್ಕದ ನೆಟ ಕಿರಿಕಿರಿ ಮಲ್ದಂಡ ಬೇರೆ ಬಿಚ್ಚ ನೆಟ ಪಾಡ್ರಂಡು ಓತೀರಾ ಕಾಂಡಲಕ್ಕದ ಅಹಂಕಾರ ಪಾತೇರ್ನು ಇರುವಲ್ಲರಿ ಅಕ್ಕ ಆದೀಪೋ ಒಳ್ಳ ಬತ್ತೆ ಬತ್ತೆ ದಾದ ಮಾರಯ ಇಂದ ಚಾಪರ್ ದಾದ ಮಾರೇದಿ ದಿನಾಲ ದೋಸೆನ ಮಲ್ತಿನೇನ್ ತಿನಿಯ ಕೂಡ ಇಟ್ಟು ಕಿರಿಕಿರಿ ಅಂಕ ದಕ್ಕೊರ್ಚಿ ಮಾಮುಂದು ಎಂಚಿನ ತಿಲ್ಲೆಗೆ ದಕ್ಕೊರ್ಚಿ ತಿಲ್ಲೆ ಈ ಎಂಚಿನದೆ ಮೂಲು ಮೊರಪುನು ಕುಲೊಂದು ಉಂಡ್ರ ಪೂಜ ಪೊಪ್ಪ ಕೊಡ್ತಾ ಇಜ ಬೇಲೆದು ಫಾರಿಂದ ಪೊದು ಇತ್ತಡು ದಾದಾ ಬುಕ್ಕನಿಗೆ ಫಾರಿಂದ ಪೊದು ಇತ್ತಿಜ ಇಲವಲವ ಪಂಡಿತ ಪಿರಾಪುರಿಯ ಇತ್ತ ಅನುಭವಿಸಾಲ ತೂಲ ಅವಳು ತೂಲ ಬೆರಿಕಿದನ ತೂಲ ಒಂದೇ ಪೊಡ್ತಾನಾಗ ಒಡ್ಡವರಾಗ ಸುರು ಅವು ఒకడేగి అంబి పాండు అడే సరి ఆడు ದೀಪು ಬಾಯಿ ಉಂಡೊಂದು ಎಂಚಿನಲ ಪಾತೇರ್ ನತ್ತು ದೀಪು ಇಂಚಿನ ಫಾರಿಂದ ಪೊದು ನಂಗಿದ್ದ ದಾದ ಕಮ್ಮಿ ಆತನ್ ಪನ್ಗೆ ನಿನ್ನ ಬಾವೇರ್ನ ಮಂದ್ ಪೊರ್ಲುಡೆ ತೂಂದುಲ್ಲೇರತ್ತ ದೀಪು ಮನುಷ್ಯಗ ಕಾಸು ಮುಖ್ಯ ಅತ್ತುಂಬೆ ಪ್ರೀತಿ ವಿಶ್ವಾಸ ಮಾತಲ್ಲ ಬೋಡವ ಕಾಂಡೆಲಕ್ಕೋದು ಇಂಚಪುರ ಏಸ ಕಟ್ಟೊಂದು ಬಲಿ ಬರ್ಪತ್ತ ವಾಲಿಬಾಲ್ ಬ್ಯಾಟ್ ಬಾಲ್ ಪಂದ್ ಅವೇನ್ ಸುರೂ ಕುಂತಲ್ಲ ಬೇಲೆ ನಾಡ್ಲ ಅದಾಗ ಇಂಚಿನ ಪುರ ಆಲೋಚನೆ ಬರ್ಪುಜ್ಯವ ಮಾರೇದಿ ನಿನ್ನ ದೋಸೆ ಏ ತಿನ್ಲ ಎಂಗ ಬೊಡ್ಸಿ ದೀಪು ಇಲ್ಲಿ ಬಂದ ಇವಾಗ ದಾಲ ಒಂಜಿ ಪಾತೆರ ಇಜ್ಜ ತುಲಾ ಈ ನರಗೋಡೆ ಎಂಕ ತಿನ್ನರ ಅವ್ರಿಗೂಜಿ ತಿನ್ಲೇ ದೀಪು ಆಡಿಗೆ ಪೋರ್ಚಿ ತಿನ್ಲ ಯಾ ನೋಲಾಂಡ ಅಲ್ಪಿತ ಕ್ಯಾಂಟೀನ್ ತಿನ್ಪೆ ಅಣ್ಣ ಮೂಲೆ ಎಂಕ ಪೋ ಪೋ ಈ ಮಲ್ಲ ಕುಬೇರ ವಂಶದ ಆಯ್ತ ನಿಕ ಯಾನ್ ಮಲ್ತಿನ ಪುರ ಜಪ್ಪೋಡೆ ಬಡ ನಗ ಬರುವ ಯಾನ್ ಕಾಂಡಲಕ್ಕದು ಬಂಗ ಬತ್ತದ ಬರ್ಪುನು ಮಲ್ಪುನು ಬ್ಯಾಗ ಕ್ಯಾಂಟೀನ್ ತಿನ್ರೆಗೆ ಎಲ್ಲ ಈಲ ಒಂಜಿ ಮದ್ವೆ ಅಲ್ಲ ಅದಾಗ ಗೊತ್ತಾಪುಂಡು ಅಂದು ಒಡೆದಿ ಮಲ್ತು ಪಾಡೊಂಡತ್ತ
ಎಂಚಿನ ಮಾವು ತಕ್ಕೊಡ್ಚುದು ಪುರ ಎಂಚಿನೆ ವಾಣಿ ತಿಂಡಿ ಆಯ್ತಾ ಹಾ ದಾದ ಮಾರಿದೀನಿ ಕಾಂಡೆ ಕಾಂಡೆ ಶುರುವಾತು ಪಪ್ಪ ಪಾಪ ದಾದ ಪಪ್ಪ ಒಂದು ಪೂರ ಬಿರ್ಕದಿತ್ತಾರೆ ಇರೆ ಏತ್ ಸರಿ ಪನ್ಪಿನ್ ಪಪ್ಪ ಇರೆ ಬಿರ್ಕದಿವರೆಗ ಅಲ್ಲ ಆತ್ಮಂಗಳು ಮಲ್ತು ಪಾಡು ಅಂದೆ ಪಪ್ಪ ಇರೆಗೆ ಯಾನತ್ತ ಅಂದ ಬೇತ ಎರಡು ಉಳ್ಳೇರ ಆಂಜೋಕಲ್ ಬಂದು 10 ದಿನ ಪೊಂಜೋಕಲ್ ಉಳ್ಳೇರ ದೇख ಪಪ್ಪ ಈರ ಅಲ್ಲಿಗೆ ಆತ್ಮಂಗ ಬರ್ತೀನಿ ಹಾಲು ಏತಂದು ಬೇಲೆ ಅಲ್ಪನು ಇರೆಗೆ ಹೇಗೆ ಪನ್ಪಿನ ಇರೆಗೆ ಏತ್ ಬಂಡಲ ಇರೆಗೆ ಅರ್ಥನೇ ಆಪುಜಿ ಪಪ್ಪ ಅರೆ ಗರ್ತ ಇಜಡಲ್ಲ ಹೆಂಗ್ ಕರ್ತಾ ಪುಡೆ ವಾಣಿ ದಾದಯ ಎಂಚಿನ ದಾದೆ ಅವಲ್ದುಲೆಗೆ ಬಂಜಿಗೆ ತಿನ್ಪುರಿಯ ಜಾಸ್ತಿ ದಕ್ಕದೆ ಪೋಪುಡು ಗೊತ್ತುಂಡೆ ಏತಂದು ಬಂಗ ಮರ್ಪುನು ಪಲ್ಲೆಗೆ ಆಯರು ಬೆಚ್ಚೊಡಲಕ್ಕೊಂದು ಪೋಯೆ ಇರೆಗ್ದಾನೆ ಕಾಂಡೆ ಲಕ್ವರು ಸೈಡ್ ಹಂಗೆ ಮಲ್ತದ್ದು ಪೋಪರು ಇರಡನೆ ಪಾಕೇರ್ನು ಓಡೆ ನೀರ್ ಬರ್ರೆ ಪೋಪಿನಿ ಹೆಂಗೊತ್ತು ಜ ಈರ್ನ ಹಣೆ ಬರ ಈರ್ ಪೋಪು ಜರ ಕಾಂಡೆ ಲಕ್ಕೊಂದು ಈರ್ನ ಬೇಲೆ ಕೊಡ್ತುಂಡಿ ಎನ್ನ ಬೇಲೆಗೆ ದಲ ಕೊಡ್ತುಂಡ ಪಲ್ಲೆಗೆ ಕಾಂಡೆ ಹಿಡ್ದು ಪಯ್ಯ ಮುಟ್ಟ ಸಂದುಂಡಲ್ಲ ಪಯ್ಯನಾಗ ಏರೇರ್ನ ಬೆಚ್ಚೋಡು ಮತ್ತೆ ಎರಡಕ್ಕೇನ್ವರು ಕಾಂಡೆ ಹಿಡ್ದು ಪಯ್ಯ ಮುಟ್ಟ ದಾದ ಬಲ್ತವ ನೀಂದು ಹೆಂಗ ಬಚ್ಚುಜ ವಾಣಿ ವಾಣಿ ದಾದೆ ದಾದಯ ಒಂಚೂರು ಸಮಾಧಾನ ಪಾತ್ರ ಅಪ್ಪಜ ಪಪ್ಪನ ಪರಿಸ್ಥಿತಿ ನಿಕ್ಲ ಗೊತ್ತುಂಡತ ದಾದ ಸಮಾಧಾನ ದಾದ ಬಲೆ ಬಲ್ತೊಂದು ಬರೋದಿಲ್ಲ ಮಲ್ಲ ಮಂದಿ ಓ ದೊಡ್ಡಪ್ಪ ಬತ್ತೇರಾ ಏಂದ ಪೂರ ಒಂಚೂರು ಮತ್ತೆ ಅಲ್ಲ ಪೂರ ದೇ ಈರೊಂಚೂರು ಮಾಮೂಲು ಮುಲ್ಲ ಕಂಪೋಲೆ ಆಲ ತೀದ ಲಕ್ಕೊಂದು ಹೋತೋಲು ಅಲೆಗ್ಲ ಚಪ್ಪುಜಿ ಅಪ್ಪ ಪಾಪ ನೆಂಚಿತುಲೆ ಒಂಚೂರು ಉಲಾಯ್ ಕುಲ್ಲೆ ಪಾಪ ಯಾ ಬನ್ನ ಮುಟ್ಟ ಇರು ಪಿದಾಯ್ ಬರ್ರೆ ಬಲ್ಲಿ ಒಂಚೂರು ಜೊಪ್ಪಲಿ ಇರು ಬೇಗ ಕಾಂಡಲ ಬೇಗ ಲಕ್ಕುವರು ಒಂಚೂರು ನಿದ್ರೆಲ ಬೂರು ಜಿತ್ತ ಈಗ ಬಲೆ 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 ಪಾಪ ಯಾ ಬನ್ನ ಮುಟ್ಟ ಇರು ಪಿದಾಯ್ ಬರ್ರೆ ಬಲ್ಲಿ ಒಂತ ಜೊಪ್ಪಲೆ ಒಂದು ಅರ್ಧ ಗಂಟೆ ಜೆತ್ತ ರೆಡಿಯ ಅವೇ ಎಲ್ಲ ಬತ್ತೆರ ಅಂದ ವಾಣಿ ಬತ್ತೆರಿಯಾ ಮತ್ತಿರೆ ಎಂಚಲ್ಲ ಸೌಖ್ಯ ಇಂದ ನನ್ನ ಫೇವ್ರೆಟ್ ಚಾಕ್ಲೇಟ್ ಬತ್ತಿನ ಸರ್ತೀರಿ ದಾದಂಡಲ್ ಕೊರೋಡೆನಾ ಬಾಲ್ಯಾತ ಮಾರಯ್ಯ ಒಂದು ಬಲೆ ಬಲೆ ಕುಲ್ಲಿ ಕುಲ್ಲಿ ಯಾನ್ ಒಂಚೂರು ಅಮ್ಮಸಾರಡುಲ್ಲಯ್ಯ ಅಂದ ಕೆಲವು ಕಡೆ ಪೋರೆ ಉಂಟು ಓಹೋ ಪಲ್ಲಕ್ಕೆ ಎಂಚಲ್ಲ ಉದಯ ಅನುಷಾರಲ್ಲ ತುಲೆ ಎಂಚಲ್ಲ ಗಟ್ಟಿ ಮುಟ್ಟುಲ್ಲೆ ದಾನೆ ಮಾಮು ಎಂಚೊಲ್ಲರು ಯಾನ್ ಹುಷಾರು ಏನ್ ಚೊಲ್ಲ ಅಮ್ಮಿ ಎಲ್ಲ ಸೌಖ್ಯ ಮಾಮು ಇಲ್ಲಡ್ ಪೂರ ಸೌಖ್ಯನೇ ಪೂರ ಸೌಖ್ಯ ದೇ ನೀರ್ದೆ ತೊಲಿ ಯಾನ್ ಒಂಚೂರು ಶುದ್ಧ ಚಾರಡುಲ್ಲ ಇಂಚ ಉಪ್ಪುನಾಗ ಶುದ್ಧ ಚಾರಡು ತೆತ್ತು ನಡಾಪುಡು ದಾಲು ತೊಂದ್ರೆ ಇಜ್ಜಿ ಮಾಮು ದೆ ತೊಲಿ ಶುದ್ಧ ಚಾರಡು ಉಂಡತ ಅಂದು ಮಾಮು ಪಂಡಿಲಕ್ಕ ಉದಯ ಬತ್ತಿನ ವಿಷಯದಾದ ಬಂಡ ಗೊತ್ತುಂಡಿ ಇನ್ನ ಮಗಲ್ನ ಮದ್ಮದ ವಿಷಯ ಆಯ್ತಾ ಪೂರ ಇಡೀ ವಾಟ್ಸಪ್ ಪೂರ ಪಹಾಡ್ದಾರು ಎಂಕಲ್ ಇನಿ ಬರ್ಪಾರು ಎಲ್ಲೇ ಬರ್ಪಾರ ಕಾತೊಂದಿತ್ತ ನಿಕ್ಕಲ್ಲ ಗ್ರೂಪ್ ಉಲ್ಲರ ತಮಕ ಕಾಕದಿ ಬರ್ಚಿತ್ತುಂಡು ಎಂಕಲೇನು ಇಂಚನೆ ಒಂದು ಫೋನ್ ಪನ್ಪಡ್ರೆ ಎಂಕಲ್ ಬೈದುವ ಮಾತೆಲ್ಲ ಬರೋಡು ಮದ್ನೆಗೆ ಆವಾ ಮರಂದ ಕುಲ್ಲರ ಬಲ್ಲಿ ಅವ ಆವ್ ಮಾಮು ಚಲೋ ಬರ್ಪೆ ಪಿಲಾಡ್ರೆ ದಾದೆ ಮಾಮು ಇತ್ತೆ ಬತ್ತದು ಪಿದಂಡ ಪನ್ಪುನು ರಟ್ಟು ಓನಸ್ ಬಂದು ಪೋಲೆ ಮಾಮು ಅಂದೆ ಒನಸ್ ಮಾಡ್ತದೆ ಅವ್ ದಾದನ್ ಬಂದಾಗ ಇಡೀ ಪಿದಣ್ಣಗ ಯಾನು ಇನ್ನು ಅಕ್ಕಂಗೆ ಕಾಲ್ ಮಲ್ದಿತ್ತೆ ಕಾಲ್ ಮಲ್ದಿದ್ ಬಂದಿಯ ಮನಸ್ಸು ಬರ್ಪೆ ಬಂದು ಅಂಚ ಪನಿ ಬೊಕ್ಕ ಪವಂದ ಕುಲ್ಲರ ಆಪುಂಡ ಹಾ ಅಂಚಂಡ ಈ ರೀತಿ ಅಡೆಗೆ ಪೋಪುನಾ ಒಂದು ಇಂಚಾಂಟ್ ಬಂದಾಗ ಕಟ್ಟಿಲಿಗೆ ಹೋದು ಪೊಳಲಿ ಬೋರೆ ಬಲ್ಲಿಗೆ ಅಂಚೆ ನಾಂಡಿಯ ನೆಗ್ಗಿ ಬಲ್ದಿಲ್ಲ ನಡೆದ ಬಗ್ಗೆ ಇರೋ ಗೊತ್ತುಜ್ಜ ಹಗುಲ್ ರಾತ್ರಿ ಬಗ್ಗೆ ಎಲ್ಲ ಫೋನ್ಲ ಲಡೇ ಆಗಲ್ಲ ಒನಸುಗತ ಕೊಡನ್ ಸರ್ತಿ ಬರ್ಕ ಆಯ್ತು ದಾನಿ ದೊಡ್ಡಪ್ಪ ಇರು ಒನಸಕ್ಕೆ ನನ್ನವರ ಬರೋಡೆ ಅಣ್ಣ ಈ ಸರ್ತಿ ಖಾಲಿ ಬಂಜಿಡಿ ಕಡ ಪುಡ್ಜ
ಅದೇ ಅಲ್ಲಿ ಜ್ಯೂಸ್ ಲೈಕ್ ಮಲ್ಕೊಳ್ಳಿ ಬಾರ್ಲಾಗಿ ಜ್ಯೂಸ್ ಮಲ್ಕೊಳ್ಳಿ ನಾ ಒಂದು ಜ್ಯೂಸ್ ಮಲ್ಪು ಒಂದು ಜ್ಯೂಸ್ ಆಡಲ್ಲಿ ಪಡ್ಕೊಳ್ಳಿ ಬಲಿ ಕುಲ್ಲೆ ಕುಲ್ಲೆ ಬುಡ್ಪೂಜೆ ಮಾರಾಯಿ ಓಕೆ ಅಂಚ ಉದಯ ಮದ್ರಂಗಿದಾನೆ ಬೈಯಡು ಬರಡು ಗಮ್ಮತ್ತುಂಡು ಮೆಲ್ಲ ಬನ್ನಿ ಮೆಲ್ಲ ಅಲೆ ಕೇಳುಡು ಅಲ್ಲ ಕೇಳಿ ಮೂಲೆ ಪುಂಡು ಈ ಮಂಡೆ ಬೆಚ್ಚ ಮಲ್ಪುಚಿಯ ಐಕ ಪೂರ ವ್ಯವಸ್ಥೆ ಮಲ್ತ ಆತುಂಡು ಪೂರ ವ್ಯವಸ್ಥೆ ಉಂಡತ ಪೂರ ಆತುಂಡು ನಮಗೊಂದು ಸಪರೇಟ್ ವ್ಯವಸ್ಥೆ ಅವಳು ನಾವು ಸಪರೇಟ್ ಕುಲ್ಲುಗ ವಾ ವಾ ಕುಲ್ಲೆ ಕುಲ್ಲೆ ಹಾ ಬತ್ತೋಲ್ ಬತ್ತೋಲ ಬತ್ತೆ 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 ಒಟ್ಟಾಂಡು ಗೊತ್ತಾಂಡು ಕುಲ್ಲೆ ಮಾಮ ಮುಂದಾದೆ ಚಂಡಿ ಚಂಡಿ ಅವು ಒಲ್ಲ ಬಾಲೆ ಒಲ್ಲ ನೀರು ಕೂಸುದು ನಾನು ಪಡ್ಕೆ ಮೋರಿ ಬರಂಗಂಡಿಯ ದೊಡ್ಡಪ್ಪ ಅವು ದಾದ ಬನ್ನಾಗ ಎನ್ನ ಪಪ್ಪ ಒಂಚೂರು ಹುಷಾರಿಜ್ಜಿ ಅರೆಗ್ ಅಲ್ಝೈಮರ್ ಬಂದು ಒಂಜಿ ಸೀಕ್ ಅಂಚಾರೆ ದಾಲತ್ತ ನೆನೆಪೇ ಪೂಜಿ ದೊಡ್ಡಪ್ಪ ಅಂಚ ಏರ್ಲ ಬನ್ನ ಜಿಂಕ್ಲಾರೇನು ಪಿದಾಯಿ ಬುಡ್ ಪೂಜಾ ದೇವಸ್ಥಾನಕ್ಕೆ ಪೋಡು ಬಂದಿತ್ತೆ ಶುದ್ಧೊಡೆ ಪೋಡಾಪುಡು ಗಾಡಿಲ ಪೊಸತ್ತು ಸರಿ ಮಲ್ಲಜ್ಜಿ ಬರ್ಪೇನ್ ಮದ್ನೆಗ್ ಮಾತೆಲ್ಲ ಬರಡು ಬಲ್ಲಕ ನಿನ್ನ ಪಪ್ಪ ಒಳ್ಳೆದಿಯಾ ಪಪ್ಪ ಹಾ ಪಪ್ಪ ಬರ್ತೀರಲ್ಲೇ ಪಪ್ಪ ಇಲ್ಲೇ ಪಪ್ಪ ಪಪ್ಪ ತುಲೆ ಏರ್ ಬೈದೇರ್ ತುಲೆ ಪಪ್ಪ ಗುರ್ತಾನೆ ರೇಗ ಪಪ್ಪ ಅರೆಗಿತ್ತೆ ಹೆರ್ನಲ್ಲಿ ಗುರ್ತಾನೆ ಆಪಿನಜ್ಜಿ ಮಾಮು ಪಪ್ಪ ವಾಣಿನ ಮಾಮತಿ ಪಪ್ಪ ದಾದ ಪಪ್ಪ ಇರು ಅಂಚಪುರ ಪಾತ್ರೆ ಬಲ್ಲಿ ಬಂತಿನತ್ತೆ ಮಾಮು ಒಂಜಿ ಬೊಟ್ಟು ಬಾಜಲಣ್ಣ ಬರ್ಲೆ ಮಾಮು ಆಡಿಗೆ ಕೂರ್ಚಿ ಎಂಕ ಪಂಜರಾಂಡಿಯ ಮಾತೆಲ್ಲ ಮಂದೆ ಬರುಡವ ಬರ್ಪೆ ಪಪ್ಪ ದಾದ ಅವಸ್ಥೆ ಪಪ್ಪ ಇರು ನಮ್ದು ಕಾಲಿ ಚಡ್ಡಿಡು ಬೈದಾರೆ ಇದೇ ಬರೋಚಿ ಬಂದಾಗ ದಾಯಿ ಬೈದಿನಿ ಪಪ್ಪ ಇದೆ ಕಲ್ವೆ ಬನ್ಪಾರಿ ಹಿರ ಪನ್ನೆದ ವಾಣಿನ ಮಾಮನ್ ಪನಂದುಲ್ಲ ಒಕ್ಕಲ ಕಲ್ವೆ ಅನ್ಪಾರ ಪಪ್ಪ ತುಲೆ ಕಾಲಿ ನಮ್ಮಪ್ಪನ ಮಲ್ಲೇಡಿ ಪಪ್ಪ ನೀರು ಇಂಚೆ ಏಸ ಕಟ್ಟಿ ಇಂಚ ಬತ್ತಿನಗಲ ಎದುರು ಇಂಚೆ ಏಸ ಕಟ್ಟುರ್ಚಿ ಪಪ್ಪ ಆಯ್ತು ಎನ್ನ ಮರ್ಯಾದೆ ಮಾತ ಪೋಂಡು ತುಂಬೆ ಇರನ ಲವ್ ಮಲ್ತು ಮದ್ಮೆ ಆದಿನ ಬಂದು ಇಡೀ ಊರು ಡಂಗುರ ಸಾರೊಂದು ಬೈದರಾರು ಇದ ಪೋಯಿನೋಡೆ ಗೊತ್ತುಂಡೆ ಮಲ್ಲಕ್ಕ ನಡೆಗ ಅಲ್ ತುಂಬೆ ಮಲ್ಲ ಬಾಯಿದಾಲು ನನ್ನ ಊರಡಿ ಮಾರೊಂದು ಬರ್ಪೋಲು ಕಾಂಡೇರ್ದು ಬಯ್ಯ ಮುಟ್ಟ ಚಾಕ್ರಿ ಮಲ್ಪ ಇಡೀ ಇಲ್ಲದ ಬೇಲೆ ಮಲ್ಪ ಇಂಗಲ ಬಚ್ಚುಜೆ ಎಲ್ಲೊಂದು ಜೀವತ್ತ ವಾಣಿ ನಿನ್ನ ಪರಿಸ್ಥಿತಿ ಅರ್ಥ ಪುಂಡ್ಯ ಏನೇ ಎನ್ನ ಪರಿಸ್ಥಿತಿ ಇರೆಗ ಅರ್ಥ ಆಪುನು ಆರು ಕೋಡೆ ಮಿನಿ ಬೈದೋಡು ಮೇರೆ ಇಡೀ ಇಲ್ಲಡು ಉರ್ಜಿದಿದ್ದು ಇಡೀ ಇಲ್ಲ ಅಮ್ಮಿ ಪೂಜಿಲೆ ಕದೀದಿದ್ದರು ಏತಂದು ನಿರ್ಮಲ ಮಲ್ಪುನ್ ಪಲ್ಲೆಗೆ ನೀರೆ ಕರೆ ತಗೊಳ್ಳಿ ಎರಡಲ್ಲಿ ಇಲ್ಲದಲ್ಲ ಬರ್ಪನೆ ತೂತರ ಇರು ಮಲ್ತಿನೇನು ತಿನಾರೆಗುವರೆಗೂ ಇರೆಗು ಪಂಡದಾದ ಪ್ರೇತನ ಪಲ್ಲೆಗೆ ಉದು ಮಾತ ಯಾನ್ ಪಡೆಯೊಂದು ಬೈದಿ ಎಲ್ಲ ಹನೆ ಬರನೇ ಸರಿ ಹಿಜ್ಜಿಗೆ ಹೋಗ ಯಾನ್ ಎರಡಲ ದಾದಂದು ಬಂದ್ಬಿನಿ ಉದೇನು ಮಾತ ತೂದು ಬದುಕು ನೆಡ್ದುಂಡತೆ ಆ ದೇವರೇ ನನ್ ಕೊನ ತುಂಡಲ್ಲ ದಾದ ಪಾತ್ರ ಉಂದೇಕೆ ನೀನನ್ನು ಪ್ರೀತಿ ಮಾಡ್ತದ ಮದ್ಮೆ ಆಗ್ತೀನಿ ಈತನ ಏನಾದ್ರು ಪ್ರೀತಿ ಮಲ್ಪನು ಏನ ಸೈಪನ ನಿನ್ ಬಿಡ್ದೆ ನಾನು ಹೆಂಗ್ ಬದುಕಲು ಸಾಧ್ಯ ಉಂಟಾ ಇಲ್ಲ ವಾಣಿ ಯಾನ್ ನೀನ ಮಸ್ತ್ ಪ್ರೀತಿ ಮಾಡ್ತದ ಮದ್ಮೆ ಆಗ್ತೀನಿ ಮಾರೈತೆ ಮುಂದೆ ಪುರ ಪಾತ್ರ ಕೇಂದ್ರ ತಪ್ಪ
ತಪ್ಪು ಎನ್ನನದೆ ಪಪ್ಪನ ಪರಿಸ್ಥಿತಿ ಇಂಚಾಪು ಗೊತ್ತಿತ್ತಿಲ್ಲ ಯಾನ್ ನಿನ್ನ ಮದ್ವೆನೇ ಆತ ಇರದಾದ ಪಾತಿರ್ನಿಯೇ ಬಂಗ ಕೊಡ್ತಾಯ ನಿಕ್ ಮಸ್ತ್ ಬಂಗ ಕೊರಂದಿಲ್ಲ ಇಜ್ಜಿ ಬಂಗ ಅತ್ತು ಎಂಪನ್ಪಿನೇನ್ ಕೇನೆ ಈರ್ ಮಾದ್ರೆ ನಾನು ಪ್ರೀತಿ ಮಲ್ತು ಮದ್ಮೆ ಆತಿನ ಯಾನ್ನ ಅಂಚನೆ ಅದೆ ಈರ್ನ ಬಂಗದ ಪುರ್ತುಗ್ ಯಾನಿರನ್ ಗುರ್ತು ಪಾಡುವೆನ ಪಲ್ಲೆಗೆ ಅಂಡ ಕೆಲವರ ಇಂಚಿನ ಪರಿಸ್ಥಿತಿ ತೂನದ ಪಂದು ಪೋಪುಂಡಿಯೇ ಯಾನ್ ಆರ್ನ ಜಾಗ್ರಿ ಏತ್ಲ ಮಲ್ಪೆಯೇ ಅಂಡ ಆದು ದೂರಡ್ದು ಬತ್ತನ ಎನ್ನ ಮಾಮು ಒಂಜಿ ಪೊಟ್ಟ ಪಾಜಲ್ ಪರಂದೆ ಆಡಿಗೆ ಪೋಯ್ಜರ ಎಂಕು ಬೇಜಾರ ಪೂಜೆ ದಾಯಿಗಿಂತಿನ ಶಿಕ್ಷೆ ಕೊರೊಂದಿಲ್ಲರ ವಾಣಿ ಮಲ್ತಿನ ವಾಪಾಪ ಈ ಶಿಕ್ಷಣ ಮನಸಡಿ ಅಲ್ಲ ಬಲ್ಪೆ ವಾಣಿ ಅಣ್ಣ ಎದುರು ತೋಜಾವ ಜಾತೆ ಎಂಕಲ ಮಸ್ತ್ ಬೇಜಾರಾಪುನು ವಾಣಿ ಈರ್ ಬುಲ್ಪೊರ್ಜಿ ಈರ್ ಬುಲ್ಪುನ ಎಂಕು ತೂವರೆಗ ಆಪುಜಿ ವಿಷಯ ಬಂದ್ಪೆ ಅವು ಏತ್ ಸರಿ ಏತ್ ತಪ್ಪುಂದು ಎಂಕಲ ಗೊತ್ತುಜ್ಜಿ ಹೌದವಾಣಿ ಮಾಮುನ ಈ ಪರಿಸ್ಥಿತಿ ಎಂಕಲ ತೂವರ ಸಾಧ್ಯ ಇಜ್ಜಿ ಅಲ್ಪ ಅಲ್ಪ ಬೂರುನು ಲಕ್ಕೊನ್ನು ಆತ ಆತ ನೆತ್ತೆರು ಪಾಪ ಬೇನೆ ಐಕ ಡಾಕ್ಟರ್ ನ ಮರ್ದಿಲ ನಡಪುಜಿ ಬಂತೇರತೆ ಅರೆಗು ನಮ್ಮ ದಯಾಮರಣ ಕೊರಣಿಂಚೆ ವಾಣಿ ದಾದ ಪತ್ತರುന്നിಲ್ಲಯ ಎನ್ನ ಪಪ್ಪನ ಕೇಳೋದು ಪನಂದಿಲ್ಲನಾ ಇಜ್ಜಿಯೇ ಎಂಕು ಗೊತ್ತುಜ್ಜಿ ಅಣ್ಣ ಪರಿಸ್ಥಿತಿ ಎಂಕಾರೆ ನನ್ನ ತೂವರ ಸಾಧ್ಯ ಇಜ್ಜಿ ಪಾಪಯೇ ದೆ ಯಾಂಪನ್ಪಿನನ್ ಕೇನ್ಲೆ ಆ ಜಾಗಡಿಯನ್ನ ಪೊಪ್ಪಮಿ ನೀತುದುಂಡಲ ಯಾನು ಒಂದೇನೆ ಮಲ್ತಿದ್ವೆ ಮಸ್ತ್ ಬಂಗೋಡ್ ಅಂಕೆ ಅಲ್ಲಪ್ಪ ಒಂಜಿ ಯಕ್ಷಗಾನ ಕಲಿಟ್ ಈರ್ ಕೆಲಸ ಮಲ್ತಾಡಲ್ಲ ఎక్కువ ಬಂಗಲ ಕೊಡ್ತಿದ್ದಾರೆ ಪಪ್ಪ ದೇವರೆಂಕ ಮಹತ್ವ ಶಕ್ತಿలో ಕೊರಿಯರು అని అండ మర్న ఈ సీకన్ గుణాల్పన శక్తి కొర్చారు ఎంక ಎಂಕಾರಿಟ್ಟ ನರನ ತೋರ ಅವಂದಿಚ್ಛ ಯಾನಿಕ ಭಂಗ ಕೊಡ್ತಾವಣ್ಣ ಎನ್ನ ಅಮ್ಮ ಮಿನಿ ಜೋಡು ಪುಂಡ ಯಾನಿಕ ಇದು ಭಂಗ ಕೊಡ್ತಾ ಇಲ್ಲ ಎಂಕ್ಲಾರಿನ್ ತೋರ ಅವಂದಿಚ್ಛ ಎಂಕ್ಲ ಭಂಗ ಕೊರೊಂದಿಲ್ಲ ವಾಣಿ ಅಂದುವಾಣಿ ಪಪ್ಪನ ಶ್ರೀಕಾಂತ ಗುಣವಂತರ ಸಾಧ್ಯಚ್ಚಿ ಅರೆ ಗೊಂಜಿ ನಮ್ಮದೇ ನಿದ್ರಾಂಡಲ್ ಕೊರ್ಕನ ವಾಣಿ
ಅಂಚಂಡ ಇತ್ತ ಪಪ್ಪ ನೀಚೆ ತಿರ್ಪಿದ್ದು ವಾಣಿ ಅರೇನು ವಾಣಿ ಕೆಕ್ಕಿಲು ಬಲ್ವಾಣಿ ಕೆಕ್ಕ ಚಂಡವಾಣಿ ವಾಣಿ ಉಗ್ಗೆಲ್ಲ ನುಗ್ಗುಗನ ಇರ್ದಾದ ಪಾತಿರ್ನಿಯೇ ಬೇನೆ ತಡೆತೋಯ್ನೆ ಇರಿಯೇ ವಾಣಿ ಬೊಕ ದಾದ ಮಲ್ಕೊಂಡು ವಾಣಿ ಬೊಕ ದಾದ ಮಲ್ಕೊಂಡು ನಮ್ಮ ಬೊಕ ಹಿಂಗೆ ದಾದ ಅಲ್ಪಡುದು ಗೊತ್ತೊಂದು ವಾಣಿ ಯಾನು ಆರೆಗ್ಲ ಬಂಗ ನಿಕ್ಲ ಬಂಗ ವಾಣಿ ಸಮಾಧಾನ ಮಾಡ್ತಾನೆ ದಾದಾ ಒಂದಾಡಿ ತಿನ್ಕೊಂಡು ಜಾಗ ಇಟ್ಕೊಂಡು ಓ ಅಪ್ಪ ಅವನ್ ಬಾಯ್ ಮಾಡೋರ್ಚಿ ಮಾರೇದಿ ಅವ್ ಏನಿ ಪಾಸಾರ ದೀದು ಗೊಬ್ಬರಬೋ
ಮೆಲ್ಲ ಯಾನು ಯಾದ ಸಾನು ఇంకేత బంగాడల మల్లెచ్చి ఏర్దాల పంటల మల్లెచ్చి యానారెందు అన్వే యానార చాకరి మల్పే మామా ఇచ్చి మామా ఇంకొందు పొడిచి మామో ದೇ ಅಮ್ಮೆರಿಯೇ ಬಲ ಅಮ್ಮೆರಿಯೇ ಅಮ್ಮೆರಿ ಕಣ್ಣಿಗೆ ತೋಜಂದಿನ ದೇವರಿಯೇ ಬದುಕು ಮುಗಿಡಲ ಮರಬಡೆ ಅಮ್ಮೆರನು ಮೋಕಿದ ಸಾಹುಕಾರನು ತೋಜದಿ ತೆಲಿಗೆಡಿ ಬಚ್ಚಂದಿ ನೋನೆಡಿ ಬಿರವುಡೆ ಉಂತಿನಾರು ಮುಗಿಯಂದಿ ಕುಸಲಡು ಮಾಜಂದಿ ಮೋಕೆಡು ಬದುಕುದ ಮಾಯಡು ಸತ್ಯದ ರಂಗಡು ತೆಲ್ತಿನ ಗುರಿಕಾರನು ಬೇನೆದ ಊರುಡು ಧೈರ್ಯದ ಪಚ್ಚೆಡು ಕುಸಿತ ಸಾಧಿತೋ ಜಾಯರು ಜೋಪುಲೆ ಕನನು ಬೆರಿಟು ಕಟ್ಟೊಂದು ಸಂಸಾರಗು ಬುಗೆರಾಯರು ಬೆಂಪಿನ ಬೆಗರುಡು ಬಡವುನು ತೆಕ್ಕಾಯರು ಕೋಪದ ಪಾತೆರಡು ತಪ್ಪುನು ಕಿದ್ದಿಯರು ಕಷ್ಟನು ಗೆಂದಿನಾರು ಅಂದು ಅಮ್ಮೇರಿ ಏ ಪೊಗಲ ಕಣ್ಣಿಗೆ ತೋಚಂದಿನ ದೇವೇರು ಬರವು ಸರವು ತಲ್ಪಾದೆ ನಮನು ಮಲ್ಯ ಮಲ್ಪುನು ಅಮ್ಮೇರಿ ಅಮ್ಮೇರಿ ಏ ಪೊಗಲ ಕಣ್ಣಿಗೆ ತೋಚುಚೇರು ಪ್ರಾಯದ ಕಾಲಡು ಅಪ್ಪೆಮ್ಮೆನು ಬೇತೆ ಮಲ್ಪಡೆ ಬೇತೆ ಕುಲ್ಲವಡೆ ಎಲ್ಲೆ ನಿಕುಲ್ಲ ಪ್ರಾಯದ ಬರ್ಪಾಡು ಅಮ್ಮೇರಿ ಏ ಪೊಗಲ ಕಣ್ಣಿಗೆ ತೋಚಂದಿನ ದೇವೇರು ಒಂದು ಗಂಟೆ 2 ನಿಮಿಷಗೂ
ನಾಲಸೊಪ್ಪರ ಪ್ರಾದೇಶಿಕ ಸಮಿತಿದ ಚಂದ ನಾಟಕ ಶುರುವಾರಂಡು ಒಂಜಿ ಒಂಜಿ 5 ನಿಮಿಷ ಇದ್ಲೇನ ಲೆಪ್ಪು ಅಂಜನೆ ತಡೆ ಸಮಿತಿದ ಕಾರ್ಯಾಧ್ಯಕ್ಷರು ಹರೀಶ್ ಪೂಜಾರಿ ಅಂಚನೆ ಕಾರ್ಯದರ್ಶಿ ಪೂರ್ಣಿಮಾ ಅಕ್ಕ ಅಂಚನೆ ಅಕಲ್ನ ಉಪ ಕಾರ್ಯಾಧ್ಯಕ್ಷರು ಕೋಶಾಧಿಕಾರಿ ಏರ್ಲೈತನಿಂದ ವೇದಿಕೆಗೆ ಬರಡು ವಿನಂತಿ ಮಲ್ತೊಂದುಲ್ಲ. ಸಾಂಸ್ಕೃತಿಕ ಉಪಸಮಿತಿದ ನನ್ನ ರಡ್ಡು ನಾಟಕ ನಡಪರಂಡು ಇತ್ತ ನಲಸಪರ ಸ್ಥಳೀಯ ಕಚೇರಿದ ಗಣೇಶಣ್ಣನ ಮುಂದಾಳತ್ತೋಡು ಚಂದ ನಾಟಕ ಅಂಚನೆ ಬೊಕ್ಕ ಮುಳುಂಡು ಸ್ಥಳೀಯ ಕಚೇರಿದ ಮೋಕ್ಷ ನಾಟಕ ನಡಪರಂಡು ಮುಂದೆ ಕಲಾನಿಕಲ ಇಂಚಿನ ಹೆಚ್ಚಿನ ಸಹಕಾರವನ್ನು ಕುರುಡು ಬಂದಕ್ಕೆ ಏನೊಂದಿಲ್ಲ ಕೋಡ ಇನಿ ಮೂಜಿ ದಿನ నుంచి ನಡಪುನಂಚಿನ ನಾಟಕ ಈ ಕಾರ್ಯಕ್ರಮದ ಪೂರ ನಿರ್ವಹಣೆ ಎಂಗಲ ದಾಲ ಮಂಡೆ ಬೆಚ್ಚ ಒಪ್ಪದಿನಂಚಿನ ಒಂಜಿ ನಿರ್ವಹಣೆ ಸಮಗ್ರ ನಿರ್ವಹಣೆ ಗೆತ್ತುನಂಚಿನ ಮನೋಹರ್ ಶೆಟ್ಟಿ ನಂದಳಿಕೆ ಸಾದಯ್ಯ ಜಗದೀಶ್ ರೈ ಮೊಕಲೆಗ್ ನನೋರ ಬಿಲ್ಲವರ ಅಸೋಸಿಯೇಷನ್ ಪರವಾದ ಅನಂತ ಧನ್ಯವಾದ ಕೊರೊಂದುಲ್ಲ ದಯಪಂಡ ಪೂರ ನಿಕುಲು ಪರ ಸ್ಟೇಜ್ ಇಡು ತಗೊಂದುಲಾರ ಒಂಜಾತ್ ಸೆಟ್ಟಿಂಗ್ ಒಂಜಾತ್ ವ್ಯವಸ್ಥೆ ವ್ಯವಸ್ಥೆ ಮಲ್ದಿನಿ ಮನೋರಂಜನೆ ಸಾದಯ್ಯರು ಮೊಕಲ ಒಂಜಿ ಮುತುವರ್ಜಿಡೆ ಈ ನಾಟಕೋತ್ಸವ ಈತ ಪೊರ್ಲು ಅವರ ಮುಖ್ಯ ಕಾರಣ ಅವತ್ತಂದ ಈ ವೇದಿಕೆಡು ರಂಗಪ್ಪ ಪೂಜಾರ್ಲು ಕುಲ್ದಿರು ಸೆನ್ಸರ್ ಕಾಪಿದ ಸದಸ್ಯರು ಅನ್ನಲ ಸಹಕಾರ ಮಸ್ತ್ ನಮಕುಂಡು ಇಂಚನೆ ಅರ್ನ ಸಹಕಾರ ಕೇಳುವುದಿಲ್ಲ. ಹಲೋ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ಆಯೋಜನೆ ಮಲ್ದಿನ ಚಿತ್ರ ನಾರಾಯಣ್ ಗುರು ನಾಟಕೋತ್ಸವ ಸಾಂಸ್ಕೃತಿಕ ವಿಭಾಗದ ಆಶ್ರಯಡು ಈ ಪೊರ್ತುಗು 24, 25, 26 ಅಕೇರಿದ ದಿನ ನಮ್ಮ ತೂವೊಂದುಲ್ಲ ಬಂದುಲೆ ಕಾಂಡದ ಪೊರ್ತುಗು ಅಂಧೇರಿ ಸ್ಥಳೀಯ ಕಚೇರಿದ ಪರವಾದ ಸಾಕ್ರೇಟರೀಸ್ ಪನ್ಬಿನ ಒಂಜಿ ಎಡ್ಡೆ ಐತಿಹಾಸಿಕ ನಾಟಕ ಅಂಡ್ ಐದು ಬೊಕ್ಕ ಇತ್ತೆ ಪ್ರಸ್ತುತ ಥಾನೆ ಲೋಕಲ್ ಆಫೀಸ್ದ ಬರಿ ಪೊರ್ಲುದ ಸಾಮಾಜಿಕ ನಾಟಕ ಥಾನೆ ಲೋಕಲ್ ಆಫೀಸ್ದ ಬರಿ ಪೊರ್ಲುದ ಸಾಮಾಜಿಕ ನಾಟಕ ಅಮ್ಮೇರು ಕಣ್ಣಗು ತೋಜಂದಿನ ದೇವೇರು ನಿರ್ದೇಶನ ಮಲ್ದಿನ ಬಾಬಾ ಪ್ರಸಾದ್ ಅರಸುಲು ಅಂಚನೆ ನೆತ್ತ ರಚನೆ ಮಲ್ದಿನಿ ವಿಶ್ವನಾಥ್ ಸರ್
మరి పొర్లుದ ನಾಟಕ ಅದು ನನದುಂಬುಗು ಮುಲುಂಡು ಸ್ಥಳೀಯ ಕಚೇರಿದ ನನದುಂಬುಗು ನಲಸೋಪರ ಸ್ಥಳೀಯ ಕಚೇರಿದ ಒಂಜಿ ಪೊರ್ಲು ಗಂಟೆದ ನಾಟಕ ಈ ವೇದಿಕೆ ನಡಪರೆಗೊಂಡು ಪೊರ್ಲು ಚಂದ ಒಂಜಿ ಮೊಬೈಲ್ ತಿಕ್ಕುದನು ಜಯಂತಿ ಉಳ್ಳಲ್ಲ ಕೈಟುಂಡು ಏರ್ನ ಮೊಬೈಲ್ ದಕ್ಕಡ್ ಪೋತುಂಡ ಮೊಬೈಲ್ ಒಂಜಿ ತಿಕ್ಕುದುಂಡು ಏರ್ಲ ಬುಡ್ದು ಬೋಡ್ತೇನೆ ಅವು
ಸಂದಾವಂದುಲ್ಲ ಮೇರೆಗೆ ಉಪಾಧ್ಯಕ್ಷರ ಸುರೇಶ್ ಕುಮಾರ್ ಸರ್ ಬತ್ತ ಕೇನೊಂದುಲ್ಲೆ ಬಾಲೆ ಸಾನ್ವಿ ವೇದಿಕೆ ನಿಮಿತ್ತ ಬರೋಡು ಬಂದು ಕೇನೊಂದುಲ್ಲೆ ಬಲೆ ಬಾಲೆ ಅಂಚನೆ ಮುಂಬೈ ಮಹಾನಗರ ತೂಯಿನಂಚಿನ ಒಂದು ಎಡ್ಡೆ ಕಲಾವಿದೆ ಸುನೀತಾ ಸುವರ್ಣ ಬಲೆ ಸುನೀತಾ ಸುವರ್ಣಲ ವೇದಿಕೆ ನಿಮಿತ್ತ ಬರೋಡು ಬಂದು ಕೇನೊಂದುಲ್ಲೆ ಅಂಚನೆ ಈ ನಾಟಕ ಯಕ್ಷಗಾನ ರಂಗೋಡು ಬೆನ್ಪಿನಂಚಿನ ಶೈಲೇಶ್ ಸುವರ್ಣರ್ನ ವೇದಿಕೆ ನಿಮಿತ್ತ ಬರೋಡು ಬಂದು ಕೇನೊಂದುಲ್ಲೆ ಮಕ್ಕಳ ಸನ್ಮಾನಗೂ ಮಹಿಳಾ ವಿಭಾಗದ ಕಾರ್ಯದರ್ಶಿ ಅಂಚಿನ ಲತಾ ಬಂಗೇರ ಹುಟ್ಟಾವಡು ಬಂದು ಕೇನು ಬಲೆ ಲತಾ ಕಬಲೆ ಬಂದುಲೆ ಮುಂಬೈ ಮಾಯಾನಗರದ ಒಂಜಿ ಹಿರಿಯ ಕಲಾವಿದಿ ಅಂಚನೆ ಯಕ್ಷಗಾನ ಕಲಾವಿದೆ ಇಂಚಿಪ್ಪುಗು ಯಕ್ಷಗಾನ ರಂಗಸ್ಥಳುಡು ಒಂದು ಎಡ್ಡೆ ಪುದರ್ ಪಡಿನ ಸುನೀತಾ ಸುವರ್ಣರೆಗ್ಲ ಈ ಪೊರ್ತುಗು ವೇದಿಕೆಗೆ ಎತ್ಕೊಂದುಲ್ಲ ಅಂಚನೆ ಸಾನ್ವಿ ಬನ್ಪಿನ ಬಾಲೆ ಈ ಪೊರ್ತುಗು ಗೌರವ ಸಂದ ಒಂದುಲ್ಲ ಒಂಜಿ ಜೋರಾಯಿನ ಕೈತಾಡಿನ ಮತಟ್ಟೋಡು ಕಲಾವಿದರು ರಂಗಭೂಮಿಡ್ ಪುಟ್ಟೋಡು ದಂಡ ನಿಗಲ್ನ ಕೈತಾಟಿ ಬಾರಿ ಪ್ರಾಮುಖ್ಯ ಬಾರಿ ಅಗತ್ಯ ಪುನಕ್ಕೆ ಇಂಚಿತ್ತಿನ ಯುವ ಕಲಾವಿದರಿಗೆ ನಿಗಲ ಸಂಪೂರ್ಣವಾದ ಪುನಃ ಸಹಕಾರ ನಿಗುಲ್ಕರಡು ಅಂಚನೆ ದುಂಬುದ ಗೌರವ ಸುನೀತಾ ಸುವರ್ಣರಿಗೆ ಶನಿಕಥ ಗ್ರಂಥ ಪಾರಾಯಣೋಡ್ಲ ಒಂದು ಎಡ್ಡೆ ಅರ್ಥಧಾರಿಯಾದ ಮೆನ್ಗೊಂದುಲ್ಲೇರೆ ಐತ ಒಟ್ಟಿಗೆ ಯಕ್ಷಗಾನ ಕಲಾವಿದ ಯಕ್ಷಗಾನ ರಂಗಸ್ಥಳೋಡರ್ನ ಸೇವೆನ್ ಮಲ್ತೊಂದುಲ್ಲೇರೆ ನಾಟಕ ರಂಗಭೂಮಿಡ್ ನಾಯಕಿ ನಟೆ ಅಂಚನೆ ವೇತೋ ಪಾತ್ರೋಡು ಮಲ್ದಿನ ಸುನೀತಾ ಸುವರ್ಣರಿಗೆ ಬೊರ್ತುಗು ವೇದಿಕೆದ ಗೌರವ ಸಂದಾವನುಲ್ಲ ಬಂದುಲೆ ಒಂಜಿ ಮಲ್ಲ ವೇದಿಕೆಡ್ ಮೂಜಿ ಕಲಾವಿದರಿಗೆ ಗೌರವ ಸಂದಾಯನೆಗಳ ಜೋರಾಯಿನ ಕೈತಾಡಿದ ಸ್ವರ ಈ ಕಲಾವಿದರಿಗೆ ಶೈಲೇಶನ್ನ ವೇದಿಕೆ ನಿಮಿತ್ತ ಬರೋಡು ಕೇನು ಶೈಲೇಶನ್ನೇ ಅಂಚನೆ ಶೈಲೇಶ್ ಸುವರ್ಣರೆ ದಯಮಲ್ತದ ವೇದಿಕೆ ತಮಿತ್ ಬರಡು ಮುಂಬೈ ಮಹಾನಗರದ ಹಿರಿಯ ಸಂಘಟಕೆ ಕಲಾ ಪೋಷಕೆ ಅಂಚನೆ ಮೀರಾಬೈಂದರ್ ಸ್ಥಳೀಯ ಕಚೇರಿ ಸದಸ್ಯರ ಹೆಂಚಿನ ಚಿತ್ರಾಪ್ ಕೆ ಎಂ ಕೋಟ್ಯಾನ್ ವೇದಿಕೆ ನಿಮಿತ್ತ ಬತ್ತು ಗೌರವ ಗೀತೆ ನೋಡಿ ಬಲೆ ಚಿತ್ರಾಪ್ ಕೆ ಎಂ ಕೋಟ್ಯಾನ್ ಜಿಕೆ ವೇದಿಕೆ ನಿಮಿತ್ತ ಮತ್ತು ಗೌರವ ಮಾಡಬಲ್ಲೆ ಬಲೆ ಜಿಕೆ ಅಣ್ಣ ಬಂದುಲೆ ಶೈಲೇಶ್ ಸುವರ್ಣರಿಗೆ ಪೊರ್ತುಗು ವೇದಿಕೆದ ಗೌರವ ನಮ್ಮ ಕೊರೊಂದುಲ್ಲ ಕೇಶವ ಕೋಟ್ಯಾನ್ ಜೊತೆ ಅವಡು ಬಂದು ಕೇನು ಬಲೆ ಕೇಶವ ಕೋಟ್ಯಾನ್ ರೀ ಶೈಲೇಶ್ ಸುವರ್ಣರಿಗೆ ಚಿತ್ರಾಪ್ ಕೆ ಎಂ ಕೋಟ್ಯಾನ್ ಗೌರವ ಮಲ್ಪರ ಬಲೆ ಒಂಜಿ ರಂಗಭೂಮಿ ಎದುರುಡು ಎತ್ತು ಪೊರ್ಲು ತೋಜುನ ಪಿರೌಡ ಐತ ಪಿರೌಡ ಆತೆ ಬೆನ್ಪಾಟಿಗೆ ಒಪ್ಪುಂಡು ಕರಿನ 30 ವರ್ಷದ ದಿಂಚಿ ರಂಗಭೂಮಿಗೆ ಪರ್ದದ ಪಿರ ಉಂಟುದು ಅವೇತೋ ತನ್ನ ಕೊಡುಗೆಯನ್ನು ಗುರ್ತಿನ ಶೈಲೇಶ್ ಸುವರ್ಣರಿಗೆ ಪೊರ್ತುಗು ವೇದಿಕೆದ ಗೌರವ ನಮ ಸಂದ ಒಂದುಲ್ಲ ಈ ಪೊರ್ತುಗು ಗುರುನಾರಾಯಣ ನಾಟಕೋತ್ಸವಡು 3 ದಿನ ನಿರಂತರವಾದ ನಮ್ಮೊಟ್ಟಿಗಿತ್ತಿನ ಶೈಲೇಶ್ ಸುವರ್ಣಗೆ ವಂದನೆ ಅಂಚನೆ ಮೀರಾಬೈಂದರದ ಹಿರಿಯ ಸದಸ್ಯರಾದ ಒಬ್ಬನ ಕೆ ಎಂ ಚಿತ್ರಾಪ್ ಮೇರೆಗೆ ಈ ಪೊರ್ತುಗು ವೇದಿಕೆದ ಗೌರವ ಸಂದ ಒಂದುಲ್ಲ ಜೋರಾಯಿನ ಕೈತಾಟಿ ಕುಟ್ಟಿ ಸರ್ ಓಲಿತ್ತಿರ ದಯಮಲ್ತದ ವೇದಿಕೆ ತಮಿತ ಬರಡು ನವೀನ್ ಪಡುವಿನ ಮೋಕೆದ ಲೆಪ್ಪುಗು ವೇದಿಕೆ ತಮಿತ ಬರ್ತದ ಗೌರವ ಸಂದಾವಣದ ವಿನಂತಿ ಮಲ್ತೊಂದುಲ್ಲೆ ಬೈಂದರ್ ಸ್ಥಳೀಯ ಕಚೇರಿದ ಶೇಖರ್ ಗುರುಸ್ವಾಮಿ ಬೈಂದರ್ ಸ್ಥಳೀಯ ಕಚೇರಿ ಸೆಂಟ್ರಲ್ ಆಫೀಸ್ದಕ್ಕೆ ಪ್ರಾಯೋಜಕತ್ವ ಕೊಡ್ತೀರಿ ಶೇಖರ್ ಗುರುಸ್ವಾಮಿ ಕಾರ್ಯಾಧ್ಯಕ್ಷರ ವೇದಿಕೆ ನಿಮಿತ್ತ ಬರ್ತದ ಕೇಶವ ಕೊಂಟ್ರೇಂದ್ರ ರವಿ ಸನಿಲ್ರ ಗೌರವ ತೊಗೊಂಡು ಬಂದು ಕೇಳೋದಿಲ್ಲ ಬಲೆ ಜಗನ್ನಾಥ್ ಸರ್ ಓಲಿತರ ನಾನು ದಯಮಲ್ತದ ವೇದಿಕೆ ತಮಿತ ಬರಡು ಜಗನ್ನಾಥ್ ಸರ್ ಪ್ಲೀಸ್ ಬಲೆ ಜಗನ್ನಾಥ್ ಸರಿಗೆ ಬರೆದು ವೇದಿಕೆದ ಗೌರವ ನಮ್ಮ ಸಂದ ಒಂದುಲ್ಲ ಅಂಚನೆ ಮೋಹನ್ ಸಾಲ್ಯನ್ರು ದಯಮಲ್ತದ ವೇದಿಕೆದ ಮಿತ್ತ ಬರಡು ವಿನಂತಿ ಮಲ್ತದಿಲ್ಲ ಕಲಾ ಜಗತ್ತು ಮುಂಬೈದ ಒಂಜಿ ಹಿರಿಯ ಹಾಸ್ಯ ಕಲಾವಿದೆ ಪ್ರಸ್ತುತ ಡೊಂಬೆಲಿಡಿ ಸಾಯಿನಾಥ್ ಮಿತ್ರ ಮಂಡಲದ ಅಧ್ಯಕ್ಷರಾದುಲ್ಲೇರಿ ದಯಮಲ್ತದ ವೇದಿಕೆದ ಮಿತ್ತ ಬರ್ತದ ಗೌರವದ ತೊಗೊಂಡು ವಿನಂತಿ ಮಲ್ತೊಂದುಲ್ಲ ಮೋಹನ್ ಸಾಲ್ಯನ್ರು
ಮೋಹನ್ ಗುರುವ ಸಾಲಿಂದ ಮಲ್ದ ವೇದಿಕೆದ ಮಿತ್ತಿಗೆ ಬರ್ತದೆ ವೇದಿಕೆದ ಗೌರವದ ತೊಂದು ವಿನಂತಿ ಮಲ್ತೊಂದುಲ್ಲ. ವಂದನೆ ಕೃತಜ್ಞತೆ ಸಲ್ಲಿಸೋದಿಲ್ಲ. ಬಂದುಲೆ 1 ಗಂಟೆ 7 ನಿಮಿಷಗೂ ನಮ್ಮ ದುಂಬುದ ಚಂದ ಕಾಂದಿವಲಿದ ವಾರ್ಜ ಕರ್ಕೇರ ಬರ್ತದ ಪೂತಗುಚ್ಚಗೆ ತೊಗೊಂಡು ಬಂದು ಕೇಳಲ್ಲ ವಾರ್ಜ ಕರ್ಕೇರ ಬಲೆ ಅಂಚನೆ ಬಿಲ್ಲವರ ಅಸೋಸಿಯೇಷನ್ದ ಮಹಿಳಾ ವಿಭಾಗದ ಸದಸ್ಯರ ಏನಂಚಿನ ಪೂಜಾ ಪುರುತೋಷಂ ಕೋಟೆ ಎಲ್ಲ ವೇದಿಕೆ ಮಿತ್ತು ಬರೋಡು ಬಲೆ ಸೊನ್ಪತ್ನಾಲೆ ವಾರ್ಷಿಕೋತ್ಸವ ದಿನ ತನಿ ನಿಕಲ ರಂಗೋಲಿದ ಬಾರಿ ಪೊರ್ಲದ ರಂಗೋಲಿ ಮಲ್ದರು ಐತೋಟು ಕುಸುಮಕ್ಕಲ ಹುಟ್ಟು ಬಲೆ ಮೊಕಲಿನ ಗೌರವ ಮಲ್ಪಾರ ಜಯಂತಿ ಉಳ್ಳಲ್ ಶಕುಂತಲ ಮೇಡಮ್ ವೇದಿಕೆ ನಿಮಿತ್ತ ಬರೋಡು ಐತೊಟ್ಟಿಗೆ ಲತಾ ಕಲಾ ವೇದಿಕೆ ನಿಮಿತ್ತ ಬರೋಡು ಬಂದು ಕೇಳಿದ್ರು ಬಲೆ ಒಂದು ತೊಟ್ಟಿಗೂ ಪುರುಷೋತ್ತಮನ್ನೆಲ್ಲ ಜೊತೆ ಅವಡು ಬಂದು ಕೇಳೋದಿಲ್ಲ. ಜಯಂತಿ ಮೇಡಮ್ 2-3 ಸಲ ಬಂದಿರು ದಯಪಂಡ ಕಾಂದಿವಲಿದ ಸ್ಥಳೀಯ ಕಚೇರಿದ ಬಾರಿ ಪೊರ್ಲುದ ದೈವದ ಇಲ್ಲ ಮಲ್ತಿನಿಟ್ಟು ಮಲ್ಲ ಸಹಕಾರ ಅಕ್ಕನುಂಡು. ನಲಸೊಪ್ಪರದ ಉಪ ಕಾರ್ಯಾಧ್ಯಕ್ಷರ ಹೆಣಚಿನ ಸುಧಾಕರ ಪೂಜಾರಿ ಬೈದಿರು ಅರೆನ್ನ ಆರ್ಥಿಕವಾದಿಗಳು ಸ್ವಾಗತ ಮಲ್ತೊಂದಿಲ್ಲ. ಬಿಲ್ಲವರ ಅಸೋಸಿಯೇಷನ್ದ ಸಾಂಸ್ಕೃತಿಕ ಉಪಸಮಿತಿಯ ಕಾರ್ಯಕ್ರಮಗೂ ಮಾಜಿ ಡೈರೆಕ್ಟರ್ ರಾಜವಿ ಸಾಲೆಯನ್ನು ಬೇದಿರು ಅರಣ್ಯ ನಾನು ಸ್ವಾಗತ ಮಲ್ತೊಂದಿಲ್ಲ. ಬೊಕ್ಕದ ಕಾರ್ಯಕ್ರಮ ಮಾತೇರನ ಗೌರವ ಮಲ್ಪರಲ್ಲ ನಮ್ಮ ರವೀಣ್ ಒಂಚೂರು ವೇದಿಕೆ ನಿಮಿತ್ತ ಬರೋಡು ರವಿ ಸನಿಲ್ राजेंद्र महडेश्वर जी आइए. ಮೂಮೆಂಟ್ ಉಂಟು ಮೂಮೆಂಟ್ ಪೂರ ಆಲ್ ಸೆಟ್ ಗೆಸ್ಟ್ ಆಗಲ್ಲ ಪೂರ ಆಲ್ ಸೆಟ್ ನಂಗೆ ಗುರ್ಚಿ ಬೊಕ್ಕನ ಮೂಮೆಂಟ್ ಉಂಟು ಫಸ್ಟ್ ಸೆಕೆಂಡ್ ಹಿಡಿದ ರಾಜೇಶ್ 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 ಅಣ್ಣ ಇತ್ತೆ ವೇದಿಕೆ ಗೆಸ್ಟ್ ಆಗಲ್ಲ ಒಂದು ಶಾಲ ನಿಖಿಲ್ ಸಟ್ ನಿಖಿಲ್ ಸಾಂಸ್ಕೃತಿಕ ಉಪಸಮಿತಿದ ಪ್ರತಿಯೊಂದು ಕೆಲಸ ಕಾರ್ಯಗಳ ಬಿಲ್ಲವರ ಅಧ್ಯಕ್ಷರ ಹೆಂಚಿನ ಹರೀಶ್ ಜಿ ಅಮೀರನ ಮಲ್ಲ ಮಟ್ಟದ ಸಹಕಾರ ಪುಡು ದಯಪಂಡ ನಮ್ಮ ಸಾಂಸ್ಕೃತಿಕ ಉಪಸಮಿತಿದ ಅಂಡರ್ಡು ಯಕ್ಷ ಅಷ್ಟಮಿ ನವಮಿ ದಶಮಿ ಯಕ್ಷೋತ್ಸವ ಅವತ್ತಂದ 8ನೇ ವರ್ಷದ ಬಾರಿ ಪೊರ್ಲದ ವಾರ್ಷಿಕೋತ್ಸವ ಕಾರ್ಯಕ್ರಮ ಅಲ್ತ ಒಂದು ಮಾತ ಕಾರ್ಯಕ್ರಮಗಳ ಪ್ರೇರಣೆ ಅವತ್ತಂದ ಸಹಕಾರ ಮಲ್ಪನಾರು ಬಿಲ್ಲವರೇಶನ್ ಅಧ್ಯಕ್ಷ ಹರೀಶ್ ಜಿ ಅಮೀನ್ರು ಅರ್ನ ಈ ಒಂಜಿ ಪೊರ್ಲದ ಸಹಕಾರಡು ನಮ್ಮ ಯುವಕರಿಗೆ ನನಾತ ಎಡ್ಡೆ ಬೇಲೆ ಮಲ್ಪರ ಮಾರ್ಗದರ್ಶನ ಒಂದುಂಡು ಅವತ್ತಂದ ಬಿಲ್ಲವರೇಶನ್ನ 35 ಕಮಿಟಿಲ ಬಾರಿ ಪೊರ್ಲದ ಸಹಕಾರ ಮಲ್ತೊಂದುಲ್ಲರು ಮೂಜಿದಿಂದ ಕಾರ್ಯಕ್ರಮ ಲಾಯ್ಕಾಂಡು
ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ಸೊನ್ಪತ್ತ 4 ವರ್ಷದ ಇತಿಹಾಸನು ಪಡೆತೊಂದು 95ನೇ ವರ್ಷದಂಚಿ ಪಜ್ಜಿನ ದೀಪಿನಂಚಿನ ಈ ಪೊರ್ಲ ಗಂಟದ ಈ ಸಮಯಡು ಮೂಲು ನಡಪನಂಚಿನ ಈ ಮಾಮಲ್ಲ ಉಚ್ಚಯ ತುಳು ನಾಟಕದ ಉತ್ಸವ ಬಾರಿ ಪೊರ್ಲು ನಡಪ ಇನಿ ಮೂಜಿನೇ ದಿನತ್ತ ಸಮಾರಂಭ ನಡತುಂಡು ಪೊರ್ಲಗಂಟದ ನಾಟಕಗಳು ಪೊರ್ಲಗಂಟದ ಕಾರ್ಯಕ್ರಮಗಳು ಪೊರ್ಲಗಂಟದ ಸನ್ಮಾನಗಳು ನಡತುಂಡು ಪಂಡ್ರೆ ನಂಗೆ ಬಾರಿ ಸಂತೋಷ ಒಂದುಂಡು ಹರೀಶ್ ಜಿ ಅಮೀನ್ ಮೇರ್ನ ಘನ ಅಧ್ಯಕ್ಷತೆಡು ಬಾರಿ ಪುರ್ಲದ ಮಸ್ತ್ ಕಾರ್ಯಕ್ರಮಗಳು ನಡತೊಂದುಂಡು ನನ್ನ ದುಮ್ಮುಗುಲ ಮಲಮಲ್ಲ ಯೋಜನೆಗಳನ್ನು ಪಾಡೊಂದು ಒಂಜಿ ಎಡ್ಡೆ ಸಾದಿಡು ದುಂಪೋಪಿನಂಚಿನ ಮಲ್ಲ ಸಾಧನೆ ಇನಿ ನಮಕ್ ಇಂಚಿನ ಒಂಜಿ ಅಧ್ಯಕ್ಷತೆ ತೆಗೆದಿನ ನಮಕ್ ಆ ಗುರುದೇವಿರ್ ಕರಿಸಾಯಿನ ಕಾಣಿಕೆ ಪಂದ ನಮ್ಮ ಎನ್ನೋಡು ಅಂಜನೆ ಆರ್ನ ಪಿರವಡು ಬೆನ್ಪಿನಂಚಿನ ಅತಿರಥ ಮಹಾರಥ ಮಸ್ತ್ ಉಪಾಧ್ಯಕ್ಷರನಕಲು ಕೋಶಾಧಿಕಾರಿನಕಲು ಕಾರ್ಯದರ್ಶಿನಕಲು ಅಂಜನೆ ಕಮಿಟಿ ಸದಸ್ಯರು ಯುವ ವಿಭಾಗದಕಲು ಮಹಿಳಾ ವಿಭಾಗದಕಲು ಮೊಕಲ ಮಾತಿರಲ ಸಹಕಾರುಡು ಈ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ನೆತ್ತ ರಥ ಪೊರ್ಲುಡು ರಾಜ ಬೀದಿಡು ದುಂಬುವರಿತೊಂದು ಪೋವೊಂದುಂಡು ಪಂಡ್ರೆ ಬಾರಿ ಖುಷಿಯ ಒಂದುಂಡು ನಾಟಕೋತ್ಸವದ ಪಿರೋಡು ಬೆನ್ಪಿನಂಚಿನ ನಮ್ಮ ರುವಾರಿ ನವೀನ್ ಪೂಜಾರಿ ಪಡು ಇನ್ನ ಮೇರ್ನ ಒಂಜಿ ಮುತಾಲಿಕೆಡು ಪೊರ್ಲ ಗಂಟದ ಈ ಕಾರ್ಯಕ್ರಮ ನಿಕಲ್ ಎದುರುಡು ಸಾದರಪಡಿಸವರ ಇಂಕಲಿಗೆ ಸಂತೋಷ ಒಂದುಂಡು ಅಂಚನೆ ಜನ ಮನ ರಂಜಿಸಾಯಿನ ಈ ಕಾರ್ಯಕ್ರಮದ ಪಿರೋಡು ನಂಗೆ ಸಂಪೂರ್ಣವಾದ ಸಹಕಾರ ಕೊನ್ನ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ಬೊಕ್ಕ ಮನೋಹರ್ ಶೆಟ್ಟಿ ನಂದಳಿಕೆ ಸಾದಯ ಬೊಕ್ಕ ಜಗದೀಶ್ ರೈ ಮೊಕಲ್ನ ಪೂರ ಕಲ್ನ ಬೆರಿಸಾಯಡು ಅಂಚನೆ ನೆಕ್ ತೀರ್ಪುಗಾರರಾದ ಬತ್ತದು ಎಡ್ಡೆ ತೀರ್ಪುದ ಮದಿಪುನು ಕೊರ್ಪಿನಂಚಿನ ಮಾತ ತೀರ್ಪುಗಾರರಿಗಿಲ ಎಂಕಲು ಸೋಲೈತ ಸೊಲ್ಮೆಲಿನ ಸಂದ ಒಂದು ಈ ತುಳು ನಾಟಕ ಉಚ್ಚಯ ಮುಂದರಿಪ ಒಂದು ಪೋನುಂಡು ಸೊಲ್ಮೆಲು ಧನ್ಯವಾದ. ಜೈ ಗುರುದೇವ್. ಬಿಲ್ಲವರ ಅಸೋಸಿಯೇಷನ್ದ ಸಾಂಸ್ಕೃತಿಕ ಉಪ ಸಮಿತಿಡು ಲಾಸ್ಟ್ ಸಮಯ ಯಕ್ಷ ದಶಮಿ ನಡಪಡ ಬರ್ತುಡು ಹಿರಿಯ ಸಾಹಿತಿ MT ಪೂಜಾರಿ ಪುಸ್ತಕ ಬಿಡುಗಡೆ ಮಲ್ತಿದ್ದೇರು. ಆ ಪುಸ್ತಕ ಬಿಡುಗಡೆ ಮಲ್ತಿನಕ್ಕೆ ಬಿಲ್ಲವರ ಅಸೋಸಿಯೇಷನ್ ಐತ ಪೂರ ಪ್ರಾಯೋಜಕತ್ವ ಕೊಡ್ತಿತ್ತು ಐತ ಅಮೌಂಟನ್ನು ಹರೀಶ್ ಜಾಮೀನ್ರು ವೇದಿಕೆ ನಿಮಿತ್ತ ಬರ್ತದು MT ಪೂಜಾರಿ ಕೊರಡು ಬಂದ ಕೇಳೋದಿಲ್ಲ. MT ಪೂಜಾರಿ ವೇದಿಕೆ ನಿಮಿತ್ತ ಬರೋಡು ಬಿಲ್ಲವರ ಅಸೋಸಿಯೇಷನ್ ಅಧ್ಯಕ್ಷರ ಹೆಂಚಿನ ಹರೀಶ್ ಜಾಮೀನ್ರು ಅನೌನ್ಸ್ಮೆಂಟ್ ಬಲ್ತೀರು ಅವು ಒಂದು ಅಮೌಂಟ್ ನಾರೇ ಕೊರಡು ಬಂದು ಹಿರಿಯ ಕಲಾವಿದೆ ಸಾಹಿತಿ ಮಸ್ತ್ ಪುಸ್ತಕ ಬರೆದಿನಂಚಿನ ಬಿಲ್ಲವ ಸಮಾಜದ ಒಂಜಿ ಎಡ್ಡೆ ಕಲಾವಿದೆ MT ಪೂಜಾರಿ ಆರು ವೇದಿಕೆ ನಿಮಿತ್ತ ಬರ್ತದು ಒಂದು ತೊಟ್ಟುಗು ಗಣೇಶನ್ನೆಲ್ಲ ವೇದಿಕೆ ನಿಮಿತ್ತ ಬಲ್ಲೆ ಹಿರಿಯ ನಮ್ಮ ಸಮಾಜದ ಒಂಜಿ ಮಲ್ಲ ಕಲಾವಿದೆ MT ಪೂಜಾರ್ಲೆಗ್ ಗೌರವಾಧ್ಯಕ್ಷರ ಹೆಂಚಿನ ಎಲ್ವಿ ಅಮೀನ್ ಸರ್ ವೇದಿಕೆ ನಿಮಿತ್ತ ಬಲ್ಲೆ ತೀರ್ಪುಗಾರರ ಒಂಚೂರು ಮನೋಹರ್ ಶೆಟ್ಟಿ ನಂದಲೆಗಡೆ ಒಂದು ರಿಕ್ವೆಸ್ಟ್ ಮಲ್ಪ ಅಧ್ಯಕ್ಷರ ಒಂಜಿ ಅನುಮತಿದ ಮೇರೆಗೆ ಒಂದೊಂಜಿ ಕಿಂಜಲ್ಲೆ ಕಾರ್ಯಕ್ರಮ MT ಪೂಜಾರ್ಲೆಗ್ 10,000 ಚೆಕ್ ನಮಗೆ ಕೊಡ್ತಾ ಇತ್ತ 15,000 ಚೆಕ್ ಹರೀಶ್ ಜಾಮೀನ್ರು ಅರೆಗೆ ಹಸ್ತಾಂತರ ಮಲ್ತೊಂದ್ಲೇರು ಉನ್ನತ ತುಲೆ ಮಹತ್ವದಾದ ಪಂಡ ಹಿರಿಯ ಕಲಾವಿದರಿಗಿಲ್ಲ MT ಪೂಜಾರಿ ಒಂಜಿ ಪೊರ್ತುಡು ಒಂಜಿ ಆತ ಡಿಸ್ಟೆನ್ಸ್ ಇದ್ದಿತ್ತೇರಿ ಇತ್ತ ನನ್ನ
ಬಿಲ್ಲವ ಸಮಾಜದ ಗುರುನಾನ ಯಕ್ಷಗಾನ ಮಂಡಳಿ ಬತ್ತದ ನನಾತ ಸೇವೆ ಮಲ್ತೊಂದುಲ್ಲ ಯಾರಿಗೆ ಅರೆ ಗುರುನಾನ ದೇವಿ ರೆಡ್ಡಿ ಅಮಲ್ ಪಡ ಬಂದು ಮಾತೇರ ಬರೋ ನಟ್ಟನು तुझ गोष्ट हाय पृथ्वी मोलाची हा पृथ्वी मोलाची हाय पृथ्वी मोलाची मन शुद्ध तुझ गोष्ट हाय पृथ्वी मोलाची तू चाल पुढं तुला रगड्या भीती कशाची परवा बिकुनाची परवा बिकुनाची परवा बिकुनाची झेंडा भल्या कामाचा जो घेऊन निघाला हा झेंडा भल्या कामाचा जो घेऊन निघाला अरे काट कुट वाट मंदी पोचती त्याला रगत निघल तरी बी हसल शाबास त्याची रगत निघल तरी बी हसल शाबास त्याची तू चाल पुढं तुला रगड्या भीती कशाची परवा बिकुनाची मन शुद्ध तुझं गोष्ट हाय पृथ्वी मोलाची ओपन करा थोडे इकडे का खाली
ही मागे ने जाऊ दे मागे. बस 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 अजून थोडे पुढे घे पुढे घे पुढे घे मित्रा पुढे घे. ही मागे घे. जाते का मागे. ही खूप पुढे गेले. ही खूप पुढे गेली. बस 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 जास्त गेले ना. आणि इकडे हा हा बस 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 ही येते का बघ. बस बस ही येते का बघ. चालेल चालेल ही बघ ही बनत करत नाही बघ. हा थांब थांब थांब. माईक लाव माईक लाव. जाऊ दे जाऊ दे. इथे सेट कर तुम्ही तेवढं बघ. बस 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 बस. इथं काय करायचं काय होतंय बघा. इथं बस बस तर बस बस गेली ना. हा गेली बस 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 तर. हे तर रेडी रेडी करा का तर रेडी रेडी चलो चलो चलो. हो चल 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 रेडी. हा माईक लावून द्या. माईक जास्त नको वाजू. माईक माईक लावतो. माईक लावा. दरवाजा समोर बसा ना. हे मार्केट के बाहर चालू है. टाइम चालू है. माइक लगा ना जल्दी तू. माइक कहता अभी टाइम चालू उनका होना मांगता है ना. हो गया तुम टाइम स्क्रीन करो. आपका टाइमिंग है ना. हाँ 4 मिनट क्रॉस हो गया. क्या करेंगे. नहीं नहीं बोल भी है. हम लोग कुछ नहीं कर सकते. अब माइक लगाना बाकी है उसका. ये भाई ये भाई प्लस प्लस वर. हां बस. हा हे भाई येते. हे बघा. ओय ओय राधा ते सोडा ना तुम्ही इथं बघा. हां हाँ ये क्या जाने का ये इसमें ये क्या वो खड़ी है ना. लेकिन जाना इधर. जाना इधर. माइक लगा रहा है ना वो. माइक लगा क्या. हाँ चलो चलो रेडी चलो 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 दे चल अनाउंसमेंट दे. ये बैटरी क्या बैटरी आहेत का देख माझ्याकडे. हाँ बोल. बैटरी हाँ हाँ बघ अनाउंस झाली. पुन्हा रिपीट झाली. लावला हाँ बोल. हाँ हाँ रेडी रेडी अनाउंसमेंट दे. ಸ್ವಾಗತ ಸುಸ್ವಾಗತ. ರಂಗದೇವತೆಗೆ ನಮನ ಮಲ್ತದು ಬೈದಿನ ಬಿನ್ನರಿಗೂ ಅಭಿವಾದನೆ ಅರ್ಪಿಸೊಂದು ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ನಾಲಸೊಪ್ಪರ ವಿರಾಜ್ ಸ್ಥಳೀಯ ಕಚೇರಿದ ಸದಸ್ಯರು ಗೊಬ್ಬು ತೋಜವನ ನಾಟಕ ಚಂದ ಒಂಜಿ ಮೋಕೆದ ಬಾಲೆ. ನಿರ್ದೇಶನ ಪ್ರಮೋದ ಸುವರ್ಣ. ಕತೆ ಅನಿಕೇತ್ ಮೋರೆ. ತುಳು ಅನುವಾದ ಆನಂದ್ ಸಿ ಕೋಟ್ಯಾನ್. ಬೊಲ್ಪು ಎಸ್ ಮಹೇಶ್. ಸಂಗೀತ ನಿಖಿಲ್ ಬಂಗೇರ. ನೈಪಥ್ಯ ಸಾಹಿಲ್ ಬೊಕಪಲ್ಲವಿ. ವೇಷಭೂಷ ಪ್ರಮಿಳಾ ಡಿ ಸುವರ್ಣ. ಈ ನಾಟಕವನ್ನು ಗೊಬ್ಬು ತೋಜದ ಕೊರ್ಪಿನ ಕಲಾವಿದರ್ನಕಲು ಕೃಷ್ಣ ಗಣೇಶ್ ವಿ ಸುವರ್ಣ, ರಾಧಾ ರಿದ್ದಿಕಾ ಪೂಜಾರಿ, ಮಾಲತಿ ಅನನ್ಯ ಪೂಜಾರಿ, ಡಾಕ್ಟರ್ ಆನಂದ್ ಸಿ ಕೋಟ್ಯಾನ್, ಶಾಲು ಸಾನ್ವಿ ಡಿ ಸುವರ್ಣ. संपूर्ण सहकार मोहन कोट्यान, केशव कोट्यान, जगदीश आरामीन, श्रीधर पुजारी, अशोक सालियान, शशिधर के शेट्टी नंजे, सुधाकर पुजारी, शोभा आर सुवर्ण, सुरेश पुजारी अंचने माता ಸದಸ್ಯರು. ಬಿಲ್ಲವರ್ ಅಸೋಸಿಯೇಷನ್ ಮುಂಬೈ ನಾಲಸೊಪ್ಪರ ವಿರಾಜ್ ಸ್ಥಳೀಯ ಕಚೇರಿದ ಸದಸ್ಯರು ಗೊಬ್ಬು ತೋಜವನ ಮನಮುಟ್ಟನ ನಾಟಕ ಚಂದ ಒಂಜಿ ಮೋಕೆದ ಬಾಲೆ.
ಬಂದುಲ್ಲನ ಏ ಮಲ್ಲ ಮನ್ಪಂಡೆ ಕುಯ್ಯ ಹೊರ ಪಂಡದ ನಿಕ್ಕು ನಿನ್ನ ಕಾಸು ಕೊರ್ಪೆ ಬಂದು ನನವಿನಿ ಎಂಕ ನೆರಿಯಣ ನಿನ್ನ ಸೊಂಟ ಹೊಲ್ದು ಬಾಡು ಜಾಗ್ರತೆ ಸಾಲದೆ ತುಂಡ ಊಟ ಒಡೆ ಹಾಕೊಂಡು ಕಾಸ್ದಾನೆ ಮರಟ್ಟು ಬರ್ಪುಂಡ ಅಯ್ಯೋ ದೇವರೇ ಈರೇ ಕಾಪಾಡೋಡು ಕಾಸು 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 ಏನದೆ ಗೊಂದುಲ್ಲ ತೋಜಾ ನಿನ್ನ ಕಲ್ಟಿದಾದ ತೋಜಾ ತೋಜಾ ಬಂದ ತಪುಜಾ ತೋಜಾ ಅಯ್ಯೋ ಅಮ್ಮ ದಾಲೆ ಇಜ್ಜಿದೆ ಕಂಡಿದ ಬಿದಾಯಿ ಪಕ್ಕಡೆ ಕಲ್ಕೊಂದುಲ್ಲನ ದಾಲೆ ಇಜ್ಜಕ್ಕ ಯಾನ್ ಪನ್ನಿ ಕತ್ತಲ ಬೇಗುಡಂಡು ಗೊತ್ತೈಜಿ ಕತ್ತಲ ಬೇಗೊಡ್ಗೆ ಬತ್ತಲ್ ಮಲ್ಲ ಮಹಾರಾಣಿ ಏನದ ಹೆಂಗೊಂದಿಚ್ಚತ ಓಲಂಡ ತೂಲ ತೂಲ ನಿನ್ನ ನಾಟಕ ಪೂರ ಗೊತ್ತುಂಡು ಯಾನ್ ಎನ್ನೆ ಇಲ್ಲದ ಕಾಸ್ ಕಂಡು ನಾನು ಬಾ ಅಕ್ಕವ ಸ್ವಂತ ಮೆತ್ತಿನ ಮಿತ್ತೆ ಡೌಟ್ ನಿಕ್ ಸಿಸಿಟಿವಿ ದಲ್ಲಕ ವಾಚ್ ಮಾಡ್ತಂದು ಯಾನ ಯಾನ ಕಲ್ವೆದಿ ಎನ್ನ ಮಿತ್ತು ಬಾರೋ ಸೆಚ್ಚಿಡ ಬಲ ಎನ್ನ ಜಪ್ತಿದೆತ್ತು ಬಲ ತೂಲ ನಿಕ್ ದಾಲ ತಿಕ್ಕಂಡ ಬಂದ್ ಅನ್ಸಂಡ ಕೈ ಮಿತ್ತಿದೆಪ್ಪು ಈ ಬನ್ಯತ ಜಪ್ತಿ ಮಲ್ ಬಂದೆ ಇತ್ತೆ ತೋಜಾ ಅಕ್ಕ ತೂಲೆ ತೂಲೆ ಮಾತೆರ್ಲ ತೂಲೆ ಎಂಚಿನ ಕಲಿಯುಗ ಬತ್ತುಂಡು ಒಂಜಿ ಅಕ್ಕ ಮೆಗ್ದಿನ ಜಪ್ತಿ ಮಂತೊಂದುಲ್ಲ ಅಕ್ಕ ಬಂಡ ದೇವರಿಗೆ ಸಮಾನಾಗೆ ವಾ ಅಕ್ಕ ವಾ ಈರಿನ ಮಾಲುನು ಇನ್ನ ಮೋಲ ನಿನ್ನ ಜಪ್ತಿ ಮಲ್ಪೂಜಿ ಆಂಡ ಮೊರಣಿ ನಿನ್ನ ಬಾವೇರ್ ಪಣೊಂದಿತ್ತೇರು ಆರ್ನ ಕಿಸಟ್ 100 ರೂಪಾಯಿ ಕಮ್ಮಿ ಇತ್ತನ್ಗೆ ಅಂದ ಓಲಾ ಈಯದೇದಾನ ಮಿನಿ ವಾಕ್ಕ ಬಾವೇದ ಪಂಡ್ಲ ಈ ಮಾಲ್ತಿನ ಚಟ 500 ರೂಪಾಯಿ ಶುರು ಆಪಿನ್ ಬಕ್ಕ 100 ರೂಪಾಯಿದಲ್ಲ ಲೆಕ್ಕಗೆ 100 ರೂಪಾಯಿ ಲೆಕ್ಕಗೆ ಅತ್ತಿಗೆ
ವರ್ಷದ ಮಂತಟ ಕುಲ್ಲು ನಾಟ ಕೂತ ಕಲ್ಲಿ ಬರ್ದು ಮರಳು ಕಟ್ಟುನ ಜನ ಅಟ್ಟಿಗೆ ಪಾಲದ ಮರ್ದಿಗೆ ಒಟ್ಟು ಮೆತ್ತದ ಗಂಜಿಗೆ ಕೊಚ್ಚಿರೆ ದೊಡ್ಡು ಸುಣ್ಣದ ಬೆರಕೆ ಜವನೆರೆ ಬಲೆ ತೋಜನೆ ನಲ್ಲಿಗೆ ಬಂಜಿನಗಲ್ನ ಬೇನೆ ಇದ ಮುಟ್ಟ ಗೊತ್ತು ಚತ ಚಂದ ದೇವೇರ್ಲ ಎಂಚತ ಚಂದ ಪನ್ಪೇರು ಒಂಜಿ ಪುಣ್ಣಾಗ ಅಪ್ಪೆ ಅಪ್ಪಿನ ಮಲ್ಲಕನ ಸುಪ್ಪುಡು ಬಂದು ಆಂಡ ಆ ದೇವೇರಿಂಕ್ ಆ ಭಾಗ್ಯನೇ ಕೊಡ್ತು ಚಂದ ಚಂದ ಯಾನು ಬಂಜೆ ಆದೋರುವೇನದಾನೆ ಈ ಉಲ್ಲದೆ ಚಂದ ಎಂಕಲ್ನ ಮೋಕೆದೆ ಬಾಲೆ ಈ ಅಂಬಾ ಬಂದು ಲೆಪ್ಪುನಾಗ ಎಂಕ ಅಮ್ಮಾಯಿನ ಅನುಭವ ಒಂದುಂಡು ಜಾಗ್ರತೆ ಬಾಲೆ ಬಾರಿ ಬುದ್ಧಿ ಎತ್ತಿದ ಬಾಲೆ ನನ್ನದೇ ಹೆಚ್ಚ ನನ್ನ ಬಾಲೆ ಜೋಕೆ ಮಲ್ಪೋಲು ಅಯ್ಯೋ ಯಾಂದಾದ ನಿಂದ ಪಾತೆರ ಅನ್ಕೊಳ್ತೀನಿ ಎಂಕ ಮಸ್ತ್ ಬೇಲಂಡು ಈ ಚೂರು ಆರಾಮ್ ಮಲ್ಪುರ ಯಾನ್ ಬರ್ಪೆ ಅವ ರಾಧಾ ಓ ರಾಧೋ ಮೇಲ ಬತ್ತೀರು ಭಾರಿ ಹುಷಾರಿಲ್ಲಯ್ಯ ಈ ಚಂದ ಮೇಲ್ ಕಾರ್ ದೀಗುಳ್ಳೇನೆ ನಿಗ್ ಗೊತ್ತಾಗ್ಬಿಡತ್ತ ರಾಧಾ ಓಲದೆ ಮೂಲೆ ಉಳ್ಳೇತೆ ಇರಿಗಿನಿ ದಾನಿ ಕೊಡ್ತಾಯಿನಿ ಬರ್ರೆ ಇನ್ನು ಅಂತ ಕೊಡ್ತಾಂಡು ಮತ್ತೆ ಕಾಸು ಬರತ್ತನು ಅಂಚದ ಪೆಜ ಮಾಡಿ ಕೋಡಿ ಬೋದಿತ್ತ ಪೋಯಿನ ಕೆಲಸ ಆಂಡೆ
ಹೂವಿನ ಕೆಲಸದ ಲಾಸ್ಟಿಗೆ ಅಂಡ ಮತ್ತೆ ಕಿಟ್ಕಿಟ್ ಜಾಸ್ತಿ ಆಡಿದೆ ಪಂಡಗ ಆ ಸುಧಾಕರ್ ಪೂಜಾಗುಲ್ಲೇ ಇರುತ್ತಾ ಬೇಜ ಮಾಡಿ ಕೋಡಿದ ಅಂದು ಆರು ಬೆತ್ತಡ್ಡು ಮಕ್ಕರ್ ಮಲ್ತೋ ಇತ್ತೇರು ಕಿಷ್ಟೆ ಇನಿ ಕೊಡಿ ಪೇರು ಮರ್ರೆ ಬರ್ಪಿನ ನೀರು ಮರ್ರೆ ಬರ್ಪಿನ ಅಂದೆ ಅಜ್ಜಿ ರುಚೂರು ಕಿಟ್ಕಿಟ್ ಆಡ್ದೆ ಒಂಡ ಅಕಲೇದಾದ ಗೊತ್ತುನು ನಮ್ಮ ಚಂದ ತನೆ ಉಲ್ಲಲ್ಲಿ ಬಂದು ಕನ್ಪಿದ ಹಿಡ್ದು ಪೇರಿಗೆ ತುಮಾರನುಲ್ಲ ಅಕ್ಕಲು ಎಲ್ಲ ನೀರು ಕೊಟ್ಟು ವಿರದಾನೆ ಅಂಚದು ಒಂದು ಹೆಚ್ಚು ಕಡಿಮೆ ಆಪುಂಡು ಈರು ಆಯ್ತ ಬಗ್ಗೆ ಜಾಸ್ತಿ ಮಂಡೆ ಬೆಚ್ಚ ಮಲ್ಪೊಡ್ಚಿ ನನ್ನ ಹೊಂತೆ ದಿನ ಈರ್ ಚೂರು ಆರಾಮ್ ಮಲ್ಪುಲೆ ಯಾನು ಚಾ ಮಲ್ತು ಬರ್ಪಾವೆ ಮತ್ತೆ ಚಾಕನ ಯಾರು ಅಂತ ಲೆಕ್ಕ ಹರೀಶ್ ಅಮೀನ್ 10 ಕೇಶವ ಕೋಟ್ಯಾನ್ 10 ಸುಧಾಕರ್ ಪೂಜಾರ್ಲು 10 ಅಶೋಕ್ ಸಾಲಿಯನ್ 10 ಇನಿ ಈರ್ ವನಸ ದಾನಿ ವನಸ್ ಮಲ್ದು ಜಾರು ಹಾ ಇರಗ್ ಏನ್ ಸಲ ಬನ್ಬೇಡಿ ವನಸ್ ಮಲ್ ಬಂದೆ ಗುಲ್ಲಾರ ಬಲ್ಲೆ ಅಂದು ಹಾ ನಾ ರಾಧಾ ಎಂಕ್ ನಿನ್ನಗ ಈ ಬಗ್ಗೆ ಪಾತ್ರೆಜ್ಜಿ ಬೊಕ್ಕ ನೀ ಗೊತ್ತುನತ ಹೆಂಗ್ ಕಂಚಲ ಇಷ್ಟ ಅಜ್ಜಿ ಬಂದು ಬೊಕ್ಕ ದಿನಾಲ ಕಂಚಲ ಎನ್ನಂದಜ್ಜಿ ನಿಕ್ಕು ಎನ್ನಾರು ಜಾಸ್ತಿ ಮೋಕೆ ಆ ಕಂಚಲಡ ಆತ ನಾನು ರಾಧೋ ಅಯ್ಯೋ ದೇವರೇ ತುಯರ ಅರ್ಜುನಗಲ ಅವಸ್ಥೆನೇ ಇತ್ತು ಸಮಾಧಾನ ಮಲ್ಪುನೇ ಬೇಲ ಮೊಲೆ ನೆಂಚ ಸಮಾಧಾನ ಮಲ್ಪುನ ಅದಾ ಅಂಚಂಡ ಯಾನ್ ಉಣ್ಪೆದೆ ಓ ಅಂದೆ ಅಂಡ ಯಾನ್ ಪಣ್ಣೆಂಚಕ್ಕೆ ನೋಡಿ ನಿನ್ನ ಕೈಯಾರೆ ಉಣ್ಪಂಡ ಮಾತ್ರ ಉಣ್ಪಿನ ಈರ್ನ ಮೇಲಯ್ಯ ಹಾ ಏರ್ಲ ತುಯಿಡ ಹಾ ತೋರ್ ಏರುಲ್ಲಿರ್ದೆ ಮನು ಏನಾನ್ ಬಿಡ್ದು ಪೊಡ್ಚಿ ನಿನ್ನ ಭೂತಾನ ಈರೆ ಉಣ್ಲೆ ನಾ ಅದ ಏನ್ ಸೂಟೆ ಬಂತೆ ಈ ಕೈಯಾರೆ ಒಣಸ್ ಮಲ್ಪಣ್ಣ ಮಾತ್ರ ಉಣ್ಪಿನಿ ಪೊಡ್ಚಿ ಈರೆ ಉಣ್ಲೆ ಅಂಟಂಡಪ್ಪು ಯಾನ್ ಉಪವಾಸನೆಗುಲ್ವೆ ಪೊಡ್ಚಿ ಹಿಂದೆ ಉಣ್ಪಾವ ಒಂದು ಕಂಚಲ್ದ ಕೈಪಾತು ಮೈಸೂರು ಪಾಕ ನನ್ನ ದಿನಾಲ ನಿನ್ನ ಕೈಯಾರೆ ಉಣ್ಪಿನಿ ಈರ್ನ ಶೇಲಯ್ಯಾವ್ ಹಾ ಈರೆ ಉಣ್ಲೆ ಈರ್ನ ಕೈಟ್ ಹಾ ನಾಟಕ ಪೊಡ್ಚಿ ನಾ ರಾಜೋ ಯಾನ್ ಸುರುಟೆ ಬಂತೆ ಈ ಉಣ್ಪಂಡ ಮಾತ್ರ ಉಣ್ಪಿನಿ ಒಂದು ಪೊಡ್ಚಿ ಉಣ್ಪದೆ ಏರ್ಲ ತೂವೇರು ಪೊಡ್ಚಿ ಉಣ್ಪದೆ ಪೊಡ್ಚಿ ಉಣ್ಪದೆ ಪೊಡ್ಚಿಯೇ ರಾಧಾ ಪೊಡ್ಚಿ ದೊಡ್ಡೆ ನಿಕ್ಕಲ ಎಂಕಲ್ ಮೊಕಲ್ಪನ ಇಷ್ಟ ಇಜ್ಜಾ ತೂಲೆ ಚಂದಾಗ್ಲೇ ಇಷ್ಟ ಐತಿ ರಾಧಾ ಏಪಲ ಇಂಚೆನೆ ತೆತ್ತೊಂದು ಪೊಡ್ದೆ ನಿನ್ನ ಯಾನ್ ಒಂಜಿ ರಾಣಿ ನೆಂಚ ಜೀವಡೊಂದಿತ್ತೆ ನಿಕ್ ಈ ಭೂಮಿದ ಪೂರ ಸವಲತ್ತು ಕಂತು ನಿನ್ನ ಕಾರಂಬದಲ್ಲಿ ಪಾಡೊಂದಿತ್ತೆ ಅಂಡ ಆ ದೇವರು ಎಂಕ ಅಂಚಿನ ಭಾಗ್ಯ ಕೊರ್ತು ಜರಿದೆ ಈರೊಂಜಿ ಎನ್ನಂಚಿತ್ನ ಭಾಗ್ಯ ಎರೇಗ್ಲ ಇಚ್ಚಿ ಈರು ಕೇನಂದನೆ ಪೂರಲ ಕೊಡ್ತಾರು ಆಂಡ ಯಾನು ಬುಡೇದಿ ಆದ ಈರಿಗೊಂಜಿ ಸಂತಾನ ಕೊರ್ರೆ ಆತಿಚ್ಚಿ ಐನ್ ವರ್ಷ ಅಂಡ್ ನಂಗೆ ಮದುವೆ ಆದು ಅಂಡ ಇದ ಮುಟ್ಟ ಈರಿನ ಅಮ್ಮೆ ಅಪ್ಪಿನ ಕನಸು ಎಂಕ್ ಪೂರ ಮಲ್ಪರ ಆಯ್ಚಿ ಇರಿಗೆ ನಮಿತ್ತು ಕೋಪ ಬರ್ಪೂಜೆ ಕೋಪದಾಗಿದ್ದೇರಲ್ಲ ಅವ್ನು ಇನ್ನ ಕಟ್ಟುಂಡ
ಅಪೂರ ನಮ್ಮ ಕೈಟಿಜ್ಜಿ ಅಪೂರ ದೇವರದ ಕೈಟು ಬೊಕ್ಕ ಏರ್ ಪನ್ಪಿ ನಂಗೆ ಸಂತಾನಿಜ್ಜಿ ಒಂದು ನಮ್ಮ ಮೋಕೆದ ಮಗಲು ಚಂದ ಉಲ್ಲತ್ತ ಬಲ ಚಂದ ಈ ಅಂಕಲ್ ಮೋಕೆದ ಮಗಲತ್ತ ಚಂದ ಪಜಿರ್ ತಿಂದರೆ ಸಬಾಷ್ ಚಂದ ಇನಿ ಅಂಕುಲು ಏನ ಉಲ್ಲನ ಅವ್ನು ನಿನ್ನಡಸದೇ ಉಲ್ಲದಿ ರಾಧಾ ಎನ್ನ ಅಮ್ಮೆರಡ ಒಂಜಿ ಗಂಗೆ ಪನ್ಪಿನ ಪೆತ್ತೆತ್ತು ಅಲ್ಲ ಮೋಕೆದ ಮಗಲೇ ನಮ್ಮ ಮೋಕೆದ ಚಂದ ರಾಧಾ ಇನಿ ನಮ್ಮ ಏನ ಉಲ್ಲನ ಅವು ಅಲೆಡಸ್ಸದೇ ಉಲ್ಲದಿ ಒಲ್ದುದ ಮೇಕಟ್ಟು ಮಿಂಚಿದ ರೆಡ್ ಕಣ್ಣು ಒಲ್ಲುದ ರೆಡ್ ಕೊಂಬು ಉದ್ದದ ಬೀಲ ಏಲ ತುಯರಡ ದೃಷ್ಟಿ ಬೂರೋಡೆ ಚಂದ ಈ ಕೇವಲ ಒಂಜಿ ಪೆತ್ತಾಗ್ತಿದೆ ಈ ಅಂಕಲ್ನ ಪಾಲ್ದ ಕಾಮದೇವಿ ಇಂಕಲ್ ಏನ ಬೋಡು ಅವು ಪೂರ ಕೊರ್ಪ ಅಂಡ ಯಾನ್ ಚೂರು ಬಜೀರ್ ఒక ಪುಂಡಿ ಕೊರ್ರೆ ಸಾಕು ಇಂಥ ಮಸ್ತ್ ಆಸೆ ತಿಂದೆ ನಿನ್ನ ಕಂಟೆಲಿ ಬಂದು ಬಂಗಾರದ ಗಂಟೆ ಇನ್ನು ಈ ಕೊರ್ಲುದ ಕೊಂಬುಗು ಒಲ್ಲಿದ ಗೆಜ್ಜೆ ಕಟ್ಟೋಡು ಆಸೆ ಅಂಡ ಈ ಕೇನಂದನೇ ಪೂರ ಕೊರ್ಪ ಕೇನಂದುಲ್ಲತ್ತ ಚಂದ ಓಯ್ ಮಸ್ತಾಂಡ್ ಎನ್ನ ಮಗಲಿಗ್ ದೃಷ್ಟಿ ಬೂರು ಏರ್ ಪನ್ಪಿಂದೆ ಅಪ್ಪೆ ಅಮ್ಮನ ದೃಷ್ಟಿ ಜೊಗ್ಲೆ ಬೂರುಣ ಅವು ಪೂರ ಹೆಂಗೊತ್ತುಜಿ ಮಕ್ಕಳ ಬೊಡ್ಚಿ ವಂಚಿ ಪನೋಡೆ ನಮ್ಮ ಚಂದಾಗ ಲಕ್ಷ್ಮಿ ಆಪುಡು ಹಾ ಲಕ್ಷ್ಮಿ ಆಪುಡು ಆಲು ನನ್ನ ಚೂರು ಆರಾಮ ಮಲ್ಪಾಡು ಯಾನೀರೆಗ ಬಲಸ್ವೆ ಬಲೆ ಹೌದೇ ಏ ರದಾ ಒಂದು ಬೇಬಲತ್ಲ ಹೆಂಗ ಪಂಚಾಯತ್ ಬೋರ್ಡ್ ಪೋರಂಡ ಆವ್ ಸರಿ ಬಲೆ ಚಂದ ಬಂಜಾರ ಪಜಿರಿತು ನೋಡು ಇರ್ ತನೆ ಉಲ್ಲರನ್ನು ಮದಪಡ್ಚಿ ಎಂಕೊಂತ ಪಿದೆ ಪೋರಂಡು ಯಾನ್ ಬೋದ್ ಬರ್ಪದೆ ಚಂದ ಬರ್ಪದೆ ಚಂದ कौसल्या सुप्रजा रामपूर्वा सन्ध्या प्रवर्तते उत्तिष्ठ नरशार्दूल कर्तव्यं दैवमान्धिकम् कौसल्या सुप्रजा रामपूर्वा सन्ध्या प्रवर्तते उत्तिष्ठ नरशार्दूल कर्तव्यं दैवमान्धिकम् उत्तिष्ठोत्तिष्ठ गोविन्द उत्तिष्ठ गरुडध्वज उत्तिष्ठ कमलाकान्ता त्रैलोक्यं मङ्गलं कुरु उत्तिष्ठोत्तिष्ठ गोविन्द उत्तिष्ठ गरुडध्वज उत्तिष्ठ कमलाकान्ता त्रैलोक्यं मङ्गलं कुरु मातः समस्तजगतां मधुकैटभारे वक्षो विहारिणि मनोहर दिव्यमूर्ते श्रीस्वामिनि श्रुतजनप्रियदानशीले
श्रीवेङ्कटेश दयिते तव सुप्रभातम् मातः समस्त जगतां मधुकैटभारे प्रियदानशीले श्रीवेङ्कटेश दयिते तव सुप्रभातम् तव सुप्रभातमरविन्दलोचने भवतु प्रसन्नमुखचन्द्रमण्डले विधिशङ्करेन्द्रवनिताभिरक्षिते वृषशैलनाथदयिते दयानिधे अत्र्यादिसप्तऋषयः समुपास्य सन्ध्याम् आकाशसिन्धुकमलानि मनोहराणि आदाय पादयुगमर्चयितुं प्रपन्नाः शेषाद्रिशेखर विभो ಮಾಲ್ತಿ ಮಾಲ್ತಿ ಲಕ್ಕ ಚಂದಾಗ ಪಜೇಟ್ ಮಾಡ್ರಂಡ ಲಕ್ಕ ಈರ್ ಪಾಡ್ಲೆ ಒಂದು ಪೊನ್ನಾಗ ಬಂಚಿ ಬೇಳೆ ತೀರುಜಿ ಮೊಲಗೆ ಏನು ಮಲ್ಕೊಂಡು ಬಂದ ಗೊತ್ತಾಪುಜಿ ಓ ಇಂದಿ ಯಾನು ಕೋಡೆ ರಾತ್ರಿ ನಿಲ್ಚಿತು ಒಂದುಲ್ಲೆ ಇರು ಸರಿಕಟ್ಟೆ ಜಬ್ಬರೆಲ್ಲ ಜೈದೆ ಜಾರು ಇರಿಕ್ಕಾಲ ಪಡ್ರಂಡೆ ರಾಧಾ ಅಂದ್ರೆ ಮಾತ್ರ ಪೋಣು ಯಾ ಮರಣಿ ಪಂಚಾಯತ್ ಬೋರ್ಡ್ ಪೊದಿತದ ಒಂದು ಮಸ್ತ್ ಜನ ಪಾತ್ರ ನಿಂತಿರು ಏನೋ ಪೆತ್ತದ ಸೀಕ್ ಬೈದಿನ್ಗೆ ಅವು ಏನೋ ಪಕ್ಕದ ಸೀಕ್ಗೆ ಲಿಂಪ್ಯ ಲಂಪ್ಯ ಏನ ಪಂಪೇರ್ಗೆ ಇಂದು ಸಾಧಾರಣ ಸೀಕ್ ಹತ್ತಿದೆ ಇನ್ನು ಸಾಂಕ್ರಾಮಿಕ ರೋಗಕ್ಕೆ ಅದು ಮಸ್ತ್ ಪೆತ್ತಲ್ ಸಹಿತಗೆ ರಾಧಾ ನಮ್ಮ ಚಂದನ ಏನು ಬರೋದಿಲ್ಲಾರು ನಮ್ಮ ಮಗಳಿಗೆ ದಾಲ ಒಂದು ಸ್ವಂತ ಮಗಳ ಮಿತ್ತು ಅಜ್ಜ ಏನು ಪಡ್ಬೇರ ನಮ್ಮ ಬಾಲೆಗೆ ದಾಲ ಒಂದು ದಾಯ್ ಪಂಡ ಅಲೆ ನಮ್ಮ ಬಾಲೆ ದಂಚತೂತ ಈರು ಬೇಲೆ ಬೋಲೆ ಈರ್ನ ಮನಸ್ಸಿಗೆ ಶಾಂತಿ ದಿಕ್ಕು ಅಂಜನೇನ ಬುತ್ತಿ ಕೊಡು ಉನ್ನಿ ಏನೇ ಇರ್ನ ಕೈಟ್ ಆ ಪೂರ ಯಾನೆ ತೋಡ ಎಂಕ ಉಂದೆ ಬೇಲೆನ ಒಂದು ಮೋರ್ತಿ ಮೋರ್ತಿ ಲಕ್ಕ ಈಗ ಯಾಸಲ್ಲ ಬರ್ಬೇಡಿ ಆ ಎಂಕ ದಾಲ ತೀರು ಏ ರಾಧಾ ಯಾನೆ ತೋಡ ಅದು ಏ ಮತ್ತೆ ಈ ಚಂದಕ್ಕೆ ಸರಿಗಟ್ಟು ಪಜಿರ್ ಬಾಡನ್ನುಲ್ಲತಾ ಈ ಚಂದಕ್ಕೆ ಸರಿಗಟ್ಟು ಪಜಿರ್ ಬಾಡನ್ನುಲ್ಲತಾ ಎತ್ತಿ ನಾನು ಪಜಿರ್ ಕಂತಿದ್ದ ಅಂದೆ ಬೇಗ ಮೂಜಿ ಮಲ ಚಂದ ಪಜಿರ್ದಾಯ್ತಿರೊಂದಿಚ್ಚಾರ ಅಯ್ಯೋ ದೇವರೇ ಚಂದನ ಬೆಳ್ಳಿ ಪೊಕ್ಕೆ ಬಿಟ್ಟಿದೆ ಅಲ್ಲೇ ಲಂಪಿ ಮೀನು ಹಾಕ್ಬಿಟ್ಟ. ತುಲ ತುಲ ಏ ಮತ್ತೆ ಕುಪ್ಪಿನಾಗ ಡಾಕ್ಟರ್ ಇದ್ದಮ್ಮಲ್ಲ ಕೃಷ್ಣ ಡಾಕ್ಟರ್ ಏನತ್ತ ಬೋಡಿಗೆ ತಂದ ಅವೇ ಆಗಿ ಡಾಕ್ಟರ್ ಚಂದಾಗ ಲಂಪಿ ರೋಗ ಆತ ಡಾಕ್ಟರ್ ಎಂಕಲು ಚಂದನ ಬಾಲದಂಜೆ ತೂಪ ಒಂದು ಸೀಕು ಉಮಿಲಡ ಹತ್ರ ಬರೋದು ಅಂಡ ಡಾಕ್ಟರ್ ಇಂದು ದುಮ್ಮಲ ಅಲ್ಲ ಮೇಟಿ ಇಂಚಿನ ಪಕ್ಕೆ ತೂತ ಈ ಪಂಪಿನ ಸಮಾಕಿಷ್ಟ ಈ ಸರಿ ಇಟ್ಟು ತುಯ್ಯಡ ಐತ ಮೋನೇಡು ಐತ ಮೂಕುಡು ಐತ ಮೂಕುದೂಲಾಯಿ
ಬೊಕ್ಕ ಬಂಜಿಡು ಬೊಕ್ಕ ಕಿರ್ನೆಂಡು ಇಂಚ ಪೂರ ಪೊಕ್ಕೆ ಬೂರು ಒಂದು ಪೂರ ಲಂಪಿದ ಲಕ್ಷಣ ಐತತ್ರ ಐತ ಕಾರ್ಲ ಬಾಪು ಅಂದು ಬಾವನೆ ಅಂಚಾದೆ ಚಂದ ರಟ್ಟು ಮುಜಿದಿ ನೋಟು ಕುಲೋಂದೆ ಇತ್ತದು ಅಲ್ಲೋ ಅದು ಅದು ಯಾವ ದೂತೆ ಡಾಕ್ಟರೇ ಇಂಕಲ್ಲ ಮಗಲ ಸೀಕು ಗುಣಾವತಿ ಡಾಕ್ಟರೇ ಖಂಡಿತ ಗುಣಾಪನಕ್ಕ ಐತ ಬಗ್ಗೆ ನಾನು ವಿಸ್ತಾರವಾದ ಪಂತೆ ನಮ್ಮ ಉಲಕ್ ಬೈ ಸುಲ ಕೃಷ್ಣ ನಂಗೆ ಚಂದನ ಬಾರಿ ಜಾಗ್ರತ ಮಲ್ಪಡಾಪುಡು ಎಟ್ಟು ಸುರುಡು ದಾದಾಪುಡು ಮಂಡ ಪೊಕ್ಕೆ ಬೋರುಡು ಬೊಕ್ಕ ಪೊಕ್ಕೆ ಕುರಿಯರ ಸುರು ಆಪುಡು ಬೊಕ್ಕ ಅಲ್ಸರ್ ಆಪುಡು ಬೊಕ್ಕ ಕಪ್ಪು ಕಲೆಲ ಬೂರುಡು ಬೊಕ್ಕ ಒಂದು ಹೆಚ್ಚಾದು ಎತ್ತ ಸೈಪಿನಲ ಚಾನ್ಸಸ್ ಇದೆ ಏನು ಬನ್ನೋದಿಲ್ಲ ಡಾಕ್ಟರೇ ಇಂಕಲ್ಲ ಮಗಲಿಗೆ ದಾಳ ಒಂದು ಅಕ್ಕ ಇಂಕಲ ಅಂಚೆನೆ ಎನ್ನುಡು ಡಾಕ್ಟ್ರೆ ಈ ಮರ್ದಕ್ಕೆ ಸಿಕ್ಕಿಜ್ಜೆ ಬಟ್ರೆ ಸಾರಿ ಮರ್ದು ಮರ್ದಿದ್ದೆ ಉಂಡು ಯಾನಕ್ಕೆ ಪ್ಯಾರಾಸಿಟಮಲ್ ಮಾತ್ರ ಕೊರತೆ ಐಟು ಚಂದ ಜ್ವರ ಕಮ್ಮಿ ಆವು ಬೊಕ್ಕ ಅಕ್ಕ ಮಂಜೋಲು ಎಡ್ಡೆ ಮುಂಚಿ ಬೆಲ್ಲ ಪಾಡ್ದು ಚೂರ್ಣ ಮಲ್ಪಲೆ ಅವಿನ ತಿನ್ಪಾಲೆ ಚಂದಾಗಿ ಒಂಜಲೆ ತಿಂಜೊಂಡ ಪುಂಡಿ ದೊಟ್ಟು ಮಿಕ್ಸ್ ಮಲ್ತು ಕೊರ್ಲೆ ಚಂದ ಖಂಡಿತ ತಿನ್ನುವುದು ಅವು ಡಾಕ್ಟರೇ ಸರಿ ಮಹತ್ವದ ಸಂಗತಿ ಬಂದ ಕೃಷ್ಣ ಕೈಬೇದ ರಸ ಏಲಂದ ನೀರು ಅಪ್ಪರ ಮಿಕ್ಸ್ ಮಾಡ್ತದ್ದು ಕಿದೆತ್ತ ನಾಲ್ ಸುತ್ತಲ 2-3 ಸರಿ ತಲುಪಲೆ ಐಟು ಉಮಿಲ್ ಬೊಕ್ಕ ಕಿಲೆಂಜ್ ಯಾವಂದು ಬೊಕ್ಕ ಯಾನು ಪಿದಾದ ಮರ್ದು ಬರೆದು ಕೊಡ್ತಾ ಇದೇನು ಸಮಯ ಸಮಯ ಕೊರಲಿ ಎಟ್ಟು ಪೆತ್ತಗು ಪಂಗಸವಂದು ನನಯಾನು ಪಿದಡುವೆ ಡಾಕ್ಟ್ರೆ ಇಷ್ಟ ಓಡಿಡ್ಚಿ ಇಂಜೆಕ್ಷನ್ ಕೊರೆ ಅನ್ನೋದು ಬತ್ತದು ಕೊರತೆ ನನಯಾನು ಬರ್ತೆ ನಮಸ್ಕಾರ ಏನು ನಮ್ಮ ಚಂದನ್ ಬಾಳ ಸಂಚತುಯ್ಯ ಅಂಡಲ ಅಲ್ಲಿಗೆ ಲಂಪೆ ಅಲ್ಲಿಗೆ ತಾಲ ಅಂಡ ಯಾನು ಏನನ್ನು ಮಾಪ್ ಮಲ್ಪಯದೆ ಮಾಪ್ ಮಲ್ಪಯ ಇಂಚ ಬುದ್ಧಿನಿಟ್ಟ ಏನಾಪುಡು ನಮ್ಮ ಚಂದಾಗ ದಾಳ ಒಂದು ಆ ಕೃಷ್ಣ ದೇವಿ ಬತ್ತುಂಡಲ್ಲ ಯಾನ್ ನಮ್ಮ ಚಂದನ್ ಕೋನಾರೆ ಬುಡಾಯೆ ಯಾನ್ ಪನ್ಪೆ ತೂಲೆ ಆ ದೇವೇಡಲ ಯಾನ್ ಲಡಾಯಿ ಮಲ್ತದು ನಮ್ಮ ಚಂದನ್ ಬಿದಾಯ್ ಕನಾಯಿ ಜಿಂಡ ಎನ್ನ ಬುದರ್ ರಾಘನೆ ಅತ್ತು ನಾ ಸಮಯ ಅತ್ತು ನನ್ನ ಹೋರಾಟ
ಒಂದು ಅಣ್ಣ ಮಸ್ತ್ ಜಾಗ್ರತೆ ಮಾಡ್ಕೊಂಡು ಹೌದು ರೇಪಂಡ ನಂಬಿಕೆ ಡಾಕ್ಟರ್ ಪಂಡಿತ ಕೇಳ್ತಾರೆ ಈ ಗುಣ ಒಂದು ನನಗೆ ಬೇರೆ ಗುಣ ಓಡು ಅಲ್ಲೇ ಮತ್ತೆಲ್ಲ ಕೊಡ್ತೀರಿ ಈ ಗುಣ ಇವಾಗ ನಮ್ಮ ತಿರ್ಗಾರಪ್ಪ ಯಾವೇ ಅಯ್ಯೋ ದೇವರೇ ರಾಧಾ ಏ ರಾಧಾ ಮಲ್ತೆ ಮಲ್ತೆ ಬೇಬರತೆ ಬೇಬರತೆ ಮಲ್ತೆನ ಲೆಕ್ಚರ್ ಕೊಂಡುಂಟು ಅಲ್ಲೂ ಮುರೆಲ ಕೊಂಡುಂಟು ತುಲ ಏನಾണ് ತುಲ ಮಲ್ತೆ ಚೂಪಿನಕೋ ಡಾಕ್ಟರ್ ಲದಮಲ ಪರಿಸ್ಥಿತಿ ಮಸ್ತ್ ಹಾಲುಂಡು ಅಲ್ಲ ಮೂಕುಡು ಬೊಕ್ಕ ಬಾಯಿಡು ಮಸ್ತ್ ಜೊಲ್ಲೆ ಬರೋದುಂಡು ಒಂದು ನೆತ್ತೆರ್ಲ ಮಸ್ತ್ ಪೋಂದುಂಡು ಒಂದು ಏನೋ ಒಂದುಂಡು ಡಾಕ್ಟ್ರೆ ಅದೀಗ ಜ್ವರಲ್ಲ ಬರೋದುಂಡು ಬೊಕ್ಕ ನಿಮೋನಿಯಾ ಆಗ್ತದೆ ಅಂಚಾದ ಪೂರ ಇಂಚ ಆವೊಂದುಂಡು ಡಾಕ್ಟರೇ ಎಂಕಲ್ನ ಮಗಳು ಬದುಕೂಲತೆ ಡಾಕ್ಟರೇ ಖಂಡಿತ ಬದುಕೋದು ಪರಿಸ್ಥಿತಿ ಭಾರಿ ಸೀರಿಯಸ್ ಉಂಡು ಹಾಲು ತನೆ ಒಂದು ಐತೆ ಮಿತ್ತು ಲಂಬಿ ರೋಗ ಬೆತ್ತ ಆಗ್ತದೆ ಡಾಕ್ಟರ್ ಡಾಕ್ಟರ್ ಕೃಷ್ಣ ಡಾಕ್ಟರ್ ಐ ಆಮ್ ಸಾರಿ ಪಂಡ ಯಾರು ಇರುವೆರಡು ಹೊತ್ತಿನ ಮಾತ್ರ ಬದುಕಾರೆ ಸಾಧ್ಯ
ದೇವರೇ ಚಂದ ಮಾಲ್ದಿ ಮಾಲ್ದಿ ಅಂತ ಮಾಲೆ ಮುಡ್ದೆ ಬೋಯಲ್ದೆ ಮಾಲ್ದಿ ಓ ದೇವರೇ ಉದೀನಿ ಏನ ಬಂತಾನೆ ಎಂಕ ಅಪ್ಪ ಆಯ್ತು ಅಣ್ಣ ಎಂತ ಮಾಲೆ ಬಂದು ತಾಕಿನ ಚಂದಲ್ಲ ವಯಸ್ಸಿಗೆ ತೊಂಡಾರ ಅಯ್ಯೋ ಚಂದ ಆ ಕೃಷ್ಣದೇವಣ್ಣ 1000 ಬೆತ್ತೈತಿಲ್ಲ ಎನ್ನ ಬಾಲನ ದಿಕ್ಕಿನ ಇರೆಗು ಅಯ್ಯೋ ಇದೆ ತೂಲೆ ನಮ್ಮ ಬಾಲನ್ ತೂಲೆಯೇ ಇರಾಲಡ ಪಾದರ್ಲೆ ಅಲ್ಲ ನಕ್ಕರೆ ಬಲ್ಲೆ ಅಲ್ಲಿ ಎಂಚ ಜೈದೋಲು ತೂಲೆಯೇ ಎನ್ನ ಬಾಲೆ ಎಂಚ ಬದಲಾಗುತ್ತದೆ ಬಾಲ ನಿನ್ನ ಅಮ್ಮ ಪಂಪಿನಲ್ಲೆప్పుడు ಎಗುಲು ಅಪ್ಪ ಅಮ್ಮನ ಭಾವನೆಯನ್ನು ಆಡಿಯದೆ ಅಯ್ಯೋ ದೇವರ ಈ ಕೃಷ್ಣೆ ಬಕ ಈ ರಾತನ ಜಿಂಜಿನ ಮಟ್ಟಲ ಬಿದ್ದ ಬಾಲ ನಮ್ಮ ಜಿಂಜಿನ ಮಟ್ಟಲ ಕಾಲಾಡಿಗೆ ಚೂರು ಬೇಲಂಡು ಬರ್ತಾವ ಏದಿನ ಈ ದುಃಖಮ್ಮಂತ ಕುಲೋನೋರ್ ಇನಿ ಅತ್ತಡ ಎಲ್ಲ ಬೇಳೆಗೆ ಪೋಡತ್ತೆ ನಾ ಮಾಲ್ತೆ ನಿಕ್ಕದಿ ಕವಸಕ್ಕೆ ಬರ್ಚಿ ಪೋ ನಿನ್ನ ಬೇಳೆಗೆ ಪೋ ತೋಲೆಂಕ್ ಬಂದ್ರೆ ಈ ನೀರು ಬೇಳೆ ಪೂಪುಚಾರ ಏರೆಗಸದು ದಾಯಗಸದು ಬಂಜಿದ ಕೊಡಿ ಕೊರ್ಚಿಯರ್ ಇತ್ತಿನವೆಲ್ಲ ವೈದ್ಯಕ ತಂದು ಪೋಯರ್ ನನ್ನ ಬೆನ್ಪಿನಾಂಡಲ್ಲಿ ಏರೆಗಸದು ಎಂಕಾಸ್ರಾತ್ ಪೋಲೆ ಇಂದೆ ಇರು ಬೇಲೆ ಪೋಲೆ ಬೊಕ್ಕ ಪೋಪಿನ ಬರ್ಪಿನ ಅವು ಪುರ ನಮ್ಮ ಕೈಟುಂಡ ಬೊಕ್ಕ ಇಂಕ ಗೊತ್ತುಂಡು ಚಂದ ಪೋಯಿನ ಇರೆಗ್ ಮಸ್ತ್ ದುಃಖ ಉಂಡು ಬಂದು ಅಂಡ ಇನಿ ಅತ್ತಿಡ ಎಲ್ಲೆ ಇರೆಗ್ ಸುರು ಮಲ್ಪೋಡ ಆವತ್ತೆ ಇರೆ ಬೇಲೆ ಪೋಲೆ
ನಿಕ್ಕಾನಿ ಸುರುಟೆ ಪಂತೆ ಯಾನ್ ಬೇಲೆ ಪೋಪುಜಿ ಬಂದು ಅಂಚ ಮಲ್ಪುಡ್ಚಿ ಇಂದೆ ಯಾನ್ ಇರಿಗ್ ಬುದ್ಧಿ ಮಲ್ದೆ ಇರಿಗ್ ಇಷ್ಟ ಏನ ಕೈಪು ಮಲ್ದೆ ಕಂಚಲ ಅಜನಿನ ಓ ಇಂದೆ ಇರು ದಿನಲ ಪೋನಗ ನಮ್ಮ ಬಾಲೆಟ್ಲೆತ್ತು ಪೋಂದಿತ್ತಾರೆ ಇನಿಲೆ ಪೂಜಾರ ದಿನತಂಚ ಎನ್ನ ಮಗಳು ಉಲ್ಲಲ್ಲ ಓ ಇಂಚ ಏನ ಮಲ್ಪುವಾರಿ ನಂಕ ಎಂಚ ಚಂದನ ಮಿತ್ತು ಮೋಕಿತ್ತಿಡು ಅಂಚ ಅಲೆಗ್ಲ ನಮ್ಮ ಮಿತ್ತಿತ್ತಿಡು ಅಂಚದು ಅಲ್ಲಿ ಪೋನಾಗ ಅಲ್ನ ಜೀವದ ಕೊಡೆನ ನಮ್ಮ ಮಟ್ಟೆಲೆಗೆ ಪಾಡಿಯೋಳು ಏನ್ಲ ಸ್ವಂತ ಬಾಲೆನ ಬೇತಗಲ್ಲ ಮಟ್ಟೆಲೆಗೆ ಪಾಡುವೇರ ಸಾಧ್ಯಚ್ಚಿ ಜೀವನೋಡು ಕೆಲವು ವಸ್ತುಲೇನು ಕಣದೆತ್ತನೊಲಿ ಅಂಡ ಅಪ್ಪೆ ಆಪಿನ ಸುಖನು ಕಣದೆತ್ತೊಂದ್ರೆ ಸಾಧ್ಯಚ್ಚಿ ವರ ಎನ್ನ ಬಾಲೆ ಲಕ್ಷ್ಮಿನ ಲೆಪ್ಪುಲೆ ಅಲ್ಲೇ ಇರಡ ಪಾತೆರೋಲು ವರ ಅಲ್ಲೆತ್ತುದುಲೆ ವರ ಎಂಕಾಸ್ರಾದಿ ಲೆಪ್ಪುಲೆ ಎಂಕಾಸ್ರಾದಿ ಲೆಪ್ಪುಲೆ ಹೌದು ಲೆಪ್ಪು ಲಕ್ಷ್ಮಿ ಅಸೋಸಿಯೇಷನ್ ಮುಂಬೈ ನಾಲಸೊಬ್ಬರ ವಿರಾಟ್ ಸ್ಥಳೀಯ ಕಚೇರಿದ ಸದಸ್ಯರು ಕೊಬ್ಬು ತೋಜಾಯ್ನ ನಾಟಕ ಚಂದ ಒಂಜಿ ಮೋಕೆದ ಬಾಲೆ ಹಾಲ್ ರಡ್ಡು 31ಕ್ಕೆ ಮುಲುಂಡ್ ಪ್ರಾದೇಶಿಕ ಸಮಿತಿದ ನಾಟಕ ಮೋಕ್ಷ ನಡಪರಂಡು ರಚನೆ ವಿಜಯಕುಮಾರ್ ಶೆಟ್ಟಿ ತೋನ್ಸೆ ನಿರ್ದೇಶನ ಕೃಷ್ಣರಾಜ್ ಶೆಟ್ಟಿ ಮೊಂಡ್ಕೋರು ರಡ್ಡು 31 ಇನ್ನಿತ ಕಾಂಡದಿಂಚಿ ಮೂಚಿ ನಾಟಕ ತುಯರು ಪ್ರಥಮವಾದ ಅಂಧೇರಿಲ ಸ್ಥಳೀಯ ಸಮಿತಿ ಆಯ್ದ ಬೊಕ್ಕ ತಾನೇ ಸ್ಥಳೀಯ ಸಮಿತಿ ಆಯ್ದ ಬೊಕ್ಕ ನಮ್ಮ ಇತ್ತೆ ನಾಲಸೊಬ್ಬರ ಸ್ಥಳೀಯ ಸಮಿತಿದ ಚಂದ ನಾಟಕ ತುಯರು 4ನೇ ಮಳಿಗೆಡು ಒಣಸುಂಡು ಒಣಸು ಮಲ್ಪನಕಲು ಆಯ್ನಾತ್ ಬೇಗ ಬರ್ತದೆ ಒಣಸು ಮಲ್ತದು ಬರೋಡು ಪಣ್ಣದ ವಿನಂತಿ ಮಲ್ತೊಂದಿಲ್ಲ ದಯ ಪಣ್ಣದ
ಕಾರ್ಯದರ್ಶಿ ಉಪ ಕಾರ್ಯಾಧ್ಯಕ್ಷರು ವೇದಿಕೆಗೆ ಬರೋಡು ಪಣದ ವಿನಂತಿ ಮಲ್ತೊಂದುಲ್ಲ. ಅವು ಆ್ಯಕ್ಟರ್ ನಕ್ಲಿಗೆ ಎಂಕ್ಲಿಗೆ ಏರ್ಲೇ ಪೂಜಾ ಖಾಲಿ ಸ್ಥಳೀಯ ಸಮಿತಿದ ಕಾರ್ಯಾಧ್ಯಕ್ಷರು ಕಾರ್ಯದರ್ಶಿಯಲ್ಲಿ ಎತ್ತೊಂದಿಲ್ಲ. ಆ್ಯಕ್ಟರ್ನಲ್ಲಿ ಲೆತ್ತಂಡ ಅವು ಎಂಕುಲು ಒಂಜಿ ಪರೋಕ್ಷವಾದ ಅಕ್ಲೆಗೆ ಒಂದು ಮಲ್ತಿ ಲೆಕ್ಕಾಡು ಹಚ್ಚದು ಈ ಅವು ಏರ್ಲ ಪಿರಾಡ್ದು ಗಂಟೆ ಬಟ್ಟಾಡು ಆತಡ ಎದುರು ಬತ್ತದು ಪಾತ್ರಡು ಆಕಲೆ ಆ್ಯಕ್ಟರ್ದಕ್ಲೆ ಅಂಚಾದ ಅಕ್ಲೆ ಲೆಪ್ಪರ ಆಪಜಿ ಪ್ಲೀಸ್. ಸರಿ ಸರಿ ಗಣೇಶನ ನಕಲು ಫ್ರೀ ಇತ್ತರಿಂದ ಬೇಗ ಬರೋಡು ಪಣ್ಣದ ವಿನಂತಿ ಮಲ್ತೊಂಡಲ್ಲ. ಅಂಚನೆ ರಂಗನಟೆ ಮೋಹನ್ ಮಾರ್ನಾಡು ಬೈದಿರು ಆರೊಂಚೂರು ವೇದಿಕೆಗೆ ಬರ್ತದು ಈಗೆಲ್ಲ ಒಂಜಿ ಎಲ್ಲ ಕಾಣಿಕೆಯಿಂದ ಎತ್ತನೋಡು ಬಣ್ಣದ ಬಣ್ಣದಿಲ್ಲ. ಮೋಹನ್ ಮಾರ್ನಾಡು ಬಲೆ ಪ್ಲೀಸ್. ಹಿರಿಯ ರಂಗನಟೆ ಚೂರು ಬೇಗ ಬಲೆ. ಕೇಶವ್ ಕೋಟೆ ಅನ್ಬೇಕ ಧರ್ಮಪಾಲ್ ಅಂಚನ್ ಬತ್ತದು ಅರೆಗಿನ ಮಾನಾದಿಗೆ ಮಲ್ಪಡು ಪಣ್ಣದ ವಿನಂತಿ ಮಲ್ತೊಂದಿಲ್ಲ. ಕೇಶವ್ ಕೋಟೆ ಅನ್ಬೇಕ ಧರ್ಮಪಾಲ್ ಅಂಚನ್ ಬತ್ತದು ಅರೆಗ ಮುಂಬೈದ ಒಂಜಿ ಹಿರಿಯ ನಟೆ ಮೋಹನ್ ಮಾರ್ನಾಡುಲ್ಲೇರು ಆರ್ನ ಬಗ್ಗೆ ರೆಡ್ ಬಾತರ ಕೇಶವಣ್ಯ ಪನಂದುಲ್ಲೇರು. ಮರಣಿ ಕಾರ್ಯಕ್ರಮ ಬರಡು ಪಣದೆ ಅನ್ನು ಮೋಹನ್ ಅನ್ನಗೆ ಬಾರಿ ಫೋನ್ ಮಲ್ಪನಾಗ ಊರುಡುತ್ತೀರು ಅಂತೆ ಆರೋಗ್ಯದ ದೃಷ್ಟಿಡಾರು ಊರು ಪೋದುತ್ತೀರು ಅಂಡ್ ಎಣ್ಣೆ ಒಂಜಿ ಭಾಷೆ ಕೊಡ್ತೇರು 25 ತಾರೀಕಿಗೆ ಅನ್ನು ಬರ್ಪೆ ಖಂಡಿತ ಬರ್ಪೆ ಅಂದು ಅಂಡ್ ಆರು ಕೋಡೆನೆ ಬತ್ತು ಗುಲ್ದೇರು ಕೋಡೆ ಬೈದಿನ ಅಂತ ತೂತುಜಿ ಎನ್ನ ಒಂಜಿ ಆತ್ಮೀಯ ಎಂಕುಲು ಕೆಲವು ವರ್ಷದ್ದು ಒಂಜಿ 5 ವರ್ಷ ಕರೀನತ ಎಂಕುಲು ಒಂಜಿ ಭಾಗ್ಯ ಬಂದಾಗ ಯಾರನ್ನ ಮೋಹನ್ ಒಟ್ಟುಗೊಂಜಿ ಕೆಲವು ನಾಟಕ ಕೊಡ್ಬಾದ ಕೈ ಕಾಡ್ದಕ್ಕದೆ ದುಮ್ಮದ ಕಾಲೋಡು ಇತ್ತ ಮತ್ತು ನಾಟಕ ರಂಗದ್ದು ದೂರಲ್ಲೇ ಏನಂದಾಜಿ ಬಹುಶಃ ಮುಂಬೈ ಮಹಾನಗರೋಡು ಕರ್ನಾಟಕ ನಾಟಕ ಅಕಾಡೆಮಿದ ಪ್ರಶಸ್ತಿಗೆ ತೊಂದಿನ ಪ್ರಥಮ ನಟೆ ಎನ್ನುವುದು ಯಾನ್ ಮೋಹನ್ ಮಾರ್ನಾಡು ಎನ್ನುವೆ. ಒಂಜಿ ಜೋರಾದ ಚಪ್ಪಾಳೆ ತಟ್ಟಲೆ ಜನಕ್ಕಲು ಒಣಸ್ ಮಲ್ತಂದಿಲ್ಲ ಇತ್ತಿನಕಲು ಅಂತ ಜೋರು ಚಪ್ಪಾಳೆ ತಟಿಯಾಡ ತಿರ್ತಿಲ್ಲಕ್ಕೇನುಂಡು ಆ್ಯಂಡ್ ರಡ್ನೆ ಅದು ಎನ್ನ ಒಂಜಿ ಆಶೆ ಉಂಡು ಮೋಹನನ್ನೇ ಕೊಡೋರ ರಂಗೋಗು ಬರೋಡು ನಟನೆ ಪ್ರಾರಂಭ ಮಲ್ಪೋಡು ಬಣದು ಲಕ್ಷಾಂತರ ಜಾಹೀರಾತುಗು ಕನ್ನಡೋಡು ಕಂಠದಾನ ಕೊಡ್ತಿನಾರು ನಮ್ಮ ಕನ್ನಡ ಚಾನೆಲ್ ಓಪನ್ ಮಲ್ಪನ ಮೋಹನ್ ಮಾರ್ನಾಡ ಅವಾಜಿ ಕೇನುಂಡು ನಂಗೆ ರೆಡ್ ಪಾತಿರುವರ ಥ್ಯಾಂಕ್ ಯು ಸರ್. ಅಂಚನೆ ನಾಲಸಪರ ವಿರಾರ್ದ ಕಾರ್ಯಾಧ್ಯಕ್ಷರೇ ಕಾರ್ಯದರ್ಶಿ ಇತರ ಪ್ಲೀಸ್ ಬರೋಡು ಪಣ್ಣದ ವಿನಂತಿ. ನಾಲಸಪರ ವಿರಾರ್ದ ಗಣೇಶಣ್ಣೆ ಬೊಕ್ಕ ಕಲ್ತ ಕಾರ್ಯದರ್ಶಿಲು ಉಪ ಕಾರ್ಯಾಧ್ಯಕ್ಷರು ಕೋಶಾಧಿಕಾರಿ ಏರ್ಲೈತನಿಂದ ಚೂರು ಸ್ಟೇಜಿಗೆ ಬರೋಡು ಪಣ್ಣದ ವಿನಂತಿ. ರೆಡ್ 31 ಮುಲೂನ್ ಸ್ಥಳೀಯ ಸಮಿತಿ ಪರವಾದ ಮೋಕ್ಷ ನಾಟಕ ನಡಪರೆಂಡು ಮುಲೂನ್ ಸ್ಥಳೀಯ ಸಮಿತಿ ಪರವಾದ ಮೋಕ್ಷ ನಾಟಕ ರೆಡ್ 31 ನಡಪರೆಂಡು ಅವೆಲ್ಲ ಮಾತೆಲ್ಲ ತೂದು ಪೋಡು ಆಯ್ದು ಬಕ್ಕ 4:30 ಗಂಟೆಗೆ ಸರಿಯಾದ ಅಣ್ಣ ಬಲೆ ಗಣೇಶನ ಲೆಪ್ಲೆ ಒಂಚೂರು ನಮ್ಮ ಮುಲೂನ್ ಸ್ಥಳೀಯ ಪರವಾದ ರೆಡ್ 31 ಮೋಕ್ಷ ನಡಪರೆಂಡು
ಮೋಕ್ಷ ನಾಟಕ ಐಕ್ ನಿಖಲ್ ಮಾತೆಲ್ಲ ಸಾಕಾರ ಕೊರಡು ಅಂಚನೆ 4:30 ಗಂಟೆಗಾದ ಸರಿಯಾದ ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮ ನಡಪರಂಡು ಪ್ರಶಸ್ತಿ ನಡಪರಂಡು ಅಕ್ಲು ಗಣೇಶಣ್ಣೆ ಏನಂಡು ಪೂರ್ಣಿಮಕ್ಕ ಗಣೇಶನ್ನೇ ಒಂಜಿ ಎಡ್ಡೆ ಆ್ಯಕ್ಟರ್ಲ ಅಂತ ತೋಜಾಯರು ಯಾರು ವೇದಿಕೆಗೆ ಮಿತ್ತ ಬರೋಡು ಪಂಡಿತ ವಿನಂತಿ ಮತ್ತೊಂದುಲ್ಲ ರಾಜೇಶ್ ರಾಜೇಶ್ ಓಡ್ನೇರು ಮಿತ್ತು ಬರೋಡು ಬಣ್ಣದ ವಿನಂತಿ ಬೇಗ ಬಲೆ ಬೇಗ ಪಡ್ಲೆ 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 ಸರ್ವಧರ್ಮಲ ಕೂಡೊಂದು ಕಲಾ ಶಾರದೆಗ್ ನಮಿಸೊಂದು ಅತ್ತಿ ಬಿತ್ತಿಡು ಒಂಜಾದು ರಂಗೋದ ಕಲಪು ಜಪ್ಪೊಂದು ನಾಟಕೋತ್ಸವ ನಾಟಕೋತ್ಸವ ಥ್ಯಾಂಕ್ ಯು ಓಕೆ ಎಲ್ಲ ಬರ್ರಿ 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 ಒಂಜಿ ಬಿಲ್ಲವೆರೆ ಪುಗಾರ್ತೆದ ಹರಿಶಣ್ಣನ ದುಕಾರ್ಮೆದ ನಲಸೊಬ್ಬರ ಸ್ಥಳ ಕಚೇರಿದ ಉಪಾಧ್ಯಕ್ಷರ ಹೆಂಡತಿನ ಸುಧಾಕರ್ ಪೂಜಾರಿ ವೇದಿಕೆ ನಿಮಿತ್ತ ಬರೋಡು ಕೇಶವ್ ಕಟ್ರೇನ್ರೆ ಈರ್ನ ಊರ್ದಾರು ಸುಧಾಕರ್ ಪೂಜಾರ್ಲೆಗ್ ಈರ್ ಗೌರವ ಮಲ್ಪಡು ಮೊಮೆಂಟು ಶಾಲ್ ಪೂತಗುಚ್ಚ ಸುಧಾಕರ್ ಪೂಜಾರ್ಲು ನಲಸೊಬ್ಬರ ಸ್ಥಳ ಕಚೇರಿ ಉಪಾಧ್ಯಕ್ಷರಾದ ಪ್ರತಿಯೊಂದು ಕೆಲಸಗಳ ಅವ್ರನ್ನ ಸಹಕಾರ ಮಸ್ತ್ ಉಪ್ಪುಡು ಧರ್ಮಪಾಲ್ ಸರ್ ಒಂದು ಇವನಿಗೆ ಒಟ್ಟ ಧರ್ಮಪಾಲ್ ಸರ್ ಧರ್ಮಪಾಲ್ ಅಂಚನ್ ಸರ್ ಬಲೆ ವೇದಿಕೆ ಶಂಕರ್ ದೇಶಿ ಪೂಜಾರಿ ಸರ್ ಬಲೆ ವೇದಿಕೆ ನಿಮಿತ್ತ ಬಲೆ ಬಲೆ ಸುಧಾಕರ್ ಪೂಜಾರ್ಲಿ ದೋಸ್ತಿ ತುಂಬುದ ಜಿಕೆರೆ ಬಲೆ ಇರ ಬರಿತಾ ಸಾಂಸ್ಕೃತಿಕ ಉಪಸಮಿತಿಯ ಆಶ್ರಯಡು ನಾಟಕೋತ್ಸವ ಕಾರ್ಯಕ್ರಮಡು ಕಡಿಂಪಂಡ ಮುನ್ನೂದು ಕಲಾವಿದರು ಐತೊಟ್ಟು ನಿರ್ದೇಶಕರೇ ಸಾಹಿತಿಲು ಮಾತ ಒಟ್ಟು ಸೇರಿದು ಈ ರಂಗೋಡು ಮೂಜಿನಿಂತ ಕಾಲ ಬಾರಿ ಪೊರ್ಲುದ ನಾಟಕ ಕಾರ್ಯಕ್ರಮ ಮಲ್ತೇರು ಇತ ಅಖೇರಿದ ಒಂಜಿ ಮುಲುಂಡದ ಕೃಷ್ಣರಾಜ್ ಶೆಟ್ಟರನ ನಿರ್ದೇಶನಡು ಮೋಕ್ಷ ನಾಟಕ ನಡಪರಂಡು ಈ ಕಾರ್ಯಕ್ರಮಗಳು ಒಂಜಾತ ನಿರ್ದೇಶಕರುಗಳು ಒಂಜಾತ ಸಾಹಿತಿನಗಳು ಮಾತ ಒಟ್ಟು ಸೇರಿದು ಬಿಲ್ಲವರ ಅಸೋಸಿಯೇಷನ್ ಮೂಜಿದೇಟು ಆಯ್ನಂಚಿನ ಕಾರ್ಯಕ್ರಮಗೂ
ಪೊರ್ಲು ಕೊರಿಯರು ಒಂದು ಬಿಲ್ಲವರೇಷನ್ ಮಲ್ತಂಡಲ ಒಂದು ಸರ್ವಧರ್ಮದ ಮಾತ ಕಲಾ ರಸಿಕರು ಕಲಾ ಪ್ರೇಮಿಲು ನಿಗಲ ಸಹಕಾರದ ಒಂದು ಕಾರ್ಯಕ್ರಮ ಪುರ್ಲಾಂಡ್ ಬಂಡ್ರೆ ಬಯಸುವನು ಹರೀಶ್ ಮೆಂಡ್ರನ ಸಹಕಾರಡು ಆರು ಕೊರ್ನೆಂಚಿನ ಸಪೋರ್ಟು ಒಂದು ಕಾರ್ಯಕ್ರಮದ ಯಶಸ್ಸಿಗೆ ಕಾರಣ ಉಂಟು. ಈ ನಾಟಕೋತ್ಸವಡು 15 ತಂಡ ಬಿಲ್ಲವರೇಷನ್ದ ಸ್ಥಳೀಯ ಕಚೇರಿದ 15 ತಂಡಲು ಭಾಗವಹಿಸಿದಂಡು ಈ ತಂಡದ ಕಲಾವಿದರಿಗೂ ನಿರ್ದೇಶಕರಿಗೂ ಸಾಹಿತಿನಗಳಿಗೂ ತಂಡದೊಟ್ಟಿಗೆ ವೇದಿಕೆಲೆತ್ತದು ಗೌರವ ಮಲ್ಪುವ ಅವು ಕೋಡೆಂಕಲ ಮ್ಯಾನೇಜ್ಮೆಂಟ್ ಡಿಸೈಡ್ ಆಂಡ್ ಮಾತೆಲ್ಲ ಹುಟ್ಟು ಬತ್ತದು ಮಾತಿನ ಪೊರ್ಲದ ಗೌರವ ಇಂಕಲ್ ಮಲ್ಪುವ ಶಾರದೆಗ್ ನಮಿಸೊಂದು ಅತ್ತಿ ಬಿತ್ತಿಡು ಒಂಜಾದು ರಂಗೋದ ಕಲಪು ಜತ್ತೊಂದು ನಾಟಕೋತ್ಸವ ನಾಟಕೋತ್ಸವ ಮುಂಬೈದ ಬಿಲ್ಲವರೇ ನಾಟಕೋತ್ಸವ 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 ಶ್ರೀ ಗುರು ನಾರಾಯಣ ನಾಟಕೋತ್ಸವ. ಪುಗಾರ್ತೆದ ಹರಿಶಣ್ಣನ ದುಕಾರ್ಮೆದ 22 ಪಂತದ ನಾಟಕೋತ್ಸವ ನವೀನ್ ಪಡು ಇನ್ನ ಜಿಕೆ ಜನಕೆರೆ ಭಾರಿ ಪೊರ್ಲುದ ಸಂಯೋಜನೆ ಸಾಂಸ್ಕೃತಿಕ ಉಪಸಮಿತಿದ ನಾಟಕೋತ್ಸವ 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 ಇಲ್ಲವರೇ ಭವನಡು ನಾಟಕೋತ್ಸವ ನಾಟಕೋತ್ಸವ ಹಾಲು ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ಪ್ರಾಯೋಜಿತ ತುಳು ನಾಟಕ ಸ್ಪರ್ಧೆದ ಕಡೇತ ನಾಟಕ ಇತ್ತೆ ಪ್ರಾರಂಭ ಅವರೆಂಡು ನಾಟಕ ಮೋಕ್ಷ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ಬಾರಿ ಪೊರ್ಲುದ ಒಂಜಿ ಉಚ್ಚೆಯನ್ನು ಈ ಸರಿ ನಡಪಾಂಡು ಸುಮಾರು 7 ವರ್ಷದ ದುಂಬು ಈ ನಾಟಕೋತ್ಸವ ನಡತಿತ್ತನು ನಿರಂತರವಾದ 3 ವರ್ಷ ನಡೀತದೆ ಅಲ್ದ ಬೊಕ್ಕ ಕೊರೋನಾ ಕಾಲಡು ಒಂದಿನಂಚಿನ ನಾಟಕ ಉತ್ಸವ ಇತ್ತೆ ಕುಡೋರ ಚಾಲನೆಗೆ ಬೈದಂಡು ನವೀನ್ ಪಡು ಇನ್ನ ಮೇರ್ನ ಸಾಂಸ್ಕೃತಿಕ ಉಪಸಮಿತಿದ ಕಾರ್ಯಾಧ್ಯಕ್ಷರನ್ನ ಈ ಟೈಮಡು ಅಂಚನೆ ನಮ್ಮ ಘನ ಅಧ್ಯಕ್ಷರೇನ ಅರಿಜಿ ಅಮೀನ್ರು ನೆಕ್ ಪೂರ ಬೆರಿಸಾಯ ಕೊರ್ದು ಈ ಉಚ್ಚಯನು ನಿಕಲು ಉಂತಾರು ಬಲ್ಲಿ ಮಲ್ಪಡು ಪಂಡದು ಏಪಲ ಯಾನ್ ನಿಕಲ್ ನೊಟ್ಟುಗುಲ್ಲೆ ಪನ್ಪಿನ ಬೆರಿಸಾಯನು ಕೊಡ್ತೀರಿ ಅರಿಗ್ಲ ಇಂಕುಲು ಧನ್ಯವಾದನು ಕೊರಂದುಲ್ಲ ಅವತ್ತಂದೆ ಇತ್ತೆ ಈ ನಾಟಕ ಐಬೊಕ್ಕ ಒಂತೆ ಪೊರ್ತುದ ಬ್ರೇಕ್ ಕೊರ್ಪ ಅಲ್ತ ಬೊಕ್ಕ ಸಭಾ ಕಾರ್ಯಕ್ರಮ ನಡಪರೆಂಡು ಮಾತ ಗಣ್ಯಾತಿ ಗಣ್ಯರು ಮುಖ್ಯ ಅತಿಥಿ ನಕಲೇನು ಬಿನ್ನೇರ್ ನಕಲೇನು ಮಿತ್ತಲೆತ್ತದು ಕಲೆಗೆ ಗೌರವ ಮಾನಾದಿಗೆನು ಮಲ್ತದೆ ಅಲ್ದ ಬೊಕ್ಕ ಸಾಧಕರಿಗೆ ಸನ್ಮಾನ ಅಂಚನೆ ನಮಕ್ ಸಹಾಯ ಕೊಡ್ತೀನಂಚಿನ ಸಹಾಯ ಮಲ್ದಿನಂಚಿನ ಡೋನರ್ ನಕಲಿಗೆ ದಾನಿ ನಕಲಿಗೆ ಗೌರವ ಅಂಚನೆ ಪ್ರಶಸ್ತಿ ಪ್ರದಾನ ಸಮಾರಂಭ ನಡಪರೆಂಡು ನೆಟ್ ಮಾತ ತಂಡೊಲೆಗೆ ಗೌರವ ಮಲ್ಪರೆಂಡು ನಿರ್ದೇಶಕರ ನಕಲಿಗೆ ಒಟ್ಟುಗು ಬತ್ತದು ಅಂಚನೆ ಕಲಾವಿದರು ಒಟ್ಟು ಬತ್ತದು ಆ ಗೌರವವನ್ನು ಸ್ವೀಕಾರ ಮಲ್ಪರೆಂಡು ಬರೆತಿನ ನಾಟಕ ಬರೆತಿನ ನಾಟಕಗಾರಲ್ಲ ಆ ತಂಡದೊಟ್ಟಿಗೂ ಇತ್ತೆರಡ ಒಟ್ಟು ಸೇರೊಂದು ಆ ಒಂಜಿ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಅಲ್ತ ಬೊಕ್ಕ
ಶ್ರೇಷ್ಠ ನಟ ಶ್ರೇಷ್ಠ ನಟಿ ಅಂಚನೆ ಪೋಷಕ ನಟ ನಟಿ ಅಂಚನೆ ಬಾಲ ನಟ ನಟಿ ಎಂಚಿನ ಮಾತ ಕೆಲವಾರು ಪ್ರಶಸ್ತಿ ಪ್ರದಾನ ಮಲ್ಪರಂಡು ಅಲ್ದ ಬೊಕ್ಕ ಹಿಂದಿ ದಿನಗಳಿಗೆ ಪ್ರಥಮ ದ್ವಿತೀಯ ತೃತೀಯ ಪಂದು ಬಹುಮಾನ ವಿತರಣೆ ಕಾರ್ಯಕ್ರಮ ಉಂಡು ಮಾತಿರ್ಲನಿಕರು ಈ ಕಾರ್ಯಕ್ರಮಕ್ಕೆ ಉಂತುದ್ದು ಸಹಕಾರ ಕೊರಡು ಅಂಜನೆ ಎಂಕಲಿಗೆ ಪ್ರೋತ್ಸಾಹ ಕೊರಡು ನನ್ನ ದುಮ್ಮುಗಲ ಇಂಚಿನ ಕಾರ್ಯಕ್ರಮ ಪೊರ್ಲುಡು ಮೂಡ್ದು ಬರಡು ದಂಡ ನಿಕಲ್ನ ಬೆರಿಸಾಯ ಏಪಲ ಬೋಡು ಪಂಡು ಈ ಬಯಕೊನ್ನ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ. लेफ्ट एरिया पण थोडासा बाहेर आहे बाहेर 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 थोडंसं ऊपर ओके नाही खाली बाहेर आण ना अजून अजून बाहेर बस बस ठीक आहे आता ह्याचा अंगा सेंटर क्या चाहिए आपको कौन सा कलर नहीं ये फ्लॅशबॅक ना काय कलर काय अंबर आहे ना हा ठीक आहे नाही मैं हूँ ना बाहेर तिकडचा काप ना और गर्मी आरामात
अजून अजून खाली बस ओके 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 सॉर्टेड आहे खालचा काप ना इकडचा काप ना हां आतमध्ये लास्ट अंदर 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 हाँ उसको और अंदर हाँ हाँ बस ठीक है अंकल अंकल उसमें क्या कलर चाहिए आपको कोई पर्टिकुलर कलर ब्लू दिया है मैंने अंदर ब्लू दिया एक काम कर हाँ उसको उधर हाँ उधर काम बता वाइट कर आप बहुत बाहर जा रहा है अंदर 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 और कॉम्पैक्ट और थोड़ा सा ना बाहर आने बाहर बार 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 खाली खाली बार बाहेर बाहेर तिकडे जातोय मला इकडे पाहिजे खाली आतमध्ये आतमध्ये ओके सॉर्टेड आहे ठीक आहे अंकल हाँ सॉर्टेड है सॉर्टेड नहीं नहीं बराबर उधर खेलता है ना अंकल फ्लैशबैक वो कलर ब्लू ओके थे ब्लू ओके ना ब्लू आहे ऊपर कौन सा कलर चाहिए रेड है ना रेड करता ना रेड की वो बाद में करो पहले ऊपर कर उसको ब्लू कर हाँ ते ब्लू करा ना प्लीज सुनना बाहर का लोगन चला इधर से लोगन चला देता हूँ रेड रेड हाँ ओके आतमध्ये अंकल ऊपर जाओ ना अंकल ऊपर जाओ और थोड़ा आ गया बस लेफ्ट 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 ओके हाँ ठीक है बस बस चल उसको कुछ नहीं करना लोबान हाँ ये बाहर रेड नीचे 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 खाली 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 थोड़ा सा ऊपर बस शॉर्ट हाँ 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 बरोबर ओके शॉर्टेड आता सेंटर प्लेन आहे इसको येलो या वाइट ही रहने दो वाइट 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 नहीं ये वाला सेंटर वाइट दे देना वाइट खाली खाली बस क्या है बस बस हो अपन ने इनमें से कौन सा इसको पिंक किया उसको पिंक किया वो सेंटर का पहला लाल है हाँ वरती बसले बसो बैठो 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 हाँ ठीक ओके पर्दे में मत आने दो हाँ चलेगा ये ठीक है हाँ ओके ओके सॉर्टेड मेरे को ना सुन
ठीक आहे कुठलं मला फक्त नंबर ठीक आहे खाली आहे हां ठीक आहे और हां असले हां आणि ठीक आहे घेतलाय ना पाणी सगळं संपवलं इथलं दोन आहेत ना हे सेकंड आणि लेफ्ट राईट सेंटर पॉइंट राईट पाणी आहे पाणी तिकट सर अंकल ओके ना सेंटर्स आणि विंग्स ओके लिखा है ना आपने रेडी एक मिनट लेट मी इधर कुछ लाइट नहीं है कुछ भी नहीं है चलो चालू अनाउंस करना है बंद कर आपको बंद करना है अच्छा आप ऑन करो ऑन करना है हेलो ऑफ किया आपने ओके ये ऑन कर ले रहा रेडी आगे जाने की जरूरत नहीं सर्विस बंद करो सर सर्विस लाइट बंद करो क्या हुआ वर्किंग बंद करो हाँ वर्किंग बंद आप किधर जा रहे हो किधर के लिए देना पाणी देना मयूर पाणीच नाही अभी अरे आतमध्ये आहे नाही आतमध्ये माझा ऑन करा ऑन आहे ಮುಲುಂಡ್ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ನಾಟಕೋತ್ಸವವು ಮುಲುಂಡ್ ಬಿಲ್ಲವ ಸ್ಥಳೀಯ ಕಚೇರಿದಗಲು ಪ್ರಸ್ತುತ ಮಲ್ಪುನ ತುಳು ನಾಟಕ ಮೋಕ್ಷ ಬರೆತಿನಾರು ಡಾಕ್ಟರ್ ಥೋನ್ಸೆ ವಿಜಯಕುಮಾರ್ ಶೆಟ್ರು ನಿರ್ದೇಶನ ಕೃಷ್ಣರಾಜ್ ಶೆಟ್ಟಿ ಮುನ್ಕೂರು ಅಂಚೆನೆ ಈ ನಾಟಕಗೂ
ಪೂರ್ಣ ಸಹಕಾರ ಕೊಡ್ತಿನಾರು ಲತೀಶ್ ಎಂ ಪೂಜಾರಿ. ಮುಲುಂಡ್ ಸ್ಥಳೀಯ ಕಚೇರಿದ ನಾಟಕ ಮೋಕ್ಷ. ಸೂರ್ಯ ಸೂರ್ಯ ಎಡಬ ನಂಬರ್ದ ಕೋರ್ಟ್ ಎಂಟ್ರಿಗೆ ಡಾಕ್ಟರ್ನ ಅಡ್ವೈಸ್ ಆದ ಅವು ಮಾಮ ಬೀಡಿ ಸಿಗರೇಟ್ ವೈಪರೆ ಬಲ್ಲೆಂದು ಬೀಡಿ ಸಿಗರೇಟ್ ವೈಪರೆ ಬಲ್ಲಿಂದು ಆರ ಅವಳಲ್ಲಿ ಕೋನೆಡು ಬಾಕಿಲ್ ಬಾರ್ದು ಕಡಿ ತಿಕ್ಕದು ಬೀಡಿ ಹೋಯ್ತೋಗ್ತೇರು ಅದಕ್ಕೆ ಬೀಡಿ ಏರ್ಕೊಂಡು ಎಂಚ ತಿಕ್ಕಿನಿ ಅವು ಮಾಮ ಬೀಡಿ ಯಾನೆ ಕೋರಿನಿ ಈಯೇ ಕೊರೋಡು ಈ ಹತ್ತೊಂದೆ ಈ ಮುಕ್ತಿಧಾಮೋಡು ಬೇತ ಎರೆಯಲ್ಲ ಕೊರ್ರೆ ಸಾಧ್ಯ ಇಜ್ಜಿ ಆರು ಬೀಡಿ ಹೋಯ್ತಾನ ಸೈಪರಿಂದ ಗೊತ್ತದ್ದು ದಾಯ ಮಗ ಈ ಬೀಡಿ ಕೊರ್ನಿ ಆರ್ ಯಾಪಲ ನಟ್ಟು ಒಂದೇ ಪೇರು ಐಕ್ ಅಂಚ ಅದು ಮೂಜಿ ತಿಂಗೋಲ್ ದಿಂಚಿ ದಿನಕ್ ರಡ್ರಡ್ಡೆ ಬೀಡಿ ಕೊರಂದುಲ್ಲೆ ದಾಯಿಗ್ ಆರು ಬೀಡಿ ಹೋಯ್ತದ ಬೇಗ ಸೈಯೋಡ್ ಪಂಡದ ಹಾ ಅಂಚತ್ತು ಮಾಮ ಬೊಕ್ಕ ತೂನೆ ಮಾಮ ಕೈನ ಎತ್ತೋ ವರ್ಷ ದಿಂಚಿ ಆರ್ ಬೀಡಿ ಸಿಗರೇಟ್ ವೈತೊಂದುಲ್ಲೆ ಅಂಚಾಂಡ ವರಾನೆ ಬುಡ್ಪಿನಾಡ ಎಂಚ ಡಾಕ್ಟರ್ ಪಂತಿರು ಬೀಡಿ ಸಿಗರೇಟ್ ಮುಟ್ಟನೆ ಬಲ್ಲೆಂದು ಅವೇನೆ ಒಪ್ಪಿದೆ ಇರು ಅರೆ ಬೀಡಿ ಸಿಗರೇಟ್ ಕೊರೊಂದಿಜ್ಜರತೆ ಆಂಡ ಮಾಮ ಆರಲ್ ಕೋಣದುಲೆ ಪುದೊಂದು ಬುಲ್ ತೋಂದಿತ್ತೇರು ಯಾನ್ ದಾದ ಅಂತ ಕೇಂಡೆ ಅದಕ್ಕೆ ನಾನು ಅರಾದು ಬದು ಜೋರುಡು ಪುತ್ತೇರು ಒಂಜಿ ಬೀಡಿ ಕೋರ್ಮಗ ಒಂಜಿ ಬೀಡಿ ಕೋರ್ಮಗ ಇಂಚ ಬೀಡಿ ವೈ ಪಂದೆ ಯಾನ್ ಸೈಪಿನನೆ ಎಡ್ಡೆಂದು ಸೈಯರನೆ ಪಿದರ್ದಿನಾಯ್ಗು ಇಂಚ ದಾಯ್ ಕಷ್ಟ ಕೊರ್ಪರು ಒಂಜಿ ಬೀಡಿ ವೈತ ದಾಂಡಲ ಯಾನ್ ಸುಕೋಟು ಸೈಪೆ ಮಾಮ ಏನ್ ಕಾರಣ ಪಾತೆ ಸಮ ತೋಜುಂಡು ಎಂತೋ ಸೈಯರನೆ ಆರ್ನ ಜೋಕುಲು ಅರೆ ಮುಲ್ ಬುರ್ದು ಬೋತೇರು ನಮಾರ್ನ ದುಕ್ಕೊಂಡು ಕಡಿಮೆ ಮಲ್ಪೊಚ್ಚೆ ನಮಾರ್ನ ಕಣ್ಣ ನೀರನ್ನ ಒರೆಸುನ ಕೆಲಸ ಮಲ್ಪೊಡತ್ತೆ ಮಾಮ ಏಕ್ ಪಂಡಲ ಯಾರಿರ್ನ ಶಿಷ್ಯತೆ ಈರ್ನ ಕೆಲಸಗು ಎನ್ನ ಸಹಕಾರ ಅತ್ತೆ ಮಾಮ ಇರಗು ಗರ್ವ ಬತ್ತುಂಡಲ ಯಾನರೆ ಬೀಡಿ ಸಿಗರೇಟ್ ಕೊರೊಂದುಲ್ಲ ಆರ್ ಇಂಚ ಬೀಡಿ ಒಟ್ಟದು ಸದುಪುಗೆ ಉನ್ನಗ ಎನ್ನ ಮನಸ್ಸಿಗೆ ತಲಮಾನ ಹಾಕುನ್ ಮಾಮ ಯಾನಿ ಮುಕ್ತಿಧಾಮದ ಕಲ ಜಾಗೃತ ಅತೆ ಅಕಲ ಖುಷಿಯೇ ಎನ್ನ ಖುಷಿ ಅತೆ ಮಾಮ ಅಂದು ಸೂರ್ಯ ಅಂದು ಸೂರ್ಯ ಭಲೆ ಅಪ್ಪ ಭಲೆ ಬೇಗ ಬನ್ನಿ ವೀರು ಕೃಷ್ಣಾನಂದರತೆ ಅಂದು ಐಕ್ ದಾಳತ್ ಯಾನ್ ನನ್ನ ಫ್ರೆಂಡ ಇರ್ನ ಈ ವೃದ್ಧಾಶ್ರಮದ ಬಗ್ಗೆ ಉಂತಲೆ ಒಂದು ವೃದ್ಧಾಶ್ರಮ ಮತ್ತು ಅವಳು ಪಿದೆ ಬೋರ್ಡ್ ಪಾಡ್ದ ಮುಕ್ತಿಧಾಮ ಪಂಡದು ಬೊಕ ಈರ್ ಪಂಡ್ಲಕ ಯಾನು ಒಂದೇ ನಡಪಡೊಂದು ಇಜ್ಜಿ ಎಂಕಲ್ನ ಒಂಜಿ ಸಂಸ್ಥೆ ಉಂಡು ಮುಲ್ಪ ಬತ್ತಿನಕಲ್ನ ಬೇತೆ ಬೇತೆ ರೀತಿದ ಸೇವೆ ಚಾಕರಿಗೆ ಎಂಕಲು ಮಂತೊಂದುಲ್ಲ ಪನ್ನಗ ಓಲಾ ಎಂಜನ ಎರೆಗ್ಲ ದಿನ ಅದು ಆ ಇಲ್ಲದಗಳಿಗೆ ಮೊಗಲು ಬೊಡ್ಚಿ ಪಣ್ಣ ಅನ್ನಗ ಬೇನೆ ಬೇಸರಡೆ ನರಳೊಂದು ಬತ್ತು ನಗಲಿಗೆ ಎಂಕಲು ಮುಲ್ಪ ಹೊಸ ಬತ್ತು ಕೊರ್ಪ ಅಕಲು ಮೂಲು ಖುಷಿ ಇಟ್ಟಿತ್ತದು ಅಕಲಿನ ಸಂತೋಷಡು ಮೋಕ್ಷದಂತೆ ಕಡಪುಣ್ಣ ಒಂಜಿ ವಿಶಿಷ್ಟ ರೀತಿದ ಸೇವೆ ಇಂಕಲು ಮಲ್ತೊಂದುಲ್ಲ ಇದೇನು ತೂನಗ ಈರು ವೆಲ್ ಎಜುಕೇಟೆಡ್ ತೋಜುವರು ಎಕ್ಸ್ಕ್ಯೂಸ್ ಮೀ ಎನ್ನು ಪುದರ್ ಶೇಖರ್ ಅಡ್ಡಂತೆ ಯಾನ್ MBA ಮಲ್ದೆ ಫ್ರಮ್ IIM ಅಹಮದಾಬಾದ್ ಅಪ್ಪಡ ಇದೇ ಓದನೆ ಮಾಡ್ಕೊಂಡು ಗೊತ್ತಾಂಡು ಅವಳು ಇದೇ ಬೋರ್ಡ್ ಪಾಡ್ದ ಅಪ್ಪಣೆ ವಿನ ಒಳಗೆ ಪ್ರವೇಶ ಇಲ್ಲ ಬಗ ಇರ್ನಂಜಿನ ಕಲ್ದಿನಕಲಿಗೆ ಇಂಗ್ಲೀಷ್ ಬರತ್ತಾ ನೋ ಅಡ್ಮಿಷನ್ ವಿದೌಟ್ ಪರ್ಮಿಷನ್ ಆಮೇಲೆ ತೂದಲ ಗೆನ್ಪಂದೆ ಕೈಕಂಜಿನ ಕಿದಕ್ ಪೊಗ್ಗಿಲ್ಲಗ ಸೀದಾ ಉಲಾಯ್ ಪೊಗ್ಗಿದಾರು ಸಾರಿ ಅವು ಬರ್ಪಿನ ಅಮಸೋಡು ಯಾನ್ ನೋಟಿಸ್ ಮಲ್ದಿಜಿ ಈ ಎಜುಕೇಟೆಡ್ ಜನಕುಲು ಸಾಮಾನ್ಯ ಜನಕುಲಗ ತಪ್ಪು ಮಲ್ಪರಿ ಬಲ್ಲಿ ಬರ್ಪಿನ ಅಮಸದ ಪಂಡರು ಹೌದಾದನ ಆಕ್ಚುಲಿ ಇಲ್ಲ ಈ ವೃದ್ಧಾಶ್ರಮದ ಕೂಡ ತಪ್ಪು ಮಲ್ತೊಂದುಲ್ಲಾರು ಒಂದು ವೃದ್ಧಾಶ್ರಮ 10 ಸಾರಿ ಎಕ್ಸ್ಟ್ರೀಮ್ಲಿ ಸಾರಿ
ಮುಕ್ತಿಧಾಮ. ಈ ಕ್ವಾಲಿಫೈಡ್ ಜನಗಳು ತಪ್ಪು ಮಲ್ತೊಂದೆಪ್ಪನು ಬೊಕ ಸಾರಿ ಸಾರಿ ಪನೊಂದೆಪ್ಪನು ಆ ಬ್ರಿಟಿಷರು ಅವರ ಮೂಲ ಬುಡ್ದು ಬೋತೇರು. ದಾದಾ ಗೊತ್ತುಂಡೆ ಮೇರೆನ ಪಪ್ಪ ನಮಸ್ಕಾರ. ಕರಿನ 1 ವರ್ಷದಿಂಚಿ ಬದುಕು ಬಗ ಸಾವು ಮೇರೆನಟ್ಟು ಕಣ್ಣು ಮುಚ್ಚಲ ಒಬ್ಬನು ಯಾನರ್ನ ಮಸ್ತ್ ಸೇವೆ ಮಲ್ದೆ ಪಾಪಯ್ಯನ ಬುಡಿದಿಲ್ಲ ಮಸ್ತ್ ಸೇವೆ ಮಲ್ದು ಆಂಡ ಎಂಗ್ಲಿಗಿತ ಸಾಕಾತು ಅಂಚಾದರೇನು ಸರ್ ನಿಖಲ್ನ ಈ ಸಂಸ್ಥೆ ಈ ಸಮಾಜಡು ಭಾರಿ ಅಡ್ಡೆ ಕೆಲಸ ಮಾಡ್ತಾನುಂಡು ಹೆಂಗೆ ಮಸ್ತ್ ಖುಷಿ ಆತನ್. ಇಟ್ಸ್ ರಿಯಲಿ ಗ್ರೇಟ್ ಸರ್. ಇನ್ನ ಫ್ರೆಂಡ್ ಇದೀಗ ಮುಲ್ತ ಬಗ್ಗೆ ಪೂರ ತೆರಿದಿರೋದು ಗೊತ್ತಾಡು. ಆಂಡ ಮುಲ್ತ ಕಾಯ್ದೆ ಕಾನೂನು ಬಗ್ಗೆ ಬಾಳ ಪಂಚದಿರೋದು ಗೊತ್ತಾಡು. ತೆರಿಯೊಂದೆ ಸರ್ ತೆರಿಯೊಂದೆ ಹಂಚಾದು ನಿಖುಲ್ ಮಲ್ಪುನ ಈ ಎಡ್ಡೆ ಕೆಲಸಗೂ ಏನ ಲೆಕ್ಕದ ಒಂದು ಸ್ಮಾಲ್ ಕಾಂಟ್ರಿಬ್ಯೂಷನ್ ಬೊಡ್ಚಿಕೊನಡೆ ನೇ ಗೆದೊನ್ಲೆ ಚೆಕ್ 1 lakh rupees. ಈರು ಮುಲ್ತ ಬಗ್ಗೆ ದಾಲ ತೆರಿದಿಜರು ಇಡೇ ಬತ್ತಿ ಬಗ ಮಲ್ತಿನ ಪೂರ ತಪ್ಪುಲೆಡು ಒಂದು ಮಹಾಮಲ್ಲ ತಪ್ಪು. ಆ ಚೆಕ್ನು ಕಿಶೆಡ್ದಿಲೆ ಇರೆಗೆ ಭವಿಷ್ಯವು ಕೆಲಸವು ಬರು. ಮಿಸ್ಟರ್ ಶೇಖರ್ ಅಡ್ಡೆ ಅಂತಾಯ ಈ ಮುಕ್ತಿಧಾಮಡು ಬತ್ತು ಬಗ ಸಾವುದ ಬಿಸ್ನೆಸ್ ನಡೆದೊಂದಿಜ್ಜಿ ಓಲು ಬಿಸ್ನೆಸ್ ಉಂಡ ಅವಳು ಮಾತ್ರ ಈ ಕಾಸದ ವ್ಯವಹಾರ ಮನಸ್ಸದ ಆಸೆಯಲ್ಲಿ ಕಟ್ಟದಿ ಒಂದು ಬೇನೆ ಬೇಸರೊಡೆ ಮರಣನು ಕಾತದಿನಕಲ್ಲ ಮನಸ್ಸನ್ನು ತೆರೆಯೊಂದು ಅಕಲಿಗೆ ಖುಷಿ ಕೊರೊಂದು ಅಕಲಿಗೆ ಸಂತೋಷಡು ಮೋಕ್ಷದಲ್ಲಿ ಕಡಪುಣ್ಣ ಎಡ್ಡೆ ಸೇವೆ ಇಂಕುಲು ಮಲ್ತೊಂದುಲ್ಲ. ಯು ಅಂಡರ್ಸ್ಟ್ಯಾಂಡ್? ಎಸ್ ಅಂಡರ್ಸ್ಟುಡ್ ಸರ್ ಅಂಡರ್ಸ್ಟುಡ್. ಅಪ್ಪಂಡ ಮೇರೆ ಮೂಲೆಯನ್ನು ಬುಡ್ದು ಪೋಲೇತೆ ಅಯ್ಯೋ ಅರ್ಥ ಆಯ್ತು ಗುಡ್ಡು ಬಬ್ಬಿನ ಪಡ್ಡ ಆರಾಧೆ ಬೈನತ್ತ ಅವ್ರೊಟ್ಲ ಹುಂಜೆ ಆತೆ ಸರ್ ಅಂಚೆ ಎಂಚಾಕೊಂಡು ಶೇಖರ್ ಒಂಜಿ ವೇಳೆ ಅರೆಗೆ ಈ ಮುಕ್ತಿಧಾಮಡು ಒಂಚರೆ ಮನಸ್ಸಿಚ್ಚಿ ಪಂಡ ಮನಸ್ಸಿಚ್ಚಿ ಪಂಡ ಇಂಚ ಕರೆಂಟ್ 1 ವರ್ಷದಿಂಚಿ ಆರು ಇಲ್ಲಡು ಪಜೆ ಬಸಿದೆ ಈ ಸುದೀರ್ಘ ಅವಧಿಡು ಯಾನ್ ನೆನ ಬಡಿಲ್ಲ ಚಾಕ್ರಿ ಮಾಡ್ದ ವರ ಪಂಡರೆ ಕೂಡ ದಾಯ ಕೂಡ ಪನೊಂದುಳ್ಳರು ವರ ಪಂಡರದೆ ಪೂರ ವಿಷಯ ಈರು ಇನ್ನ ಫ್ರೆಂಡ್ ಮುಲ್ತ ಬಗ್ಗೆ ಸಾಲ ಸಮ ತಿಳಿದಿದ್ದರು. ಮುಖ್ಯವಾದ ಈ ಮುಕ್ತಿಧಾಮ ಬರ್ಪಿನಗಳು ಅಕಲ ಸ್ವಂತ ಇಚ್ಚೆಡೆ ಬರೋಡು ಅವನಾಗ ಪಿರ ಬರ್ಪಿನ ಸಾಧಿನ ತೋದು ಪೋಡ್ಗೆ ಅಂಚತ್ ಯಾನ್ ಪಂಡ ಮೇರೆ ಮೂಲೆ ಬುಡ್ದು ಒಪ್ಪಿನ ನಿರ್ಧಾರ ಮಲ್ದಿತ್ತೆ ಅವು ತಪ್ಪು ನಿರ್ಧಾರ ಮಾಡಿದ ಶೇಖರ್. ಸರಿ ಮೂಲು ಬರೀಟೊಂದು ಗೆಸ್ಟ್ ಹೌಸ್ ಉಂಡು ಮಾತ್ರ ಅವು ಇರ್ನ ಸ್ಟ್ಯಾಟಸ್ ಬಂದಿನ ಆಗ್ತು ಕರ್ಮ ಈ ಸಿಚುವೇಶನ್ ವಾ ಸ್ಟೇಟಸ್ ವಾ ಸ್ಟ್ಯಾಂಡರ್ಡ್ ಪನ್ಲೆ ಯಾನು ಒಂಜಿ ಪಾತ್ರ ಕಲೆ ಪಂಡ ಇಲ್ಲಿ ರಾತ್ರಿ ನಿಕಲಿ ಅವನು ಉಂಚನೆ ಬಿಡ್ಬೇಕು ಆಂಡ ಅಲ್ಪ ಮಸ್ತ್ ಉಮಿಲುಪ್ಪತೆ ಒಂಜಿ 5 ಬೆಡ್ 150 ಜನ ಉಳ್ಳೇರ ಅವನು ಅಕಲ್ದಾನೆ ನರವಾಣಿ ಲೆಕ್ಕ ಅಕಲಿಗೆ ಉಮ್ಮಿಲ್ ತುಚ್ಚುಜಾ ಇರೇಗೆ ಪಂಚನ ಮುಲ್ಪ 5 ಸ್ಟಾರ್ ಹೋಟೆಲ್ ಓಲ್ಲ ಕೈತ ಡಿಜ್ಜಿ ಈರೆಗೆ ಮುಲ್ಪ ಉಂಚನೆ ಸಾಧ್ಯ ಇಜ್ಜಿ ಇನ್ನ ಪಪ್ಪನ ಲೆಕ್ಕೊಂದು ಇರು ಪಿರಪೋಲೆ ಎನ್ನ ಪೂಜೆ ಕೊಡ್ತಾಳು ಹಾಂ. Hello. Hello. Shekhar here, sir. Yes, sir. What? How can you do that, sir? Sorry, sir. Anchat, panda, each mala decision incha getunor, sir. Ichi, sir. Irege air pandi, sir. ಅಂಚ ದಾಲ ಪ್ರಾಬ್ಲಮ್ ಇಜ್ಜಿ ಸರ್ ಅವು ದಾದ ಗೊತ್ತುಂಡೆ ಯಾನನ್ನ ಪಪ್ಪನು ಒಂಜಿ ವೃದ್ಧಾಶ್ರಮ ಸೇರ್ಪಣ ಒಂದು ಬಯದೆ ಅವು ಪ್ರಾಬ್ಲಮ್ನ ಸಾಲ್ವ್ ಆನು ಸರ್. ಎಸ್ ಸರ್. ಸರ್ ಇರೋ ಗೊತ್ತುಂಟು ಕರಿನ 1 ವರ್ಷದಿಂಚಿ ಈ ಪ್ರಾಜೆಕ್ಟ್ ಯಾನು ರಾತ್ರಿ ಪಗಲ್ ಕೆಲಸ ಮಾಡಿದೆ ಸರ್. ಇಟ್ಸ್ ಮೈ ಡ್ರೀಮ್ ಸರ್, ಇಟ್ಸ್ ಮೈ ಡ್ರೀಮ್. ಥ್ಯಾಂಕ್ ಯು ಸರ್. ಓಕೆ ಸರ್.
ಹಾನಿ ಮಾಡ ದಾದ ಮಸರ ತಾಗಡ ಇಜ್ಜಿ ಬಾಪ ಈರು ಜಪ್ಲಿ ಎಂಕೊಂಚೂರು ಕೆಲಸ ಉಂಡು ಏನಲ್ಪ ಪಿದಾಕುಲ್ದು ಕೆಲಸ ಮಲ್ಪ ಅವೇ ಅಪ್ಪಣ್ಣ ಇನ್ನೊಂಚೂರು ಮಂದಿರ ಗೊತ್ತಲ್ಲ. ಹಾಂ ಚಳಿ ಇಲ್ಲೂ ಅಷ್ಟೇ. ನಡೆಗೆ ಜಪ್ಪುವೆ ಎಮ್ಮನೆ ತೆಮ್ಮನ ಮದ್ದು ಬೆನಿ ತೀತಳ ಕುಲ ಇಲ್ಲ ಬಳಿ ಜಪ್ಪುವೆ ನಾನು ಅಲ್ಪ ಕೆಲಸ ಮಾಡ್ತಾ ಬರ್ತೇವೆ ಇಜ್ಜಪ್ಲಿ ಅದಕ್ಕೆ ಮೂಲೆ ಕುಲೊಂದು ಕೆಲಸ ಮಲ್ಪನ ಆಗ್ತದೆ. ಅವು ಶೇಖರ ನಿಕ್ಕೆ ಗೊತ್ತುಂಡ ಎಲ್ಲಿಡುಪ್ಪನಗ ಪೂರ ವಿಷಯ ಎನ್ನಡ ಪನ್ನೊಂದಿತ್ತು. ಅವು ಈ 4ನೇ 5ನೇ ಕ್ಲಾಸ್ ಉಡುಪ್ಪನಗ ಅವರ ಶಾಲೆ ಹಿಡಿದು ಪಾರೊಂದು ಗುಲ್ತೊಂದು ಬತ್ತ ಏನು ನಗ ಪತಿಯ ಯಾನ್ ಏನು ಅಡುಗೆ ಈ ಪನ್ಯ ಇನ್ನೊಂದು ಮಲ್ಲ 6ನೇ ಕ್ಲಾಸದ ನಿಕ್ಕೆ ಪೆಟ್ಟು ಪಡೆಯದು ಗರೋಡು ಸಂಕಟ ಅದಾಗನೇ ಲಕ್ಕದಾನೆ ಇಲ್ಲ ಪೋಯದ ತುನಗೇನ ಅವಣೆ ಎಲ್ಲ ಕ್ಲಾಸ್ಮೇಟ್ ನಮ್ಮ ಮಗೆ ಶೇಖರ್ ಇತ್ತ ಏನು ಮಲ್ತಂದುಲ್ಲೆ ಪ್ಲೀಸ್ ವೇಟ್ ಕನ್ಫ್ಯೂಷನ್ ಇದೇ ಅತ್ತೆ ಬಾಪ ಅವ ಲ್ಯಾಪ್ಟಾಪ್ ಕೊಡು ಅಲ್ಲ ಫೋನು ಎಂತ ಇಲ್ಲದ ಫೋನಾ? ಪಲ್ಲ ಬುಟ್ಟಿ ಅಂತ ಹಲೋ ಹಲೋ ಹಾಂ ಪನಿಯಾ ಮುಟ್ಟಿಯ ಹೆಜ್ಜೆ ಮಾರದೆ ಮೂಲದಲ್ಲ ಆಪಿಲಕ್ಕ ತೋಜ್ಜಿ ಅಂದು ಒಂದು ವೃದ್ಧಾಶ್ರಮ ಹತ್ತಿಗೆ ಮುಕ್ತಿಧಾಮಗೆ ಒಳ್ಳೆಯವರಿ ಮಲ್ಲ ಜನಗೆ ಆಯ್ನ ಪುದರ ಕೃಷ್ಣಾನಂದೆಗೆ ಈ ಭೂಮಿಡು ಆಯ್ ಒರಿಯ ತೆರೆದಿನೇ ಆ ನಮ್ಮನೆ ಬೇವ ಮಲ್ತಂದಿಲ್ಲೆ ಇವರ ಮನ್ಪನ ಕುಲ್ಲು ಮಾರದೆ ಯಾ ನೆನ ಮಂಡೆ ಬೆಚ್ಚಡಲ್ಲೇ ಈ ನಿನ್ನ ಬೇತನೆ ದಾದಾ ಆಗ ದಮ್ಮಾಯ್ ಪಾವಡ ಈ ಮೀನಿ ಆಯ್ನ ಪಾತ್ರಕ್ಕೆ ಅಂದೋಣ ಫೋನ್ ದಿಲ್ಲ ನನ್ನ ಬಕ್ಕ ಮಲ್ಪೇನಕ್ಕ ಆಯ್ ಬತ್ತೆ ಮಾರಿ ಫೋನ್ ದಿಲ್ಲ ಸಾರಿ ಬುಡೆ ದಿನ ಕಾಲ್ ಇತ್ತು ನಾವು ಅವೇನು ಗೊತ್ತಾಳು ಇನಿಕೊಡೆ ಬುಡಿದಿಡ್ಲ ಮಾತಿರ್ಲ ಅಂಚೆನೇ ಪಾತಿರ್ನು ಮಿಸ್ಟರ್ ಶೇಖರ್ ಅಡ್ಡೆ ಅಂತ ಯಾನಿರ್ನ ಪಪ್ಪಂತುಯೆ ಅರೆ ತೂದೊಂಚೂರು ಪಾತೆರೆ ಮನಸ್ಸಾತಡು ಯಾನಡ ಪಾತೆರೆಯ ಒಂಚೂರು ಹಾಂ ಪಾತಿರ್ಲಿ ಸರ್ ಪಾತಿರ್ಲಿ ಕೂಲಿ ನಮಸ್ಕಾರ ನಮಸ್ಕಾರ ಚೂರು ತೆಮ್ಮ ಅಂದೆ ಕುದರ್ದಾದ ಇರ್ನ ಎಲ್ಲ ಕುದರ್ ಗೋಪಾಲ ಅಡ್ಡೆ ಅಂತ ಗೋಪಾಲ ಅಡ್ಡೆ ಅಂತ ಅತೆ ಕೆಮ್ಮ ಉಂಡತೆ ಸೂರ್ಯ ಮಗ ಸ್ಟೋರ್ ರೂಮಡು ಕೆಮ್ಮದ ಕೆಂಪು ಬಟ್ಟದ ಮರ್ದು ಉಂಡತ ಐಟೊಂಜಿ 2 ಚಮಚ ಮರ್ದು ಮೇರೆ ಕೊರ್ಲ ಮಕ್ಕ ಆಯ್ತ ಬರೀಟ್ ಕಫಗು ಚೂರ್ರದ ಬಾಟ್ಲಿ ಉಂಡು ಕಫಗ್ ಬೋಡದು ಆಯ್ತ 2 ಚಮಚ ಪೊಡಿ ತಟ್ಟೆಗೆ ಪಾಡ್ದು ಮತ್ತೆ 2 ಚಮಚ ಜಿಗತ್ತೆ ಪಡ್ದು ಎಡ್ಡೆ ಮಿಕ್ಸ್ ಮಲ್ತದು ಅರೆಗೆ ನಕ್ಕೆರೆ ಕೊರ್ಲವ ಆಯ್ ಕೊರ್ಪೆ ಮರ್ದು ಅವೇನು ಜೊತ್ತೊಂದು ಜಪ್ಪಲ ಅವೇ ಕೃಷ್ಣಂದರೆ ಒಂಚೂರು ಪಾತೂರು ಇಲ್ಲ ಎರಡ ಪಾತೂರು ಅತ್ತು ಈರು ಮಸ್ತ್ ತೆರಿದಿನಾರ ಮಲ್ಲ ಜ್ಞಾನಿ ಅನುಭವದ ಸಾಗರ ಈರು ಒಂಜಿ ವಿಷಯಕ್ಕೇನು ಪನ್ಪರೆ ಗೊತ್ತುದರ ಪನ್ಪ ದಾಲತ್ ಈರೇನ ಪಪ್ಪನ ತಿಯರ್ ಅಂದು ಅರಡ ಪಾತಿರಿಯರ್
ತಪ್ಪೇನಡೆ ಬೋಡಿತನ ಕುಡದ ಪಾತಿರ್ಲಿ ಬುಡ್ಚಪ್ಪ ಪಾತ್ರ ದಾಂಡೆ ಅತ್ತು ಕುಡದ ಪಾತಿರ್ದು ಹೆಂಗ ಪನ್ಪ ದಾದ ಪಂಡ ಆರ್ ನನ್ನ ಏತ್ ದಿನ ಬದುಕುವೇರು ಆಂಡ ಪಂಡ ಅರ್ನ ಮೃತ್ಯು ಪಾಪುಂಡು ಮೃತ್ಯು ಮೃತ್ಯು ಬಂಡ ದಾದ ಬಂಡದ ಎಣ್ಣಿಯ ಕನ್ನಡ ಬರ್ಪುನ ಮೋತಿ ಬಿಂದು ಬಂಡದ ಎಣ್ಣಿಯನ ನಿನ್ನ ಅಮ್ಮೆ ನಿನ್ನನ್ನು ಈತಿ ಹತ್ತರ ಬುಲ್ಲಪ್ಪನಿಗೆ ಸಾರ್ಥಗಾಂಡು MBA ಗ್ರಾಜ್ಯುಯೇಟ್ ಮಗೆ ಈ ಅಮ್ಮಗೆ ಈ ಮಗೆ ಇಂಚಿನ ಜೋಕುಲ್ಡ ಅಕಲ್ಲ ಪುಟ್ಟ ಇರೋದು ದಾದ ಬಯಸ್ವೇರ ಅವಕಲ್ಲ ಕನ್ನಡ ಸ್ಪಷ್ಟ ತೋಜುಂದುಪ್ಪುಡು ಅವೇನು ತೂಪಿನ ತೆರಿಯೋಮಿನ ಅಂಚ ನಡಪುನ ಎಡ್ಡೆ ಗುಣ ಎರಡಂಡು ಇನಿ ಜೋಕುಲ್ ಪುಟ್ಟನಗ ಏತು ಖುಷಿ ಏತು ಸಂತೋಷ ಜೋಕುಲೆ ಮಾಡೋದು ಅಪ್ಪಮೆ ತಂದಲ ಪೂರ ಆಸೆನು ತ್ಯಾಗ ಮಲ್ಪೇರು ಎಡ್ಡೆಡೆ ಶಾಲಾ ನಾಡುಂದಾನಿ ಎಡ್ಡೆಡೆ ಕಾಲೇಜ್ ನಾಡುಂದಾನಿ ಎಡ್ಡೆಡೆ ಕೋರ್ಸ್ ನಾಡುಂದಾನಿ ದೇವಸ್ಥಾನ ಬೋದು ದೇವಡೆ ನಟ್ಟುಂದಾನಿ ದೇವರೇ ಎಂಕಲೆ ದಾನ ಪಡ್ತಿ ದೇವರೇ ಎಂಕಲ್ನ ಪೂರ ಖುಷಿ ಜೋಕುಲೆ ಕೊರ್ಲೆ ಜೋಕಲ್ನ ಭವಿಷ್ಯ ಎಡ್ಡೆವಾಡು ಅಕಲೆ ಎಡ್ಡೆ ಕೆಲಸ ತಿಕ್ಕಾಡು ಅಕಲೆ ಎಡ್ಡೆ ಸಂಪಾದನೆ ಮಲ್ಪಡು ಅಕಲ ಸಂಸಾರ ಎಡ್ಡೆವಾಡು ಅಕಲ್ನ ಭವಿಷ್ಯ ಎಡ್ಡೆವಾಡು ಆಂಡ ಅವೇ ಜೋಕುಲು ಅಪ್ಪ ಮನ ಸಾವುನು ಬಯಸು ಮೃತ್ಯುಗೆ ಮೃತ್ಯು ನಿಕಲೆ ಪೂರ ಬೋಡು ನಿಕಲೆ ಕಾಸು ಬೋಡು ಸಂಪತ್ತು ಬೋಡು ಐಸಿರಿ ಬೋಡು ಮಲ್ಲದಿಗೆ ಬೋಡು ಬಂಗ್ಲೆ ಬೋಡು ಕಾರು ಬೋಡು ಬುಡದಿ ಬೋಡು ಜೋಕುಲು ಬೋಡು ಆಂಡ ಅಪ್ಪೆಮ್ಮೆ ಮಾತ್ರ ಬುಡ್ಸಿ ಮೃತ್ಯುಗೆ ಮೃತ್ಯು ಹ ನಾನು ಕೆಲಸ ಮಾಡ್ತಂದಿಲ್ಲ ಒಂದೇ ಅಂಚಣ್ಣ ಒಂದು ವಿಷಯಕ್ಕೆ ನೋಡಿ ಒಂದು ಏ ಪಣ್ಣತ್ತ ಕೆಲಸ ಮಾಡ್ತಂದಿಲ್ಲ ಒಂತ ಬಿಜು ಇಲ್ಲ ದಾದಾ ಪನ್ನು ಇತ್ತೆ ಯಾನ ಬಿಸಿಲ್ಲ ಪಣ್ಣು ಮಾರ ದಾದಾಂಡು ಶೇಖರಣ್ಣ ಹಾ ಇರು ಕೆಲಸದಾದ ಅಲ್ಪುನು ಅವು ಇಂಗ್ಲಿಷ್ ಪನ್ ಬರುತ್ತೆ ಜೋಬು ಅಂದು ಸೂರ್ಯ ಹಾ ನಿಕ್ಕಿತ ಪ್ರಾಯ ಆಯ್ತು ಎಂಕ್ ಈ ಸೋನಗು ಒಂದು 14 ವರ್ಷ ಹಾಕೊಂಡು ಅಪ್ಪ ನಾನು ನಿಕ್ಕವ ಅರ್ಥ ಒಂದು ಪನ್ಲೆ ಪಣ್ಣುಡನಾ ಹಾ ಯಾನು ಒಂದು ಮಲ್ಲ ಕಂಪನಿ ಮ್ಯಾನೇಜರ್ ಓ ಮ್ಯಾನೇಜರ್ ಅಂಚಾಂಡ ಸಂಬಳ ಎಡ್ಡೆ ಪದೆ ಮ್ಯಾನೇಜರ್ ಇತ್ತೆ ಆ ವಿಆರ್ ಹೋಟೆಲ್ದ ಮ್ಯಾನೇಜರ್ಗೆ ಎಡ್ಡೆ ಸಂಬಳ ತಿಂಗಳಿಗೆ 25,000 ಇರಗಡೆ ಸಿಗಂಡೆ ಸಿಗಣ್ಣ ಇಜ್ಜಪ್ಪ ಅವೇಡ್ ಕಡಿಮೆನೆ ಓ ನಪ್ಪೆ ಮೇಲೆ ಬಿಡ್ತೇವೆ ಅಂಚಾಂಡ ಪೂರ ಸಂಬಳ ಬರುಂಡು ನನ್ನ ಇರಗಲ ಎಡ್ಡೆ ಇಲ್ಲ ನಮ್ಮ ಬಿಡ್ಪರತ್ತೆ ನನ್ನ ಇರಗಲ ಅಂತ ಸಂಬಳ ಬರುಂಡು ಒಟ್ರಾಸಿ ಪಾತ್ರಂದಿಲ್ಲ ಮ್ಯಾನೇಜರ್ನ ಕಲಿಗೆ ಕೋಪ ಮುಗ್ದ ಕೊಡಿಟಂದ ಆ ವಿಆರ್ ಹೋಟೆಲ್ದ ಸೇಟ್ ಬಾರಿ ಎಡ್ಡೆ ಆನ ಮ್ಯಾನೇಜರ್ ಮೇರ್ ಲಕ್ಕನ್ ಬೆಚ್ಚಡಪ್ಪು ಕಾಸು ಕೊರ್ದು ರಟ್ಟೆ ಚಾಕೋರೆ ಪಂಡ ಪೋಮೆ ನಟ್ಟುನೆ ಪರ್ದಿಯ ಸಂದ ನೆನಪಿನಿ ನನ್ನ ಹಿರಡ್ ಪಾತೆ ನಿಚ್ಪೋದು ಏ ಸೂರ್ಯ ಗಮ್ಮತ್ ಮಾಡ್ತೀನಿ ಮಾರ ಏ ಗಮ್ಮತ್ ಮಾಡ್ತೀನಿ ಮಾರ ಎನ್ನ ಸಿಚುವೇಶನ್ ಇಡು ಎರೆಗಾಂಡಲ ಗರ್ವ ಬರಂದೆ ಕುಲ್ವಾ ಎನ್ನ ಕಂಪನಿ ಒಂಜಿ ಪ್ರಾಜೆಕ್ಟ್ ಕಾದು ಎಂಕ್ ಅಮೆರಿಕ ಕಡಪಡುಂಡು ಒಳಗು ಅಮ್ಮೇರಿಲ್ಲಗು ಅಮ್ಮೇರಿಲ್ಲ ಹತ್ತು ಮಾರೆ ಅಮೆರಿಕಗು ಈ ಪ್ರಾಜೆಕ್ಟ್ ಮಿನಿ ಸಕ್ಸಸ್ ಆಂಡ ಸೂರ್ಯ ಈ ಪನ್ಲಕ್ಕ 25,000 ವರ್ಷಗೂ 2.5 ಕೋಟಿ ಹೆಂಗ್ ಸಂಬಳ ಏದೇತು 2.5 ಕೋಟಿ ಒಬ್ಬ ದೇವರೇ ವರ್ಷಗೂ 2.5 ಕೋಟಿ ಹಾ ಅಂಚಾಂಡ ಅವಿನ ಹಿಡಿಗು ಪುಡ ಇರ್ದೆ ತುಂಬಾ ಬರಡಾವು ಏ ಸೂರ್ಯ ವರ್ಷಗೂ 2.5 ಕೋಟಿ ಪಂಡ ಮಲ್ಲ ವಿಷಯ ಬೊಕ ಈ ಅವಕಾಶ ಏನ ಕಾರ್ದ ಮುದಲಿಗೆ ಬೈದಂಡು ಆಂಡ ಯಾನ್ ದುಂಕುದು ಪಿರ ಕಡಪಡೊಂದಿಲ್ಲ ಪೂರ ಮೆರೆಗ ಸರ ಇಲ್ಲಡು ಏನೋ ಬುಡದಿ ಈ ತಡೆ ಚಾಕರಿ ಮಲ್ಕೊಂಡು ಆಂಡಲ ಅರೆಗ ಅವು ಬರ್ಚಿ ಚಾಕರಿಗಾಸರ ಜನದೀಗ ಬಂಡ ಅವಳು ಅರೆಗೆ ಬರ್ಚಿ ಪೂರೆಕ್ಲ ಯಾನೇ ಅವಳು
ಶೇಖರ ಏನ ಮರ್ದಕನ, ಶೇಖರ ಕಾರ್ ಹೊತ್ತು, ಶೇಖರ ಕೈ ಹೊತ್ತು, ಇಡೀ ದಿನ ಪೂರೈಕ ಶೇಖರ ಶೇಖರ ಶೇಖರ. ಒಂದಿನ ಗಮ್ಮತ್ತು, ಶೇಖರ ಇಡಬಲ ಬಂದು ಕಲ್ಕೇರು ಯಾನ್ ದಾದಾನ ಮಾರ ಇಂಚಿನಾಂಡು ಪೋದಾರ್ನ ಬರೆಟ್ ಕುಲ್ಲಣಗ ಆರು ದಾಲ ಗೊತ್ತಂತಿಲ್ಲಕ ಮನಿ ಪಂದ ಸೀದಲಕ ಪೋಯ್ನಾದ ಗಮ್ಮತ್ತುಂಡು ಕಂಡು ಬಂದ ಮುಖೇನಾಂಡು ಎನ್ನ ಗಮ್ಮತ್ತು ಮಾರ ಎನ್ನ ಮಂಡೆ ಬಚ್ಚೆ ಎನ್ನ ಎಂಕೆ ಅನೋ ಅನೋ ಹಾ ಮತ್ತೆ ದೊಡ್ಡ ಏ ಸೂರ್ಯ ನಿನ್ನ ಬುಧಲ್ ಸೂರ್ಯ ಅದ ಅಂದು ಅದು ಅನ್ನು ಅನ್ಲೆತ್ತೊಂದು ಇರಗಿತ್ತೆ ಪ್ರಾಯ ಆಯ್ತಾಂಡು ಮುಪ್ಪ ಅಂಚಾಂಡ ಇರಗ ಅರ್ಥ ಬಂದು ಮುಟ್ಲುಂಡು ಮೆಲ್ಲ ಒಂದು ಕಾದಿನ ಮೆಲ್ಲ ಕೊಡೊಂಜುಂಡು ಮೆಲ್ಲ ಇಂಚು ಮೆಲ್ಲ ಅವು ಕೈ ಕೊಲ್ಲು ಬಿದ್ದರುಂಡು ಇಂಚು ಮೆಲ್ಲ ಬಿದ್ದರು ಮುಟ್ಲುಂಡು ಮುಟ್ಲುಂಡು ಅಮ್ಮ ಕೊಡ ಇಂಚು ಮೆಲ್ಲ ಮುರ್ಕುಲ್ಲೆ ಕುಲ್ಲೆ ಸರಿ ಕುಲ್ಲೆ ಸರಿ ಕುಲ್ಲೆ ಕೃಷ್ಣ ಎನ್ನ ಬುಲ್ಲಿ ಅರುಣೆ ಬತ್ತೇನದೆ ಇನಿ ಎಲ್ಲ ಬರ್ಪೇನ್ ಪಂತೆ ಅಮ್ಮ ಏ ಪಾಡ್ದಿಂಚಿ ಪಾಲ ಅಂದುಲ್ಲ ಬರ್ಪೆ ಬಂದು ಎದಾಗ ಮಗ ಆಯೆ ಕೋಆರ್ಡಿನೇಟ್ ಫೋನ್ ಮಲ್ದೆ ಯಾನು ಇನಿ ಎಲ್ಲ ಬರುಂದೇ ಉಲ್ಲೆ ಬಂಡದು ಅಂಚಾಂಡ ಹಿಮನ ಇನಿ ಕೋಡೆ ಸರಿ ಕಟ್ಟು ನಾಡ ತೊಂದಿಜಿಗೆ ಅತ ರಡು ಮೂಜಿ ದಿನ ತಾಗುಂಡಿಗೆ ಅಂಜಣ್ಣ ಓಲಾಂಡಲ ತಿಕ್ಕುದು ಬೂರ್ದೆ ತೋಜೋಡು ಬರ್ಪೆ ಆತ ಮಗ ಅಂದಮ್ಮ ಯಾನ್ಲ ಆಯನೆ ಕಾಪುನತ್ತೆ ಈ ಎಂಚಿನ ಕಾಪುನು 14 ವರ್ಷ ಡಿಚದ ಯಾನ ಕಾಪುನಾತ ಮಗ ಯಾನದ ಕಾಪುನು ಅತ್ತು ಮಗ ಈ ಕೋಡೆ ಬಂತ ಫೋನ್ ಮಲ್ದೆ ಬಂದು ಇನಿ ಬರ್ಪೆ ಬಂದು ಬರ್ಪೆ ಆತ ಅಂದಮ್ಮ ಆಯ್ ಬರ್ಪೆ ಆಯ್ ಬತ್ತಿಗುಳ್ ಆಯ್ ಬತ್ತಿಗುಳ್ಳೆ ಯಾನ್ ಆಯ್ ನೀರ ಕೈತಲೆ ಲೆತ್ತೊಂದು ಬರ್ಪೆ ಅವೇ ಆಯ್ ಇನಿಯಲ್ಲಿ ಬರ್ಪೆ ಬತ್ತಿಗುಳ್ಳೆ ಕೈತಲೆ ಬರ್ಪೆ ಸೀದಾ ಎನ್ನ ಕೈತಲ್ಲೇ ತಂದು ಬಲ ಮಗ ಎನ್ನ ಕೈತಲ್ಲೇ ತಂದು ಬಲವಾ ಅವ ಮಗ ಎನ್ನ ಕೈತಲ್ಲೇ ತಂದು ಬಲ ಕೃಷ್ಣ ಎಲ್ಲ ಪಿದಾಡುದುಲ್ಲ ತಡಿಕಲು ಎಲ್ಲ ಬಯ್ಯ ಪಿದಾಡುವ ಒರಿ ಏರಿಯನ ಒಂಜೊಂಜಿ ಸಮಸ್ಯೆ ಇರೇಗ ಅಮೆರಿಕ ಪೋಡು ಆಂಡ ಇರ್ನ ಪಪ್ಪನೆ ಆನ್ ಮೂರು ಸೇರ ಒಂದಿಜ್ಜಿ ಆಂಡ ಶೇಖರ್ ಯಾನಿ ನೀ ಒಂಜಿ ನಿರ್ಧಾರ ಮಲ್ದೆ ಇರನ ಪಪ್ಪನು ಮೂರು ಸೇರೋನ ನಿರ್ಧಾರ ಮಲ್ದೆ ಸರ್ ಅಂದು ಶೇಖರ್ ಮಾತ್ರ ಒಂಜಿ ಕಂಡೀಷನ್ ಈರ್ ಮಾತ್ರ ಆ ಕಂಡೀಷನ್ ಒಪ್ಪೋಡು ಶೇಖರ್ ಸರ್ ಈರ್ ಮಿನಿ ಏನ ಪಪ್ಪನ್ ಸೇರ್ಕೊಂಡು ಅಂದ ಇಲ್ಲ ಪೂರಾ ಕಂಡೀಷನ್ ಅಲ್ಲಿ ಏನ ಎಗ್ರಿ ಪನ್ಲೆ ಸರ್ ಎನ್ನ ರಿಕ್ವೆಸ್ಟ್ ಆಪೋಸಿಟ್ ಬಂದ್ರೆ ಬಲ್ಲಿ ಇಜ್ಜಿ ಸರ್ ಪ್ರಾಮಿಸ್ ಪನ್ಲೆ ಪಕ್ಕ ಪ್ರಾಮಿಸ್ ಅತ್ತೆ ಎಸ್ ಎಸ್ ಪನ್ಲೆ ಶೇಖರ್ ಈರು ಈ ಅಮ್ಮನ್ ತೋಂದುಲ್ಲರತ್ತೆ ಒಂಜಿ ಬಾಲೆ ಅರುಣನ ಅಜ್ಜಿ ಮೇರ್ ಕರಿನ 20 ವರ್ಷದ ದುಂಬು ಅಮೆರಿಕಡ್ದು ಬತ್ತಿನವರ ನರಮಾನಿ ತನ್ನ ಫ್ಯಾಮಿಲಿದು ಒಟ್ಟು ಅರೇನು ಇಡೆಗೆ ಲೆತ್ತೊಂದು ಬತ್ತೆ ಈ ಅಜ್ಜಿಗೆ ತನ್ನ ಮಗನ ಮಗೆ ಪಂಡ ತನ್ನ ಪುಲ್ಲಿನ ಬಿತ್ತು ಭಾರಿ ಮೋಕೆ ಪುಲ್ಲಿನ ಬುಡ್ದು ಒಂಜಿಗಳಿಗೆಲ್ಲ ಬದುಕೊಂದು ಇಪ್ಪನ ಪೊಡ್ಜು 16 5 ದಸರದು 6 ಈ ಮುಕ್ತಿದಾಮೋಡು ಪುಲ್ಲಿನ ಬುಡ್ದು ಕುಲ್ಲುನ ತಯಾರೇ ಮಲ್ದಿಜರು ಕಡೇಕ್ ಮಗೆ ಬಕ ಮರ್ಮಾಲ್ ಅಪಗಪಗ ಪುಲ್ಲಿನಗಂದು ತೋಜೆ ಬಂದು ಪಾತ್ರದ ಲೆಕ್ಕ 6 ಈ ಮುಕ್ತಿದಾಮೋಡು ಉಂತೇನೆ ತಯಾರಾಯ ಆಂಡ
ಕರಿನ 14 ವರ್ಷದ ದೊಂಬು ಆ ಬಾಲೆ ಅರುಣೆ ಅಮೆರಿಕಡಾತಿನ ಒಂದು ಎಕ್ಸ್ಟೆಂಟೆಡ್ ತೀರ್ದು ಪೋಯೆ ಪುಲ್ಲಿ ತೀರ್ದು ಪೋಯೆ ಪಂಡ ಈ ಅಜ್ಜಿ ತಿಗಲೆ ಪುಡ ಸೈ ಅಂದ ಅಂಚಾದ ಆ ಘಟನೆನ ಯಾನ ಅರೆಗೆ ತೆರಿಪದಿಜಿ ಅಪ್ಪೆನು ಬುಡ್ದು ಬೋದು ನಮಗೆ ಕುಡೋರ ಇಡೆಗೆ ಬತ್ತಿಜೆ ಇರ್ನ ಪುಲ್ಲಿ ಇನಿ ಬರ್ಪೆ ಇರ್ನ ಪುಲ್ಲಿ ಎಲ್ಲ ಬರ್ಪೆ ಇರ್ನ ಪುಲ್ಲಿ ಎಲ್ಲಂಜಿ ಬರ್ಪೆ ಪಂಡದು ಯಾನ ದಿನಾಲ ಅರೆಗೆ ಸುಳ್ಳು ಪನೊಂದೇ ಒಲ್ಲೆ ಆಂಡ ಕರಿನ 3-4 ತಿಂಗಳು ದುಂಬು ಇಂಚಿ ಅರೆಗೆ ಸುತ್ತ ಸಾವು ತಿರುಗೊಂದುಂಡು ಪುಲ್ಲಿನ ತೂವಂದೆ ಆರು ಸಯ್ಯರು ಸೈತಂಡ ಅರೆಗೆ ಮೋಕ್ಷ ತಿಕ್ಕಂದು ಅಂಚಾದು ಯಾನು ಇನಿ ಅರೆಗೆ ಅದನ್ನ ಪುಲ್ಲಿನ ತೋಜವನ ನಿರ್ಧಾರ ಮಲ್ದೆ ಈರು ಆಪುಜಿ ಪನ್ನಡೆ ಪ್ಲೀಸ್ ಅವು ಇಂಚ ಸಾಧ್ಯ ಅರೆಗೆ ಕಣ್ಣು ತೋಜಿಜಿ ಶೇಖರ್ ಒಂತೆ ಪೊರ್ತುಗಾದಿ ಈರನ್ನ ಪುಲ್ಯ ಆಲೈತೆ ಶೇಖರ್ ಇಜ್ಜಿ ಸರ್ ಅವು ತಪ್ಪು ಅವು ಸಾಧ್ಯ ನಿಜಿ ಸರ್ ಈರೇನು ಪಾತ್ರ ಕೊಡ್ತಾರೆ ಅನ್ನ ರಿಕ್ವೆಸ್ಟ್ ಪ್ಲೀಸ್ ಒಂಚೂರು ಒಂತೆ ಪೊರ್ತುಗಾಳಿ ಈರನ್ನ ಪುಲ್ಯ ಆಲೆ ಶೇಖರ್ ಪೋಲೆ ಶೇಖರ್ ಪೋಲೆ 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 ಶೇಖರ್ ಅಮ್ಮ ಅಮ್ಮ ಒಲೆ ಇರ್ನ ಪುಲ್ಯ ಅರುಣಿ ಬರ್ತೆ ಅರುಣಿ ಬರ್ತೆ ಅರುಣಿ ఏదు కాపాయ ఈ నిన్న దొడ్డను ఏదు కాపాయ ಎಂಕು ಸರಿ ನೆನಪುಂಡು ನಿನ್ನನ್ನು ತಗೊಂಡು 14 ವರ್ಷ 3 ತಿಂಗಳು 25 ದಿನಾಲದ ಮಗ ನಿನ್ನನ್ನು ತಗೊಂಡಿದ್ದು 25 ದಿನ ಮಗ ಎಲ್ಲಿಡು ನಾನು ದೊಡ್ಡ ಬಂದಿಲ್ಲ ತೊಂದಿದ್ದದ ವರ ದೊಡ್ಡ ಬಂದಿಲ್ಲೆಪ್ಪು ಮಗ ವರ ದೊಡ್ಡ ಬಂದಿಲ್ಲೆಪ್ಪು ದೊಡ್ಡ ಓ ದೊಡ್ಡ ಒಂದು ಅವು ಸರ ಹತ್ತು ಒಂದೇನ ಪಲ್ಲಿನ ಸರ ಹತ್ತು ಗೊತ್ತಾಡು ಮಗ ಗೊತ್ತಾಡು ಮಗ ಈ 10-12 ವರ್ಷದ ಬಾಲ ಇಂತ ಮಲ್ಲಾತ ಮಗ ಅವನು ನಿನ್ನ ಸೋದಲಾತೋ ರಾತಂಡು ಅರುಣ 14 ವರ್ಷ ಅವು 13 ವರ್ಷ ಏದಾಂಡು ಮಗ ಏದಾಂಡು ಮುಪ್ಪ 30 ವರ್ಷದ ಜವಾನ ಎನ್ನ ಪುಲ್ಲಿ ಪೊರ್ಲುಪ್ಪ ನಮಗ ಪೊರ್ಲುಪ್ಪ ಈ ಕಣ್ಣು ತೋಚಿದಿತ್ತಿಂಡ ನಿನ್ನ ಪೊರ್ಲುನಿ ಯಾನ್ ತೂತ್ವೆ ಮಗ ನಿನ್ನ ಪೊರ್ಲುನಿ ಯಾನ್ ತೂತ್ವೆ ಒಗ್ಗ ಮಗ ಮಸ್ತು ಬೇಲೆಡುಲ್ಲಾಗೆ ಅವು ಅಮೆರಿಕಡು ಸಂಬಳ ಮಸ್ತುಂಡುಗೆ ನಿಕ್ಕು ಎಂಕ ಕಿಸ್ನೆ ಪೂರ ಪಂತೆ ಆವಡು ಮಗ ಆವಡು ಮಲ್ಲ ಜನಾವಡಿಯ ಮಲ್ಲ ಜನಾವಡು ಅಂಡ ಈ ನಿನ್ನ ಪಾಪದ ದೊಡ್ಡದು ಒಂಜು ಮದ ಪಡ ಮಗ ಪಾಪದ ದೊಡ್ಡ ಮದ ಪಡ ನಿನ್ನ ಅಪ್ಪೆಮ್ಮೆ ಏನನ್ನು ಮದದೆ ಬುಡಿಯ ಸೈಯಡಾಗ್ಲೇಗು ಹೇ ನಿನ್ನ ಅಮ್ಮೆ ಸೀದರೆ ನಿಕ್ಕು ಮದುವೆ ಮಲ್ದೆಗೇತ ಮೇರಿ ಕೊಡು ಹೊಲ್ತಾನೆ ಒಂದು ಪನ್ನಡ ಅವು ಮೋಕೆಗು ಇಂಗ್ಲಿಷ್ ಇಡು ದಾದ ಪನ್ಪಿನಿ ಮಗ ದಾದ ಪನ್ಪಿನಿ ಲವ್ ಲವ್ ಅವು ಮಲ್ದೆಗೆ ಪೊರ್ಲುಲ್ಲಲ ಅಂದು ದೊಡ್ಡ ಎಂಚಿನ ಪೊರ್ಲು ಸಾವು ಆಗೋಲ್ದು ಚರ್ಮಗು ನಮ್ಮನೆ ಪುಂಜೋಕುಲು ಪೊರ್ಲು ಮಗ ಇಲ್ಲ ಪೊರ್ಲೆ ಉಪ್ಪ ನಿನ್ನ ಅಮ್ಮೆಲ ಜವಾನದ ಗಿಡ ಬಾರಿ ಪೊರ್ಲು ಮಗ ನಾಯಕ ಎನ್ನ ಒಂಚೂರು
ಕೇಚಿ ಮಗ ನಿನ್ನ ಅಪ್ಪೆ ಹಾಲು ದಗನ ಸ್ವಲ್ಪ ನಾಕಿ ಅಲೆಲ್ಲ ಅಲೆಗ್ಲ ಏನಂತ ತೂಡ ಪೂಜಿ ಅತ್ತು ಮಗ ಯಾಕಡ್ದಿಂಜಿ ಯಾನೇ ಪಾತರೊಂದುಲ್ಲ ಇದಲ್ಲಮ್ಮನು ಪೂಜಾ ಅಂತ ಕೋಪನ ಎಜ್ಜಿ ಕೋಪದಾಲೆಜ್ಜಿ ಇರೇನ್ ತೂದು ಎರಡ ಪಾತೆರ್ದು ಖುಷಿಯಾನ್ ಯಾನ್ ಯಾಪಡ್ದಿಂಚಿ ಇನ್ನೊಂದಿತ್ತೆ ಬರೋಡ್ ಅಂದು ಆಂಡ ಪುರ್ಸತ್ತೆ ತಿಕ್ಕಿಜಿ ಕೃಷ್ಣನಂದೇಡ ಮಾತ್ರ ಇರ್ನ ವಿಷಯ ಯಾನ್ಕೆ ಏನೊಂದುಪ್ಪು ಅತ್ತು ಇರಿಂಚು ಅಲ್ಲ ಹುಷಾರುಲ್ಲಾರತೆ ಹಿಚ್ಚಿ ಮಗ 2-3 ದಿನ ನೋಡ್ದಿಂಚಿ ಹುಷಾರಿಜ್ಜಿ ಹಾಂಡ ನಿನ್ನ ಸ್ವರ ಕೇಂದು ಓಲ್ ದಾಂತಿನ ಶಕ್ತಿ ಬರ್ತೀನಿ ಅಂಕು ಮಗ ಓಲ್ ದಾಂತಿನ ಶಕ್ತಿ ಓಲ್ ದಾಂತಿನ ಶಕ್ತಿ ಬರ್ತೀನಿ ಅಂಕು ಮೊಕ್ಕ ಓಲ್ ದಾಂತಿನ ಶಕ್ತಿ ಬರ್ತೀನಿ ಕಿಸ್ನೆ ಬಾರಿ ಎಡ್ಡಂತಿನ ಮಗೆ ನಿನ್ನ ಹಮ್ಮೆಲಗ ಪಾಟಿಂಗೆ ಹತ್ತು ಎನ್ನ ಎಡ್ಡ ಚಾಕಿರಿ ಮಲ್ಪೆ ಏಪಲ ಬತ್ತು ಏನಂದುಪ್ಪೆ ಅಮ್ಮ ಪುಲ್ಲಿನ ಎನ್ನುಂಡ ಹತ್ತು ಮಗ ನಿನ್ನನು ಒಂಜಿ ಏನಂದೆ ಕುಲ್ಲುಂಡ ಮಗ ನಿನ್ನನು ಒಂಜಿ ಏನಂದೆ ಕುಲ್ಲುಂಡ ಈ నీకు ನೆನಪುಂಡ ಈ ಎಲ್ಲಿಡು ಯಾನು ನುಪ್ಪುದ ಬಟ್ಟಲು ಪತ್ತೊಂದು ಕುಲ್ಲುನಾಗ ಈ ಓಲಿತ್ತು ಪಾರ್ ಬರೋಂದಿತ್ತ ದೊಡ್ಡ ಗುಲ್ಲೆ ಬಂದು ಯಾನು ಆ ನುಪ್ಪುದ ಇಂಚ ಗುಲ್ಲ ಮತ್ತು ನಿನ್ನ ಬಾಯ್ದು ದಿಯೋಂದಿತ್ತವ ನಿನ್ನ ಬಾಯ್ದು ಈ ಆ ಬಾಯ್ದು ಓಲ ಕೊಂಡಿಡ್ಬೋದು ಮುಗಿದು ಕೂಡ ಬರೋಂದಿತ್ತ ದೊಡ್ಡ ಗುಲ್ಲೆ ಇತ್ತದ ಜೋಕ್ಲೆಗ ಆಯ್ತ ರುಚಿ ಗೊತ್ತುಂಡ ಆಗುಲೆಗೆ ಅವು ಏನು ಬಂದ ಪಿಜ್ಜಾಗೆ ಬರ್ಬರ್ಗೆ ಬರ್ಬರ್ ಶೇ ಅತ್ತು ನಿಕ್ಕು ಎಲ್ಲಿಡು ಪದಂಗಿದ ಪಾಯಸ ಬೊಕ ಸೇಮೆಗೆದ ಅಡ್ಡೆ ಭಾರಿ ಇಷ್ಟ ಆತ ಮಗ ಯಾನು ಈದು ಮೊಲ್ಲ ತೋಪಡು ಮಲ್ತಿದ್ದಿ ಒಂದಿದ್ದೆ ಈ ಮುಜು ದಿನ ಅವು ತಿಂದು ಖುಷಿಟ್ಟು ತಿನ್ನೋದಿತ್ತ ಮಗ ನೆನಪುಂಡ ಈ ಅಮೇರಿಕಾ ಪೊಪ್ಪಿನದಲ್ಲ ಅಮ್ಮಸರೋಡು ಇಜ್ಜಾತ ಮಗ ಇಜ್ಜಿ ದೊಡ್ಡ ನಾನು ಕೂಡ 4 ದಿನ ಇನ್ನು ಒಟ್ಟಿಗೆ ಒಲ್ಲೆ ಇರೆಗು ತಿಕ್ಕರೆಗು ಇರಡ ಪಾತಿರೆಗ ಸರ ಬೈದಿನತೆ ಪದ್ರಾಡು ವರ್ಷಡು ಪದ್ರಾಡು ಪಾಡ್ದು ಮಗ ತಿಕ್ಕರಾದೆ ಪಾತರಾದೆ ಬೈದಿನಿಗೆ ಅತ್ತು ದೊಡ್ಡ ಅವು ಅಮೇರಿಕೋಡು ಹೊಸ ಕೆಲಸ ಹೊಸ ಜನ ಬೊಕ ಹೊಸ ಜಾಗ ಕೆಲಸ ಎಲ್ಲ ಮಸ್ತ್ ಇತ್ತು ಅಂಚದು ಪುರ್ಸದೆ ತಿಕ್ಕಿಜೆಂಕು ಬೇಲೆ ಪನಿ ಬೊಕ್ಕ ಸುಮಾರುಂಡು ಮಗ ಹಾವಡೆ ಯಾನು ನಮ್ಮ ದಿನ ದೈವಲು ನಿನ್ನನು ರಕ್ಷಾ ಕಾಪಾಡಾಡ ಮಗ ಕಾಪಾಡಾಡ ಹಾಂಡ ಎನ್ನ ಒಂಜಿ ಪಾತೆರ ಏಪೋಗ್ಲ ನೆನಪುದಿಲ್ಲ ಮಗ ಮೊಲ್ಲ ಬೇಲೆ ಪುರ್ಸತ್ತು ಹಿಚ್ಚಿ ಬಂದು ನಿನ್ನ ಅಪ್ಪೆಮ್ಮನು ಮದಪಡ ಮಗ ಮದಪಡ ಆಗೋದು ಏನನು ಮದತೆ ಬುಡಿಯರು ತುಯ್ಜೇರು ಮಗ ಅಂಡ ಈ ಹಂಚ ಮಲ್ಪಡ ಮಗ ಈ ಹಂಚ ಮಲ್ಪಡ ಇನ್ನಿ ಈತು ಮಲ್ಲ ಜನಾರ ಕಾರಣ ಏರು ಬನ್ನು ನಿನ್ನ ಮೇಸಿರಿದ್ದಾರೆ ನಿನ್ನನು ಬಾರಿ ಮೋಕೆಡು ಕೊಂಡಾಡಾಡು ತಾಂಕದೆ ಮಗ ನಿನ್ನನು ಮೋಕೆಡು ಇದೆ ನಿನ್ನನ್ನು ಚಕ್ಕೆಳು ಉಗೇಡು ಖುಲ್ಲಾದು ಪೂರ ಊರು ಸುತ್ತು ಬರೋದಿತ್ತು ಮಗ ಮಾತಾಡಲ್ಲ ಪನೊಂದು ಬರೋದಿತ್ತೆ ಇಮೆ ಎನ್ನ ದೋಸ್ತಿ ಇಮೆ ಎನ್ನ ಕಡೆ ಮುಟ್ಟದ ದೋಸ್ತಿ ಮಗ ನೆನಪುಲ್ಲ ಸಾರ
ನೇ ಡಾಕ್ಟರನ ತೊಂದರೆ ಇದೆ ಮಗ. ಡಾಕ್ಟರ್ ಮತ್ತೆ ಎಲ್ಲ ಪರೀಕ್ಷೆ ಮರ್ದಿಲ್ಲ ಕೊಡಿಯೇ ಮಗ. ಮಗ ಕೃಷ್ಣನು ಅಕೌಂಟ್ ತೊನ್ಬೋದು ಪಿಚಿ ಬಾನೊಂದಿತ್ತೆ ಅನ್ಬಿನ್ ನನ್ನ ಈ ಬರಬು ಜಾಸ್ತಿ ದಿನ ಬದುಕುಜಿಗೆ ರೆಡ್ಡೆ ಮುಜ ದಿನಗೆ ಯಾನು ಅವಕ್ಕೆ ಕೃಷ್ಣನು ಎತ್ತೆ ಮಗ ಅಂಡೆ ಹೇ ನಿಕ್ಕು ಮರ್ಲಾಬೇ ಯಾನು ಎನ್ನ ಪುಲ್ಲಿ ಅರುಣನು ತುವಂದೆ ఆయన స్వర కేనందే ఏమే వస్తుండాలా పాపుజీ బండ మగ పాపుజీ అండ దేవుడు అంచనే అన్మగ అబ్బే ಹೆಡ್ ತೂಲ ಮಗ ಹೆಡ್ ತೂಲ ಏನ ದೊಡ್ಡ ದೊಡ್ಡ ಗೋರಿಯ ಬೈದಿನ ದೊಡ್ಡ ಏನ ದೊಡ್ಡ ಏರ್ಲೈತೆ ದೊಡ್ಡ ಏರ್ಲೈತೆ ಅಪ್ಪೆಗೆ ಇನಿ ಕುಸಿತ ಮೋಕ್ಷ ತೆಗೆದು ಒಂದು ಮುಕ್ತಿಧಾಮ ಮುಲ್ಪ ಇಂಚೆನೆ ಮುಲ್ತ ಕಣ್ಣನೀರ್ದ ಕತೆ ತುಯ್ಯರತ್ತೆ ಒರಿಯರಿನ ಒಂಜೊಂಜಿ ಕತೆ ಎಂಕ್ ವಾ ಸಂಬಂಧ ಇದ್ದಿಲ್ಲ ಯಾನು ಸಂಬಂಧದ ಹೆಚ್ಚಿನ ಬಂಧ ನೋಡು ಆಕೆಲ್ಲ ಕೈ ತಲುಪೋಪೆ ಕೆಲವರಿಗೆ ತಗೆ ಆದು ಕೆಲವರಿಗೆ ಮಗೆ ಆದು ಕೆಲವರಿಗೆ ಅಣ್ಣನಂಚ ಕೆಲವರಿಗೆ ಅಕ್ಕನಂಚ ಕರಿನ 20 ವರ್ಷದಿಂಚಿ ಆ ಅಪ್ಪೆಗೆ ಯಾನು ಮಗೆಯಾದಿತ್ತೆ ಇನಿ ಅಪ್ಪೆನು ಕಳೆಯುವ ದುಃಖ ಎಂಕಲ ಆವೊಂದುಂಡು ಮಿಸ್ಟರ್ ಶೇಖರ್ ರೆಡ್ಡಿ ಅಂತ ಎಲ್ಲಡಿಂಚಿ ಆ ಜಾಗಗೆ ಇದನ್ನ ಪಪ್ಪ ಬರ್ಪೇರು ಎಂಗಲ್ ಒಂದು ಸಂಬಂಧ ಬೊಲೆ ಉಂಡು ಈರು ದಾಯ ಬಲ್ಪರ್ ಶೇಖರ್ ಅವು ತೀರ್ಪೋರ್ನಿ ಇನ್ನ ಅಜ್ಜಿ ಹತ್ತದೆ ಅವು ಅರುಣನ ಅಜ್ಜಿ ತೀರ್ಪೋಯಿನಿ ಇರ್ನ ಅಜ್ಜಿ ಹತ್ತು ಇರೆಗ್ಯುಲರ್ ದಾರ ಸಂಬಂಧ ಇಜ್ಜಿ ಇರೆಗೆ ಸಂಬಂಧ ಒಪ್ಪನು ಇರ್ನ ಪಪ್ಪ ಇರ್ನ ಪಪ್ಪ ಕೈ ತಲುಪೋಲೆ ಆರು ಅವಳು ಕಾತದ್ದು ಪೋಲೆ ಪೋಲೆ ಶೇಖರ್ ಶೇಖರಣ್ಣ ಈರೆಲ್ಲ ಅಮೆರಿಕಾ ಪೋಪರ್ಗೆ ಅಂದು ನಿಕ್ಕೇರು ಪಣ್ಣಿ ಏನ್ ಕೃಷ್ಣ ಮಾಮ ಪೂರಾ
ಬೇಡ ಬೇಗ ಪಿರ ಬರ ರಾವಂದತೆ ಅಂದು ಸೂರ್ಯ ವರ ಪೋಂಡ 2-3 ವರ್ಷ ಪಿರ ಬರ ತಿಕ್ಕನ್ ಈರ್ದಾರ ಟೆನ್ಷನ್ ಮಲ್ಪಚ್ಚಿ ಶೇಖರಣ್ಣ ಎಂಗುಲ್ ಉಲ್ಲತೆ ಈರ್ನ ಅಮ್ಮೆನಗು ಎಂಗುಲ್ ಪೊರ್ಲುಡ್ ತೋನ್ವಾ ಆ 40 ವರ್ಷ ಬದುಕೋಡು ಯಾನನ್ನ ಸೇವೆ ಮಲ್ಪೆ ಎಂಗ ಆಸೆ ಶೇಖರಣ್ಣ ಎಂಗ ಆಸೆ ಎನ್ನ ಅಮ್ಮೇರ್ನ ಸೇವೆ ಮಲ್ಪುನ ನಿಕ್ಕ ಆಸೆ ಈ ಏರ್ ಸೂರ್ಯ ನಿನ್ನ ಅಪ್ಪೆ ಅಮ್ಮ ಏರು ನಿನ್ನ ಊರು ಹೋಲು ಈ ಇಡೇ ದ್ಯಾಗ ಇದ್ದೀನಿ ಅರೆ ಅವರ ಬೊಚ್ಚಿ ದಾಗಿರಿತ್ತ ಮಂಡೆ ವೆಚ್ಚ ಉಳ್ಳೆ ಏ ಪಣ್ಣು ಸೂರ್ಯ ಹೆಂಗ್ ಕೇನೋಡು ಶೇಖರಣ್ಣ ಈ ಭೂಮಿ ಪುಟಿನ ಪ್ರತಿಯೊಂದು ಜೀವಿಗಳ ಅಪ್ಪೆ ಅಮ್ಮೆ ಪಂಡ ಬೋಡೈತೆ ಅಂಚೆ ಎಂಕಲ್ ಅಪ್ಪೆ ಮಿಕ್ತೇರು ಯಾರು ಒಂಜಿ ಇಂಗೆ ಹಲ್ಲಿಟ್ ಪುಟಿನ ಪುಟುದು ಕಣ್ಣು ಬುಲಾನ ಕಣ್ಣೆ ಎನ್ನಮ್ಮ ತೀರ್ಪುಯೇರು ಅಮ್ಮೆ ರಡಿನ ಮದಿಮಾಯೇರು ಅಮ್ಮೆನ ರಡಿನ ಬುಡದಿ ಎನ್ನಮ್ಮ ಆತಿನೇ ಇಜ್ಜಿ ಎನ್ನ ವಿಷಯ ಸುಳ್ಳು ಸುಳ್ಳು ಪಡೆದು ಎನ್ನ ಎಂಕ ಗಡಿ ಗಡಿ ಪೆಟ್ಟಾಕ ಒಂದಿತ್ತೇರು ಒಂಜಿ ದಿನ ಶಾಲೆಡ್ ಬಂದಾಗ ಒಂಚೂರು ತಡ ಅಂದೆ ಅದಕ್ಕೆ ಅಮ್ಮ ಬೊಕ್ಕ ಅಮ್ಮೆನ ಲಡೆ ಅಂದಿತ್ತದು ಆ ಲಡೆ ಅಮ್ಮೆ ಹೆಂಗ ಇಡೇ ತೊಡ್ತೇರು ಮಸ್ತ್ ಬೆಟ್ಟ ಹಾಕ್ಯಾರು ಇಲ್ಲದ ಬಿದೆ ಪಾಡ್ದು ಇಲ್ಲ ಪೊಗ್ಗೊಜ್ಜಿ ಮಾಡ್ತೇರು ಯಾನಿಲ್ಲದ ಬಿದೆ ಬುಲ್ತೋಂದು ಗಿಲ್ಯ ಕತ್ತೆಲ್ಗು ಸೀದಾ ನಡ್ತೋಂದು ಓಲ ಪೋಯ ನಡೆದು ಸೋತದ ಓಲ ಬೂಡ್ದಿತ್ತೆ ಯಾನ ಕಣ್ಣು ಮೂಲನಗ ಕೃಷ್ಣ ಮಾಮನ ಜಕ್ಕೇಳ್ದಿತ್ತೆ ಕೃಷ್ಣ ಮಾಮನ ಪೂರ ಕತೆ ಕೇಂಡರು ನನ್ನ ಯಾನೇ ಮಾತಲ್ಲ ಉಂಡೆ ನಿಲ್ಲ ಇಲ್ಲ ಪಂಡೇರು ಆಂಡಿ ದಿಚ್ಚಿಯಾನು ಈ ಮುಕ್ತಿಧಾಮದಕ್ಕೆಲ್ಲ ಚಾಕರಿ ಮಂತೊಂದಿಲ್ಲೆ ಇತ್ತೇಂಗು ವರ್ತೆ ಅಮ್ಮತ್ತು ನೂದು ಅಮ್ಮನ ಕುಲುಲ್ಲೇರು ನೂದು ಅಮ್ಮೆ ನಂಚಿನ ಕುಲುಲ್ಲೇರು ಅಜ್ಜಿನ ಕುಲುಲ್ಲೇರು ಅಜ್ಜನ ಕುಲ್ತಿಕ್ಕೇರು ಶೇಖರಣ್ಣ ಎಂಗ್ ಈಜು ಜನದ ಸೇವೆ ಮಲ್ಪುನ ಭಾಗ್ಯ ದಿಕ್ಕದಂಡು ಶೇಖರಣ್ಣ ಯಾನದ್ ಭಾಗ್ಯವಂತೆ ಶೇಖರಣ್ಣ ಅಂದು ಸೂರ್ಯ ಈ ಗ್ರೇಟ್ ಈ ಮಸ್ತ್ ತೆರೆದಿನೆ ಈ ಒಂದು ಮುಕ್ತಿಧಾಮದ ಕುಲಪತಿ ಸೂರ್ಯ ಈ ಕುಲಪತಿ ಈ ಗ್ರೇಟ್ ಸೂರ್ಯ ಈ ಗ್ರೇಟ್ ಸೂರ್ಯ ಹಾ ಮಾಮ ಸೂರ್ಯ ಅಧಿಕ ಪ್ರಸವ ಬಂದ ಪಾತ್ರದಿಲ್ಲ ನಿನ್ನ ಕೆಲಸ ತುಲ್ಲ ಪೋಲ ಹಾ ಬರ್ಪ ಶೇಖರಣ್ಣ ಹಾ ಶೇಖರ್ ಎಲ್ಲ ಅಮೆರಿಕ ಹೋಗಿರುತ್ತೆ ಅಂದು ಸರ್ ಇಡೀ ರಾತ್ರಿಗಂತೆ ಇರ್ನ ಪಪ್ಪ ನೋಟ ಕುಲೊಂದು ಪಾತಿರ್ಲಿ ಪೋಲೆ ಶೇಖರ್ ಪಾತಿರ್ಲಿ ಉಪ್ಪು ಬೋಡೆ ಉಪ್ಪು ಬೋಡ ಉಪ್ಪು ಅಂದ ಹೊರ ಕುಲ್ಲಿಯಾಡ ಲಕ್ಕನಿಗೆ ನಿಜ ಒಂದು ನನ್ನ ಕಡೆತ ಒಕ್ಕ ಅಯ್ಯಾವು ಒಕ್ಕ ಬೋಡಿ ಉಪ್ಪು ಬೋಡೆ ಉಪ್ಪು ಅಯ್ಯ ಪೂರ ಬಡಿಕೆ ಮೇಯ್ತೆ ಅಂದ ಕಾವೇರಿ ಒಲ್ಲ ನಿನ್ನ ಮಗೆ ಪೂರ ಉಪ್ಪು ತಗೊಂಡು ನೀನು ಪಡಿಕೆ ಮೇಯ್ತೆ ಎನ್ನ ಹೊಸ ಪೈರನ್ನು ಹಾಲು ಪೈಜಾಮಲ್ಲ ಅಂಚನೆ ಹಾಲು ಮತ್ತೆ ಅಲ್ಲ ಗುಳಿ ಬಲ್ಪುಲ್ ಮಾಡಿ ನಿನ್ನ ಐದನೇ ಬರ್ತಡೇ ರಘುರಾಮ ಗೈದಿನ ಫೋಟೋ ಅವನು ತೂದು ನೆನಪ ಈ ಎಲ್ಲ ಅಮೆರಿಕ ಪೋಪತ ಎಲ್ಲ ಓಡೇನ ಪಪ್ಪ ಪಕ್ಕ ಅವು ನಿನ್ನ ಭವಿಷ್ಯದ ಕನಾದ ಭವಿಷ್ಯದ ಕಣದೊಟ್ಟಿಗೂ ಭೂತಕಾಲ ನೆನೆಪನ್ ಪಪ್ಪ ದಾದ ಪಿಂಗಿರಿ ಬಾತವರ ಮಗನೇ ಇರ ನೆನೆಪುಂಡೆ ಇಲ್ಲ ಕಿಸೋಟು ಕಾಸು ಲಕ್ಕದು ಗಿರಿಜಾಬಾಯಿನ ಹೋಟೆಲ್ ಹೋದು ಗೋಲಿ ಬಜೆ ತಿಂತೆ ಇರ ಗೊತ್ತಂತಿಲ್ಲಕ್ಕ ಶಾಲೆ ಪೋವಂದೆ ಆ ಗುಡ್ಡದ ಜೋಕುಲ್ ನೆಟ್ಟು ಕಬಡ್ಡಿಗೆ ಬಂದಿತ್ತೆ ಇರು ಪೂರ ಗೊತ್ತಿತ್ತಿಲ್ಲ ಗೊತ್ತಂತಿಲ್ಲ ಕಾಮಲ್ದ ಅವು ಜೋಕುಲು ತಪ್ಪು ಮಲ್ಪಂದೆ
ಮಲ್ಲಕ್ಕಲು ತಪ್ಪು ಮಲ್ಪು ಜೋಕುಲು ತಪ್ಪು ಮಲ್ತಂದ್ರೆ ಆಗ ನೀನು ಹೊರನ್ನು ಶಿಕ್ಷೆ ಕೊಡ್ಪಿನತ್ತು ಆಗ ನೀನು ಮುಟ್ಟಾಗಿತ್ತು ಕೊಂಡಾಡೋಡು ಆಗ ನೀನು ಮೋಕೆಡು ಬಂದು ನಮ್ಮ ಆಗಲೇನು ಸರಿತಾದಿ ಕಲ್ಪು ಈ ರಂಚ ಮಲ್ದರ್ ಬಾಪ ಆಂಡ ಅವೇ ನೆಂಕುಲು ಮಲ್ಲ ಇವಾಗ ಏತ್ ನೀನೆ ದೀಪ ಇದು ನೆನಪುಂಡೆ ಕಿಂಜಪ್ಪನಾಗ ಶಾಲೆದ ಪುಸ್ತಕದ ಪಿಲಿತ ಚಿತ್ರ ತೋದು ಎಂಕ ಜೀವಂತ ಪಿಲಿ ತೋಡನ್ ಪಂಡೆ ಮನದಾನಿಯ ನಾನು ಪೇಂಟದ ಜೂಟುಲೆ ತಂದು ಹೋತು ಜನ ಅವ್ರು ಜೀವಂತ ಪಿಲಿ ತುಪ್ಪದ ನಿಕ್ಕೆ ಅಲ್ಪ ಒಂಜಿ ಜಬ್ಬು ಪಿಲಿ ಇತ್ತನ್ ಬಪ್ಪ ಆ ಪಿಲಿತ ಕಣ್ಣು ನೀರು ಜತ್ತೊಂಡಿತ್ತನ್ ಯಾನಿದ ಕೇಂಡೆ ಪಪ್ಪ ಅವ್ ಪಿಲಿ ದಾಯಿ ಬುಲ್ಪುನು ಅವು ಯಾನ್ ಪನಿ ಒಳ್ಳೆ ಕಿಂಜಿಲು ಬುಡ್ತು ಪೋತಾನ ಅದಾನೆ 15 ದಿನೋಡ್ಬೇಕ ಕೂಡ ಅವು ಝೂಗ್ ಪೋಣಾಗ ಪಪ್ಪ ಅವು ಪಿಲಿ ಅಲ್ಪ ಇತ್ತಿಜಿ ಪಪ್ಪ ಅವು ಪಿಲಿ ಅಲ್ಪ ಇತ್ತಿಜಿ ಜೋಕ್ಲೆ ಎನ್ನದು ಹೊಲ ತೀರು ಪೋಣ ಅದಾನೆ ಪಪ್ಪ ಪಪ್ಪ ಜೋಕುಲ್ಲಕ್ಕ ಪಾಪ ಈ ಎಲ್ಲ ಅಮೆರಿಕ ಬಿದ್ದಾಡ್ದ IIM ಅಹಮದಾಬಾದ್ ಗುಲ್ಬರ್ಗ ನಿಕ್ ಗೊತ್ತುಂಡ ನಮ್ಮ ಎಲ್ಲಿಡೊಂಜಿ ಪದಪನೊಂದಿತ್ತ ಏನೋ ನೆನಪುಂಡು ಪಪ್ಪ ನೆನಪುಂಡು ಏನೋ ಲೇ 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 ಹಾ ನೆನಪುಂಡು ಲೇ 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 ಪಾಡುಗಾ ಬಾಡ ಮಗಲು ಬಾಕಡೆ ಏರು ಪಲ್ಲಗ ಹಾವಪ್ಪ ಲೇ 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 ಪಾಡುಗಾ ಬಾಡ ಮಗಲು ಬಾಕಡೆ ಏರು ಪಲ್ಲಗ ಬಾಡ ಮಗಲು ಬಾಕಡೆ ಏರು ಪಲ್ಲಗ ಮಗನ ಈಟ ತೋಡ್ದ ಒರಿಯೆ ಆದು ಕಟ್ಟ ಕರ್ತಿನಾಯ್ ಏರು ಪಪ್ಪ ಏರು ಹೋಗವ ನೀರ್ದ ತೋಡ್ದ ಕಟ್ಟ ಒರಿಯೆ ಆದು ಕರ್ತಿ ನಾಯ ಏರು ಪಲ್ಲೆಗ ಏರು ಅಂಗನ ಮಗ ಅಂಗನೆ ಒರಿಯೆ ಅತ್ತ ಅಂದ ಲೇ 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 ಪಾಡುಗ ಬಾಡ ಮಗಲ್ ಬಾಡುಡೆ ಲೇ ಬಕ್ಕ ಲೇ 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 ಪಾಡುಗ ಪಪ್ಪ ಪಪ್ಪ ಯಾನಿನ ದೋಸ್ತಿ ಪಪ್ಪ ಯಾನಿನ ದೋಸ್ತಿ ಕಡೆ ಮುಟ್ಟ ಇಲ್ಲ ಒಟ್ಟು ಗುಪ್ಪನೆ ಯಾನಿನ ದೋಸ್ತಿ ಪಪ್ಪ ಯಾನಿನ ದೋಸ್ತಿ ಅಂದೋಪಿನ ದೋಸ್ತಿ ಮುಂಬೈನ ದೋಸ್ತಿ ಕೃಷ್ಣ ಮುಂಬೈನ ದೋಸ್ತಿ ಅಂದು ಪಪ್ಪ ಅಂದು ಮುಂಬೈನ ದೋಸ್ತಿ ಮುಂಬೈನ ಕಡೆ ಎಲ್ಲ ಅಮೆರಿಕ ಪಿದಾಡ್ದಿನ ಕಡೆ ಮುಟ್ಟದ ದೋಸ್ತಿ ಅಮೆರಿಕ ಬಿದರ್ದಿನ ಇನ್ನ ಮಗೆ ಆಂಡ ಯಾನಿನ ದೋಸ್ತಿ ಪಪ್ಪ ಇನ್ನ ದೋಸ್ತಿ ಕಡೆ ಮುಟ್ಟ ಇನ್ನ ಒಟ್ಟು ಗುಪ್ಪಣ ದೋಸ್ತಿ ಪಪ್ಪ ಅಂದ ಇಲ್ಲ ದೋಸ್ತಿ ಕೃಷ್ಣ ಅಂದಾರೆ ನಂಗೆ ನನ್ನ ಇದನ್ನ ಮುಕ್ತಿದಮ ಬರ್ತಿ ನಂಗೆನ ಪಪ್ಪ ಬೋಡು ಯಾನದ್ನ ದೋಸ್ತಿ ಕಡೆ ಮುಟ್ಟ ಅಲ್ಲ ಒಟ್ಟು ಗುಪ್ಪನೆ ದೋಸ್ತಿ ಯಾನ್ ಅಮೆರಿಕ ಫೋನ್ ತೆಚ್ಚಿ ಕೃಷ್ಣಂದರೆ ಯಾನ್ ಅಮೆರಿಕ ಫೋನ್ ತೆಚ್ಚಿ ಕಡೆ ಮುಟ್ಟ ಅಲ್ಲ ಸೇವೆ ಮಾಡ್ಕ ಸೂರ್ಯ ನನ್ನ ನಿಕ್ಕೆ ನಮ್ಮ ಮೇಲೆ ಸೇವೆ ಮಾಡ್ಕೊಂಡು ಆಗತ್ತಿಜ್ಜಿ ಯಾನಲ್ಲ ಯಾನ್ ಕೃಷ್ಣಂದರೆ ಆ ಅಜ್ಜಿಗೂ ಅನ್ನ ಪುಲ್ಲಿ ಅಂದು ಈ ರೆನಂ ತೋಜಲಕ್ಕ ಎನ್ನ ಪಪ್ಪಗೂ ಏರೆಗಾನಲ್ಲ ಅನ್ನ ಮಗೆ ಅಂತ ತೋಜಲ ಆಗತ್ತಿಜ್ಜಿ ಯಾಕೊಂಡ ಯಾನಿಲ್ಲೇ ಅನ್ನ ಮಗೆ ಅಲ್ಲೇ ಯಾನು ಇನ್ನೀ ಅರೆಗೆಲ್ಲ ಸಂಪೋಂದಿಲ್ಲ ಪಪ್ಪ போய் பப்பா நம்ம எல்லாம் போய் வலே லக்லே பப்பா போய் நம்ம எல்லாம் போய் வலே பப்பா லக்லே பப்பா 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 லக்லே பப்பா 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 லக்லே பப்பா லக்லே பப்பா லக்லே லக்லே பாடுகா பப்பா லக்லே
ಅಪ್ಪದು ಮೋಕ್ಷ ತಿಕ್ಕಂಡು ಅಪ್ಪ ಮನ ಚಾಕರಿ ಮಲ್ಪೆರೆ ಮಾತೆರೆಗಳ ಭಾಗ್ಯ ಬೋಳು ಅವು ಭಾಗ್ಯ ತಿಕ್ಕುಂಡು ಆಯ್ಜ ಎರೆಗಳ ಗೊತ್ತುಜಿ ನಂಗೆ ಮನಸ್ಸಾನಗ ಅಪ್ಪ ಮೇಲೆ ಚಾಕರಿ ಮಲ್ಪಗ ಪಂಡದ ಎನ್ನನಗ ಭಾಗ್ಯ ಬರ್ಪುಜಿ ಅದಕ್ಕೆ ಮಸ್ತ್ ಪುಣ್ಯ ಮಲ್ತು ದುಪ್ಪೋಡು ಅಂಚಾದ ನಿಕಲಡ ಸಾಧ್ಯಾಯನಾತ್ ನಿಕಲ್ನ ಪುಟ್ಟಯ್ಯನಕಲ್ನ ಸೇವೆ ಚಾಕರಿ ಮಲ್ತೊಂದುಪ್ಪುಲೆ ಕಡೆತ ಕಾಲುಡು ಅಕಲು ಸಂತೋಷಡು ಮೋಕ್ಷದಿಂದ ಪೋಪಿಲಗ ಪ್ರಯತ್ನ ಮಲ್ಪುಲೆ ಹಲೋ ಒಂದು ಅರ್ಧ ಗಂಟೆದ ವಿರಾಮಂಡು ಅಲ್ದ ಬಕ್ಕ ಸಭಾ ಕಾರ್ಯಕ್ರಮ ಸಾಧಕರಿಗೆ ಸನ್ಮಾನ ನಡಪರಂಡು 4 ಗಂಟೆಗೆ ಸಾಧಾರಣ 4:45 ಗಂಟೆಗೆ ನಮ್ಮ ಸಭಾ ಕಾರ್ಯಕ್ರಮ ಪ್ರಾರಂಭ ಮಾಡ್ತದಲ್ಲ ಅದ ಮುಟ್ಟ ನಿಖಲು ಚಾ ತಿಂಡಿ ಎತ್ತೊಂದು ಬರುಳಿ 4ನೇ ಮಾಲ್ಗೆಡೆ ನಾಟಕ ಪೂರ ಇಡೆಗೆ ಮುಗಿಂಡು ಪಂಡ್ರೆ ಎಂಕಲೆ ಬಾರಿ ಸಂತೋಷ ಹೊಂದಿಟ್ಟು ನನ್ನ ಸಭಾ ಕಾರ್ಯಕ್ರಮ ಐಟ್ ಬೊಕ್ಕ ಪ್ರಶಸ್ತಿ ಪ್ರದಾನ ಸಮಾರಂಭ ನಡಪರೆಂಡು ದಯದೀದು ನಿಖಲು ಅವಳು ಚಾ ಪರ್ದು ಬೊಕ್ಕ ಮಿತ್ತೆ ಬರಡು ಪಂಡದು ವಿನಂತಿ ಮಲ್ತದಲ್ಲ 4ನೇ ಫ್ಲೋರ್ಡು ಚಾ ತಿಂಡಿದ ವ್ಯವಸ್ಥೆ ಮಲ್ದನು 1 ಗಂಟೆದ ಬಾರಿ ಪೊರ್ಲುದ ಸಭಾ ಕಾರ್ಯಕ್ರಮ ನಡಪರಂಡು ಉನಿಟ್ ವಿಜೇತ ತಂಡಲಿಗೆ ಪ್ರಶಸ್ತಿ ಪ್ರದಾನ ಅವರಂಡು ಏರ್ಲ ಪೋರಾಡಲಿ ತಿರ್ತಿಡು ಚಾ ತಿಂಡಿ ನಾಷ್ಟೊಂಡು 15 ನಿಮಿಷ ಚಾ ತಿಂಡಿ ತಿಂದು ಚಾ ಪಡ್ದು ಬತ್ತದು ಕೂಡ ಫೊರ್ಲುಡೆ ಇಂಚ ಕುಲ್ಲುಡೆ ಬಂದು ನಿಗಳ ವಿನಂತಿ ಮಲ್ತೊಂದಿಲ್ಲ ಯುವ ಭಾಗದ ನೀಲೇಶ್ ಪೂಜಾರಿ ಪಳಿಮರ್ನ ಈ ನಾಟಕೋತ್ಸವ ಸಂಪೂರ್ಣ ಸಹಕಾರ ಇತ್ತದು ಮಾತ ಯುವಕರಲ್ಲಿ ಎತ್ತದು ಎಡ್ಡ ಥರದ ವ್ಯವಸ್ಥೆ ಮಲ್ದಿರು ಅಂಚೆ ನೀಲೇಶ್ ಅಣ್ಣ ಇತ್ತು ನಿಗಳ ಟೀಮ್ದಾಗ ಪೂರ ಸ್ಟೇಜ್ ಫಂಕ್ಷನ್ದ ಪಿರದ ಚೇರ್ ಟೇಬಲ್ದ ಪೂರ ವ್ಯವಸ್ಥೆ ನಿಗಳು ಮಲ್ತುಕೊಂಡು ಬಂದು ಕೇನೊಂದಿಲ್ಲ
ಓಕೆ. ಥ್ಯಾಂಕ್ ಯು ಮಾತೆರಿಗಳ ಸನ್ಮಾನ ದೇತೋನ್ನೆಕ್ಲಿಗಳ ಸನ್ಮಾನ ಕೋರ್ನೆಕ್ಲಿಗಳ ಥ್ಯಾಂಕ್ ಯು. ವಿಶೇಷವಾದ ಮುಲುಂಡು ಸ್ಥಳೀಯ ಕಚೇರಿದ ಈ ನಾಟಕೋತ್ಸವದ ಪ್ರಾಯೋಜಕತ್ವಗೆತೊಂದಿನ ಬಿಲ್ಲವರೇಶಂದ ಉಪಾಧ್ಯಕ್ಷರು ಕೆ ಸುರೇಶ್ ಕುಮಾರ್ ಬಲ್ಲೆ ವೇದಿಕೆ ಮಿತ್ತುಲು ಇರೇ ಕೊಂಚ ಗೌರವ ಮಲ್ಪಡು ಬಲ್ಲೆ ದಯಪಂಡ ಮುಲುಂಡು ಸ್ಥಳೀಯ ಕಚೇರಿಗಳಿಗೆ ಸಂಪೂರ್ಣ ಸಹಕಾರ ಕೊಡ್ತಿನ ರೀರು ಉಂತುಲು ಉಂತಲೆ ಜೋರಾಯನ ತಾಟಿವರ ಸುರೇಶ್ ಕುಮಾರ್ಗೆ ಬಿಟ್ಟು ಎಲ್ ವಿ ಎಮ್ ಸರ್ ಬಲ್ಲೆ ವೇದಿಕೆ ಮಿತ್ತು ಮತ್ತು ಸುರೇಶ್ ಕುಮಾರ್ಲೆ ಗೌರವ ಮಲ್ಪಲೆ ಇಂಚಪ್ಪನಾಗ ಅರ್ನ ಮದ್ಮೇದ ಒಂದು 5ನೇ ವರ್ಷಲ ಭಾರಿ ಪೊರ್ಲದ ಆಚರಣೆ ಮಲ್ತಿರಂಚಿನ ಕೆ ಸುರೇಶ್ ಕುಮಾರ್ ದಂಪತಿಲಿ ನನ್ನವರೆಂಗಳು ಶುಭಾಶಯ ಕೋರೊಂದುಲ್ಲ. ಸೆಂಟ್ರಲ್ ಕಲೆಗಳ ಸುರೇಶ ನಡ ಪಂಡೆ ಒಂದು ಆಲ ಕಿಂಜ ಮಟ್ಟದ ಸಹಕಾರ ಮಲ್ಪೋಡು ಬಂದು ಅರ ಮನಸ್ಸು ಮಲ್ಲ ದಾದಾಂಡ್ಲ ಮಲ್ಪೇರು ಅನಿಪಿನಂಜಿ ಧೈರ್ಯ ಉಂಡೆ ನಡ.
ಜೈ ಶ್ರೀರಾಮ್. ಹರಿ ಓಂ ಹರಿ ಓಂ ಹರಿ ಓಂ. ಹಲೋ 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 ಕೂಡ್ದಿನ ಚಿತ್ತಿನ ಮಾತಾ ಕಲಾಭಿಮಾನಿಲೆಗೆ ಅರ್ತಿ ಬೀರ್ತಿಡು ಮೋಕೆಡು ಈ ಪುರ್ತುಗು ಎತ್ಕೊಂದುಲ್ಲ ಇನ್ನಿತ್ತ ಸಮಾರಂಭದ ವಿಶೇಷವಾದ ಉಪ್ಪುನ ಚಿತ್ತಿನ ಗಣ್ಯಮಾನ್ಯರಿಗೆ ವೇದಿಕೆದ ಮಿತ್ತು ಬರ್ರೆಗೆಂದಿಕೇನೊಂದುಲ್ಲ.
ಮಾತಿರ್ಲ ಮೋನೆಡಿ ಭಾರಿ ತೆಲಿಕೆಂಡು ಸಂತಸೊಂಡು ಕುತೂಹಲ ಉಂಡು ಆ ಕುತೂಹಲದಾಯ ಬಣ್ಣಗ ಇನಿತ್ತ ಇನಾಮು ಏರಿಗೆ ಪೋತುನು ಪನ್ಪಿನ ಒಂಜಿ ಕುತೂಹಲ ಅವು ಇತ್ತೆ ಒಂತೆ ಹೊರ್ತುಡೆ ನಮ್ಮ ಪ್ರಕಟ ಮಲ್ಪರೆಲ್ಲ ಏರಿಗೆ ಪ್ರಶಸ್ತಿ ತಿಕ್ಕೊಂಡ ಏರೆ ಪ್ರಶಸ್ತಿ ತಿಕ್ಕುಜ ನಂಗೊತ್ತುಜಿ ಅವು ತೀರ್ಪುಗಾರರು ಕೊರ್ತಿನ ತೀರ್ಪು ಭದ್ರವಾದ ನಮ್ಮ ಆಫೀಸುಡುಂಡು ಅವು ನನ್ನತೆಗೆ ಇತ್ತೆ ಒಂತೆ ಹೊರ್ತುಡು ಅವು ಬರ್ರೆಂಡು ಅವಿಡು ತುಂಬು ನಮ್ಮೊಟ್ಟಿಗೂ ನಮಕ್ಕೆ ಈ ಕಾರ್ಯಕ್ರಮಕ್ಕೂ ಸಹಕಾರ ಕೊರಬೇಕು ನಮ್ಮಲ್ಲ ಗಣ್ಯರ ಬಿಣ್ಣೇರಿನ ಮಿತ್ತಲೆತ್ತದೆ ನಮ್ಮ ಗೌರವ ಮಲ್ಪರಿಲ್ಲ ಸುರುಕಾದೆ ಈ ನಮ್ಮ ಈ ಸಮಾರೋಪ ಸಮಾರಂಭದ ಅಧ್ಯಕ್ಷರ ಸ್ಥಾನವನ್ನು ವಹಿಸುವ ಒಂದು ನಮ್ಮ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈದ ಘನ ಅಧ್ಯಕ್ಷರಾಯಿನ ಹರೀಶ್ ಜಿ ಅಮೀನ್ರು ವೇದಿಕೆ ಬರಡು ಬಂದು ವಿನಂತಿ ಮಲ್ತದಲ್ಲ ಅಂಚನೆ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ಮೂಲತ ಗೌರವ ಅಧ್ಯಕ್ಷರಾದ ನಮ್ಮ ಉಪನಂಚನ LV ಅಮೀನೇರು ದಯದಿದೆ ವೇದಿಕೆ ಬರಡು ಬಂದು ವಿನಂತಿ ಮಲ್ತದಲ್ಲ ಗೌರವಾನ್ವಿತ ಅತಿಥಿಗಳಾದ ಅಶೋಕ್ ಪುರೋಹಿತೇರಿ ಅನರ್ಘ್ಯರತ್ನ ಅಶೋಕ್ ಪುರೋಹಿತೇರಿ ವೇದಿಕೆ ಬರಡು ಬಂದು ವಿನಂತಿ ಬಾಂಬೆ ಬನ್ಸ್ ಮುಂಬೈದ ಮಾಜಿ ಅಧ್ಯಕ್ಷರಾದ ಶ್ಯಾಮ್ ಎನ್ ಶೆಟ್ರಿ ಮಾಜಿ ಅಧ್ಯಕ್ಷರು ಬಾಂಬೆ ಬನ್ಸ್ ಮುಂಬೈದ CA ಸುರೇಂದ್ರ ಶೆಟ್ರಿ ಖ್ಯಾತ ಕಂಠದಾನ ಕಲಾವಿದರಾಯನ ಜಯಶೀಲ್ ಸುವರ್ಣೇರಿ ಸದ್ಗುರು ನಿತ್ಯಾನಂದ ಸೇವಾ ಸಂಘದ CBD ಭಾಸ್ಕರ್ ಮುಂಬೈದ ಅಧ್ಯಕ್ಷರಾಯನ ಮಧುಸೂದನ್ TR ಏಷ್ಯಾಟಿಕ್ ಕ್ರೇನ್ ಸರ್ವಿಸ್ದ ಮಾಲಕರಾಯನ ಗಣೇಶ್ ಪೂಜಾರ್ಲು ಬಲಿ ಕಾಚೂರ ಪರಾಡಿ ಇನ್ನ ಪ್ರಭಾಕರ್ ಶೆಟ್ರಿ ಉಪ ಕಾರ್ಯಾಧ್ಯಕ್ಷರು ಬಂಟರ ಸಂಘ ದೊಂಬೆಲಿ ಪ್ರಾದೇಶಿಕ ಸಮಿತಿಯ ಪ್ರಭಾಕರ್ ಶೆಟ್ರಿ ಅಖಿಲ ಭಾರತ ತುಳು ಒಕ್ಕೂಟದ ಅಧ್ಯಕ್ಷರಾಯನ ಧರ್ಮಪಾಲ್ ದೇವಡಿಗೆರಿ ಭಗವತಿ ದೇವಸ್ಥಾನ ಸಸಿತ್ಲು ನೆತ್ತ ಆಡಳಿತ ಮುಕ್ತೇಶ್ವರಾಯನ ಚಂದ್ರಶೇಖರ್ ಬೆಲ್ಚಡ ಕೊಂಕಣ್ ಸಾದ್ ಹೋಟೆಲ್ದ ಮಾಲಕರಾಯನ ಗಂಗಾಧರ್ ಅಮೀನ್ ಕರ್ನಿರೆ ಸಮಾಜ ಸೇವಕರು ಅಯ್ಯಪ್ಪ ಸ್ವಾಮಿನ ಮಹಾಭಕ್ತರಾಯನ ಇನ್ನಂಜೆ ಚಂದ್ರಾಸ ಗುರುಸ್ವಾಮಿ ಹೋಟೆಲ್ ಉದ್ಯಮಿ ಕಲಾ ಪೋಷಕರು ಸಮಾಜ ಸೇವಕರಾಯನ ಅನಿಲ್ ಸಾಲಿಯಾನ್ ನಮ್ಮ ಸಂಸ್ಥೆದ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈದ ಉಪಾಧ್ಯಕ್ಷರಾಯನ ಪುರುಷೋತ್ತಮ್ S ಕೋಟ್ಯಾನ್ ಜಯಂತಿ V ಉಳ್ಳಾಲ್ ಕೇಶವ್ K ಕೋಟ್ಯಾನ್ ರವಿ S ಸನಿಲ್ ಶಕುಂತಲಾ K ಕೋಟ್ಯಾನ್ ಸಾಂಸ್ಕೃತಿಕ ಉಪಸಮಿತಿದ ಕಾರ್ಯಾಧ್ಯಕ್ಷರಾಯನ ನವೀನ್ ಪಡು ಇನ್ನ ದಯದಿದು ವೇದಿಕೆದ ಮಿತ್ತು ಆಸೀನ ರಾವುಡು ಪಂದು ವಿನಂತಿ ಮಲ್ತೋದಿಲ್ಲ ನಮ್ಮ ಅತಿಥಿ ನಗಲಿಗೆ ನಮ್ಮ 5 ಗಂಟೆದ ಟೈಮ್ ಕೊಡ್ತಾ ದಯಪಂಡ ನಾಟಕೋತ್ಸವ ಮುಗಿನಾಗ ಒಂಜಿ 4 ಕಾಲ ಒಂದು ಎನ್ನಿದ ಆ ಉದ್ದೇಶ ಕೊಡ್ತೈತ ಆಂಡ ನಾಟಕ ನಮ್ಮೈನಿ ಬೇಗ ಮುಗಿನೇಟೆ ಹತ್ರ ಸಭಾ ಕಾರ್ಯಕ್ರಮ ಎಲ್ಲ ಬೇಗ ಶುರು ಮಲ್ತಂದಿಲ್ಲ ಕೆಲವಾರು ಅತಿಥಿಲು ಇತ್ತೆ ಬರಂದಲ್ಲೇರು ಆನ್ ದಿ ವೇ ಎಲ್ಲೇರು ನಮಗೆ ಸಂದೇಶಲು ಬೈದ ಇತ್ತೆ ನಿಗಲ್ನೊಟ್ಟಿಗೂ ಎಂಕುಲ್ ಬತ್ತು ಕೂಡೋನು ಪಂದು ಅಕಲ್ಲ ನಿರೀಕ್ಷೆ ಉಪ್ಪುನಂಚನೆ ಕಾರ್ಯಕ್ರಮ ಇತ್ತೆ ನಮ್ಮ ಶುರು ಮಲ್ಪರೆ ಪೋಂದಿಲ್ಲ ಸೆನ್ಸರ್ ಬೋರ್ಡ್ದ ಒಂಜಿ ನಮ್ಮೊಟ್ಟಿಗೆ ಇತ್ತದ ಈ ನಾಟಕವು ಸಂಪೂರ್ಣ ಸಹಕಾರ ಗುರಂಚಿನ ರಂಗಪೂಜಾರ್ಲು ವೇದಿಕೆದ ಮಿತ್ತು ಬರಡು ಬಂದೆ ವಿನಂತಿ ಮಲ್ತೋದಿಲ್ಲ ರಂಗಪೂಜಾರ್ಲು ಕುಡೋರ ಏನು ಪದರ್ ಬಂದುಲೆ ನಮ್ಮ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈದ ಉಪಾಧ್ಯಕ್ಷರಾದ ಪುರುಷೋತ್ತಮ್ S ಕೋಟ್ಯಾನ್ ಜಯಂತಿ V ಉಳ್ಳಾಲ್ K ಸುರೇಶ್ ಕುಮಾರ್ ಕೇಶವ್ K ಕೋಟ್ಯಾನ್ ರವಿ S ಸನಿಲ್ ಶಕುಂತಲಾ K ಕೋಟ್ಯಾನ್ ನವೀನ್ ಪಡು ಇನ್ನ ಮಕುಲ್ಲ ವೇದಿಕೆ ಉಪ್ಪಡು ಬಂದೆ ವಿನಂತಿ ಮಲ್ತದಿಲ್ಲ ಹಲೋ ಬಂದುಲೆ ವಿಶೇಷವಾದೊಪ್ಪುನ ಚಿತ್ರ ಹೊರತು ಬಣ್ಣ ಭಾಸ್ಕರಿ ಪಡ್ಡಾಯಿ ಕಡಲ್ಕಂತುನ ಚಿತ್ರ ವಿಶೇಷವಾದೊಪ್ಪುನ ಕಾಲ ವೇದಿಕೆ ಹಿಡ್ಕೊಳ್ದಿನ ಚಿತ್ರ ಗಣ್ಯಮನ್ಯರೇ ಮೊಗಲ ಸಹಕಾರ ಹೊಡೆದು ಬಾರಿ ಪೊರ್ಲ ಗಂಟೆಡೆ
ಮೂಜಿ ದಿನದ ನಾಟಕೋತ್ಸವ ವಿಜೃಂಭಣೆ ನಡತಂಡು ಸುರುಕಾದ ವೇದಿಕೆಡ್ ಗುಲ್ದಿನ ಚಿತ್ರ ಗಣ್ಯಮಾನ್ಯರಿಗೆ ಒಂಜಿ ಜೋರಾಯಿನ ಕೈತಾಟಿದ ಹೊರಟು ಮೊಕೆಡಿ ಎತ್ಕೊಂಡ್ಗ. ವಕ್ರತುಂಡ ಮಹಾಕಾಯ ಸೂರ್ಯಕೋಟಿ ಸಮಪ್ರಭಾಹ ನಿರ್ವಿಘ್ನಂ ಕುರುವೆ ದೇವೋ ಸರ್ವಕಾರ್ಯೇಷು ಸರ್ವದಾ ಸರ್ವಮಂಗಳ ಮಾಂಗಲ್ಯೆ ಶಿವೇ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ದೇವಿ ನಾರಾಯಣಿ ನಮೋಸ್ತುತೆ ಪಣೊಂದು ಗಣೋಕ್ಲೆಗ್ ಗಣಾಧಿಪತಿಯಾದ ಪುನಃ ವಿಘ್ನ ನಿವಾರಕ ಮಹಾಗಣಪತಿ ದೇವರೇ ಮೂಜಿ ದಿನ ನಿರಂತರವಾದ ಈ ರಂಗಭೂಮಿಡ್ ನೆಲೆಯಾದ ಕುಲ್ದಿನ ಚಿತ್ತಿನ ಕಲಾಮಾತೆ ಶಾರದೆಗೆ ನೀಟಪ್ಪಾಡ್ಡ ಬೂರೊಂದು ವೀರಪುರುಷರು ಕೋಟಿ ಚೆನ್ನಯ್ಯರು ಜಗದ್ಗುರು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿಗಳಿಗೆ ತರೆತಗ್ಗ ಒಂದು ಈ ಕಾರ್ಯಕ್ರಮವನ್ನು ಪ್ರಾರಂಭ ಮಲ್ತೊಂದುಲ್ಲ ಬಂದುಲೆ ಮೂಜಿ ದಿನಡು ದಿಂಚೆಂಗುಲ್ ನಿಗ್ಲಿಗೆ ಮಾತೆರೆಗ್ಲ ಪಂಡ ದಯಮಲ್ತಿದ್ದೀರ್ಲ ನಡುಟು ಪಾತೆರೊಚ್ಚಿ ಮೊಬೈಲ್ ಸೈಲೆಂಟ್ ಹಿಡ್ದಿಲೆ ಕಾರ್ಯಕ್ರಮ ಮಲ್ಪರೆ ಎಂಗ್ಲಿಗೆ ಅನು ಮಲ್ತ್ಕೊರ್ಲಿ ಇತ್ತೆ ಕಡೆಯತ್ತ 1 ಗಂಟೆ ಅನ್ನಿಗಳ ವಿನಂತಿ ಮಲ್ಪುವೆ ನಮ್ಮ ಪಾತೆರ್ ನಡೆದು ವೇದಿಕೆಡ್ ಗುಲ್ದಿನ ಗಣ್ಯರು ಪಾತೆರದಾಂಡ ಕಾರ್ಯಕ್ರಮ ಪೊರ್ಲಾಪುಂಡು ಆ ಕಾರ್ಯಕ್ರಮ ಪೊರ್ಲಾಂಡ ನಿಗೆಲ್ಲ ಕೈತಾಟಿಲ ಆತೆ ಪ್ರಾಮುಖ್ಯ ಉಂಡು. ಮೂಜಿ ದಿನೊಟ್ಟು ನಡತಿನ ಪರ್ಬ ನಿಕಲಿಗೆ ಎಡ್ಡೆ ಆತನಂದಾಂಡ ಅವರ ಜೋರಾದ ಚಪ್ಪಾಳೆ ಕೊರಲಿ. ನಮ್ಮ ಈ ಪರ್ಬ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ಪಂಡ ಈ ಮಹಾರಾಷ್ಟ್ರಡು ಪ್ರತಿಷ್ಠಿತ ಮಸ್ತ್ ಸಂಘ ಸಂಸ್ಥೆಯುಳ್ಳ ಐಟ್ ಒಂಜಿ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ಈ ಪುರ್ಲಗಂಟದ ಈ 3 ದಿನದ ಪರ್ಬಡು ಮಸ್ತ್ ಕಲಾವಿದರು ಸಾಧಾರಣ 300 ಹಿಡ್ದಲ ಮಿತ್ ಕಲಾವಿದರು ಈ ರಂಗುಡು ಬತ್ತದ ಅಭಿನಯ ಮಲ್ತಿರು ಹಿನ್ನೆಲೆಡು ಐಟ್ಗೆ ಸಹಕಾರ ಕೊರಿಯರು ಮುನ್ನೆಲೆಡು ಕೊರಿಯರು ನೆತ್ತ ಬೆರಿಸಾಯಾದ ಬೆನ್ನೆಲುಬಾದು ಅಂತೀನಿ ಪಂಡ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ಅಕಲಿಗೆ ಇಂಕಲು ಚಿರ ಋಣಿಯಾದುಲ್ಲ ಅಂತ ಪನ್ಪಿನ ಒಂಜಿ ಭಾವನೆಯನ್ನು ವ್ಯಕ್ತ ಮಾಡ್ತಂದುಲ್ಲ. ಐದೊಟ್ಟಿಗೆ ಬದುಕೆ ಒಂಜಿ ನಾಟಕ ರಂಗಗೆ ಈ ಜಗತ್ತಡು ನಮ್ಮ ನಾಟಕದ ಒಂಜಿ ಪಾತ್ರಧಾರಿಲು ನಮ್ಮ ಜೀವನ ಪನ್ಪಿನ ನಾಟಕದ ಪಾತ್ರಧಾರಿಲು ಅಂಚ ಅಲ್ಪ ಸುಖ ತೆಲಿಕೆ ನಲಿಕೆ ಬುಲಿಪು ಉಪ್ಪುಂಡು ಅವೇನು ಅಭಿವ್ಯಕ್ತ ಮಲ್ಪರೆ ಒಂಜಿ ರಂಗದ ಮಿತ್ತು ಬತ್ತಂಡು ಅವು ನಾಟಕದ ಮೂಲಕವಾದ ನಿಕಲ್ನ ಎದುರು ಬರ್ಪುಂಡು ಅಂಚಾದೆ ಆ ನಾಟಕನು ತುಯಿನ ನಿಕುಲ್ಲ ಒಂಜಿ ಪಾತ್ರಧಾರಿಲು ಸಪೋರ್ಟ್ ಮಲ್ತಿನ ನಿಕಲೆಗ್ಲ ಅಯ್ಯಂಕಲು ತರೆತಗ್ಗಾದು ಬಿರಿ ತಗ್ಗಾದು ಒಂದನೆ ಮಲ್ತಂದು ಇತ್ತೆ ಈನಿತ ಈ ಸಮಾರೋಪದ ಕಾರ್ಯಕ್ರಮದಂಚಿ ಪೋಂದುಲ್ಲ ಇತ್ತೆ ನಮ್ಮ ದೀಪ ಪ್ರಜ್ವಲನದಂಚಿ ಪೋಂದುಲ್ಲ ಐತೊಟ್ಟೊಟ್ಟಿಗೂ ಲತಾ ಬಂಗೇರ ಆಯ್ತು ಒಟ್ಟಿಗೆ ನಮ್ಮ ಅಧ್ಯಕ್ಷರನ್ನ ಒಂಜಿ ಮಲ್ಲ ಮನಸ್ಸದ ಒಂಜಿ ರಿಕ್ವೆಸ್ಟ್ ಉಂಡು ಲೋಕಲ್ ಆಫೀಸ್ ನಮ್ಮ ಸ್ಥಳೀಯ ಕಚೇರಿದ ಇಯರ್ಲ ಕಾರ್ಯಾಧ್ಯಕ್ಷರನ್ನ ಕೊಲ್ ಮೂಲ ಉಲ್ಲೇಡ ದಯದೀದ್ ಮಿತ್ತ ಚವಡದಂಚಿ ಬರಡು ಪಂದು ವಿನಂತಿ ಮಲ್ತೋದಿಲ್ಲ ಬಲೆ ಎಂಗಲಿಗೆ ಮುಲ್ತು ತೋಜುಜಿ ಏರೇರು ಉಲ್ಲೇರಂದೆ ಅಂಜಾದು ದಯದೀದ್ ಒವ್ವೇ ಲೋಕಲ್ ಆಫೀಸ್ ಆವಡು ನಮ್ಮ 22 ಲೋಕಲ್ ಆಫೀಸ್ ಉಂಡು ಆಯ್ತಾ ಕಾರ್ಯಾಧ್ಯಕ್ಷರು ಉಲ್ಲೇರಡ ದಯದೀದು ಮಿತ್ತ ಚವಡ್ ಬತ್ತದು ಕೊಲ್ಲೋಡು ಬಂದು ವಿನಂತಿ ಮಲ್ತಂದು ಇನ್ನಿತ ಈ ಸಮಾರೋಪದ ಕಾರ್ಯಕ್ರಮದ ಈ ಉದಿಪನಗು ಎಂಕುಲು ಚಾಲನೆ ಕೊರ್ರೆಲ್ಲ ಐಕನಿಕಲು ಸಾಕ್ಷಿ ಅವಡು ಪಂದು ಪನಂದು ಚೇರ್ಮನ್ ನಕಲು ಇಜ್ಜೆರಡ ಆ ಸ್ಥಳೀಯ ಕಚೇರಿದ ಗೌರವ ಅಧ್ಯಕ್ಷರನಕುಲ್ಲ ಅವು ಅಕ್ಕುಲ್ಲ ಇಜ್ಜೆರಡ ಕಾರ್ಯದರ್ಶಿಲ್ಲ ಅವು ಬತ್ತದು ಮಿತ್ತ ಚವಡ್ ಕುಲ್ಲೋಡು ಪಂದು ವಿನಂತಿ ಮಲ್ತಂದು ಇತ್ತೆ ಹರೀಶ್ ಶಾಂತಿಲು ಮೇರೆ ಅರ್ನ ಒಂಜಿ ಪ್ರಾರ್ಥನೆ ದೊಟ್ಟಗೂ ಇತ್ತೆ ಭವ್ಯವಾಯನ ದಿವ್ಯವಾಯನ ದೀಪ ಚಾಲನೆ ಉಂಡು ನಮ್ಮ ದೀಪ ಪ್ರಜ್ವಲನೆಡೆ ಈ ಕಾರ್ಯಕ್ರಮಕ್ಕೂ ಶುಭ ಆರಂಭನ ಕೊರಕ ಈ ಲೋಕಗೂ ಬರ್ಪಿನ ಆ ಕತ್ತಲೆ ಪೋತ ದೂರ ಆದಿ ಒಲ್ಪಲ್ಪ ತೂಂಡಲ ಬೊಲ್ಪೆ ಬೊಲ್ಪು ತೋಜಾಡ ಪನ್ಪಿನ ಶುಭ ಆಶೀರ್ವಾದದೊಟ್ಟಿಗೂ ಹರೀಶ್ ಶಾಂತಿ ಮೇರ್ನ ಪ್ರಾರ್ಥನೆ ಒಟ್ಟೊಟ್ಟಿಗೂ ಮಾತ ಗಣ್ಯರ್ನ ಬಿನ್ನೇರಿನ ಶುಭ ಹಸ್ತೊಡ್ದು ದಿವ್ಯ ಹಸ್ತೊಡ್ದು ದೀಪ ಪ್ರಜ್ವಲನೆ. ಮೂಷಿಕವಾಹನ ಮೋದಗ ಅಸ್ತ ಚಾಮರ ಕರ್ಪೂತ್ರ ವಾಮನ ರೂಪ ಮಹೇಶ್ವರ ಪುತ್ರ ವಿಘ್ನ ವಿನಾಶಕ ಪದ ನಮಸ್ತೆ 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 ನಮೋ ನಮಃ. ಶಿವಗಿರಿ ಶಿಖರಾಗ್ರೆ
दिव्यपद्मासनस्थं वरदमभयहस्तं पापविध्वंसपादं सुजननिकरसेव्यं चारुकारुण्यनेत्रं कलिकलुषविनाशं नौमि नारायणैक्यं नौमि नारायणैक्यं नमस्तेस्तु महामाये श्रीपीठे सुरपूजिते शङ्खचक्रगदाहस्ते महालक्ष्मी नमोस्तुते श्रीमहालक्ष्मी नमोस्तुते नमस्ते शारदे देवी काश्मीरपुरवासिनीं त्वामहं प्रार्थये विद्यां बुद्धिं च देहि मे विद्यां बुद्धिं च देहि मे ವಂದನೆ ಗೌರವಾನ್ವಿತ ಹರೀಶ್ ಶಾಂತಿ ಹೆಜಮಾಡಿ ಮೇರೆಗೆ ಪೊರದ ಗಂಟೆಡು ದೇವರನ್ನ ಪ್ರಾರ್ಥನೆ ಮಲ್ತದು ಸುಗಿತೊನ್ನ ಮಾತಾ ಕಾರ್ಯಾಧ್ಯಕ್ಷರಿಗೆ ಅಂಜನೆ ಗಣ್ಯಮಾನ್ಯರಿಗೆ ಉಡಲ್ ಜಿಂಜಿದಿನ ಸೋಲೆತ್ತಿದ್ದು ಸೊಲುಮೆಲೆನ್ ಸಂದ ಒಂದುಲ್ಲ ಬಂದುಲೆ ಬಂದುಲೆ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಓಡುಂದಾಂಡ ಹಿರಿಯಗಲ್ ಬಂತೇರಿ ಯಪಲ ಒರಿಗಾಡ್ದು ಮಲ್ಪುನ ಕಾರ್ಯಕ್ರಮ ಅತ್ತು ಪತ್ತಪ್ಪೆ ಬಾಲೆಲು ಒಂಜಪ್ಪೆ ಜೋಕುಲ್ ಲೆಕ್ಕ ಒಟ್ಟಾದು ಹಿರಿಯಕಲ್ನ ಸಹಕಾರ ಮಲ್ಲಕಲ್ನ ಪ್ರೋತ್ಸಾಹ ಕಿರಿಯಕಲ್ನ ಒಟ್ಟುಗಿತ್ತಿದ್ದು ಕಾರ್ಯಕ್ರಮ ಪುರ್ಲಾಪುಂಡಿಗೆ ಮೂಜಿನೇ ದಿನ 20 ತಾರೀಕು ಮೂಜಿ ದಿನೊಟ್ಲ ವಿಶೇಷವಾದ ನಾಟಕೋತ್ಸವ ಆವಡುಂದಾಂಡ ಮೂಲ ಕಾರಣರೇ ಅಧ್ಯಕ್ಷರಾದ ಪುನಃ ಗೌರವಾನ್ವಿತ ಶ್ರೀ ಹರೀಶ್ ಜಿ ಅಮೀನ್ ಗನಗಟ್ಟಿದ ಅಧ್ಯಕ್ಷ ಇತ್ತನೆಂದಾಂಡ ಗನಗಟ್ಟಿದ ಕಾರ್ಯಕ್ರಮ ಲಾಪುನ್ ಪನ್ಪಿನ ಪಾತ್ರ ಎಂಕುಲು ಮಾತಿರ್ಲ ಕೇಂದ್ರ ಮಾತ ಉಪಾಧ್ಯಕ್ಷರ್ಲ ಒಟ್ಟು ಕೂಡ್ದು ಒಂಜಿ ಎಡ್ಡ ಕಾರ್ಯಕ್ರಮಕ್ಕೆ ಸಹಕಾರ ಕೊರಿಯರು ಅಂಡಲ ಒಂಜಿ ಮಲ್ಲ ಶ್ರೇಯ ನಮ ಕೊರಡುಂದಾಂಡ ಸಾಂಸ್ಕೃತಿಕ ಉಪಸಮಿತಿಗೆ ನವೀನ್ ಪಡುವಿನ ಅಂಚನೆ GK ಕೆಂಚನ್ಕೆರೆ ಕೋಟಿ ಚೆನ್ನೈರ್ ಲೆಕ್ಕ ಪುಗ್ಗೇಲು ಕೊರದು ರಡ್ಡು ಜನಲ ಕಲಾ ಪೋಷಕರು ಮುಂಬೈಡ್ ಅಂದೆ ನವೀನ್ ಪಡುವಿನ ಏತು ಮುಂಬೈಡ್ ಟೀಮ್ 19 இருந்தாண்டಲ ಏತೋ ತಂಡ 19 இருந்தாண்டಲ GK ಕೆಂಚನ್ಕೆರೆ ಮುಂಬೈ ರಂಗಭೂಮಿ ಕಲಾವಿಡೆ ರಂಗಭೂಮಿಡು ಒಂಜಿ ಮಲ್ಲ ಕಲಾವಿದಿಲ್ಲ ಅಂದೆ ಯಾವೋ ತರತ ರಂಗ ಭೂಮಿಗೆ ಕಷ್ಟ ಬರಂದಿ ಲೆಕ್ಕ ಕಲೆ ಒರಿಯೋಡು ಪನ್ಪಿನೊಂಜಿ ಉದ್ದೇಶದೊಟ್ಟಿಗೆ ಈ ನಾಟಕೋತ್ಸವ ನಮ್ಮ ಮಲ್ತ ಅಂಚನೆ ಯಾನ ವಿನಂತಿ ಮಲ್ಪುವೆ ಗೌರವಾನ್ವಿತ GK ಕೆಂಚನ್ಕೆರೆ ಸಾಂಸ್ಕೃತಿಕ ಉಪಸಮಿತಿದ ಕಾರ್ಯದರ್ಶಿ ದುಂಬತ್ತದು ವೇದಿಕೆ ಕುಲ್ದಿನ ಗಣ್ಯರು ಮಾನ್ಯರಿಗೆ ಎತ್ಕೊಂಡುಂದು ಧನ್ಯವಾದ ಚೆನ್ಮೈ ಸಾಲಿಯನ್ ಮೇರೆಗೆ ನಿಜವಾದ ಇನ್ನಿತ ವೇದಿಕೆ ಸುರುಕ್ಕು ನಮ್ಮ ಅತಿಥಿಲು ಬೈಜೇರು ಬಂದು ಒಂಜಿ ಟೆನ್ಷನ್ ಇತ್ತ ಅದಾಗ ಆ ವೇದಿಕೆನ ಎಂಚ ಜಿಂಜವನು ಬಂದು ಅಧ್ಯಕ್ಷರು ತೋಜಾದು ಕೊರಿಯರು ಮಾತ ನಮ್ಮ ಸ್ಥಳೀಯ ಕಚೇರಿ ತಗಲಲ್ಲಿ ಎತ್ತದು ಮೆತ್ತ ಕುಲ್ಲಾದ ಜಿಂಜಿ ದಿನ ಆ ಒಂಜಿ ವೇದಿಕೆಯನ್ನು ತೋಜಾ ಕೊರ್ಪಿನ ಅವು ಏನು ಪನ್ಪಿನ ಈ ಚಾತುರ್ಪು ಪಂಡದು ನಮ್ಮ ಅಧ್ಯಕ್ಷರ ಬಗ್ಗೆ ಏತು ಪಂಡಲ ಯಾವಂದು ನಿಕಲೆ ಮಾತಿರಲ್ಲ ಗೊತ್ತಿತ್ತಿನ ನಮ್ಮ ಇತ್ತೆ ಪ್ರಗತಿದ ಪತೊಟ್ಟು ಮಿತ್ತು ಪೋವೊಂದುಲ್ಲ ನಮ್ಮ ಕನಸಿದ ಒಂಜಿ ಕೂಸು ಅದು ಎಜುಕೇಷನ್ ಸಂಸ್ಥೆ ಆರ್ನ ಮನಸ್ಸು ಕುಲ್ದು ಪೋತುಂಡು ಅವೆಲ್ಲ ಆರು ಮಲ್ಪರೆ ದುಮ್ಮು ಒತ್ತೊಂದು ಪೋದೊಂದುಲ್ಲೇರಿ ಆರೆಗೆ ನಮ್ಮ ಬೆರಿಸಾಯ ಮಾತಿರ್ಲ ಕೊರಡು ಪಂಡದ ವಿನಂತಿ ಮಲ್ತಂದು ನಮ್ಮ ಮಾಮಲ್ಲ ಹೃದಯವಂತ ಪುಗಾರ್ತೆದ ಪುದರ್ ಪಡೆಯಿನ ಹರೀಶ್ ಜಿ ಅಮೀನ್ ಮೇರೆನ್ ಈ ಕ್ಷಣೊಟೆಯಾನೆ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತಂದುಲ್ಲೆ ಅಂಜನೆ ನಂಗೆ ಮಾರ್ಗದರ್ಶನ ಬೋರ್ಡ್ ಒಂಜಿ ಹಿರಿಯ ಅನುಭವದ ವ್ಯಕ್ತಿಲ್ ಬೋರ್ಡ್ ಆಪುಂಡಿಗೆ ಅಂಚ ನಮ್ಮೊಟ್ಟಿಗೆ ಒಂಜಿ ನಮಕ್ ಸಲಹೆ ಸೂಚನೆ ಕೊರ್ರೆ ಮಾರ್ಗದರ್ಶನ ಕೊರ್ರೆ ಉಲ್ಲೇರಿ ನಮ್ಮ ಹಿರಿಯ ಮಾಜಿ ಅಧ್ಯಕ್ಷರೇನ ಇತ್ತದ ಗೌರವ ಅಧ್ಯಕ್ಷರೇನ LV ಅಮೀನ್ ಮೇರೆಲ್ಲ ಈ ಕ್ಷಣೊಟ್ಟು ಸ್ವಾಗತ ಮಲ್ತಂದುಲ್ಲೆ ಅಂಜನೆ
ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ನಮ್ಮೊಟ್ಟಿಗೆ ಒಂಜಿ ಹಿರಿಯ ಕಲಾವಿದರು ಪಂಡ ಕಂಠದಾನ ಕಲಾವಿದೆ ಮುಂಬೈಡು ಬಾರಿ ಪುದರ್ ಮಲ್ತದು ಇತ್ತೆ ಬ್ಯಾಂಗ್ಳೂರ್ಡು ಆರು ಸೆಟ್ಲ್ ಆದುಲ್ಲೇರು ಜಯಶೀಲ ಸುವರ್ಣೇರು ಮಸ್ತು ಜನಕ್ಕೆ ಅವಕಾಶ ಕೊಡ್ತಿನಾರು ಆ ಮಸ್ತ್ ಪ್ರತಿಭೆಗಳಿಗೆ ಅವಕಾಶ ಕೊಡ್ದು ಬುಳಿಪವನಂಚಿನ ಮಲ್ಲ ಪುಗಾರ್ತೆದ ಒಂಜಿ ಜನ ಉಂಡ ಆರು ಜಯಶೀಲ ಸುವರ್ಣೇರು ಅರೆಲ್ಲ ಸ್ವಾಗತ ಮಲ್ತಂದುಲ್ಲೆ ಅಂಚನೆ ನಮ್ಮೊಟ್ಟಿಗೂ ಈ ಕಾರ್ಯಕ್ರಮಕ್ಕೂ ಬೇರೆ ಸಹಾಯ ಇದ್ದದಿತ್ತದು ಅವತ್ತಂದ ಬಿಲ್ಲವರ ಅಸೋಸಿಯೇಷನ್ದ ಅವು ಮೂಲು ಸೆಂಟ್ರಲ್ ಡಾವಾಡ್ ಏಜಿನ ಲೋಕಲ್ ಡಾವಾಡ್ ಅಲ್ಪ ಯಾನುಲ್ಲೆ ಬಂದು ಸದಾ ಸಹಕಾರ ಗುರುಪಿನ ಏಷ್ಯಾಟಿಕ್ ಕ್ರೇನ್ ಸರ್ವಿಸ್ದ ಮಾಲಕರಾಯಿನ ಗಣೇಶ್ ಪೂಜಾರ್ಲಿಲ್ಲ ಈ ಕ್ಷಣಟ್ಟು ಸ್ವಾಗತ ಮಲ್ತೊಂದುಲ್ಲೆ ಅಂಜನೆ ನಮ್ಮ ಇಡೀ ಮಹಾರಾಷ್ಟ್ರಡು ಒಂಜಿ ಪುಗಾರ್ತೆದ ಪುದರ್ ಪಂಡ ಅವು ಕನ್ನಡ ಕಲಾ ಕೇಂದ್ರ ಮುಂಬೈ ಐತ ಮುಖೇನವಾದ ಕಲೆಯನ್ನು ಬುಲಿಪವನಂಚಿನ ಮಲ್ಲ ಕೆಲಸವನ್ನು ಮಲ್ತೊಂದು ಜಾತ್ ಕಲಾವಿದರೇನು ಅವತ್ತಂದೆ ಕಲೆಯನ್ನು ತೆರಿದಿನ ಕಲೆಯನ್ನು ಒಟ್ಟು ಮಲ್ತೊಂದು ಅವೊಂಜಿ ಸಂಘಟನಾದ ಮೂಲಕವಾದ ಕಲೆಯನ್ನು ಪ್ರಚಾರ ಮಲ್ಪುನ ಅಂಚನೆ ಕಲೆಯನ್ನು ಕಲ್ಪವನಂಚಿನ ಮಲ್ಲ ಕೆಲಸ ಮಲ್ಪುನ ಕನ್ನಡ ಕಲಾ ಕೇಂದ್ರ ನೇತ ಅಧ್ಯಕ್ಷರಾಯನ ಮಧುಸೂದನ್ TR ಮೇರೆಗ್ಲ ಸ್ವಾಗತ ಸುಸ್ವಾಗತ ಅಂಜನೆ ಒವ್ವೆ ಒಂಜಿ ನಾಟಕ ಮಲ್ಪುಂಡ ಐಕ್ ತಡೆ ವಿಘ್ನ ಬರ್ರೆ ಬಲ್ಲಿಂದಾಂಡ ಆಯ್ಕ್ ನಮಕೊಂಜಿ ಸೆನ್ಸಾರ್ ಬೋರ್ಡ್ ಬಂದು ಉಪ್ಪುಂಡು ಆ ಸೆನ್ಸಾರ್ ಬೋರ್ಡು ಮಲ್ಲ ಹುದ್ದೆಡಿತದು ನಾಟಕದ ಈ ಯಶಸ್ವಿಗೆ ಸದಾ ಸಹಕಾರ ಕೊರ್ನಂಚಿನ ಮಲ್ಲ ಹೃದಯವಂತ ವ್ಯಕ್ತಿ ನಮ್ಮ ರಂಗ ಪೂಜಾರ್ಲು ಅರೆಗ್ಲ ಈ ಕ್ಷಣಟು ಸ್ವಾಗತ ಸುಸ್ವಾಗತ ಅಂಜನೆ ನಮ್ಮ ಮುಖ್ಯ ಅತಿಥಿಲಿ ಅದು ಕೆಲವು ಜನ ಬರ್ರೆತ್ತರು ಬೈಜೇರು ಬೊಕ್ಕದಕ್ಕಲು ಪೂರ ನಮ್ಮ ಕುಲೆ ಇಂಟ್ರೊಡ್ಯೂಸ್ ಓಕೆ ಉಪಾಧ್ಯಕ್ಷರಾಯನ ನಮ್ಮ ಸಂಸ್ಥೆದ ಪುರುಷೋತ್ತಮ್ ಎಸ್ ಕೋಟ್ಯಾನ್ ಮೇರೆಗೆ ಸ್ವಾಗತ ಸುಸ್ವಾಗತ ಅಂಜನೆ ಉಪಾಧ್ಯಕ್ಷರಾಯನ ಜಯಂತಿ ಉಳ್ಳಾಲ್ ಮೇರೆಗ್ಲ ಸುಸ್ವಾಗತ ಕೆ ಸುರೇಶ್ ಕುಮಾರ್ ಮೇರೆಗ್ಲ ಸುಸ್ವಾಗತ ಈ ಉಪಾಧ್ಯಕ್ಷರಾದ ಬಣ್ಣ ಅಧ್ಯಕ್ಷರನ್ನ ಬರಿಟ್ಟು ಕುಲ್ಲುದು ಪುಗ್ಗೆಲು ಕೊರ್ದು ಆ ವಿಶ್ವದ ಒಂಜಿ ಪುದರ್ ಮಲ್ಪರೆ ಪಿದಾರ್ದಿರ ಅಧ್ಯಕ್ಷರು ಪಂಡ ಎಜುಕೇಷನ್ ಸಂಸ್ಥೆ ಕೊರ್ರೆ ಐಕ್ ಪುಗ್ಗೆಲ್ ಕೊರ್ರೆ ಒಂದು 4 ಜನ ದೀತಿರಾರು ಅದು ಅಕಲೆಗ್ಲ ಸ್ವಾಗತ ಮಲ್ತೊಂದು ನಮ್ಮ ಕಾರ್ಯದರ್ಶಿಲಾಯನ ಅರಿಜಿ ಸಾಲಿಯನ್ ಕಾರಣಾಂತರದ್ದು ಪಿದೆಯಲ್ಲೇರಿ ಆಂಡ ಆ ಜಾಗನ ಸಮರ್ಥವಾದ ನಿಭಾಯಿಸುವುದು ಈ ಇಡೀ ಕಾರ್ಯಕ್ರಮವನ್ನು ಎಡ್ಡೆ ರೀತಿ ತುಂಬುಕೊನೇನಾರಿ ನಮ್ಮ ಕೇಶವ ಕೆ ಕೋಟ್ಯಾನ್ ಮೇರೆಗ್ಲ ಸ್ವಾಗತ ಸುಸ್ವಾಗತ ಲೆಕ್ಕಪತ್ರದ ಪೂರ ವಿಭಾಗಗಳನ್ನ ತೂವೊಂದು ಅವು ದಾಲ ಸುಲಭದ ಕೆಲಸತ್ತು ₹1 ಅಂಚಿಂಚಾಣಲ್ಲ ಭಾರಿ ಟೆನ್ಷನ್ದ ಕೆಲಸ ಆ ಲೆಕ್ಕಪತ್ರನ ಪೂರ ತೂವೊಂದು ಈ ಕಾರ್ಯಕ್ರಮದಲ್ಲಿ ಪೂರ ಮೇಲ್ವಿಚಾರಣೆಗೆ ತಂದು ನಮ್ಮೊಟ್ಟಿಗೆ ಹೊಂತಿನಾರು ನಮ್ಮ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈದ ಕೋಶಾಧಿಕಾರಿನ ರವಿ ಸನಿಲ್ ಮೇರೆ ಅರೆಗ್ಲ ಸ್ವಾಗತ ಸುಸ್ವಾಗತ ಅಂಜನೆ ಮಹಿಳಾ ವಿಭಾಗ ಹಲೋ ಮಹಿಳಾ ವಿಭಾಗ ಬಾರಿ ಪೊರ್ಲುಡು ನಮ್ಮೊಟ್ಟಿಗೂ ಸೇರುಡು ನಮ್ಮೊಟ್ಟು ಆ ಮಹಿಳೆಯರು ಒಂಜಿ ಕಾರ್ಯಕ್ರಮ ಇಡ್ತಂಡ ಆ ಕಾರ್ಯಕ್ರಮ ಬಾರಿ ಪೊರ್ಲಿಗೆ ಆ ಸಭೆ ಬಾರಿ ಪೊರ್ಲಿಗೆ ದೇಪಂಡಾಗ ಅಕುಲು ಆ ಅಂಚ ತುತ್ತೈತನ್ನು ಮಲ್ತೊಂದು ನಮ್ಮೊಟ್ಟಿಗೂ ಸೇರಿದು ಬತ್ತಿರಂದಾಂಡ ಐಕೆ ಮುತ್ತೈಸಿ ಕಲೆ ಬರ್ಪಣು ಪನ್ಪೇರಿ ಅಂಚಿನ ಮಹಿಳಾ ವಿಭಾಗದ ಕಲೆ ಒಂಜಿ ಮಲ್ತದ್ದು ದುಮ್ಮುಕೊನಪಿನ ಅಂಚಿನ ಒಂಜಿ ನಾಯಕಿ ಬೋರ್ಡು ಏರಂದು ಕೇಂಡ ಅವು ನಮ್ಮ ಶಕುಂತಲಾ ಕೋಟ್ಯಾನ್ ಮೇರೆಗೆಲ ಸ್ವಾಗತ ಸುಸ್ವಾಗತ ಅಂಚನೆ ನಮ್ಮ ಬೊರುವೆಲಿ ಲೋಕಲ್ ಆಫೀಸ್ದ ಉಮೇಶ್ ಅಮೀನ್ ರುಲೇರು ಮೋಹನ್ ಅಮೀನ್ ಹಿರಿಯರು ಇತ್ತೆಲ್ಲ ಒಂಜಿ ಜವಣೆರೇನ ನಾಚಿಕೆ ಆಪಿನಂಚಿನ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು ದುಂಪು ಒಂದುಲ್ಲೇರು ಪ್ರತಿ ಕೋಡಿ ಇಡ್ಲ ಎಡ್ಡೆ ಕೆಲಸ ಮಲ್ಪನ ಹಂಚಿನಾರು ಮೋಹನ್ ಅಮೀನ್ರಿಗೆ ಸ್ವಾಗತ ಸುಸ್ವಾಗತ ತಾನೇ ಲೋಕಲ್ ಆಫೀಸ್ದ ಒಂಜಿ ಇನ್ನಿ ನಿಕುಲು ನಾಟಕ ತುಯ್ಯರು ಅಮ್ಮೇರು ಪನ್ಪಿನ ಆ ಅಮ್ಮೇರು ಬಂಡ ಒಂಜಿ ತಂಡಗಳ ಒಂಜಿ ಸ್ಥಳೀಯ ಕಚೇರಿಗಳು ಒಂಜಿ ಅಮ್ಮೇರ್ಲೆಕ್ಕ ಒಂಜಿ ನಾಯಕತ್ವ ಬೋರ್ಡ್ಗೆ ಅವೇನು ವಹಿಸೋನಾರು ನಮ್ಮ ಹರೀಶ್ ಪೂಜಾರ್ಲು ಅರೆಗ್ಲ ಸ್ವಾಗತ ಸುಸ್ವಾಗತ ಅಂಚನೆ ಚೆಮ್ಮೂರು ಸ್ಥಳೀಯ ಕಚೇರಿದ ಮೋಹನ್ ಸಾಲಿಯನ್ ರುಲ್ಲೇರು ನಮ್ಮೊಟ್ಟಿಗೂ ಅರೆಗ್ಲ ಸ್ವಾಗತ ಸುಸ್ವಾಗತ ಮಲ್ತೊಂದುಲ್ಲ ಅಂದೇರಿ ಸ್ಥಳೀಯ ಸಮಿತಿದ ಗೌರವಾಧ್ಯಕ್ಷರಾಯನ ಸುಧಾಕರ್ ಜತನ್ ಮೇರೆಗ್ಲ ಸ್ವಾಗತ ಸುಸ್ವಾಗತ ತೊಂಬುವೆಲಿದ ಗೌರವಾಧ್ಯಕ್ಷರಾಯನ ಶ್ರೀಧರ್ ಅಮೀನ್ ಕಾರ್ಯಾಧ್ಯಕ್ಷರಾಯನ ಶ್ರೀಧರ್ ಅಮೀನ್ ಮೇರೆಗೆ ಸ್ವಾಗತ ಸುಸ್ವಾಗತ ನಲಸೊಪ್ಪರ ಸ್ಥಳೀಯ ಕಚೇರಿದ ನಮ್ಮ ಮೌಕ್ಯದ ಗಣೇಶ್ ಸುವರ್ಣೇರ್ ಅರೆಗ್ಲ ಸುಸ್ವಾಗತ ಸ್ವಾಗತ
ಸದಾನಂದ ಅಮೀನ್ ರುಲ್ಲೇರು ನಮ್ಮ ಜೋಗೇಶ್ವರಿ ಸ್ಥಳೀಯ ಕಚೇರಿದ ಕಾರ್ಯಾಧ್ಯಕ್ಷರು ಅರೆಗ್ಲ ಸ್ವಾಗತ ಸುಸ್ವಾಗತ. ಕಾಂದಿವಿಲಿ ಸ್ಥಳೀಯ ಕಚೇರಿದ ಕೃಷ್ಣ ಅಮೀನ್ ಮೇರೆಗ್ಲ ಸ್ವಾಗತ ಸುಸ್ವಾಗತ. ಮೂಲೊಂಡದ ಶಂಕರ್ ಅಮೀನ್ ರೀ ಇತ್ತ ಕಡೆಯತ ನಾಟಕಗಳು ಮಲ್ಲ ಒಂಜಿ ಪಾತ್ರ ಮಲ್ತಿರಾರಿ ಅರೆಗ್ಲ ಸ್ವಾಗತ ಸುಸ್ವಾಗತ ಒಂದು ಪನೊಂದು. ನಮ್ಮ ಈ ಕಾರ್ಯಕ್ರಮ ಮೂಜಿ ದಿನದ ಪರ್ಬ ಪುರ್ಲಗಂಟು ನಡಪುಣಂದ ಒಂದು ಪಾದರಸಂಚ ಅಂಚೊರ ಇಂಚೊರ ಬಲ್ತೊಂದು ಮಾತಿರಲ್ಲ ಪತ್ತೊಂದು ತೆಲಿತೊಂದು ನಲಿತೊಂದು ಈ ಕಾರ್ಯಕ್ರಮವನ್ನು ಯಶಸ್ವಿ ಮಲ್ಪ ಮಲ್ಲ ಪುದಾರ್ ಪಂಡ ನಮ್ಮ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈದ ಸಾಂಸ್ಕೃತಿಕ ಉಪಸಮಿತಿದ ಕಾರ್ಯಾಧ್ಯಕ್ಷರಾಯಣ ನವೀನ್ ಪಡು ಇನ್ನ ಮೇರೆಗ್ಲ ಸ್ವಾಗತ ಸುಸ್ವಾಗತ ಅಂತ ಪನೊಂದು ಇತ್ತೆ ಮಾತೆರೆಗ್ಲ ಸ್ವಾಗತ ಕೊರಿಯರು ಪಾಪ ಇತ ಶ್ವಾಸದ ತೊಂದುಲ್ಲೇರ ಮಾತೆರೆಗ್ಲ ಮೋಗೆಡಿ ಎತ್ಕೊಂಡ ಅಂಚನೆ ಸಾಂಸ್ಕೃತಿಕ ಉಪಸಮಿತಿದ ಕಾರ್ಯದರ್ಶಿ ಅದು ಪುನಃ ನಿರಂತರವಾದ ನವೀನ್ ಪಡುವಿನೊಟ್ಟಿಗೂ ಪುಗ್ಗೇಲು ಕೊರ್ತಿನ ಈ ಕಾರ್ಯಕ್ರಮಡು ಗೌರವಾನ್ವಿತ ಶ್ರೀ GK ಕೆಂಚನ್ ಕೆರೆಗ್ಲ ಒಂದು ಜೋರಾಯಿನ ಕೈತಾಡಿದವರೊಟ್ಟು ಸ್ವಾಗತ ಕೊರ್ಕ ಬಂದುಲೆ ಒಂಜಿ ತುಳುನಾಡು ನಮ್ಮ ಒಂಜಿ ಗಾದೆಕೇನು ಒಂದು ಬೈದ ದಾದ ಬಂಡಂದಾಂಡ ಕಲ್ಲೆಪ್ಪು ಎತ್ತಿ ಚಾವಡಿ ಪೊರ್ಲುಗೆ ತುಪ್ಪು ಎತ್ತಿ ಜಾಲು ಪೊರ್ಲುಗೆ ಘನಸಿರಿತ ವೇದಿಕೆಡು ಗಣ್ಯಮಾನ್ಯರು ಕುಲಿಯರ್ನಾಂಡ ಅಗಲ್ನ ತೆಲ್ಕೆಡು ಈ ವೇದಿಕೆ ಪೊರ್ಲುಗೆ ಆತ ಜಾತಿ ಜಾತಿ ಜೀವನ ಬಾಕಿ ಅಗಲ್ನೊಟ್ಟಿಗೆ ನಿಗುಲ್ಲ ಉಲ್ಲಾರತಿ ವೇದಿಕೆ ಪೊರ್ಲಾಂಡ ಸಭಾಂಗನೋಡು ಮಾತೆರ್ನೆಲ್ಲ ಕೈತಾಡಿದ ಒಟ್ಟಿಗೆ ಮೋನೆಡು ಒಂಜಿ ತೆಲ್ಕೆ ಎತ್ತಿನಿಂದಾಂಡ ಲೆಪ್ಪುದ ಲೇಸುಗು ಹೋಗೋ ಇದುವರೆ ದಿನ ಮಾತ ಬಿನ್ನೆರ್ಲ ಪೊರ್ಲುಗೆ ಆ ಪೊರ್ತುಗು ಬಾರಿ ವಿಶೇಷವಾದ ಉಪ್ಪುನ ಪೊರ್ತುಡು ನಮ್ಮ ಮಾತೆರೆಗ್ಲ ಸ್ವಾಗತ ಕೊರಿಯ ಖುಷಿ ಆಡತ್ತೆ ಬರ್ಪುಜಿ ಸ್ವರ ಜತ್ತರ ಮಾತೆರೆಗ್ಲ ಖುಷಿ ಆದೆ ಆ ಬರ್ತುಗು ನನದುಂಬುದ ಕಾರ್ಯಕ್ರಮಗೂ ನಮ್ಮ ಮುಂದೆ ವಹಿಸೊಂದುಲ್ಲ ಸನ್ಮಾನ್ಯ ಶ್ರೀ ಕೇಶವ್ ಕೋಟ್ಯಾಂಡ್ರ ದುಂಬತ್ತದು ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ಅಂಚನೆ ಸಾಂಸ್ಕೃತಿಕ ಉಪಸಮಿತಿದ ಪ್ರಸ್ತಾವನಾ ಭಾಷಣವನ್ನು ಕೊರದು ಕಾರ್ಯಕ್ರಮಗೂ ದುಂಬು ವಹಿಸೋಣ ವಿನಂತಿ ಮಲ್ತೊಂದುಲ್ಲೆ ಚಿನ್ಮಯ ಬನ್ಮಕ್ಕೆ ಹೆಂಗೆ ಕೋಡ್ಲೆಸಳು ಪಾತ್ರೆ ಅಪ್ಪಡು ಯಾನ್ ಹೆಚ್ಚ ಪಾತ್ರೆ ರುಚಿ ನಾರ್ಮಲ್ ಹೆಚ್ಚ ಪಾತ್ರೆ ನಾಯಲತ್ತೆ ಯಾನ್ ಪಿರೋಡು ಏತ್ ಕೆಲಸ ಎನ್ನ ಉಂಡವು ಪೂರ ಯಾನ್ ಅಚ್ಚುಕಾಟ ಮಲ್ಪುನೆ ಇನ್ನಿತ್ತ ಈ ಮೂಜಿ ದಿನದ ನಾಟಕ ಪರ್ಬದ ಸಮಾರಂಭಕ್ಕೆ ಬೈದಿನ ನಿಕಲಿನ ಮಾತ ಸ್ವಾಗತ ಕೊಡೋರ ಮಲ್ತೊಂದು ಪ್ರಾಸ್ತಾವಿಕವಾದ ಒಂದು 4 ಪಾತ್ರೆ ಉಂಡೆಂಕ್ ಎನ್ನ ಕರ್ತವ್ಯವು 24 ಜನವರಿ 1932 ಕುಳಾಯಿ ಅಪ್ಪಣ್ಣೇರು ಒಂಜಿ ಕನ ಕಟ್ಟದು ಬಿಲ್ಲೆವರೆಗೆ ಒಂಜಿ ಸಂಸ್ಥೆ ಅಪ್ಪಡು ಆವಡು ಪನ್ಪಿನ ಒಂಜಿ ಉದ್ದೇಶೋಡು ಆ ಟೈಮಡು 4 ಸಂಸ್ಥೆಲೇನು ಒಟ್ಟು ಪಾಡೊಂದು ಐಟ್ ಶ್ರೀ ಗೋಕರ್ಣನಾಥ್ ಕ್ಷೇತ್ರ ಕಮಿಟಿ, ಬಿಲ್ಲವ ಹಿತವರ್ಧಕ ಸಂಘ, ಬಿಲ್ಲವ ಯೂತ್ ಲೀಗ್, ಬೊಕ್ಕ ಬಾರ್ಕೂರು ಬಿಲ್ಲವ ಇನ್ಸ್ಟಿಟ್ಯೂಷನ್ ಇಂಚಿನ ಮೂಜಿ 4 ಸಂಸ್ಥೆಯನ್ನು ಒಟ್ಟು ಪಾಡೊಂದು 24 ಜನವರಿ 1932 ಬಿಲ್ಲವರ ಅಸೋಸಿಯೇಷನ್ ಪನ್ಪಿನ ಒಂಜಿ ಸಂಸ್ಥೆಯನ್ನು ಪುಟ್ಟು ಪಾಡುವೆರು. ಬ್ರಹ್ಮಶ್ರೀ ನಾರಾಯಣ ಗುರುನ ಸಂದೇಶ ಒಂದೇ ಧರ್ಮ ಒಂದೇ ಜಾತಿ ಒಂದೇ ದೇವರು ಪನ್ಪಿನೇನು ಆರ ಮನವರಿಕೆ ಮಲ್ತೊಂದು ಸಂಘಟನೆಯಿಂದ ಬಲೋಯಿತರಾಗಿ ಸಂಘಟನೆ ಮಲ್ತದು ನಮ್ಮ ಬಲಗೆತನೋಡು ಪಣದು ಬಿಲ್ಲವರೆಗೂ ಕೊಡ್ತಿನ ಸಂದೇಶನು ಆರು ನೆನಪುದಿ ಒಂದು ಬಿಲ್ಲವರ ಅಸೋಸಿಯೇಷನ್ ಪ್ರಾರಂಭ ಮಲ್ತೀರು. ಈ 94 ವರ್ಷದ ಈ ಪ್ರಯಾಣೋಡು 20 ಆಜಿ ಅಧ್ಯಕ್ಷರನಕಲು ಆರ್ನ ಒಟ್ಟಿಗೂ ಸಾವಿರಾರು ಕಾರ್ಯಕಾರಿ ಸಮಿತಿದ ಸದಸ್ಯರು, ಸೆಕ್ರೆಟರಿ ನಕಲು ಪನ್ಲೆ, ಟ್ರೆಜರರ್ ನಕಲು, ಅಂಚನೆ ಲೋಕಲ್ ಆಫೀಸ್ದ ಪೂರ ಕಾರ್ಯಾಧ್ಯಕ್ಷರು, ಕಾರ್ಯದರ್ಶಿ ನಕಲು, ಮ್ಯಾನೇಜಿಂಗ್ ಕಮಿಟಿ ಸದಸ್ಯರು ಪೂರ ಒಟ್ಟು ಕೂಡ್ದು ಈ ಸಂಸ್ಥೆಗೆ ಈತ ಬಲ ಕೊರಿಯರು ಪಂಡ ಎಲ್ಲಿಯ ರೂಪೋಡು ಪ್ರಾರಂಭವಾತಿನ ಬಿಲ್ಲವರ ಅಸೋಸಿಯೇಷನ್ಗೆ ಇನಿ ಸಾಧಾರಣ 37,000 ಹೆಚ್ಚ ಸದಸ್ಯರು ಉಳ್ಳೇರು ಪಂಡ್ರೆ ಎಂಗೆ ಭಾರಿ ಸಂತೋಷ ಆಪ. ಒಂಜಿ ಲೆಕ್ಕಡು ಚಾರಿಟಿ ಕಮಿಷನರ್ನ ರೆಕಾರ್ಡ್ದ ಪ್ರಕಾರ ಬಿಲ್ಲವರ ಅಸೋಸಿಯೇಷನ್ ಆತ ಇತ್ತಿನ ಸದಸ್ಯತನ ಬೇತ ವಾ ಸಂಸ್ಥೆಗಳ ಇಜ್ಜಿ ಪನ್ಪಿನ ಪೆರ್ಮೆ ಬಕ್ಕ ಹೆಗ್ಗಳಿಕೆ ನಂಗೆ ಬಿಲ್ಲವರ ಅಸೋಸಿಯೇಷನ್ಗೊಂಡು
ಈ ಸಂಸ್ಥೆನು ಆಮೆಗತಿಟ್ಟು ದುಂಬುಕೊಂಡು ಉಂಡಲ್ಲ ಮುಂದಕ್ಕೆ ಆನೆ ಬಲ್ಲ ಕೊಡ್ತಿನಾರು ಸನ್ಮಾನ್ಯ ಸ್ವರ್ಗೀಯ ಶ್ರೀ ಜಯಸಿ ಸುವರ್ಣರು ಅರ್ನ ಮುಂದಾಳತ್ತೋಡು ಈ ಬಿಲ್ಲವ ಭವನ ಆತಂಡು ಅರ್ನ ಮುಂದಾಳತ್ತೋಡು ಐನು 4 ಲೋಕಲ್ ಆಫೀಸ್ ಇತ್ತಿನೇನು ಇನ್ನು 22 ಲೋಕಲ್ ಆಫೀಸ್ ಇತ್ತನು ಅರ್ನ ಪುಗ್ಗೆಳ್ಳು ಭಾರತ್ ಬ್ಯಾಂಕ್ ದುಂಬೆ ಪ್ರಾರಂಭ ಆತಂಡಲ್ಲ 1942 ಪ್ರಾರಂಭ ಆತಂಡಲ್ಲ ಜಯಸುವರ್ಣನ ಒಂಜಿ ಮುಂದಾಳತ್ತೋಡು ಅವು ನೂತ್ತ ಮೂಜಿ ಶಾಖೆ ಆಪಿಲೆಕ್ಕ ಐಕ್ ಬಲ ಕೊಡ್ತಿನಾರು ಪಂಡ ಅವು ಜಯಸುವರ್ಣರು ಇನ್ನು ನಮ್ಮ ಬ್ಯಾಂಕ್ ಪಂಡ್ ಬ್ಯಾಂಕ್ಗೆ ಜನ್ಮ ಕೊಡ್ತೀನಿ ಬಿಲ್ಲವ ಅಸೋಸಿಯೇಷನ್ ಪಂಡ ಸಂತೋಷ ಆಪಿನೊಟ್ಟೊತ್ತೋಡು ನಮ್ಮ ಇನಿ ಬ್ಯಾಂಕ್ ಸರ್ವತೋಮುಖಿ ಅಭಿವೃದ್ಧಿ ಅವಂದು ಪಂಡ್ರೆಲ್ಲ ಎಂಕ್ ಭಾರಿ ಖುಷಿ ಆಪುಂಡು ಇತ್ತದ ನಮ್ಮ ಅಧ್ಯಕ್ಷರು ಹರೀಶ್ ಅಮೀನು ಕೋಡೆ ಆರು ಮರಣಿ ಆರು 5 ವರ್ಷ ಪೂರ್ಣ ಮಲ್ತೇರು ಆಜನೇ ವರ್ಷಕ್ಕೂ ಕಾರ್ಯದೀತೇರು ಅಧ್ಯಕ್ಷರಾದ ಸಂಸ್ಥೆಗೆ 24 ವರ್ಷ ಆನಾಗ ಅಧ್ಯಕ್ಷಗಳ 5 ವರ್ಷ ಮುಗಿನು ಒಂದೇ ದಿನ ಎಂಕುಲ್ ಬಡ್ಡೆ ಮರಣಿ ಮೂಲು ಆಚರಣೆ ಮಲ್ತುತ್ತ ಅರ್ನ ಸಮಾಡು ಸಮುದಾಯ ಭವನ ಒಂತೆ ಕಷ್ಟೋಡ ಹತ್ರ ಕೊರೋನಾ ಬತ್ತಿನ ಹಿಡ್ದ ಹತ್ರ ಕೆಲಸ ಅವೇನು ಅಂತ ಮಂದಗತಿ ಇತ್ತಿನೇನು ಅವೇನು ಅಧ್ಯಕ್ಷರು ಹರೀಶ್ ಅಮೀನ್ ಆಯ್ತು ಜವಾಬ್ದಾರಿಗೆ ತೊನಿಬಕ್ಕ ಆಯ್ತು ಸಂಪೂರ್ಣ ಕೆಲಸವನ್ನು ಬೇಗ ಮಲ್ತದು 2023 ಲೋಕಾರ್ಪಣೆ ಮಲ್ತದು ಇನ್ನು ಸಮುದಾಯ ಭವನ ಮಲ್ಲ ಒಂಜಿ ಸಾಂಸ್ಕೃತಿಕ ಕೇಂದ್ರ ಒಂದು ಪಣರೆ ಎಂಗೆ ಭಾರಿ ಸಂತೋಷ ಆಪುಣು ಹರೀಶ್ ಅಮ್ಮನ ಮುಂದಾಳತ್ತೋಡು ಜೋಗೇಶ್ವರಿ ಬೊಕ್ಕ ಕಲ್ಯಾಣ 2 ಹೊಸತ್ತು ಆಫೀಸ್ ಲೋಕಲ್ ಆಫೀಸ್ ಎಂಕುಲು ಓಪನ್ ಮಲ್ಪಾಯ ಅಂಚೆನೆ ಪಡುಬೆಳ್ಳೆ ಶಾಲೆಗೆ ಇತ್ತ ಇಂಟರ್ನ್ಯಾಷನಲ್ ಸ್ಟ್ಯಾಂಡರ್ಡ್ 2 ಕರಿನ 3 ವರ್ಷ ಹೊಡೆದಿಂಚಿ ಬಹುಮಾನ ತಿಕ್ಕೊಂದುಂಡು ಪಂಡ್ರೆ ಎಂಕ್ ಭಾರಿ ಸಂತೋಷ ಲಾಪುಂಡು ಆಯಿತು ಒಟ್ಟೊಟ್ಟುಗು ಅಲ್ತ ಶಾಲೆ ಉಡುಪಿನ ಸಾಧಾರಣ ಆಜುನೋದು ಜೋಕಲೆಗೆ ಪ್ರತಿದಿನ ಮಧ್ಯಾಹ್ನದ ಒಣಸುಗದಾಲ ತತ್ತಾರ ಬರ್ರ ಬಲ್ಲಿ ತೊಂದರಾವರ ಬಲ್ಲಿ ಪನ್ಪಿನ ಉದ್ದೇಶಡು ನಿಕಲ್ನ ಮಾತೆರ್ನ ಸಹಕಾರಡು ಸಾಧಾರಣ ಒಂಜಿ 55 ಲಕ್ಷ ಶಾಶ್ವತ ಫಂಡ್ ಮಲ್ತದು ಐಟ್ ಬತ್ತಿನ ಇಂಟ್ರೆಸ್ಟೆಡ್ ಆ ಜೋಕುಲೆಗಿನಿ ಅಂಕುಲು ಪ್ರತಿದಿನ ಮಧ್ಯಾಹ್ನದಲ್ಲಿ ಒಣಸ್ಕೊರ್ಪ ಬಂದರೆ ಭಾರಿ ಖುಷಿ ಆಪುಂಡು ಒಟ್ಟೊಟ್ಟಿಗೆ ವಿದ್ಯಾಭ್ಯಾಸ ಗಾತ್ರ ಸಾಧಾರಣ ಅಂಕುಲು ಜೋಕುಲೆಗ್ ಸ್ಕಾಲರ್ಶಿಪ್ ಬೊಕ್ಕ ಏಡ್ ಎಜುಕೇಷನ್ ಏಡ್ ಅಕಲೆ ಕೊರ್ರೆ ಸಾಧಾರಣ 25 ಲಕ್ಷ ಖರ್ಚು ಮಲ್ಪನ ಒಟ್ಟುಗು ಪಡುಬೆಳ್ಳ ಶಾಲೆಗೂ 1 ಕೋಟಿ 1.5 ಕೋಟಿ ಹೆಚ್ಚಲ ಎಂಕುಲು ಖರ್ಚು ಮಲ್ಪ ಬಂದ್ರಲ್ಲ ಎಂಕ್ ಭಾರಿ ಖುಷಿ ಆಪುಂಡು ಈತ ಮಾತ ಕಾಸು ಒಟ್ಟು ಮಲ್ಪರ ಒಂದು ಮಾತು ಎಂಕಲ್ನ ಲೋಕಲ್ ಆಫೀಸ್ ಅಕಲ್ನ ಕೆಲಸ ಅಕಲ್ನ ಕಾರ್ಯೋಡ್ದ ಹತ್ರ ಮಾತ್ರ ಸಾಧ್ಯ ಆತನ ಅಕಲ್ನ ಸಹಕಾರೋಡು ಸಾಧ್ಯ ಆತನ ಪಂಡ್ರೆ ಎಂಕ್ ಭಾರಿ ಖುಷಿ ಒಂದುಂಡು ಎಂಕುಲು ಮೂಲು ಪ್ರತಿ ತಿಂಗಳು ದಾಲ ಏರ್ಲ ಒಂಜಿ ವಿಧವೇರು ಪೊರ್ಜೆಗೆ ಏರ್ಲ ಗತಿದಾಂತಿನಕುಲು ನಾಡದು ಅಕಲೆ ಪ್ರತಿ ತಿಂಗಳು ಜೋಕುಲ್ ದಾಂತಿನ ಜೋಕುಲೆಗೆ ಕೆಲವರಿಗೆ ಬಾತ ಏರ್ಲ ಬಾರಿ ಬಂಗೊಂಡು ಅಕಲಿಗೆ ಇಲ್ಲಾಡು ಅಕಲೆಗೂ ಪ್ರತಿ ತಿಂಗಳು ಎಂಕುಲು ಪೆನ್ಷನ್ ಕೊರ್ಪ ಬಿಲ್ಲವ ಅಸೋಸಿಯೇಷನ್ ಮುಖಾಂತರ ಐಟ್ ಒಂಜಿ ವಿಶೇಷತೆ ಪನ್ನಾಗ ಎಂಕುಲ್ ಕೊರ್ಪಿನ ಪೆನ್ಷನ್ಗೆ ಕೊಡಾತ ಕಾಸು ನಮ್ಮ ಅಧ್ಯಕ್ಷರು ಪಾಡ್ದು ಪ್ರತಿ ತಿಂಗಳು 14 ಕೋಡ್ಲಾರು ಕಾಸು ಕೊರ್ಪೇರೈಕ್ ವಿಧವೇರೆಗೂ ಪಂಡ್ರೆ ಎಂಕ್ ಭಾರಿ ಖುಷಿ ಒಂದುಂಡು ಪ್ರತಿ ವರ್ಷ ಕೋಟಿ ಚೆನ್ನಯ ಕ್ರೀಡೋತ್ಸವ ಅಂಚೆನೆ ಕಾಂತಾಬಾರ ಬುಧಾಬಾರ ಕ್ರೀಡೋತ್ಸವ ಇನಿ 5 ವರ್ಷದ ಬೊಕ್ಕ ಇನಿ 3 ದಿನದ ಈ ನಾಟಕದ ಉತ್ಸವ ಎಂಕುಲು ಮಲ್ತೊಂದುಲ್ಲ ಯಕ್ಷಗಾನ ಸಪ್ತಮಿ ಅಷ್ಟಮಿ ನವಮಿ ಬೊಕ್ಕ ದಶಮಿ ಪೂರ ಮಲ್ತದ ಐತಲ್ಲ ಕಾರ್ಯಕ್ರಮವನ್ನು ಭಾರಿ ಅದ್ದೂರಿಯಾದ ನೆರವೇರಿಸ್ಕೊಡ್ತಾ ಭಾರಿ ಒಂಜಿ ಉಪಲಬ್ಧಿ ಬಂದಾಗ ಮೂಲೊಂಜಿ ಎಂಕಲೆ ಈಗ ಇಡೀ ಬಿಲ್ಲವ ಭವನೋಡು ವರ್ಷವು ಕೆಲವು ಲಕ್ಷಗಟ್ಟಲೆ ಎಲೆಕ್ಟ್ರಿಸಿಟಿದ ಬಿಲ್ ಬರೋಂದಿತ್ತು ದೂರದರ್ಶಿತ್ವ ಪನ್ನಾಗ ನಮ್ಮ ಹರೀಶ್ ಅಮೀನ್ ಆರು ಬಂಡೇರು ಈತ ಕಾಸು ಮಾತ ಕಟ್ಟನ್ನು ಬರ್ಚಿ ಹೊರ ನಮ್ಮ ಖರ್ಚು ಮಲ್ತಂಡ ಎಂಕುಲು ಸೋಲಾರ್ ಸಿಸ್ಟಮ್ ಇತ್ತಡು ಪಾಡ್ದ ಇತ್ತೆ ಪಂಡ್ರೆ ಭಾರಿ ಖುಷಿ ಆಪುಂಡು ಪನ್ನಾಗ ಎಂಕಲಿ ಭಾರಿ ಕಡಿಮೆ ಬಿಲ್ಲು ಬರೋಂದುಂಡು ಬಹುಶಃ ನೆಕ್ಸ್ಟ್ ಇಯರ್ ಬೊಕ್ಕ ಬಿಲ್ಲು ಬರ್ಪಿನೆಲ್ಲ ಬಂದವೇನೋ ಸಾಧ್ಯ ಉನೇನು ಮಾತು ತೂವರೆ ಬಣ್ಣ ಅರ್ನ ಮುಂದಾಳತ್ತೋಡು ನನ್ನ ಒಂಜಿ ಭಾರಿ ಮಲ್ನ ಮನಸ್ಸುಡು ಒಂಜಿ ಮನಸ್ಸದ ಗರ್ಬೋಡು ಒಂಜಿ ಆಶೆ ಉಂಡು ನಂಗೆ ಬಿಲ್ಲವ ಅಸೋಸಿಯೇಷನ್ಗೂ ಒಂಜಿ ಶಾಲೆ ಬೋರ್ಡು ಬಣ್ಣದು ವಿದ್ಯಾಸಂಸ್ಥೆ ಬೋರ್ಡು ಉಂದು ಐಕೆ ನಿಕಲ್ನ ಸಂಪೂರ್ಣ ಸಹಕಾರ ತಿಕ್ಕೊಂಡು ಪನ್ಪಿನಕ್ಕೆ ದಾಲ ತೊಂದರೆ ಹಚ್ಚಿ ನಿಕಲ್ನ ಸಹಕಾರ ತಿಕ್ಕೊಂಡು ಬಂದ ಎಂಕಲ್ಲಿ ಪೂರ ಭರವಸೆ ಉಂಡು
ನಿಖಲ ಸಹಕಾರೋಡು ಗೆತ್ತೊಂದು ಅಧ್ಯಕ್ಷರು ಆಯ್ನಾತ್ ಬೇಗ ಒಂಜಿ ವಿದ್ಯಾಸಂಸ್ಥೆಗೆ ಒಂಜಿ ಪ್ರಾರಂಭ ಮಲ್ಪೋಡು ಬಣ್ಣದಲ್ಲಿ ಆನಾರೆಡ ವಿನಂತಿ ಮಲ್ತೊಂದುಲ್ಲೆ ನನ್ನ ಒಂಜಿ ರಡ್ಡು ಮೂಜಿ ಕೆಲಸ ಎಲ್ಲ ಉಂಡು ಎಂಕಲಿಗೆ ಒಂಜಿ ನಲಸಪರದ ಒಂಜಿ ಲೋಕಲ್ ಆಫೀಸ್ದೆಲ್ಲ ಪೊಸತ್ ಒಂಜಿ ಐತ ಪನ್ನ ಅವು ಬಾರಿ ಶಿಥಿಲಾವಸ್ಥೆ ಉಂಡು ಅವೇನು ಬದಲಾವಣೆ ಮಲ್ಪುನ ಈ ವರ್ಷಡು ಎಂಕಲ್ ನಿತ್ಯ ಮಾರ್ಚ್ ಹಿಡ್ದು ತುಂಬ ಆವಡು ಬಣ್ಣ ಗಣೇಶಣ್ಣ ಇರಿಗೆ ರೆಸ್ಪಾನ್ಸಿಬಿಲಿಟಿ ಕೊಡ್ತುಂಡು ಇದ ಮುಟ್ಟೆಲ್ಲ ಏನು ಮುಗೀತು ಜಾರು ಬೇಗ ಮಲ್ತಾರಂದಾಂಡ ಮಾರ್ಚ್ ಹಿಡ್ದು ತುಂಬ ಆಪಿ ಲೆಕ್ಕ ತೂಲೆ ಬಕ್ಕ ಎಂಕಲೆಲ್ಲ ಪುರ್ಸತ್ತಿಜ್ಜಿ ಗಡಿ ಗಡಿ ಮಾತ ದಯ ಮಲ್ತದಾಯ್ತು ಒಂಜಿ ಮಲ್ತಾರಂದಾಂಡ ಬೇಗ ಇರೆಗಲ ಒಂಜಿ ಪೊಸತ್ತು ಪಟ್ಟು ಕಟ್ಟುನ ಎಂಕುಲು ಭರವಸೆ ಕೊರೊಂದುಲ್ಲ ಬೊಕ್ಕ ಹೆಚ್ಚ ಪಾತೆರುಜಿ ಮೂಜಿ ದಿನದ ಈ ನಾಟಕ ಉತ್ಸವದ ಬಗ್ಗೆ ಒಂಜಿ ಎರಡು ಮೂಜಿ ಪಾತೆರೆ ಉಂಡು ಒಂಜನೆಗಾದ ಈ ಮೂಜಿ ದಿನದ ಜಡ್ಜ್ಮೆಂಟ್ ಮಲ್ಪರೆ ನಿಕಲೇನು ಮಾತ ಪರೀಕ್ಷೆ ಮಲ್ಪರೆ ಮೂಲು ಜಡ್ಜ್ ನಗಲೇನು ಕಂದ ಇದ ಮುಟ್ಟ ಶಾಯದ್ ಬಹುಶಃ ಬೊಂಬಾಯ್ದ ಜಡ್ಜ್ ನಕಲೇನು ಮಾತಾರಲ್ಲ ಸೆಲೆಕ್ಟ್ ಮಲ್ತಂದಿತ್ತೇರು ಎಂಕುಲು ಈ ಸರ್ತಿ ಬೊಂಬಾಯಿ ಬಿಡ್ದು ಪರವೂರು ಬೋತ ಕರ್ನಾಟಕದ ಮೂಜಿ ಸಿಟಿ ಹಿಡ್ದು ಮೂಜಿ ಜಡ್ಜ್ ನಕಲೇನು ಕಂದ ಒಂಜಿ ಮೈಸೂರು ಒಂಜಿ ಬೆಂಗಳೂರು ಬೊಕ್ಕೊಂಜಿ ಮಂಗಳೂರು ಅಕಲ್ ಮೂವೇರು ಮೂಜಿ ಜನ ಮೂಲು ಬಣ್ಣ ಮುಟ್ಟ ಅಕಲ್ ಏರು ಬಣ್ಣದ ಏರೆಲ್ಲ ಗೊತ್ತುತ್ತುಜಿ ಒಂದು ದಯ ಪನ್ನಾಗ ನಮ್ಮ ಫಲಿತಾಂಶ ಕೊರ್ನಾಗ ಒಂದು ಪಾರದರ್ಶಕವಾದ ಕೊರೋಡು ಎರೆಗಳ ಮನಸ್ಸಿಗೆ ಬೇಜಾರವರೆ ಬಲ್ಲಿ ಬನ್ಪಿನ ಉದ್ದೇಶಕ್ಕೆ ಮಾತ್ರ ಎಂಕಲ್ ಮೂಜಿ ಜಾಗರ್ದು ಮೂಜಿ ಜಡ್ಜಿನಗಲೇನು ಕಂದ ಅಕಲು ಸರಿಯಾದ ಜಡ್ಜ್ಮೆಂಟು ಕೊರುವೇರು ಬನ್ಪಿನ ಭರವಸೆ ಸಂಪೂರ್ಣ ಎಂಕಲಿಗೆ ಉಂಡು ನೆಟ್ಟಿ ಎಂಕಲ್ನ ದಾಲ ಕೈವಾಡಜ್ಜಿ ಮೂಜಿ ದಿನೊಟ್ಲ ಬಿಲ್ಲವ ರಿಸರ್ವೇಷನ್ ಅವಾರ್ಡ್ ಸಾಂಸ್ಕೃತಿಕ ಉಪಸಮಿತಿ ಅವಾರ್ಡ್ ಅಕಲ್ನ ಮಾರ್ಕ್ ಶೀಟ್ ಒಂಜಿ ಕಣ್ಣು ಪಾಡ್ದೆಲ್ಲ ತೂತುಜ ಅವೇನು ಲಾಕ್ ಆ್ಯಂಡ್ ಕೀ ಎವ್ರಿ ಡೇ ಬೈಯಾಡ ಆಜಿ ನಾಟಕ ಮುಗಿಬಕ್ಕ ಪೂರ ಲಾಕ್ ಆ್ಯಂಡ್ ಕೀ ಅಕುಲೆ ದೀಪಿನಿ ಚಾಬಿ ಅಕಲ್ಡನೆ ಉಂಡು ಇತ್ತ ಅಕುಲು ಆ ಚಾಬಿಗೆ ಎತ್ತದ ಅವೇ ರೂಮ್ಡ್ ಅಕುಲು ಕುಲ್ಲೊಂದು ಮಾತ ಮಾರ್ಕ್ ಪೂರ ಪ್ಲಸ್ ಮೈನಸ್ ಗುಣಿಸು ಭಾಗಾಕಾರ ಎಂಚಿನ ಮಲ್ಪರಂಡು ಅಕುಲು ಮಲ್ತೊಂದುಲ್ಲೇರು ಸೊ ಐಟತ್ರ ಏರ್ಲ ಮನಸ್ಸಿಡು ದಿವನೊಚ್ಚಿ ಜಡ್ಜ್ಮೆಂಟ್ ದಾಲ ವ್ಯತ್ಯಾಸ ಆವು ಪಣ್ಣದು ಸಂಪೂರ್ಣವಾದ ಒಂದು ಪಾರದರ್ಶಕವಾದ ನಿಕಲೆ ಜಡ್ಜ್ಮೆಂಟ್ ಅಕುಲು ಕೊರ್ಪೇರು ಬನ್ಪಿನ ಪೂರ್ಣ ಭರವಸೆನೆ ಆನು ದಿವೊಂದು ಇನಿ 312 ಆರ್ಟಿಸ್ಟ್ ನಕುಲು ಸ್ಟೇಜ್ಡ್ ಬೈದಿನಟ್ಟಿ ಆನು ಮೊರನೆ ಬಂತೆ ಸಾಧಾರಣ ಒಂಜಿ ಸ್ವಲ್ಪ ಜನ ಸ್ವಲ್ಪ ಪರ್ಸೆಂಟ್ ಆರ್ಟಿಸ್ಟ್ ನಕುಲು ಕಲಾವಿದರು ಮಾತ್ರ ಪೊಸತ್ ಇನ್ನಿತ 4 ನಾಟಕದಲ್ಲ ಎನೆಲೆ ಕೊಡು ಸಾಧಾರಣ ಒಂಜಿ ಸ್ವಲ್ಪ ಪರ್ಸೆಂಟ್ ಪೂರ ಪೊಸತ್ತುರ್ಲೇರು ಗಣೇಶಣ್ಣ ಒಂಜಿ 40 ಜನ ಅರ್ನೊಟ್ಟಿಗೆ ಬಕ್ಕೊಂಜಿ ಜನ ಎತ್ತೇರು ಬಕ್ಕ ಪೂರ ಪೊಸತ್ತು ಜೋಕುಲು ಫಸ್ಟ್ ಟೈಮ್ ಏನು ಜೋಕುಲೆ ಅಂತ ಪೋದಕ್ಕೆ ಎಣ್ಣೆ ಬಂಡೇರು ಫಸ್ಟ್ ಟೈಮ್ ಎಂಕುಲು ಸ್ಟೇಜಿಗೆ ಬರ್ಪಿನ ಅಂಚೆನೆ ತಾನ ದಕುಲ್ಲ ಅಥವಾ ಬಾಕಿ ದಕುಲ್ಲ 90% ಆರ್ಟಿಸ್ಟ್ ನಕುಲು ಮಾತ ಪೊಸತ್ತು ಆಯ್ತು ಎಂಗಲೆ ಭಾರಿ ಖುಷಿ 90% ಪೊಸಟ್ಟು ಆರ್ಟಿಸ್ಟ್ ನಕಲು ಎಂಕುಲು ಈ ವೇದಿಕೆಗೆ ಒಂಜಿ ಪರಿಚಯ ಮಲ್ತು ಕೊರಿಯ ಬಣ್ಣದು ಆಯ್ತಾ ಒಟ್ಟೊಟ್ಟಿಗೆ ತಿರ್ತಿರ್ದು ನೇಪತ್ಯಡು ಅವು ಬೆಳಕು ಆವಡು ಸಂಗೀತ ಆವಡು ಹತ್ತು ಬೇತೆ ಡೈರೆಕ್ಷನ್ ಆವಡು ಬರಹ ಆವಡು ಆಯ್ತು ಬೇತೆ ಮಾತೆರೆಗಳ ಅವಕಾಶ ಕೊಡ್ತಾ ಬ್ರಹ್ಮಶ್ರೀ ನಾರಾಯಣ ಗುರುನ ತತ್ವದ ಪ್ರಕಾರ ಒಂದೇ ಜಾತಿ ಒಂದೇ ಧರ್ಮ ಒಬ್ಬನೇ ದೇವರು ಅವೇನೆಂಕುಲು ಪರಿಪಾಲನೆ ಮಲ್ತದ್ದು ಜಾತಿ ಮತ ಧರ್ಮ ತೂ ಅಂದೆ ಎಂಕುಲು ಸರಿಯಾದ ಮಲ್ದ ಬನ್ಪಿನ ಒಂಜಿ ಭರವಸೆಲ್ಲ ಉಂಡು ಆಯ್ತು ಒಟ್ಟೊಟ್ಟಿಗೂ ಒಂದಕ್ಕೆ ಮೂಜಿ ದಿನಕ್ಕೂ ಒಂಜಿ ಮೇಲ್ವಿಚಾರಣೆ ಮಲ್ಪರೆ ಬಣ್ಣದ ಮೂಜಿ ಜನ ನೆಂಕುಲ್ದಿದ ಒಂಜಿ ಮನೋಹರ್ ಶೆಟ್ಟಿ ನಂದಳಿಕೆ ಬೊಕ್ಕೊಂಜಿ ಸಾದಯ ದಯಾನಂದ್ ಸಾಲ್ಯಾನ್ ಎನ್ನ ಮಿತ್ರೆಯರಾರು ಬಾರಿ ಜುನ್ನ ಬೊಕ್ಕೊಂಜಿ ಜಗದೀಶ್ ರೈ ಅಕಲು ಮೂಜಿ ದಿನತ್ತ 10 ಎಂಕಲ್ನೊಟ್ಟು ಕಡಿಮೆಡ್ಲೆ 20 ದಿನೋಡ್ದು ಹೆಚ್ಚ 25 ದಿನೋಡ್ದು ಇಂಚಿ ಆಲ್ಮೋಸ್ಟ್ ಡೈಲಿ ಬರ್ತದೆ ಅವು ಆವಡು ಉಂದಾವಡು ಅಂಚಾವಡು ಇಂಚಾವಡು ಪಣದು ಎಂಕಲೆ ಸಲಹೆ ಸೂಚನೆ ಕೊಡ್ತೇರು ಯಾನ್ ಅಕಲೆ ಇತ್ತೇನೆ ಎನ್ನ ಪರವಾದ ಯಾನ್ ಕಾರ್ಯದರ್ಶಿನ ರೂಪೋಡು ಈ ವೇದಿಕೆ ಅಡಿ ಅನ್ನಕಲಿ ಮೂವರೆಗಳ ಹೃತ್ಪೂರ್ವಕ ಧನ್ಯವಾದ ಕೊರುಂದುಲ್ಲೆ ಪಣದು ಎನ್ನ ಈ ಪ್ರಾಸ್ತಾವಿಕ ಭಾಷಣವನ್ನು ಮುಗಿತೊಂದುಲ್ಲೆ ಧನ್ಯವಾದ ಕೇಶವ್ ಕೋಟ್ಯಾನ್ ಮೇರೆಗೆ ಬಾರಿ ಪೊರ್ಲುಡು ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ಎಂಚ ನಡತೊಂಬತ್ತಂದ್ರೆ ಇತ್ತೆ ಎಂಚ ನಡತೊಂದುಂಡು ನನ್ನ ದುಂಬುಗು ದಾದ ಮಲ್ಪರೆಂಡು ಪನ್ಪಿನೇನು ಪೊರ್ಲುಡು ಪಂಡರಿ ಆರು ನಾಟಕೋತ್ಸವದ ಬಗ್ಗೆ ಮಸ್ತ್ ಪಂಡೇರಿ ಎಂಕ್ ರಿಸಲ್ಟ್ ಬತ್ತಾತಂಡ್ರಿ ಅವೇನೇ ಡಿಕ್ಲೇರ್ ಮಲ್ಪೊಡೆ ಸರ್ ಮಲ್ಪೊಡೆ ಮಲ್ಪೆ ಡಿಕ್ಲೇರ್ ಮಲ್ಪೆ ನಿಗಲ್ ಮಾತಿರಲ ಕೊಂಡೆ ಕೆಬಿ ಮಲ್ತಕೆಯಲ್ಲೇ ಈ ನಾಟಕಡು 15 ತಂಡಲು ಭಾಗವಹಿಸಾದ ನಿಗಲ್ ಮಾತಿರಲ 15 ಜನಲ ವಿನ್ನರ್ಸೇ ಒಂದು ರಿಸಲ್ಟ್ ಇತ್ತೆ ನಮ್ಮ ವೇದಿಕೆದ ಮೆತ್ತಿತ್ತಿನ ಗಣ್ಯರ ಪಿನ್ನೆರೇನೆ ನಮ್ಮ ಅರ್ತಿ ಬಿರ್ತಡೆ ಸ್ವಾಗತ ಮಲ್ತದೆ ಅಕಲೆ ಗೌರವ ಮಲ್ಪುನಂಚಿನ ಒಂಜಿ ಕಾರ್ಯಕ್ರಮದ ಹಂಚಿಪು ಒಂದುಲ್ಲ
ಇದೆ ಈ ಕೆಲಸನು ಮಲ್ಪರಿಲ್ಲಿರಿ ಬಂದುಲೆ ಗಣಸಿರಿತ ವೇದಿಕೆಡೆ ಸಂಸ್ಥೆ ಗಟ್ಟಿಯಾದ ಉಂತೊಡುಂದಾಂಡ ಖಂಡಿತವಾದ ಈಗ ಅಧ್ಯಕ್ಷ ಗಟ್ಟಿ ಬೋರ್ಡ್ಗೆ ಅದೇ ಐಕಾದೆ ಸುರುಕಾದ ಈ ಸಭೆತ ಅಧ್ಯಕ್ಷತೆಯನ್ನು ಹಲೋ ಸುರುಕಾದ ಈ ಘನಸಿರಿತ ವೇದಿಕೆಡೆ ಅಧ್ಯಕ್ಷತೆಯನ್ನು ವಹಿಸೊಂದು ಪುನಃ ಗೌರವಾನ್ವಿತ ಶ್ರೀ ಹರೀಶ್ ಜಿ ಅಮೀನ್ ಮೇರೆಗೆ ಮೋಕೆಡಿ ಎತ್ಕೊಂಡ್ರೆಗಾದೆ ಸಾಂಸ್ಕೃತಿಕ ಉಪಸಮಿತಿದ ಕಾರ್ಯಾಧ್ಯಕ್ಷರಾದ ಪುನಃ ನವೀನ್ ಪಡುವೆನ್ನ ಅಂಚನೆ ಕಾರ್ಯದರ್ಶಿ ಆದ ಪುನಃ ಜಿ.ಕೆ. ಕೆಂಚನ್ಗೆರೆ ವೇದಿಕೆದ ತುಂಬತ್ತದೆ ಗೌರವಾನ್ವಿತ ಹರೀಶ್ ಜಿ ಅಮೀನ್ ಮೇರೆಗೆ ವೇದಿಕೆದ ಗೌರವ ಸಂದಾವಡನ್ನು ವಿನಂತಿ ಮಾಡ್ತೊಂದಿಲ್ಲ ಅಧ್ಯಕ್ಷರು ಬೆಲ್ಲವರ ಅಸೋಸಿಯೇಷನ್ ಮುಂಬೈ ಅಂಚನೆ ಉದ್ಯಮಿ ಸಮಾಜ ಸೇವಕಿಯದಾದ ಅವೇತು ಯುವಕರಿಗೆ ಆದರ್ಶ ನಿರಂತರವಾದ ಬೆಲ್ಲವ ಸಮಾಜಗೂ ಸಹಾಯ ಮಲ್ದಿನ ಚೇತನ ವ್ಯಕ್ತಿ ಬಂಡಲ ತಪ್ಪ ಒಂದು ಜೋರಾಯನ ಕೈತಾಡಿದ ಹೊರಟು ಸ್ವಾಗತ ಹರೀಶ್ ಜಿ ಅಮೀನ್ ಮೇರೆಗೆ ಅಂಚನೆ ನನೊಂಜಿ ಮುಖಂಡೆಂದು ಬಂಡಲ ತಪ್ಪ ಬಂದು ಈ ವೇದಿಕೆಡೆ ಮಲ್ಲ ನಾಯಕ ಎಂಕ್ಲೆಗ್ ಗೌರವಾಧ್ಯಕ್ಷರಾದ ಪುನಃ ಸನ್ಮಾನ್ಯ ಶ್ರೀ ಎಲ್.ವಿ. ಅಮೀನ್ ಸರ್ ಮೇರೆಗೆ ವೇದಿಕೆದ ಗೌರವ ಕೊರ್ರ ನವೀನ್ ಪಡುವಿನ ಅಂಚನೆ ಜಿ.ಕೆ. ಕೆಂಚನ್ಗೆರೆ ದುಂಬತ್ತಿದ್ದಾರೆ ವೇದಿಕೆದ ಗೌರವ ಕೊರಡು ಭಾರತೀಯ ಜನತಾ ಪಕ್ಷದ ಮುಂಬೈ ನಗರದ ನಿಮ್ಮಲ್ಲ ಮುಖಂಡೆ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈದ ಮಾಜಿ ಅಧ್ಯಕ್ಷರು ಪ್ರಸ್ತುತ ಗೌರವಾಧ್ಯಕ್ಷರು ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ಜೋರಾಯಿನ ಕೈತಾಡಿದ ಹೊರಟು ಎಲ್.ವಿ. ಅಮೀನ್ ಮೇರೆಗೆ ಸ್ವಾಗತ ಅಂಚನೆ ಸಾಂಸ್ಕೃತಿಕ ಉಪಸಮಿತಿದ ಪ್ರಸ್ತಾವನೆ ಬೋರ್ಡಾದ ಸನ್ಮಾನ್ಯ ಶ್ರೀ ನವೀನ್ ಪಡುವಿನ ದುಂಬತದ ರಡ್ಡು ಪಾತ್ರರೊಂದು ವಿನಂತಿ ಮಲ್ತೊಂದುಲ್ಲೆ ಮಾತ್ರೆಗೆ ನಮಸ್ಕಾರ ಗುರುನಾರಾಯಣ ದೇವರನ್ನು ಬ್ರಹ್ಮಶ್ರೀ ಕೋಟಿ ಜನ ದೇವರನ್ನು ಮನವರಿಕೆ ಮಲ್ತೊಂದು ಸಾಂಸ್ಕೃತಿಕ ಉಪಸಮಿತಿದ ಆಶ್ರಯಡು ನಡೆತಿನಂಚಿನ ಮೂಜಿದಂತ ನಾಟಕೋತ್ಸವ ಭಾರಿ ಪೊರ್ಲುಡಾಂಡು ಮಸ್ತ್ ಖುಷಿ ಆವೊಂದುಂಡು ದಯಪಂಡ ಹರೀಶ್ ಜಿ ಅಮೀನ್ರನ ನೇತೃತ್ವಡು ಎಂಕಲೆ ಯುವಕರಿಗೆ ಒಂಜಿ ಸ್ಥಾನಮಾನ ಕೊಡ್ದು ಒಂದೊಂಜಿ ಜವಾಬ್ದಾರಿನ ಎಂಕಲೆ ಕೊಡ್ತೀರು ಒಂದು ಜವಾಬ್ದಾರಿನಾರು ಕೊಡ್ದು ಎಂಕಲಿಗೆ ಮಸ್ತ್ ಪ್ರೋತ್ಸಾಹ ಮಲ್ತೊಂಡ್ಲೇರು ಅರ್ನ ಪ್ರೋತ್ಸಾಹರ ಹತ್ರನೇ ಎಂಕಲು ಇನಿ ಗುರುನಾನಕ್ ಯಕ್ಷಗಾನ ಮಂಡಲ ಭಾರಿ ಪೊರ್ಲುಡು ನಡತೊಂದುಂಡು ಅಲ್ಪಲಂಚಿನ ಮಾತು ಗುರುನಾನಕ್ ಯಕ್ಷಗಾನ ಮಂಡಲಿಗೆ ಪೊಸತ್ತು ಕುಂಟಂಗಿ ಡ್ರೆಸ್ ಹೊಸ ಹೊಸ ಕಲಾವಿದರು ಅವತ್ತಂಡ ಅಷ್ಟಕ ನವಮಿ ದಶಮಿ ಎನ್ಪನೆ ಯಶೋ ಸಂಭ್ರಮ ಇತ್ತ ನಮ್ಮ ನಾಟಕೋತ್ಸವ ಎಂಕುಲೊಂಜಿ ಪ್ರಸ್ತಾವನೆ ಅಧ್ಯಕ್ಷರಡಿಯ ಅಧ್ಯಕ್ಷರ ಒಂಜಿ ನಾಟಕೋತ್ಸವ ಮಲ್ಪಡೊಂದು ಐಕ್ ಮಲ್ಪುಲೆ ಮನ್ಪಿನೊಂಜಿ ಮಲ್ಲ ಒಂದು ಧೈರ್ಯ ಕೋರಿರು ದಯಪಂಡ ಧೈರ್ಯ ಕೋರ್ಜೇಡ ಮಲ್ಪ ಸಾಧ್ಯಜ್ಜಿ ಅಂಚದು ಜೋರಾದವರ ಬಿಲ್ಲವರ್ಷನ ಅಧ್ಯಕ್ಷರಿಗೆ ಹರೀಶ್ ಜಿ ಅಮೀನ್ ಎಂಕುಲು ಸಾಂಸ್ಕೃತಿಕ ಉಪಸಮಿತಿದ ಲೆಕ್ಕುಡು ಎಂಕುಲೊಂಜಿ ಧನ್ಯವಾದ ಪನೊಂದುಲ್ಲ ಕಲಾ ಪೋಷಕರು ಇವ್ರನ್ನ ಪೊಪ್ಪನ ಪುದರ ಬಂಡ್ರೆ ಕೆ ಪೂಜಾರ್ಲಂಡು ಕೆ ಸುವರ್ಣೆ ಬಂದು ಆರು ಡೈರೆಕ್ಟರ್ ನಿರ್ದೇಶಕರು ಅಂಚನೆ ಸಾಹಿತಿ ಮಲ್ಲ ಮಟ್ಟದ ಸಾಹಿತಿ ಆರು ನಮ್ಮ ಈ ಕಾರ್ಯಕ್ರಮಗೂ ಬೈದೇರು ಜಯಶೀಲ ಸುವರ್ಣರು ಅರೆಗೆ ಗೌರವ ಮಲ್ಪರ ಬಿಲ್ಲವರ್ಷನ ಅಧ್ಯಕ್ಷರು ಅಂಚನೆ ಗೌರವಾಧ್ಯಕ್ಷರ ಅಂಚನೆ ಎಲ್.ವಿ. ಅಮೀನ್ ಸರಡ ಅಂಕೇನೊಂದುಲ್ಲೆ ಶ್ರೀ ನಾರಾಯಣ ಗುರು ದೇವರಿಗೆ ತರ ತಗ್ಗಾದು ದೇವರಿಗೆ ತರ ತಗ್ಗಾದು ಅಮರು ಬೊಳ್ಳಿಲು ಕೋಟಿ ಚೆನ್ನ ಎರೆ ಪಾದ ಚರಣಗೂ ಈ ಕಾರ್ಯಕ್ರಮಗೂ ರವೀಣ್ಣ ಬಂಡೀರು ಕರ್ನೀರದಾರಂದು ಕೆ ನಮ್ಮ ಜಯಶೀಲ ಸುವರ್ಣರು ಕರ್ನೀರದಾರ ರವೀಣ್ಣನೊಂಜಿ ಊಡ್ದಾರ ಪನ್ಪಿನ ಅಭಿಮಾನುಡಾರ ಪಂಡೇರು ಅಂಚನೆ ನಮ್ಮ ಈ ಕಾರ್ಯಕ್ರಮಗೂ ತಾನದ
ಮಹಾದಾನಿ ಬಿಲ್ಲವರೇಶಂದ ಪ್ರತಿಯೊಂದು ಕೆಲಸ ಕಾರ್ಯಗಳು ಅವತ್ತಂದೆ ಮಾತ ಸಂಘ ಸಂಸ್ಥೆಗಳ ಅರ್ನೊಂಜಿ ಬೆರಿಬಲ ಅರ್ನೊಂಜಿ ಸಹಕಾರ ಮಸ್ತುಂಡು ಅರ್ನ ಸಹಕಾರ ಮಾತೆಕ್ಲ ಗಣೇಶ್ ಸುವರ್ಣರು ಗಣೇಶ್ ಪೂಜಾರಿ ನಮ್ಮ ದುಡ್ಲೇರು ಅರೆಗಲ ಗೌರವ ಮಲ್ಪರ ಬಿಲ್ಲವರೇಶನ್ ಅಧ್ಯಕ್ಷರು ಹರಿಜಿ ಅಮೀನ್ರು LVM ಸರ್ ಐತೋಟಕ್ಕೆ ಪುರ್ತೋಷಂ ಕೊಟ್ಟರೆ ಒಟ್ಟು ಗೌಡ ಬಂದ ಕೇರೊಂದಿಲ್ಲ ಏಷ್ಯನ್ ಆಕ್ಟಿವ್ ಸಂಸ್ಥೆದ ಮಹಾನಿರ್ದೇಶಕರಾದ ಕಲಾ ಪೋಷಕರಾದ ಮುಂಬೈದ ಪ್ರತಿಯೊಂದು ಕೆಲಸ ಕಾರ್ಯಗಳು ಸಹಕಾರ ಅರೆಗಲೆಂಗುಲು ಅರ್ತಿ ಬಿಡ್ತಿದ್ದ ಸ್ವಾಗತವನ್ನು ಕೋರೊಂದಿಲ್ಲ ನಾಟಕೋತ್ಸವ ಮುಂಬೈದ ಬಿಲ್ಲವರೇ ನಾಟಕೋತ್ಸವ ನಮ್ಮ ಇಟ್ಟುಗು ಮಧುಸೂದನ್ ಟಿ ಆರ್ ಉಳ್ಳೇರು ಕನ್ನಡ ಕಲಾ ಕೇಂದ್ರದ ಅಧ್ಯಕ್ಷರು ಸಮಾಜ ಸೇವಕರು ಕಲಾ ಪೋಷಕರು ನಮ್ಮ ಮಿತ್ತು ಪ್ರೀತಿದಿದ್ದು ಇಂಥ ಸಾಂಸ್ಕೃತಿಕ ಉಪಸಮಿತಿದ ನಾಟಕೋತ್ಸವ ಕಾರ್ಯಕ್ರಮಕ್ಕೆ ಬೈದರ್ ಸರ್ ಇರೆಗಲೆಂಕಲು ಅರ್ತಿ ಬಿಡ್ತಿದ್ದ ಸ್ವಾಗತವನ್ನು ಮಲ್ತೊಂದಿಲ್ಲ ಇನ್ನು ಸಹಕಾರ ಸದಾ ನಮ್ಮ ಮಿತ್ತು ಇಂಚಿನ ಎಪ್ಪಡು ನಾಟಕೋತ್ಸವ ಶ್ರೀ ಗುರು ನಾರಾಯಣ ನಾಟಕೋತ್ಸವ ರಂಗಪೂಜಾరులేరు ఇని నాటక ఆవడండ ప్రతి నాటకದ కృతికి సెన్సార్ బోర్డు ఆ సెన్సార్ಗೆ మళ్ళా సహಕಾರ ಮಾಡಿದ ರಂಗಪೂಜಾరుల ವೇದಿಕೆ ನಿಮಿತ್ತ ಬತ್ತದು ಅಧ್ಯಕ್ಷರ ಗೌರವ ಅಧ್ಯಕ್ಷರ ಉಪಾಧ್ಯಕ್ಷರ ಗೌರವ ಗಿತ್ತು ಬಂದೆ ಅಂಕೇನೊಂದಿಲ್ಲ ಪುಗಾರ್ತೆದ ಹರಿಶಣ್ಣನ ದುಕಾರ್ಮೆದ 22 ಪಂತದ ನಾಟಕೋತ್ಸವ ನವೀನ್ ಪಡು ಇನ್ನ ಜಿಕೆ ಕೆಂಚನಕೆರೆ ಬಾರಿ ಪೊರ್ಲುದ ಸಂಯೋಜನೆ ಸಾಂಸ್ಕೃತಿಕ ಉಪಸಮಿತಿದ ಅಧ್ಯಕ್ಷರ ಹರಿಜಾಮೀನ್ ರಾಂಡಲ ಅರ್ನೋಟು ಒತ್ತುಗುರು ಕಾರಣಗಳು ಮೂಜನಲ್ಲ ದೇಪಂಡ ಅಧ್ಯಕ್ಷರು ಇತ್ತೆರಡಲ ಒತ್ತುಗುರು ಕಾರಣಕಲ್ಲ ಬೇಲೆ ಬಾರಿ ಮಲ್ಲೊಂಡು ದೇಪಂಡ ಅಧ್ಯಕ್ಷರಿಗೆ ಬೆರಿಗೆ ಬೆಲೆವಾಲಂಚಿನ ಉಪಾಧ್ಯಕ್ಷರುಗಳು ಐಟ್ ನಮ್ಮ ಪುರ್ತೋಷಂ ಕೋಟೆಯನ್ರಿ ಕೆನರಾ ವಿಜಯದಿಂದ ಅಧ್ಯಕ್ಷರು ಅಂಚನೆ ಬಿಲ್ಲವರೇಶನ್ ಉಪಾಧ್ಯಕ್ಷನ ಪುರ್ತೋಷಂ ಕೋಟೆಯನ್ರಿ ಎದುರು ಬರ್ತದೆ ಗೌರವ ಗೆದ್ದೋಡು ಬಂದು ಕೇನೊಂದಿಲ್ಲ ಇಂಥ ಈ ಕಾರ್ಯಕ್ರಮವು ಎನ್ನ ಆತ್ಮೀಯರು ಗುರುಕುಲು ಎನ್ನ ಪ್ರತಿಯೊಂದು ಕೆಲಸ ಕಾರ್ಯಗಳ ಮುಖ್ಯ ಆದುಪ್ಪುನಂಚಿನ ಅಶೋಕ್ ಪುರೋಹಿತರು ಬತ್ತೀರು ಅನಾರ್ಗೆ ರತ್ನ ಅಶೋಕ್ ಪುರೋಹಿತರು ಬರಲಿ ವೇದಿಕೆ ಮಿತ್ತು ಕುಲ್ಲೆ ಬಲೆ ಪನ್ನ ಕೇರೊಂದು ಅಶೋಕ್ ಪುರೋಹಿತರು ಅಶೋಕ್ ಪುರೋಹಿತರು 32 ದೇಶದ ದೇಶೋಬೋದು ಬತ್ತದು ಬಾರಿ ಬೊಂಬಾಯಿಡ ಮಹಾನಗರಡು ಮಲ್ಲ ಪುದರ್ಗೆ ತಂದಿನ ಅಶೋಕ್ ಪುರೋಹಿತರು ನಮ್ಮ ದೊಡ್ಡಲ್ಲಿರು ಎಂಕಲ ಗುರುಕುಲ ಅಂಚಿನ ಅಶೋಕ್ ಪುರೋಹಿತರುಗಳ ಗೌರವ ಮಲ್ಪಟ್ಟು ಬಂದು ಅಧ್ಯಕ್ಷರ ಹರಿಜಾಮೀನ್ರು ಗೌರವ ಅಧ್ಯಕ್ಷರು ಉಪಾಧ್ಯಕ್ಷರು ಐತೊಟ್ಟು ರವಿ ಸನಿಲ್ ಒಟ್ಟು ಸೇರೋಡು ಬಂದು ಕೇಳೋದಿಲ್ಲ ಬಿಲ್ಲವ ಸಮಾಜದ ಉಭಯ ಕೆಲಸ ಕಾರ್ಯವಾದ ಅಶೋಕ್ ಪುರೋಹಿತರ ಸಹಕಾರ ಒಪ್ಪಂದಿನ ಓಲಜ್ಜಿ ಪ್ರತಿಯೊಂದು ಕೆಲಸಗಳು ಅಶೋಕ್ ಪುರೋಹಿತರ ಸಹಕಾರ ಏಪಲುಂಡು ಹರಿಜಾಮೀನಿನ ಲೀಡರ್ಶಿಪ್ಡು ಅಶೋಕ್ ಪುರೋಹಿತರಿಗೆ ಬಿಲ್ಲವರೇಶನ್ನ ಮಸ್ತ್ ಕೆಲಸಗಾರರಿಗೆ ಮಾನ್ಯತೆ ಕೊರದು ಪ್ರತಿಯೊಂದು ಕೆಲಸಗಳು ಬೆರಿಬಾಲದಿಲ್ಲ ಅಶೋಕ್ ಪುರೋಹಿತರಿಗೆ ಇಂಥ ಸಾಂಸ್ಕೃತಿಕ ಗೌರವ ಸಮಿತಿದ ನಾಟಕೋತ್ಸವ ಅರ್ತಿ ಬಿಡ್ತಿ ಸ್ವಾಗತ ಮಾಡ್ತಂದಿಲ್ಲ ಅಂಚನೆ ನಮ್ಮೆಟ್ಟು ಗುಪ್ಪನಾರು ಮುಂಬೈ ಮಹಾನಗರ ಬಿಲ್ಲವರೇಶಿಂದ ಪ್ರಥಮ ಮಹಿಳಾ ಉಪಾಧ್ಯಕ್ಷೆ ಜಯಂತಿ ಉಳ್ಳಾಲ್ ನಮ್ಮೆಟ್ಟುಳ್ಳೇರು ಜಯಂತಿ ಉಳ್ಳಾಲ್ ಮೇಡಮ್ ಎದುರು ಬತ್ತಿಲ್ಲ ಅಧ್ಯಕ್ಷರ ಗೌರವ ಗೆದ್ಕೊಂಡು ಬಂದು ಕೇಳೋದಿಲ್ಲ ನಾಟಕೋತ್ಸವ ನವೀನ್ ಪಡು ಇನ್ನ ಜಿಕೆ ಕೆಂಚನಕೆರೆ ಬಾರಿ ಪೊರ್ಲುದ ಸಂಯೋಜನೆ ಸಾಂಸ್ಕೃತಿಕ ಉಪಸಮಿತಿದ ನಾಟಕೋತ್ಸವ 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 ಇಲ್ಲವರೇ ಭವನಡು ನಾಟಕೋತ್ಸವ ಅಂಚನೆ ನಮ್ಮೊಟ್ಟಿಗೆ ಒತ್ತುಗುರುಗಾರಲ ಪಿನಂಚಿನ ಕೆ ಸುರೇಶ್ ಕುಮಾರ್ ಸರ್ ಕಲಾ ಪೋಷಕರು ಸಮಾಜ ಸೇವಕರು ಅವತ್ತಂಡ ಬಿಲ್ಲವರ ಅಸೋಸಿಯೇಷನ್ ಉಪಾಧ್ಯಕ್ಷರಾದ ಎಡ್ಡ ಕೆಲಸ ಕಾರ್ಯ ಮಲ್ತೊಂದುಲೇರು ಸುರೇಶ್ ಕುಮಾರ್ ಸರ್ ಬರೋಡು ಎದುರು ಇಂಚಪ್ಪಾರ್ನ 50 ವರ್ಷ ಮದ್ಮದ ಬಾರಿ ಗೌಜಿಡ ಆತನು ಸುರೇಶ್ ಕುಮಾರ್ ಸರ್ನ ಕಲಾವಿದರಿಗೆ ಏಪಲ ಸಹಾಯ ಆದುಪ್ಪನಂಚಿನ ಸುರೇಶ್ ಕುಮಾರ್ಲ ಎದುರು ಬರ್ತದೆ ಗೌರವ ಗೆತ್ತು ನೋಡು ಅಂಚೆ ನಾಟಕೋತ್ಸವ ಸಹಕಾರ ಬಂದು ಬಂದೆ ಅನ್ಕೆ
ಮುಳ್ಳುಂಡು ಬೇಕಲ್ಲಿ ಮಲ್ದಾರು ಸೆಂಟ್ರಲ್ಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುದೇವರಿಗೆ ತರ ತಗ್ಗಾದು ನಮ್ಮೊಟ್ಟಿಗೂ ನಮ್ಮೈತೆ ನೆನಪುಟ್ಟು ದಯಪಂಡ ಬಿಲ್ಲ ವರ್ಷದ ಸೆಕ್ರೆಟರಿ ಅನಿಚಿನ ಹರೀಶ್ ಜಿ ಸಾಲೆ ಅಂಡ್ರು ದಯಪಂಡ ಅರಿತ ಊರುಡುಲ್ಲೇರು ಆಂಡಲ ಪ್ರತಿದಿನ ಫೋನ್ ಮಾಡ್ತದೆ ಈ ನಾವು ನೆಂಚಿನ ಅವನು ಕೇಳುವ ದಯಪಂಡ ಅರ್ನಾಳ ಬೆರಿಬಲ ಮಸ್ತುಂಡು ಅರ್ನ ಅನುಪಸ್ಥಿತಿ ಜೊತೆ ಕಾರ್ಯದರ್ಶಿ ಆಯ್ತು ನೆಂಚಿನ ಕೇಶವ್ ಕೊಟ್ರೇಂಡ್ರನ ಸಹಕಾರ ಮಲ್ಲ ಮಟ್ಟುಂಡು ಕಂಡಪಟ್ಟ ನೆರೆದು ಎಂಕ್ ಇಡೀ ದಿನ ಬೇಲೆಗೆ ಎಡ್ಡ ಗೊತ್ತುಕೋರೋದಿಲ್ಲ ಕೇಶವ್ ಕೊಟ್ರೇಂದ್ರ ಎದುರು ಮತ್ತದು ಗೌರವಕ್ಕೆ ತಗೊಂಡು ಮನೆ ಕೇಳೋದಿಲ್ಲ ಜೋರೇನವರು ಕೈ ತಾಟಿ ಬಿಡ್ಲಿ ಕೇಶವ್ ಕೊಟ್ರೇಂದ್ರಿಗೆ ಶ್ರೀ ಗುರು ನಾರಾಯಣ ನಾಟಕೋತ್ಸವ ಅಂಚನೆ ನಮ್ಮೆಟ್ಟುಗು ರವಿಯಣ್ಣನ ಬಗೆಟ್ ಪನೋಡ ಮಂಡ ಅವು ಗಾದೆ ಉಂಡು 7 ದಿನ 7 ರಾತ್ರಿ ಮುಗಿಯಂಡು ರವಿ ಸನಿಲ್ ನಮ್ಮ ಇನ್ನು ಬಿಲ್ಲ ವರ್ಷದ ಗೌರವ ಪ್ರಧಾನ ಕೋಶಾಧಿಕಾರಿ ಆದ ಇನ್ನು ನಾಟಕೋತ್ಸವ ಅವಾರ್ಡು ಕೋಟಿ ಚೆನ್ನೈ ಅವಾರ್ಡು ಪ್ರತಿಯೊಂದು ಕೆಲಸಗಳು ರವಿಯಣ್ಣನ ಒಂಜಿ ಶಿಸ್ತುಬದ್ಧ ಕೆಲಸಗಳು ಒಂಜಿ ನಮ್ಮ ಒಂಜಿ ಕಲ್ಪರ ಮಸ್ತುಂಡು ರವಿಯಣ್ಣ ಇನ್ನು ನಮ್ಮ ಎದುರು ನಾಟಕೋತ್ಸವ ಒಂಜಿ ವಿಜೃಂಭಣೆ ಆವರಣಾರನ ಮಲ್ಲ ಒಂಜಿ ಕೊಡಿಗೊಂಡ್ರು ರವಿಯಣ್ಣಗಳ ಗೌರವ ಮಲ್ಪಡು ಬಂದ ಅಧ್ಯಕ್ಷರು ಉಪಾಧ್ಯಕ್ಷರ ಮಾತಾಡೋಕೆ ಏನೊಂದಿಲ್ಲ ನವೀನ್ ಪಡು ಇನ್ನ ಜಿಕೆ ಕೆಂಚನಕೆರೆ ಬಾರಿ ಪೊರ್ಲುದ ಸಂಯೋಜನೆ ಇಂಥ ನಮ್ಮ ಈ ಕಾರ್ಯಕ್ರಮ ಮುಳುಂಡದ ಕಾರ್ಯಾಧ್ಯಕ್ಷರ ಹೆಂಚಿನ ಶಂಕರಣ್ಣ ನಮ್ಮ ವೇದಿಕೆ ಬಿಟ್ಟು ಬಳೆ ಶಂಕರಣ್ಣ ಶಂಕರ ಮೀನ್ ಸರ್ ಇಂಥ ನಾಟಕಡು ಬಾರಿ ಪೊರ್ಲುದ ಒಂಜಿ ಆಕ್ಟಲ್ ಮಲ್ದಿರಾರು ಅರೆಗಳ ಅಧ್ಯಕ್ಷರ ಗೌರವ ಮಲ್ಪಡು ಬಂದಕ್ಕೆ ಏನೊಂದಿಲ್ಲ ನಾಟಕೋತ್ಸವ ಶ್ರೀ ಗುರು ನಾರಾಯಣ ನಾಟಕೋತ್ಸವ ವಿಜಯ್ ಕುಮಾರ್ ಅಂಚೆ ನಮ್ಮಿಟ್ಟು ಹರಿಶನಲ್ಲರು ತಾನದ ಹರಿಶನ ಭಂಡಾರನ ಪನೊಂದು ಪುದರ ಅವು ತಾನ ಸ್ಥಳ ಕಚೇರಿ ಬಂಡ ನಂಗೆ ಪೂರ ಗೊತ್ತಾಪುಂಡು ಎಡ್ಡೆ ಗುತ್ತಿನಾರ ಆರೋರಿ ವಾಸ್ತಜ್ಞರ್ಲ ಆದುರ್ಲೇರು ಆರ್ಲ ಇಂಥ ನಾಟಕಗಳು ಭಾರಿ ಎಡ್ಡ ಒಂಜಿ ಆಕ್ಟ್ ಮಲ್ದಿರು ಅರಣ್ಯ ಗೌರವ ಮಲ್ಪಡು ಅರಣ್ಯ ಗೌರವ ಮಲ್ಪರ ಮೈಷನ್ ನಮ್ಮ ಮಹೇಶ್ ಕರ್ಕರ್ ಸರ್ ನಮ್ಗೆ ಎಪ್ಪಲ ಸಹಕಾರ ಮಸ್ತುಂಡು ದೇವಂಡ ಮೈಷನ್ ಪಕ್ಕ ಲೆಪ್ಪರು ನಮ್ಮ ಗೌರವ ಮಲ್ಪರ ದೇವಂಡ ಆರ್ಲ ಒಂಜಿ ನಾಟಕ ಸ್ಪಾನ್ಸರ್ ಇಲ್ಲರು ಮೈಷನ್ನೇ ಅರಣ್ಯ ಗೌರವ ಮಲ್ಪಡಕ್ಕೆ ಏನೊಂದಿಲ್ಲ ಅಂಚನೆ ಮೋಹನಣ್ಣೆ ಚೆಂಬೂರು ಸ್ಥಳ ಕಚೇರಿಯ ಗೌರವಾಧ್ಯಕ್ಷರ ಹೆಂಚಿನ ಮೋಹನ್ ಸಾಲೇನ ಬರೋಡು ಮೋಹನಣ್ಣೆ ಬಲ್ಲಿ ಅಂಚನೆ ಗೌರವಾಧ್ಯಕ್ಷರ ಹೆಂಚಿನ ಅಂಜೇರಿ ಸ್ಥಳ ಕಚೇರಿ ಜತ್ತನ್ ಸರ್ ಉಳ್ಳೇರು ಉನ್ನದ ಬೆರಿಕ್ ಜತ್ತನ್ ಸರ್ ಬರಲಿ ಬಲ್ಲಿ ಜತ್ತನ್ ಸರ್ ಅರಣ್ಯ ಮಸ್ತ್ ವರ್ಷ ತಗೊಂಡಿಲ್ಲ ಅಂಜೇರಿ ಸ್ಥಳ ಕಚೇರಿ ಗೌರವ ಕೋಶಾಧಿಕಾರಿ ಇತ್ತು ಲೆಕ್ಕಾಚಾರ ಭಾರಿ ವಿಚಾರ ಇತ್ತೆ ಹರಿಜಮೇಂದ್ರ ಟರ್ಮಡು ಗೌರವಾಧ್ಯಕ್ಷ ಆರೋಗ್ಯ ಬಿಲ್ಲವ ಸಮಾಜರು ಪ್ರತಿ ಒರಿಯನಲ್ಲ ಕೆಲಸ ಮಸ್ತುಂಡು ಅರೆಗಳ ಗೌರವ ಪಡ ಬಂದ ಕೇಳುವುದಿಲ್ಲ ನವೀಂಬದ ಹರೀಶಣ್ಣ ಬಲೆ ಡಾಕ್ಟರ್ ಹರೀಶಣ್ಣ ವೇದಿಕೆ ಮತ್ತು ಬಲೆ ಅಂಚನೆ ದೊಂಬಲೆ ಸ್ಥಳಕ್ಕೆ ಸೇರಿದ ಕಾರ್ಯಾಧ್ಯಕ್ಷರ ಹೆಂಚಿನ ಹಿರಿಯರ ಹೆಂಚಿನ ಶ್ರೀಧರಾಮೀನುಲ್ಲೇರು ಬಲೆ ವೇದಿಕೆ ಮಿತ್ತು ಬಲೆ ಶ್ರೀಧರಾಮೀನು ಡೊಂಬೋಲಿ ಸ್ಥಳ ಕಚೇರಿಗಳ ಮಸ್ತ್ ಸಹಕಾರ ಉಂಟು ನಂಗೆ ದೇಪಂಡ ಡೊಂಬೋಲಿ ಸ್ಥಳ ಕಚೇರಿ ಉಪಾಧ್ಯಕ್ಷರ ಚಂದ್ರಸ್ ಪಾಲನ್ ಮರಣಿ ಅವ್ರ ಅಮ್ಮನ ಬದಾಡು ಒಂಜಿ ದಿನ ಒಂದು 400 ಜನಕ್ಕೆ ಬೈಯಡ ನಾಷ್ಟ ಪ್ರತಿಯೊಂದು ನಾಷ್ಟ ಕೊಡ್ದು ಪ್ರತಿಯೊಂದು ಕೆಲಸ ಕಾರ್ಯವಾಗಲು ನಮ್ಗೆ ಸಪೋರ್ಟ್ ಮಾಡ್ತಾರೆ ಡೊಂಬೋಲಿ ದಾಖಲು ಮರಣಿ ಒಂಜಿ ಫುಲ್ ಬಾಸ್ ಮಾಡ್ತಾರೆ 100 ಜನ ಮಟ್ಟ ಡೊಂಬೋಲಿ ಹಿಡಿದು ಬೈದಿರು ಆಗಲ ನೇಪಾಳಿಗಳು ನೆನವರ್ಕೊಂಡು ಅಂಚನೆ ನಮ್ಮೊಟ್ಟಿಗೂ ನಲಸಪರದ ಸ್ಥಳೀಯ ಕಚೇರಿಯ ಕಾರ್ಯಾಧ್ಯಕ್ಷರ ಹೆಂಚಿನ ಗಣೇಶನಲ್ಲರು ಆರೋಗ್ಯ ಮುಂಬೈ ಮಹಾನಗರದ ನಿರ್ದೇಶಕರ ರಂಗನಟಲ ಆದುಳ್ಳರು ಕೊಡುಗೈ ದಾನಿಲ ಆದುಳ್ಳರು ಗಣೇಶನೆಲ್ಲ ಬರ್ತದ ಅಧ್ಯಕ್ಷರ ಗೌರವ ತಗೊಂಡು ಬಂದು ಕೇಳುವುದಿಲ್ಲ ನಮ್ಮೊಟ್ಟಿಗೂ ಯಾನೈತೆ ಬೊಕ್ಕಲೆಪ್ಪು ಬಂದಿತ್ತೆ ಬಿಲ್ಲವ ಯಶಸ್ವಿಯಿಂದ ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷ ನೆನಪುಂಡು ಕಾರ್ಯಾಧ್ಯಕ್ಷ ನೆಚ್ಚಿನ ಶಕುಂತಲ ಕೆ ಕೋಟೆಲ್ ನಮ್ಮೊಟ್ಟುಗುಳ್ಳೇರು
ಅರೆಗ ಅಧ್ಯಕ್ಷರನ್ನ ಗೌರವಾಧ್ಯಕ್ಷರ ಅಂಚಿನ ಜಯಂತಿ ಮೇಡಮ್ ಒಟ್ಟು ಸೇರಿದ ಗೌರವ ಪಡ್ದು ಯಾಬಂಡ ಶಕುಂತಲ ಮೇಡಮ್ನ ಆಶೀರ್ವಾದ ಸಲಹೆ ಸಹಕಾರ ಏಪಲ ಮಾತುಂಡು ಕಾರ್ಯಾಧ್ಯಕ್ಷರು ಶಕುಂತಲ ಮೇಡಮ್ಗಳು ಅಭಿನಂದನೆ ಮಾಡ್ತಲ್ಲ. ಜೋಗೇಶ್ವರಿ ಸಲಹೆ ಕಚೇರಿದ ಜನಾರ್ದನ ಬರೋಡು ಅವ್ರನ್ನ ಮಗಲ ಮಾರಾಡಿ ಬಾರಿ ಪೊರ್ಲುದ ನಿರ್ದೇಶನ ಮಾಡ್ತದ್ದು ಒಂದು ಎಡ್ಡೆ ನಾಟಕ ನಂಗೆ ಕೊಡ್ತೀರಿ. ಅಂಚನೆ ನವೀಂಬಾಯಿ ಸ್ಥಳೀಯ ಕಚೇರಿದ ವಿ.ಕೆ. ಪೂಜಾರಿನ ಅನುಪಸ್ಥಿತಿಡು ಅಲ್ತ ಕಾರ್ಯದರ್ಶಿ ಅಂಚಿನ ಡಾಕ್ಟರ್ ಹರೀಶ್ ಪೂಜಾರಿ ಉಳ್ಳೇರು ಆರು ಭತ್ತದ ಗೌರವ ಗೆದ್ದು ಬಂದು ಕೇಳೋದಿಲ್ಲ. ಬಿಲ್ಲವೆರೆ ಪುಗಾರ್ತೆದ ಹರಿಶಣ್ಣನ ದುಕಾರ್ಮೆದ 22 ಪಂತದ ನಾಟಕೋತ್ಸವ ನವೀನ್ ಪಡು ಇನ್ನ ಜಿಕೆ ಕೆಂಚನಕೆರೆ ಬಾರಿ ಪೊರ್ಲುದ ಸಂಯೋಜನೆ ಗೊರೆಗಾಂವದ ಕಾರ್ಯದರ್ಶಿ ಬಲೆ ವೇದಿಕೆ ಮಿತ್ತು ಬರೋಡು ಕುಲ್ಲೋಡು ಬಂದು ಕೇಳೋದಿಲ್ಲ. ಕಾಂದಿವಲ್ಲಿ ಸ್ಥಳೀಯ ಕಚೇರಿದ ಡಾಕ್ಟರ್ ಹರೀಶಣ್ಣ ದುಂಬಲೆ ನಾಟಕೋತ್ಸವ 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 ಶ್ರೀ ಗುರು ನಾರಾಯಣ ನಾಟಕೋತ್ಸವ ಅಂದಿರ ಜತ್ತನ್ ಸರ್ ಬಲೆ ಗೌರವ ಶ್ರೀ ನಾರಾಯಣ ಗುರು ದೇವರಿಗುತ್ತರ ತಗ್ಗಾದು ಅಮರು ಬಳ್ಳಿ ಭವ್ಯಕ್ಕನ ಮರಣಿ ನವೀಂಬಾಯಿ ಸ್ಥಳೀಯ ಕಚೇರಿ ಬಾರಿ ಪೊರ್ಲುದ ಆಕ್ಟ್ ಆದ ಭವ್ಯಕ್ಕ ಹಿರೇಗಳ ಅಭಿನಂದನೆ. ಸರ್ವಧರ್ಮಲ ಕೂಡೊಂದು ಕಲಾ ಕಾಂದಿವಲ್ಲಿ ಸ್ಥಳೀಯ ಕಚೇರಿದ ಕಾರ್ಯಾಧ್ಯಕ್ಷರು ಕೃಷ್ಣ ಮಿಂಡ್ರುಲೇರು ಕಾರ್ಯಾಧ್ಯಕ್ಷರು ಕೃಷ್ಣ ಮಿಂಡ್ರುಲೇರು ಬಲೆ ಎದುರು ಬರ್ತದೆ ಗೌರವ ಗೆದ್ದು ಬಂದು ಕೇಳೋದಿಲ್ಲ. ನಾಟಕೋತ್ಸವ ಗೊರೆಗಾಂವ ಸ್ಥಳೀಯ ಕಚೇರಿಯ ಸೆಕ್ರೆಟರಿ ಆಗಿನ ಚೇತನ್ ಶನಿ ಉಳ್ಳೇರು ಬಲೆ ಎದುರು ಬಲೆ ಚೇತನ್ ಘಾಟ್ಕೊಪ್ಪರ ಸ್ಥಳೀಯ ಕಚೇರಿಯ ಅಕ್ಷಯ್ ಸುವರ್ಣ ಬರಡು ಬಂದು ಕೇಳೋದಿಲ್ಲ. ಘಾಟ್ಕೊಪ್ಪರ ಸ್ಥಳೀಯ ಕಚೇರಿಯ ಪರವಾದ ಪುಗಾರ್ತೆದ ಹರಿಶಣ್ಣನ ದುಕಾರ್ಮೆದ 22 ಪಂತದ ನಾಟಕೋತ್ಸವ ನವೀನ್ ಪಡು ಇನ್ನ ಜಿಕೆ ಕೆಂಚನಕೆರೆ ಬಾರಿ ಪೊರ್ಲುದ ಸಂಯೋಜನೆ ಸಾಂಸ್ಕೃತಿಕ ಉಪಸಮಿತಿದ ನಾಟಕೋತ್ಸವ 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 ಇಲ್ಲವೆರೆ ಭವನಡು ನಾಟಕೋತ್ಸವ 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 ಶ್ರೀ ಗುರು ನಾರಾಯಣ ನಾಟಕೋತ್ಸವ ಚೇತನನ್ನಿಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರು ದೇವರಿಗುತ್ತರ ತಗ್ಗಾದು ಅಮರು ಬಳ್ಳಿಲು ಕೋಟಿ ಚೆನ್ನ ಎರೆ ಪಾದಚರಣುಗೂ ಬಾಗೊಂದು ಸರ್ವಧರ್ಮಲ ಕೂಡೊಂದು ಕಲಾ ಶಾರದೆಗು ನಮಿಸೊಂದು ಅತ್ತಿ ಪಿತ್ತಿಡು ಒಂಜಾದು ರಂಗೋದ ಕಲಪು ಜತ್ತೊಂದು ನಾಟಕೋತ್ಸವ ನಾಟಕೋತ್ಸವ ಬೊಂಬೈದ ಬಿಲ್ಲವರೇ ನಾಟಕೋತ್ಸವ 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 ಶ್ರೀ ಗುರು ನಾರಾಯಣ ನಾಟಕೋತ್ಸವ ಈ ಪೊರ್ಲುದ ನಮ್ಮ ಕಾರ್ಯಕ್ರಮ ಆವಡಂಡ ನಂಗೆ ಪ್ರಾಯೋಜಕರನ್ನ ಮುಖ್ಯ ಎತ್ತುಂಡು ಈ ಪ್ರಾಯೋಜಕ ಕೊಡ್ತಿನಕ್ಕಲು ಮಸ್ತ್ ಜನ ನಮ್ಮ ಎದುರು ಬೈದೇರು ದಯಪಂಡ ಆಗಲಿನ ಮರಣ ಲೆಪ್ಪರ್ ಎತ್ತುಂಡು ಇನ್ನು ಎಂಕುಲು ಎತ್ತೊಂದಿಲ್ಲ ದಯಪಂಡ ಸದನ ನಮೀನ್ ಬಾಂಡುಪದ 6 ಬೈಜೇರು ರಂಜನ ಶೆಟ್ಟಿ ನಮ್ಮ ಎದುರು ನಾರಾಯಣ ರಾಮ ಪೂಜಾರಿ ಉಳ್ಳೇರು 6 ಸೆಂಟ್ರಲ್ ಆಫೀಸ್ದ ಒಂಜಿ ನಾಟಕೋತ್ಸವ ಒಂಜಿ ಸಹಕಾರ ಮಲ್ದೇರು ನಾರಾಯಣ ರಾಮ ಪೂಜಾರಿ ಬತ್ತದು ಗೌರವ ಗೆದ್ದು ಬಂದು ಕೇಳೋದಿಲ್ಲ. ಹರಿಶಣ್ಣನ ದುಕಾರ್ಮೆದ ಅಂಚನೆ ಚೊಂಬೂರು ಸ್ಥಳ ಕಚೇರಿದ
ನಿಖಿಲ್ ಹೈಡ್ರೋಲಿಕ್ ದ ಅಶೋಕ್ ಕೋಟೆ ಅಂಡ್ರಲ್ಲಿ 6 ಬರೋಡು 6 ಇಜ್ಜೇರಡ ಅರ್ನ ಪರವಾದ ಏರಾಂಡಲ ಚೆಂಬುರ್ದಾಗಲು ಬರ್ತೊಂದು ಗೆತ್ತೊಂದು ಆರೆಗೊಂಜಿ ಮುಟ್ಟೋಡು ಬಂದು ಚೆಂಬುರ್ದಾಗಲ ಸತೀಶ್ ಸಾಲೆಂಟಕ್ಕೆ ಏನುವುದಿಲ್ಲ ಸತೀಶನ ಬಲ್ಲೆ ಎನ್ ಟಿ ಪೂಜಾರಿ ಆರಿನ ಬೈಜೇರು ಕೇಶವಕೋಟೆಂಡ್ರ ಬಂದಿರಾರು ದಯಪಂಡ ಬಿಲ್ಲವರೇಶನ್ ಒವೇ ಕೆಲಸ ಕಾರ್ಯ ಅಂಡಲ ಎನ್ ಟಿ ಪೂಜಾರಿನ ಸಹಕಾರ ಬಾರಿ ಮಲ್ಲ ಮಟ್ಟು ಬಿಲ್ಲವ ಸಮಾಜಗೂ ಅವೆ ನಿಂಕು ಲೇಪಲ ಅರ್ನೊಂಜಿ ಸಹಕಾರ ಅರ್ನೊಂಜಿ ಆಶೀರ್ವಾದ ಏಪಲ ನಮ್ಮ ಮಿತ್ತು ಬೋಡು ಅಂಚನೆ ಒಂಜಿ ನಾಟಕದ ಸಹಕಾರ ಒಂಜಿ ನಾಟಕದ ಸಹಕಾರ ಫಸ್ಟ್ ಬಣ್ಣ ರವಿ ಸನಿಲ್ ಬಂಡೇರು ಇಂಚಿಂಚ ಆಯೋಜನೆ ಮಲ್ಪಡೊಂದು ಪಂದು ಒಂಜಿ ನಾಟಕದ ಸಹಕಾರ ರವಿ ಸನಿಲ್ರು ಮಲ್ಪಾದಿರು ಕುಶ ರವಿ ಸನಿಲ್ ಒಟ್ಟು ಬರ್ತದ ಒಂದು ಗೌರವ ದಯಮಾಡ ರವಿ ಸನಿಲ್ ಬಲ್ಲಿ ಐತ ಬಂದ ರವಿ ಸನಿಲ್ ಬರ್ತದ ಗೌರವ ಬಲ್ಲಿ ನಾಟಕದ ಸ್ಪಾನ್ಸರ್ ಇದು ಮಲ್ದಾರ ರವಿ ಬಲ್ಲಿ ರವಿ ಸನಿಲ್ ಒಟ್ಟಿಗೂ ಹರೀಶ್ ರವಿ ಸನಿಲ್ ಹರೀಶ್ ಡಿ ಸಾಲೇನ್ ಸೋಮನಾಥ್ ಆರ್ ಪೂಜಾರಿ 3 ಜನ ಒಂದು ನಾಟಕದ ಸ್ಪಾನ್ಸರ್ ಕೊಡ್ತಾರೆ ರವಣ್ಣ ಇರ್ನ ಮುಖಾಂತರ ಇಂಚನೆ ಸಾಂಸ್ಕೃತಿಕ ಉಪ ಸಮಿತಿ ಇರೋ ಸಹಕಾರ ಪಡೆ ಉನ್ನತ ಪರವಾದಿ ಇರೋದು ಗೌರವ ತಗೊಂಡು ಬಂದ ಕೇಳುದಿಲ್ಲ ಭಿವಂಡಿದ ರತ್ನಾಕರ ಪೂಜಾರ್ಲು ಬೈದ್ಯರು ಭಿವಂಡಿ ದೇರ್ಲ ತಂಡ ಅರ್ನೊಂಜಿ ಸ್ಪಾನ್ಸರ್ಶಿಪ್ ಬರ್ತದೆ ಏರ್ಲೊಂಜಿ ಗೆತ್ತೋಡು ಬಂದ ಕೇಳೋದಿಲ್ಲ ಭಿವಂಡಿ ರತ್ನಾಕರ ಪೂಜಾರ್ಲನ ಅಂಚನೆ ನಮ್ಮ ಈ ಕಾರ್ಯಕ್ರಮಗೂ ಯಾನೊಂಜಿ ಸಹಕಾರ ಬೋರ್ಡ್ ಬಣ್ಣ ನಮ್ಮ ಮಹೇಶ್ ಆರ್ ಕರ್ಕೇರ ಅನ್ನಡ ಅರ್ನ ಸಹಕಾರ ಹಿಂಗೆ ಏಪಲ್ ಉಂಡು ಒಂಜಿ ನಾಟಕೋತ್ಸವದ ಒಂಜಿ ಕಿಂಜ ಸ್ಪಾನ್ಸರ್ ಏನೊಂಜಿ ಅಮೌಂಟ್ ಬಣ್ಣ ಮಹೇಶನ್ನ ಮಲ್ಪೊಡು ಬಂದು ಆರು ಪಂಡೇರು ನವೀನ್ ಯಾನ್ ಉಲ್ಲ ಬಂದು ಅರ್ನ ಈ ಬಿಜಿ ಶೆಡ್ಯೂಲ್ಡ್ಲ ರಾಜಕೀಯ ಹಿಡಿತ ಬಾರಿ ಸಕ್ರಿಯವಾದ ಬೇಲೆ ಮಲ್ಪಡಂಚಿನ ಬಿಲ್ಲವ ಸಮಾಜ ಗೊಂಜಿ ಮಲ್ಲ ಪುದಾರ ಮಹೇಶಣ್ಣ ವೇದಿಕೆ ಮೆತ್ತು ಬರ್ತದೆ ಹರಿಜೇಮಿಂಡ ಒಂಜಿ ಗೌರವ ಗೆತ್ತೋಣ ಮಹೇಶಣ್ಣ ದಯಬಂಡ ಮಹೇಶಣ್ಣ ಬಲ್ಲೆ ಮಹೇಶನ್ನೇ ಎಂಕಲ್ ಓ ಪಂಡಲ ಇಜ್ಜುವನ್ ಪೂಜಾರಿ ದಯಬಂಡ ನಿಲೇಶ್ ಪೂಜಾರಿ ಪಲಿಮಾರನ ಒಂಜಿ ಅಂಡರ್ಡ್ ಕೋಟಿ ಜನ ಸ್ಪೋರ್ಟ್ಸ್ ಆಪುಂಡಲ ಐಕಲ ಮಹೇಶಣ್ಣ ಒಂಜಿ ಮಲ್ಲ ಮಟ್ಟದ ಸಹಕಾರ ಏಪಲ ಮಲ್ತೊಂದಿಲ್ಲ ಅರ್ನ ಸಹಕಾರ ನಮ್ಮ ಸಮಾಜಕ್ಕೆ ಇಂಚನೆ ಬೋರ್ಡು ಒಂಜಿ ನಾಟಕದ ಅರ್ಧ ಸ್ಪಾನ್ಸರ್ ಮಾಡಿದ್ದಾರೆ ಎಲ್ ವಿ ಮೀನ್ರು ದಯಪಂಡ ಅರೆಲ್ಲ ಈ ಮುಖಾಂತರ ಎಂಗಲ ಗೌರವ ಮಲ್ಪರ ಉಂಟು ಎಲ್ ವಿ ಮೀನ್ರನ ಸಹಕಾರ ಮಸ್ತ್ ಉಂಟು ಆರ್ಲ ಫೋನ್ ಮಲ್ತಿರಿ ಎಂಕ್ ಶಿಂದೆ ಗರುಡಪುರಂಚಿನ ಮಹೇಶ್ ಕರ್ಕೇರಣ್ಣ ಮುಂಬೈ ಮಹಾನಗರದ ಮಾಜಿ ಮುಖ್ಯಮಂತ್ರಿ ಇತ್ತದ ಡಿಸಿಎಂ ಆಯನಂಚಿನ ಏಕನಾಥ್ ಶಿಂದೆನ ಬಾರಿ ಮುಟ್ಟದ ಜನ ಮಹೇಶ್ ಕರ್ಕೇರ ಸಹಕಾರ ಏಪಲ ನಮ್ಮ ತುಪ್ಪಡು ನಾಟಕೋತ್ಸವತ್ತು ಬಿಲ್ಲವರೇಶನ್ ಒವೇ ಕೆಲಸ ಕಾರ್ಯಗಳ ಇರ್ನ ತನು ಮನ ಧನ ಸಹಕಾರ ಬೋರ್ಡ್ ಮಹೇಶಣ್ಣ ಅಂಚನೆ ಹುಗಿ ವಿಶ್ವನಾಥ್ ಪೂಜಾರಿ ಕರ್ತಲ್ಲ ಪೂನೆದಾಗಲು ಕೊಡ್ತೀರು ಅಂಚನೆ ಎಲ್ ವಿ ಮೀನ್ ಸರ್ ಕೊಂಚ ಗೌರವ ಪೋಡು ದಯಪಂಡ ಈ ನಾಟಕೋತ್ಸವ ಮಲ್ಲೆ ಜೊತೆ ಅಂಚನೆ ಒಂಜಿ ನಾಟಕೋತ್ಸವದ ನಂಗೆ ಸಹಕಾರನು ಜಯಂತಿ ಉಳ್ಳಲ್ ಮೇಡಮ್ ಅರ್ನ ಮುಖಾಂತರ ಮಲ್ತು ಕೊಡ್ತೀರು ಇರೋ ಗೌರವ ಅಂಡ್ ಇರೋ ಗೌರವ ಅಂಡ್ ಟೀಕ್ ಆವ್ ಮೇಡಮ್ ಥ್ಯಾಂಕ್ ಯು ಅಂಚನೆ ಬಿಯೋಂಡಿದ ರತ್ನಾಕರ್ ಪೂಜಾರಿ ಆರ್ಲ ಗೌರವ ಸಹಕಾರ ಮಲ್ದಿರು ಪ್ರಸಾದ್ ಪೂಜಾರಿ ಪುತ್ತೂರು ಅರ್ನಲ ಸಹಕಾರ ಉಂಡು ಒಂಜಿ ನಾಟಕೋತ್ಸವಗೂ ಯಾನು ಅಶೋಕ್ ಪುರೋಹಿತರು ಬಟ್ಟೆ ಬಂಡ ದಯಬಂಡ ಅವರ ಕೇಂದ್ರಜಿ ಪುದರ್ ಬಾರ್ದು ಬಿಂದಸ್ ದಯಬಂಡ ಆರು ಯಾನು ಯಾನು ಬಂಡ ಆರು ದಯಬಂಡ ಪ್ರೀತಿ ನಂಚಾದು ಸಹಕಾರ ಮಲ್ಪೋಡು ಬಂದ ಒಂದು ಮಲ್ದೆ ಬಟ್ರೆ ಈರೋಜು ಪೂತ ಗುಚ್ಚ ಗೊತ್ತೊಂದು ಒಂಜಿ ನಾಟಕ ದಯಬಂಡ ಗೆತ್ತ ನೋಡಿದೆ ಪಕ್ಕಂಗಲ್ಲಿ ಒಂಜಿ ಪೂತ ಗುಚ್ಚ ಬಟ್ರೆ ಒಂಜಿ ಪೂತ ಗುಚ್ಚ ಕೊರಡು ದಯಬಂಡ ಒಂಜಿ ನಾಟಕೋತ್ಸವದ ಸಹಕಾರ ಕನ್ನಡ ಸಹಕಾರ ನಂಬ್ಕೊಂಡು ಅಶೋಕ್ ಪುರೋಹಿತರನ್ನ ಎಪ್ಪಲ ಕೇಳಿದಾರ ಎಪ್ಪಲ ಪುರೋಹಿತರು ದಯಪಡ ಕೊರ್ಪೇರಿ ಎನ್ನ ಆತ್ಮೀಯರು ದಯಪಡ ಗುರು ಲೆಕ್ಕ ಎತ್ತಿನಾರು ಬಿಲ್ಲವರೇಶನ್ ಒವೇ ಕಾರ್ಯಕ್ರಮ ಇತ್ತಂಡಲ್ಲ ಕೋಣೆ ಇಲ್ಲೊಂಜಿ ಓಪನಿಂಗ್ ನೀನು ಬಿಸಿ ಇಲ್ಲ ಹುಡುಗರು ಬೈದಿರಿ ಆಂಡಲ ಈ ಒಂದು ಶೆಡ್ಯೂಲ್ ಗೊತ್ತಂದ ನಮ್ಮ ಇಟ್ಟು ಬೈದಿರಿ ಅಶೋಕ್ ಪುರೋಹಿತರಿಗೆ ಎಪ್ಪಲ ಎಂಕುಲು ಗೌರವ ಅಲ್ಪ ಕೋಟಿ ಚೆನ್ನ ಎರೆ ಪಾದ ಚರಣಗೂ ಬಾಗೊಂದು ಸರ್ವ ಧರ್ಮಲ ಕೂಡೊಂದು ಕಲಾ
ನಮ್ಮ ಈ ನಾಟಕೋತ್ಸವಕ್ಕೆ ಸುರುತ ದಿನ ಮಲ್ಲ ಮಟ್ಟದ ಸಹಕಾರ ಮಲ್ದಿನಾರು ಸುಭಾಷ್ ಚಂದ್ರ ಪಾಲನ್ ಸುಭಾಷ್ ಅಣ್ಣೆ ದಯಪಂಡ ನವಂಬೈ ಸ್ಥಳ ಕಚೇರಿಯಲ್ಲಿ ಅಲ್ಪ ಒಂಜಿ ಕೆಲಸ ಕಾರ್ಯ ಹರೀಶನ್ನುಂಟು ಹರಿಜಾಮೀನುಂಟು ಬೆರಿಗೆ ಬೆರಿ ಸಹಾಯಕ ಹೋದ್ರು ಸುಭಾಷ್ ಚಂದ್ರ ಪಾಲನ್ ಸರ್ನ ಮಸ್ತ್ ಸಹಕಾರ ಉಂಟು ಆರು ಬರಡು ಚಂದ್ರಾಸ್ ಪಾಲನ್ ಸರ್ ಚಂದ್ರಾಸ್ ಪಾಲನ್ ಸರ್ ಬಲ್ಲಿ ಮರಣಿದ ಸುರುತ ದಿನದ ಪೂರ ನಾಟದ ಪೂರ ಮಾತ್ರೆಗಳ ನಾಷ್ಟದ ವ್ಯವಸ್ಥೆ ತಿನ್ಪೆ ವ್ಯವಸ್ಥೆ ಮಲ್ದಿನಾರು ಆರ್ನ ಅಮ್ಮನ ಬುದಾಡ್ ಮಲ್ದಿನಾರು ಪಾಲನ್ ಸರ್ನ ಸಹಕಾರ ನಂಗೆ ಕೇಪಲ್ ಉಂಟು ಪಾಲನ್ ಸರ್ ಈಗ ಇಂಚೆ ನೇಪಾಳ ಸಾಂಸ್ಕೃತಿಕ ಉಪ ಸಮಿತಿಗೆ ಸಪೋರ್ಟ್ ಪಾಡು ಅರೆ ನಂಗೆ ಪೊರ್ಲುಡ ಗೌರವ ಮಾಡ್ಬೋದು ಬಂದು ಕೇಳೋದಿಲ್ಲ. ನಮ್ಮ ಈ ಕಾರ್ಯಕ್ರಮಗೂ ಎನ್ನ ಪ್ರತಿ ಕಾರ್ಯಕ್ರಮ ಒವೇ ಕಾರ್ಯಕ್ರಮ ಪಾಡು ಆ ಕಾರ್ಯಕ್ರಮ ಒಂಜಿ ರಣಮುಂಜಿ ಅಂತ ಪೋದವರುಂಡು ಒಂಜಿ ಅಶೋಕ್ ಪುರೋಹಿತರು ಒಂಜಿ ಶಿಬಿಡಿ ಭಾಸ್ಕರನ್ ಒಂಜಿ ಶಾಮಣ್ಣಗೆ ಅವ್ನು ಮರಣಿ ಫೋನ್ ಮಲ್ತು ಬಂಡೆ ಶಾಮಣ್ಣ ಇಂಚಿಂಚ ಬರೋಡು ಬಂದು ಆಗಾರು ಬಿಸಿ ಇದ್ದೀರು ನಿರುಳು ಶನಿ ಮಂದಿರ ಆಂಡಲ ಪ್ರೀತಿ ಇದ್ದಿದ್ದು ಬೈದಿರು ಶಾಮಣ್ಣಗೆ ಬಿಲವರಿಷೊಂದ ಸಾಂಸ್ಕೃತಿಕ ಉಪ ಸಮಿತಿ ನಡಪಣಿಂಚಿನ ನಾಟಕೋತ್ಸವ ಕಾರ್ಯಕ್ರಮಕ್ಕೂ ಅರ್ತಿ ಬಿರ್ತಿ ಸ್ವಾಗತ ಮಲ್ತಂದಿಲ್ಲ. ಶಾಮಣ್ಣನ ವಿಷಯ ಎರಡು ಪನ್ನೊಂಡ ಮುಂಬೈ ಮಹಾನಗರಡು ಯಾನ್ನಾರ್ಲ ಒಟ್ಟುಪುನಾರು ಕೆಲವಾರನ ಸ್ಟೋರಿ ಮನ್ಪೇರು ಮುಂಬೈ ಮಹಾನಗರಡು ಕ್ಯಾಟ್ರಿಂಗ್ ಶೆಟ್ಟಿ ಕ್ಯಾಟ್ರಿಂಗ್ ಮೂಲಕ ಕ್ಯಾಟ್ರಿಂಗ್ ಚಾಲು ಮಾಡಿದಿನಾರು ಶಾಮಿನ್ ಶೆಟ್ಟಿ ಬಾಂಬೆ ಬಣ್ಸದ ಮಾಜಿ ಅಧ್ಯಕ್ಷರಾದ ಪುಣಂಚಿನ ಶಾಮಿನ್ ಶೆಟ್ಟಿ ಭತ್ತದ ಒಂದು ಗೌರವ ತಗೊಂಡು ಬಂದ ನನಗೆ ಏನೋದಿಲ್ಲ. ಶಾಮಿನ್ ಶೆಟ್ಟಿ ಬತ್ತಿನ ಕಾರ್ಯಕ್ರಮಗೂ ಮಸ್ತ್ ಖುಷಿ ಆಂಡು ದಯಪಂಡ ಇರ್ನ ಸಲಹೆ ಸಹಕಾರ ಅವತ್ತಂದು ಇರ್ನ ಏಪಲ ಸಹಕಾರ ಬಿಲವ ಸಮಾಜ ಇಂಗಲಿ ಉಂಡು ಬಂದಾನೆ ಕೇನುವೆ ಅಂಚನೆ ನಮ್ಮ ಕಾರ್ಯಕ್ರಮಗೂ ಶಿಬಿಡಿ ಭಾಸ್ಕರ್ ಶೆಟ್ಟರ್ ಬತ್ತೀರು ಶಿಬಿಡಿ ಭಾಸ್ಕರ್ನಲ್ಲಿ ಏನೋ ಸಂಬಂಧ ಬಂಡ ಒಂಜಿ ಆರೆಂಗಲ ಗುರು ಆ ನವಂಬೈ ಪರಿಸರಡು ಅತ್ತನ ಮುಂಬೈ ಡ್ಯಾನ್ ಬುಳೆಡಂಡಲ ಎಂಗ ಮಲ್ಲ ಕಾರ್ಯಕ್ರಮ ಸಲಹೆ ಸಹಕಾರ ಶಿಬಿಡಿ ಭಾಸ್ಕರ್ ನೇಪಾಲ್ ಉಂಡು ಶಿಬಿಡಿ ಭಾಸ್ಕರ್ ಅಣ್ಣನ ಮಗಲ್ನ ಮದ್ಮೆ ಆರು ಫುಲ್ ಬಿಜಿ ಶೆಡ್ಯೂಲ್ ಉಳ್ಳರು ಆಂಡಲ ಆರು ನಮ್ಮ ಮಿತ್ತು ಪ್ರೀತಿದಿದ್ದು ಕೋಣ ಊರುಡ್ದು ಬತ್ತೀನಿ ಆಂಡಲ ಇಂಥ ಈ ಕಾರ್ಯಕ್ರಮಕ್ಕೆ ಬೈದಿರು ಶಿಬಿಡಿ ಭಾಸ್ಕರ್ ಅಣ್ಣೆ ಅರೆಗೆ ಇನ್ನು ಬಿಲವರ್ಷನ ಅಧ್ಯಕ್ಷ ರವಿಜಾಮೀನ್ರು ಎಲ್ವಿಯಮೀನ್ರು ರವಿ ಹೆಸ್ತನಿಲ್ ಗೌರವ ಮಲ್ಪಡು ಸದ್ಗುರು ನಿತ್ಯಾನಂದ ಸೇವಾ ಸಂಘ ಮಲ್ಪಿನಂಚಿನ ಸಂಸ್ಥೆಯನ್ನು ಕಟ್ಟೊಂದು ಅವೇತೋ ಮಲಮಲ್ಲ ಬೇಲೆ ಮಲ್ಪಡಿಂಚಿನ ಶಿಬಿಡಿ ಭಾಸ್ಕರನ್ನೇ ಬೈದೇರು ಈ ನಾಟಕೋತ್ಸವದ ಸಮಾರಂಭದ ಕಾರ್ಯಕ್ರಮವು ಈರ್ಬತ್ತಿನ ನನಾಥ ಪೊರ್ಲಾಂಡು ಇವ್ರನ್ನ ಆಶೀರ್ವಾದ ಸದಾ ನಮ್ಮ ಮಿಟ್ಟು ಇಂಚಿನ ಎಪ್ಪಡ ಬಂದು ಕೇಳೋದಿಲ್ಲ. ಸುಭಾಷ್ ಚಂದ್ರ ಕರ್ಕರ ಮಿರೋಡದ ಕಾರ್ಯಾಧ್ಯಕ್ಷರು ಬರೋಡು ವೇದಿಕೆ ಬಿಟ್ಟು ಸುಭಾಷ್ ಚಂದ್ರ ಕರ್ಕರ ಎರಡು ಮುಂಜಿ ಗೆಸ್ಟ್ ನಕಲು ಬರೋದಿಲ್ಲೇರು ಅಕಲು ಬತ್ತಿ ಬಕ್ಕ ಹಾಕಲ ದುಂಬುದ ಸುಭಾಷ್ ಚಂದ್ರ ಕರ್ಕರ ಬರೋಡು ಜಿಕೆರ್ ಪಂಡೇರು ಮಿರೋಡು ಸ್ಥಳೀಯದ ಕಾರ್ಯಾಧ್ಯಕ್ಷರ ಇಂಚಿನ ಬರೋದಿಲ್ಲೇರು ಇಂಥ ದಾದ ಬಂಡ ನಿಕಲು ಮಾತ ಗೆಸ್ಟ್ ನಕಲು ಗುಲ್ದಾರು 24, 25, 26 ಮೂಜಿ ದಿನ ಬಿಲವರಿಷೊಂಡು ಬಾರಿ ಪೊರ್ಲುದ 15 ನಾಟಕೋತ್ಸವ ಕಾರ್ಯಕ್ರಮ ನಡೆದುಂಡು 300 ಕಲಾವಿದರು 3 ನಾಟಕೋತ್ಸವ ಭಾಗವಹಿಸಿದರು ಪೂರ ಹೊಸ ಕಲಾವಿದರು ಬಾರಿ ಪೊರ್ಲುದ ಸಾಮಾಜಿಕ ಧಾರ್ಮಿಕ ಶೈಕ್ಷಣಿಕ ಎಡ್ಡೆ ನಾಟಕಗಳನ್ನು ತೊಜಿಬಾದು ಕೊರಿಯರು ಬಾರಿ ಗೌಜದ ಈ ಕಾರ್ಯಕ್ರಮ ನಡೆದು ಮರಂದಿಂಚಿ ಇನ್ನಿತ ಸಮಾರಂಭ ಕಾರ್ಯಕ್ರಮ ನಿಕಲು ಮಾತಾ ಬೈದಾರೆ ನಿಕಲು ಅರ್ಥ ಸ್ವಾಗತ ಮಲ್ತಲ್ಲ. ಸಚಿನ್ ಪೂಜಾರಿ ದುಂಬಲ್ದ ಸಚಿನ್ ಪೂಜಾರಿ ಬಲ್ಲಿ ಸುಭಾಷ್ ಮಲ್ಪ ರವೀಣ್ಯ ಪಂಡೇರು ಸಚಿನ್ ಅಣ್ಣ ಬರೋಡಿಗೆ ಡೊಂಬಲ್ ರಂಜನ್ ಉಪ್ಪನ್ ಸರ್ ಬಲ್ಲಿ ರಂಜನ್ ಉಪ್ಪನ್ ಸರ್ಲ ಬರೋಡಿಗೆ ಅರುಣ್ ಕೋಟೆಯನ್ನು ಮಾಲ್ಗುಡಿ ಬಲ್ಲಿ ಅರುಣ್ ಕೋಟೆಯನ್ನು ಮರಣಿಗಳು ಸನ್ಮಾನ ಮಲ್ದ ದಯಪಂಡಾರು ನಮ್ಮ ಒಂದೊಂಜಿ ಸಹಕಾರ ತುಲ್ಲಿರು ಅಂಗಡಿದ ಸ್ಥಳೀಯ ಕಚೇರಿದ ಸೆಂಟ್ರಲ್ ಆಫೀಸ್ ಪರವಾದ ಗಂಗಾಧರ ಅಮೀನ್ ಕರ್ನೀರು ಒಂಜಿ ಸ್ಪಾನ್ಸರ್ ಮಲ್ದಿರು ಆರಿನಿ ಅನುಪಸ್ಥಿತಿ ಉಂಟು ದಯಪಂಡಾರು ಪಿದಾಯ ಹೋತೀರು ಫೋನ್ ಮಲ್ತದ ಪಂಡೇರು ಎಂಕಿಂಚಿಂಜ ಬರ್ರ ಆಪುಜಿ ಬಂದು ನಾಟಕೋತ್ಸವ ನವೀನ್
ಪಡು ಇನ್ನ ಜಿಕೆ ಕೆಂಚನಕೆರೆ ಬಾರಿ ಪೊರ್ಲುದ ಸಂಯೋಜನೆ ಸಾಂಸ್ಕೃತಿಕ ಉಪಸಮಿತಿದ ನಾಟಕೋತ್ಸವ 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 ಇಲ್ಲವರೇ ಭವನಡು ನಾಟಕೋತ್ಸವ ನಾಟಕೋತ್ಸವ ಈ ಮೂಜಿಂತ ನಾಟಕ ಆವಡಂಡ ದೇವೇಂದ್ರ ಬಂಗೇರ್ ಸರ್ ಬಲೆ ದಯಪಂಡ ಮರಣ್ಲ ಇರೆ ಮಲ್ತುಂಡು ಇರೆ ಮಲ್ತಿನಾಥ ಕಮ್ಮಿ ದಯಪಂಡ ಈ ರಾತ್ ಬಿಲ್ಲವ ಸಮಾಜೋಡು ಬೇಲೆ ಮಲ್ದಾರು ಪ್ರತಿ ದಿನಲ ಇರೇ ಗೌರವ ಮಲ್ಪಡ ದಯಪಂಡ ಸಾಂಸ್ಕೃತಿಕ ಉಪಸಮಿತಿ ಧಾರ್ಮಿಕ ಉಪಸಮಿತಿ ಅವತ್ತಂದ ಪ್ರತಿ ಕೆಲಸಗಾರರಿಗಿನ ಕೊಡುಗೆ ಮಲ್ಲುಂಡು ಈ ಪದ್ಯ ನಾಟಕ ಆವಡಂಡ ಅಮರು ಬೊಳ್ಳಿಲು ಕೋಟಿ ಚೆನ್ನ ಎರೆ ಪಾದ ಚರಣಗೂ ಬಾಗುಂದು ನಮ್ಮೊಟ್ಟಿಗೂ ಶ್ರೀ ದುರ್ಗಾ ಪರಮೇಶ್ವರ ಮಂದಿರ ಧರ್ಮದರ್ಶಿ ಅವತ್ತನ್ನ ತುಳು ಕನ್ನಡಿಗ ಸಂಸ್ಥೆ ಕಮೋಟದ ಅಧ್ಯಕ್ಷರು ಸುಜಿತ್ ಪೂಜಾರಿ ದಂಪತಿಲೇರು ಅವರ ಬಡಗಲೆ ಬೈದೇರು ಕೋಡಲ್ಲ ಬಲೆ ಒಟ್ಟು ಬಲೆ ಅಕ್ಕ ಸುಜಿತ ಒಟ್ಟು ತಮ್ಮಲ್ಲಿ ದೇವಬಂಡ ಕಮೋಟೆಡು ಪರಿಸರಡು ನಮ್ಮ ಹಿಂದುತ್ವಗೂ ಭಾರಿ ಹಿಂದುತ್ವದ ಪರವಾದ ಬಿಜೆಪಿದ ಒಂದಲಲ್ಲಿ ನಾವು ಬಿಜೆಪಿದ ಒಂಜಿ ಕಮೋಟ ಪರಿಸರದ ಕಾರ್ಯಾಧ್ಯಕ್ಷರಲಾದ ತುಳು ಕನ್ನಡಿಗರ ಸುಜಿತ್ ಪೂಜಾರಿ ಕಮೋಟಲ್ಲಿರು ಆರು ಭತ್ತದ ಅಧ್ಯಕ್ಷರ ಗೌರವಕ್ಕೆ ನೋಡಿ ಬಂದ ಕೇರೋದಿಲ್ಲ ರಜಿತಾನೆ ಬಲ್ಲಿ ಇಲ್ಲಿ ಗೌರವ ಪುಗಾರ್ತೆದ ಹರಿಶಣ್ಣನ ದುಕಾರ್ಮೆದ ಇರುವತ್ತರಡ್ ಪಂತದ ನಾಟಕೋತ್ಸವ ನವೀನ್ ಪಡು ಇನ್ನ ಜಿಕೆ ಕೆಂಚನಕೆರೆ ಬಾರಿ ಪೊರ್ಲುದ ಸಂಯೋಜನೆ ಸಾಂಸ್ಕೃತಿಕ ಉಪಸಮಿತಿದ ನಾಟಕೋತ್ಸವ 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 ಇಲ್ಲವರೇ ಭವನಡು ನಾಟಕೋತ್ಸವ ಕುಂದಾಪುರ ಬಿಲ್ಲವ ಸಂಘದ ಪ್ರೆಸಿಡೆಂಟ್ ಆಗಿನ CA ಪೂಜಾರಿ ಬೈದೇರು ಉಪಾಧ್ಯಕ್ಷರಾಯನಿಚ್ಚಿನ SK ಪೂಜಾರಿ ಬೈದೇರು ಅಂಚನೆ ಸದಸ್ಯರಾಯನಿಚ್ಚಿನ ಶಂಕರ್ ಪೂಜಾರಿ ಬೈದೇರು ನೀವು ಮೂಜೆಲ್ಲ ಬತ್ತದ ಗೌರವಕ್ಕೆ ತಗೊಂಡು ಬಂದು ಕೇಳೋದಿಲ್ಲ CA ಪೂಜಾರಿ ಬಿಲ್ಲವ ಸೇವಾ ಸಂಘ ಕುಂದಾಪುರದ ಬಲೆ ಮೂಜನ ನೀವು ಕುಂದಾಪುರ ಬಿಲ್ಲವ ಸಂಘದ ಏತು ಜನರ ಮಾತೆಲ್ಲ ಮತ್ತು ಗೌರವಕ್ಕೆ ತಗೊಂಡು ಬಂದು ಕೇಳೋದಿಲ್ಲ ಬ್ರಹ್ಮಶ್ರೀ ನಾರಾಯಣ ಗುರು ದೇವರಿಗೂ ತರ ತಗ್ಗಾದು ದೇವರಿಗೂ ತರ ತಗ್ಗಾದು ಅಮರು ಬೊಳ್ಳಿಲು ಚೆನ್ನ ಎರೆ ಪಾದ ಚರಣಗೂ ಬಾಗುಂದು ಪಾದ ಚರಣಗೂ ಬಾಗುಂದು ವಿಶೇಷವಾದ ಶಿವಪ್ರಸಾದ್ ನಾರಾಯಣ ನಂದಳಿಕೆ ಸಾಹಿತಿ ಮುಂಬೈದ ದಯಪಂಡ ಸಾಹಿತ್ಯದ ಮಾತಿನ ಲೆಪ್ಪುಜಿ ದಯಪಂಡ ನಾರಾಯಣ ನಂದಳಿಕೆ ಮುಂಬೈ ಮಹಾನಗರ ತುವಿನಂಚಿನ ಮಲ್ಲ ಸಾಹಿತಿ ಅಂಚದ ಮಾತೇರ ಪರವಾದ ನಾಟಕೋತ್ಸವ ಮೂಜಿ ನಾಟಕ ಅರ್ಣ ಎತ್ತುಂಡು ಮಾತೇರ ಪರವಾದ ಅರಣ್ಯ ಲೆಪ್ಪು ನಾರಾಯಣ ನಂದಳಿಕೆ ಬರಲು ಐತೊಟ್ಟಿಗೆ ನಮ್ಮ ಊರುಡು ಬೈದಿನಾರು ಬಿಲವ ಸಮಾಜದ ನಾಗರಾಜ್ ಗುರುಪುರಲ್ಲಿರು ನಮ್ಮ ಪರವಾದ ನಾಗರಾಜ್ ಗುರುಪುರ ಎತ್ತೊಂದಿಲ್ಲ ಬಲೆ ನೀವು ರಡಿ ಜನ ಬರ್ತದೆ ಅರ್ನ ನಾಗರಾಜ್ ಗುರುಪುರಲ್ಲ ಮೂಜಿ ನಾಟಕ ಉಂಡು ನಾರಾಯಣ ಶೆಟ್ಟರನ ಮೂಜಿ ಸಾಹಿತ್ಯದ ನಾಟಕ ಉಂಡು ನಾಗರಾಜ್ ಗುರುಪುರನ ಮೂಜಿ ನಾಟಕ ಉಂಡು ಪುಗಾರ್ತೆದ ಹರಿಶಣ್ಣನ ದುಕಾರ್ಮೆದ ಇರುವತ್ತರಡ್ ಪಂತದ ನಾಟಕೋತ್ಸವ ನವೀನ್ ಪಡು ಇನ್ನ ಜಿಕೆ ಕೆಂಚನಕೆರೆ ಬಾರಿ ಪೊರ್ಲುದ ಸಂಯೋಜನೆ ಸಾಂಸ್ಕೃತಿಕ ಉಪಸಮಿತಿದ ನಾಟಕೋತ್ಸವ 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 ಇಲ್ಲವರೇ ಭವನಡು ನಾಗರಾಜ್ ಗುರುಪುರ ಸರ್ ಬಲೆ ಬೋರಿವಲಿ ಸ್ಥಳೀಯ ಕಚೇರಿದ ಮೋಹನ್ ಅಮೀನ್ರು ವೇದಿಕೆ ಮಿತ್ರ ಡೈರೆಕ್ಟ್ ಶಾಲೆ ಕಡೆ ಪಾರ್ದು ಜಪಲಿ ಶಾಲೆ ಪಾಠ ಇಜ್ಜತ್ತು ಬಲೆ ಅರೆಗಲ ಶಾಲೆ ಪಾರ್ದು ಗೌರವ ಮಲ್ಪಡು ಮೋಹನ್ ಅಮೀನ್ ಸರ್ ದಯಪಂಡ ಎಕಡೆ GK ಪಂಡೇರು ಅರ್ನ ತೆಲ್ಕೆ ಮೋಹನ ದಯಪಂಡ ಈ ಪ್ರೈವೇಟ್ ಆರಂಜಿ ಬೋರಿವಲಿ ಸ್ಥಳೀಯ ಕಚೇರಿಗೋಸ್ಕರ ಆರು ಬೇಲ ತುಲಿ ತಾಟಿಡು ಗೊತ್ತಾಪಡು ಮೋಹನ್ ಅಮೀನ್ರೇ ಬೇಲ
ಗುರುಪುರ ಎರೆ ಪಾದ ಚರಣಗೂ ಬಾಗೊಂದು ಸರ್ವಧರ್ಮಲ ಕೂಡೊಂದು ಕಲಾ ಶಾರದೆಗ್ ನಮಿಸೊಂದು ರಮೇಶ್ ಶಿವಪುರ ಬಲೆ ವೇದಿಕೆ ಬರಡು ಬಂದು ಕೇಳೋದಿಲ್ಲ ರಮೇಶ್ ಶಿವಪುರ ನಾಟಕೋತ್ಸವ ಮುಂಬೈದ ಬಿಲ್ಲವರೇ ನಾಟಕೋತ್ಸವ ಶ್ರೀ ಗುರುನಾರಾಯಣ ನಾಟಕೋತ್ಸವ ರಮೇಶ್ ಶಿವಪುರ ಬಲೆ ಹರಿಶಾಂತಿ ಅಂದೇರಿ ಸ್ಥಳ ಕಚೇರಿ ಕಾರ್ಯಾಧ್ಯಕ್ಷ ನೆಂಚಿನ ಇನಿ ಕೃಷ್ಣನಾಯನ ಭಾರಿ ಆಕ್ಟ್ ಮಲ್ದಿರಿ ಹರಿಶಾಂತಿ ಗೌರವ ಪಡೆದು ಬಿಲ್ಲವೆರೆ ಪುಗಾರ್ತೆದ ಹರಿಶಣ್ಣನ ದುಕಾರ್ಮೆದ 22 ಪಂತದ ನಾಟಕೋತ್ಸವ ನವೀನ್ ಪಡು ಇನ್ನ ಭಾರಿ ಪೊರ್ಲುದ ಕೃಷ್ಣನಾಯನ ಆಕ್ಟ್ ಮಲ್ದಿರಿ ಕಡೆ ಐಕಾಸ್ಕರನೆ ಗಡ್ಡಪುರ ಭಾರಿ ಪೊರ್ಲುಡು ಗೇದು ಹರಿಶಾಂತಿ ನಾಟಕೋತ್ಸವ ಫ್ರೆಂಚ್ ಕಡೆ ಹರಿಶಾಂತಿಗಳ ಗೌರವ ಪಡೆದು ನಾಟಕೋತ್ಸವ ಇಲ್ಲವರೇ ಭವನಡು ನಾಟಕೋತ್ಸವ ಶ್ರೀ ಗುರುನಾರಾಯಣ ನಾಟಕೋತ್ಸವ ವೇದಿಕೆ ನಿಂತು ಅಧ್ಯಕ್ಷರು ಗೌರವಾಧ್ಯಕ್ಷರ ಕುಲೋಡ ದುಂಬದ ಕಾರ್ಯಕ್ರಮ ನಡಪುಂಡು ಈ ನಾಟಕೋತ್ಸವ ಕಾರ್ಯಕ್ರಮ ಆವಡಂದ ಉನ್ನತ ಪಿರವಡು 15 ಡೈರೆಕ್ಟರ್ನಗಳು ಬೆಂತೀರು 15 ಸಾಹಿತ್ಯ ಎತ್ತುಂಡು ಅಂಚೆನೆ 15 ಜನ ರಂಗಸ್ಥಳ ಉನ್ನತಪುರ ಪೊರ್ಲುದ ವ್ಯವಸ್ಥೆ ಮಲ್ದಿರು ನಾಟಕೋತ್ಸವ ಸಾಂಸ್ಕೃತಿಕ ಉಪಸಮಿತಿದ ಎಂಕಲ ಅಂಡಾಟ ಮಲ್ತುಂಡಲ ಎಂಕಲೆ ದಾಲ ಬಂಗಾತ್ ದಯಪಂಡ ಉನ್ನತ ಪೂರ ಜಿಮ್ಮೆದಾರಿನಿ ಮನೋರಂಜನೆ ಸಾಧೆಯರು ಜಗದೀಶ್ ರೈ ಗೆತ್ತೊಂದು ಪೊರ್ಲುಡು ಮಲ್ತು ಕೊಡ್ತೀರು ಅಂಚೆನೆ ಈ ನಾಟಕಗಳು 24, 25, 26 ಮೂಜಾರೆ ಹಿಡಿದು 4,000 ಮಟ್ಟ ಜನಗಳು ಬರ್ತದೆ ಈ ನಾಟಕ ತೂದು ಬತ್ತು ಪೋಯರು ನಿಕ್ಕೆ ನಂಗೆ ಭಾರಿ ಖುಷಿದ ವಿಚಾರ ಅವು ಒತ್ತಂದ 300 ಕಲಾವಿದರು ಈ ಗುರುನಾರಾಯಣ ಆಡಿಟೋರಿಯಮ್ಡು ಆ್ಯಕ್ಟ್ ಮಲ್ತಾರೆ ದೇವಣ್ಣೊಂಜಿ ಪುಣ್ಯ ಆಡಿಟೋರಿಯಂ ಒಂದು ಆ್ಯಕ್ಟ್ ಮಲ್ತದೆ ಐಟೊಂಜಿ 250 ಜನ ಹೊಸ ಜೋಕುಲು ಆಕಲೆ ಮಾತ ಬಿಲ್ಲ ವರೇಶನೊಂಜಿ ಅವಕಾಶ ಅಧ್ಯಕ್ಷರನ್ನ ಹರಿಜಾಮೀನ್ರನ್ನ ಒಂಜಿ ತುರುಟೊಂಜಿ ಅವಕಾಶ ಅಂಡ ದಯಪಂಡ ಮರ ನೀ ಕೋಟಿ ಚೆನ್ನೋಡು ಈತ ಮಲ್ಲ ಅವಕಾಶ ಅಂಡ ಇನಿ ರಂಗಕಲೆಗೆ ಮಲ್ಲ ಅವಕಾಶ ಮಲ್ತು ಕೊಡ್ತೀರಿ ಎಂಕಲ ನನ್ನ ದುಮ್ಮುಗಳ ಸಾಂಸ್ಕೃತಿಕ ಸಮಿತಿಡು ನಿಕಲ ಇಂಚನೆ ಎಂಕಲ ಸಹಕಾರ ಒಪ್ಪಡ ಬಂದು ಎನ್ನೊಂಜಿ ಪಾತಿರೋ ನೀಡಿ ಗುಂತ ಒಂದಿಲ್ಲ ಧನ್ಯವಾದ ಹಲೋ ಬಂದುಲೆ ಆಯ್ನಾತ್ ಬೇಗ ಹೆಚ್ಚಿಗೆ ಜನಕ್ಲೇನು ಸನ್ಮಾನ ಮಲ್ತದ ಈ ವೇದಿಕೆಡು ಗೌರವ ಕಾರ್ಯಕ್ರಮವನ್ನು ಬಾರಿ ಪೊರ್ಲು ನೆರವೇರಿಸಾನ ನವೀನ್ ಪಡುವಿನ ಒಂದು ಜೋರೈನ ಕಾಯ್ದಾಟಿ ಗೊರ್ಕ 10 ನಿಮಿಷ ಒಂಜಿ ಶ್ವಾಸದ ತೊಂದಿತ್ತೀರಾರ ಐಕಾದೊಂದಿನ ಗುಲ್ಬಟ್ಟೋಡು ಕೈತಾಟಿ ಅಂಚನೆ ವಿಶೇಷವಾದ ಈ ಗೌರವ ಕಾರ್ಯಕ್ರಮ ಆನಗ ನಮ್ಮ ಮಾತೆರ್ಲ ಒಂಜಿ ಪದ್ಯ ಕೇಂಡ ನಾಟಕೋತ್ಸವದ ಖುಷಿ ಅಣ್ಣ ಮಾತೆರ್ಗ್ಲ ಲಾಯ್ಕಿತ್ತನದೆ ಅವು ಬರ್ಪುಜಿ ಕೈತಾಟಿ ಯಾವ ಜಯಗ ಲಾಯ್ಕಿತ್ತನಂದ ಅಣ್ಣ ಬಂದುಲೆ ಒಂಜಿ ಪದ್ಯ ರಚನೆ ಮಲ್ದಿನ ವ್ಯಕ್ತಿಲ ನವೀನ್ ಪಡುವಿನ ಪಂಡ್ರೆ ಒಂಜಿ ಬಾರಿ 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 ಖುಷಿ ಆಯ್ತಾ ಸಂಯೋಜನೆ ಮಲ್ದಿನ ಸುದೇಶ್ ಪೂಜಾರಿ ಸಂಗೀತ ಕೊಡ್ತೀನಿ ಶರತ್ ಉಚ್ಚಿಲಂಚನೆ ಐಕೆ ಸ್ವರ ಕೊಡ್ತಿನ ಸಚಿತ್ ಪೂಜಾರಿ ನಂದಲಿಕೆ ಬಂದುಲೆ ಯಾನ್ ವಿನಂತಿ ಮಲ್ಪ ನವೀನ್ ಪಡುವಿನ ದಯ ಮಲ್ತದಾರ ಕಾರ್ಯಾಧ್ಯಕ್ಷರ ಆನಂದ ಅಂಡಲ ಒಂಜಿ ಸಾಹಿತ್ಯದ ಲೆಕ್ಕೊಂಜಿ ಪದ್ಯ ಬರಿತಿ ನೆಕ್ಕೊಂಜಾರಿಗ ನಮ್ಮ ಗೌರವ ಮಲ್ಪುಗ ನವೀನಣ್ಣ ಬಲೆ ನವೀನಣ್ಣ ನಟ ಭಾಷಣ ಮಲ್ತೊಂದಿತ್ತೇರು ನಾಟಕ ಆಯೋಜನೆ ಮಲ್ತೊಂದಿತ್ತೇರು ಕಲಾವಿದರನ್ನು ಬೊಂಬೈಲಿ ಎತ್ತೊಂದಿತ್ತೇರು ಮಾತ್ರ ಪದ್ಯ ಬರೆಪಿನಗುಲೊಂಜಿ ಸುರುತೂಯ ಅವಲ ಸಾಮಾನ್ಯವಾದತ್ತು ಎನ್ನ ಲೆಕ್ಕೊಡು ಪ್ರಾಯಶಃ ಮಾತರ್ನಲ್ಲ ಮನಸ್ಸು ಗೆಂದ ನಾವು ಪದ್ಯ ಬಾರಿ ಪಾಡ್ಲಿ ಪದ್ಯ ಪಾಡ್ದೊಂದು ಜೋರಾಗಿ ಕೈತಾಟಿಗೋರ್ಗ ನವೀನ್ ಪಡುವಿನ ಸಾರಥ್ಯದ ನಾರಾಯಣ್ ಗುರು ನಾಟಕೋತ್ಸವ ರಚಿಸುತ್ತಿರುವ ತಾಜಿ ಜೋರಾಗಿ ಕೈತಾಟಿ ನವೀನ್ ಪಡುವಿನ ಮೇರೆಗೆ ಶ್ರೀ ನಾರಾಯಣ ಗುರು ದೇವರಿಗೆ ತರ ತಗ್ಗಾದು ಅಮರು
ನಿನ್ನ ಎರೆ ಪಾದಚರಣಗೂ ಬಾಗೊಂದು ಪಾದಚರಣಗೂ ಬಾಗೊಂದು ಸರ್ವಧರ್ಮಲ ಕೂಡೊಂದು ಕಲಾ ಶಾರದೆಗ್ ನಮಿಸೊಂದು ಅತ್ತಿ ಪಿತ್ತಿಡು ಮುಂಜಾದು ರಂಗೋದ ಕಲಪು ಜತ್ತೊಂದು ನಾಟಕೋತ್ಸವ ನಾಟಕೋತ್ಸವ ಮುಂಬೈದ ಬಿಲ್ಲವರೇ ನಾಟಕೋತ್ಸವ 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 ಶ್ರೀ ಗುರು ನಾರಾಯಣ ನಾಟಕೋತ್ಸವ ಇದಾಗಲ್ಲ ನಮ್ಮ ಸಾಧಕರನ್ನು ಗುರುತು ಮಲ್ತದ ಇಡೆ ಲೆಪ್ತ ದಾಖಲೆ ಒಂದು ಗೌರವ ಮಲ್ಪನ ಒಂದು ಪ್ರಕ್ರಿಯೆ ಉಂಡು ಇನಿ ಗೋರೆಗಾಂವ್ ಪರಿಸರಡು ಮೊರನೆ ನಮ್ಮ ಕೋಟಿ ಚೆನ್ನಯ ಕ್ರೀಡೋತ್ಸವಡು ಚಾಂಪಿಯನ್ ಆದ ಮಹಾರಾಷ್ಟ್ರಕ್ಕೆ ಸಿಲೆಕ್ಷನ್ ಆಯ್ನ ಗಗನ್ ಕುಶಾ ಅಮೀನ್ ದಯಮಲ್ತದ ವೇದಿಕೆ ಬರಡುಂದು ಅನ್ಕೇನೊಂದಿಲ್ಲ ನಮ್ಮನೆ ಜವಣೆ ಮೊರಣಿ ಕೋಟಿ ಚೆನ್ನೈಡು ಚಾಂಪಿಯನ್ ಆತೇರು ಆಯ್ತು ಬೊಕ್ಕ ಮಹಾರಾಷ್ಟ್ರದ ರೆಪ್ರೆಸೆಂಟ್ ಮಲ್ಪರುಲ್ಲೇರು ದಯಮಲ್ತದ ವೇದಿಕೆ ಬರೋಡು ಅದು ಐನಾತ್ ಬೇಗ ಅರ್ನ ಬಗ್ಗೆ ರಡ್ಡು ಪಾತೆರ ಸುರೇಶ್ ಅಂಚನ್ ಬಂದಿರ್ಲೇರು ಸುರೇಶ್ ಅಂಚನ್ ಇನ್ನಿತ ಒಂಜಿ ಫೆಲಿಸಿಟೇಷನ್ ಯಂಗ್ ಅಚೀವರ್ ಫ್ರಾಮ್ ಗೋರೆಗಾಂವ್ ಲೋಕಲ್ ಆಫೀಸ್ ಗಗನ್ ಅಮೀನ್. I request Chetan Sanil, Secretary from Goregaon Local Office, along with our representative Mr. Vishwanath Tonse, as well as Shankar Pujari, our in charge. Please. Today it gives us immense pride to felicitate a young achiever, Gagan Amin, who has brought outstanding performance in athletics at state and national level. Through discipline, perseverance, and relentless hard work, he has proven that dedication truly leads to success. His journey is an inspiration to our youth, reminding us that with focus and commitment, dreams do turn into achievements. We are proud to honor him today and celebrate his contribution to sports and society. He has won Mumbai Suburban District Association 800 gold, 400 silver. District Sports Organization 800 meters gold, 1500 meters gold, 3000 meters gold, 600 meters gold, relay gold. Going ahead, YMCA state meet 800 meters gold with new meet record. 400 meters silver. In the inter-university athletic meters meet 800 meters silver. In the university athletic meet 800 meters gold, 400 meters silver. He has now qualified for junior nationals for 1 kilometer and also as a finalist. Qualified for All India University athletic meet for 800 meters and positioned was under top 30 athletics and was selected in nearly relay for 400 and 4x400 meters representing Maharashtra state government. Maharashtra state, he is 400 meters silver medalist. Going ahead, Indian Open Nations Group B, he is in the second place now. He is now been listed on World Athletics official site. Recent achievement is in the recent Halo India University Games 4x400 meters, he won silver medal. Once again, he won in Halo India 4x400 meters relay. He won a bronze medal. A great achievement. We are proud of him. On behalf of Goregaon Local Office and our central office, we are going to give him a small contribution, and we wish him that very soon he will win a big award for Maharashtra state and as well as represent India in the international level athletic meet.
ಭಾರಿ ಸಂತೋಷದ ವಿಚಾರ. ಮುಂಬೈ ಮಹಾನಗರದ BMC ಚುನಾವಣೆ ಮರಣ ಆತುಂಡು. ಆ ಚುನಾವಣೆಡು ಎಂಕಲ ಇನ್ನದ ಊರ್ದ ಭಾಸ್ಕರ್ ಶೆಟ್ಟಿ ಧಾರಾವಿ ಪರಿಸರ ಉಂತುದು ವಿನ್ ಆತಿರು. ಅವತ್ತಂದ ಸಿದ್ಧಿವಿನಾಯಕದ ಟ್ರಸ್ಟ್ ಆದುಪುನ ಭಾಸ್ಕರನ ಪಲಯ ಬಾರಿ ಎಂಕಲ ಆತ್ಮೀಯರು ಪ್ರೀತಿದ ಪ್ರಭಾಕರ್ ಶೆಟ್ಟಿ ಬೈದಿರು. ಅರೆ ನಾನು ಇಂಥ ಕಾರ್ಯಕ್ರಮದ ಗೆಸ್ಟ್ ಔಟ್ ಬರೋಡು ಬಂದಾಗ ಆರು ಪ್ರೀತಿಡು ಆ ಬಂದು ಡೊಂಬೋಲಿ ಹಿಡಿದಿಡ ಮುಟ್ಟ ಬಾರಿ ಪ್ರೀತಿ ನಂಗೆ ಬೈದಿರು. ಅರೆ ನಂಗಳು ಬಿಲ್ಲವರೇಶಿಂದ ಸಾಂಸ್ಕೃತಿಕ ಉಪ ಸಮಿತಿ ಆರ್ತಿ ಪ್ರೀತಿ ಸ್ವಾಗತ ಮಲ್ತೊಂದಿಲ್ಲ. ಅರೆನ ಗೌರವ ಮಲ್ಪರೆ ಬಿಲ್ಲವರೇಶನ್ ಅಧ್ಯಕ್ಷರ ಹರೀಶ್ ಜಮೀನ್ರು LUM ಗೌರವ ಮಲ್ತಿದ್ದಾರೆ. ವೇದಿಕೆ ಕುಲ್ಲವಾಡು ಬಂಡೆ ಕೇರಳ ಪ್ರಭಾಕರ್ ಶೆಟ್ರು ಉದ್ಯಮಿ ಆದುಲ್ಲೇರು. ಅವತ್ತಂದೆ ಸಮಾಜ ಸೇವಕರು, ಕಲಾ ಪೋಷಕರು, ಉಪಾಧ್ಯಕ್ಷರು, ದೊಂಬೋಲಿ ಫ್ರೆಂಡ್ ಸಂಘ ಪ್ರಾದೇಶಿಕ ಸಮಿತಿದ ಉಪಾಧ್ಯಕ್ಷರ ಜನ ಅಲ್ತ ಉಪಾಧ್ಯಕ್ಷರು ಚಂದ್ರಸ್ಪಾಲನ್ ಸರ್ ಬರೋಡು ಗೌರವ ಗೊತ್ತವ್ರು. ಚಂದ್ರಸ್ಪಾಲನ್ ಸರ್ ಬಲ್ಲಿ ಅಜ್ಜೆಪಾಡಿದ ಅಯ್ಯಪ್ಪ ದೇವಸ್ಥಾನದ ಉಪಾಧ್ಯಕ್ಷರಾದುಲ್ಲೇರು. ಹೋಟೆಲ್ ಅಸೋಸಿಯೇಷನ್ ಅಲ್ತಲ ಉಪಾಧ್ಯಕ್ಷರಲ್ಲಿ ಅವತ್ತನ್ನ ಬಿಲ್ಲವರೇಶನ್ ನಮ್ಮ ಚಂದ್ರಸ್ಪಾಲನ್ರನ ಆತ್ಮೀಯರಾದ ಪುನಃ ಪ್ರಭಾಕರನ್ನೇ ಬೈದಿರು. ನಂಗೆ ಮಾತಿರುವ ಸಂತೋಷ ವಿಚಾರ. ಪ್ರಭಾಕರನ್ನೇ ಎಂಗಲ ಇನ್ನದ ಊರ್ದಾರು ಎಂಗಲ ಇನ್ನದ ಊರುಡು ಪ್ರಭಾಕರನ ಕಲ ಸೇವೆ ಭಾರಿ ಮಲ್ಲುಂಡು. ದಯಮಾಡಿ ನವೀನ ಗೊತ್ತುಂಡು. ಇನ್ನ ಮಹಲಿಂಗೇಶ್ವರ ದೇವಸ್ಥಾನದ ದ್ವಾರಪತಿ ನಡೆದು ಇನ್ನ ಮಹಲಿಂಗೇಶ್ವರ ದೇವಸ್ಥಾನದ ಅಧ್ಯಕ್ಷರನ್ನ ಕಿಂಜಮೆಗ್ಗಿ ಅಕಲ ಮಾತ ಅನ್ನ ಮೆಕ್ಕನಕಲ ಸಾಧನ ಭಾರಿ ಮಲ್ಲುಂಡು. ಏತು ಮಲ್ಲ ಸಾಧನ ಮಲ್ತಿರಲ್ಲ ಏತು ಮಲ್ಲ ಜನಾಂಡಲ ಪ್ರಭಾಕರನ್ನ ತಜಿಬೋನೆಗಳ ಮಿತ್ರ ಪ್ರೀತಿ ಉಂಡು. ಅವು ಭಾರಿ ಮಲ್ಲುಂಡು ಪ್ರಭಾಕರನ್ನೇ. ಇನ್ನು ಇಂಚಿಂಚು ಸಾಂಸ್ಕೃತಿಕ ಉಪ ಸಮಿತಿಯ ಕಾರ್ಯಕ್ರಮ ಮಲ್ತೊಂದಿಲ್ಲ. ನವೀನ್ 7 ಗಂಟೆ ಬರೋಡು ಇಂಚಿನ ಬರೋಡು ಬಂದು ಸಮಯ ಬತ್ತದು. ಅರೆಗೆ ಏಪಲಂಜಿ ಯಾನು ಮಲ್ಲ ಜನ ಬಂದು ಏಪಲ ಹರಡಿ ಜಾರಿ ಸರಳತೆ ಪ್ರಭಾಕರನ್ನ ಮೋನಡಿ ಏಪಲ ತಿಳ್ಕೊಂಡು ಪ್ರಭಾಕರನ್ನ ಈ ಕಾರ್ಯಕ್ರಮ ಬತ್ತಿ ನೆಗಳ ಕಾರ್ಯಕ್ರಮ ನನ್ನದು ದುನ್ನ ಬತ್ತುಂಡು ಇರಡುಗಳ ಅರ್ಥ ಬಿರ್ತು ಸ್ವಾಗತ ಮಲ್ತೊಂದಿಲ್ಲ. ವಂದನೆ ಎಂಗೆಲ್ಲ ಉರ್ದ ಪ್ರಭಾಕರನ್ನಾಗ ಸಾಂತಾಕ್ರೂಸದ ಪರಿಸರಡು ಮೋಕೆಡ್ ಎತ್ಕೊಂದಿಲ್ಲ. ಆರು ವೇದಿಕೆದ ಮಿತ್ರ ಓಲಗೌಡ ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ಡೊಂಬಿವಲಿ ಪರಿಸರದ ಪಶ್ಚಿಮ ಭಾಗ ಸಾರ್ವಜನಿಕ ನವರಾತ್ರೋತ್ಸವ ಮಂಡಲದ ಅಧ್ಯಕ್ಷರಾದ ಪುನಃ ಗೌರವಾನ್ವಿತ ಗೋಪಾಲ್ ಶೆಟ್ಟಿ ನಮ್ಮನೊಟ್ಟುಗುಲ್ಲೇರು ದಯಮಲ್ದ ದಾರಲ ವೇದಿಕೆದ ಮೆತ್ತಿ ಪದ್ಧತಿ ಗೌರವದ ತೊನಡು. ಪ್ರಾಯಶಃ ಡೊಂಬಿವಲಿ ಪರಿಸರಡು ಸಂಘಟನೆ ಒಂಜಿ ಬಾರಿ ಹಿರಿಯ ಸಂಸ್ಥೆ ಅದು ಪುನಃ ಪಶ್ಚಿಮ ವಿಭಾಗ ಸಾರ್ವಜನಿಕ ನವರಾತ್ರೋತ್ಸವ ಮಂಡಲ ಪಂಪನ ಚಿತ್ರ ಮಂಡಳಿ ನಿರಂತರ ವರ್ಮ ದಿನ ಬಾರಿ ಪೊರ್ಲುದ ನವರಾತ್ರೋತ್ಸವನು ಮಲ್ಪುಡು ಐಕ್ ಗೋಪಾಲಣ್ಣೆ ಅಧ್ಯಕ್ಷರಾದುಲ್ಲೇರೆ ಅರಿಗಿಲ ವೇದಿಕೆ ಮಿತ್ರ ಗೌರವ ಸಂದವುದಿಲ್ಲ. ಸುಭಾಷಣ್ಣೆ ಬಲೆ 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 ನವೀನ್ ಪಡು ಇನ್ನ ಜಿಕೆ ಕೆಂಚನಕೆರೆ ಬಾರಿ ಪೊರ್ಲುದ ಸಂಯೋಜನೆ ಸಾಂಸ್ಕೃತಿಕ ಉಪ ಸಮಿತಿದ ನಾಟಕೋತ್ಸವ ಗೋಪಾಲಣ್ಣಗಳ ಆತ್ಮೀಯವಾದ ಸ್ವಾಗತ ಜೋರಾಯಿನ ಕೈ ತಾಟಿಟ್ಟು ಗೋಪಾಲಣ್ಣಗೆ ಸ್ವಾಗತ ಕೊರಕ. ಪ್ರಾಯಶಃ ಬಿಲ್ಲವರ್ ಅಸೋಸಿಯೇಷನ್ ಇನ್ಯಾರೆ ನಮ್ಮಟ್ಟುಗು ನಮ್ಮ ಲೆಪ್ಪುಗು ಹೂ ಕೊಡ್ದು ಬೈದೇರಿ ಭಾರಿ ಖುಷಿದ ವಿಷಯ ಎಂಗ್ಲಿಗೆ ವಂದನೆ. ಅಂಚನೆ ಪಿರವಂಜಿ ಬಿಣ್ಣೆ ಸನ್ಮಾನ್ಯ ಸತ್ಯನಾಥ್ ಶೆಟ್ಟಿ ದಯಮಲ್ತದ ವೇದಿಕೆ ಮೆತ್ತಿ ಪದ್ಧತಿ ಗೌರವ ನೋಡಿದ ವಿನಂತಿ ಮಲ್ತೊಂದುಲ್ಲೆ ಲೆಪ್ಪುದಲ್ಲಿ ಹೆಸರಿಗೆ ಓ ಕೊರ್ದು ಬೈದೇರಿ. ಸತ್ಯನಾಥ್ ಶೆಟ್ಟಿ ನಮ್ಮ ಲೆಪ್ಪುದಲ್ಲಿ ಹೆಸರಿಗೆ ಓ ಕೊರ್ದು ಬೈದೇರಿ ಅರೆಗಳ ಆತ್ಮೀಯವಾದ ಸ್ವಾಗತ ಸುಸ್ವಾಗತವನ್ನು ಬೈಕೊಂದಿಲ್ಲ. ಸುಭಾಷ್ ಎಣ್ಣೆ ವೇದಿಕೆ ಮೆತ್ತೆ ಮತ್ತದು ಗೌರವ ಹೋಗು ಧರ್ಮಲ ಕೂಡೊಂದು ಕಲಾ ಶಾರದೆಗು ನಮಿಸೊಂದು ಅತ್ತಿ ಪಿತ್ತಿಡು ಒಂಜಾದು ರಂಗೋದ ಕಲಕು ಜತ್ತೊಂದು ನಾಟಕೋತ್ಸವ ನಾಟಕೋತ್ಸವ ಮುಂಬೈದ ಬಿಲ್ಲವರೇ ನಾಟಕೋತ್ಸವ ನಾಟಕೋತ್ಸವ ನಾಟಕೋತ್ಸವ. ವಂದನೆ ಕೃತಜ್ಞತೆ ಸಲ್ಲಿಸಬಹುದಿಲ್ಲ. ಬಂಧುಲೆ ಒಂಜಿ ವಿಶೇಷತ ಪಾತ್ರ ವೇದಿಕೆದ ಮೆತ್ತಡು ಮಾತ ಗಣ್ಯಮಾನ್ಯರೇ ನನ್ನ ಬತ್ತು ಕುಲ್ಲಿಯರು ಬಹುಶಃ ಏಕರ್ದ ಪೊರ್ತುಗು ನಮ್ಮ ಪ್ರಾರಂಭ ಮಲ್ತ ಅಣ್ಣ ಗಣ್ಯಮಾನ್ಯರೇ ಇತ್ತೆ ಕುಲಿಯರು ಖಂಡಿತವಾದ್ಲ ಘನಸ್ಥಿರಿತ ವೇದಿಕೆ ಇತ್ತೆ ತೋಜೊಂದುಂಡು ಅದೇ ಜೋರಾಯಿನ ಕೈ ತಾಟಿ ಬರಡು ವೇದಿಕೆ ಒಳಗಾದ ಪುನಃ ಮಾತ ಬೆಣ್ಣೆರಿಗಳೊಂಜಿ ಪಾತ್ರ ಪಂಡ್ರೆಗೆ ಯೋಚಿಸವೆ ಆತ್ಮೀಯರೇ ಮೂಜಿ ದಿನದ
ಗುರುನಾರಾಯಣ ನಾಟಕೋತ್ಸವ ಪ್ರಾಯಶಃ 4,000 ಹೆಚ್ಚ ಜನಸಂಖ್ಯೆ ಬರ್ತದೆ ಈ ಮೂಜಿ ದಿನಕ್ಕೂ ನಂಗೆ ಪ್ರೋತ್ಸಾಹ ಕೊರುಂಡು ಆಯ್ತಾ. ಒಟ್ಟಿಗೆ ಅವೇತೋ ನಿರ್ದೇಶಕರು ಬತ್ತೇರಿ, ಅವೇತೋ ರಚಕರು ಬತ್ತೇರಿ, ಬರಹುಗಾರರು ಬತ್ತೇರಿ, ಸಂಗೀತ ರಚನೆ ಮಲ್ಪನಗಳು ಬತ್ತೇರಿ. ಈ ವೇದಿಕೆಡೆ ಕಲಾಮಾತೆಗೆ ತನ್ನ ಸೇವೆಯನ್ನು ಸಂಧಿಸಾಯಿರು. ನೆಟ್ಲೊಂಜಿ ಪಿರೊಂಜಿ ವಿಶೇಷ ಪಾತ್ರ ಬಂಡ್ರಂಕ್ ಮಸ್ತ್ ಅಭಿಮಾನ ಆಪುಂಡು. ದಾದ ಬಂಡಂದಾಡ ಅಂದು ಬೊಂಬೈಡ್ ಕಲೆ ನನಾತ್ ಬೆಳವಣಿಗೆ ಅವೊಂದೇ ಬೋಪುಂಡು ಪನ್ಪಿನ ಪಾತ್ರ ಸಮೇತ್ರ 314 ಜನ ಈ ವೇದಿಕೆಡೆ ಬತ್ತದು ತನ್ನ ಕಲಾ ಪ್ರದರ್ಶನ ಕೊರಡುನಾಡ. ಖಂಡಿತವಾದ್ಲ ಈ ಜಾಗಡೆ, ಈ ಕ್ಷೇತ್ರಡು, ಈ ಪರಿಸರಡು, ಮುಂಬೈ ನಗರಡು ಕಲಾವಿದರು ಯಾಪಲ ಕಮ್ಮಿ ಆಪುಜೇರಿ. ಕಲಾವಿದರು ನನಾತಿ ಹೆಚ್ಚನೆ ಆಪೇರು ಪನ್ಪಿನ ಪಾತ್ರ ಮಸ್ತ್ ಖುಷಿ ಕೊರ್ಪುಂಡು. ಅವತ್ತಂದೆ 4,000 ಜನ ನಂಗೆ ಈ ವೇದಿಕೆಡೆ ಈ ಸಭಾಂಗಣಡು ಬದುಕುಲ್ದು ತೂಯರ್ ನಿಕಲೇನು ಬೊಕ್ಕ ಕಲಾವಿದರೇನು ನಿರ್ದೇಶಕರೇನು ಬರಹಗಾರರೇನು ಮಾತೇನಿಲ್ಲ ಚಿನ್ಮಯ ಬಾರಿ ಪುರ್ಲುಡು ಪುಗಾರ್ದು ನನಾತ್ ಕಲಾವಿದರು ಮುಲ್ಪ ಉದಿತ್ ಬರಡು ಪನ್ಪಿನ ಒಂಜಿ ಆಶಯನು ಆರನ್ನು ವ್ಯಕ್ತ ಮಲ್ತೇರಿ. ನಿಜವಾದ ಪನ್ಪಿನ ಅಂಡ ಅವು ನಿರ್ದೇಶಕರಿಗೆ ಗೊತ್ತುಪ್ಪು ವಿಜಿಂಡ ನಮ್ಮ ಪ್ರತಿಯೊಂಜಿ ಸ್ಥಳೀಯ ಕಚೇರಿದ ಕಲೆ ಗೊತ್ತುಪ್ಪು ಕಲಾವಿದರು ತಿಕ್ಕುಜೇರಿನಿ ಕೋಡೇಡಿ ಬಾರಿ ಭಂಗ ಬತ್ತದು ಒರಿಯೊರಿಯನೇ ಪೆಜ್ಜಿದ್ದು ರಂದದು ಕನ್ನಡ ಹಾಕೊಂಡು ಐತ ಪಿರವಳಿತ್ತಿನ ಆ ಶ್ರಮ ಆ ಸ್ಥಳೀಯ ಕಚೇರಿ ಬೊಕ್ಕ ಆ ನಿರ್ದೇಶಕರು ಅಕುಲು ಏತು ಭಂಗ ಬತ್ತುಪ್ಪೇರು ಆ ನಿರ್ದೇಶಕರನ್ನ ಅಕುಲು ದಯ ಪನ್ನಾಗ ಅವು ದಾಲ ಗೊತ್ತಾಂದಿನ ಹೊಸ ಕಲಾವಿದರನ್ನು ಕೆತ್ತದು ಒಂಜಿ ಮೆತ್ತದು ಅಕಲಿಗೆ ರೂಪು ಕೊರಡುಂದಂಡ ನಿಜವಾದ ಆ ನಿರ್ದೇಶಕರನ್ನ ಕೈ ಮಸ್ತ್ ಕೆಲಸ ಮಲ್ತುಕೊಂಡು ಅಕಲಿಗೆ ಹೊರ ಸೊಲೈತು ಸೊಲ್ಮೆನ ಸಂದ ಒಂದಲ್ಲ ಇತ್ತೆ ನನ್ನಲ ನಮ್ಮ ಪ್ರಶಸ್ತಿದ ನಿರೀಕ್ಷೆಡುಲ್ಲ ಏರಿಗೆ ತಿಕ್ಕೊಂಡು ದಾದ ಆಪುಂಡು ಪನ್ಪಿನ ಆ ಒಂಜಿ ಕುತೂಹಲ ಪಲ್ಲೆ ಬೊಕ್ಕ ಬಲ್ಲೆ ಕುತೂಹಲ ನಮ್ಮ ಮನಸ್ಸುಡು ಮೂಡೊಂದುಂಡು ಆಂಡ ನಮ್ಮ ನನ್ನಲ ತೀರ್ಪು ಬೈಜಿ ನಮ್ಮ ಕೈ ಸೇರಿದಜಿ ಅವು ಭಾರಿ ಟಫ್ ಉಪ್ಪು ಕಾಂಪಿಟೇಷನ್ ಅವೇನು ಮಾತ ಕೆತ್ತದು ಮೆತ್ತದು ಒಟ್ಟು ಮಲ್ತದ್ದು ಮಾತ ಪನ್ನಗಂತೆ ಪೊರ್ತಾವು ಇಡೆಗೆ ಬನ್ನಗಲವಂತೆ ಪೊರ್ತಾವು ಅಂಚಾದೆ ಈತೆ ನೇರವಾದ ಇನಿತ ಈ ಮಲ್ಲ ಸಭೆಟ್ಟು ನಮ್ಮೊಟ್ಟಿಗೆ ಉಪ್ಪುನಾರ ಆಶೀರ್ವಾಚನ ಮಲ್ಪರವೇ ಇದ್ದೀರಿ ಅಶೋಕ್ ಪುರೈತರು ಅನರ್ಘ್ಯ ರತ್ನ ಅಂತಾರಾಷ್ಟ್ರೀಯ ವಾಸ್ತು ತಜ್ಞರು ಆರೇನು ಪುರೈತರೇನು ಈತೆ ನಮ್ಮ ಅರ್ನ ಶುಭ ನುಡಿಗಾದು ಎಂಕಲು ಆಹ್ವಾನ ಮಲ್ತೊಂದುಲ್ಲ. ಓಂ ಶ್ರೀ ಗಣೇಶಾಯ ನಮಃ. ವಕ್ರತುಂಡ ಮಹಾಕಾಯ ಸೂರ್ಯಕೋಟಿ ಸಮಪ್ರಭಾ ನಿರ್ವಿಘ್ನಂ ಕುರುಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ಇನಿತ ಅಬ್ಬರದ ವೇದಿಕೆಯನ್ನು ಅಲಂಕಾರ ಮಲ್ತಿನಂಚಿತ್ತಿನ ಜಗತ್ತೇ ಕಣ್ಣದೆತ್ತು ತೂಪಿನ ನಗರ ಉಂಡು ಪನ್ನಂಡ ಮುಂಬೈ ಪಂಪನಮ. ಆ ಮುಂಬೈ ನಗರಡು ಪ್ರತಿಷ್ಠಿತ ಬಿಲ್ಲವ ಸಮಾಜದ ಜನಪ್ರಿಯ ಅಧ್ಯಕ್ಷರಾಯಿನಂಚಿತ್ತಿನ ಶ್ರೀ ಹರೀಶ್ ಅಮೀನ್ರೆ ಅಂಚನೆ ಬಿಲ್ಲವ ಸಮಾಜದ ಹಿರಿಯ ಮುತ್ಸದ್ದಿ ಶ್ರೀ LV ಅಮೀನ್ ಸರುಲ್ಲರೆ ಅಂಚನ ವಿಶೇಷ ಆಕರ್ಷಣೆಯಾದ ನಮ್ಮ ಒಟ್ಟುಡು ಶಕುಂತಲಕ್ಕ ಜಯಂತಕ್ಕ ವೇದಿಕೆಡು ಉಪಸ್ಥಿತಿ ರೆಡ್ಡು ನಿಕ್ಲಿನ ಮಾತೇರನ ಒಂಜಿ ಉಪಸ್ಥಿತಿ ಒಂಜಿ ವೇದಿಕೆಗೆ ಒಂಜಿ ಪೊರ್ಲುದ ಕಳೆ ಬೆತ್ತನೊಂದು ಪಂಪೆ ಐತ ಒಟ್ಟುಡು ಸರುಲ್ಲೇರು ಅಂಚನೆ ನಮ್ಮ ಪ್ರೀತಿದ ಶಾಮಣ್ಣೆ ಭಾಸ್ಕರಣ್ಣೆ ಬೊಕ್ಕ ಮಸ್ತ್ ಮಲ್ಲ ಮಲ್ಲ ಜನಕ್ಲುಲ್ಲೇರು ಗಣೇಶಣ್ಣೆ ಬೊಕ್ಕ ವಿಶೇಷವಾದ ಶಾಮಣ್ಣೆ ಬೊಕ್ಕ ಪುರುಷೋತ್ತಮಣ್ಣೆ ಬೊಕ್ಕ ಪೂರ ಹಿರಿಯ ಮುತ್ಸದ್ದಿಲು ಸರಿತ್ತೆ ಬತ್ತೇರು ಬೊಕ್ಕ ಯಾನಿತ್ತೆ ಮಾತೇರ್ನ ಬುಧರ್ ಎಂಕ ಎನ್ನ ಪರಿಚಯದ ಕೊರತೆ ಆಂಡಲ ವೇದಿಕೆ ಅಡಿಪಂಚಿತನ ಮಾತ ಹಿರಿಯರೇ ಮುತ್ಸದ್ದಿಲೆ ಅಂಚನೆ ವೇದಿಕೆಡ ಎದುಡಿಪ್ಪುನಂಚಿತ್ತಿನ ಮಾತ ಬಂದುಲೆ 3 ದಿನೊಟ್ಟು 15 ನಾಟಕ 314 ಕಲಾವಿದರನ್ನು ಮಲ್ತಿನ ಇಡೀ ನಮ್ಮ ಮುಂಬೈ ಮಹಾನಗರಡು ಒಂದು ಮಲ್ಲ ಇತಿಹಾಸ ರಚನೆ ಮಲ್ತಿನ ಕಾರ್ಯ ಬಿಲ್ಲವೆರ್ನ ಸಮಾಜಗೂ ಸಂದಯಾಪನ ಪಂದು ಯಾನು ಮಸ್ತ್ ಹೆಮ್ಮೆಡು ಪಂಡ್ರೆಗೆ ಬಯಸುವೆ ಬಂದುಲೆ ಸಂಘ ಸಂಘಟನೆ ದಾಯಬೋಡು ಪನ್ನಂಡ ಸಂಘೋರ್ದು ದಾದ ತಿಕ್ಕೊಂಡು ಪನ್ನಂಡ ಸಂಘೋರ್ದು ಸಂಪ್ರದಾಯ ತಿಕ್ಕೊಂಡು ಸಂಘೋರ್ದು ಸಂಸ್ಕಾರ ತಿಕ್ಕೊಂಡು ಸಂಘಡ್ದು ಒಂದು ವಿಶೇಷವಾಯಿನಂಚಿತ್ತಿನ ಸಮಾಜಗೂ ಸಂದೇಶ ತಿಕ್ಕೊಂಡು ಸಂಘಟನೆ ಆವೋಡು ಒಂದು ಪೂರ ಸಂಘೊಡ್ದು ಇಂಚಿತ್ತಿನ ನಾಟಕದ ಮುಖಾಂತರವಾದ ಸಮಾಜಗೂ ಮುಟ್ಟವನಂಚಿತ್ತಿನ ಕಾರ್ಯನು ನಿಕ್ಲು ಈ ಬಿಲ್ಲವ ಭವನದ
ಎಡ್ಡ ಪ್ರೀತಿದ ಅಧ್ಯಕ್ಷರನ್ನ ಮಾರ್ಗದರ್ಶನಡು ನಮ್ಮ ನವೀನ್ ಪಡು ಇನ್ನರ್ನ ಇದ ಮುಟ್ಟಾರು ಎಣ್ಣದಿತ್ತೆ ಆರೊಂದು ಸಂಘಟಕ್ಕೆ ಎಂದು ದಾರಿಟ್ಟು ತೂರಪ್ಪನ ಬಾರಿಡ್ಡೆ ಬರಹಗಾರೆಲ್ಲ ಇರಿತ ಆತರು ಬಾರಿ ಸೋಕ್ದ ಗಾನ ಬರುತ್ತೇವೆ ಯಾರಿಗೆ ಯಾಪಲ ಯಾನ್ ಪಂಪೆ ಒಂದು ಸಂಘಟನೆ ಮಲ್ಪನ ಕೆಲಸ ಭಾರಿ ಕಷ್ಟದ ಕೆಲಸ ಮಾತೆರಡ ಪೋದು ಪಾತೆರನ್ನು ಒಟ್ಟು ಮಲ್ಪನು ಮಕ್ಕಳನ್ನ ಮನಸ್ಸು ಅವು ಪೂರ ಒಂಜಿ ಧಾನ್ಯ ಒಂಜಿ ಎರಡ ಆರನ ಚತುರತೆ ಆರನ ಒಂಜಿ ಎರಡ ಮಿತ್ತಿಪ್ಪನ ಪ್ರೀತಿ ಜನಕ್ಕಲ ಆರ್ಪಣ್ಯ ಕಾರ್ಯಗೂ ಪ್ರತಿಯೊಂಜಕ್ಲ ಆವು ಪಣಿದ ಆರನ ಪಾತೆರೆಗೂ ಆಹ್ವಾನಗೂ ಜನಕ್ಕಲು ಬರ್ಪೇರು ಅವು ಎರಡು ಇಪ್ಪನ ಚಿತ್ತನ ಆರನ ವಾಸ್ತು ಬಾರಿ ಎಡ್ಡೆಣ್ಣು ಒಂದು ಯಾಪಲ ಪಂಪೇರ್ನ ದೇವನಂಡ ಏರ್ನಾಡಲ್ಪ ಪೋದು ಅಕ್ಲೇನು ಪಾತೆರ್ದು ಅಕ್ಲೇನು ಮನವರಿಸಿದು ಈರ್ನಂಚಿತ್ತಿನ ಯುವಕೆ ಚತುರೆ ಮುಂಬೈದ ಏತೋ ಸಂಘ ಸಂಸ್ಥೆ ಪ್ರತಿ ಒಂದು ಸಂಘ ಒರಿ ಇತ್ತಂಡ ನಮ್ಮ ತುಳುನಾಡು ಒಯ್ಕ್ಲ ಬರಗಾಲ ಆಪುಜಿ ಬಂದು ಅಂಚನೆ ಇನ್ನಿತ ದಿನೊಟ್ಟು ಸೇರಿದಿನ ಸಭೆ ಬಾರಿ ಒಂಜಿ ಅಬ್ಬರದ ಸಭೆ ಬಾರಿ ಒಂಜಿ ವಿಶೇಷವಾದ ಸಭೆ ಐತರ್ಥ ಈ ನಾಟಕೊಡು ಅಭಿನಯ ಮಲ್ತಿನ ಚಿತ್ತಿನ ಪ್ರತಿಯೊಂಜಿ ಅಭಿನಯ ಮಲ್ತಿನ ಚಿತ್ತಿನ ಕಲಾವಿದರಿಗೆ ನೆಟ್ಟು ಒಂಜಿ ಎನ್ನ ಒಂಜಿ ವೈಯಕ್ತಿಕ ಪಾತ್ರದ ಅನೆಪನ್ನಂಡ ಏರು ಫಸ್ಟ್ ಪ್ರೈಸ್ ಬರ್ಪುಡು ಏರೆಗೆ ಸೆಕೆಂಡ್ ಬರ್ಪುಡು ಏರೆಗೆ ಮೂಜಿ ನಾಲು ಬರ್ಪುಡು ಮುಖ್ಯತ್ತು ಇಂಚಿತ್ತಿನ ಸುಂದರವಾಯಿನ ಕಾರ್ಯಕ್ರಮಕ್ಕೆ ಸೇರ್ನಂಚಿತ್ತಿನ ಮಲ್ಲ ಪ್ರಶಸ್ತಿ ಪಂದ್ಯಾನ 10 ಜಾಗೋಡು 10 ಮನಸ್ಸಲ್ಲಿ ಒಟ್ಟಾದ 10 ಜನ ಸೇರ್ನೇ ಬಾರಿ ಮಲ್ಲ ಒಂಜಿ ಪ್ರಶಸ್ತಿ ಪಂಡ ಭಾವಿಸೋಡು ಇಂಚಿತ್ತಿನ ಕಾರ್ಯಕ್ರಮ ನಿಕ್ಲು ನಿರಂತರವಾದ ಮಲ್ತೊಂದಿಪ್ಲೆ ಹರೀಶಣ್ಣನ ಮುತುವರ್ಜಿ ಐತೆ ಒಟ್ಟುಡು ಎಂಕು ಭಾರಿ ಸಂತೋಷ ದಯಪನಂಡ ಸಂಘದ್ದು ಸಂಘಟನೆ ಭಾರಿ ಮುಖ್ಯಗೆ ಹರೀಶಣ್ಣನ ಮನಸ್ಥಿತಿ ದಾನ ಪನ್ನಾಗ ಮುಲ್ಪ ಬೇಲೆ ಮಲ್ಪಂಚಿನ ಪ್ರತಿಯೊಂದು ಯುವಕರಿಗೆ ಆರೊಂಜಿ ಭಾರಿ ಸೋಕದ ಸಪೋರ್ಟ್ ಅದು ಕೊಡ್ಪೇರು ಹೊಸ ಮನೆಲಿಗೆ ಯುವಕರು ಸಂಘದ ಒಂದು ನಿರ್ಮಾಣ ಇಂಚಿನಾಪನ ಪಣ್ಣ 100 ವರ್ಷದ ದೃಷ್ಟಿ ಇದು ಸಂಘ ನಡಪೋಡು 200 ವರ್ಷದ ದೃಷ್ಟಿ ದಯಪನಂಡ ಈ ಸಂಘೋಲ್ ಪೂರ ನಮ್ಮ ಕಾಲಡು ನಮ್ಮ ಇಪ್ಪ ಪೋಪ ಅಂಡ ನಮ್ಮ ಪೀಳಿಗೆಗೂ ನೆತ್ತ ಪರಿಚಯ ಮಲ್ತದ ಇನಿತ ಯುವಕ ಯುವತಿಯರ ಇಂಚಿನ ಪದಕ ಜಾಗೋ ಕನತದ ಅಕ್ಳಿಗೆ ನೆತ್ತ ಪೊರ್ಲು ತೋಜದ ಅಕ್ಳನ್ನ ಆಕರ್ಷಣೆ ಮಲ್ಪನ ಕೆಲಸದ ಭಾವನೆ ಅಧ್ಯಕ್ಷತೆಗೊಂಡು ಎಡ್ಡೆ ಕೆಲಸ ಇರು ಮಲ್ತೊಂದಿಲ್ಲರು ಒಂದೇನು ಮಾತೆಲ್ಲ ಅನುಕರಣೆ ಮಲ್ತಂಡ ಇತ್ತದ ಕಾಲದ ಈ ಯುವಕ ಯುವತಿಯರಿಗೆ ಈ ಜೋಕ್ಲಿಗೆ ಮತ್ತು ಒಂದೊಂದು ಸಂಸ್ಕಾರ ತಿಕ್ಕರಿಗೆ ಕಾರಣ ಆಪುಂಡು ಇಂಚಿನ ಒತ್ತಡದ ಮದ್ದೆಡ್ಲ ಇಕ್ಳು ಮಾತ ಒಟ್ಟು ಮಲ್ತದ ಪೊರ್ಲು ಮಲ್ತಾರೆ ಅಂಚ ನವೀನಣ್ಣಗೆ ಎನ್ನ ಹೃತ್ಪೂರ್ವಕ ಎನ್ನ ವೈಯಕ್ತಿಕ ಆಶೀರ್ವಾದ ಅಂಚಾದಾರನ ಸಂಘಟನೆ ನಲ್ಲ ಶಕ್ತಿ ಬರಡು ಅಂಚ ನಲ್ಲ ಸಾವಿರಾರು ಜನ ಸೇರ್ಪಾವನ ಚಿತ್ರ ಆ ಒಂಜಿ ಯೋಗ್ಯತೆ ಇರಕ್ಕೆ ತಿಕ್ಕಡು ಮತ್ತು ಬಂದುಲೆ ಎನ್ನ ಪ್ರತಿ ಭಾಷಣ ಒಂಜಿ ಪಾತಿರ ಪಂಪೆ ಇಲ್ಲಡು ಇನ್ನಿಗೆ ಓಡಿಡು ದಾನ್ಯಾತನ ಪನ್ನಂಡ ಇಲ್ಲಡು ಸುಖ ಶಾಂತಿ ನೆಮ್ಮದಿ ಒಂಜಿ ಮನಸ್ಸಿಗೆ ಶಾಂತಿಗೋಸ್ಕರವಾದ ಒಂಜಿ ಎಲ್ಲಿಯ ಉಪಾಯ ನಮ್ಮ ಮಲ್ತೊಂದಿಪ್ಪುಡು ಬಂತು ದಾನೆ ಪನ್ನಂಡ ಒತ್ತಡದ ಜೀವನದ ಮಧ್ಯಡು ಈ ಆಧುನಿಕ ಬೆಳವಣಿಗೆ ದಾನ್ಯಾತನ ಪನ್ನಾಗ ಈ ಮೊಬೈಲ್ ಪುರ ಬರ್ರೆ ಪೋದು ಮನುಷ್ಯ ಒರಿಯವರೆಗೆ ಟೈಮ್ ಕೊರ್ಪುಜರಿಗೆ ಆ ಡಿಸ್ಟೆನ್ಸ್ ಕ್ರಿಯೇಟ್ ಆಗ್ತಾನೆ 4 ಜನ 4 ಮನಸ್ಸು 4 ಮೂಲೆಡೆ ಪೋದು ಕೆಲುಂಡ ಒರಿಯನವರಿ ಪಾತೆರ್ನು ಅವು ಮತ್ತೊಂತೆ ಒಂದು ಪ್ರತಿಯೊಂದು ಸಂಸಾರಗಳ ಮತ್ತು ಒಂದಿಪ್ಪುವ ಒಂದು ಪೂರ ಒಟ್ಟಾವಡು ಪನ್ನಂಡ ಪ್ರತಿದಿನಲ ನಿಕ್ಲು ಮಾತೆರ್ಲ ಇಲ್ಲಡು ಸಹಭೋಜನ ಒಟ್ಟುಗೂ ಕೊಲ್ಲುದು ಉಣಸ್ ಮಲ್ಪನ ಪದ್ಧತಿನ ಆಚರಣೆ ಮಲ್ಪಲೆ ಒಂಜಿ ಹೊಸ ನಿಯಮ ಆಚರಣೆ ಮಲ್ಪಲೆ ಆ ಒಂಜಿ ಅರ್ಧ ಗಂಟೆ ಕಾಲ ಪೂರ ಬೇತೆ ಆಕ್ಟಿವಿಟಿ ದೂರದೀಲೆ ಒಟ್ಟುಗು ಸಹಭೋಜನ ಮಲ್ಪಲೆ ಪ್ರತಿದಿನಲ ದೇವರಿಗೊಂತ ಪೇರು ಸಕ್ಕರೆ ದೀಲೆ ಪ್ರತಿದಿನಲ ದೇವರನ ಮಂದಿರಡು ಸಕ್ಕರೆ ದೀದು ನೈವೇದ್ಯ ದೀದು ಕೈ ಮುಗ್ಗಿಂಡ 10 ದೋಷ ಇತ್ತಂಡಲ್ಲ ಎಂಚಿನ ವಾಸ್ತು ದೋಷ ಇತ್ತಂಡಲ್ಲ ಅದಕ್ಕೆ ಪರಿಹಾರ ಆಪುಣು ಬಂದ್ಬಿಡ್ತಿರ ಪಾತ್ರದ ಒಟ್ಟುಡು ನಿಕಲ್ನ ಈ ಬಿಲ್ಲವ ಸಮಾಜದ ಕಾರ್ಯಕ್ರಮಕ್ಕೆ ನಲ್ಲೆತ್ತಾರೆ ಎಂಗು ಪ್ರೀತಿ ಕೊರಿಯರು ಅಧ್ಯಕ್ಷರಿಗೂ ಉಪಾಧ್ಯಕ್ಷರಿಗೂ ಮಹಿಳಾ ವರ್ಗಗೂ ಕಮಿಟಿಗೂ ಜವಾನರಿಗೂ ಅಂಚ ಯೂತ್ಗೂ ಮತ್ತು ಮಾತರಿಗ್ಲ ಎನ್ನ ಹೃತ್ಪೂರ್ವಕವಾಯಿನಂಚಿತ್ತಿನ ಅಭಿನಂದನೆ ಪಂಪಿನ ಒಟ್ಟುಡು ಗಣರಾಜ್ಯೋತ್ಸವದ ದೇಶವಾಸಿಗಳಿಗೆ ಶುಭಾಶಯ ಪಂಪಿನ ಒಟ್ಟುಡು ಎನ್ನ 2 ಆಶೀರ್ವಾದನ ಭಾಷಣ ಮುಕ್ತಾಯ ಮಲ್ಪ ನಮಸ್ಕಾರ. ವಂದನೆ ಅಶೋಕ್ ಪುರೋಹಿತರಿಗೆ. ತೆಲ್ಕೆದ ಮೌನದೊಟ್ಟಿಗೆ ವಜ್ರದಂಚಿನ ಪಾದರ ಬನ್ಪೇರು ಮಾತರಿಗಳ ಒಂದು ಎಡ್ಡೆ ಬುದ್ಧಿ ಬಂದದ್ದು ಸಲಹೆ ಕೊರ್ಪಿನ ಅಶೋಕ್ ಪುರೋಹಿತರಿಗಳೇ ಈ ಪೊರ್ತುಗೆ ನಮ್ಮ ಕೃತಜ್ಞತೆ ಸಲ್ಲಿಸ ಒಂದಲ್ಲ ಜೋರಾಯಿನ ಗೈತಾಡಿ ಅಶೋಕ್ ಪುರೋಹಿತರಿಗೆ. ಅಶೋಕ್ ಪುರೋಹಿತರನ್ನು ನಮ್ಮ ನವೀನ್ ಪಡುವಿನ ಎಂಚ ಪತ್ತೊಂದಿರನ್ನು ಎಂಕೆಲೆಗೆ ಗೊತ್ತಾಪಚ್ಚಿ ದಯಪಂಡ ಆಯನ ಮಿತ್ತು ಅರಿಗೆ ಭಾರಿ ಮೌಕೆ ಪ್ರತಿ ಫಂಕ್ಷನ್ಲ ಪ್ರತಿ ಕಾರ್ಯಕ್ರಮಡ್ಲ ಐಟೊಂಜಿ ಬ್ಯಾಕ್ ಬೋನ್ ಒಂದು ಬೋರ್ಡ್ ಹಾಕೊಂಡು ಅವು ಏಪಲ ಅಶೋಕ್ ಪುರೋಹಿತರು ಅದರ್ಲೇರಿ ಸದಾ ಮೊಲ್ತ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೆ ಉಪ್ಪೇರು ಅವು ತಂದೆ
ದೇಶ ವಿದೇಶಡು ತಂಡಲ ಅರ್ನ ಶುಭ ಸಂದೇಶ ಏಪಲ ನಮ್ಮ ಕಾರ್ಯಕ್ರಮ ಗುಪ್ಪುಣೊಂದು ಪನೊಂದು ಇತ್ತೆ ನಮ್ಮೊಟ್ಟಿಗೊಂಜಿ ಹಿರಿಯ ವ್ಯಕ್ತಿಲು ಉಳ್ಳೇರು ವೇದಿಕೆಡು ಬಾಂಬೆ ಬರ್ನ್ಸ್ ಅಸೋಸಿಯೇಷನ್ ನೆತ್ತ ಮಾಜಿ ಅಧ್ಯಕ್ಷರಾದಿತ್ತೇರು ಅವತ್ತಂದೆ ನಮ್ಮ ಮೂಲು ಕರ್ಮಭೂಮಿಗೆ ಬನ್ನಗ ಬಾರಿ ಬಂಗೋಡು ಬರ್ಪ ಮೂಲು ಬೊಕ್ಕ ಬೆಂದಿದ್ದು ಐಟಿ ಯಶಸ್ಸು ತಿಕ್ಕಂಡ ಸಾಧನೆದ ಶಿಖರಗೆ ಇರುವ ಅಂಚ ಮೂಲು ಕ್ಯಾಟ್ರಿಂಗ್ ಸರ್ವಿಸ್ ಪ್ರಪ್ರಥಮವಾದ ಬಾಂಬೆಡ್ ಸ್ಥಾಪನೆ ಮಲ್ತದೆ ಐಟ್ ಯಶಸ್ವಿಯಾದ ಐಸ್ ಕ್ರೀಮ್ದ ಫ್ಯಾಕ್ಟ್ರಿ ಮಲ್ತದೆ ಕ್ವಾಲಿಟಿ ಐಸ್ ಕ್ರೀಮ್ದ ಆ ಪ್ರಾಡಕ್ಟ್ನ ಇಂಟ್ರೊಡಕ್ಷನ್ ಮಲ್ತದೆ ಐಟ್ ಉತ್ತರೋತ್ತರ ಅಭಿವೃದ್ಧಿ ಆದ ಮಲ್ಲ ಜನ ಐನಾರ್ರಿ ನಮ್ಮ ಶಾಮ್ಯಾನ್ ಶೆಟ್ರಿ ಆರ್ನ ಬದುಕಡು ಏರಿಳಿತ ಮಸ್ತ್ ಇತ್ತಂడి ಅವೇನು ನಿಖಲಿಗೆ ತೂವಡುಂದಾಂಡ ಪನೋಡುಂದಾಂಡ ಮಸ್ತ್ ಸಮಯ ಪೋವು ಅವೇಟಿ ಗೆಂದುದು ಬೈದಿನಾರು ಅವೇನು ತೂವಡ್ಡ ಚಿನ್ಮಯನ ಯೂಟ್ಯೂಬ್ ಚಾನಲ್ಡ್ ಇಂಟರ್ವ್ಯೂ ಉಂಡು ಅರ್ನ ಪೂರ ಬದುಕದ ಸುಖ ದುಃಖ ಕಷ್ಟ ಮಾತೆಲ್ಲ ಬಂತೇರಾರು ಅವೇನವರ ತೂಲೆ ಆಂಡಲ ಅವೇನು ಮಾತ ಗೆಂದದು ಎತ್ತರದ ಸ್ಥಾಡು ಅಂತದ್ದು ಇನಿ ಸಮಾಜಗುದಾಲ ಕೊರಡು ಪಂಪಿನ ಉದ್ದೇಶದಿ ಒಂದು ಮಲ್ಲ ಮನಸ್ಸದಿ ಒಂದಿನಾರು ಇನಿ ನಮ್ಮಡೆಗಳ ಬೈದೇರಿ ಅರೆಡ್ದು ರಡ್ಡು ಪಾತೇರ ಸುರೂಕ್ತಾದ ಬ್ರಹ್ಮಶ್ರೀ ನಾರಾಯಣ ಗುರು ಪಾದೋಗ ಅಡ್ಡ ಬರೋಂದು ಈ ಬಿಲ್ಲವ ಸಮಾಜದ ಅಧ್ಯಕ್ಷರಾಯನ ಹರೀಶ್ ಅಮೀನ್ಯರೇ LV ಅಮೀನ್ಯರೇ ಅಂಚನೆ ಇನಿ ಈತ ಪೊರ್ಲದ ಒಂಜಿ ಸಭಾ ನಾಟಕೋತ್ಸವವನ್ನು ಮಲ್ದಿನ ನಮ್ಮ ನವೀನ್ ಪಡುವಿನ ಯಾನು ಏತ್ ಪಂಡಲ ಅವು ಕಮ್ಮಿ ಆತ ನಮ್ಮ ಮಿತ್ತು ಓತಿದ ಚೆನ್ನೈ ನಗರಿಗೆ ಪೂರ ಮರಣಿಯನ್ನು ಒಂದು ಇಂಟರ್ವ್ಯೂ ಗೆತ್ತಂದರು ತೂತಿನಗುಲು ಉಪ್ಪೇರು ಮಸ್ತ್ ಅವಿನ ಪಂದು ಪ್ರಯೋಜನ ಇಜ್ಜಿ ಇತ್ತೆ ಎಂಚ ಕಾಲ ನಡತೊಂದುಂಡು ಅಂಚ ನಮ್ಮ ನಡತೊಂದು ಪೋಯಿ ಅವೇನೇ ನಮ್ಮನ್ನು ವಿಶ್ವಾಸದ ಬಂದು ನಮ್ಮ ದುಂಬುಗು ಹಜ್ಜದೀಕ ಬೊಕ್ಕ ಭಾರಿ ವಿಸ್ತಾರಡು ನಮ್ಮ ಅಶೋಕ್ ಪುರೋಹಿತರು ಭಾರಿ ಪೊರ್ಲೋಡು ಪಂಡರು ಆರು ಪನ್ನೇರ್ದ ಬಕ್ಕ ಐಟ್ ಪೂರ ಕವರ್ ಆತನು ಯಾನು ಎನ್ನುವೆ ಮಾತ ವಿಷಯ ಎಲ್ಲ ಆರ್ನ ಕಿಜ್ಜಿತರ್ ಆರ್ನ ವಾಸ್ತು ನಮಗೆ ಮಾತೆರೆಗ್ಲ ಆಯ್ತಾ ಪ್ರಯೋಜಕ ತಿಕ್ಕಾಡು ಆ ವಾಸ್ತು ಎಂಚ ಉಪ್ಪೋಡಿನ ಪುನ ಅವೇನು ನಮ್ಮ ನಿಭಾಯಿಸಗ ಸತ್ಯ ಆರು ಪನ್ಪುನ ಒಟ್ಟು ಕುದ್ದುದು ಒಟ್ಟು ಉಣಸ್ ಮಲ್ತಿನ ಒಟ್ಟು ದೇವರಿಗೆ ದೀತಿನ ಒಂದುಂಡು ಆಯ್ತಾ ಪ್ರತಿಫಲ ತಿಕ್ಕೊಂದು ಉಂಡೊಂದು ನಮಲ ಒಂಚೂರು ಆಯ್ತಾ ಸಾನ ಮಲ್ದ ಬೊಕ್ಕ ಏನ ಪನ್ನಗಲ ನಿಜವಾದ ಈ ಬ್ರಹ್ಮಶ್ರೀ ಗುರು ದೇವರನ್ನ ಈ ವೇದಿಕೆಡ್ ಮಸ್ತ್ ಸರ್ತಿ ಅಂಕ ಮೂಲು ಪ್ರೋತ್ಸಾಹ ಲೇತದ ಸನ್ಮಾನ ಮಸ್ತ್ ಸರ್ತಿ ತೆಗೆದುಂಡು ಇಡೀ ಬಾಂಬೆಡ್ ಏತ್ ಸರ್ತಿ ಮೂಲ ತೆಗೆದುಂಡು ಅವು ಆ ಸಂಘ ಸಂಸ್ಥೆ ಎಲ್ಲ ಹಿಂಗೆ ತೆಗೆದಿಜಿ ಐಕ್ ಈ ಬಿಲ್ಲೋ ಅಸೋಸಿಯೇಷನ್ದ ಮಾತ ಪದಾಧಿಕಾರಿಗಳಿಗೆ ಎನ್ನ ತುಂಬ ಹೃದಯದ ಚಿರಾರುಣ್ಣಿಯನ್ನು ವ್ಯಕ್ತಪಡಿಸೋಣ ಸತ್ಯ ಈತ ಮಿತ್ತು ದೀನದ ಬಕ್ಕ ಏತ್ ಪಾತ್ಯರ್ನೊಂದು ಬರ್ಪುಜಂಗೆ ಪಾತ್ಯರ್ನ ಮಸ್ತ್ ಉಪ್ಪು ಎನ್ನ ಪೂರ ಆತ್ಮೀಯರೇ ಮಾತೆಲ್ಲ ನಮ್ಮನ್ನ ಆತ್ಮೀಯರಾಗಲು ನೆಟ್ ವಾ ಜಾತಿ ಭೇದ ಅವು ಒಂದೊಂದು ಎನ್ನ ನಮ್ಮ ಮೂಲೊಂಜಿ ಕೊಟ್ಟು ಸೇರ್ದಿನ ನಮಕ್ಕೆ ಅವು ಬೊಡ್ಚಿ ಸಂಘ ಕಟ್ನ ಸಂಘೋಗು ನಮ್ಮ ಏತ ಸಾಧ್ಯ ಉಂಡು ಸಹಾಯಕ ಮಲ್ತದ ಇನಿ ನಮ್ಮ ಪಡು ಇನ್ನು ನವೀನನ್ನೇ ಎತ್ತೋ ಕಲಾವಿದರನ್ನು ಇತ್ತ ತಯಾರು ಮಲ್ತಿಯಾರು ಬಂದಾಗ ಅವು ಕೇನ್ನಗನೆ ನಮಗೆ ಭಾರಿ ಒಂದು ಖುಷಿ ಅವನುಂಡು ದೇಗ ಬಂದಾಗ ಆ ಪನ್ಲಕ್ಕನೆ ಒಂಜಿ ಟೈಮಡು ಈ ಮೊಗುಲ್ ಮಾತ ಐಕ್ ನಮ್ಮ ಕಲಾವಿದರನ್ನು ನಾಡೊಂದಿತ್ತೇರು ಪಾಪ ಕೆಲವು ಜನಕ್ಕೂ ಕೆಲಸ ಮಲ್ತದ ಆಗಲಿಗೆ ಆ ಟೈಮ್ ಕೊರಂದ ಈ ಪುಸ್ತಕ ಮಲ್ಪಂದ ನಾಟಕ ಮಸ್ತ್ ಪಿರ ಹೊಂದಿತ್ತಂಡು ಅಂಚನೆ ಯಕ್ಷಗಾನ ಆಡು ತಾಳ ಮೊದಲು ಆಡು
ಈ ನಾಟಕಗಳು ಈತೆ ಒರಿ ಕಾಂಪಿಟೇಷನ್ ಬರ್ತದ್ದು ಎಡ್ಡೆಡ್ಡ ನಾಟಕಗಳನ್ನು ಎಡ್ಡೆಡ್ಡ ಕಲಾವಿದರನ್ನು ಈ ಇಂಚಿತ್ನ ಸ್ಟೇಜ್ ಆಗ್ಲಿಕ್ಕೆ ಒಂಜಿ ಅಗಲ್ನ ಟ್ಯಾಲೆಂಟ್ ತೊಜಪವನ ಒಂಜಿ ಈ ಸಂಸ್ಥೆ ತೊಜಪ ಕೊರ್ಪನೆಗೆ ನಮ್ಮ ನವೀನನ್ನೇ ಆಯ್ತ ಕಾರಣ ಆಗಲಿಗೆ ಎತ್ತಲ ಆಗಲ್ನ ಟ್ಯಾಲೆಂಟನ್ನು ತೊಜಪವನ ಒಂಜಿ ಪ್ರೋತ್ಸಾಹ ತೋಪುನೊಂಜಿ ಆಗಲೇ ಖಂಡಿತ ಹತ್ಕೊಂಡು ಒಂದೊಂಜಿ ಸ್ಟೇಜ್ ಅಂಚ ನೆಟ್ ಏತ್ ಮಲ್ಲ ಹೀರೋನಗುಲ್ಲ ಅವಲ್ಲಿ ಎದ್ದೆ ಆಗಲ್ನ ಟ್ಯಾಲೆಂಟ್ ತೊಜಪವನೊಂಜಿ ತಿಕ್ಕೊಂಡು ಅಂಚನೆ ಒವ್ವೇ ಸ್ಪೋರ್ಟ್ಸ್ ಆಡು ನಮ್ಮ ಸಮಾಜಡು ಒರಿಯನ್ನು ದೆರ್ತು ತೊಜಪ ಒಂದಂಡ ಇತ್ತೆ ಒಂಜಿ ಪೊರ್ಲದ ಒಂಜಿ ಹುಡುಗಾಗ ಏತ್ ವಿಷಯಡ್ ಪ್ರೈಸ್ ತೆಗೆದ ಪನರ ಭಾರಿ ಸಂತೋಷ ಒಂದು ಅವು ಇಂಚಿತ್ನ ಸಂಘ ಸಂಸ್ಥೆ ಅಂಚಿತ್ನ ಮತ್ತು ಜನಕ್ಲೇನು ಲೆತ್ತದ ಅಗಲೆ ಮಾತ್ರ ಆಗಲೇ ಇಂಟ್ರೊಡ್ಯೂಸ್ ಮಾಡ್ಕೊಂಡೇ ಭಾರಿ ಖುಷಿ ಈಚಿನ ಒಂಜಿ ಈತ ಮಲ್ಲ ಈ ಮಹಾರಾಷ್ಟ್ರೋಡು ಓಲು ಒರಿಯರಿ ಉಪ್ಪರು ಆಗಲೇನು ಒರಿಯಾಗೋರಿ ತೂವರ ಸಾಧ್ಯ ಅಜ್ಜಿ ಆಗಲೇನು ಒರಿಯಾಗೋರಿ ಪರಿಚಯ ಮಲ್ಪರಲ್ಲ ಸಾಧ್ಯ ಅಜ್ಜಿ ಒಂದೊಂಜಿ ಪರಿಚಯ ಮಲ್ಪನ ಒಂಜಿ ಮೋಕ ಇಂಚೆನೆ ಸಂಸ್ಥೆ ಮಸ್ತ್ ಪ್ರಶಾಂತಿ ತಿಕ್ಕಾಡು ಮಸ್ತ್ ಇಂಚಿತ್ನ ಕೆಲಸನು ಮಲ್ಪನ ಇಂಚಿತ್ನ ನಮ್ಮ ನವೀನ ಮಕ್ಕ ಈ ನಮ್ಮನ್ನು ಚೆನ್ನೈ ಅಂಚಿದ್ನಾಗ ಯಂಗ್ಸ್ಟರ್ನಾಗ್ಲಿಗೆ ಪ್ರೋತ್ಸಾಹ ಕೊರ್ಕ ಅಗುಲು ಪೊರ್ಲುಡು ಮಸ್ತ್ ಪ್ರೋತ್ಸಾಹ ಕೊರ್ದು ನನಾತ್ ಕಲಾವಿದರಿಗೆ ಪ್ರೋತ್ಸಾಹ ಕೊರಾಡು ಅಗಲೇನು ದುಮ್ಮುಕನಪ್ಪನ ಪ್ರಯತ್ನ ಮಲ್ಪಡ್ದು ಯಾನ್ ಕಲಾವಿದರಿಗೆ ಏಪಲ ನಮ್ಮ ಸಹಾಯಾರ್ಥ ಉಂಡು ಪಣ್ಣದು ನಿಗಡ ನನ್ನ ಚುರ ಋಣಿಯುಲ್ಲ ಅಂದು ಪಣ್ಣದು ಎನ್ನ ரெண்டு ಪಾತ್ಯರಿಗೂ ಇಡಕ್ಕೆ ಚಿಕ್ಕಿದ್ದು. ಧನ್ಯವಾದ ಶ್ಯಾಮ್ ಶೆಟ್ರಿಗೆ ಇರ್ನಂಚಿನ ಗುರು ಹಿರಿಯರನ್ನ ಆಶೀರ್ವಾದ ತಂಡ ನನಾತ್ ನವೀನ್ ಪಡು ನನಕಲು ಪುಟುದು ಬರುವೇರು ಈ ನೆಲಟ್ಟು ಪಂತ ಪನೊಂದು ನನರಿ ನಮ್ಮ ಮಲ್ಲ ಬಿನ್ನೇರು ಆರು ಸ್ಪೀಚ್ ಮಲ್ಪನು ಪಾತೇರು ಕಡಿಮೆ ಅಂಡ ಅರ್ನ ಕೆಲಸ ಪಾತೇರುಂಡು ಸದ್ಗುರು ಸೇವಾ ಸಂಸ್ಥೆ ನಿತ್ಯಾನಂದ ಸ್ವಾಮಿಲ್ನ ಅವಿನೊಂಜಿ ಸ್ಥಾಪನೆ ಮಲ್ತದೆ ಐತ ಮುಖೇನವಾದ ಸಮಾಜ ಸೇವೆಯನ್ನು ಮಲ್ತೊಂದು ಬಡ ಜನಕಲೆಗೆ ಒಂಜಿ ಬುಲ್ಪಾದು ಅಕಲೆಗೆ ಮಾರ್ಗದರ್ಶನ ಕೊರ್ಪಿನಂಚಿನ ಎಡ್ಡ ಕೆಲಸ ಮಲ್ತೊಂದುಲ್ಲೇರಿ ದುಂಬು ನಮಕ್ ಕೆಲವರಿಗೆ ಇತ್ತೆದ ಕಲೆ ಗೊತ್ತುಪ್ಪಂದು ದುಂಬುದ ಕಲೆ ಗೊತ್ತುಂಡು ಮಹಾರಾಷ್ಟ್ರೋಡು ಬತ್ತದು ಒಂಜಿ ನಮ್ಮ ತುಳು ಕನ್ನಡಿಗರು ಬೇರೆ ಮಲ್ಪೊಡುಂದ ಏತ ಬಂಗತ್ತನ ಪಂದು ಆಂಡ ಆ ಬಂಗನು ಪೂರ ದೊಂಕುದು ಧೈರ್ಯಡು ತರೆದಿರ್ತದು ಅಂತದು ಮೂಲ ಇಂಕುಲು ಬೇರೆ ಮಲ್ಪುವ ಪಂದು ತೋಜಾದಿನಾರು CBD ಭಾಸ್ಕರ್ ಶೆಟ್ರು ಅವತ್ತಂದೆ ಅರ್ನೊಟ್ಟಿಗೂ ಮಸ್ತ್ ಜನ ಜವಣೆರಿನಿ ನಿಕುಲ್ಲ ಕೆಲಸ ಮಲ್ಪಲೆ ನಿಕುಲ್ಲ ಬೇಲೆ ಮಲ್ಪಲೆ ಬೇರೆ ಮಲ್ಪಲೆ ಪಿರೌಡಿ ಯಾನುಲ್ಲೆ ಬಂದು ಸಪೋರ್ಟ್ ಉಂತಿದಿನಾರು ಮಲ್ಲ ಗಟ್ಟಿ ಒಂಜಿ ಮನಸ್ದಾರು ನಮ್ಮ CBD ಭಾಸ್ಕರ್ ಶೆಟ್ರು ನವಿಲ್ಲ ಅಂಜನೆ ಭಾಸ್ಕರಣ್ಣನ ಕೈತಲು ಪೋದು ಅರೇನು ಸ್ಟೇಜ್ ಮುಟ್ಟ ಕನ್ನಡದಂಡ ಐಟ್ ನವೀನಲಾರ್ನಲ್ಲ ಒಂಜಿ ದಾದನ ಅವಿನಭಾವ ಸಂಬಂಧ ಪೋಡು ಐಟ್ ಎಜಿನಂಡ ಸಾಧಾರಣದ ಕೆಳಗೆ ಸಾಧ್ಯ ಇಜ್ಜಾವು ಆ ಅಂಚಿನ ಭಾಸ್ಕರನ್ನೇ ಎಲ್ಲಂಜಾರನ ಮಗಲ್ನ ಮದ್ಮೇಲುಂಡು ಬಾರಿ ಗೌಜಿಡ್ ನಡಪರೆಂಡು ಆ ಬಿಸಿ ಇತ್ತೇಡಲ್ಲ ನವೀನ ಕಾರ್ಯಕ್ರಮಗಾರ ಏಪಲ ಬರ್ಪೇರಿ ಬಿಲ್ಲವರ ಅಸೋಸಿಯೇಷನ್ದ ಕಾರ್ಯಕ್ರಮಗಳು ಏಪಲ ಬರ್ಪೇರಿ ಬೈದಿನ ಆರೆಗೆ ರೆಡ್ ಪಾತೇರವರ ಸರ್ ಬರ್ತಿಗೆ ನಮ್ಮ ಬೊಕ್ಕೊಂಜಿದ ಬಂಡ ಆರು ವಿದ್ಯಾದಾಯನಿದ ವಿದ್ಯಾರ್ಥಿ ಆದಿತ್ತೇರೆ ನಮ್ಮ ಅವಲ ಒಂಜಿ ನಂಗೆ ಬಾರಿ ಎಡ್ಡ ವಿಷಯ ಅಂಚಿನ ಭಾಸ್ಕರಣ್ಣನ ಬೆರಿಸಾಯ ಏಪಲ ಉಪ್ಪಡ ಪಂದು ಪನೊಂದು ಇತ್ತೆ ಹಲೋ ಏಕಡೆ ಪನ್ ಲೆಕ್ಕನೆ ಸುರೇಶ್ ಅಂಚನ್ ಪನ್ ಲೆಕ್ಕನೆ ನವನೊಟ್ಟುಗು ಯುವ ಪ್ರತಿಭೆಲು ಮಸ್ತುಲ್ಲೇರಿ ಅಂಚನೆ ಇನಿ ಕುಡುವಂಜಿ ಯುವ ಪ್ರತಿಭೆ ನೀ ಪೊರ್ತುಗು ನಮ್ಮ ಈ ವೇದಿಕೆಡು ಗುರುತಿಸ ಒಂದುಲ್ಲ ಗೌರವಾನ್ವಿತ ಅನೀಶ್ ಪ್ರಕಾಶ್ ಪೂಜಾರಿ ದಯಮಲ್ತದ ವೇದಿಕೆ ಮಿತ್ತು ಬರೋದು ವಿನಂತಿ ಮಲ್ತೊಂದುಲ್ಲೆ ಅನೀಶ್ನ ಅಮ್ಮ ಕವಿತಾ ಪೂಜಾರಿಲ ವೇದಿಕೆ ಮಿತ್ತು ಪ್ರಕಾಶ್ ಮಮ್ಮಿ ಡ್ಯಾಡಿ ಇರ್ವೇರ್ಲ ನನ್ನ ಫ್ಯಾಮಿಲಿ ಮಿತ್ತು ಬರ್ತನಂದಾಡಲ ಬರೋದು ವಿನಂತಿ ಮಲ್ತೊಂದುಲ್ಲೆ ಬಂದುಲೆ ಅನೀಶ್ನ ಮಮ್ಮಿ ಕವಿತಾ ಪೂಜಾರಿ ಬಿಲ್ಲವರ ಅಸೋಸಿಯೇಷನ್ ನವಿ ಮುಂಬೈ ಸ್ಥಳೀಯ ಕಚೇರಿದ ಕಮಿಟಿ ಸದಸ್ಯ ಆದಲ ಅಲ್ಪ ಕೆಲಸ ಮಲ್ತೊಂದುಲ್ಲೇರು ಅನೀಶ್ he's been making music for the over 5 years as a singer, composer and a songwriter. He's a song
Anayo went viral and got signed to Sony Music. Crossed around 5 lakh views in all the platforms and currently trending on Instagram Reels. ಬಂದುಲೆ ಹಿಂದಿ ಪದ್ಯವನ್ನು ಬರೆದು ರಚನೆ ಮಲ್ತದ್ದು ಮ್ಯೂಸಿಕ್ ಕೊರ್ದು ಅವು ಇನ್ನಿತ ಡೇಟೆಡ್ ಸೋಷಿಯಲ್ ಮೀಡಿಯಾ ಪ್ಲಾಟ್ಫಾರ್ಮ್ಸ್ ಒಂದು ಟ್ರೆಂಡಿಂಗ್ ವಿಷಯ ಬರೋಣಂದಾಂಡ ಖಂಡಿತವಾದ್ಲ ಮಮ್ಮಿ ಡ್ಯಾಡಿನ ಪ್ರೋತ್ಸಾಹ ಅಗಲ್ನ ಮೆಹನತ್ ಮಾತಲ ಎತ್ತಿನಕ್ಕೆ ಖಂಡಿತವಾದ್ಲ ಎನ್ಚಿತ್ತನ ಅವೇತು ಕಲಾವಿದರು ಬರ್ರ ಸಾಧ್ಯ ಒಂದು ಜೋರೈನ ಕೈತಾಟಿ ಅನೀಶ್ ಮೆರೆಗೆ ಬಾರಿ ಕಮ್ಮಿ ಬ್ರಾವಿಡೆ ಸೋನಿ ಚಾನೆಲ್ ಸೈನ್ ಆವಡುಂದಾಂಡ ಒಂದು ಸುಲಭದ ಪಾತೆರತ್ತೆ ತನ್ನ ಪ್ರತಿಭೆನ ಗುರುತಿಸಾದ ಸೋನಿ ಚಾನೆಲ್ ದಗಲು ಅನೀಶಿನ ಸೈನ್ ಮಲ್ತದೆ ನನ್ನ ದುಂಬುಗಾರನ ಪ್ರತಿ ಮ್ಯೂಸಿಕ್ಲ ಸೋನಿ ಚಾನೆಲ್ದ ಒತ್ತಿ ಹಿಡಿದು ಬರ್ಪುನ್ ಪನ್ಪೇನ ಒಂಜಿ ಪಾತ್ರ ಮಸ್ತ್ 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 ಖುಷಿ ಬರ್ಪುನು ಖಂಡಿತವಾದ್ಲ ಒಂದು ನಮ್ಮ ಬಿಲ್ಲವೇರು ಪಂಡ್ರಿಗೆ ಎಂಗ್ಲಿಗೆ ಒಂಜಿ ಮಸ್ತ್ ಬೆರ್ಮೆ ಆಪುಡು ನಮ್ಮ ಬಿಲ್ಲವೆರಡು ಇಂಚಿತ್ತಿನ ಕಲಾವಿದರು ಉಲ್ಲೇರಿಂದಾಂಡ ನೆಕ್ ನಮ್ಮ ಪ್ರೋತ್ಸಾಹ ವಾ ಎತ್ತರೋಗಿ ಎತ್ತೋಡು ಒಂದು ನಿಗೆಲ್ಲ ಕೈತಾಟಿ ಉತ್ತರ ಕೊರಡು ಮೇರೆಗೆ ಮಲ್ಲ ಮಟ್ಟದ ಸನ್ಮಾನ ನನ್ನ ಮಿತ್ತಿಗೆ ನಮ್ಮ ಮಲ್ಪರುಲ್ಲ ಅಂಡ ಅರ್ನ ಪ್ರತಿಭೆಯನ್ನು ತೂದು ಅಧ್ಯಕ್ಷರು ಹರೀಶ್ ಜಿ ಅಮೀನ್ ಒಂಜಿ ಬೇಗೋಡು ಬೇಗಲ್ಲ ಎತ್ತದೊಂಜಿ ಸನ್ಮಾನ ಕೊರ್ಕಂದು ಬಂಡೇರು ಅಂಚ ಇಂಚಿತ್ತಿನ ಒಂಜಿ ಸನ್ಮಾನ ಉಂಡ ಮೈ ಪೊರ್ತುಗ ಅನೀಶಿಗೆ ಸಂದ ಒಂದುಲ್ಲ ಪಂತದ ನಾಟಕೋತ್ಸವ ನವೀನ್ ಪಡು ಇನ್ನ ಜಿಕೆ ಜನಕೆರೆ ಬಾರಿ ಪೊರ್ಲುದ ಸಂಯೋಜನೆ ಸಾಂಸ್ಕೃತಿಕ ಉಪ ಸಮಿತಿದ ನಾಟಕೋತ್ಸವ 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 ಇಲ್ಲವರೇ ಭವನಡು ನಾಟಕೋತ್ಸವ ನಾಟಕೋತ್ಸವ ಸೋನಿ ಚಾನಲ್ ದಕ್ಲನು ಅನೀಶಿನ್ ಸೈನ್ ಮಲ್ದೇರ್ ಬಂದಂದಾಂಡ ಎಂಗ್ಲಿಗೆ ಒಂಜಿ ಬಾರಿ ಪೆರ್ಮೆ ನನ್ನ ಮೆತ್ತಗೆ ಮಸ್ತ್ ಮಸ್ತ್ ಚಾನಲ್ ಬತ್ತದಾರೇನೆ ಸೈನ್ ಮಲ್ಪಾಡು ಅರ್ನ ಪದ್ಯ ನನಾತ್ ಫೇಮಸ್ ಆವಾಡು ಅರ್ನ ಸಾಂಗ್ಸ್ ನನಾತ್ ನಮ್ಮ ಕೇನ್ ಲೆಕ್ಕಂತಿನ ಆಶೀರ್ವಾದ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಮಲ್ಪಾಡು ಪನ್ಪಿನ ಒಂಜಿ ಆಶ್ರಯದೊಟ್ಟಿಗೆ ಯಾರಿಗೆ ಒಂಜಿ ಜೋರಾಯಿನ ಕೈ ತಟ್ಟಿಸಲ್ಲಾಗ ಅಭಿನಂದನೆಲು ಅನೀಶ್ ಮೇರೆಗೆ ಅಂಚನೆ ಅರ್ನ ಮಾತಾಪಿತೇರ್ನಕ್ಲು ಅರ್ನ ಪರಿವಾರದಕ್ಲಿಗ್ಲ ಅಭಿನಂದನೆ ಕೊರೋದಿಲ್ಲ ಐತೆ ನಮ್ಮ ಮಿತ್ತ ಚವಾಡುಪ್ನ ನನೂರಿ ಮಲ್ಲ ಬಿನ್ನೇರು ಪ್ರಭಾಕರ್ ಶೆಟ್ರು ದೊಂಬೆಲಿ ಪರಿಸರಡು ಬಾರಿ ಒಂಜಿ ಪ್ರಚಲಿತ ಬಾರಿ ಒಂಜಿ ಎಡ್ಡೆ ಪುಗಾರ್ತೆದ ಪುದರ್ಪಡೆ ನಂಚಿನಾರು ಭಾಸ್ಕರ್ ಶೆಟ್ರು ಇಂಚಪಗು ನಡತಿನ ಚುನಾವಣೆಡು ಮುಂಬೈಡು ಭಾಸ್ಕರ್ ಶೆಟ್ರಿ ಪನ್ಪಿನಾರು ನಮ್ಮ ತುಳು ಕನ್ನಡಿಗರ್ನೆಟ್ಟು ವಿನ್ನಾತೇರು ಧಾರಾವಿ ಕ್ಷೇತ್ರೋಡು ಅರ್ನ ಮೆಗ್ಗೆ ಮೇರು ಪಲಯ್ ಅರ್ನ ಪಲಯೇ ಪ್ರಭಾಕರ್ ಶೆಟ್ರು ಅಂಚತ್ ಅವತ್ತಂದೆ ಸಿದ್ಧಿವಿನಾಯಕ ಕ್ಷೇತ್ರೋಡು ಮಂದಿರದ ಟ್ರಸ್ಟಿಲ ಆದುಲ್ಲೇರು ಮೇರ್ನ ಮೆಗ್ಗೆ ಅಲ್ಪ ಟ್ರಸ್ಟಿ ಆದುಲ್ಲೇರು ಬೊಕ್ಕ ದೊಂಬೆಲಿ ಪರಿಸರಡು ಬಾರಿ ಒಂಜಿ ಜನಸೇವೆನ ಮಲ್ತೊಂದು ಅಲ್ಪ ಜನಸಾಮಾನ್ಯರಿಗೆ ಪಿರಿಸಾಯ ಮಲ್ತೊಂದು ಪುನಾರು ಪ್ರಭಾಕರ್ ಶೆಟ್ರು ಇನಿ ನವೀನ್ನ ಈ ಒಂಜಿ ಸಮಾರೋಪ ಕಾರ್ಯಕ್ರಮಕ್ಕೂ ಲೆಪ್ಪುಗೂ ಓಪನ್ದ ಬೈದೇರಿ ಪ್ರಭಾಕರಣ್ಣ ರಡ್ಡು ಬಾತೆರ ಈರ್ನ ಬಾಯಿಡ್ದು ಇನ್ನಿತ ಅಧ್ಯಕ್ಷರಾಯನ ಹರೀಶ್ ಅಮೀನ್ರೆ ಬೊಕ್ಕ ಅಶೋಕ್ ಪುರೋಹಿತರೆ ಶಾಮಣ್ಣೆ ಬೊಕ್ಕ ಭಾಸ್ಕರಣ್ಣೆ ಬೊಕ್ಕ ವೇದಿಕೆ ರೀತಿನ ಮಾತೆರ ಬೊಕ್ಕ ಎನ್ನ ಎದುರಿತಿನ ಕಲಾಭಿಮಾನಿ ಮಾತೆರೆಗ್ಲ ಎನ್ನ ನಮಸ್ಕಾರ ಇನ್ನಿತ ಒಂಜಿ ಈ ಒಂಜಿ ಮೂಜಿ ದಿನತ್ತ ಒಂಜಿ ಡ್ರಾಮಾ ಕಾಂಪಿಟೇಷನ್ ತುನಗ ಭಾರಿ ಖುಷಿ ಆವೊಂದುಂಡು ಅವು ಈತು ಶೋಕದ ಒಂಜಿ ಡ್ರಾಮಾ ಕಾಂಪಿಟೇಷನ್ ಮಲ್ಪುಂಡ ಅವು ಆತು ಸೊಲಬಜ್ಜಿ ಅವು ಈತೆ ಮೊಗ್ಲು ನಮ್ಮ ನವೀನ್ ಪಡಿನ ಬೊಕ್ಕ ಚಿನ್ಮಯ್ ಬೊಕ್ಕ ಇಂಚಿನ ಮೊಗ್ಲು ಹೆಂಗ್ ಜೋಕುಲು ಮಾತ ದುಂಬ ತಿನ್ನೆಟ್ಟು ಹರೀಶಣ್ಣನ ಸಪೋರ್ಟು ಅಗಲೇ ಜೋಕ್ಲಿ ಪೂರ ಹೆಂಗ್ ಜವನೇರಿಗೆ ಅಂಚ ಅಗಲ್ನ ಪೂರ ಈತು ಉಂದೆಟ್ಟು ಮೇರ್ನ ಆಶೀರ್ವಾದಡು ಪೂರ ಭಾರಿ ಶೋಕದ ಮುದ್ದಿಂತ ಡ್ರಾಮಾ ಕಾಂಪಿಟೇಷನ್ ಅಂಡ್ ಐಟು ಈ ವೇದಿಕೆಡು ಮೂಜಿ ದಿನೊಟ್ಟು 314
14 ಜನ ಕಾಂಪಿಟೇಷನ್ ಮಲ್ದಿರ್ ಬಂಡ ಮುಲ್ಪ ಭಾಗವಹಿಸ್ತಿರ್ ಬಂಡ ಭಾರಿ ಖುಷಿ ಒಂದು 250 ಪೈಸೆ ಇರ್ತದೆ ಅದು ಭಾರಿ ಒಂಜಿ ಸಂತೋಷದ ವಿಷಯ ಪಂಡ ಇತ್ತು ಮಲ್ಲ ಒಂಜಿ ಕಾಂಪಿಟೇಷನ್ ಒಂದು ಯಾರನ್ನ ಐದ ಮುಟ್ಟ ತೂತು ಜಾವಲಡ್ರ ಇನ್ನಿಗೋಡೆಡು ಕಲಾವಿದರೇ ತಿಕ್ಕುಜೇರು ಅಂಡ ಈತು ಜನ ಪೂರ ಒಟ್ಟು ಮಲ್ತದು ಬೊಕ್ಕ ಅಗಲೇ ಒಂಜಿ ನಮ್ಮ ಒಂಜಿ ವೇದಿಕೆ ಕೊರ್ಪಿನ ಅವಳು ಒಂಜಿ ಭಾರಿ ಮಲ್ಲ ಒಂಜಿ ವಿಷಯ ಒಂಜಿ ಬೊಕ್ಕ ಅಗಲಿಗೆ ಯಾನು ಒಂದು ಪುರ ಇತ್ತು ಮೊಗಲ್ನ ಪುರ ಇದಕ್ಕೆ ಪುರ ಯಾನು ಅಭಿನಂದನೆ ಮನ್ಪೆ ಬೊಕ್ಕ ಮೂಲು ಬಣ್ಣಗ ಬಣ್ಣಗ ಸಾರಿ ಒಂಚೂರು ಲೇಟ್ ಆಂಡು ಅಣ್ಣ ಮೂಲು ಬಣ್ಣಗ ಪೂರ ಹೆಂಗಲ್ನ ಹೆಚ್ಚಿನ ಡೊಂಬಲ್ ತಗುಲು ಒಲ್ಲೇರಿ ಹೆಂಗೆ ಅಗಲಿಂದು ಭಾರಿ ಖುಷಿ ಆಂಡು ಬೊಕ್ಕಲ್ಲ ನಮ್ಮ ಒಲ್ಲ ಪ್ರೋಗ್ರಾಮ್ ಬೋಣ ನಮ್ಮಗಳು ಹೆಚ್ಚೆತ್ತಂಡು ಅವಳು ಖುಷಿ ಆಪುಂಡು ಅಂಚ ಸುಭಾಷನ್ ಎಲ್ಲೇರು ಬೊಕ್ಕ ಪೂರ ಹೆಂಗಲ್ನ ಡೊಂಬಲ್ದ ಬಿಲ್ಲಾರು ಹೆಚ್ಚಿನ ಗುಲ್ಲೆ ಹಿಂಗೆ ಭಾರಿ ಖುಷಿ ಆಂಡು ಮೂಲು ಬಣ್ಣಗ ಬೊಕ್ಕ ಈ ಇಂಥ ಒಂಜಿ ಪ್ರೋಗ್ರಾಮ್ಗೂ ಲೆತ್ತದು ಏನೋ ಒಂಜಿ ಸನ್ಮಾನ ಮಲ್ತಿನೇಕೆ ನಿಗಲಿಗೆಲ್ಲ ಯಾನ ಅಬಾರಿ ಅಲ್ಲೇ ಇಲ್ಲಂದು ಅಂಟ ಅಡ್ಡು ಪಾತೇರ ನಮಗೆ ಹಲೋ ಹಲೋ ಬಂದುಲೆ ಪ್ರಭಾಕರಣ್ಣ ಡೊಂಬಿಳಿದ ಊರುಡು ನಮ್ಮ ಲೆಪ್ಪುದ ಲೇಸಿಗೆ ಹೋಗುರ್ದು ಬೈದೇರು ಖಂಡಿತವಾದ್ಲ ಒಂಜಿ ಸರಳ ಸಜ್ಜನ ವ್ಯಕ್ತಿ ಮಿತಭಾಷಿ ಅಂಚನೆ ಕಮ್ಮಿ ಬಾತಿರ್ದು ಮೋನೆಡು ತೆಲಿಕ್ಕೊಂಜಿ ಯಾಪಲರ್ನುಂಡು ಡೊಂಬೆಲಿಡೆ ಒಂಜಿ ಪ್ರಸಿದ್ಧವಾದ ಪುನಚಿತ್ರ ಒಂಜಿ ಹೋಟೆಲ್ ಅಂಬಿಕಾ ಹೋಟೆಲ್ ಬಹುಶಃ ಅಂಬಿಕಾ ಹೋಟೆಲ್ ಬಂಡ ಪ್ರಭಾಕರಣ್ಣನ ಪುದರ್ ಬಂಡ ಅಂಬಿಕಾ ಹೋಟೆಲ್ ಅಂಚಿತ್ತಿನ ಒಂಜಿ ಅರ್ನ ಗುರ್ತುನಾರ ಅಲ್ಪ ಮಲ್ಪಾದೇರು ಖಂಡಿತವಾದ್ಲ ಬಂಟರ ಸಂಘ ಡೊಂಬಿವಲಿ ಪ್ರಾದೇಶಿಕ ಸಮಿತಿದ ಉಪ ಕಾರ್ಯಾಧ್ಯಕ್ಷರಾದಲ ಅಲ್ಪ ಕೆಲಸವನ್ನು ಮಲ್ತೊಂದುಲ್ಲೇರಿ ಮುಖ್ಯವಾದ ಹೋಟೆಲ್ ಓನರ್ ಅಸೋಸಿಯೇಷನ್ದಲ್ಲ ಉಪಾಧ್ಯಕ್ಷರಾದ ಹೋಟೆಲ್ದ ಯಾವೋ ತರದ ಕಷ್ಟ ಕಾರ್ಬಣ್ಯ ಇತ್ತಿನಿಂದಾಂಡ ಅವೇನು ಆರ್ಲ ಬಕ್ಕೊಂಜನ ಕೊಡೊಂಜಿ ಮಿತ್ರರು ಒಟ್ಟು ಸೇರಿದು ಪ್ರತಿ ಒಂಜಿ ವಿಷಯ ಮಾತಿನಲ್ಲ ಬೇನೆ ಬೇಜಾರು ಕೇಂದ್ರ ಅಗಲ ಒಟ್ಟು ಉಂತಿನ ಚಿತ್ತಿನ ವ್ಯಕ್ತಿ ಬಂಡ ಪ್ರಭಾಕರ್ ಶೆಟ್ಟಿ ಬಂಡ್ರೆ ಎಂಗ್ಲಿ ಒಂಜಿ ಭಾರಿ ಮಲ್ಲ ಅಭಿಮಾನ ಅಂಚನೆ ಇಂಚಿಪ್ಪುಗು ಕುಡಂಜಿ ಪರಿಸರ ಡೊಂಬಿಳಿದ ಅಸ್ದೇಪಾಡ ಅಯ್ಯಪ್ಪ ದೇವಸ್ಥಾನ ಪ್ರಾಯಶಃ ಮುಂಬೈ ನಗರಡು ದೇವಸ್ಥಾನಡು ಮೂಜಿನೇ ಸರಿ ಬ್ರಹ್ಮಕಲಶ ಪಿನ್ ಬಂಡಂದಾಂಡ ಬಾರಿ ಕಡಿಮೆ ಎನ್ನಲೆಕ್ಕೋಡು ಐಟ್ ಅಸ್ದೇಪಾಡ ಅಯ್ಯಪ್ಪ ಕ್ಷೇತ್ರ ಬಂಡಂದಾಂಡ ಇಂಗ್ಲಿ ಒಂಜಿ ಭಾರಿ ಪೆರ್ಮೆ ಭಾರಿ ಹೆಮ್ಮೆ ಐತ ಸಮಿತಿದ ಒಂಜಿ ಉಪಾಧ್ಯಕ್ಷರಾದ್ಲ ಕರೀನ ವರ್ಷುಡು ಅತಿ ಉತ್ತಮ ರೀತಿಡ್ ಬ್ರಹ್ಮಕಲಶೋತ್ಸವ ಮಲ್ಪಾದ್ ಸಮೇತ್ರ 10,000 ಹೆಚ್ಚ ಜನಗಳಲ್ಪ ಬತ್ತದಾರನ ಅಯ್ಯಪ್ಪ ದೇವನ ಆಶೀರ್ವಾದದ ತೊಂದರೆ ಅಂಚನೆ ಐತ ಸಮಿತಿದ ಉಪಾಧ್ಯಕ್ಷರು ಇತ್ತರ ಬಂಡ್ರಿಗೆ ಒಂಜಿ ಭಾರಿ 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 ಮಲ್ಲ ಅಭಿಮಾನ ಪ್ರಭಾಕರಣ್ಣಗೆ ಕೃತಜ್ಞತೆ ಸಲ್ಲಿಸ ಹೊಂದಿಲ್ಲ ಧನ್ಯವಾದ ಧನ್ಯವಾದ ಚಿನ್ಮಯ್ ಮೇರೆಗೆ ಅಂಚನೆ ಇತ್ತೆ ಕಲೆತ ವಿಷಯ ಇನಿ ನಾಟಕೋತ್ಸವ 3 ದಿನದ ಕಲಾ ಉತ್ಸವ ಮುಲ್ಪ ನಡತಂಡು ನೆತ್ತ ಸಂಬಂಧಪಡದು ಏರಾಂಡಲ ಪಾತಿರೋಡು ಪಂಡ ನಮ್ಮ ಮಿತ ಚೌಡು ಪುನರ್ ಮಧುಸೂದನ್ TR ಮೇರು ಇವರು ಕನ್ನಡ ಕಲಾ ಕೇಂದ್ರ ಇದರ ಅಧ್ಯಕ್ಷರಾಗಿದ್ದಾರೆ. ಮಣಿಪಾಲ್ ಇಂಡಸ್ಟ್ರೀಸ್ ಲಿಮಿಟೆಡ್ನಲ್ಲಿ ವೈದ್ಯಕೀಯ ಹಾಗೂ ಇಂಜಿನಿಯರಿಂಗ್ ಕಾಲೇಜುಗಳ ಕಟ್ಟಡ ನಿರ್ಮಾಣ ಯೋಜನೆಯಲ್ಲಿ 4 ವರ್ಷ ತೊಡಗಿಸಿಕೊಂಡು ಡಿಪಾರ್ಟ್ಮೆಂಟ್ ಆಫ್ ಎನರ್ಜಿ ಸಂಸ್ಥೆಯ ಬಾಬಾ ಅಣು ಸಂಶೋಧನಾ ಕೇಂದ್ರ ಮುಂಬೈಯಲ್ಲಿ ಇಲ್ಲಿ ಸೈಂಟಿಫಿಕ್ ಆಫೀಸರ್ ಆಗಿ ಸುಮಾರು 11 ವರ್ಷ ವಿವಿಧ ಕಟ್ಟಡಗಳ ನಿರ್ಮಾಣಗಳಲ್ಲಿ ಭಾಗವಹಿಸಿ ಸ್ವಯಂ ರಾಜೀನಾಮೆ ಸಲ್ಲಿಸಿದ ನಂತರ 25 ವರ್ಷಗಳಿಂದ ಕಲೆಗಾಗಿ ತಮ್ಮನ್ನು ಮೀಸಲಾಗಿ ಇಟ್ಟು ಯಶಸ್ವಿ ಉದ್ಯಮಿಯಾಗಿದ್ದು ಲಯನ್ಸ್ ಇಂಟರ್ನ್ಯಾಷನಲ್ ಇದರ ಉಪಾಧ್ಯಕ್ಷರಾಗಿದ್ದು ಡಿಸ್ಟ್ರಿಕ್ಟ್ ಎಕ್ಸಿಕ್ಯೂಟಿವ್ ಕ್ಯಾಬಿನೆಟ್ ಸೆಕ್ರೆಟರಿಯಾಗಿ ನೇಮಕವಾಗಿ ನವಿ ಮುಂಬೈ ಕನ್ನಡ ಸಂಘ ವಾಶಿಯ ಉಪಾಧ್ಯಕ್ಷರಾಗಿ ಕ್ರಿಯಾಶೀಲರಾಗಿರುವ ಮಧುಸೂದನರವರು ಕನ್ನಡ ಕಲಾ ಕೇಂದ್ರದ ಅಧ್ಯಕ್ಷರಾಗಿದ್ದಾರೆ. ಕೊರೋನಾ ವಾರಿಯರ್ಸ್ ಪ್ರಶಸ್ತಿಯನ್ನು ಕೂಡ ಗೆದ್ದಂಥ ಇವರು ಈಗ ನಮ್ಮೊಂದಿಗೆ ವೇದಿಕೆಯಲ್ಲಿದ್ದಾರೆ. ಅವರಿಂದ 2 ಮಾತು. ಮಾತರೆಗಳ ನಮಸ್ಕಾರ. ಎಂಕ ತುಳು ಪಾತ್ರ ಬರ್ಪುಂಡು ಆಂಡ ಎಂಕ ಸ್ಟೇಜ್ ಹಿಡಿದು ಪಾತ್ರನಾಥ ಒಂಜಿ ತುಳು ಬರ್ಪುಜಿ ಅಂಚಾದ ಈರಿನ ಕ್ಷಮೆ ಕೋರ್ದು ಯಾನ್ ಒಂಜಿ ರೆಡ್ ಪಾತ್ರ ಕನ್ನಡ ಪಾತ್ರೋಡು. ಥ್ಯಾಂಕ್ ಯು. ಕರ್ನಾಟಕದ ರಾಜಧಾನಿ ಬೆಂಗಳೂರಿನಲ್ಲಿ ವಿಶೇಷವಾಗಿ ಏನು ರವೀಂದ್ರ ಕಲಾಕ್ಷೇತ್ರ ಅಥವಾ ಕಲಾಗ್ರಾಮ ಅಲ್ಲಿ ಒಂದು ನಾಟಕ ಅಥವಾ ನಾಟಕ ಉತ್ಸವ ಮಾಡುವಾಗ 50ರಿಂದ 100 ಜನನ ಒಟ್ಟು ಮಾಡೋದು ತುಂಬ ಕಷ್ಟವಾಗಿರುವ ಈ ಸಂದರ್ಭದಲ್ಲಿ
ಮರಾಠಿನ ಮಣ್ಣಿನಲ್ಲಿ ಮಹಾರಾಷ್ಟ್ರದ ರಾಜಧಾನಿ ಮುಂಬಯಿಯಲ್ಲಿ ಇಷ್ಟೊಂದು ದೊಡ್ಡ ಸಂಖ್ಯೆಯಲ್ಲಿ 3 ದಿನದ ನಾಟಕಗಳು, ಅದರಲ್ಲಿಯೂ ಕೂಡ 15 ನಾಟಕ. ಎಷ್ಟೋ ಜನ ಹೇಳ್ತಾಯಿದ್ರು, ಇಲ್ಲಿ ನಾಟಕ ಮಾಡಲಿಕ್ಕೆ ಕಲಾವಿದರು ಸಿಗೋದಿಲ್ಲ, ಕಲೆಯನ್ನು ನೋಡಲಿಕ್ಕೆ ಜನ ಸಿಗೋದಿಲ್ಲ ಅಂಥೇಳಿ. ಎಲ್ಲವನ್ನು ಸುಳ್ಳು ಮಾಡಿದಂಥ ಈ ಸಂದರ್ಭ. ಮುಂಬೈಯಲ್ಲಿ ಕಳೆದ 70 ವರ್ಷದಿಂದ ನಾಟಕ, ನೃತ್ಯ, ಸಂಗೀತ, ಯಕ್ಷಗಾನ ಈ ಕಲೆಗಾಗಿಯೇ ಬದುಕಿ ಬಂದು ಉಳಿದಿರೋಂತಹ ಸಂಸ್ಥೆ ಕನ್ನಡ ಕಲಾ ಕೇಂದ್ರ, ಹಿರಿಯ ಸಂಸ್ಥೆ. ಈಗಾಗಲೇ 65 ನಾಟಕ ಉತ್ಸವವನ್ನು ಮಾಡಿದೆ ಅದು. ಅದರ ಅಧ್ಯಕ್ಷನಾಗಿ ನಾನು ಬಿಲ್ಲವರ ಅಸೋಸಿಯೇಷನ್, ಒಂದು ಹಿರಿಯ ಸಂಸ್ಥೆಗೆ ವಿಶೇಷವಾದಂಥ ಗೌರವಪೂರ್ವಕ ಅಭಿನಂದನೆಗಳನ್ನು ತಿಳಿಸ್ತಾ ಇದ್ದೇನೆ ಸರ್. ನಮಗೆ ಬೇಕಾಗಿದ್ದು ಇದೆಯಾ? ನಾಟಕ ಅಥವಾ ಯಾವ ಕಲೆ ಏನಿದೆ, ಮನುಷ್ಯನ ಚೇತನವನ್ನು, ಮಾನಸಿಕ ನಡವಳಿಕೆಯನ್ನು ಇಂಪ್ರೂವ್ ಮಾಡುವಂಥ ಒಂದು ಕಲೆ ಇರೋದ್ರಿಂದ ಪ್ರತಿಯೊಬ್ಬನೂ ಒಬ್ಬ ಕಲಾವಿದನಾಗಿರಬೇಕು, ಇಲ್ಲವೇ ಕಲಾಭಿಮಾನಿಯಾಗಿರಬೇಕು. ಆಗ ಮಾತ್ರ ಅವನು ಒಂದೊಳ್ಳೆಯ ಜೀವನವನ್ನು ಮಾಡಲಿಕ್ಕೆ ಸಾಧ್ಯ ಅಂತೇಳಿ ನಂಬಿಕೊಂಡು ಬಂದಂಥ ನಾನು ಕನ್ನಡ ಕಲಾಕೇಂದ್ರದ ಪರವಾಗಿ ಹಾಗೂ ಮಯೂರವರ್ಮ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾಗಿ ಹಾಗೂ ನವಿ ಮುಂಬೈ ಕನ್ನಡ ಸಂಘ ವಾಶಿಯ ಪರವಾಗಿ ಹಾಗೂ ಲಯನ್ಸ್ ಇಂಟರ್ನ್ಯಾಷನಲ್ 3231A4 ಡಿಸ್ಟ್ರಿಕ್ಟ್ನ ಪರವಾಗಿ ತಮ್ಮೆಲ್ಲರಿಗೂ ಹಾರ್ದಿಕ ಅಭಿನಂದನೆಗಳನ್ನು ತಿಳಿಸ್ತಾ ಇದ್ದೇನೆ ಸರ್. ಅದಲ್ಲದೆ ನಮ್ಮದೆಲ್ಲ ಒಂದು ಕಲಾವಿದರ ಕುಟುಂಬ. ಇಷ್ಟೊಂದು ಕುಟುಂಬದ ಸದಸ್ಯರು ನಮ್ಮ ಜೊತೆಗಿದ್ದೀರ. 319 ಕಲಾವಿದರಿಗೆ ಒಂದು ವೇದಿಕೆ ಕೊಟ್ಟಂತಹ ಒಂದು ಪುಣ್ಯ ವೇದಿಕೆ ಇದು. ನೆರೆದಿರ್ತಕ್ಕಂಥ ಎಲ್ಲ ಕಲಾವಿದರ ಪರವಾಗಿ ಹಾಗೂ ಕಲಾಭಿಮಾನಿಗಳ ಪರವಾಗಿ ಮತ್ತೊಮ್ಮೆ ಇಷ್ಟೊಂದು ಕಷ್ಟಪಟ್ಟು ಆಯೋಜನೆ ಮಾಡಿದಂಥ ಆಯೋಜಕರಿಗೆ ಮತ್ತೊಮ್ಮೆ ಧನ್ಯವಾದಗಳನ್ನು ಹೇಳ್ತಾ ಇದ್ದೇನೆ, ಅಭಿನಂದನೆಗಳನ್ನು ತಿಳಿಸ್ತಾ ಇದ್ದೇನೆ. ಧನ್ಯವಾದಗಳು ಸರ್. ಧನ್ಯವಾದ ಮಧುಸೂದನ್ TR ಇವರಿಗೆ. ಕಲೆ ನಶಿಸ್ತಾ ಇದೆ ಅಂತ ಕೆಲವರಿಗೆ ಅನಿಸ್ತಾ ಇದೆ, ಆದರೆ ಅದನ್ನು ಉಳಿಸಬೇಕು ಅನ್ನುವಂಥ ದೊಡ್ಡ ಪ್ರಯತ್ನ ಮಾಡ್ತಾ ಇದ್ದಾರೆ ಕನ್ನಡ ಕಲಾ ಕೇಂದ್ರದವರು. ಅದು ಹೇಗೆ ಸಾಧ್ಯ ಅಂದರೆ ಅಲ್ಲಲ್ಲಿ ತರಬೇತಿ ಶಿಬಿರವನ್ನು ನಡೆಸ್ತಾ ಇದ್ದಾರೆ. ಅದರ ಮೂಲಕವಾಗಿ ನಟನೆ ಅಂದರೆ ಏನು, ನಟನೆಯಲ್ಲಿ ಇರುವ ವಿವಿಧ ಪ್ರಾಕಾರಗಳು ಯಾವುದು ಅನ್ನುವಂಥ ವಿಶೇಷವಾದ ಜ್ಞಾನವನ್ನು ವಿದ್ಯಾರ್ಥಿಗಳಿಗೆ ನೀಡುವಂಥ ಪ್ರಯತ್ನವನ್ನು ಮಾಡ್ತಾ ಇದ್ದಾರೆ. ಇದರ ಮೂಲಕವಾಗಿ ಹೊಸ ಕಲಾವಿದರಿಗೆ, ಇಲ್ಲದಿದ್ದರೆ ನಾವು ತುಂಬ ನುರಿತಿದ್ದೇವೆ ಅನ್ನುವಂಥ ಕಲಾವಿದರಿಗೆ ಕಲೆ ಅಂದರೆ ಏನು, ಅದರ ಒಳಗಿರುವ ಅರ್ಥಗಳೇನು ಅನ್ನುವಂಥ ತಿಳಿಸುವುದನ್ನು ಆ ಕೆಲಸವನ್ನು ವರ್ಕ್ಶಾಪ್ ಮೂಲಕವಾಗಿ ಮಾಡ್ತಾ ಇದ್ದಾರೆ. ಧನ್ಯವಾದಗಳು ಸರ್, ನಿಮ್ಮ ಆ ಕಾರ್ಯ ನಿರಂತರವಾಗಿ ನಡೆಯಲಿ ಅನ್ನುತ್ತಾ. Also, it's a privilege that we have Mr. Jayashil Suvarna with us, son of late K.K. Suvarna and late Pushpa K. Suvarna. Mr. K.K. Suvarna was a writer, producer, director and a voice artist. Native place was from Karnire and Kudroli. Education has been completed from SSC from NKES High School, Vadala, and BCom from MMK College, Bandra. Diploma in Public Relations and Marketing from Bhavans College, Chopati. Mr. Suvarna has also worked in a manager position in Indian Bank, October 1969 to 2001, President in Indian Bank, Office Association, Maharashtra, Gujarat and Goa in 1975 to 2001, President of All India Bank Officer Federation 1980 to 2001, President of Indian Bank Sports Club 1970 to 1980, General Secretary, Association of Voice Artists 1999 to 2006, Treasurer of Federation of Western India Cine Employees 2004 to 2006, also Internal Auditor for the Federation of Western India Cine Association Employee 2002 to 2010. Also, Mr. Suvarna has acted in Kannada, Hindi, Marathi and English movies. So the plays from Chandrakant, Nayaka, Jog Tappida, Balika, Shanti Pravaha, Baduku Jataka Bandi, ಅಂಚನೆ ತುಳುಟ್ಟು ಆರ್ಮಲ್ದಿನ ಕೆಲವು ಚಲನಚಿತ್ರ ಮರ್ಲೆದಿ. Also he has worked in the English movie named as Look After Lulu.
One act plays acted over 20 English, Hindi, Kannada plays bagged Best Actor, Best Director, Best Play, Best Lighting and Best Set to various plays that enter bank competition and conducted by Reserve Bank of India. Awarded Best Animation Voice by Indian Voice Federation. Awarded Dhvani Ratna by Golden Voice Bengaluru. Hindi serials acted in serial including Ek Kahani, Puraskar, Adhikar, Samvidhan, Crime Patrol. Hindi feature films acted in Karma Yuddha, Suraj. Voicing, did his first voicing assignment in 1987 for a TV commercial for Fair and Lovely. Gave voice for over 1 lakh TV commercial, 100 radio plays, 1000 of visual, telemarketing films, animation films and e-learning films for IVRS, etc. Also serials as a Tipu Sultan, Yuddha, Bharat Ek Khoj, Rudra Boom, Chik Chik Boom, Kimon from Hindi to Kannada and Mago from Rudra Films. Feature films Vivekananda, Fast and Furious, James Bond and No Time No Die. Adhyatmik serials, he has also worked in Adhyatmik serials and many more movies in them, translated and dubbed Hollywood, English and Kannada movies. So, I would like to take an opportunity that Mr. Jaishil Suvarna speak few words in front of us all. One of the finest actor, director, producer and voice artist that I can say is sitting in our community in the stage. So can we give a huge round of applause for Mr. Jaishil Suvarna? ಪುರೋಹಿತರಿಗೆ ನಮಸ್ಕಾರ, ಹರೀಶ್ ಅಣ್ಣಗೆ, ವೇದಿಕೆಡಿತ್ತಿನ ಮಾತ ಗಣ್ಯರಿಗೆ ಆ್ಯಂಡ್ ವೆರಿ ಇಂಟರಾಕ್ಟಿವ್ ಪ್ರೇಕ್ಷಕರು ಮೂಲ ಮಾತ್ರ ತಿಕ್ಕೊನು ಆಗಡ್ಪೋತೆ ಬಟ್ ದೆನ್ ಮೂಲ ಬತ್ತದ ಒಂಜಿ ಪರ್ಫಾರ್ಮ್ ಮಲ್ಪುನು ನಿಕಲ್ನ ಎದುರುಡುಪ್ಪುನು ಪನ್ನಾಗ ಅವು ಭಾರಿ ಒಂಜಿ ಖುಷಿತ ಸಂಗತಿ. ಈತ ಮಾತ ಪಂಡಿ ಬಕ್ಕ ಯಾಂದಲಪ ನೋಡೊಂದಿಜ್ಜಿ ಚಾತ ಟೈಮಿಡು ನವೀನೇರ್ ಪಂಡಿರ ತಿರ್ತಬಲೆ ಕಾನ್ಫರೆನ್ಸ್ ರೂಮ್ ಪೋದು ಚಾ ಪರ್ಕ ಅಂತ ಅವಳು ಪೋದು ಎಂಕಲ್ನ ಪಪ್ಪನ ಫೋಟೋ ತುಯ್ಯ ಆಯ್ತಾ ಎದುರುಡು ಪಾಡ್ದಿತ್ತೇರು 1949 ಪ್ರೆಸಿಡೆಂಟ್ ಆದಿತ್ತೇರು ಅದನ್ನು ತೂದೆ ಭಾರಿ ಖುಷಿ ಅಂಡೆ. ಆ್ಯಂಡ್ ಬಿಲ್ಲವ ಈ ವೇದಿಕೆಗೆ ನಾನು ಕೆಲವು ಸರಿ ಬೈದೆ, ಏಪ ಬೈದುಂಡಲ್ಲ ಆ ಒಂಜಿ ಮರ್ಯಾದೆ, ಆ ಒಂಜಿ ಸಮ್ಮಾನ ಕೊರ್ಪಿನ, ಆ ಒಂಜಿ ಖುಷಿ, ಆ ಒಂಜಿ ಸಂಭ್ರಮನೆ ಮೂಲ ಬತ್ತದ ಒಂದು ನಿಖಲ್ಡ ಪಾತೆರ್ನು ಪನ್ನಾಗ ಒಂಜಿ ಭಾರಿ ಸಂಭ್ರಮದ ಸಂಗತಿ. ಬೊಕ್ಕ ಯಾನು ಹೆಚ್ಚ ಪಾತೆರುಜಿ ದಾಯಕ್ ಪನ್ನಾಗ ಇತ್ತಾನ ನಿಖಲು ಒಂದಕ್ಕೆ ರಿಸಲ್ಟ್ಗೆ ವೆಯ್ಟ್ ಮಲ್ತೊಂದುಲ್ಲಾರು 300 ಹೆಚ್ಚ ಆರ್ಟಿಸ್ಟ್ ನಕ್ಲೇನು ಒಟ್ಟು ಪಾಡ್ನೋ ಪನ್ನಾಗ ಭಾರಿ ಒಂಜಿ ಕಷ್ಟದ ಕೆಲಸ. ಬೆಲ್ಲವರ ಅಸೋಸಿಯೇಷನ್ ಈತ್ ವರ್ಷೋಡು ಒಂಜಿ ಸಂಘಟನೆ ಕಟ್ಟುನು ಪನ್ನಾಗ ಭಾರಿ ಬಂಗ ಅವಿನ ಈತ್ ವರ್ಷ ನಡಪ ಒಂದು ಕನ್ಸಿಸ್ಟೆಂಟ್ಲಿ ಈತ ಆ್ಯಕ್ಟಿವಿಟೀಸ್ ಕೊರ್ಪಿನ ಅವು ಬೊಕ್ಕಲ ಬಂಗದ ಕೆಲಸ ಅವೇನು ಬೆಲ್ಲವರ ಅಸೋಸಿಯೇಷನ್ ಮಲ್ತೊಂದು ಬರೊಂದುಂಡು. ಐ ವಿಶ್ ದೆಮ್ ಆಲ್ ದ ಸಕ್ಸಸ್. ಆ್ಯಂಡ್ ಒಂಜಿ ವಿಷಯ ಬಿಲ್ಲವೇರು ತುಳುತಕುಲುಪ್ಪುನ ಆತ್ರ ಎಂಕುಲಿತ ಡಬ್ಬಿಂಗ್ ಕ್ಷೇತ್ರಡುಲ್ಲ ಬಾಂಬೆಡ್ ರಡ್ ಸ್ಟುಡಿಯೋ ಇತ್ತುಂಡು 4 ವರ್ಷದ ದುಂಬು ಎಂಕಲು ಬ್ಯಾಂಗ್ಳೂರಿಗೆ ಪೋತಾ ಬ್ಯಾಂಗ್ಳೂರು ಪೋದು ನೆಟ್ಫ್ಲಿಕ್ಸ್ಗೆ ಅಮೆಝಾನ್ಗೆ ಝೀ ಅಂಚನೆ ಮಾತೆಕ್ಲ ಎಂಕಲು ಇಂಗ್ಲೀಷ್ ಹಿಂದಿ ಬೇತೆ ಲ್ಯಾಂಗ್ವೇಜ್ ಫಾರಿನ್ ಲ್ಯಾಂಗ್ವೇಜಸ್ ಕನ್ನಡಗೆ ಮಲ್ತೊಂದು ಉಲ್ಲ ಸಾಧಾರಣ 200 ಪ್ರಾಜೆಕ್ಟ್ಸ್ ಮಲ್ದ. ಬಟ್ ಎಂಕಲ್ನ ಮನಸ್ಸು ಒಂಜಿ ಉಂಡು ತುಳು ಟು ಡಬ್ಬಿಂಗ್ ಸ್ಟಾರ್ಟ್ ಮಲ್ಪೊಡು ಬಂದು 2 ವರ್ಷದ ದಿಂಚೆ ಎಂಕಲು ಟ್ರೈ ಮಲ್ತೊಂದುಲ್ಲ ತುಳುಕು ಬೇತೆ OTT ಪ್ಲ್ಯಾಟ್ಫಾರ್ಮ್ದು ನಮ್ಮ ತುಳುಕು ತರ್ಪೋಡು. ಆ್ಯಂಡ್ ಮೋಸ್ಟ್ ಆಫ್ ದ ಪೀಪಲ್ ಯು ನೋ ದ್ಯಾಟ್ ಎನ್ನ ಪಾರ್ಟ್ನರ್ ಅರುಷ ಎಂಕಲು ಪಾತೆರೊಂದುಲ್ಲ ಒಂಜಿ ವೇಳೆ ಅವು ಬತ್ತಂಡ ಬೊಂಬೈದ ಆರ್ಟಿಸ್ಟ್ ನಕ್ಲೇನೆ ಎಂಕಲು ಬ್ಯಾಂಗ್ಳೂರಿಗೂ ತರ್ಪಾದ ಅಲ್ಪ ಡಬ್ಬಿಂಗ್ ಮಲ್ಪಾವ ಒಂದು ಎಂಕಲ್ನ ಪ್ರಾಮಿಸ್. ಆ್ಯಂಡ್ ಬೆಲ್ಲವರ ಅಸೋಸಿಯೇಷನ್ಗೆ ಆ್ಯಸ್ ಇಟ್ ಈಸ್ ಪಪ್ಪಲ ಮಸ್ತ್ ಮಲ್ದೇರ ಏಪ ಕೇಂಡಲ್ಲ ಐ ವಿಲ್ ಆಲ್ವೇಸ್ ಬಿ ದೇರ್. ಥ್ಯಾಂಕ್ ಯು ವೆರಿ ಮಚ್. ಆ್ಯಂಡ್ ಮೂಲ ಮರ್ಯಾದೆ ಕೊರ್ನೇಕ ನಿಕ್ಲೆಗೆ ಅಭಿನಂದನೆಗಳು. ಥ್ಯಾಂಕ್ ಯು ಸೋ ಮಚ್. ಧನ್ಯವಾದ ಜಯಶೀಲ್ ಸುವರ್ಣ ಮೇರೆಗೆ ಶ್ರೇಷ್ಠ ಕಂಠದಾನ ಕಲಾವಿದೆ ಅವ ತಂದೆ ಬ್ಯಾಂಗ್ಳೂರ್ಲ ಸ್ಟುಡಿಯೋನ್ ಕೋಲ್ದಿರಾರು. ಸರ್ ಇರಡ ಕೊಡೋಂಜಿ ರಿಕ್ವೆಸ್ಟ್ ಉಂಡು ಸರ್ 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 ಇರಡ ಕೊಡೋಂಜಿ ರಿಕ್ವೆಸ್ಟ್ ಇರು ಮಸ್ತ್ ಜನಕ್ಕೆ ಅವಕಾಶ ಕೊಡ್ತಾರೆ. ನನ್ನೆಲ್ಲ ಮಸ್ತ್ ಜನ ತುಳು ಕನ್ನಡಿಗರಿಗೆ ಅವಕಾಶ ಕೊಡ್ದು ಅಕಲೆಗಳ ಪ್ರತಿಭೆಗೆ ಉಳೆಪವರೇ ಅವಕಾಶ ಕೊಡಲೇ ಬಂದು ವಿನಂತಿ. ಧನ್ಯವಾದ.
ಜಯಶೀಲ್ ಸುವರ್ಣರಿಗೆ ಒಂದು ಜೋರಾಯಿನ ಕೈತಾಡಿ ನಮ್ಮ ತಟ್ಟಗ ಖಂಡಿತವಾದ ನಮ್ಮ ಸಮಾಜದ ಎಂಚಿತ್ತಿನ ಕಲಾವಿದರು ನಿಮ್ಮಲ್ಲ ಅಭಿಮಾನ ಬಂದುಲೆ ಅಂಚನೆ ಈ ಒಂದು ಮೂಜಿ ದಿನದ ನಾಟಕ ಉತ್ಸವ ಕಾರ್ಯಕ್ರಮನು ಬಾರಿ ಪೊರ್ಲುಡು ನೇರಿವೇರಿ ಸಾಯಿನ ಮೂಜಿ ಪುದರ್ ಮೂಜಿ ಮೋನೆ ಖಂಡಿತವಾದ ರಂಗಭೂಮಿಗೆ ಚಿರಪರಿಚಿತ ಮೋನೆ ಮುಂಬೈ ನಗರಡು ರಂಗಭೂಮಿ ಪಂಡ ತನ್ನ ಸರ್ವಸ್ವನು ಗುರುತಿನಗುಲು ಪಂಡಲ ತಪ್ಪ ಬಂದು ಗೌರವಾನ್ವಿತ ಶ್ರೀ ಮನೋಹರ್ ಶೆಟ್ಟಿ ನಂದಾಳಿಕೆ ನ್ಯಾಮಲ್ತದ ವೇದಿಕೆ ತಮಿತ ಬರಡು ಮೋಕೆಡ್ ಮಣ್ಣು ಸರಂದಲೆ ಪುವ ಮನೋಹರ್ ಶೆಟ್ಟಿ ನಂದಾಳಿಕೆ ವೇದಿಕೆ ತಮಿತ ಬರಡು ಸರ್ ಅಂಚನೆ ಪಿರವಂಜಿ ಅದ್ಭುತವಾದ ಪುನಃ ಬರವುಗಾರೆ ರಚಕೆ ನಿರ್ದೇಶಕೆ ಪಂಡಲ ತಪ್ಪ ಒಂದು ತನ್ನ ಮಂಡೆ ಖರ್ಚಿಡು ನಾಟಕನು ಒಂಜಿ ಬೇತನೆ ರೀತಿ ಹಿಡ್ಕೊಂಡು ಪುನಃ ಚಿತ್ತಿನ ನಿರ್ದೇಶಕೆ ರಚಕೆ ಸನ್ಮಾನ್ಯ ಶ್ರೀ ದಯಾನಂದ್ ಸಾಲಿಯನ್ ಮೋಕೆಡ್ ಸಾದಯ ಮಾತೆರ್ಲ ಮುಂಬೈಡೆ ಚಿರಪರಿಚಿತರ ಪುನ ಸಾದಯ ನ್ಯಾಮಲ್ತದ ವೇದಿಕೆ ತಮಿತ್ ಬರಡು ಸಾದಯರು ಅಂಚನೆ ಪಿರವಂಜಿ ಅದ್ಭುತ ರಂಗಭೂಮಿ ಕಲಾವಿದೆ ರಂಗನಟೆ ಅವೇತೋ ತನ್ನ ಪಾತ್ರೊಳ್ಳೆ ಜನಕಲ್ನ ಮನಸ್ಸು ಮೆಚ್ಚಿನ ಚಿತ್ತಿನ ವ್ಯಕ್ತಿ ಸನ್ಮಾನ್ಯ ಶ್ರೀ ಜಗದೀಶ್ ರೈ ಈ ಪೊರ್ತುಗು ವೇದಿಕೆ ತಮಿತ್ ಬರೋಡೊಂದು ವಿನಂತಿ ಮತ್ತೊಂದುಲ್ಲೆ ಮನೋಹರ್ ಶೆಟ್ಟಿ ನಂದಾಳಿಕೆ ಇಂಚಿಪ್ಪಗು ಪೊಸತ್ ಒಂಜಿ ತುಳು ಪಿಕ್ಚರ್ಲ ಮಲ್ತದವೆನ್ ಬಿಡುಗಡೆ ಮಲ್ತೊಂದುಲ್ಲೇರೆ ಖಂಡಿತವಾದ್ಲ ಮುಂಬೈ ನಗರೋಡು ಒಂಜಿ ಅದ್ಭುತವಾದ ಪುನಃ ನಿರ್ದೇಶಕರ ಪಂಡರ ತಪ್ಪ ಬಂದು ಮನೋಹರ್ ಶೆಟ್ಟಿ ನಂದಾಳಿಕೆ ಸಾದಯರ್ ಅಂಚನೆ ಜಗದೀಶ್ ರೈ ಬಂದುಲೊಂಜಿ ಜೋರಾಯಿನ ಕೈತಾಟಿ ಮೂವರೆಗ್ಲ ಮೊಗಲ್ನ ಪರಿಚಯ ಜಿ ಕೆ ಕೆಂಚನ್ ಕೆರೆ ನಿಗಲ ಎದುರು ಒಂದು ಪರಿಚಯ ಪುರ ಈರೆ ಪನ್ನಾಡ ಆಂಡಲ ಮನೋಹರ್ ಶೆಟ್ಟಿ ನಂದಳಿಕೆ ಸಾದಯ ಜಗದೀಶ್ ರೈಕುಲು ನಿಜವಾದ್ಲ ಮೂಜಿ ದಿನತ ಈ ತುಳು ನಾಟಕ ಪರ್ಬಡು ಮಸ್ತ್ ಬೆಂತೇರಿ ಮಸ್ತ್ ಕೆಲಸ ಮಲ್ದೇರಿ ಅವೇನೊಂಜಿ ಎಡ್ಡೆ ರೂಪು ರೇಷಲೆನ್ನು ಪಾಡ್ದು ಇಂಚನೆ ಈ ಸ್ಪರ್ಧೆ ನಡತಂಡ ಮಾತ್ರ ಅವು ಸಕ್ಸಸ್ ಆಪುಂಡು ಪಂತೇರಿ ಬೊಕ್ಕ ಪ್ರತಿ ದಿನಲ ಕಾಂಡೆ ಮಧ್ಯಾಹ್ನ ರಾತ್ರಿ ಮಾತ ಉಂದುದು ಐತ ಪೂರ್ವ ತಯಾರಿನ ಮಲ್ತದೇರಿ ಐಕಾದು ಎಂಕುಲು ಅರೆಗ್ ಚಿರ ಋಣಿಯಾದುಲ್ಲ ಅವತ್ತಂದೆ ಪ್ರತಿ ವರಿಲ ರಂಗಭೂಮಿಡು ವಿಶೇಷವಾಯಿನ ಸ್ಥಾನಮಾನವನ್ನು ಪಡೆತಿನಕಲು ಎಡ್ಡೆ ಪ್ರಯತ್ನ ಬತ್ತದು ರಂಗಭೂಮಿನ ಒರಿಪಾವರೆ ಪುಣೆನಕಲು ಮಸ್ತ್ ಕಲಾವಿದರಿಗೆ ವೇದಿಕೆಯನ್ನು ಕೊರ್ದು ಅಕಲ್ನ ಪ್ರತಿಭೆಯನ್ನು ವಿಕಸಿತ ಮಲ್ಪನಲ್ಪ ಮಸ್ತ್ ಕೆಲಸ ಮಲ್ದಿನಕಲು ಅವತ್ತನ್ನೇ ತನ್ನವೇ ಆಯ್ನ ತಂಡೋಲೆಯನ್ನು ಕಟ್ಟಿದೆ ಆ ಮುಖೇನವಾದ ಮಸ್ತ್ ಕಲಾವಿದರನ್ನೇ ಲೋಕಗೂ ಅರ್ಪಣೆ ಮಲ್ದಿನಂಚಿನ ಕೀರ್ತಿ ಮೊಕಲೆಗೊಂಡು ಮೊಕಲೆಗೆ ನಮ್ಮ ಈ ತುಳು ನಾಟಕ ಉತ್ಸವಗೂ ಸಹಕಾರ ಕೊರ್ನಿಕ್ ಈ ತಮ್ಮನ ಬಲ್ಮನನ್ನು ಮಲ್ತಂದುಲ್ಲ ಹೊರ್ಲುಡು ಸ್ವೀಕಾರ ಮಲ್ಪಡು ಪಂದೆ ನಿಕಳ ವಿನಂತಿ ಅಭಿನಂದನೆಲು ಆಂಡ ಎಂಕುಲು ಐತ ಒಟ್ಟುಗು ಒಂಜಿ ಗೌರವ ಧನ ಕೊರ್ಪ ಒಂದು ನಿಜವಾದ ನಿಕಲಿಗೆ ಬೆಲೆ ಕಟ್ಟಿನತ್ತು ಒಂದು ಎಂಕಲ್ನ ಮೋಕೆದ ಒಂಜಿ ಕಾಣಿಕೆ ಪಂದೆ ನಿಕಲು ಸ್ವೀಕಾರ ಮಲ್ಪಡು ಪಂದೆ ವಿನಂತಿ ಜೋರಾದ ಚಪ್ಪಾಳೆ ತಟ್ಲೆ ಈ ನಾಟಕೋತ್ಸವದ ರುವಾರಿಲು ಮುಕ್ಕಲು ಬಂದುಲೆ ಒಂಜಿ ಬಾರಿ ಕಮ್ಮಿ ತೋಜುನ ಚಿತ್ತನ ದೃಶ್ಯ ಪಂಡಲ್ ತಪ್ಪ ಒಂದು ಮೂಜಿ ಜನ ಕಲಾವಿದರು ನಿರ್ದೇಶಕರು ಒಟ್ಟುಗು ವೇದಿಕೆ ಸನ್ಮಾನದ ತೊಂದುಲ್ಲಾರೆ ಒಂಜಿ ವಿನಂತಿ ದಯಮಲ್ತದ ಮಾತಿರಲ ಲಕ್ಕದು ಒಂಜಿ ಜೋರಾಯಿನ ಕೈತಾಟಿ ಮನೋಹರ್ ಶೆಟ್ಟಿ ನಂದಾಳಿಕೆ ಸಾದಯ ಅಂಚನೆ ಜಗದೀಶ್ ರೈ ಮೂಜಿ ದಿನದ ಗುರುನಾರಾಯಣ ನಾಟಕೋತ್ಸವವನ್ನು ಗೆಂದಾದ ಕೊರ್ನ ಈ ಮೂಜಿ ಪುದಾರನೆ ನಿಗುಲು ಜೋರಾಯಿನ ಕೈತಾಡಿದ ಹೊರಟು ಅಗಲೇಕ ಗೌರವ ಕೊರೊಂದು ವಿನಂತಿ ಮಲ್ತೊಂದುಲ್ಲೆ ಪದ್ಯ ಬರ್ಲನ್ನ ಆತ ಬಾರಿ ಪದ್ಯ ಬರ್ಲಿ ಅಮರು ಬೊಳ್ಳಿಲು ಕೋಟಿ ಚೆನ್ನ ಎರೆ ಪಾದ ಚರಣಗೂ ಬಾಗೊಂದು ಸರ್ವಧರ್ಮಲ ಕೂಡೊಂದು ಕಲಾ ಶಾರದೆಗು ನಮಿಸೊಂದು ಅತ್ತಿ ಪಿತ್ತಿಡು ಒಂಜಾದು ರಂಗೋದ ಕಲಪು ಜತ್ತೊಂದು ನಾಟಕೋತ್ಸವ ಬಂದುಲೆ ಒಂದು ನಿಗಲ ಕೈತಾಟಿ ಕಲ್ಲೆಕ್ಕೆ ಸಂದಿನ ಜೋರಾಯಿನ ಸನ್ಮಾನ ಕುಲ್ಲೆ ಸರ್ ಕುಲ್ಲೆ 2 ನಿಮಿಷ ವಂದನೆ ಗೌರವನು ಸ್ವೀಕಾರ ಮಲ್ತಿನಂಚಿನ ಮೂಜಿ ಜನಲ್ಲರೆ ಬಂದುಲೆ ನನ್ನ ದುಂಬುದ ರೆಡ್ ಪಾತೆರ ಮನೋಹರ್ ಶೆಟ್ಟಿ ನಂದಳಿಕೆ ಇಂಚಿ ಪೊಗು ಒಂಜಿ ಪೊಸತ್ ತುಳು ಚಲನಚಿತ್ರೋಡು ಅಭಿನಯ ಮಲ್ದೇರಿ ಬೆಲ್ಲದ ಕೆತ್ತೆ
ಬೆಲ್ಲದ ಗಟ್ಟಿ ಬರೀತೀನಿ ಒಂಚೂರು ಮಿಸ್ಟೇಕ್ ಅಂಡ ಸಾರಿ ಬೆಲ್ಲದ ಗಟ್ಟಿ. ಮನೋರಣ್ಣನ ರಂಗಭೂಮಿಗೂ ಕೊರ್ನ ಚಿತ್ರ ಕೊಡುಗೆ ಅಪಾರ. ನನ್ನ ದುಂಬುಗು ರೆಡ್ ಪಾತರ ಮನೋಹರ್ ಶೆಟ್ಟಿ ನಂದಳಿಗೆ ಮೆರೆಡ್ದು. ಹಾಲ್ ಪಾತೆರ್ನ ಪೊರ್ತಾತ್ ಮಾತೆರ್ಲ ಎರೆ ಪ್ರೈಸ್ ಬೈದ ನಮ್ದು ಕಾತೊಂದುಲ್ಲರು ಆಂಡಲ ಈತ ಮಲ್ಲ ಗೌರವದ ಸನ್ಮಾನ ಕೊರ್ನೇಕ್ ಬಿಲ್ಲವರ ಅಸೋಸಿಯೇಷನ್ದ ಅಧ್ಯಕ್ಷರಿಗೆ, ಸಾಂಸ್ಕೃತಿಕ ಕಮಿಟಿದ ಉಪಸಮಿತಿದ ಮಾತ ಸದಸ್ಯರಿಗೆ ಸೋಲ್ಮೇಲೇನು ಸುರುಕಾದ ಸಂದಾಯ ಮಲ್ತೊಂದುಲ್ಲೆ. ಮೂಜಿ ದಿನೊಟ್ಟು ಎಂಕುಲು ಇಲ್ಲಾಡು ಚಾಲ ಬರ್ತಯ್ಯ ಮೂಲೆ ಬರ್ತದೆ ಕಾಂಡೆ ಬಯ್ಯ ಮೂಜಿ ದಿನ ನಾಟಕ ಉಚ್ಚಾಯಿಂದ ಇಂಚ ಪುದರ್ದೇಯರ ಅಂಚೆನೆ ಮಲ್ಲ ಉತ್ಸಾಹ ನಡತ್ಕೊಂಡು 15 ಟೀಮ್ದ 300 ಹೆಚ್ಚು ಕಲಾವಿದರು ಈ ಪವಿತ್ರ ರಂಗವೇದಿಕೆಗೆ ಬೈದೇರು ಬಂದ್ರೆ ಭಾರಿ ಖುಷಿ ಆಪುಂಡು. ಎಂಕ ಪಕ್ಕ ಸಾದ ಹೆಸರನ್ನ ಜಗದೀಶ್ ರೈನ್ ನವೀನ್ ಲೆತ್ತೇರು. ನವೀನ್ನಲ್ಲ ಎನ್ನಲ್ಲ ಒಂಜಿ ಮೆಗ್ಗೆ ಪಲಾಯನ ಸಂಬಂಧ ಸುಮಾರು 12-20 ವರ್ಷದ ದುಂಬು ನವೀನ್ ವಿಶ್ವೇಶ್ವರ ಅವಾರ್ಡ್ ಆಟ ನಾಟಕ ರಾತ್ರಿ ಬಂದಾಗ ಅವೇನು ಸಂಯೋಜನೆ ಮಲ್ತೊಂದಿರ್ತಾರೆ. ಆ ಟೈಮ್ ಹಿಡಿದಿಂಚೆ ಅನ್ನ ಪರಿಚಯ ಅಲ್ತ ಪಕ್ಕ ಕಮಲ ಕಲಾ ವೇದಿಕೆ ಇಂಚ ಬೇತೆ ಸಂಸ್ಥೆಗಳು ಸಂಘಟನೆ ಮಲ್ತದು ಬಿಲ್ಲವರ ಅಸೋಸಿಯೇಷನ್ ಅರಗುಂಜಿ ಮಲ್ಲ ವೇದಿಕೆ ಕೋರ್ನು ಆರು ಸಾಂಸ್ಕೃತಿಕ ಒಂದೆತ್ತ ಕಾರ್ಯದರ್ಶಿ ಆದಪ್ಪನಾಗ ಯಾನ್ ಬಂದಿದ್ದೆ. ನಾಟಕ ಉಚ್ಚಾಯ ದುಮ್ ನಡ್ತೊಂದು ಅವನ್ ಮುಂದುವರಿಸೋಡು ಆ ಒಂದು ಬಂಡೇರು ಅಂಚ ಮಾತ ಒಟ್ಟು ಸೇರಿ ಈ ವರ್ಷಕ್ಕೆ ಒಂಜಿ ಭಾಗ್ಯ ಕೂರ್ದು ಬೈದನ್. ಒಂಜಿ 350 ಕಲಾವಿದರು ಬಹುಶಃ ಒಂಜಿ 270 ಕಲಾವಿದರು ಪೊಸತ್ತು ಪಂಡ ಈ ರಂಗವೇದಿಕೆ ಬಾರಿ ಒಂಜಿ ಪವಿತ್ರ ರಂಗವೇದಿಕೆ ನೆಡ್ ದುಂಬುಲ ಬಂತೆ. ಎಂಕುಲು ಒಂಜಿ ಕೆಲವು ನಾಟಕ ಮಲ್ದ ಚಂದ್ರಕಾಂತ್ ಸಾಲಿಯನ್ನು ಉಳ್ಳೇರು ಎಂಕಲ ನಾಟಕದ ರಿಹರ್ಸಲ್ ಪೂರ ಕಮ್ಮಿ ಅದು ಪೋಡ್ತದು ಮೂಲು ಸೆಟ್ಟಿಂಗ್ ಬಾರಿ ಬಂಗೋಡು ಮಲ್ಪುನಾಗ ನಾಟಕ ಈ ರಂಗವೇದಿಕೆಯಲ್ಲಿ ಯಶಸ್ವಿ ಆತನು. ಪ್ರೇಕ್ಷಕರನ್ನ ಮನಸ್ಸಿಗೆ ಪಕ್ಕ ಮುಟ್ಟು ಅಂಚದು ಈ ವೇದಿಕೆಗೂ ಗುರುನಾರಾಯಣ ಸ್ವಾಮಿ ಬೊಕ್ಕ ಕೋಟಿ ಜನರನ್ನ ಸಂಪೂರ್ಣ ಆಶೀರ್ವಾದ ಉಂಟು. ಅಂಚಾದು 15 ನಾಟಕ ಕೂಡ ಅಭಿನಯ ಮಲ್ತಿನ ಕಲಾವಿದರ್ಲ ದುಂಬುಗು ಬೊಂಬೈಡು ಮಲ್ಲ ಕಲಾವಿದರಾದ ಮೂರ್ದು ಬರಡಂದು ದೇವರ ನಟ್ಟೊಂದು ಎಂಕ ಅವಕಾಶ ಮಲ್ತು ಕೋರ್ನೆ ನವೀನ್ ಪಾಡು ಇನ್ನು ಅಂಚನೆ JK ಕೆಂಚಂಕಿರೆ ಅಧ್ಯಕ್ಷರು ಅಂಚನೆ ಒಂಜಿ 2 ಜನ ಪುದ ಪನೊಡೆ ಆಪುನು ಎಂಕುಲು ಕೆಲವು ದಿನದಿಂದ ನೆತ್ತ ಬೇರೆ ಬೇಲ ಮಲ್ಪುನಾಗ ಎಂಕಲೆ ಮಲ್ಲ ಸಹಕಾರ ಕೋರ್ನ ರವಿ ಸನಿಲ್ ಎಂಕ್ ಪರಿಚಯ ಒಂತೆ ಕಮ್ಮಿ ಇತ್ತಂಡು ಗುರ್ತಾತ್ತಂಡು ಆರ್ನ ಕಾರ್ಯವೈಖರಿ ಇಂಚಿನ ಅಂದದು ಯಾನು ಇಡೇ ಬತ್ತಿ ಬಕ್ಕ ತೂಯ ಓವೇ ಒಂಜಿ ಎಲ್ಲೆಲ್ಲೇ ಪ್ರಾಬ್ಲಮ್ ಆವಡು ಮಲ್ಲ ಪ್ರಾಬ್ಲಮ್ ಆವಡು ಎಂಕುಲು ನವೀನ್ ಪನೋಡು ದುಂಬು ರವಿಯಣ್ಣ ಬನ್ಪಿ ರವಿಯಣ್ಣ ಭಾರಿ ಸೂಕ್ಷ್ಮ ರೀತಿಯಲ್ಲಿ ಅವನ್ ಕ್ಲಿಯರ್ ಮಲ್ತೊಂದುತ್ತಾರೆ. ಅಂಚನೆ ಕುಡರಿ ಅಂಕಲ್ನ ಹಿರಿಯಣ್ಣೆ ನಾಟಕದ ಹಿರಿಯಣ್ಣೆ ಯಾನು ಮುಂಬೈ ರಂಗಭೂಮಿ ಬಂದಾಗ ಒಂಜಿ 35 ವರ್ಷದ ದುಂಬು ಪೋರ್ಟ್ ಪರಿಸರೋಡು ಶ್ರೀನಾಥ್ ಮುಲ್ಕಿ ಮೇರ್ನ ನಾಟಕೊಡು ಮಲ್ಲ ನಾಟಕೊಡು ಮಲ್ಲ ಕಲಾವಿದ ಬೆಂತಿನ ಕೇಶವ್ ಕೋಟಿಯನ್ ಎಂಕಲ್ ನೊಟ್ಟುಗಿತ್ತಾರೆ. ಅಂಚದ ಎಂಕಲಿ ಬೇಲೆ ಮಲ್ಪರೆ ಒವೇ ರೀತಿದ ತೊಡಕಾಜಿ 15 ಟೀಮದ ಗುಲ್ಲ ಮೆಗ್ಗೆ ಪಲಾಯಲಕ್ಕ ಒವೇ ಒಂಜಿ ಗೊಂದಲದ ಅಂತೆ ಮೂಜಿ ದಿನ ನಾಟಕೊಡು ಬಾರಿ ಯಶಸ್ವಿಯಾದ ನಡಪಾಕೊರಿಯರು. ಅಂಚದು ಮಾತ ನಾಟಕದ ಕಲಾವಿದರಿಗೆ ನಿರ್ದೇಶಕರಿಗೆ ಸೊಲ್ಮೇಲೆ ಸಂದೇತ ಮಲ್ಪನ ಒಟ್ಟುಗು ಮೂಜಿ ದಿನದ ಪ್ರೇಕ್ಷಕ ಬಂದು ನಿಗುಲು ಹೆಂಗು ಸೈಲೆಂಟ್ ಮಲ್ಪೋಡು ಬಂದಾಗ ಮಾತ ಸೈಲೆಂಟ್ ಆದ 15 ನಾಟಕಲ್ಲ ಬಾರಿ ಪೊರ್ಲೂರು ತೂತಾರು ನಿಗುಲು ಜರ್ರ ಹೆಂಗಲ್ವಾ ನಾಟಕಲಜ್ಜಿ ಅಂಚೆ ಅದು ನಿಗಲೆಗ್ಲ ಸೊಲ್ಮೇಲೆ ಸಂದಾಯ್ತ ಮಲ್ತೊಂದು ಅವಕಾಶ ಕೊರ್ನೇಕ್ಕೆ ಬೊಕ್ಕರ ಮಾತೆರೆಗ್ಲ ಸೊಲ್ಮೇಲೆ ಸಂದಾಯ ಮಲ್ತೊಂದು ರಂಗಭೂಮಿದ ಓವೇ ಬೇಲೆ ಇತ್ತಂಡ ಬಿಲ್ಲವರ ಅಸೋಸಿಯೇಷನ್ದ ಒಟ್ಟುಗು ಯಾನು ಉಪ್ಪೆ ಪಂಪಿನ ಪಾತೆರ ಪನೊಂದು ಎನ್ನ ರಡ್ ಪಾತೆರ ಮುಗಿಪೆ. ನಮಸ್ಕಾರ. ಧನ್ಯವಾದ ಮನೋಹರ್ ಶೆಟ್ಟಿ ನಂದಳಿಕೆ ಮೇರೆಗೆ.
ನಿಜವಾದ್ಲ ಮಸ್ತ್ ಬೇಲೆ ಮಲ್ದೇರಿ ಈ ಒಂಜಿ ಉಚ್ಚೆಯೋಡು ಕುಡೂರಿ ನಮ್ಮ ನೆತ್ತ ಪಿರೋಡು ಬೆಂದಿನ ಮಾಮಲ್ಲ ಒಂಜಿ ವ್ಯಕ್ತಿತ್ವ ಸಾ ದಯ ಬೇರೆಡ್ದು ರಡ್ಡು ಪಾತೆ. ಆತ್ಮೀಯ ಬಂಧುಲೆ, ಒಂಜಿ ನಾಟಕದ ಒಂಜಿ ಉಚ್ಚಯ ಮಲ್ಪೋಡು ಪಂಡ ಐಕ್ ಆ ಸಂಘಟನೆ ಭಾರಿ ಬೆನೋಡ ಹಾಕೊಂಡು ಅವು ಒಂಜ ಸಕ್ಸಸ್ ಇಜಿಂಡ ಫೇಲಿಯರ್ ಅಂಚಿತ್ತಿನ ಒಂಜಿ ಮೂಜಿ ದಿನ ಈ ಬಿಲ್ಲವರ ಅಸೋಸಿಯೇಷನ್ 15 ಟೀಮ್ಲೇನು ಒಟ್ಟು ಮಲ್ತದು ಅಕ್ಕಡ ರಿಕ್ವೆಸ್ಟ್ ಮಲ್ತದು ಬಾರಿ ಲಾಯ್ಕಡ್ ಒಂಜಿ ಉಚ್ಚಯ ಪರ್ಬ ಮಲ್ಪಾಯರು ನೆತ್ತ ಪಿರೌಡು ಎಂಕುಲತ್ತು ನಿಜವಾದ ಪನ್ಪುಂಡ ಈ ಕಮಿಟಿ ಮಸ್ತ್ ಎಂಕ್ಲೆಗೆ ಸಹಾಯ ಮಲ್ದಂಡು. ನೆತ್ತ ಸಾಂಸ್ಕೃತಿಕ ವಿಭಾಗದ ಕಾರ್ಯಾಧ್ಯಕ್ಷರು ಐತ ಕಾರ್ಯದರ್ಶಿಲು ಅಕುಲು ಪೂರ ಫಸ್ಟ್ ಮೀಟಿಂಗ್ಲಿತ್ತದು ಸಮಿತಿಡ ಎಂಕ್ಲೇನು ಒಟ್ಟು ಮಲ್ಪದು ಎಂಕುಲ್ಲ ಕಂಡೀಷನ್ ಕೆಲವು ಪಾಡ್ದ ಅವೇನು ಅಧ್ಯಕ್ಷರು ಮನಪೂರ್ವಕವಾದ ಒಪ್ಪಿದು ಎಂಕಲ್ನ ಕಂಡೀಷನ್ ದಾದ ಪಂಡ ಎಲ್ಲೇ ಜಡ್ಜಿನಕ್ಲಿಗ್ಲ ಒರ್ಚಂದಿನ ಪುದರ್ ಬರಿಯರ್ ಬಲ್ಲಿ ಎಂಕ್ಲಿಗ್ಲ ಪುದರ್ ಬರಿಯರ್ ಬಲ್ಲಿ ಸಂಗೋಗ್ಲ ಪುದರ್ ಬರಿಯರ್ ಬಲ್ಲಿ ಅಧ್ಯಕ್ಷರು ಪಂತೇರು ಇಜ್ಜಿ ಎಂಕ್ಲು ಸಮಿತಿದಕ್ಲು ಏರ್ಲ ಇನ್ವಾಲ್ವ್ ಆ ಪೂಜಾ ಪಂಡ್ದು ಆ ಕೊರ್ತಿನ ಭಾಷೆನ ಇದ ಮುಟ್ಟ ಪಂಡ ಪ್ರೈಸ್ ಆಲ್ರೆಡಿ ಶೀಟ್ ಆತಂಡು ಇದ ಮುಟ್ಟ ಕಮಿಟಿದ ಒಂಜಿ ವ್ಯಕ್ತಿ ಇನ್ವಾಲ್ವ್ ಆತಜೇರು ಅಂಚಾದ ಎಂಚಿನ ಪ್ರೈಸ್ ಬೈದಂಡ ಅವು ಸರಿಯಾದ ಬೈದಂಡು ರಡ್ನೆ ಇನಿ ಅವಕಾಶ ಕೊರ್ನಿಕ್ ಎಂಕಲ ಈ ಕಂಡಕ್ಟ್ ಮಲ್ಪನ ಎಂಕಲ್ನ ಮಾತೆರ್ನಲ ಪರವಾದ ಯಾನು ಸಮಿತಿಗೆ ಅಧ್ಯಕ್ಷರಿಗೆ ಮಾತೆರ್ಗಲ ಸೋಲ್ಮೆ ಸಂದ ಒಂದುಲ್ಲೆ ರಡ್ನೆ ಮುಲ್ತ ಸ್ಟಾಫ್ ಎಂಕ್ಲಿಗೆ ಕೆಲವು ಬೋಡ್ತಿನ ಇನ್ಫಾರ್ಮೇಷನ್ ಅಪಗ ಕೊರೊಂದಿತ್ತೇರು ಅಕ್ಕಲು ಐದು ಬಕ್ಕ ಈ ಮುಲು ಲೈಟ್ ಈ ಖಾಲಿ ಒಂಜಿ ನಮ್ಮ ಮೂಜಿದಂತ ಪರ್ಬೋಗಾಡ್ದು ಸೌಂಡ್ ಸಿಸ್ಟಮ್ ತುಲೆ ಸೌಂಡ್ ಸಿಸ್ಟಮ್ ಸರಿ ಜಿನ್ ಪಂಡಿನೆಕ್ ಅಧ್ಯಕ್ಷರು ಮಾತೆರಡಲ್ಲ ಕಮಿಟಿಲ ಸೇರ್ದು ಅವೇನು ಪೊಸತ್ ಸೌಂಡು ಒಂಜಿ ಸುಮಾರು 2 ಲಕ್ಷದ ಸೌಂಡ್ ಸಿಸ್ಟಮ್ ಪೊಸತ್ ಮಲ್ತು ಕೊಡ್ತೇರು ಆತೆ ಅತ್ತು ಲೈಟ್ ನಮ್ಮಡ ಎಡ್ಮ ಲೈಟ್ ಇತ್ತಂಡು ಅಂಡ ಐಟು ಕೆಲವುದೇಟು ಬಲ್ಬ್ ಎತ್ತಿಜಿ ಅವೇನು ರಿಪೇರಿ ಮಲ್ಪದು ಆತೆ ಅತ್ತಂದೆ ಇನಿ 7 ಪುಡ ಹೆಚ್ಚ ಲೈಟ್ ಪಾಡ್ಪದು ಪಂಡ ಒಟ್ಟು 15 ಲೈಟನ್ನು ನಂಗೆ ಕೊಡ್ತೇರು ಆ ಟೀಮ್ ದಕ್ಲೆಗೆ ಕೊಡ್ತೇರು ಇಂದುಲ ಒಂಜಿ ಗ್ರೇಟ್ ಅಂಚಾದು ಯಾನು ಸರ್ವ ಸಮಿತಿಗ್ಲ ಅಧ್ಯಕ್ಷರಿಗ್ಲ ಬೊಕ್ಕ ಉಪ ಸಮಿತಿದ ನವೀನ್ ಅಂಚೆನೆ ಕೆಂಚನ್ಕೆರೆ ಮುಕ್ಲಿಗೆ ಮಾತೆರ್ಗಲ ಸೋಲ್ಮ ಸಂದಾವೆ ಅಂಡ ಯಾನು ಸೇರ್ದಿನ ಸಬ್ಬೆಟ್ಟಲ ನಿಕಲ್ಡಲ ಎಂಕ್ಲು ಕ್ಷಮೆಕೇನುವೆ ಯಾನು ದಾಕ್ ಪಂಡ ಎಂಕ್ಲು ನಾಟಕ ಅನಗ ದಲ ಡಿಸ್ಟರ್ಬ್ ಆತಂಡ ನಿಕ್ಲಿಗೆ ಎಂಕ್ಲು ಪಾತ್ಯರ್ದಿನ ದಲ ಬೇಜಾರಾತಂಡ ಅವಿಕ್ ಮಾಪ್ ಮಲ್ಪೋಡು ಎಂಕ್ಲು ದಾದೆಲ್ಲ ಉದ್ದೇಶೋಡು ನಿಕ್ಲಿಗೆ ಜೋರು ಮಲ್ದಜ ನಮ್ಮ ನಾಟಕ ಎಡ್ಡಾವಡು ಕಾರ್ಯಕ್ರಮ ಎಡ್ಡಾವಡು ಪಂದು ಎಂಕ್ಲು ಜೋರು ಮಲ್ತುಪ್ಪು ದಯದಿದು ಅವೇನು ನಿಕ್ಲು ಅಡೆಗೆ ಮದತ್ ಬುಡ್ಲೆ ಪಂಡದು ಈ ಎಡ್ಡೆ ಕಾರ್ಯಕ್ರಮಗೂ ಕೈಗೂಡ್ಸೈನ ಮಾತೆರ್ಗಲ ಸೋಲ್ಮೆ ಸಂದಾವೆ. ಧನ್ಯವಾದಗಳು. ಧನ್ಯವಾದ ಸ ದಯ ಮೇರೆಗೆ ನಿಜವಾದ್ಲ ಈ ಒಂಜಿ ನಾಟಕ ಉತ್ಸವ ಯಶಸ್ವಿ ಅವರೇ ಮೊಗಲು ಮಸ್ತ್ ಪುಣೆದೇರಿ ಐತ ಒಟ್ಟೊಟ್ಟಿಗೂ ತುವರೆ ಒಂಜಿ ನಾಟಕ ನಾಡಲ ಐತ ಪಿರೋಡು ಮಸ್ತ್ ಬೇಲೆಪ್ಪುಂಡು ಆ ಬೇಲೆನ ಮಲ್ಪರೆಗೆ ಮುಲ್ತ ಬಿಲ್ಲವರ ಅಸೋಸಿಯೇಷನ್ದ ಆಡಳಿತ ಮಂಡಳಿದ ಆಡಳಿತ ಆಫೀಸ್ದ ಆ ಮಸ್ತ್ ಜನ ಸ್ಟಾಫ್ನಕ್ಲ ಐತ ಪಿರೋಡು ಮಸ್ತ್ ಬೇಲೆ ಮಲ್ದೇರಿ ಅಕ್ಕಲಿಗ್ಲ ಎಂಕುಲ್ ಧನ್ಯವಾದ ಅನ್ಕೊರೋದಿಲ್ಲ ಅಂಜನೆ ನಾಟಕದ ಒಲ್ತೊಲ್ತ ತಂಡೊಲ್ ಬೈದನ ಅಲ್ತ ಸ್ಥಳೀಯ ಕಚೇರಿದ ಕುಲ್ಲ ಐತ ಪಿರೋಡು ಮಸ್ತ್ ಬೆಂತೇರಿ ಅಕ್ಕಲಿಗ್ಲ ಎಂಕುಲು ಉಡಲ್ ದಿಂಜಿನ ಸೊಲ್ಮೇಲಿನ ಸಂದಾವೊಂದುಲ್ಲ ನಮ್ಮೊಟ್ಟಿಗೂ ಪ್ರತಿ ಕಾರ್ಯಕ್ರಮಗಳ ಸಂಪೂರ್ಣ ಸಹಕಾರ ಕುರಿದು ಕೋಡೆ ರಾತ್ರಿದಲ್ಲ ಒಣಸ್ದ ಪೂರ ವ್ಯವಸ್ಥೆಯನ್ನು ಒದಗಿಸಾಕುರ್ದಿನ
ಸಾಯಿ ಶ್ರದ್ಧಾ ಕ್ಯಾಟರರ್ಸ್ದ ಮಾಲಕರಾಯಿನ ಶಂಕರ್ ಪೂಜಾರಿ ಪೆಲತ್ತೂರು ಮೇರೆ ಮೆತ್ತ ಚಾವಡಿಗೆ ಬರ್ತದೆ ಗೌರವ ಗೀತೆ ನೋಡು ಎಂಕಲ್ನ ಒಂಜಿ ಪಣದು ವಿನಂತಿ ಮಾಡ್ತದಲ್ಲ ಬಲೆ ಶಂಕರಣ್ಣ. ಶ್ರೀ ನಾರಾಯಣ ಗುರು ದೇವರಿಗೂ ತರ ತಗ್ಗಾದು ದೇವರಿಗೂ ತರ ತಗ್ಗಾದು ಅಮರು ಬಳ್ಳಿಲು ಕೋಟಿ ನಮ್ಮ ಚೆನ್ನ ಎರೆ ಅನ್ನದಾತೆರಾದೆ ಸದಾ ನಮ್ಮೊಟ್ಟಿಗೆ ಪುನಃ ಕ್ಯಾಟ್ರಿಂಗ್ ಸರ್ವಿಸ್ ಇಡು ಮಲ್ಲ ಪುದರ್ ಮಲ್ದಿನಾರು ನಮ್ಮ ಶಂಕರ್ ಪೂಜಾರಿ ಪೆಲತ್ತೂರು ಇತ್ತೆ ಯಾನು ಕುಡಂಜಿ ನಮ್ಮ ಪಿನ್ನೆರೇನು ಪಾತೆರ್ರಿಗಂದಲೆ ತೊಂದುಲ್ಲೆ ತೀರ್ಪುಗಾರರು ಇತ್ತೆ ಬರುಡಾತೆ ಅಕಲಿನ ಗೌರವ ಮಲ್ಪರೆಂಡು ನಮ್ಮ ತೀರ್ಪುಲ ಐತೆ ಬರ್ರೆಂಡು ನಿಕಲಿಗೆ ಮಾತೆರ್ಗಲ ಪ್ರಶಸ್ತಿ ಕೊರ್ರೆಂಡು ಅದ ಮಟ್ಟ ನಿಗಲು ಎನ್ನಲೆ ಎಂಕಲ್ ಮಾತೆರ್ಲ ಗೆಂದು ದಿನಕ್ಕಲೆಂದು ಅದ ಅಲ್ತ ಬೊಕ್ಕ ನಂಗೆ ಒಂಜಿ ತೀರ್ಪು ಬರ್ಕೊಂಡು ಓವೇ ತೀರ್ಪು ಬರಡು ಅವೇ ನಮ್ಮ ಪೊರ್ಲುಡು ಸ್ವೀಕಾರ ಮಲ್ಪುಗ ನಮ್ಮ ಮಾತೆರ್ಲ ಗೆಂದು ದಿನಕ್ಕಲು ಇಂದೆ ಎನ್ನೊಂದು ಒರೆಯಗೋರಿ ಅಭಿನಂದನೆ ಕೊರದು ನಮ್ಮ ಇಲ್ಲಾಗ ಪೋಡು ಏರ್ಡಲ ಮನಸ್ತಾಪ ವಿಷಮ್ಮ ದಿಯರ ಬಲ್ಲಿ ಪನೊಂದು ಸೆನ್ಸಾರ್ ಬೋರ್ಡ್ದ ಪರಿವೀಕ್ಷಕರಾದ ಕಾರ್ಯ ನಿರ್ವಹಣೆ ಮಲ್ತಂದು ಹಲವಾರು ತುಳು ಕನ್ನಡ ನಾಟಕ ಯಕ್ಷಗಾನ ರಂಗಗೂ ಪ್ರಯೋಗಗೂ ಅನುವು ಮಲ್ತು ಕುರ್ದು ತುಳು ಕನ್ನಡ ಭಾಷೆದ ಕಲೆ ಸಂಸ್ಕೃತಿ ಒರಿಪವನಲ್ಪ ಮಲ್ಲ ಕೆಲಸ ಮಲ್ತೊಂದು ನಾಟಕ ರಚನೆ ಮಲ್ತೊಂದು ಸುಬ್ಬಿ ಸಂಸಾರ ಬದಿಮನಿ ಗಂಡುಕಾಯಿ ಹಾಯ್ ಬನಿ ಕುಕ್ಕಣಿ ಇಲ್ಲಿ ಯಾರೂ ಸರಿ ಇಲ್ಲ ನಾವೆಲ್ಲ ಒಂದೇ ಮುಂತಾದ ನಾಟಕಗಳನ್ನು ಮಾಡ್ತಾ ಕಲಾ ಸೇವೆಯನ್ನು ಮಾಡುತ್ತಾ ವಿಶ್ವವಿದ್ಯಾಲಯ ಮುಂಬಯಿಯ ಕನ್ನಡ ವಿಭಾಗದಲ್ಲಿ ಕರ್ನಾಟಕ ಸಂಘ ಮಾಟುಂಗ ಕನ್ನಡ ಕಲಾ ಕೇಂದ್ರ ಮೈಸೂರು ಅಸೋಸಿಯೇಷನ್ ಬಿಲ್ಲವರ ಅಸೋಸಿಯೇಷನ್ ಅವತ್ತಂದೆ ಊರ್ದ ಚಾಪರ್ಕ ಕಲಾ ತಂಡ ಕಲಾ ಸಂಗಮ ಕುಡಿಯಲ್ ಬೈಲ್ ಇಂದು ಮಾತ ಸಂಸ್ಥೆ ಗುರುತಿಸ ಒಂದು ನಮ್ಮ ಈ ನಾಟಕಗಳ ಮಸ್ತ್ ಸಾಕಾರ ಕೊಡ್ತಿನಾರು ರಂಗ ಪೂಜಾರ್ಲು ಅರೆಗೆ ಅಭಿನಂದನೆಲು ಆರು ಪಾತೆರು ಜರಿಗೆ ಯಾನ್ ಎನ್ನ ಕೆಲಸ ಮಲ್ತೊಂದು ಉಪ್ಪೆ ನಿಕಲಿಗೆ ಸಾಕಾರ ಉಪ್ಪೆ ಅಂತ ಪನೊಂದು ನಮ್ಮ ಗಣೇಶ್ ಪೂಜಾರ್ಲುಲ್ಲೇರು ಏಷ್ಯಾನೆಟಿಕ್ ಕ್ರೇನ್ ಸರ್ವಿಸಸ್ದ ಮಾಲಕರ ಮೇರೆ ಅವತ್ತಂದೆ ಬಿಲ್ಲವರ ಅಸೋಸಿಯೇಷನ್ದ ಒವ್ವೇ ಕೆಲಸ ಕಾರ್ಯ ತಂಡಲ್ಲ ಅಧ್ಯಕ್ಷರ ಒಂಜಿ ಫೋನ್ ಪೋಂಡ ಯಾವು ಯಾನ್ ಉಲ್ಲೆ ಇನಿಕುಲ್ ದಾಲ ಮಂಡ್ಯ ವಿಚಾರ ಪೋಚಿ ಬಂದು ಸದಾ ಒಟ್ಟು ಉಪ್ಪುನಾರು ಗಣೇಶನ್ನೇ ಅರೆಡ್ದು ರೆಡ್ ಪಾತೆರ ಮಹಾಗಣಪತಿ ದೇವರನ್ನ ಪಾದುಗು ಶರಣಲಿತ್ತೊಂದು ನಮ್ಮನ್ನು ಮಿಂಚಿನ ದೇವರಿಗೂ ಗುರು ಹಿರಿಯರಿಗೂ ಶರಣ ಮಲ್ತೊಂದು ಈ ಧರ್ಮ ಚಾವಡಿದ ಆ ಬ್ರಹ್ಮಗುರು ನಾರಾಯಣ ಗುರುದೇವರಿಗೂ ಅಂಚನೆ ಕುಲದೇವರಿಂಚಿನ ಆ ಬೆರ್ಮೇರ್ ಬೇದೆರ್ಲಿಗೂ ಸಾಷ್ಟಾಂಗ ನಮನ ಮಲ್ತೊಂದು ಇನಿ ನಮ್ಮ ಮಾತೆರ್ನಲ ತುಳುನಾಡು ಪಂಚವರ್ಣ ಮಣ್ಣು ನಾಗನೆಡತ್ತು ಆ ಊರು ಈ ಊರು ಬಂದಾಗ ದೈವದ ರಡ್ಡಿರ ಗಂಧಲ ಆ ಕೆಂಪಣ್ಣ ಮಣ್ಣದ ಪರಿಮಳ ಬಸೊಂದು ಆ ಗುರು ಹಿರಿಯರನ್ನ ಆಶೀರ್ವಾದನು ನಮ್ಮ ಬೆರಿಸಾಯ ಬರ್ತದೆ ಈ ಮಾಯಾನಗರಂಚಿನ ಮಹಾರಾಷ್ಟ್ರ ಪಂಪಿನ ಮುಂಬೈ ಪಂಪಿನ ಮಹಾನಗರಡು ನಮ ತುಳುವೇರು ನಮ ಕನ್ನಡಿಗರು ನಮ್ಮ ಏನ ಸಂಸ್ಕೃತಿ ಅಂಡು ನಮ್ಮ ಹಿರಿಯರು ನಂಗೆ ಏನು ಪಂತೇರು ಪಂಪಿನ ವಿಷಯನು ಈ ಧರ್ಮ ಚಾವಡಿಡು ಇನಿಕ ನಮ್ಮ ಗುರುಕಾರಂಚನ ಹರೀಶ್ ಅಣ್ಣನ ನೇತೃತ್ವಡು ಅಂಚನೆ ವೇದಿಕೆಡಿತ್ತನ ಗೌರವ ಅಧ್ಯಕ್ಷರ ಅಂಚನೆ ವೇದಿಕ ಸಮಸ್ತ ಒಂಜೆ ಲೆಕ್ಕ ಪುದ ಪನ್ಪಾಯನು ಮಸ್ತ್ ಜನ ಉಂಡು ಅಂಚಾದು ಸಮಸ್ತ ಬಾಂಧವರಿಗೆ ಯಾನು ತರದಕ್ಕಾದ ಸೊಲ್ಮೆ ಪಣಂದುಲ್ಲ ಅಂಚನೆ ಎದುಡಿತ್ತಿನ ನಿಗುಲ್ ಮಾತ ಎನ್ನ ಆತ್ಮೀಯರಿಗೆ ಧನ್ಯವಾದ ಬಂದು
ಅವೇ ಪ್ರಕಾರ ಮೀಡಿಯಾದ ಪ್ರತಿ ಒಂದು ವಿಷಯ ಕನ್ನಡ ಮಲ್ಲಾಡು ಅಂತೆಂತೂ ಉದ್ಯಾವನಾಡು ಸಮಸ್ತ ಕಲಿಲ್ಲ ಎನ್ನ ಧನ್ಯವಾದ ಬಂತದೆ ಬಣ್ಣಾಗ ಈ ಬೊಂಬೆದವರು ತುಳುವರ್ನ ಬಿಲ್ಲವ ಸಮಾಜ ಪ್ರತಿ ಒಂದು ಸಮಾಜದ ವಿಷಯನು ಪ್ರತಿ ಒಂದು ಇಲ್ಲ ಕೊಡುಪಿಂದ ಅಂಡ ಅವು ನಮ್ಮ ಕರ್ನಾಟಕ ಮಲ್ಲಾಡು ಅನ್ಯತಾ ಉದಯವಾಣಿ ಮಾತ ನಮ್ಮ ಈ ಮುಖಾಂತರ ನಮ್ಮ ಮಾತ್ರ ಇಲ್ಲ ಕೊಂಚ ಫೋನ್ ಪಂಡ್ರೆ ಮೆಚ್ಚುವೇನು ಬಂದುಲೆ ಯಾ ದೇ ಬಂದು ಬಂದಾಗ ಈ ಧರ್ಮ ಚಾವಡಿ 312 ಜನ ನಟ ನಾಟಕೋತ್ಸವ ಮಲ್ತೇರು ಕಲಾವಿದರು ನನ್ನ ಕಾಲವನ್ನು ನಂಗೆ ತೋಜ ಕೊರಿಯರು ಅಪ್ಪಂಡ ಪ್ರತಿ ಒಂಜಿ ಕಾಲನ ಪ್ರತಿ ಒಂಜಿ ನಾಟಕ ತುಂಡಲ ಐಟ್ ಧಾರ್ಮಿಕತೆ ಪಂಪಿನ ಕೂಡ್ಕೆ ಬರವೆ ಯಾನ್ ಮಸ್ತ್ ಹೆಮ್ಮೆ ಪಡ್ಪ ನಂಗೆ ಮಾತೆಲ್ಲ ಹಿರಿಯರ ಚಿಂತನೆ ಉಂಟು ಎಲ್ಲದ ಜೀವನ ಹೆಂಚ ಪಂಪಿ ವಿಷಯ ದೇ ಪಂಡಾಗ ನಮ್ಮ ಹೆಚ್ಚಿನ ತರೀಕೆ ನಮ್ಮ ಒಂದು ಬೇತೆ ನಮ್ಮ ಮೊಬೈಲ್ ಆಡು ಅನ್ಯತಾ ಬೇರೆ ನಮ್ಮ ಅಶೋಭ್ರತ ಪಂಡ್ಲಕ್ಕನೇ ನಮ್ಮ ಹೆಚ್ಚಾದ ವೆಸ್ಟರ್ನ್ಗೆ ಹೆಚ್ಚಾದ ಬಂದಿಲ್ಲ ಅಂಡ ಮೂಲು 90% ನಮ್ಮ ತೂನಲ ನಮ್ಮ ಹೊಸ ಜೋಕುಲು ಹೊಸತ್ ಏತು ನಮ್ಮ ಧಾರ್ಮಿಕ ನಾಟಕೋತ್ಸವ ಧಾರ್ಮಿಕತೆಯನ್ನು ಪಂಡೇರು ಆ ಧಾರ್ಮಿಕ ದ್ವಾರ ನಮ್ಮ ಉಡಲ್ಗೆ ನಮ್ಮ ಎಂಚಿನ ದೇವರೇ ನಮ್ಮ ಏನ ಕರ್ತವ್ಯ ನಮ್ಮ ಏನ ಮಲ್ಪೋಡು ಬಂದ್ರೆ ವಿಷಯನು ನಂಗೆ ಮಾತ ತೋಜಕೊರ್ನ ಬಂಡ ಒಂದು ನಮ್ಮ ಧರ್ಮ ಚಾವಡಿ ಬಂದುಲೆ ಪತ್ತಪ್ಪೆ ಜೋಕುಲಮ್ಮ ಈ ಬಿಲ್ಲವ ಸಮಾಜ ಈ ಬಿಲ್ಲವ ಭವನ ಒಂಜಿ ಮಾಡ್ದವಲ ಉಂತಾದು ನಮ್ಮ ಕರ್ತವ್ಯ ನಮ್ಮ ಏನ ಮಲ್ಪೋಡು ನಮ್ಮ ಮಾತಲಕ್ಕೇನು ಸಂಘ ನಂಗೆ ಏನು ಮಲ್ಪೊಡೊಂದು ಸಂಘ ಮಲ್ತಿನ ತೋಜುಜಿ ಎಂಚ ಕೊರೋನಾಡು ನಮ್ಮ ಗಾಲಿದ ಎತ್ತು ಕಿಮ್ಮತ್ ನಂಗೆ ಗೊತ್ತಾಂಡತೆ ಅವೇ ಪ್ರಕಾರ ಈ ಸಂಘ ನಂಗೆ ಏನೇ ಮಲ್ತು ಬಂದ ವಿಷಯ ನೆಟ್ಟಿ ನಮ್ಮ ಧಾರ್ಮಿಕತೆ ಓಲ್ಲ ಇರೇ ದೊಡ್ಡ ಕೊನ್ನ ಕೇಂದ್ರ ತಿಕ್ಕಂದು ಅಂಡ ಒಂದೇ ಒಂಜಿ ನಾಟಕ ರೂಪೋಡು ಆ ರಿಯಲಿ ಅನಂಜಿ ಆ ಕಥೆನ ನಮ್ಮ ಉಡಲು ಬೊಗ್ಗೆಂಡು ನಮ್ಮ ಕಣ್ಣು ನೀರು ಬತ್ತಡು ಪ್ರತಿ ಒಂದು ವಿಷಯ ಈತ ಇಮೋಷನ್ ಬಂದಾಗ ಅವು ನಮ್ಮ ಪಂಪಿನಾಥ ಸೊಲಬಜ್ಜಿ ದೇ ಬಂದಾಗ ನಮ್ಮ ತೂವರ ಮಜಾ ಆಂಡಲ ಯಾನ್ ಹೆಚ್ಚು ತುಜ್ಜನ ತಾನದ ಲೋಕಲಪ ಜಾನ್ ತಾನದೇನೆ ಏನ ತಾನ ಲೋಕಲಪ ತಗೊಳ್ಳು ಈತ ಮೇಲೆ ಬತ್ತನ್ನ ಕೋಡ್ ಐತಾರ ದಿನಟ್ಲ ನಮ್ಮ ಮಾತು ಇಲ್ಲಾಡುತ್ತಾ ಅಂಡ್ ಆಗಲು ಪೂರ ದಿನ ಕಾಂಟ್ಯಾಕ್ಟ್ ಮಾಡೋ ಭಯ ಮುಟ್ಟಲ್ಲ ಆಯ್ತಾ ಟ್ರಾಲ್ ಮಲ್ತೋಗ್ತಾರೆ ಆಯ್ತಾ ಅರ್ಥಾತ್ ಪ್ರತಿ ಒಂದು ಏನ ತಾನದ ಬನ್ನತ್ತು ಪ್ರತಿ ಒಂದು ಲೋಕಲ್ ಆಫೀಸಲ್ಲ ಈತ ಮೆಹನತ್ ಬರ್ತದೆ ಈತವರು ಪ್ರೊಫೆಷನ್ ಕಂತದು ನಮ್ಮ ಉಡಲು ಮುಟ್ಟು ಲೆಕ್ಕ ಒಂಜಿ ಮಲ್ತೆ ಬಂದ ಅವು ಮಲ್ಲ ಒಂಜಿ ವಿಷಯದ ವಿಷಯ ಬಂದುಲ ನೆಕ್ ಕಾರಣ ನಮ್ಮ ಬಿಲ್ ಅಸೋಸಿಯೇಷನ್ ಆಯ್ತಾ ಸಂಸ್ಕೃತ ಕಾರ್ಯಾಧ್ಯಕ್ಷರಂಚಿನ ನವೀನನ್ನೇ ಮಸ್ತು ನೆಂಚಿನ ನಿಲೇಶನ್ ಉಲ್ಲೇರು ಮತ್ತು ಯಂಗ್ಸ್ಟರ್ನ ಗುಲ್ಲೆಟ್ ನಮ್ಮ ಹರಿಶಣ್ಣ ಒಂಜಿ ಅಡ್ಡ ಯಂಗ್ಸ್ಟರ್ನ ಎದುರುಗಂತದ್ದು ಅಗಲಿಗೆ ಆ ಪ್ರೋತ್ಸಾಹ ಕೊರ್ದು ಅಗಲ್ನ ಏತ್ ತಾಕತ್ತುಂಡ ಏತ್ ಪವರ್ ಉಂಡ ಅವೇ ನಂಗೆ ತೋಜ ಕೊರಿಯರು ಅರ್ಥಾತ್ ಬಂದುಲೆ ನಮ್ಮ ಏತ್ ನಂಗೆ ಒಂದು ಮಾತಾನೆತ್ತ ವಿಷಯ ನಂಗೆ ತೆರಿಬತ್ತನ ಅವೇ ನಮ್ಮ ಇಲ್ಲಾಡು ನಮ್ಮ ಜೋಕ್ಲೆಗೆ ನಮ್ಮ ಅವೇನು ಪಣದು ಆಯ್ತಾ ದನ ಮಿತ್ತಿದ ಜೀವನ ನೆಡ್ಲೆ ಎಡ್ಡೆ ಭವಿಷ್ಯ ಎಡ್ಡೆ ಅವಡು ಬರ್ಪಿನ ವರ್ಷ ನೆಡ್ಲೆ ಎಡ್ಡೆ ನಮ್ಮ ಕಾರ್ಯಕ್ರಮ ಅವಡು ಪನ್ಪ್ಯಾನು ಅಂಚನೆ ನಮ್ಮ ಲೆತ್ತದ ರಡ್ಡು ಪಾತ್ರ ಪನ್ನೆ ಗರಿಸಣ್ಣ ಇರೇ ಮಸ್ತ್ ಧನ್ಯದ ಪಂದು ಅಂಚನೆ ನವೀನಣ್ಣ ಇನ್ನಿತರ ಪ್ರತಿ ಒಂಜಿ ಲೋಕಲ್ ಆಫೀಸಾಡು ಪ್ರತಿ ಒಂದು ಜನಗಳನ್ನ ಹೃದಯ ತುಂಬಿದ ಧನ್ಯವಾದ ಪಂದು ರಡ್ಡು ಪದ ಮುಖ್ಯ ಜೈ ಹಿಂದ್ ಜೈ ಮಹಾರಾಜ್ ಜೈ ಕರ್ನಾಟಕ ವಂದನೆ ಗಣೇಶ್ ಪೂಜಾರ್ಲಿಗೆ ತನ್ನ ಮೌಲ್ಯ ಸಂಬಂಧಿತ ನಮ್ಮನೊಟ್ಟು ಜೊತೆ ಅದುಪನಾರೆಗಿಲ್ಲ ಕೃತಜ್ಞತೆಯನ್ನು ಸಲ್ಲಿಸೋದಿಲ್ಲ ಅಂಚನೆ ಕಲ್ಯಾಣ್ ಸ್ಥಳೀಯ ಕಚೇರಿದ ಕಾರ್ಯಾಧ್ಯಕ್ಷರು ನಂದೀಶ್ ಪೂಜಾರಿ ದಯಮಲ್ದ ವೇದಿಕೆ ಮಿತ್ತು ಬರ್ತದೆ ಗೌರವವನ್ನು ಸ್ವೀಕಾರ ಮಾಡ್ಕೊಂಡು ವಿನಂತಿ ಮಲ್ತೊಂದಿಲ್ಲ ಅಂಚನೆ ಮಿತ್ತಡು ವೇದಿಕೆಡ ಒಳಗಾಡೋದು ವಿನಂತಿ ಮಲ್ತೊಂದಿಲ್ಲ ಅಂಚನೆ ನನ್ನದೊಂಬುದ ರಡ್ಡು ಪಾತೆರ ಗಟ್ಟಿಡು ಸಭೆನ ತೆರ್ತದ ಪಾತೆರ್ನ ಸಭೆಗೆ ಪೊರ್ಲಾದ ಮಲ್ದ ಪಾತೆರ್ನ ಗೌರವಾನ್ವಿತ ನಂದೀಶ್ ಪೂಜಾರ್ಲಿಗೆ ಬರ್ತು ವೇದಿಕೆದ ಗೌರವ ಜೋರೈನ ಕೈ ತಾಡಿರೋರಿಗಿಲ್ಲ ಸ್ವಾಗತ ಸಲ್ಲಿಸೋದಿಲ್ಲ ಅವೇತು ಯುವಕರಿಗೆ ಬುದ್ಧಿ ಪಂದದ ಮಾರ್ಗದರ್ಶನ ಗುರುಪಿನ ನಂದೀಶ್ ಪೂಜಾರ್ಲಿಗೆ ವೇದಿಕೆದ ಕೃತಜ್ಞತೆ ಸಲ್ಲಿಸೋದಿಲ್ಲ ಅಂಚನೆ
ನನ್ನ ಮಿತ್ತಿಗೆ ರೆಡ್ ಪೊರ್ಲಿಗೆ ಪಾತ್ರ ಪಾರ್ದು ಸಭೆನ ದೆರ್ತಲಕ್ಕ ಉನ್ನ ಚಿತ್ತಿನ ವೇದಿಕೆದ ನಾಯಕಿ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈದ ಇಡೀ ಸ್ಟಾಫ್ ಟೀಮ್ನೆಗಳು ವೇದಿಕೆದ ಬೆತ್ತಲೆ ತಂದುಲ್ಲ ಬಂದುಲೆ ಯಶೋದಕ್ಕ ವಿದ್ಯಾ ಮೇಡಮ್ ರಾಜೇಂದ್ರ ಬಾಯ್ ಕೃಷ್ಣಣ್ಣೆ ಅಮಿತಾ ಮೇಡಮ್ ಎಸ್ ಪೂರಕುಲ್ ಬಲೆ ಅಕ್ಕ ಬಲೆ ನಮ್ಮ ಈ ಮೂಜಿದಿಂತ ನಾಟಕೋತ್ಸವಗೂ ಮಸ್ತ್ ಸಹಕಾರ ಮಲ್ದಿನ ಯಶೋದಕ್ಕ ದಯಪಂಡ ಚಾ ತಿಂಡಿ ನಾಷ್ಟ ಒನಸ್ದ ಅವತ್ತಂದ ಪೂರ ಮ್ಯಾನೇಜ್ಮೆಂಟ್ ಬಲ್ತದು ಯಶೋದಕ್ಕ ಮಸ್ತ್ ನಂಗೆ ಸಹಕಾರ ಮಲ್ದಿರು ಅರ್ನ ಸಹಕಾರ ಏಪಲುಂಡು ಅಂಚನೆ ಬರೆಪಿನಿಟ್ಟು ಪತ್ತಿನಿಟ್ಟು ಪ್ರಚಾರ ವಿದ್ಯಕ್ಕ ಅಕೌಂಟ್ಸ್ದ ಪೂರ ತೂಪಿನಿಟ್ಟು ಅಮಿತಕ್ಕ ಸ್ಟಾಫ್ದ ಚಾ ತಿಂಡಿ ಕೊರ್ಪಿನಿಟ್ಟು ವೇದಕ್ಕ ಹಾಕಲು ಮಾತೆಲ್ಲ ಸಹಕಾರ ಮಲ್ದಿರು ಅಂಚೆನ ನಂಗೆ ಲೈಟಿಂಗ್ ತೆಟ್ಟು ಜಯಲಕ್ಷ್ಮಿ ಅಕ್ಕ ಅಂಚೆನೆ ನಮ್ಮ ಮಲ್ಲ ಕಾರ್ಯಕ್ರಮಡು ಮಸ್ತ್ ಬೆನ್ಪಿನಕುಲು ರಾಜೇಂದ್ರ ಬಾಯ್ ಎಲೆಕ್ಟ್ರಿಷಿಯನ್ ರಾಜೇಂದ್ರ ಬಾಯ್ ಎಲ್ಲ ಬರೋಡು ಅಂಚೆನೆ ಪೊರ್ಲುದ ಮಾತೆರಿಗೆ ಚಾ ಬರ್ಪಣ್ಯಾರು ಕೃಷ್ಣಣ್ಣೆ ಮಾತೆರೆ ಚಾ ಬರ್ಪದ ಕೃಷ್ಣಣ್ಣನ ಚಾ ಪರ್ರೆ ಅಂದರೆ ಮಸ್ತ್ ದೂರೋಡು ಬರ್ಪೇರಿ ಬಿಲ್ಲವರೇಷನ್ಗೆ ಕೃಷ್ಣಣ್ಣೆಲ್ಲ ಬರೋಡು ಅಧ್ಯಕ್ಷರನ್ನ ಮಲ್ಲ ಒಂಜಿ ಗುಣದಾದ ಬಂಡ ಕಿಂಜ ಲೆವೆಲ್ದಾವಡು ಮಲ್ಲ ಲೆವೆಲ್ ಮಾತೆರ್ಲ ಮುಜ ಲೆಕ್ಕ ತೂದು ಆಕಲೆ ಪ್ರೋತ್ಸಾಹ ಮಲ್ಪುನ ಅರ್ನೊಂಜಿ ಗುಣ ಏಪಲುಂಡು ಅವಿನ ಏಪಲ್ನ ನಮ್ಮ ಮದಪುಜಿ ಅಂಚನೆ ಗುರುನಾನ ಯಕ್ಷಗಾನ ಮಂಡಲದ ಹಿರಿಯ ಕಲಾವಿದರ ಅಂಚಿನ TR ಶೆಟ್ರ್ ಬೈದಿರು TR ಶೆಟ್ರ್ ವೇದಿಕೆ ನಿಮಿತ್ತ ಬರ್ತದು ಪೂತಗೊಚ್ಚಗೊತ್ತು ಉಂಟು ದಯಪಂಡ ಅಂಚನೆ 56 ವರ್ಷ నుంచి ಗುರುನಾನ ಯಕ್ಷಗಾನ ಮಂಡಲದ ಸೇವೆ ಮಲ್ಪನಂಚಿನ TR ಶೆಟ್ರ್ ರಘುನಾಥ್ ಪೂಜಾರಿ ನಲ್ಲೂರು ಗುರುನಾನ ಯಕ್ಷಗಾನ ಮಂಡಲದ ರಘುನಾಥ್ ಪೂಜಾರಿ ನಲ್ಲೂರ್ಲ ಬರೋಡು ಬಂದಕೇನೊಂದಿಲ್ಲ ಬ್ರಹ್ಮಶ್ರೀ ನಾರಾಯಣ ಗುರುದೇವರಿಗೂ ತರ ಅಮರು ಬಳ್ಳಿಲು ಹಲೋ ವಂದನೆ TR ಶೆಟ್ರ್ ಬಲೆ ಯಕ್ಷಗಾನ ಮಂಡಲದ ಪ್ರಾಯಶಃ ಹಿರಿಯ ಕಲಾವಿದರಿ TR ಶೆಟ್ರಿ ಅವೇತು ಯುವ ಕಲಾವಿದರಿಗೆ ಯಕ್ಷಗಾನಗೂ ಸಂಬಂಧಪಟ್ಟಿನ ಪ್ರತಿ ಒಂದು ವಿಷಯದ ಮಾರ್ಗದರ್ಶನ ಕೊಡ್ತಿನ TR ಶೆಟ್ರಿಗೆ ವೇದಿಕೆದ ಗೌರವ ಅಂಚನೆ ಅಬ್ಬರದ ವೇಷದೊಟ್ಟಿಗೆ ಮಾತಿರ್ನಲ್ಲ ಮನಸ್ಸು ಮೆಚ್ಚಿದಿನ ಮಹಿಷಾಸುರ ಅವಾರ್ಡ್ ಶುಂಭಾಸುರ ಪೂಜಾರಿ ನಮ್ಮನೊಟ್ಟು ಗುಲ್ಲೇರೆ ಗುರುನಾರಾಯಣ ಯಕ್ಷಗಾನ ಮಂಡಲದ ರೆಡ್ ಕಲಾವಿದರಿ ಪುರ್ತುಗು ವೇದಿಕೆ ಗೌರವ ಸಂದವಲ್ಲ ಜೋರಾಯಿನ ಕೈತಾಡಿ ಸೊರೊಟ್ಟಿಗೆ ಕಲಾವಿದರಿಗೆಲ್ಲ ನಮ್ಮ ಗೌರವ ಸಂದಾಗ ಬುಧ ಸುವರ್ಣರು ಸ್ಥಾಪನ ಮಲ್ತಿನಂಚಿನ ಗುರುನಾನ ಯಕ್ಷಗಾನ ಮಂಡಳಿ ಇನ್ನಿಕ್ 80 ವರ್ಷ ಆತಂದು ಮರಣ 80 ವರ್ಷದ ಯಶೋ ಸಂಭ್ರಮ ನಮ್ಮಲ್ದ ಐತ ಗುರುನಾನ ಯಕ್ಷಗಾನ ಮಂಡಲದ ಪರಂಪರೆ ಶ್ರೀ ಪುರ್ತೋಷಂ ಕೋಟೆಯನ್ನ ಫ್ಯಾಮಿಲಿ ಹಿಡಿದು ಬೈದಿನಂಚಿನ ಶ್ರೀ ಗುರುನಾನ ಯಕ್ಷಗಾನ ಮಂಡಳಿ ಇನಿ ಬಿಲ್ಲವರ ಯಶೋಂಡ್ 80 ವರ್ಷ నుంచి ನಮ್ಮ ಮುಂಬೈ ಮಹಾನಗರ ತಂದ ಮಾತಕೋಡ್ಲ ಸೇವೆ ಮಲ್ತೊಂಡು ಐಟ್ 56 ವರ್ಷ TR ಶೆಟ್ರ್ ಈ ಮಂಡಳಿಡು ಒಂಜಿ ನಿಷ್ಠಾವಂತ ಅದು ಬೇಳೆ ಮಲ್ದಿರು ಐತೊಟ್ಟಿಗೂ ಪ್ರಕಾಶ್ ಪಣೀರ್ ಸರ್ಲು ಒಲ್ಲೇರು ವಾಸು ಮಾರ್ನಾಡ್ಲು ಒಲ್ಲೇರು ಮಸ್ತ್ ಜನ ಒಲ್ಲೇರು ಐಟೋರಿ TR ಶೆಟ್ಲ ನಿಖಲೆಗಳ ಅಭಿನಂದನೆ ಪರಂದಿಲ್ಲ ರಘುನಾಥ್ ಪೂಜಾರ್ಲು ತಾನೇ ಸ್ಥಳ ಕಚೇರಿ ಕಾರ್ಯದರ್ಶಿ ಅಂಚಿನ ಹರೀಶ್ ಅಣ್ಣನ 60ಗೆ ನಮಸ್ಕಾರ ಮಾತರೆಗಳ ಈ ಘನವೇದಿಕೆಡೊಂದು ಪಾತೆರ್ನ ಸಮಯ ಆತು ದಯಪಂಡ ಈ ನಾಟಕೋತ್ಸವ ಮೂಜಿ ಇಂಥ ಕಾರ್ಯಕ್ರಮವನ್ನು ನಮ್ಮ ಘನ ಅಧ್ಯಕ್ಷರಾಯನ ಹರೀಶ್ ಜಿ ಅಮೀನ್ ಅಂಚನೆ ನಮ್ಮ ಗೌರವ ಅಧ್ಯಕ್ಷರಾಯನ ಅಮೀನ್ ರೀ ಬೊಕ್ಕ ನವೀನ್ ಅಣ್ಣೆ ಮಕ್ಕಳನ್ನ ಮಾತ ಸಹಕಾರಡು ಭಾರಿ ಯಶಸ್ವಿಯಾದ ನಡ್ತಾನೆ ನಾನು ಮೂಜಿನ ಬೈದೆ ಒಂಜಿ ನಾಟಕ ತೂದು ಪೋತೆ ಆಂಡ ಎಂಕಲ ಬೈದಕ ಯಕ್ಷಗಾನಲ ಇತ್ತು ಅಂಚಾದ ಪೂರಕ ಅದು ಅಂಚೆ ನಾಟಕಗೂ ನಿಕ್ಲಿ ಹೆಂಚಿನ ಆ ಯಕ್ಷಗಾನದ ಬಗ್ಗೆ ಪಾತ್ರ ಬಂಡೇರಿ ಅದಕ್ಕೆ ಅದು ಯಕ್ಷಗಾನದ ಬಗ್ಗೆ ನಿಕ್ಲಿ ಪ್ರತಿ ಸತಿಲ ಜನರ ಬಾಡಿ ಬರ್ತದೆ ಮಾತ ನಿಕಲ್ಡ ಎನ್ವಂತಿ ತಲೆ ತಗ್ಗದ ವಿನಂತಿ ಮಾಡ್ತಿತ್ತು ಯಕ್ಷಗಾನಗಳ ನಿಕ್ಲಿ ಪ್ರೋತ್ಸಾಹ ಕೊರಡು ಮಾತಾ ಲೋಕಲ್ ಆಫೀಸ್ದಾಗೆಲ್ಲ ಒಂದೊಂಜಿ ಯಕ್ಷಗಾನ ಮಲ್ಪದು ಯಕ್ಷಗಾನ ಒರಿಪು ಲೆಕ್ಕ ನಿಕ್ಲಿ ಪ್ರಯತ್ನ ಬರೋಡು ನಮ್ಮ ಅಧ್ಯಕ್ಷರ ನಿಕ್ಲಿ ಎಪೋಲ ಬೆರಿ ತಟ್ಟಿದೆ ಸಹಾಯ ಮಲ್ತನುಲ್ಲರಿ ಅಂತ ನಿಖಿಲ ಸಹಕಾರನ ಬಯಕನುಲ್ಲೆ ಯಕ್ಷಗಾನಂ ಗೆಳಿಗೆ ಹೆಚ್ಚಿಗೆ ಪಾತ್ರಜಿ ಧನ್ಯವಾದ ವಂದನೆ TR ಶೆಟ್ರಿಗೆ ಯಕ್ಷಗಾನದ ಚೌಕಿಡಿ ಮಾತೆರಿಗ್ಲ ತೆಲ್ತೊಂದು ನಲ್ತೊಂದು ನನ್ನ ದುಂಬುದ ವೇಷ ಎಂಚ ಮಲ್ಬೋಡು ಬಂದ್ಬಿನ TR ಶೆಟ್ರಿಗ್ಲ ವಂದನೆ ಸಲ್ಲಿಸ ಒಂದು ಲಂಚನೆ ನನ್ನ ದುಂಬುದ ರೆಡ್ ಪಾತೆರ ಈ ಘನಸಿರ್ತ ವೇದಿಕೆ ಒಂಜಿ ನಾಯಕಿ ನಮ್ಮ ನಟ್ಟುಗುಲ್ಲೇರು ಖಂಡಿತವಾದ್ಲ ಆರು ಪಾತೆರಿಯರ್ನಾಂಡ ಸಭೆ ಲಕ್ದು ಬರ್ಪುಣ್ ಬಂದ್ಪುಣ ಪಾತೆರ ಎಂಗುಲ್ ತೂತ ಎಲ್ಲಿರ್ದಿಂಚಿ ಎಂಗುಲರ್ನ ಭಾಷಣ ಕೇಂದ್ರ ಬರೋಂದಿತ್ತ
ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈದ ಗೌರವ ಅಧ್ಯಕ್ಷರು ಸನ್ಮಾನ್ಯ ಶ್ರೀ LV ಅಮೀನ್. ಭಾರತೀಯ ಜನತಾ ಪಕ್ಷದ ಒಂಜಿ ಮಲ್ಲ ಮುಖಂಡೆ ಪ್ರಸ್ತುತ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈದ ಗೌರವ ಅಧ್ಯಕ್ಷರು ಅರ್ನ ಪಾತೆರಡು ಒಂಜಿ ಬಿಲ್ಲ ಉಂಡು ದಮ್ಮುಂಡು ಬಂಬಿನ ಪಾತ್ರ ಒಂಜಿ ಬಾರಿ ಖುಷಿ. LV ಅಮೀನ್ ಸರ್ನ ಎದುರುದು ರೆಡ್ಡು ಪಾತೆರ. ಹಲೋ, ಬಿಲ್ಲವರ ಸೆಷನ್ ಇನಿ ಮೂಜಿನಿಂತ ಕಾರ್ಯಕ್ರಮಗಳು ನಮ್ಮ ಭಾಗವಹಿಸೋದಿಲ್ಲ. అయితే ಉದ್ಘಾಟನೆ ಮುರಣಿ 24 ತಾರೀಕಿಗೆ ಆತುಂಡು. ಆ ಟೈಮಡೆ ಹರೀಶಣ್ಣೆ ಅಧ್ಯಕ್ಷರ ಆ ಟೈಮಡೆ ಏನು ಬಂತ ಈ ಮೂಜಿನಿಂತ ಈ ನಾಟಕ ಕಾರ್ಯಕ್ರಮಡು ನಮ್ಮ ಮಾತ ಭಾಗವಹಿಸೋದು. ಈ ಮೂಜಿನೊಟ್ಲ ಭಾಗವಹಿಸಿದ ಮಾತೆಲ್ಲ ಇನಿ ತುಣೆಲ್ಲ ಮಾತೆಲ್ಲ ಒಳ್ಳೆ ದೇವಣ್ಣ ಆನಿಲ್ಲ ಅಂತ ಅಂತ ಅಂಚ ಇನಿ ಈ ಹರಿಶಣ್ಣನ ಅಧ್ಯಕ್ಷರ ಆಪಿನ ಈ ನಾಟಕೋತ್ಸವಗೂ ಇನಿ ಎಂಕಲ್ನ ಆತ್ಮೀಯರಾದ ಅಶೋಕ್ ಪುರೋಹಿತರು ಬೈದರು ಆಶೀರ್ವಚನ ಕೊರಿಯರು ಏಪಲ ಈ ವೇದಿಕೆಡು ಅಶೋಕ್ ಪುರೋಹಿತನ ಆಶೀರ್ವಚನನೇ ನಮ್ಮನ್ನು ಮಾತ ಇನ್ನು ಒಟ್ಟು ಸೇರೋ ಲೆಕ್ಕ ಮಲ್ತೊಂದೇ ಉಂಟು. ಅಂಚನೆ ಮುಖ್ಯ ಅತಿಥಿಯಾದ ನನ್ನ ಆತ್ಮೀಯರೇನ ಯಾನ ಅಧ್ಯಕ್ಷರು ಪುನಗ ಪ್ರತಾಪ್ ಎಂಕ್ಲೆ ಸಮರ್ಥನೆ ಕೊರಪಿನ ಅಂಚಿನ ಇನಿ ಗಣೇಶ ಮೆಂಡ್ರ ಎಂಕಲ್ ನೆಟ್ಟುಕೊಳ್ಳರು. ಇನಿ ಬ್ಯಾಂಗ್ಳೂರ್ದು ಎನ್ನ ಆತ್ಮೀಯರೇನ ಜಯಶೀಲ ಸುವರ್ಣರು ಬೈದರು, ಮಧುಸೂದನ್ರು ಉಳ್ಳರು, ಸೆನ್ಸರ್ ಬೋರ್ಡ್ದ ರಂಗಪೂಜಾರ್ಲು ಉಳ್ಳರು, ಶಾಮಣ್ಯರು ಉಳ್ಳರು, ಅಂಚನೆ ಪುರುಷೋತ್ತಮ್ ಕೋಟೆ ಅಂದ್ರೆ ಎಂಗಳ ಉಪಾಧ್ಯಕ್ಷರು ಉಳ್ಳರು, CBD ಭಾಸ್ಕರಣ್ಣೆ ಉಳ್ಳರು, ಎನ್ನ ಕೇಶವ್ ಕೋಟೆ ಅಂಡ್ರು. ಈ ಪ್ರತಿದಿನ ಬಂಡರು ಕೇಶವ್ ಕೋಟೆ ಅಂದ್ರೆ ಮಾತ ಮೂಜಿ ದಿನ ಸಮರ್ಥನೆ ಕೊಡ್ತಾರೆ ಮಾಡೋದು. ಅಂಚ ರವಿ ಸನೇನ್ರು, ಜಯಂತಿ ಉಳ್ಳಾಳ್ರು, ಮಹಿಳಾ ವಿಭಾಗದ ಶಕುಂತಲಕ್ಕ, ಸುರೇಶ್ ಕುಮಾರ್, ಪ್ರಭಾಕರ್ ಶೆಟ್ರು, ಮನೋಹರ್ ನಂದಲ್ಕೆ ಸಹದೇವರು ಮಕ್ಕಳು ಗೋಪಾಲಣ್ಣ ಬಕ್ಕವತ್ತೇರು ಸಾರಿ ಅಂಚ ವೇದಿಕೆ ಇತ್ತಿನ ಎನ್ನ ಮಾತ ಲೋಕಲ್ ಆಫೀಸ್ದ ಚೇರ್ಮನ್ ನಕಲು ಮೂಲು ಸೇರಿದಿನ ಈ ನಾಟಕೋತ್ಸವ ಈ ಸೇರಿದಿನ ನಮ್ಮ ಸಮಾಜ ಬಾಂಧವ್ಯರಲ್ಲ ಕಲಾವಿದರಲ್ಲ ಕಲಾಭಿಮಾನಿಲ್ಲ. अगर तुम लोग आवाज करेंगे ना तो प्राइस चेंज हो जाएगा प्लीज. मैं कभी जास्ती बात नहीं करता हूँ. यान पातेर निज्जी लेकिन पातेर बोर्तनाथ पातेर लास्ट 22 ವರ್ಷ నుంచి ವೇದಿಕೆ ಪಾತೆರ್ ದಿನ ಯಾನು ಅಂಚೆ ಇತ್ತ ಬಾತ ಯುವಕರು ಪೂರ ಪಾತ್ರ ಅಂದುಲ್ಲೇರ ಅಕ್ಲು ಪಾತ್ರೋಡು ಪಂಪಿನ ಉದ್ದೇಶನೇ ಯಾನು ಕಮ್ಮಿ ಪಾತ್ರ ಅಂದುಲ್ಲೆ ಅಂಡ್ ಇತ್ತೆ ಸುರುಟ್ಟೆ ಮಾಡಂದುಲ್ಲೇರು ಇನ್ನು ಸಮಯ ಉಂಟು ಹೌದಾ ಎಂಚ ಸಮಯ ಉಂಟು ಇನ್ನಿತ್ತ ಭೋಜನ ದೇವಸ್ಥಾ ಮಾತ್ರಗಾತ್ರ ಮಲ್ದ್ರೆ ನಮ್ಮ ಪೂರ ಭೋಜನಾದ ಮಲ್ತೊಂದು ಬೋರ್ಡ್ ಹಾಕಿ ಈತ ಬೇಗ ಭೋಜನ ಬರ್ತೀರು ಅಂತ ಪಾತ್ರೋಡು ಪಂಪೇರು ಅಂಚ ಅಕಲ್ನ ಒಂಜಿ ಆ ವಿಚಾರಗೂ ನಮ್ಮ ಇನ್ನು ಒಂಜಿ ರಡ್ಡು ಪಾತ್ರ ಒಂದು ಬಯಕೊಂದಿಲ್ಲ ವಿಷಯ ಅದು ಬಣ್ಣಗ ಈ ಬಿಲ್ಲರ್ ಅಸೋಸಿಯೇಷನ್ಗೆ ಯಾನು 2,000 ಸೈಲೆನ್ಸ್ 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 ನೆತ್ತ ಒಂಜಿ ಮೆಂಬರ್ ಆದಿ ಅಂಬೈದೆ ಕಮಿಟಿಗೆ ಅಲ್ತರ ಬಕ್ಕ ಜಯಸವರ್ಣನೊಟ್ಟಿಗೂ ಯಾನು ಉಪಾಧ್ಯಕ್ಷ ಆದಿತ್ತೆ ಅಲ್ತು ಬಕ್ಕ ಜಯಸವರ್ಣನ ಬಕ್ಕ ಆರ ನಂತರ ಬಕ್ಕ ಯಾನು ಅಧ್ಯಕ್ಷ ಆದ ನೆತ್ತ ಜವಾಬ್ದಾರಿ ನಿಂಬದೆ ಈತ ಹರಿಶಣ್ಣನೊಟ್ಟಿಗೂ ಯಾನು ಗೌರವ ಅಧ್ಯಕ್ಷ ಆದರೂ ಇಲ್ಲೇ ಎನ್ನ ಅಧ್ಯಕ್ಷ ಯಾನ ಅಧ್ಯಕ್ಷ ಜಯಸವರ್ಣ ಗೌರವ ಅಧ್ಯಕ್ಷ ಆದಿತ್ಯರು ಯಾನ ಅಧ್ಯಕ್ಷ 2017 ಆನಾಗ ಜಯಸ್ವರ್ಣನ ಒಟ್ಟಿಗೆ ಯಾನು ಉಪಾಧ್ಯಕ್ಷ ಪುಣ್ಣಿಗೆ ಏಪಲ ಪಣಿಪಿನಂಡು ನಮ್ಮ ಯುವಕರನ್ನು ದುಮ್ಮುಗಂದರಡು ಪ್ರತಿ ಲೋಕಲ್ ಆಫೀಸಲ್ಲ ಯುವಕರ ದುಮ್ಮು ಬತ್ತಂಡ ದುಮ್ಮು ನಮ್ಮ ಸಮಾಜ ದುಮ್ಮು ಕೊಣಪಿನ ಆ ಅಕ್ಕಲರದೇ ಸಾಧ್ಯ ನಮ್ಮ ಏತು ವರ್ಷ ಈ ಸಂಸ್ಥೆನ ದುಮ್ಮು ಕೊಣವಲಿ ನಮ್ಮ 1932 నుంచి ನಮ್ಮ ಹಿರಿಯರ ನಕಲು ಈ ಸಮಾಜನ ಕಟ್ಟಿದ್ದಾರೆ ಅಕ್ಕಲು ಕಟ್ಟಿದ್ದಾರೆ ಬಂದು ನಮ್ಮ ಇನಿಮುಟ್ಟ ಈ ಮುಂಬೈಗೆ ಬಂಜಿದ ಬಡವಾಗು ಬೈದಿನಕ್ಕಲು ನಮ್ಮ ಸಂಸ್ಥೆ ದುಮ್ಮುಕೊಳೊಂದಿಲ್ಲ ಇನ್ನಕ್ಕೆ 24ನೇ ವರ್ಷಕ್ಕೆ ನಮ್ಮ ಕಾರ್ದೀತ ಆ ಟೈಮಡು 2014 ಜಯಸ್ವರ್ಣನ ಅಧ್ಯಕ್ಷತೆಡು ಯಾನು ಪಂಡೆ ಯುವಕರು ದುಂಬರಿಂದ ಯುವ ಕಮಿಟಿ ಅವಡು ಮೂಲು ನಮ್ಮ ಪ್ರೇಮನಾಥರ ಎದುರು ಕುಲ್ದೇರು 2000 ಯಾನು ಅಧ್ಯಕ್ಷರು ಪುಣ್ಯ ಪ್ರೇಮನಾಥನ ಯಾನು
ಯುವ ಉಪಸಮಿತದ ಕಾರ್ಯಾಧ್ಯಕ್ಷರಾದ ಮಲ್ತದೆ ಅಲ್ತದ ಬೊಕ್ಕ ಪ್ರೇಮ್ ತನ್ನ ಸಾಧ್ಯ ಇತ್ತಿನಾಥ ಯುವಕರನ್ನು ಪ್ರತಿ ಲೋಕಲ್ ಆಫೀಸ್ದ ಅಲ್ಪ ಅಲ್ಪ ಯುವಕರನ್ನು ತಯಾರು ಮಾಡ್ತದೆ, ಪ್ರತಿ ಲೋಕಲ್ 5 ಯುವಕರನ್ನು ತಯಾರು ಮಾಡ್ತದೆ. ಲೋಕಲ್ ಆಫೀಸ್ದ ಕಮಿಟೆಡ್ ಬೋರ್ಡ್ ಮೀಟಿಂಗ್ ಪಂಪಿನಂಚಿನ ಆ ವ್ಯವಸ್ಥೆ ಆ ಟೈಮ್ ಆತನು ದೇಪಣ್ಣಗ ಲೋಕಲ್ ಆಫೀಸಡ್ ಎಂಚಿನ ಕಾರ್ಯ ಚಟುವಟಿಕೆ ನಡಪುಂಡು ಅವು ಗೊತ್ತಾವಡು ಯುವಕರ್ಲ ಅವರು ಸೇರಡು ಕೇಂದ್ರ ಕಚೇರಿ ಮೀಟಿಂಗ್ ಆಯ್ನ ಆ ವಿಚಾರ ಇನ್ನು ಸಮಾಜದ ಅಲ್ಪ ಜನಕಲ್ನ ಬಾಕಿಲು ಮುಟ್ಟೋಡು ಅಂಡ ಲೋಕಲ್ ಆಫೀಸ್ದ ಕಮಿಟಿ ದಕ್ಕಲು ಕೆಲಸ ಮಾಡ್ಕೊಡು. ಲೋಕಲ್ ಆಫೀಸ್ ದಕ್ಕಲೇ ಅಲ್ಪದ ನಮ್ಮ ಸಮಾಜದ ಅಕಲ್ನ ಬಾಕಿಲು ಹೋದು ಅಕಲ್ನ ವಿಚಾರನು ಪತ್ತದು ನಮ್ಮ ಸಮಾಜ ಅಕಲ ನಮ್ಮದು ದಾದಾವಡು ಪಣಪಿನ ಈ ಮುಂಬೈ ಕಮಿಟಿ ನಡ್ಪುರನ್ನ ಪೂರ ಸಹಕಾರ ಆ ಒಂದು ವಿಚಾರ ಇತ್ತು ನಾವು ಲೋಕಲ್ ಆಫೀಸ್ ಹಿಡಿದು ಬರ್ಪಿನ ಎಂಕ್ಲೆಗೆ ಲೋಕಲ್ ಆಫೀಸ್ ದಕ್ಕಲು ಸಮಾಜದ ಸಮಸ್ಯೆಯನ್ನು ಕೊಂದತ್ತೇರಿಂದಂಡ ಎಂಕ್ಲು ಕೇಂದ್ರ ಕಚೇರಿದ ಎಂಕಲ ಕಮಿಟಿ ದಕ್ಕಲು ಪೂರ ಸಮಸ್ಯೆ ಎಂಕಲಂಗ ಮನು ಬರ್ಪುಚಿ ಒಂದು ಪೂರ ಮಲ್ತೊಂದಿತ್ತಿನಕ್ಲು ಲೋಕಲ್ ಆಫೀಸ್ ದಕ್ಕಲು ಐಕಾತ್ರ ನಯ ಸುವರ್ಣರು ಅಲ್ಪ 500 ಜನ ನಮ್ಮ ಇತ್ತಿನ ಅಲ್ಪ ಲೋಕಲ್ ಆಫೀಸ್ದ ಮಲ್ತದೆ ಅಂಚೆ 22 ಲೋಕಲ್ ಆಫೀಸ್ ಈ ಮುಂಬೈ ನಗರಡು ನಮ್ಮ ಸಮಾಜ ಹತ್ರ ಕೆಲಸ ಮಾಡ್ತದೆ. ಇನ್ನು ಯಾರು ಜನಗೂ ಗೊತ್ತಪ್ಪು ಇನ್ನು 7 ಜನ ನಮ್ಮ ಸಮಾಜಗಳ 22 ಲೋಕಲ್ ಆಫೀಸರ್ 7 ಜನ ಆ ಸಮಾಜಗಳ ಹತ್ರ ನಮ್ಮ ಸಮಾನ ಕೊರಪಿನ ಕಮಿಟಿ ಉಂಡು ಬಂದರೆ ಇನ್ನು ಹರಿಶನ್ನಗೂ ಪೂರ ಗೊತ್ತುಂಟು. ಹರಿಶನ್ನೇ ಇತ್ತ 5ನೇ ವರ್ಷಕ್ಕೂ ಪೂರ್ಣ ಮಲ್ತದು ಇತ್ತ ಹರಿಶಣ್ಣೆ ಈ ಸಮಾಜನು ಎಂಚ ಕೊನೋಡು ಒಂದು ಪಣದು ನಿಖಲು ತುಯ್ಯಾರು ಎಂಚ 6 ಜನಕ್ಕಲ್ಲ ಗುರ್ತದೀತೇರು ಎಂಡ ಟೈಮೋಡು ಯಾನು ಅಲ್ಪಡ್ದು ಒರಿಯನನ್ನು ಲೆತ್ತದು ಬಲೆ ಪಣದು ತುಯ್ಯಿ ಆಂಡ ಹರಿಶಣ್ಣೆ ಇನಿ ಪ್ರತಿ ಒರಿಯನನ ಗುರುತೊಣದು ಇದು ಮಕ್ಕಳು ನಮ್ಮ ಸಮಾಜ ನಡಪುರ್ತಿ ನಕಲು ಮಕ್ಕಳು ಇತ್ತ ಸಮಯಡು ಅಲ್ಪ ಜನಕ್ಕಲ್ಲ ಕೆಲಸ ಮಲ್ತೊಂದು ಪಣದು ಆರು ಈ ವೇದಿಕೆಗೆ ಲೆತ್ತದು ಅಕಲ್ನ ಕೈಟ್ ಮಾತ್ರ ಗೌರವ ಕೊರಪ ಒಂದುಲ್ಲೇರು ಒಂದು ತುಲೆ ಒಂದು ದೇಹಕಲ್ಲ ಗೌರವ ಕೊರ್ಪನು ಅಕ್ಕಳು ಅಲ್ಪ ಸಮಾಜದ ಋಣ ತೀರೋ ಒಂದುಲ್ಲೇರು ನಮ್ಮ ಹಿರಿಯರ ಕಟ್ಟಿನ ಸಂಸ್ಥೆದ ಕೆಲಸ ಮಲ್ತೊಂದುಲ್ಲೇರು ಅಂಚದು ಪುನಗ ಅಕ್ಕಲೇನ ವೇದಿಕೆಯಲ್ಲಿ ಎಪ್ಪೋಡು ಅಕ್ಕಲೇರ್ದು ನಮ್ಮ ಸಮಾಜದ ಗೌರವ ಕೊರಡು ಇಂಚಿನ ಪ್ರತಿಭೆಯನ್ನು ಗುರುತಿಸೋಡು ಪಣ್ಣದು ಹರಿಶಣ್ಣನ ಒಂದು ವಿಚಾರ ಯಾನು ಆರನೊಟ್ಟಿಗೆ ಇನಿ ಗೌರವಾಧ್ಯಕ್ಷಂದು ಪಾತ್ರ ನತ್ತು ಆಂಡ ಹರಿಶಣ್ಣೆ ಒಂಜಿ ಬಿಸ್ನೆಸ್ ಮ್ಯಾನ್ ಇತ್ತದು ಎಂಕುಲೊಂದಿನ ಪೂರ ಮಲ್ಪನಾಗ ನೆತ್ತನೆ ಫಂಡ್ರೈಸಿಂಗ್ ಕಮಿಟಿದ ಈ ಬಿಲ್ಲ ಓಣದ ಒಂಜಿ ವಿಸ್ತಾರ ಕಟ್ಟಣದ ಕಾರ್ಯಾಧ್ಯಕ್ಷ ಫಂಡ್ರೈಸಿಂಗ್ ಚೇರ್ಮನ್ ಆದ ಹೆಂಗೆ ಕೆಲಸ ಮಾಡ್ತೀನಿ ಅಪ್ಪಾಗ ಹರಿಚಂದ್ರನ ಕೈತಲ್ಲಿ ಪೋದು ನಿಕ್ಲೇರ್ ದಾದನ ಸಹಾಯ ಅವಡೊಂದು ಪಣ್ಣಗ ಪ್ರತಿ ಸರ್ತಿ ಒಂಜಿ ಆ ಟೈಮ್ ಕೆಲವೇ ಜನಕ್ಕೆ ಕೈತಲ್ಲಿ ಪೋಪಿನ ಒಂಜಿ ಇತ್ತು ಎಂಕ್ಲೆ ಪ್ರತಿ ಒಂಜಿ ಜನಕ್ಕೆ ಕೊಡ್ಚಿ ಅಂಚೆ ಹರಿಶಣ್ಣೆ ಏಪತ್ತುಂಡಲ ಬಿಲ್ಲರ್ ವಿಶೇಷಂದ ಒಂಜಿ ದಾಲಂಡಲ ಮಲ್ಲ ಕೆಲಸ ಅವಡೊಂದನ್ನ ಹರಿಶಣ್ಣನ ಸಹಾಯಸ್ತ ಇಜ್ಜಂದ ಒಂದು ಆತಿಜಿ ಅಂಡ ಹರಿಶಣ್ಣೆ ಬಿಲ್ಲರ್ ವಿಶೇಷಂದ ಪದಾಧಿಕಾರಿ ಆದ ಐತ ಜವಾಬ್ದಾರಿ ಬರ್ಪಿರೋದೊಂದು ಎಣಿದಿನೇ ಇಚ್ಚಿ ದೇಪಂಡಗ ಆತ್ನ ಕೆಲಸ ಬಿಸಿ ಇರ್ತಾರೆ ಎಂಕ್ಲೆಂಡಲ್ಲ ಒಂದಂತ ಎಂಕ್ಲೆ ದುಮ್ಮುಡು ತಿಂಚು ಒಂಚೂರು ಅಭ್ಯಾಸತ್ತಾನೆ ಎಲ್ಲೆಲ್ಲ ಚಿಲ್ಲರ್ ಕೆಲಸಲ್ಲೇ ಹೋದು ಸೋಷಿಯಲ್ ವರ್ಕ್ ಮಲ್ಪನ ಯಾನು ರಾಜಕೀಯವಾದ 1980 BJPದ ಪ್ರಥಮ ಕಾಂತಗುತ್ತಿ ಅಸೆಂಬ್ಲಿದ ಟ್ರೆಜರ್ ಆದ ಕೆಲಸ ಮಾಡ್ತದೆ 6th April 1980 ಅಂಚ ಹರಿಶಣ್ಣೆ ಒಂದಕ್ಕೆ ಎಂಕ್ಲೆ ಪೂರ ಸಹಾಯ ಮಲ್ಪನಂಚಿನ ಹರಿಶಣ್ಣೆ ಜಯಸುವರ್ಣರು ಆಲೋಚನೆ ಮಾಡ್ತಾರೆ ನನ್ನ ಹರಿಶಣ್ಣ ಒಂದು ದಾನ ಮಲ್ತಿನಕ್ಲತ್ತು ಆ ದಾನವಂತರ ಕೈಟ ಈ ಸಂಸ್ಥೆನ ಕೊರಡು ಬಂದು ಜಯಸುವರ್ಣ ಆಲೋಚನೆ ಮಾಡ್ತೀನಿ ಅಪ್ಪ ಪಂತಿಯರು ಇರು ಬರಡು ಇರು ಜವಾಬ್ದಾರಿ ತಗೊಂಡು ಬಂದು ಆರಿನ ಉಪಾಧ್ಯಕ್ಷ 6 ನೇರವಾದ ಉಪಾಧ್ಯಕ್ಷ ಆತಿ ನಾನು ಯಾನು ಅಂಚತ್ತು ಯಾನು ಮೆಂಬರ್ ಆತೀನಿ ಬರ್ತದೆ 6 ನೇರವಾದ ಉಪಾಧ್ಯಕ್ಷ ಆದ ಮೂಲ ಒಲ್ತು ಲೋಕಲ್ ಆಫೀಸ್ ಅಲ್ತಿರ್ದು ಕೆಲಸ ಮಲ್ಪಂದೇನೆ ಮೂಲ ಅಧ್ಯಕ್ಷ ಆತಿ ಅವರಿಗೆ ಸುರುಟ್ಟು ಒಂತೆ ಮಾತ್ರ ದಯಪಂಡಗ ಲೋಕಲ್ ಆಫೀಸ್ದ ಪೂರಾ ವಿಚಾರ ಪತ್ತೊಂದು ಏರು ಅಧ್ಯಕ್ಷ ಆಪ್ಯಾರ ಅಕ್ಕಲಿಗೆ ಭಾರಿ ಸುಲಭ ಆಪಣ ಸಂಸ್ಥೆ ನಡಪರ್ರೆ ಆಂಡ ಹರಿಶಣ್ಣೆ ಮೂಲೆ ನೇರವಾದ ಉಪಾಧ್ಯಕ್ಷ ಆದ ಅಧ್ಯಕ್ಷ ಅವ್ರಿಗೆ ಒಂತ ಸಮಸ್ಯೆ ಇಲ್ಲ ಆಂಡ ಇತ್ತ ಹರಿಶಣ್ಣಗೆ ವಾ ಸಮಾಜದ ವಾ ಕಠಿಣ ಇಲ್ಲ ಪರಿಹಾರ ಮಲ್ಪುಂಡ ಐಕ್ ದಾದಂಡಲ ಒಂಜಿ ಸೂಚನೆ ಕೊರೋಡ ಐಕ್ ದಾದ ಒಂಜಿ ಸೊಲ್ಯೂಷನ್ ಆಡೋಡ ಇನ್ನು ಹರಿಶಣ್ಣಗೆ ಕುಲ್ದಿನ ಅಲ್ಪನೆ ಆನ್ಸರ್ ಉಂಡಾರಡ ಈ ಸಮಾಜದ ನಮ್ಮ ಜನಕ್ಕೆ ದಾದ ಆನ್ಸರ್ ಕೊಟ್ಟು ನಮ್ಮ ಟೂಪೋಡು ಮನ್ಪಿನ ಆರಡ ಆನ್ಸರ್ ಉಂಟು ಅವು ಯಾನು ತಗೊಂದಿಲ್ಲ ಯಾನು ಏನನ್ನು ಗೌರವಾಧ್ಯಕ್ಷ ಮಲ್ದಂಡೆ ಯಾನು ಆರ ಬರೀಟಿ ಒತ್ತುಕುಲು ಉಂಡು ನೇಪಲ್ಲ ಆರು ದಾದ ಮಾತು ಮಲ್ಪದ ಯಾನು ತೂಪಿನಿ ಹೊರ ಆರು ಮಲ್ಪುಣ ತೋಣಗೆ ಹೆಂಗೆ ನಿಜವಾದಂಡ ಲಾಸ್ಟ್ ಎಲೆಕ್ಷನ್ ಹಿಂಗೆ ನೆನಪ ಒಂದುಂಟು ಏನು ಪಂಪಿನ ಹತ್ತು ಲಾಸ್ಟ್ ಆರನ ಮುಂದೆಟ್ಟು ಎಲೆಕ್ಷನ್ ಆತೀನಿ 6 ಎಲೆಕ್ಷನ್ ಆದ ಎಲೆಕ್ಟ್ ಆದೀನಿ ನಿಕ್ಲು 6ನೇ ಎಲೆಕ್ಟ್ ಮಲ್ತದ ಅಧ್ಯಕ್ಷ ಮಲ್ತಿದ್ದೀನಿ ಈ ಥರ ಆ ವೇದಿಕೆ ಕೊಲ್ದಂಟ ಆ ಟೈಮಡು
ನಮ್ಮಡ ರಡ್ಡು ಗ್ರೂಪಾದ ಎಲೆಕ್ಷನ್ ನಡೆದನು ನಿಕ್ಲೆ ಪೂರ ಗೊತ್ತುಂಡು. ಅಂಚಿನ ಸಂದರ್ಭಡು ಹರಿಶಣ್ಣಿ ಆ ಸ್ಟೇಜ್ ಕುಲ್ದೇರಿ ನಂಡ ನಿಖಲ ಬೆಂಬಲ ಉಂಡು. ಅಂಡ ನಿಖಲೆ ಆ ಟೈಮಡು ಆ ಪ್ರಚಾರಡು ಪ್ರಮುಖವಾದ ಯಾನ್ಲ ಎಂಟಿ ಪೂಜಾರ್ಲ ಆ ನೇತೃತ್ವ ವಹಿಸೋದು ನಕಲು ಅಲ್ಪ ಅಲ್ಪ ಲೋಕಲ್ ಆಫೀಸ್ ಬರ್ತದೆ ಪ್ರಚಾರ ಸಭೆ ಪ್ರಚಾರ ಪಾತ್ರ ದಿನ ಯಾನ್ಲ ಎಂಟಿ ಪೂಜಾರ್ಲ ಅವಾಗ ಹರಿಶಣ್ಣಡು ಒಂಜಿ ಪಾತ್ರ ಬಂತೆ ನಮ್ಮೆಟ್ಟು ಈ ಮುಂಬೈ ನಗರೋಡು ಮಾತ್ರಲ್ಲ ಬೋಡ್ತಿನಾರು ಪಂಡಗ ನಮ್ಮ ಜಯಸುವರ್ಣರು ಒಂದು ಮಾತ್ರ ಗೊತ್ತುಂಡು ವೇದಿಕೆ ಜಯಸುವರ್ಣರು ಪಂಡ ಅಂಚಿನ ಒಂಜಿ ನಾಯಕತ್ವ ನಮ್ಮ ಬಿಲ್ಲವರ ಎತ್ತಿನಾಡು ಜಯಸುವರ್ಣ ಎತ್ತಿನಿ ಅವು ಮಾತೆಲ್ಲ ಮಾನ್ಯತೆ ಎತ್ತಿನ ಜಯಸುವರ್ಣರು ಪಂಡ ಆತ ಒಂಜಿ ಮಾತ್ರಗಳ ಪ್ರೀತಿ ಆರಡ ಒಂಜಿ ಗುಣ ಎತ್ತನು ಇಲ್ಲೇ ಬಾಲ್ಯದಲ್ಲ ಪುದರ್ಲೆತ್ತು ಹೊರ ಪುದರ್ಲೆತ್ತಡ ಅವ್ರು ಏಪಲ ನೆನಪಿದ್ದ ಆ ಪುದರಡೇ ಲೆಪ್ಪುನಾರು ಜಯಸುವರ್ಣರು ಅಂಚಿನ ಮುಂಬೈ ನಗರಡು ಮಿನಿ ತುಳುನಾಡು ಓಲು ಪಂಡಲ ಜಯಸುವರ್ಣರು ಪಂಡ ಭಾರಿ ಬಲ್ಲ ಒಂಜಿ ನಮ್ಮ ಸಮಾಜದ ವ್ಯಕ್ತಿ ಅಂಚಿನ ವ್ಯಕ್ತಿ ಈ ಸಮಾಜಡು 21 ವರ್ಷ ಅಧ್ಯಕ್ಷರಾದ ನಮ್ಮ ಸಮಾಜ ದುಂಬುಕೊಂತಿನಾರು ದಾದ ಮಾತ ಮಲ್ದಾರು 22 5 ಲೋಕಲ್ ಆಫೀಸಿನ 22 ಲೋಕಲ್ ಆಫೀಸು 5 ಬ್ರಾಂಚ್ ಇತ್ತಿನೇನು 2 ಬ್ರಾಂಚ್ ಒಂದು ಪೂರ ಜಯಸ್ವರ್ಣ ನಾಯಕತ್ವ ಆತೀನಿ ಐಟು ಪೂರ ನಮ್ಮ ಬಿಲ್ಲವರು ಮಾತ ಅವರಿಗೆ ಸಮರ್ಥನೆ ಕೊಡ್ತೀನಿ ಇಡೀ ಮುಂಬೈದ ತುಳು ಕನ್ನಡಿಗರು ಜಯಸ್ವರ್ಣರು ಪಂಡ ಆರ್ನೊಟ್ಟಿಗೆ ಮಾತೆಟ್ಲ ಸೇರಿದಿನಕ್ಲು ಹೆಚ್ಚಿನಕ್ಲು ಭಾಸ್ಕರನ್ನೆಲ್ಲ ಉಳ್ಳೇರಿ ఒక మేరన పనిపినే కొచ్చి నమ్మ ఏపతుండల నమ్మ టూర్లేరే వెళ్ళారు శ్యామ్ ಶೆಟ್ಟರ್ ಅಂಚ ಆ ಲಾಸ್ಟ್ ಪ್ರಚಾರ ಒಂದು ಎಲೆಕ್ಷನ್ ಎಲೆಕ್ಟ್ ಆತಿನಾರು ಯಾನ್ ದಯ ಪಣ್ಪೇವಿನ ನಮ್ಮ ಸಮಾಜಡು ಏರನ ಅಧ್ಯಕ್ಷ ಮಲ್ಪಡುವಂಥ ತೀರ್ಮಾನ ಆವಡು ನಂಡ ಆರು ಯೋಗ್ಯನಂದು ತೂಪಿನ ಕೆಲಸ ನಿಕ್ಲು ಮಲ್ಪಡು ಮಾತ್ರ ಅಧ್ಯಕ್ಷ ಸ್ಥಾನಗೂ ಎಲೆಕ್ಟ್ ಮಲ್ಪರಾಪುಜಿ ಅವ್ರನ್ನ ಪೂರಾ ಟೀಮ್ ಚುನಾವಣೆ ಉಪ್ಪುನಾಗ ಇಂಕಲೆ ಭಾರಿ ಕಠಿಣ ಆಂಡು ಆ ಟೈಮಡು ಹರಿಶಣ್ಣನ ಒಂಜಿ ಗುಣ ನೆತ್ತ ಬಿಲ್ಲವ ಸಮಾಜ ಮಿತ್ತಿನ ಒಂಜಿ ವಿಶ್ವಾಸ ಇಂಕಿತ್ತನು ಎಂಟಿ ಪೂಜಾರಿಗ್ಲತ್ತನು ಅಪಗ ಯಾನು ಒಂಜಿ ಟೈಮಡು ಜನ ಮಸ್ತ್ ಕೆಲಸ ಮಲ್ದಿನಿ ಜಯಸ್ವರನ ಕಾರ್ಯವೈಖರಿಯ ನಮ್ಮ ಸಮಾಜದ ಕುಡರ ಪುಟ್ಟರೆ ಸಾಧ್ಯಂಜಿ ಪಣ್ತಿನ ನಮ್ಮೆಟ್ಟು ಅಂಚಿನ ಜನನನ ಪುಟ್ಟರೆ ಇಜ್ಜಿ ಇಂದು ಬಂತಿನ ಯಾನು ಬಣ್ಣ ಅಂಚಿನ ನಾಯಕತ್ವ ಜಯಸ್ವರನತ್ತನು ನನ್ನ ಎಂಕಲ್ನೆಟ್ಟು ಜಯಸ್ವರನ ಅಂಚಿನ ಪುಟ್ಟು ಜೇರೆಂದು ಬಂತಿನ ಯಾನು ಆಂಡ ಮೇರ್ನ ಒಂಜಿ ವಿಚಾರ ತುಣಗ ಬೊಕ್ಕ ಬತ್ತನ ಅಂಚಂಡ ಆರ್ನ ಅಂಚಿನ ಒಂಜಿ ಏರು ಪುಟ್ಟುವೆರೆಂದು ಪಣ್ಣಂಡಗ ಆ ಪ್ರಚಾರಡು ಎಣ್ಣ ಬಾಯ್ದು ಬತ್ತುಕೊಂಡು ನಿಕ್ಲು ಈ ಸರ್ತಿ ಯಾರನ್ನ ಐಕ ಮಲ್ತು ಕೊರ್ಲೆ ನಮ್ಮ ಸಮಾಜದವರು ಜಯಸ್ವರ್ಣ ಅಂಚಿನ ಪುಟ್ಟಿಯಿಂದ ಆಪುಂಡು ಪಂತಿನ ಅಂದು ಆಂಡ ಇನಿ ಎಂಕ್ ಸಾರ್ಥಕ ಆಂಡ್ 5 ವರ್ಷ ಅಧ್ಯಕ್ಷ ಸ್ಥಾನ ಪೂರ್ಣ ಮಲ್ತದು ಇನಿ ಹರಿಶಣ್ಣೆ ಈ ಸಮಾಜನು ಈ ಸಮಾಜದ ಯುವಕರನ್ನು ಈ ಸಮಾಜದ ಪೂರ ವಿಷಯ ಎಲ್ಲ ದುಮ್ಮುಕೊಣಪಿನಂಚಿನ ವಿಚಾರಧಾರೆ ಹರಿಶಣ್ಣಡು ಉಂಡು ಆರು ಬತ್ತಿ ಸಾದಿಗೆ ಪಣಂದುಪ್ಪಿನ ಒಂಜೆ ನಮ್ಮ ಯುವಕರು ನಾನು ಹೈಯರ್ ಎಜುಕೇಷನ್ ಕಾಲೇಜ್ ಅವಡು ಒಂದು ಎನ್ನ ಮಲ್ಲ ವಿಷಯ ಎನ್ನ ಮನಸ್ಸಿನ ವಿಷಯ ಪಣ್ಣದು ಆರು ಪಣಂದುಲ್ಲೇರು ಎಂಕ್ಲು ಒಂಜಿ ಮೂಲು ಬಿಲ್ಲರ್ ಅಸೋಸಿಯೇಷನ್ ನಿಕ್ಲು ಎಂಕ್ಲು ಜವಾಬ್ದಾರಿ ಕೊಡ್ತಾಡ ಎಂಕ್ಲು ಸಮಾಜಗತ್ತಲ್ಲಿ ಪೋನಾಗ ಎಂಕ್ಲು ಕಿಸೆಟ್ಗೆ ದಾದಂಡಲ ಪತ್ತೊಂದು ಪೋಪಿನಕ್ಲು ನಿಜನೇ ಬೋದು ನಮ್ಮ ಸಮಾಜದ ಕೆಲಸಕ್ಕೂ ನಮ್ಮ ಈಜಿನ ಬೇತೆ ಒಲ್ಪಲ ಪೋಂದುತ್ಯ ಬಿಲ್ಲವ ಸಮಾಜದ ಒಂಜಿ ಗೌರವ ಸ್ಥಾನಮಾನವನ್ನಾಗ ಅವಳು ಎಂಕ್ಲಲ್ಲಿ ಲೆಪ್ಪುಂಡಲ ಅಕಲಂಚಿನ ಒಂಜಿ ವಿಚಾರದ ಆ ಒಂಜಿ ಸಂಸ್ಥೆ ನಡಪುರ್ನಕ್ಕೆ ಎಂಕಲೆಲ್ಲ ಯೋಗದಾನ ಹಾಕ್ಕೊಂಡು ಏಪಲ ಅಂಚ ಹರಿಶಣ್ಣ ಆಡು ಜಯಸುವರ್ಣ ಆಡು ಎಂಕ್ಲು ಕಿಸೆಟ್ ಇನಿಕಲ ಪತ್ತೊಂಡಂದೆ ಆ ಒಂಜಿ ಸಂಸ್ಥೆಗಳ ಎಂಕ್ಲು ಪೋಪಿನತ್ತು ದಯ ಪಂಡಗ ಅವು ಮಾತಿರಗಲ ಒಂಜಿ ಬೋಡ್ತಿನ ಇನಿ ಅಕ್ಲು ಬತ್ತರಿಂದಂಡ ನಮ್ಮ ಸಂಸ್ಥೆಗೆ ಕಾಲಿ ಗೆಸ್ಟಾದು ಬರ್ಪಿನತ್ತು ನಮ್ಮ ಸಂಸ್ಥೆ ಬೆಂಬಲಿಗರ ಅದಲ್ಲ ಒಂಜಿ ಬಲಕಾಯ್ತು ದಾದಂಡಲ ಕೊರ್ದು ಆ ಸಂಸ್ಥೆ ಬೆಲೆಯೋಡು ಪಂಪಿನ ಆ ಒಂಜಿ ಭಾವನೆಡು ಬರೋದಿತ್ತಿನ ಮಾತಿರಲ್ಲ ನಿಖುಲ್ತೆ ಬರ್ಪಾರು ನಿಖುಲ ಬಿಲವೇಶನ್ ಬರ್ಪ ಬಿಲವೇಶನ್ ನನಾತು ದುಂಬು ಪೋಡು ಆ ಒಂಜಿ ಅಕಲ ವಿಚಾರ ಒಂಜಿ ನನ್ನ ಸಮಾಜಕ್ಕೆ ಮುಟ್ಟೋಡು ಐದು ದಾದಂಡಲ ಕೆಲಸ ಅವಡು ಸಮಾಜದ ಪಂಡ ನಿಖುಲ ಬರ್ಪಿನ ಮಾತ ವೇದಿಕೆ ಯಾನ್ ತಗೊಂಡು ಅಂಚಿನ ಇನಿ ಹರಿಶಣ್ಣನ ನಾಯಕತ್ವಡು ನಮ್ಮ ಇನ್ನು ತಗೊಂದಿಲ್ಲ 25 ವರ್ಷಡು ಯೂನಿವರ್ಸಿಟಿ ಗ್ರೌಂಡ್ ಅತ್ತು ಬೇತೆ ಒಲ್ಲ ಕೋಟಿ ಜನ ಕ್ರೋಡಿಸ್ತಾ ಅವನಲ್ಲ ಯಾನು ಆ ವೇದಿಕೆ ಇಡ್ತೀನಿ ಅಂಚಿನ 28 ವರ್ಷಡು ಆ ವೇದಿಕೆ ತೂತಿನ ಕೋಟಿ ಜನ ಕ್ರೀಡೋತ್ಸವ ಮುರಣಿ ಯೂನಿವರ್ಸಿಟಿ ಗ್ರೌಂಡ್ ಪೋಯಿನ ತಿಂಗಳು ನಡೆತಿನ ಕ್ರೀಡೋತ್ಸವ ಬಿಲ್ಲವರ ಯಶೋಚಂಡು ಇನಿ ಮುಟ್ಟ ನಡೆದು ಶಿಸ್ತುಬದ್ಧವಾದ ಇನಿ ಕೋಟಿ ಜನ ಕ್ರೀಡೋತ್ಸವ ನಡೆದು ನಂಡ ಮುರಣಿ ಡಿಸೆಂಬರ್ ನಡೆತಿನ ಕ್ರೀಡೋತ್ಸವ ಇನಿ ಮಾತ ನಮ್ಮ ಬೈದಿನಕ್ಕಲು ಆನಿದ ದಿನೊಟ್ಟು ಬಂತರು
ಸಿಸ್ಟಮೆಟಿಕ್ ಶಿಷ್ಟಾಚಾರಡು ಭಾರಿ ಪೊರ್ಲುಡೊಂಜಿ ಕ್ರೈಸ್ತವ ಕೋಟಿಗೆ ನಡೆದು ನಂಡ ಈ ಸರ್ತಿ ಅಕೇರಿ ಮುಟ್ಟ ಬಹುಮಾನ ವಿತರಣೆ ಆಯ್ನೆಟ್ಟ ನಮ್ಮ ಮಕ್ಕಳು ಅತಿ ಹೆಚ್ಚಿನ ಜನಕಲು ಆ ಕತ್ತಲ ಟೈಮ್ ಬಿಡ್ಲ ಅವಳು ಕುಲ್ದಿತ್ತೇರು ಅಪಗಾನ ಹರಿಶನ್ನ ಪಂಡೆ ಒಂದು ಪ್ರಥಮ ಬಾರಿ ಮೂಲು ನಡೆತಿನ ಕ್ರೀಡೋತ್ಸವ ಯಾನತುವಿನ ಒಂಜಿ ನಮ್ಮ ಮಾತರ್ನಲ ಶಿಸ್ತುಬದ್ಧವಾದ ಕ್ರೀಡೋತ್ಸವ ಪಣದು ಇತ್ತೆ ಇನಿತ ವಿಷಯಡು ಯಾನದಲ್ಲ ಪಣಡುಂದುಂಡ ಇನಿತ ವಿಷಯಡು ಪಣಡುಂದಿಚ್ಚು ನಮ್ಮ ನವೀನ್ ಪಡುವಿನ್ನೆ ಕೆಂಚನಕೆರೆ ಜಿಕೆ ಕೆಂಚನಕೆರೆ ಬೊಕ್ಕ ನಮ್ಮ ಪೂರ ಮನೋಹರ್ ನಂದಲಿಕೆ ಸಹದೇವರು ಜಗಸಿದ್ರಾಯಿ ಎಂಚ ಮೂಜಿ ಇಂಥ ನಾಟಕ ಮಲ್ತೇರು ಒಂಜಿ ಇಂಥ ನಾಟಕ ಮಲ್ತಂತ ಎಂಕುಲು ಆ ಟೈಮಡು ವರ್ಷ ಒಂಜಿ ಇಂಥ ನಾಟಕ ಆ ಒಂಜಿ ಇಂಥ ನಾಟಕ ಮಲ್ಪುಣನೇ ಈತು ಬಂಗಾದ ಪೋಂದಿತ್ತಿನ ಆ ಸಂದರ್ಭಡು ಎಂಕಲೆಗೆ ಇನ್ನು ಮೂಜಿ ಇಂಥ ನಾಟಕ ನವೀನ ಪಡೆಯಿಂದ ಬಣ್ಣ ಅಂದ ಮಾರ ಈ ಮುಜಿ ಇಂಥ ನಾಟಕ ಒಂಜಿ ಇಂಥ ನಾಟಕಕ್ಕೆ ಬಂಗಾಪುಣೊಂದು ಪಣ್ಣಗ ಇಜ್ಜು ಸರ್ ಅವು ಆಪುಣು ಎಂಕ ಮಲ್ಪ ಇಂದಕ್ಕೆ ಮಣ್ಪಿನಿ ಯುವಕರಡ ಪ್ರೋತ್ಸಾಹ ಇಂದಕ್ಕೆ ಮಣ್ಪಿನಿ ನಮ್ಮ ಯುವಕರ ದುಂಬರಡು ಇಂದಕ್ಕೆ ಮಣ್ಪಿನಿ ನಮ್ಮ ಯುವಕರನ್ನ ಸಂಘಟನೆ ಆವಡು ಈ ಯುವಕರದ್ದೇ ಈ ಸಮಾಜ ದುಮ್ಮುಕೊನೆ ಆಪಿನಿಂದ ಪಂಚಿನ ಪಾತ್ರ ಇನಿ ಹರಿಶಣ್ಣ ಈ ಯುವಕರ ನಮ್ಮ ಸಮಾಜವನ್ನು ದುಮ್ಮುಕೊನೆ ಬರಬೇಕು ಇಂಥ ಮೂಜಿ ಇಂಥ ನಾಟಕನೇ ಸಾಕ್ಷಿ ದಯ ಪಂಡಗ ಇನಿ ಮುನ್ನೂತ್ತ ಪದ್ದರ್ಮ ಕಲಾವಿದರೇನು ಐಟಿ ನಮ್ಮ ಲೋಕಲ್ ಆಫೀಸ್ದ ಒಂತ ಹಿರಿಯರ ನಕ್ಕಲು ಎತ್ತಾರು ಐತಟ್ಟು ಯುವಕರ್ಲು ಎತ್ತಾರು ನಾಟಕ ಯಾ ನಿಜವಾದ ಹಾನಿ ನಮ್ಮ ಸುರುತ್ತ ದಿನ ಬಂಡೆ ಒಂಜಿ ದಿನ ದೇವಣ್ಣಗ ಐಟು ಸುರೇಂದ್ರ ಐಗಾಡ್ರು ಇತ್ತಾರೆ ನಾಟಕಡ ಯಾನ್ ಬಂಡೆ ಸುರೇಂದ್ರಣ್ಣ ನಮ್ಮ ಒಂಜಿ ಟೈಮಿಡು ಮುಂಬೈಡು ನಾಟಕ ಮಲ್ಪುಂದಂಡ ನಮ್ಮ ಊರದ್ದು ಕಲಾವಿದರ ಕೊಂದರು ಅಂತ ನಂಗೆ ಮುಂಬೈಡಿಗೆ ನಾಟಕ ಮಲ್ಪಾರ ನಮ್ಮ ಇತ್ತೀಚಿ ಊರದ್ದು ನಮ್ಮ ಟೀಮಿನ ಕೊಂದತ್ತು ನಾಟಕ ಮಲ್ತವಂತಿನಕ್ಲು ಅಂಡ ಇನ್ನಿತ್ತ ದಿನೊಟ್ಟು ನಿಕಲಂಚಿನಕ್ಲು ಪೂರ ಇತ್ತದು ಇನಿ ಮುಂಬೈಡು ನಾಟಕದ ಅಲ್ಪ ನಮ್ಮಡನೇ ಟೀಮುಲಾತನು ಮಾತ ಸಂಘದಾಗಲು ಕನ್ನಡಿಗರು ಮಾತಲ್ಲ ಸಂಘಲಡು ಆತ ಪ್ರದರ್ಶನ ಕೊರಪಿನ ಯುವ ಪ್ರತಿಭೆ ಇನ್ನು ಮುಂಬೈಡು ತುಳುನಾಡದ ಯುವಕರದ್ದು ಇನ್ನು ನಮ್ಮ ನಡುತ್ತುಂಡು ಇನ್ನಿತ್ತು ಏಂಕಲು ಮೂಜಿ ದಿನತ ನಾಟಕ ಮೂಜಿ ದಿನತ ಇನಿ 17 ಟೀಮ್ 314 ಯುವಕರು ಆಯ್ತು ಒಟ್ಟಿಗೂ ಲೋಕಲ್ ಆಫೀಸ್ದ ಚೇರ್ಮನ್ ನಕುಲ್ಲ ಇನಿ ಐಟು ಭಾಗವಹಿಸಿದ್ದಾರೆ ಒಂದೆಟ್ಟು ಹೊಸತ್ತು ಹೈಯೆಸ್ಟ್ 80% ಜನಕಲು ಹೊಸ ಯುವ ಪ್ರತಿಭೆಲು ಒಂಜೊಂಜಿ ನಾಟಕ ತೂನಗ ಮೂಲ ಅರ್ಥ ಎಂಕಲು ತೂವೊಂದುಲ್ಲ ಎಂಚಿನ ಪ್ರತಿಭೆ ಯಾನ ಕಡೆ ಬುಲ್ತೊಂದಿತ್ತೆ ಅವೊಂಜಿ ನಾಟಕ ತೂನ ಎನ್ನ ಪಿರಾದಾರ ಪಂಡು ಬಿಡ್ದೆ ಬುಲಿಪುಣು ಯಾಮಂಡ ಒಂದು ಎಂಚಿನ ಇನಿ ಅಂಚಿನ ಕಲಾವಿದರತ್ಲ ಆ ನಮೂನೆ ಆ್ಯಕ್ಟ್ ಮಲ್ಪರ ಸಾಧ್ಯ ಹೆಚ್ಚಿ ಅಂಚಿನ ಆ್ಯಕ್ಟ್ ಅಕಲು ಮಲ್ತೊಂದು ಪುಣಗ ನಿಜವಾದಂಡಲ್ಲ ಹರಿಶಣ್ಣ ಅಕಲೆ ಧನ್ಯವಾದ ಕೊರೋಡು ನಮ್ಮ ಪ್ರತಿಭೆಲು ಈತು ಮೂಡು ಬೈದಂದು ಪಣ್ಣಗ ಇನಿ ಮೂಜಿ ಅಂತ ಈನ ವಿಚಾರ ಇನಿ ನಿಜವಾದ ಮುಂಬೈ ನಗರಡು ಈ ತುಳುನಾಡು ಬೈದಿನ ನಮ್ಮ ಯುವಕರು ಇನಿ ನಮ್ಮ ಮೂಲ ಬೊಂಬೈಡು ಎಂಚಿನ ಪ್ರದರ್ಶನ ಕೊರ ಸಾಧ್ಯತೆ ಉಂಡು ಪಣದು ನಮ್ಮ ತುಯ್ಯ ಇಂಥ ಈನ ನನದ ವಿಚಾರ ಉಂಡು ಹೈಯರ್ ಎಜುಕೇಷನ್ ಸ್ಕೂಲು ಒಂಜಿ ಆವಡು ನಮ್ಮ ಸಮಾಜವು ಇನಿ ಲೋಕಲ್ ಆಫೀಸ್ 22 ಲೋಕಲ್ ಆಫೀಸ್ದಾಗಲು ಇನಿ ಮನಸ್ಸು ಮಲ್ತೆರಡ ನಮ್ಮ ಪ್ರತಿ ಇಲ್ಲಾರ್ಲ ಪೋದು ಒಂಜೊಂಜಿ ಇಟ್ಟಿಗೆದ ದಾನಕ್ಕೊಂದು ಇನಿ ಈರ್ನ ಆ ಒಂಜಿ ವಿಚಾರಗೂ ನಮ್ಮ ಯುವಕರು ಕೈ ಜೋಡಿಸ್ಯಾರಂದ ಒಂದು ಐನಾತು ಬೇಗ ಆಪುಡು ಮಣ್ಪಿನ ಇನ್ನಿತ್ತ ಈ ಯುವಕರು ಸೇರ್ತಿನ ಮೊಕಲರ್ದೇ ಎಂಕ್ ಒಂಜಿ ಧೈರ್ಯಲಂಡು ಈ ಕೆಲಸವನ್ನು ಯುವಕರು ದುಂಪೋದು ಇಲ್ಲಿಲ್ಲ ಪೋದು ನಮ್ಮ ಇಲ್ಲದ ಜನ ಸಮಾಜದ ಇಲ್ಲ ಪೋದು ಈ ಒಂಜಿ ಹೈಯರ್ ಎಜುಕೇಷನ್ ಒಂಜಿ ಕಾಲೇಜಿನ ಐನಾತು ಬೇಗ ಮಲ್ಪೇರು ಪಣದಲ ಎಂಕ್ ಮಸ್ತ್ ವಿಶ್ವಾಸ ಉಂಡು ಅಂಚೆ ಪುಣಗ ಯಾನು ಇಚ್ಛ ಪಾತ್ರಂದೆ ಮಸ್ತ್ ಸಮಯದ್ದು ಬೊಕ್ಕ ಒಂಚೂರು ಹೆಚ್ಚ ಪಾತಿರ್ನಿ ಅಚ್ಚ ಜರ್ಜಿನಕ್ಲೆ ಪೋಯರಂಡು ಅಂಚ ಅದು ಯಾನು ಹೆಚ್ಚ ಪಾತ್ರಂದೆ ಅಕ್ಲೇನಂತ ಬೇಗ ಕಡುಪುರ್ನ ದುಂಬು ನಮ್ಮ ಕಾತೊಂದಿಲ್ಲ ಮಾತಿರಲ್ಲ ಏರಿನ ಮೆಟ್ಟು ಫಸ್ಟ್ ಸೆಕೆಂಡ್ ಕೊಂಡು ಪೇರಂದು ಆಯ್ತ ಎಟ್ಟಿಗೆ ಅಕಲು ಫಸ್ಟ್ ಸೆಕೆಂಡ್ ಥರ್ಡ್ ಪ್ರೈಸ್ ಅಕಲ್ನ ಒಟ್ಟಿಗೂ ಈ 15 ಟೀಮ್ ನಂಗೆ ಪ್ರದರ್ಶನ ಕೊಡ್ತಾರೆ ಅಕ್ಕಲಿಗೆ 15 ಟೀಮಿಗೆ ಪ್ರಥಮವಾದ ಅಭಿನಂದನೆ ಕಲಿಸೊಂದು
ನನ್ನ 3 ಜನ ಏರು ಪ್ರಯತ್ನ ಎತ್ತನ್ನು ಬಂದರೆ ಆಯ್ತು ಒಟ್ಟಿಗೆ ನಮ್ಮ ಮಾತಸೋದ ಅಕ್ಲೆ ಅಭಿನಂದನೆ ಕೊರ್ಕೊಂಡು ಪಡೆದು ಎಣ್ಣೆ ಪಾತ್ರ ಮುಖ್ಯ ಧನ್ಯವಾದ. LVM ಸರ್ನ ಗೌರವ ಮಾರ್ಗದರ್ಶನ ಇಡೀ ಬಿಲ್ಲವ ಸಮಾಜ ತಂದ ತುಳು ಕನ್ನಡಿಗರು ಬಂದು ನಿನ್ನೊಂದು ಪನ್ನೊಂದು ಇತ್ತ ಜರ್ಜಿನ ಕಲೆ ಮೂಜಿ ಜನಕ್ಕೆ ಗೌರವ ಮಲ್ಪೋಡು ದುಂಬು ನಮ್ಮ ಯೂತ್ದ ಕಲೆನು ಅಕಲೆ ಎತ್ತಿಜಿದ ಬಾರಿ ತಪ್ಪಾಪುಂಡು ಯೂತ್ದ ಕಾರ್ಯಾಧ್ಯಕ್ಷರ ನೀಲೇಶ್ ಪೂಜಾರಿ ಬಲಿಮಾರು ಯೂತ್ದ ಕಾರ್ಯದರ್ಶಿ ಯೋಗೀಶ್ ಅಂಚನೆ ರಾಜೇಶ್ ಯಜ್ಮಾಡಿ ಚಿನ್ಮಯ ಸಾಲ್ಯಾನ್ ನಿಖಿಲ್ ಯೂತ್ದ ಒಕ್ಕಲು ಮಾತೆಲ್ಲ ಬರ್ತದೆ ಇನಿ ಒಂಜಿ ಪುತ್ತಗುಚ್ಚ ಶಾಲು ಗೆತ್ತೊಂದು ಗೌರವ ಗೆತ್ತೊಂದು ದಯಪಂಡ ಯೂತ್ದ ಮಾತೆಲ್ಲ ಬರೋಡು ದಯಪಂಡ ನಾಟಕೋತ್ಸವ ಈ ಕಾರ್ಯಕ್ರಮ ಇತ್ತು ಪೊರ್ಲಾಂಡ ಪಾವಡಂಡ ಯೂತ್ ದಕಲ ಸಹಕಾರ ಮಸ್ತುಂಡು ಅಕಲು ಮಾತೆಲ್ಲ ಬರೋಡು ಯೂತ್ ಸಬ್ ಕಮಿಟಿದ ಮಾತೆಲ್ಲ ಬಲ್ಲೆ ಯೂತ್ ಸಬ್ ಕಮಿಟಿದ ಮಾತೆಲ್ಲ ಬರ್ತದೆ ನೀಲೇಶನ್ ಅವರು ರತನ್ ಪೂಜಾರಿ ಬರೋಡು ಸ್ಪೆಷಲ್ ಆದ ರತನ್ ಪೂಜಾರಿ ವಿನೀತ್ ಮಾತೆಲ್ಲ ಬಲ್ಲೆ ಅರುಣಣ್ಣೆ ದಯಪಂಡ ಈತ್ ಮಲ್ಲ ಕಾರ್ಯಕ್ರಮ ಆವಡಂಡ ಐಕ್ ಯೂತ್ದ ಮಲ್ಲ ಸಹಕಾರ ಉಂಟು ಯೂತ್ ದಕಲು ಸಹಕಾರ ಭಾರಿ ಮುಖ್ಯ ನಂಗೆ ರತನ್ ಪೂಜಾರಿ ಮರಣಿ ಪಾಲನ್ ಸರ್ ಬಂದಿದ್ದೀರು ಒಂಜಿ ವಾಟ್ಸಪ್ ಪಾರ್ದಲ್ ಎತ್ತೀರು ರತನ್ನ ಬೇಲೆ ಭಾರಿ ಖುಷಿ ಆಪುಂಡು ಇನಿ ಬಿಲ್ಲವರಿಷಂದ ಡೊಂಬಳಿ ಪ್ರಾದೇಶಿಕ ಸಮಿತಿದ ಒಂಜಿ ಮಾತ ಜನಗಳು ಲೆತ್ತಬರಡಂಡ ಅಲ್ಪದೊಂಜಿ ಬಸ್ತ ವ್ಯವಸ್ಥೆ ಚಂದ್ರಸ್ ಪಾಲನ್ನ ರತನ್ಲ ಒಟ್ಟು ಸೇರಿದ ಒಂಜಿ 100 ಜನ ಲೆತ್ತಬೈದೀರು ಯುವಕರಿಗೆ ಸಮಾಜದ ಮಿತ್ತು ಪ್ರೀತಿ ಬೋಡು ಸಮಾಜದ ಮಿತ್ತು ಬೇಲಪುಡೊಂಜಿ ಅಕಲೊಂಜಿ ಭಾವನೆ ಬೋಡು ರತನ್ ಪೂಜಾರಿನ ಬೇಲೆ ಲೆಂಗಲೆತ್ತುದು ಮಸ್ತ್ ಖುಷಿ ಆಪುಂಡು ಮಾತೆಲ್ಲ ಒಟ್ಟು ಸೇರಿದು ಗೌರವ ಮಲ್ಪಡಗಲೇನು ಯೂತ್ ಸಬ್ ಕಮಿಟಿನ ಚಾಲ್ಮಲ್ದಿನ ನಮ್ಮ ಶಂಕರ್ ದೇಜಿ ಪೂಜಾರಿ ಯೂತ್ ಸಬ್ ಕಮಿಟಿ ನಮ್ಮ ಚಾಲ್ಮಲ್ದಿನಾರು ಶಂಕರ್ ದೇಜಿ ಪೂಜಾರಿ ಅರ್ನ ಪ್ರೇರಣೆ ಹಿಡಿತ ನೀಲೇಶ್ ಪೂಜಾರಿ ಪಲಿಮಾರ್ ಎಡ್ಡೆ ಬೇಲಮಲ್ತೋರ್ಲಿ ಶಂಕರ್ ದೇಜಿ ಪೂಜಾರಿ ಮಿತ್ತು ಬರೋಡು ಹಿರಿಯರ ಅಂಚಿನ ಶಂಕರನ್ನೇ ವೇದಿಕೆ ನಿಂತು ಬಲೆ ಸಂಗಣ್ಣ ಬಲೆ ನಾಟಕೋತ್ಸವ ನವೀನ್ ಪಡು ಇನ್ನ ಜಿಕೆ ಕೆಂಚನಕೆರೆ ಭಾರಿ ಪೊರ್ಲುದ ಸಂಯೋಜನೆ ಸಾಂಸ್ಕೃತಿಕ ಉಪಸಮಿತಿದ ಹಲೋ ಯೂತ್ ವಿಂಗ್ದ ಕಾರ್ಯಾಧ್ಯಕ್ಷರಾಯಿನ ನಮ್ಮ ನೀಲೇಶ್ ಪೂಜಾರಿ ಪಲಿಮಾರ್ ಅನ್ನ ಸಮಯ ತಂಡೆ ಅಂಜಿ ರಡ್ಡು ಪಾತೇರು. ನಮಸ್ಕಾರ ಮಾತೆರೆಗಳ ನಮ್ಮ ಪೂರ ಮಾತ ಲೋಕಲ್ ಆಫೀಸ್ದ ನಮ್ಮ ಪೂರ ಸ್ಥಳೀಯ ಸಮಿತಿದ ಮಾತ ನಮ್ಮ ಪದಾಧಿಕಾರಿ ಒಕ್ಕ ಅಂಜನೆ ನಮ್ಮ ಕಮಿಟಿ ಮೆಂಬರ್ ನಕಲು ಪೂರ ಒಕ್ಕ ಅಲ್ತ ಮೆಂಬರ್ ನಕಲಿಗೆ ನಿಕುಲ್ ಇತ್ತಿನೆಟ್ಟು ಒಂದು ನಮ್ಮ ಈತ ಮಲ್ಲ ಪ್ರೋಗ್ರಾಮ್ ಮಲ್ಪರ ಸಾಧ್ಯ ಆಣಿಂದ ಪನ್ಪೆ ನಂಗೆ ಸ್ಥಳೀಯ ಸಮಿತಿ ದುಂಬು ಈ ಸ್ಥಳೀಯ ಸಮಿತಿ ಇತ್ತಿನ ಈ ಸಮಾಜ ದುಂಬು ಬರ ಕಾರಣ ಪ್ರತಿ ಒಂಜಿ ಲೋಕಲ್ ಆಫೀಸಕುಲ್ಲ ಪ್ರತಿ ಒರಿಯಲ್ಲ ಬತ್ತ ನಿಕುಲು ಪ್ರತಿ ಒಂಜಿ ಇನಿ ನಾಟಕೋತ್ಸವದ ಮೂಜಿ ದಿನಿತ ಇನಿ ಉಚ್ಚಾಯ ಬಾರಿ ಎಡ್ಡೆ ನಡಪರೆ ಕಾರಣ ಅಂಡು ಅಂಚೆನೆ ದುಂಬುಲ ಪನೊಂದು ಉಪ್ಪೆ ನಾನು ಮೊನ್ನೆ ಕೋಟಿ ಚೆನ್ನೈ ಸ್ಪೋರ್ಟ್ಸ್ ಉಡ್ಲ ಪಂಡೆ ಎಂಗಲ ಸ್ಥಳೀಯ ಸಮಿತಿ ಎಂಗಲ ಮಸ್ತ್ ಮಲ್ಲ ಸ್ಟ್ರೆಂತ್ ದಯಪಂಡ ನಿಕುಲು ಇತ್ತು ಎಂಗಲ ಮುಲ್ತ ಸೆಂಟ್ರಲ್ ಆಫೀಸ್ ಕಮಿಟಿ ತಗಲು ಎಂಗಲು ಬೇಲೆ ಮಲ್ಪ ಅಂಚೆನೆ ಎಂಗಳಿಗೆ ಎಂಗಲು ಬೇಲೆ ಮಲ್ತದ್ದು ಎಂಗಲ ಅಧ್ಯಕ್ಷರೇನು ಗಟ್ಟಿ ಮಲ್ಪರೆ ಎಂಗಲೇ ಸಹಕಾರ ಆಪುನು ನಿಖಲ ಸಹಕಾರ ಎಂಗಲ ಇಂಚೆನೆ ಬೋರ್ಡ್ ಮಲ್ತೊಂದುಪ್ಪಲೆ ಖಂಡಿತವಾದ ಎಂಗುಲು ಬೆರಿ ಬಗ್ಗಾದ ತರೆ ತಗ್ಗಾದ ಕೆಲಸ ಮಲ್ತೊಂದುಪ್ಪ ಅಂಚೆನೆ ಮಾತಿರ್ಲ ಎಂಗಲಿಗೆ ನಿಖಲು ಇತ್ತೆ ಅಂಚೆನೆ ಸಪೋರ್ಟ್ ಮಲ್ಪೋರ ಅಂಚೆನೆ ಎಂಗಲು ಒಂಜಿ ಮೆಂಬರ್ಶಿಪ್ಲ ಅವತ್ತೆ ನಿಖಲು ಹೊಸತ್ ಮಲ್ತದ ಎಂಗಲೆ ಸಹಕಾರ ಮಲ್ಪೋಡು ಅಂಚೆನೆ ಇನಿತ ನಾಟಕ ಉಚ್ಚೆಗ ಮಾತಿರಲ್ಲ ಸಹಕಾರ ಮಲ್ದಿನಗರೆ ಪ್ರತಿ ಒರಿಯಲ್ಲ ಸ್ಪಾನ್ಸರ್ಶಿಪ್ ಕೊಡ್ತಾರೆ ಅಂಚೆನೆ ಮಾತಿರ ತನು ಮನ ದನಾಟ್ ಸಹಕಾರ ಮಲ್ದಾರೆ ಅಂಚೆನೆ ದುಂಬಾಗಲ ಇಂಚೆನೆ ಎಂಗಲಿಗೆ ಕಿಂಚಿತ್ ಸಪೋರ್ಟ್ ಮಲ್ತೊಂದು ಪ್ಲೇ ಸಹಾಯ ಮಲ್ಪಲೆ ಎಂಗಲು ಖಂಡಿತವಾದ ಇಂಚೆನೆ ಕೆಲಸ ಮಲ್ಪ
ದುಂಬಾಗಲ ಸಂಘಟನೆ ಒತ್ತುಕೊನೊಂದು ಎಡ್ಡೆ ಕೆಲಸ ಮಲ್ಪ ಬನ್ಪ ಅಂಚೆನೆ ನವೀನ್ ಪಡುಯಿಟ್ನ ಅಂಚೆನೆ GK ಕೆಂಚನ್ಗಿರಿ ಎಡ್ಡೆ ಕೆಲಸ ಮಲ್ದಿರು ಮಾತ 15 ತಂಡಲ ಇನಿ ವಿನ್ನಾತೇರು ಬಂಪೆ ಪಂಡ್ರ ಬಯಸುವೆ ಅಂಚೆನೆ ಮಾತೇರಿಗೆ ಅಭಿನಂದನೆ. ಥ್ಯಾಂಕ್ ಯು. ಧನ್ಯವಾದ ನೀಲೇಶ್ ಪೂಜಾರಿ ಪಲಿಮಾರು ಮೇರೆಗೆ ನೇರವಾದ ಇತ್ತೆ ತೀರ್ಪುಗಾರರಿಗೆ ಗೌರವ ನಿಗ್ಲೇನೇರೆ ಅನ್ ತೀರ್ಪುಗಾರರಿಗೆ ಗೌರವ. 3 ಜನ ತೀರ್ಪುಗಾರರು ನಿಷ್ಪಕ್ಷಪಾತವಾದ ತೀರ್ಪನ್ನು ಕೊಡ್ತೀರಿ ಏರ್ಲ ನೇರೊಚ್ಚಿ ದಯಪಂಡ ಅಕಲ್ನ ಆತ್ಮಸಾಕ್ಷಿಯಾದ ಮಾರ್ಕ್ ಕೊಡ್ದುಪ್ಪೇರಿ ಅವತ್ತಂದೆ ನಮಕೊಂಜಿ ಗಾದೆ ಉಂಟು ನಮ್ಮ ಬಾಲೆನೇ ನಂಗೆ ಬೊರ್ಲುಂದು ನಮ್ಮ ನಾಟಕನೇ ಎಡ್ಡೆ ಎಂದು ಮಾತಿರಲ ಭಾವನೆ ಪಡು ಆಂಡ ಅಕಲು ಪ್ರತಿಯೊಂಜಿ ವಿಭಾಗುಡ್ಲ ತೂದು ಅವೇನು ಮಾರ್ಕನ್ ಕೊರ್ದುಪ್ಪೇರಿ ಅಂಚಾದು ಯಾನು ಸುರುಕಾದು ಲೆತ್ತೊಂದುಲ್ಲೆ ನಮ್ಮ ಕೃಷ್ಣಕುಮಾರ್ ನಾರಣಕರ್ಜೆ ಮೇರು ಮಿತ್ತು ಬರಡು ಕೃಷ್ಣಕುಮಾರ್ ನಾರಣಕರ್ಜೆ ಅಲ್ದ ಬಗ್ಗ ಮೋಹನ್ ಶೇಣಿ ಮೇರು ಮಿತ್ತು ಬರಡು ಅಲ್ದ ಬಗ್ಗ ವಿಧು ಉಚ್ಚಿಲ್ ಮೇರು ಮಿತ್ತು ಬರಡು ಅಂತ ಕೇನೋದಿಲ್ಲ. ಮೊದಲನ ಪರಿಚಯ ಇಂಚ ಉಂಟು. ವಿಧು ಉಚ್ಚಿಲ್ ಸರ್ ಮಂಗಳೂರು ಸೋಮೇಶ್ವರ ಉಚ್ಚಿಲ ಇವರ ಹುಟ್ಟೂರು. ಗ್ರಾಮೀಣ ತುಳು ರಂಗಭೂಮಿಯ ಮೂಲಕ ರಂಗಭೂಮಿಗೆ ಪಾದಾರ್ಪಣೆ ಮಾಡಿ ಸಂಕೇತ ಕಲಾವಿದರ ಜೊತೆಗೆ ಸಕ್ರಿಯವಾಗಿ ಗುರುತಿಸಿಕೊಂಡು ಪರ್ಯಟನಾ ಮಂಗಳೂರು ತಂಡದ ಮುಖಾಂತರ ಅಂತರ್ಕ್ರಿಯಾತ್ಮಕ ಆಪ್ತ ರಂಗಭೂಮಿ ಎಂಬ ರಂಗ ಪರಿಕಲ್ಪನೆಯಲ್ಲಿ ರಾಜ್ಯಾದ್ಯಂತ ತಿರುಗಾಟ ಮಾಡಿದವರು. ಮೈಸೂರು ರಂಗಾಯಣದಲ್ಲಿ ರಂಗ ಶಿಕ್ಷಣ ಪಡೆದ ಬಳಿಕ ಪೂರ್ಣಾವಧಿ ರಂಗಭೂಮಿಯಲ್ಲಿದ್ದು ಸಕ್ರಿಯ ರಂಗ ಚಟುವಟಿಕೆಯಲ್ಲಿ ತೊಡಗಿಸಿಕೊಂಡಿದ್ದೀರಿ. ಇವರು ಮುದ್ರಾ ರಾಕ್ಷಸ, ಮ್ಯಾಕ್ಬೆತ್, ಟ್ರೈನ್ ಟು ಪಾಕಿಸ್ತಾನ್, ಗೋಂದೋಳು, ಇದಿ ತಾಯಿ, ಮಹಮ್ಮಾಯಿ, ಅಂತಿಗೋನೆ, ದೇವಿ ಮಾತ್ಮೆ, ಮಾಂಟೋ ಕಥೆಗಳ ರಂಗರೂಪ, ಬರ್ಬರೀಕ, ಗೋಕುಲ ನಿರ್ಗಮನ, ಇವಳಜ್ಜಿಯು ಅದಮಜ್ಜನು, ಅಹಲ್ಯೆ, ಆದಿ ಅಳವುದ ಸಾದಿ, ಕೋರ್ದಬ್ಬು ತನಿ ಮಾವಿನಿಗ, ಬುಡೇದಿ ಅಮ್ಮ ರಿಟೈರ್ ಆಪೇರು, ಒಂದು ಬೊಗಸೆ ನೀರು ಇಂಚ ಕಂಡ ಬಟ್ಟೆ ಏತ್ ಅರೆಗೆ ಲೆಕ್ಕಪ್ಪಂದ ಆತ್ ನಾಟಕಗಳು ಅಭಿನಯ ಮಲ್ತದೇರು. ಜರ್ನಿ ಥಿಯೇಟರ್ ಆಫ್ ಗ್ರೂಪ್ ಪಂಪಿನ ಸಮಾನ ಮನಸ್ಕರ ರಂಗ ತಂಡದ ಮೂಲಕ ಹೊಸ ಹುಡುಕಾಟಡುಲ್ಲೇರು. ರುದ್ರ ಥಿಯೇಟರ್ ಪ್ರಾಪರ್ಟಿಗೆ ಮೇರೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕಲ್ನ ಜೀವನ ಬಕ್ಕ ಚಳವಳಿದ ಸಾರನ್ನು ಬರೆತಿನ ಶೂದ್ರ ಶಿವ ನಾಟಕನು ಬರೆದು ಐಟ್ ಯಶಸ್ಸೆತ್ತಿನಾರೆ. ಅರೆಗೆ ಅಭಿನಂದನೆಗಳು. ಅಂಚನೆ ನನರಿ ನಮ್ಮ ತೀರ್ಪುಗಾರೆ ಕೃಷ್ಣಕುಮಾರ್ ನಾರಣಕರ್ಜೆ ದಕ್ಷಿಣ ಕನ್ನಡ ಜಿಲ್ಲೆದ ಬಂಟ್ವಾಳ ಕನ್ಯಾನ ಮುಲ್ಪಡ್ದು MA ಪದವೀಧರರಾದ ನಿನಾಜಂ ರಂಗ ಶಿಕ್ಷಣ ಪಡೆದು ಡಿಪ್ಲೊಮಾ ಮಲ್ತದೆ. ಬೊಕ್ಕ ಸತತ 3 ವರ್ಷ ಕಾಲ ತಿರುಗಾಟ ನಟ ತಂತ್ರಜ್ಞರಾದ ಕರ್ನಾಟಕಡು ಪ್ರವಾಸ ಮಲ್ತದೆ. ಕರ್ನಾಟಕದ ಹಲವಾರು ಜಿಲ್ಲೆಡೆ ಜೋಕುಲಿಗೆ ರಂಗ ತರಬೇತಿ, ನಾಗಮಂಡಲ, ಚೌರಪುರಾಣ, ಸಂಕ್ರಾಂತಿ, ಮಹಿಷಾಸುರ, ರಸಮುಸಲ, ಗಾಶಿಂ ಕೊತ್ವಾಲ್ ಪಂಪಿನ ನಾಟಕಡು ನಿರ್ದೇಶನ ಮಲ್ತದೆ. ಬೆಳಕಿನ ವಿನ್ಯಾಸಡು ಭಾರಿ ಪುಗಾರ್ತದ ಪದವಿನ ಪಡೆದು ಕನ್ನಡ ಸಾಹಿತ್ಯ ಸಮ್ಮೇಳನ ರಂಗಭೂಮಿ ಪ್ರಶಸ್ತಿ ಪಡೆದಿನಾರು. ಕುಡೋರಿ ನಮ್ಮ ತೀರ್ಪುಗಾರರು ಮೋಹನ್ ಶೇಣಿ ಮೂಲತಃ ದಕ್ಷಿಣ ಕನ್ನಡದವರಾದ ಇವರು ಕಳೆದ 20 ವರ್ಷಗಳಿಂದ ರಂಗಭೂಮಿಯಲ್ಲಿ ತನ್ನನ್ನು ತೊಡಗಿಸಿಕೊಂಡಿದ್ದಾರೆ. ಬೀದಿ ನಾಟಕದಿಂದ ಆರಂಭವಾಗಿ ಪ್ಯಾನ್ ಇಂಡಿಯಾ ಸಿನಿಮಾದವರೆಗೂ ಅಭಿನಯ ಲೋಕದಲ್ಲಿ ಪಯಣಿಸಿದವರು. ನಿನಾಜಂ ಪದವಿ ಪಡೆದ ನಂತರ ನಿನಾಜಂ ತಿರುಗಾಟದಲ್ಲಿ ಸತತ 3 ವರ್ಷ ತಿರುಗಾಟವನ್ನು ಮಾಡಿದ ಅನುಭವ. ಕಲಾವಿದ ತಂತ್ರಜ್ಞನಾಗಿ ಸಾಣೆಹಳ್ಳಿ, ಶಿವಮೊಗ್ಗ, ರಂಗಾಯಣ, ನಟನ ಮೈಸೂರು, ಥಿಯೇಟರ್ ತತ್ಕಾಲ್, ಅನೇಕ ಅಭಿನಯ ತರಂಗ ಮುಂತಾದ ಹಲವು ರಂಗ ಸಂಸ್ಥೆಗಳೊಂದಿಗೆ ಕೆಲಸ ಮಾಡಿದ ಅನುಭವ ಇವರದು. ಕೇರಳದ ಕಲೋತ್ಸವ, ಅಗ್ರಿಕಲ್ಚರ್ ಯೂನಿವರ್ಸಿಟಿ ಜಿಲ್ಲಾ ಮಟ್ಟದ ನಾಟಕ ಸ್ಪರ್ಧೆಯಲ್ಲಿ ತೀರ್ಪುಗಾರರಾಗಿ ಭಾಗವಹಿಸಿ ರಾಜ್ಯಾದ್ಯಂತ ಅನೇಕ ರಂಗ ಶಿಬಿರಗಳ ನಿರ್ದೇಶಕರಾಗಿ, ಮಾರ್ಗದರ್ಶಕರಾಗಿ ಹಲವು ರಂಗ ಶಿಬಿರ, ರಂಗ ಕಾರ್ಯಾಗಾರ, ರಂಗ ಕಮ್ಮಟಗಳನ್ನು ನಾಟಕ ನಿರ್ದೇಶನವನ್ನು ಮಾಡಿದಂಥ ಅನುಭವ ಇವರದು. ಇವರು ನಾಯಕ ನಟನಾಗಿ ಅಭಿನಯಿಸಿದ ತುಳು ಚಿತ್ರ ಪಡ್ಡಾಯಿ, ಅಡಾಪ್ಷನ್ ಸ್ಟೋರಿ ಆಫ್ ಶೇಕ್ಸ್ಪಿಯರ್ಸ್ ಮ್ಯಾಕ್ಬೆತ್ ಪ್ಲೇ ಗೆ ರಾಷ್ಟ್ರ ಪ್ರಶಸ್ತಿ ಹಾಗೂ ರಾಜ್ಯ ಪ್ರಶಸ್ತಿ ಲಭಿಸಿರುವುದು ಸಂತಸದ ವಿಷಯ. ಪತ್ತೀಸ್ ಗ್ಯಾಂಗ್, ಕೊರಮ್ಮ, ದಸ್ಕತ್ ಇವರು ಅಭಿನಯಿಸಿದ ತುಳು ಚಿತ್ರಗಳು ಕನಸು, ಮಾರಾಟಕ್ಕಿದೆ, ಉತ್ತಮರು, ಶಾಖಾಹಾರಿ, ಸಾಕೇತ್, ರಿಪ್ಪನ್ ಸ್ವಾಮಿ, ದಿ ಟಾಸ್ಕ್ ಬಿಡುಗಡೆಗೊಂಡ ಕನ್ನಡ ಚಿತ್ರಗಳು. ಮಲಯಾಳಂ ಚಿತ್ರದಲ್ಲಿ ಜನಗಣ ಮನ ಚಿತ್ರದಲ್ಲೂ ಅಭಿನಯಿಸಿದ ಅನುಭವ ಇವರದು. ಇನ್ನು ಹಲವು ಚಿತ್ರಗಳು ಬಿಡುಗಡೆಗೆ ಸಿದ್ಧವಾಗಿವೆ. ಇನ್ನಷ್ಟು ಇವರ ಭವಿಷ್ಯ ಉಜ್ವಲವಾಗಲಿ ಎಂದು ಬಿಲ್ಲವರ ಅಸೋಸಿಯೇಷನ್ ಮುಂಬಯಿಯ ಶುಭ ಹಾರೈಕೆ. ಹಲೋ ಮಾತಾ ಮೂಜಿ ತೀರ್ಪುಗಾರನ ಪರವಾಗಿ ಇತ್ತೆ
ಮೋಹನ್ ಜೇಣಿ ಮೇರೆ ಪಾತೆರೊಂದುಲ್ಲೆರೆ. ಕೃಷ್ಣಕುಮಾರ್ ನಾರ್ನಕರ್ಜೆ ಮೇರಿತೆ ಪಾತೆರೊಂದುಲ್ಲೆರೆ ತೀರ್ಪುಗಾರರಾದ ಬೈದಿನಾರೆ. ಏನೊಂಜಿ ರೆಡ್ ಪಾತೆರ ಬೈ ವೇದಿಕೆ ಮೇಲಿತ್ತಿನ ಮಾತ ಗಣ್ಯರೇ, ಎದುರುಡು ಕುಲ್ಲಿನ ಎನ್ನ ಪ್ರೀತಿದ ನಾಟಕ ಬಂಧುಲೆ, ಇಂದು ಭಾರಿ ಸಾಹಸದ ಕೆಲಸ. ನಾಟಕ ಮಲ್ಪವನೇ ಆತ ಸುಲಭದ ಬೇಲೆ ಅತ್ತು. ಇಂದು ಒಂಜಿ ಚಾಲೆಂಜಿನ ಈ ಬಿಲ್ಲವ ಸಮಾಜ ಮಲ್ತಿದ್ದೀರಿ. ನಿಜವಾದ ಹ್ಯಾಟ್ಸ್ ಆಫ್. ತುಲೆ ಎಂಚ ಪಂಡ ಒಂಜಿ ದೇಶ, ಒಂಜಿ ರಾಜ್ಯ, ಒಂಜಿ ನಾಡು, ಒಂಜಿ ಸಂಸ್ಥೆ ಏತು ಎತ್ತರಗೂ ಪೋತುಂಡು ಗೆನಿಪಿನ ಎಂಚ ಪಂಡ ಐತ ಮಾನದಂಡ ಎಂಚ ಪಂಡ ವಾ ಸಂಸ್ಥೆ ಸಾಂಸ್ಕೃತಿಕವಾದ ಅತ್ಯಂತ ಹೆಚ್ಚು ಕೆಲಸ ಮಲ್ಪುಂಡ ಆ ಸಂಸ್ಥೆನ ಗೆನಿಪಿ ಬೇರೆ ಅಂಡ ಅಂಚಿನ ಶ್ರೀಮಂತವಾಯಿನ ತಂಡ ಅಂಚಿನ ಸಂಸ್ಥೆ ಅಂತ ಗೆನಿಪಿ ಬೇರೆ. ಆ ಅರ್ಥೋಡು ಆ ಶ್ರೀಮಂತತೆ ನಮ್ಮ ಬಿಲ್ಲವರ ಅಸೋಸಿಯೇಷನ್ಗೆ ಉಂಡು. ಥ್ಯಾಂಕ್ಸ್. ಆ ವಿಷಯಡು ಎಂಕ್ಲಿನ ಮೂಜನಲ್ ಕೂಡ ಲೆಪ್ಪಡದಾರು ನಿಜವಾದ ಹೃದಯದ ಮೂಲಕ ನಿಕ್ಲಿಗೆ ಧನ್ಯವಾದ ಪನ್ಪೆ. ದಾದ ಪಂಡ ಇನಿ ಈ ಮೂಜಿ ದಿನಟ್ಟು 15 ನಾಟಕಗಳು ಬರ್ತದ. ಎನ್ನ ಅರ್ಥೋಡು 15 ನಾಟಕಗಳು ಕೂಡ ಫಸ್ಟ್ ಪ್ರೈಸ್. ಏರು ಮಿತ್ತು ಏರು ತಿರ್ತು ಅಂದು ಪನ್ಪುನ ವ್ಯತ್ಯಾಸ ಇಜ್ಜಿ ಒಂಜಿ ಅರ್ಥೋಡು. ಯಾನು ಕಲ್ತಿನ ಅರ್ಥೋಡು ಪ್ರತಿಯೊರಿಯಲ್ಲೂ ಕೂಡ ఆయన ಆತ್ಮಡು ನಟೇ ಪನ್ಪುನ ಒರಿಗೆ ಉಪ್ಪು ಬೇ ಐಟೆ ತಾರತಮ್ಯ ಮಲ್ಪೆರ ಆಪುಜ್ಜಿ ಆಂಡ ದಾಯಿಗಪ್ಪಗ ಈ ಕಾಂಪಿಟೇಷನ್ ದಾಯಬೋಡು ಇಂದು ಒಂಜಿ ನೆಪ. ಈ ನೆಪಡುದಾದು ಪೊಸೆಬೆರು ಪೂರ ರಂಗಭೂಮಿಗೆ ಬರ್ಪೇರು. ಆ ಮೂಲಕ ಅಕಲ್ನ ಹೃದಯದ ಪರಿವರ್ತನೆ ಆಪುಂಡು ಎನ್ನ ಪಾತ್ರೆ ನಂಬಲೆ. ಮನುಷ್ಯನ ಉಲಾಯಿಡ್ ಇತ್ತಿನ ಕ್ರೌರ್ಯ ಅಂದು ಪನ್ಪೆರತ, ದ್ವೇಷ ಅಂದು ಒಂಜಿ ಉಪ್ಪುಂಡತೆ ಅವು ನಿಧಾನವಾದ ಕಳೆಯರೆ ಇಂಚಿನ ಸಾಂಸ್ಕೃತಿಕ ಉತ್ಸವ ಅವು ನಾಟಕ ಆವಡು, ಯಕ್ಷಗಾನ ಆವಡು, ಸಂಗೀತ ಆವಡು, ಭರತನಾಟ್ಯ ಆವಡು, ಒವ್ವಾಂಡ್ಲ ಆವಡು ಅವು ಪರಿವರ್ತನೆ ಮಲ್ಪೇರೆ ಸಾಧ್ಯತೆ ಉಂಡು. ಯಾನು ಇಂದಿನ ದಾಯ ಆತ ಧೈರ್ಯದ ಪನ್ಪೆ ಪಂಡ 45 ವರ್ಷದ್ದು ಯಾನು ಪೂರ ಕೆಲಸ ಮಲ್ತಾನೆ ನಾಟಕಡೆ. ನಾಟಕದ ಈ ಒಂಜಿ ನಾಟಕ ಮಲ್ತ ಹಿಡಿದು ನಿಖಲು ಅದ್ಭುತ ನಟರ ಆವಡೊಂದಾಲ ಇದ್ದಿ ಅಟ್ಲೀಸ್ಟ್ ಎಡ್ಡೆ ಜನಾಂಡ ಯಾರು ಒರಿಯನೊರಿ ಅರ್ಥ ಮಲ್ತೊಂಡ ಯಾರು ಅಪ್ಪಗ ಸಮಾಜಲ ಬುಲೆಪ್ಪುಂಡು ದೇಶಲ ಬುಲೆಪ್ಪುಂಡು ಅಂಡ ನಟನೆ ಪನ್ಪಿನ ಉಂಡತೆ ಭಾರಿ ಕಷ್ಟ. ಆತು ಸುಲಭಡು ದಕ್ಕನತ್ತು 45 ವರ್ಷದ್ದು ಸುಮಾರು ಒಂಜಿ 250-300 ನಾಟಕಗಳು ಯಾನು ಆ್ಯಕ್ಟ್ ಮಲ್ತದೆ. ಎಂಕ್ ಇತ್ತೆಲ್ಲ ಪೋಡಿಗೆ ಹಾಪುಂಡು, ಸ್ಟೇಜ್ ಪಂಡು ಭಯ ಹಾಪುಂಡು. ಅವು ಒಂಜಿ ತಪಸ್ಸು, ಕಲೆ ಪಂಪನ ಒಂಜಿ ತಪಸ್ಸು. ಐಕ್ ಸಾಧನೆ ಬೋಡಾಪುಂಡು, ಶ್ರದ್ಧೆ ಬೋಡಾಪುಂಡು. ನಿಖಲ್ನ 15 ನಾಟಕಗಳ ತೂತೆಯನ್ನು ಒಂಜಿ ಪಾತೆರ ಪನ್ಪೆ ಬೇಜಾರು ಮಲ್ಪೆರ ಬಲ್ಲಿ ಮಾಂತ ಪಾತ್ರೋಲು ಕೂಡ ಹೃದಯದ ಅಂತರಂಗದ
ದನಿಕ್ ಕೆಬಿ ಕೊರ್ತು ಜಾರು ಅಂತರಂಗಗೂ ಫಸ್ಟ್ ಕೆಬಿ ಕೊರಡು ನಮ್ಮ ನಿಕ್ಲಿನ ಡೈಲಾಗ್ ಉಂಡತ್ತೆ ಆ ಡೈಲಾಗ್ನು ಹೊರ ನಿಕ್ಲು ಉಲಾಯಿಗೆ ಪಂಡುದು ಅಂತರಂಗಗೂ ಕೆಬಿ ಕೊರೋಡು ಅಪ್ಪಗ ಎಂಚಾಪಣ್ಣ ಪಂಡ ಅಪ್ಪೇ ಎಂಗೆ ಬೇಜಾರಾತುಂಡು ಇಂಚ ಬರ್ಪುಜಿ ಭಾವನೆ ಎಂಚ ಎಕ್ಸ್ಪ್ರೆಸ್ ಆವಡು ಎಂಚ ಪಿದಾಯಿಗೆ ಬರೋಡು ಎನ್ನ ಗುರು ಪಣ್ಣೊಂದಿತ್ತರು ಒಂಜಿ ಉದಾಹರಣೆ ಕೊಡ್ತಾರೆ ಐನು ಪನ್ಪೆ ಜಾಸ್ತಿ ಪಾತೇರು ಜಿ ಆರು ದಾನೆ ಮಲ್ತಾರೆ ಎಂಕ್ಲಿನ ಪೂರ ಲೆತ್ತಂದು ಬತ್ತದು ಒಂಜಿ ಟ್ಯಾಪ್ ತಿರ್ಗಾದು ತಿರ್ತು ಒಂಜಿ ಕೊಡಪ್ಪನಗೆ ನೀರು ಬಿಡಿಯರು ದಾದಾ ಉಂಡು ಸರ್ ನೀರು ಬೀಳ್ತಾ ಇದೆ ಸರ್ ದಿಂಜುಂಡು ದಿಂಜಿದು ನೀರು ತಿರ್ತು ಪಿದಾಯಿ ಬೂರಿಯರು ಸುರವಂಡು ನಲ್ಲಿ ಬಂದು ಮಲ್ತಿಯರು ಏನಾಯಿತು ಕೊಡದಲ್ಲಿ ನೀರು ತುಂಬಿ ಹೊರಗೆ ಬಿತ್ತು ಸರ್ ಹೌದು ನಟನೆ ಹೇಗೆ ಅಂದರೆ ಭಾವನೆ ಎಂದು ಪನ್ಪಾತ ನಮ್ಮ ಭಾವ ದ್ವೇಷ ಪ್ರೀತಿ ದುಃಖ ಇಂಚಮಂತ ಪನ್ಪಾತ ಆ ಭಾವ ಉಂಡತ್ತ ಅವು ಕೊಡಪ್ಪಾನಡು ದಿಂಜಿನ ನೀರು ಪಾತೆರ ಪಂಡ ಮಾತು ಪಂಡ ಪಿದಾಯಿಗಿಡಿ ಚೆಲ್ಲಿನ ನೀರು ಉಕ್ಕಿನ ನೀರು ಮಾತ್ರ ಅವು ಬಾರಿ ಕಡಮೆ ಭಾವ ಮಲ್ಲ ಮಾತು ಎಲ್ಯ ಇಂದು ನಾಟಕ ಅಂಡ ಇಂದತ್ತ ಸಾಧನೆಗಳು ಅಪ್ಪಗ ಉಳಾಯಿಡು ಉಡಲ್ಡು ಏತು ಭಾವ ಬೋಡು ಅವು ಭಾರಿ ಕಷ್ಟ ಆ ತಪಸ್ಸಿಗೆ ಭಾರಿ ಸಾಧನೆ ಬೋಡು ಅವು ಕೆಲವರಿಗೆ ತಿಕ್ಕೇರ ಸಾಧ್ಯ ಉಂಡು ಐತ ಬೆರಿ ಪತ್ತದು ಪೋಡು ಐಕ್ ಪನ್ಪರೆ ಎನ್ನ ಗುರುಲ ಐಕ್ ಮರ್ಲು ಪತ್ತೋಡಿಗೆ ಒವ್ವೇ ಬೇಲಡಾಣ ನಂಗೆ ಮರ್ಲು ಪತ್ತೋಡು ನಾಟಕದ ಮರ್ಲು ಪತ್ತಂಡ ಆ ಎಡ್ಡೆ ನಟ ಯಾರು ಸಾಧ್ಯತೆ ಉಂಡು ಎಂಕ್ ಹೋಟೆಲ್ ಮಲ್ಪಡು ಬಿಸ್ನೆಸ್ ಮಲ್ಪಡು ಐಕ್ ಮರ್ಲು ಪತ್ತೋಡು ತಿರ್ಗೋಡು ಊರು ತೋಳು ಅಲ್ಪ ಒಲ್ಪ ಹೋಟೆಲ್ ಉಂಡು ಐಕ್ ಲೆಕ್ಕ ಬಾಡದು ಐತ ಬೆರಿ ಪತ್ತೋಡು ಅವು ಬಿಸ್ನೆಸ್ ಅಲ್ಪಲ ಉಂಟು ಅಲ್ಪಲ ಶ್ರದ್ಧೆ ಬೋಡು ಶ್ರದ್ಧೆ ಇದ್ಯಂದೆ ಮರ್ಲು ಪತ್ತಂದೆ ಶ್ರೇಷ್ಠತೆ ಬರೆಯರೆ ಸಾಧ್ಯ ಇದ್ದಿ ಅಂಚ ಈ ಮೂಜಿ ದಿನತ್ತ 15 ನಾಟಕಗಳು ಎಂಕ್ಲೆಗೆ ತೆರಿ ಲೆಕ್ಕ ಒಂಜಿ ಮಾರ್ಕ್ ಅಂದು ಕೊರ್ತ ಅವು ಅಲ್ಟಿಮೇಟ್ ಹತ್ತು ನಿಕ್ಲೆಗೆ ನನಲ ಸಾದಿ ಉಂಡು ಐನು ನಿಕ್ಲೆ ಸ್ವೀಕಾರ ಮಲ್ಪುಬಾರು ಎಂಕಲ ಮೂಜ್ಜನಲ ಕೂಡ ಎಂಕಲ್ನ ಅಂತರಂಗಡದು ಮಾರ್ಕ್ ಪಾಡ್ದ ಈ ಮೂಜಿ ದಿನಟ್ಟು ಬಹಳ ಪ್ರೀತಿಡು ಮೂಜಿಯನಲ್ಲ ಕೂಡ ಪ್ರೀತಿಡು ತಗೊಂಡಾರು ಯಾನು ಸ್ಪೆಷಲ್ ಆದ ಈ ನಾಟಕೋತ್ಸವ ದುಂಬುಡುದೆ ದಯಾ ಸರ್ ಮೋಹನಣ್ಣೆ ಬೇಕ್ಲಿಗೆ ಸ್ಪೆಷಲ್ ಆದ ಥ್ಯಾಂಕ್ಸ್ ಪನ್ಪೆ ಯಾನು ಮೈಸೂರು ಉಪ್ಪುನಗಲ ಫೋನ್ ಮಲ್ತದು ಸಾರ್ ಡೇಟ್ ಫಿಕ್ಸ್ ಆತಂಡು ಬೇತೆ ಒತ್ತ ನೋಡ್ಚಿ ಈರು ಬರಲೇಬೋಡು ಪಂಡದು ಈಡಿಗೆ ಬಸ್ ಜತ್ನೆ ಹಿಡಿದು ಬುಕ್ಕ ಪ್ರತಿಯೊಂದು ವಿಷಯಗಳು ಕೂಡ ಅದ್ಭುತವಾಯಿನ ಪ್ರೀತಿ ಕೋರ್ತೇರು ನಿಖಲ್ನ ಪ್ರೀತಿಗೆ ವೇದಿಕೆ ಎತ್ತಿನಂತನ ಮಾಂತ ಬಿಲ್ಲವರ ಸಮಾಜಗೆ ಎನ್ನ ಮಲ್ಲ ಸೆಲ್ಯೂಟ್ ಶರಣು ಧನ್ಯವಾದ. ಧನ್ಯವಾದ ತೀರ್ಪುಗಾರರು ಮಾತೇರಿನ ಪರವಾದ್ಲ ನಮ್ಮ ಕೃಷ್ಣಕುಮಾರ್ ಪಾತೇರಿಯರು ಎಡ್ಡ ವಿಜಯ ತೀರ್ಪುಗಾರರಾದ ಇತ್ತೆ ಮೀಡಿಯಾ ಧನ್ಯವಾದ ಅಂಚನೆ ಮೀಡಿಯಾ ಪ್ರೆಸ್ ನಂಗೆ ಸಪೋರ್ಟ್ ಮಲ್ತಿನ ಕ್ಲೀನ್ ವೇದಿಕೆ ಬಿತ್ತಲ ತುಂದುಲ್ಲ ಫೋಟೋಗ್ರಾಫಿಡ್ ರಿಯಲ್ ಧನಂಜಯ್ ನಾ ಮಲ್ತಿದ್ದು ವೇದಿಕೆ ಬಿತ್ತು ಬತ್ತದ ಫೋಟೋ
ದೆತ್ತಿನಕ್ಕೆ ವೇದಿಕೆ ಮಿತಿ ಗೌರವ ಸ್ವೀಕಾರ ಮಲ್ಪಡು. ಮೂಜು ದಿನದಲ್ಲ ನೆಂಪು ವರ್ಷಾದ ವರ್ಷ ನಮ್ಮನ್ನೊಟ್ಟು ಗುಪ್ಪು ಒಂಜಿ ಫೋಟೋಟು ಕ್ಯಾಪ್ಚರ್ ಮಲ್ದಿತ್ತಿನ ರಿಯಲ್ ಧನಂಜಯ ಪೂಜಾರಿ ಮೇರೆಗೆ ವೇದಿಕೆದ ಗೌರವ ಕೊರೊಂದುಲ್ಲ ಧನನ ಬಲ್ಲೆ. ಅಂಚನೆ ಯೂಟ್ಯೂಬ್ ಲೈವ್ ನೇರ ಪ್ರಸಾರಣೆ ಸಮೇತ 1.5 ಲಕ್ಷ ಹೆಚ್ಚು ಜನಕ್ಕಲು ತೂಯಿನ ಯೂಟ್ಯೂಬ್ ಲೈವ್ಗೆ ನಂಗೆ ಸಪೋರ್ಟ್ ಮಲ್ದಿನ ಸಿದ್ದೇಶ್ ನಾಯ್ಕ್ ಡಿಜಿಟಲ್ ತುಳು ನ್ಯೂಸ್ ದಯಮಲ್ತದ ವೇದಿಕೆ ತಮ್ಮಿತ್ ಬರಡು. ಕರ್ನಾಟಕ ಮಲ್ಲೊಡ್ದು ನವೀನ್ ಕೆ ಇನ್ನ ದಯಮಲ್ತದ್ ಸರ್ ಐನಾತ್ ಬೇಗ ಪ್ಲೀಸ್ ಬೇಗ ಬೇಗ ಬಲ್ಲೆ ಪೊರ್ತ ಒಂಚೂರು ಕಂತೊಂದು ಬತ್ತನೈಕೆ ಉದಯವಾಣಿ ಹಿಡಿದು ಸುಭಾಷ್ ಸಿರಿಯ ಸರ್ ದಯಮಲ್ತದ ವೇದಿಕೆ ತಮ್ಮಿತ್ ಬರಡೊಂದು ರಿಕ್ವೆಸ್ಟ್ ಮಲ್ತೊಂದುಲ್ಲೆ. ಸಿರಿಯ ಸರ್ ಪ್ಲೀಸ್ ಬಲೆ. ಅಂಚನೆ ಏಕರ್ದ ಬೊರ್ತುಗು ಸ್ಪೆಷಲ್ ಒಂಜಿ ಕೀಬೋರ್ಡ್ ಪ್ಲೇ ಮಲ್ತಿನ ಮೋನೀಶ್ ದಯಾನಂದ್ ಸಾಲಿಯನ್ ಡೊಂಬಿಲಿ ಲೋಕಲ್ ಆಫೀಸರ್ದು ಬಲೆ ಬಲೆ ಒಂಜಿ ಮೇರೆ ವತನ್ಗೆ ಲೋಗೋ ಎಡ್ಡೆ ಮ್ಯೂಸಿಕ್ ಪ್ಲೇ ಮಲ್ತೇರು. ಮುಂಬೈ ನ್ಯೂಸ್ ಉರ್ದು ಇತ್ತೇರು ನಾಡ ದಯಮಲ್ತದ ವೇದಿಕೆ ತಮ್ಮಿತ್ ಬರಡು. ಯೋಗೇಶ್ ಪುತ್ರನ್ ಸರ್ ಮುಂಬೈ ನ್ಯೂಸ್ ಉರ್ದು ಯೋಗೇಶ್ ಪುತ್ರನ್ ಸರ್. ಮೋನೀಶ್ ಆ್ಯಕ್ಚುಲಿ ಎಕರ್ದ ಬಡ್ದು ಕೀಬೋರ್ಡ್ ಪ್ಲೇ ಮಾಡ್ತೀರಿ. ಸಾಧರ್ನ ಎಲ್ಲ ಮಗೆ ಕಲಾವಿದೆನ ಇಲ್ಲಡೆ ಕಲಾವಿದೆ ಪುಟ್ಟುನ ಪಾತೆರೋಗು ನಮ್ಮೈನಿ ಸಾಕ್ಷಿ ಬಂದುಳೆ. ಎಸ್ ಥ್ಯಾಂಕ್ ಯು. ಯೋಗೇಶ್ ಪುತ್ರನು ಮುಂಬೈ ನ್ಯೂಸು ಬಲ್ಲೆನ ಬಲ್ಲೆ ಬೇಗ ಬಲ್ಲೆ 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 ಮೂಜಿ ದಿನ ಒಂದು ಎಡ್ಡೆ ಕವರೇಜ್ ಮಲ್ತದ್ದು ಮೀಡಿಯಾಡ್ ಸಂಪೂರ್ಣವಾದ ಪ್ರಸಾರಣೆ ಮಲ್ದಿನ ಮುಂಬೈ ನ್ಯೂಸ್ ಡಿಜಿಟಲ್ ಡೈನಮೈಟ್ ರಿಯಲ್ ಧನಂಜಯ ಮಾತೆರೆಗ್ಲ ಕರ್ನಾಟಕ ಮಲ್ಲ ಉದಯವಾಣಿ ಮಾತೆರೆಗ್ಲ ಮಲ್ಲ ಮನಸ್ಸಿರ್ದೆಂಗಲು ಕೃತಜ್ಞತೆಯನ್ನು ಅರ್ಪಣೆ ಮಲ್ತೊಂದುಲ್ಲ ಒಂಜೆ ಪಾತೆರಡು. ಐತೆ ಸಭೆತ ಪ್ರಮುಖ ಅಂಗ ಫಲಿತಾಂಶ ಪ್ರಕಟಣೆ ಮಲ್ಪರೆಗೆ ದುಂಬು ಅಧ್ಯಕ್ಷರನ ಭಾಷಣ. ಅಧ್ಯಕ್ಷರ ಭಾಷಣ ಹರೀಶ್ ಜಿ ಅಮೀನ್ ಮೆರೆಡ್ದು ನಡದುಂಬುದ ರೆಡ್ ಪಾತ್ರ ನಿಗಲ್ನ ಎದುರು ಒಂದು. ಹಲೋ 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 ನಮಸ್ಕಾರ. ಹಲೋ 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 ಚೂರು ಸೈಲೆನ್ಸ್ ಪ್ಲೀಸ್. ಎನ್ ಹೆಚ್ಚ ಪಾತೋರಜಿ ಸುರುಗ್ ಪಂಡೇರ್ ಒಂಜಿ 2 ಜನ ಪಂಡೇರ್ ಹೆಚ್ಚ ಅಕುಲೆ ಪಾತೀರಿಯರ್ ಸೊ ಇತ್ತ ಹೆಂಗ್ ಪಾತೆರ ಟೈಮ್ ಇಜ್ಜಿ ಪಾತೆರೋಡ ಬ್ರಹ್ಮಶ್ರೀ ನಾರಾಯಣ್ ಗುರುನ ಆಶೀರ್ವಾದ ಕೋಟಿ ಚೆನ್ನೈನ ಒಂದು ಧರ್ಮ ಚಾವಡಿ ಆ್ಯಕ್ಚುಲಿ ಒಂದು ಯಾನ್ ತೂತಿನ ಲೆಕ್ಕ ಎಡಮ ವರ್ಷದ ಒಂದು ಸತ್ಯದ ಯಾನ್ ಸುರುಗು ಗೆಸ್ಟ್ ಬತ್ತು ಬರೋಂದಿತ್ತೆ ಅಪಗ ಒಂದು ಧರ್ಮ ಚಾವಡಿದ ಇಂಕ ಆತ ವ್ಯಾಲ್ಯೂ ಗೊಜ್ಜಿಜಿ ಬಟ್ ಒಂದು ಎಡಮ ವರ್ಷದಿಂಚಿ ಅಸೋಸಿಯೇಷನ್ದು ಒಂಜಿ ಸೇವಕಾದ ಕೆಲಸ ಮಲ್ತೊಂದುಲ್ಲ ಇಂಕೊಂದು ಧರ್ಮ ಚಾವಡಿದ ವ್ಯಾಲ್ಯೂ ಹೆಂಗೆ ಗೊತ್ತುಂಡು ಅವು ಗುರು ಹೆಂಗೆ ಧರ್ಮ ಚಾವಡಿದ ದಾದ ವ್ಯಾಲ್ಯೂ ಉಂಡು ಆರ್ನ ಶಕ್ತಿದ ದಾದ ವ್ಯಾಲ್ಯೂ ಉಂಡು ಅವು ಹೆಂಗೆ ಸರಿ ಮನಸ್ಸದ ಹೆಂಗೆ ಗೊತ್ತಾಂಡ ನಮ್ಮ ಓಲ್ಡ್ ಸಿಸ್ಟಮ್ ನೆಟ ಪೂರ ಮಸ್ತ್ ವರ್ಷದಿಂಚಿ 35 ವರ್ಷದಿಂಚಿ ನಡತೊಂದುಂಡು ಲಿಫ್ಟ್ ನಡತೊಂದುಂಡು ಆ ಗುರುನ ಆಶೀರ್ವಾದೇನೆ ನಡತೊಂದುಂಡು ಯಾ ಪನ್ಪಿನ್ 2 ಲಿಫ್ಟ್ಲ ಉಂಡು ಪರತಾತನ್ ಮಲ್ಲ ಮಲ್ಪರ ಜಾಗ ಇಜ್ಜಿ ಜಾಗ ಎಲ್ಲೇ ಉಂಡು ಇತ್ತೆ ಎಜುಕೇಷನ್ ಇನ್ಸ್ಟಿಟ್ಯೂಷನ್ ಮಲ್ಪರ ಉಂಡು ಕಾಸು ಜಮಾ ಮಲ್ಪರ ಉಂಡು ಖರ್ಚಿ ಮಲ್ಪರ ಕಮ್ಮಿ ಐಕ ಪೂರ ಬರೀದಿತ್ತ ನಿಕುಲ್ ಪನ್ನೊಂದು ಉಪ್ಪೇರ್ ಒಂದು ಅಧ್ಯಕ್ಷರು ಬಿಲ್ಲಬ ಒಂದು ಖರ್ಚಿ ಮಲ್ಪುಜೇರ್ ಎಡ್ಡೆ ಶೋಕ್ ಮಲ್ಪೊಲಿ ಟಾಯ್ಲೆಟ್ ಬಿಲೆಟ್ ಪೂರ ಐಕ ಕಾಸು ಬೋರ್ಡ್ ಹಾಕೊಂಡು ಆತ ಕಾಸು ನಮ್ಮ ಅಸೋಸಿಯೇಷನ್ದು ಆತ ಇಚ್ಚಿ ನಮ್ಮ ಇತ್ತೆ ಒಂಜಿ ಎಜುಕೇಷನ್ ಇನ್ಸ್ಟಿಟ್ಯೂಷನ್ಗೆ ಇಂಕೊಲ್ ಜಮಾ ಮಲ್ತೊಂದುಲ್ಲ ಒಂಜಿ 13 ಕೋಟಿ ರೂಪಾಯಿ ಜಮಾ ಮಲ್ತ ನಾನಾ ಆತೆ ಕಾಸು ನಾನಾ ಬೋರ್ಡು ಐಕ್ ಈತ ಮಲ್ಲ ಮಲ್ಲ ವೇದಿಕೆದು ಗನ್ನೇರ್ ನಕ್ಲೇನು ಇಂಕೊಲ್ ಎತ್ತೊಂದುಲ್ಲ ಸೊ ದಟ್ ನಮ್ಮ ಗನ್ನೇರ್ ನಕುಲ್ ಆಲ್ರೆಡಿ ಒಂದು ಎಜುಕೇಷನ್ ಇನ್ಸ್ಟಿಟ್ಯೂಷನ್ದ
ಯಾನ್ ಗಣೇಶ್ ಅನ್ನಗಲ ಪಂಡೆ ಇಂಚ ಎಜುಕೇಷನ್ ಇನ್ಸ್ಟಿಟ್ಯೂಷನ್ ಇಂಕುಲ್ ಮಲ್ತೊಂದುಲ್ಲ ಇಂಚ ಇಂಚ ಅರೆಗ್ಲ ಗೊತ್ತು ಆಪಂಡು ಆರ್ಲ ಒಂಜಿ ಮಲ್ಲ ದಾನಿ ತೋ ಅಕ್ಲೆಗ್ ಗೊತ್ತಾಪಂಡು ಇಂಚ ಎಂಕ್ಲೆಗ್ ನೆಟೆ ಬತ್ತದು ಯಾನ್ ಅವೇ ಕೆಲಸ ಮಲ್ತೊಂದುದೆ ಲಾಸ್ಟ್ 5 ವರ್ಷದಿಂಚಿ ಜನನಾಕಲ್ದ ಕಾಸ್ಗೆ ನಾನು ಬಟ್ ಒಂದೊಂದು ಎಜುಕೇಷನ್ ಇನ್ಸ್ಟಿಟ್ಯೂಷನ್ ಮಲ್ತದ ಬಕ್ಕ ನೆಕ್ಸ್ಟ್ ಇಯರ್ಲ ನೆಟ ಅಧ್ಯಕ್ಷರ ಬತ್ತಂಡ ಚೂರು ಗಟ್ಟಿದ ಜನ ಬತ್ತಂಡ ಅಕ್ಲೆಗೆ ಒಂದು ಪೂರ ಕಾಸ್ಕೇನ ಅಭ್ಯಾಸ ಅಕ್ಲೆಗೆ ಒಂದು ಪೂರ ಆವಂದ್ ಐಕ ಆತ ಚೂರು ಎಂಕುಲು ಎಜುಕೇಷನ್ ಇನ್ಸ್ಟಿಟ್ಯೂಟ್ ಎಡ್ಡೆ ಇತೆ ಶ್ಯಾಮ್ ಶೆಟ್ಟರ್ನಕಲ್ಲ ಬಕ ಉಲ್ಲೇರು ಅಕಲ ಮಲ್ಲ ಮಲ್ಲ ಇನ್ಸ್ಟಿಟ್ಯೂಷನ್ ಉಂಡು ಎಂಕ್ಲೆಗೆ ಜಲ ಸಾಪುಜಿ ಎಂಕ್ಲೆಗೆ ಖುಷಿ ಆಪುಂಡು ಅಕಲ ಆತ್ ಮಲ್ಲ ಇನ್ಸ್ಟಿಟ್ಯೂಷನ್ ಉಂಡು ಆತ್ ಜೋಕುಲ್ ನಕ್ಲೆಗೆ ಎಜುಕೇಷನ್ ಕೊಡ್ಪೇರು ನಮ್ಮ ಜೋಕುಲ್ ನಕ್ಲೆಗೆಲ್ಲ ಐಕ್ ಸಪೋರ್ಟ್ ಮಲ್ಪೇರು ಮಗರ್ ಒಂಜಿ ಅಕಲ ಹಿರಿಯರ್ ನಕಲು ಒಂಜಿ ವಿಷನ್ ದೀದು ಅವು ಎಜುಕೇಷನ್ ಇನ್ಸ್ಟಿಟ್ಯೂಷನ್ ಮಲ್ತಿದ್ದು ಇನಿ ಎನ್ನ ಲೆಕ್ಕ 40-50 ಕೋಟಿ ರೂಪಾಯಿ ಇನ್ಕಮ್ ಬರೋಂದುಂಡು ನಮ್ಮಡ ಅಂಚ ಆತಿಜಿ ಮಲ್ಲೆಜ್ಜಿ ನಮ್ಮ ಅಟ್ಲೀಸ್ಟ್ ನಮ್ಮ ಒಂದು ಜನ್ರೇಷನ್ ಮಲ್ತು ತೂಪಾಗ ಒಂದು ನಮ್ಮ ಮಲ್ತು ತೂಪಾಗ ಅವು ದಾಯಿಗೆ ಆತಿಜಿ ನಮ್ಮ ಐತ ವಿಷಯಗೆ ಬುಡ್ಚಿ ನಮ್ಮ ಮಲ್ತದ ತೂಪಾಗ ಅವು ಭಾರಿ ಶೋಕದ ವೇದಿಕೆ ಪಂಡೆ ಒಂದು ಯಾನ ಒಂಜಿ ಜನ ಪುದರ್ದೆ ತೊಂಜಿ ಪಾಡಿ ಶೋಕದ ವೇದಿಕೆ ಅಂಚೆನೆ ಮಲ್ಲ ಮಲ್ಲ ನಮ್ಮ ಕ್ಷೇತ್ರದ ಎಡ್ಡೆ ಮಲ್ಲ ಮಲ್ಲ ಕೆಲಸ ಮಲ್ತಿದ್ದೆ ನಾಕುಲ್ ಮಲ್ಲ ಬಿಸ್ನೆಸ್ ಮ್ಯಾನ್ ಮಗಳು ನಮ್ಮ ಮಲ್ಲ ಅಸ್ಟ್ರಾಲಜರ್ ನಕುಲ್ ಪೂರ ಉಳ್ಳೇರು ವೇದಿಕೆದು ತೋ ಅಂಚೆನೆ ನಮ್ಮ ಲೋಕಲ್ ಆಫೀಸ್ದ ಚೇರ್ಮನ್ ನಕ್ಲೆಗೆ ಇಂಕ ಮನಸಾಂಡ್ ಇನಿ ಅಕುಲು ಒಂದೊಂಜಿ 15 ನಾಟಕಗ ಮಸ್ತ್ ದಿನ ದಿಂಚಿ ಬೆಂದೊಂದುಲ್ಲೇರು ಅಕ್ಲೆಗ್ಲ ಒಂಜಿ ಸನ್ಮಾನ ಒಂಜಿ ಪೊಸಿಷನ್ ತಿಕ್ಕೋಡು ಐಕ್ಯಾನ್ ಇನ್ನಿಯ ಒಂದು ಇನಿ ಬೆಸ್ಟ್ ಲಾಸ್ಟ್ ಮೂಮೆಂಟ್ಗೆ ತೋ ಅಕುಲ್ಲ ಒಂದು ಸ್ಟೇಜದು ಕುಲ್ದೇರು ಅಂಚನೆ ಎನ್ನ ಮೋಕ್ಯದ ಅಕ್ಕ ನಕುಲ್ ಅನ್ನ ನಕುಲ್ ಮೆಗ್ದಿ ನಕುಲ್ ಮೆಗ್ಗೆ ನಕುಲ್ ಸೋಲ್ಮೇಲ್ ಈ ಸತಿ ಯಾನ್ ಮ್ಯಾಕ್ಸಿಮಮ್ ಟೈಮ್ ಕೊಡ್ದು ಒಂದು ನಾಟಕೋತ್ಸವ ತೂವೇರೆ ಟ್ರೈ ಮಲ್ತೆ 3 ದಿನದಿಂಚಿ ಕಾಂಡೆ ಬೈದೆ ನಿಕುಲ್ ಬರ್ಪಿನ ಐತೆ ಸುರುದಿಂಚಿ ಬಕ ನಿಕುಲ್ ಪೋದು ಬಕ್ಕನೆ ಇಂಕುಲ್ ವೈಂಡ್ ಅಪ್ ಮಲ್ತದು ಪೋತ 3 ದಿನ ಅಲ್ಲ ತೋ ಮೋಸ್ಟ್ಲಿ ಯಾನ್ 15 ಒಂಜಿ ರಡ್ಡೆ ಇಂಕ್ ಪೂಜೆ ಇತ್ತನ್ ಸುರುತ ದಿನ ಲಾಸ್ಟ್ ಏನ ಲೆಕ್ಕ ಲಾಸ್ಟ್ ನಾಟಕ ಹೆಂಗೆ ತೂವೇರ ಆಜಿ ಏನ ಲೆಕ್ಕ ಬೋರೆಲಿಯ ಕಾಂದೇವ್ಲಿದ ಒಂಜಿ ತೂವೇರೆ ಒಂಜಿ ಬಾಕಿ ಮೋಸ್ಟ್ಲಿ ಯಾನ್ ಪೂರ ತುಯೆ ಎಂಕ್ ರಿಯಲಿ ಶಾಕ್ ಆಂಡ್ ನಮ್ಮ ಎನ್ನ ಮೆಗ್ಗೆ ನಕುಲ್ ಮೆಗ್ದಿ ನಕುಲ್ ಈಚ್ ಶೋಕು ಯಾರ ರಿಯಲಿ ಗ್ರೇಟ್ ಪಂಡ ಈಚ್ ಶೋಕು ಯಾನ್ ಅಂಚ ಒಂದಿತ್ತು ನಾನು ಓಲ ಪ್ರೊಫೆಷ್ನಲಿ ಒಂಜಿ ಸ್ಟೇಜಿದು ಕಾಸು ಕೊಡ್ದು ಒಂಜಿ ನಾಟಕ ತೂವೊಂದುಲ್ಲೆ ಆತ್ ಪ್ರೊಫೆಷ್ನಲಿ ಆ್ಯಕ್ಟಿಂಗ್ ಮಲ್ತೊಂದಿತ್ತೀರು ಎಲ್ಲಿಯ ಜೋಕುಲ್ ದಿಂಚಿ ಅಕ್ಕ ನಕುಲ್ ಅಮ್ಮ ನಕುಲ್ಲ ಈತ್ ರಿಯಲಿ ಟಚಿಂಗ್ ಕನ್ನದು ಉಂದಾಂಡ್ ಎಮೋಷ್ನಲಿ ಆಂಡ್ ಫ್ಯಾಮ್ಲಿದಲ್ಲ ನೆನ್ಪಾಂಡ್ ನಮ್ಮದಾದ ನೆಕ್ಸ್ಟ್ ಫ್ಯೂಚರ್ ನಮ್ಮಲ್ಲ ಅಂಚೆನೆ ತೋ ಒಂದು ಪುರ ರಿಯಲಿ ಒಂದು ಎಂಕ್ 3 ದಿನಾತ್ ಮಸ್ತ್ ಪೂರ ಬೇತೆ ನೆತ್ತು ಒಂಚಿ ಎಂಕ್ ಚೂರು ಅಂದೇರಿದ ಮಲ್ತಿದಿನ ಎನ್ನ ಮಂಡ್ಯದ ಮಿತ್ತದು ಪೋತುನ್ ಒಲ್ಲೇರು ಅಂದೇರಿದಾರ ಚೇರ್ಮನ್ ನೆಟ್ಟ ಒಲ್ಲೇರು ಅದು ಸಾಕ್ರೆಟ್ಸ್ ಅವು ಎಂಕ್ ಚೂರು ಯಾನ್ ಬನ್ನಾಗ ಚೂರು ಸ್ಟಾರ್ಟಿಂಗ್ ದ ಸ್ಕ್ರಿಪ್ಟ್ ಮಿಸ್ ಆದಿತ್ತನ್ ಐಕೆ ಎಂಕ ಅವು ಅರ್ಥ ಆಜಿ ಚೂರು ಬಕ್ಕನೆ ಅರ್ಥನೇ ಆಜಿ ಅವ್ರು ಸಾಕ್ರೆಟಿಸ್ ಆತ್ ಪ್ರಾಯದ ಜನನ ಯಾನ್ ಅಚ್ಚಾ ಯಾನ್ ಇನ್ನು ನನಗೆ ಸಾಕ್ರೆಟಿಸ್ ಯಾನ್ ತೋ ಅವು ಒಂಜಿ ಬುಡ್ದು ಯಾನ್ ಸತ್ಯ ಬನ್ಪಿನ್ ಅವು ಒಂಜಿ ಬುಡ್ದು ಹೆಂಗೆ ಪೂರ ಹಿಂಗೆ ಸರಿ ಗೊತ್ತಾಂಡು ಸರಿ ಆಯ್ತಾ ಕನ್ಕ್ಲೂಷನ್ ಬತ್ತು ಆಯ್ತಾ ಸ್ಟೋರಿದ ಪೂರ ಡೈರೆಕ್ಷನ್ ಒಂದು ಪ್ರೊಡಕ್ಷನ್ ಪೂರ ಗೊತ್ತಾಂಡು
तो ಈ ಸತಿ ಎಂಕುಲ್ ಇಂಚ ನೆಕ್ಸ್ಟ್ ಇಯರ್ ಎಂದ ಎನ್ನ ಉಂದುಂಡು ನಮ್ಮ ನಿರ್ದೇಶನಕ್ಕೆಲ್ಲ ಟ್ಯಾಲೆಂಟ್ ಕೊರಕ ನಮ್ಮನ್ನೇ ಚೂರು ಅಕ್ಲೇನ್ಲ ಚೂರು ಎದುರು ಕನ್ಪಿನ ಬಿಕಾಸ್ ಅವಕಾಶ ಕೊರೋಡು ಪೂರ ಜನಕ್ಕೆ ಬಿಕಾಸ್ ಏನ ಆಯ್ತು ತುಯ್ಯ ಮಸ್ತ್ ಜನ ಮಲ್ಟಿ ಟ್ಯಾಲೆಂಟೆಡ್ ಇರ್ತಾರೆ ರಿಯಲಿ तो सीनियर नकल सोनच्या उल्लेर नेट इंक आत आयता जानकारी जी बट नेट आयते ನಮ್ಮ ಬಿಲಾವರ ಎಕ್ಸ್ಟೆನ್ಷನ್ ಬತ್ತಿ ಬಕ್ಕ ಗುರುನಾರಾಯಣ ಯಕ್ಷಗಾನ ಮಂಡಳಿ ನಮ್ಮ 80 ವರ್ಷದಿಂಚುಂಡು ಯಾನ್ ಎಡ್ಮ ಅಕಲ ಜೋ ಇತ ಟಿ ಆರ್ ಶೆಟ್ರ್ ನಮ್ಮ ಸನ್ಮಾನ ಮಲ್ತ ರಘುನಾಥ್ ಯಾನ್ ಅಕಲೊಟ್ಟಿಗೆ ಮೀಟಿಂಗ್ ಪೂರ ಅಟೆಂಡ್ ಮಲ್ತದೆ ಎಂಕ್ ಚೂರು ಅಕಲ ಪ್ರಾಬ್ಲಮ್ಸ್ ಬಕ್ಕ ಅಕಲ ಸ್ಟೇಜ್ ದ ಪ್ರಾಬ್ಲಮ್ಸ್ ಸ್ಟೇಜ್ ದ ಪಿರೋ ದ ಪ್ರಾಬ್ಲಮ್ಸ್ ಬಕ್ಕ ಅಕಲ ಪರ್ಸ್ನಲ್ ಪ್ರಾಬ್ಲಮ್ಸ್ ಚೂರು ಪರ್ಸ್ನಲಿ ಒಂದು ಕಲಾವಿದರನ ಕಲ ಚೂರು ಎಂಕ್ ಪರ್ಸ್ನಲಿ ಗೊತ್ತಾಂಡ್ ಸುರುಕ್ಯಾನೆ ಆ್ಯಸ್ ಎ ಡೋನರ್ ಬರ್ತದೆ ಏರ್ಲ ಪನ್ನೊಂದು ತ್ಯಾನ ಒಂದು ಮಲ್ತೊಂದು ಇತ್ತೆ ಚೂರು ಅಕಲ ಪರ್ಸನಲ್ ಪ್ರಾಬ್ಲಮ್ಸ್ ಕಲಾವಿದರನ ಕುಲ್ಲು ಅಕುಲ್ಗೆ ಮನಸ್ ಅಕಲ ಏಕ್ದಮ್ ಮಲ್ಲ ಪಂಡ ಒಂಜಿ क्या बोलेगा बिल गेट्स जैसा है बट कभी कभी उनका बातें तो अपना यूएसए का प्रेसिडेंट के जैसा है ओबामा नहीं अभी ट्रम्प बातें ऐसे करते हैं मीन्स ನಮ್ಮ ಅಕಲ ಪಾತ್ರ ಸದ್ಯಜಿ ತೋ ಪಂಡ ಅಕಲೊಟ್ಟಿಗೆ ಆನಾಗ ಅವು ನಮ್ಮ ನವೀನ್ ಪಡುವಿನ ಬರಾಬರ್ ಹಾಕ್ಲೇನು ఆయన ಆಡ ಒಂಜಿ ಪಾಲಿಸಿ ಉಂಡು ಇಂಚ लोगों बराबर हिप्नोटाइज करके लेके जाने का तो अंचा हिप्नोटाइज ಎಂಕಲ ಮಲ್ತಿದೆ ವಿಷಯ ಅಂಚ ಆ ಹಿಪ್ನೋಟೈಸ್ ಎಂಕಲ ಮಲ್ತಿದೆ बिकॉज आई जो भी पन्ना या हाँ पन पे इजना इंक ईत खर्ची आना का चुन मंडे बिच्चा अपन खर्ची दादा अपन ईत मूजी दिन आता यान पंडे इंचिना मल्ल मल्ल गेस्ट नकुल बत्तनानी नंक मूजी की दिन आता अक्ले नम सन्मान मल्तद अक्लेड अकुल नंक सपोर्ट मल्तद उंदु नम गोब उंदवಲ್ಲ नम ओला ಎಂಕಲ ಫಿಕ್ಸ್ಡ್ ಕೈ ಮುಟ್ಟೊಂದಿಜ್ಜ ಮಗರ್ ಆಯ್ ಒಂಜಿ ಯಾನ್ ಎಂಕ್ ಯಾಪ ಗರ್ವಾರ್ಪನ್ ಆ ಈತ್ ಶಾಲ್ ಪಾಡ್ವೆ ಆಯ್ ಪೂರ ಜನಕ್ಕೆ ಪಾಡ್ನಾಗ ಯಾನ್ ಒಂಜಿ ಶಾಲ್ ಆಯ್ತು ಯಾ ಮಾಡಿ మీరు ಅಡ್ಡಿ ಜನಕ್ಕೆ ಶಾಲ್ ಪಾಡ್ಲಿ ಶಾಲ್ ಪೂರ ಜನಕ್ಕೆ ಸನ್ಮಾನ ಮಲ್ಪೊಟ್ಟು ಶಾಲ್ ಪೂರ ಜನಕ್ಕೆ ಶಾಲ್ ಪಾಡ್ನಾಗ ಈತ್ ಮರ್ಲು ಎಂಕ್ ಬಕಲ್ಲೆ ದಾಲ ಪನರ ಪುಜಿ ಬಿಕಾಸ್ ಯಾ ಪಂಪ ಒಂದು ಶಾಲ್ ದಾಯ್ಗ ಐತ ಬದಲಿ ಒಂಜಿ ಬುಕ್ಕೆ ಕೊರ್ಲೆ ಒಂದು ಶಾಲ್ ಕಮ್ಮಿ ಮಲ್ಪಲೆ ಮರ್ಲ ಆಯ್ಗ ಒಂಜಿ ಮನಸ್ ಶಾಲ್ ಪೂರ ಜನಕ್ಕೆ ಹಿಪ್ನೋಟೈಸ್ ಮಲ್ಪುನ तो एनीवे यंगस्टर इतना 35 वर्ष ಎಂಕಲ ಆತ ಏಜ್ ಆನಾಗ ಆಯ್ಗಲ ಪೂರ ಒಂದು ಸರಿ ಒಂದು ಗೊತ್ತಾವು ಕಿ ಇಂಚ ಉಂಡು ಇನಿ ನಮ್ಮ ಮೂಜಿ ಜನಕ್ಕೆ ನಮ್ಮ ಸುರುಕ್ ಸನ್ಮಾನ ಮಲ್ತೇರ ಮನೋರ್ ಬಕ್ಕ ಸಾಧನ್ನ ಬಕ್ಕ ಮೂಜ್ನಿ ಯಾರನ್ನ ಜಗದೀಶ್ ಮನೋರ್ ಮೂಜಿ ಜಗದೀಶ್ ಬಕ್ಕ ಸಾಧನ್ನ ಅಕುಲು ಯಾರನ್ನ ಒಂಜಿ ಒಂದು ನಾಟಕೋತ್ಸವ ಒಂಜಿ ತಿಂಗಳು ದಿಂಚಿ ಅಕ್ಕಲ ಒಟ್ಟಿಗೆ ಒಂದು ಮಸ್ತ್ ಅಕುಲು ಒಂಜಿ ಸೀರಿಯಸ್ಲಿ ಒಂಜಿ ಒಂದು ಒಂಜಿ ನಾಟಕೋತ್ಸವ ಪಂಡ ಒಂಜಿ ಪರ್ಸ್ನಲ್ ಇದೆ ತೊಂದು ಒಂಜಿ ಪಂಡ ದಾದ ಹೆಂಗೇನ ದಿನ ರಾತ್ರಿ ಆಯ್ತಾನೆ ರಾತ್ರಿಗೆಲ್ಲ ಇಲ್ಲಾಡ್ಬೋದು ಬಕ್ಕ ಅವೇನೇ ಆತ ಸೀರಿಯಸ್ಲಿ ಇದೆ ತೊಂದೇರು ಸೀರಿಯಸ್ಲಿ ಇದೆ ತೊಂದು ಇಂಚ ಆವಡು ಪಂಡು ಅವು ಫೈನಲಿ ರಿಸಲ್ಟ್ ಗೊತ್ತಾಂಡು ಸ್ಟೇಜದು ಭಲೆ ನಮ್ಮ ತುಲೆ ನಮ್ಮ ರಿಸ್ಟ್ರಿಕ್ಷನ್ ಉಂಡು ನಮ್ಮ ಮಲ್ಲ ಆಡಿಟೋರಿಯಂ ಇಜ್ಜಿ ಮಲ್ಲ ಸ್ಟೇಜ್ ಇಜ್ಜಿ ಒಂದು ಎಲ್ಲೇ ಸ್ಟೇಜದು ಈತ್ ಎಲ್ಲೇ ಜಗದಲ್ಲ ಈತ್ ಎಡ್ಡೆದು ಪಂಡ ಇಟ್ಸ್ ಯಾನ್ ತಗೊಂಡಿತ್ತೆ ಒಂಜಿ ನಾಟಕ ಆನಾಗ 10 ಮಿನಿಟ್ದ ಒಪ್ಪಿದೆ ಪೌಂದಿತ್ತು 10 ಮಿನಿಟ್ದು ಸ್ಟೇಜ್ ರೆಡಿ 10 ಮಿನಿಟ್ದು 30 ಮಿನಿಟ್ ಕೊರ್ದಿತ್ತೇರು ಫಟಾಫಟ ಎಕ್ಸಲೆಂಟ್ ಪ್ರೊಫೆಷ್ನಲ್ ಆತು ಹೆಂಗೊಂದು ಓಲ್ಲ ಈತ್ ಫಾಸ್ಟ್
ಅಕುಲ್ ಮಸ್ತ್ ಆಯ್ತಾ ಮಿತ್ತು ಯಾನ್ ಸ್ವತಃ ಯಾನ್ ತೊಗೊಂಡಿತ್ತೆ ಆರ್ ಮನೋರ್ ಯಾಪ ಪ್ಲಾಯ್ ದೆತ್ತದು ಪಿದೆ ಕೊನೊಂದಿತ್ತೇರು ಕಬಿ ಯಾಪ ಸದನ್ನೇ ಆರ್ ಕೊನೊಂದಿತ್ತೇರು ಪಂಡ ಅಂಚ ಪಂಡ ಆತ ಇನ್ವಾಲ್ವ್ ಆದ ಅಕುಲ್ ನವೀನನ್ನ ಒಟ್ಟಿಗೆ ಜಿ ಕೆನ ಒಟ್ಟಿಗೆ ನೆಟ ಒಂದು ನಾಟಕ ಐಕು ನಿಕುಲ್ ಪೂರ ತೂದು ಪೋಡ್ರಿ ಒಂದು ಇನಿ ಜೋ ಸ್ಟೇಜ್ ಇದು ಎನ್ನ ಲೆಕ್ಕ ಮಸ್ತ್ ಜನ ಯಾನ್ ನೆಟ ಎನ್ನ ಅಕ್ಕನಕ್ಲೆ ಅಣ್ಣನಕ್ಲೇನು ತೂತೆ ಮೋಸ್ಟ್ ಆಫ್ ದ ನಾಟಕ ಎನ್ನಂಚ ಅಕುಲ್ಲ ತೂತೇರು ಮೂಜಿ ದಿನತ್ ಏರು ಮೂಜಿ ದಿನತ್ ಪೂರ ಮೋಸ್ಟ್ಲಿ ತೂತೇರು ತುಲೆ ಮಸ್ತ್ ಜನ ತೂತೇರು ತೋ ರಿಯಲಿ ಒಂದೊಂಜಿ ಎದುರು ಕೊಲ್ದು ಅಕ್ಲೇನು ತೂಪಿನ ಒಂಜಿ ಎಂಕ್ಲೆಗೆ ಒಂಜಿ ಅವಕಾಶ ತಿಕ್ಕಣ ಸೋನರೆ ಇಟ್ ವಾಸ್ ರಿಯಲಿ ಗ್ರೇಟ್ ವಾಚಿಂಗ್ ನಿಕುಲಿತ್ತೆ ರಡ್ಡು ನಾಟಕ ಗಣೇಶನ್ನೇ ಒಂಜಿ ಕಾಂಡೆದ ಮೂಜಿ ನಾಟಕ ತೂಯರು ಮಗ ಎಂಕುಲ್ ಮೂಜಿ ದಿನದಿಂಚಿ ತೂನಾಗ ಗೊತ್ತಾಪುಜಿ ಇತ್ತೆ ಎಂಕುಲ್ತೋ ಒಂದು ಮೂಜಿ ಜಡ್ಜ್ನಕ್ಲೆ ಹೆಂಗೆ ಯಾನ್ ಇತ್ತೆ ತೂ ಇನ್ನು ಬತ್ತದ ಅವಳು ಕೊಲ್ಲುನಾಗ ಒಂದು ಜಡ್ಜ್ ಬಂದು ಆಕುಲ್ ಹೋಲ್ ಇತ್ತೇರೆ ಹಾನ್ ತೂತಿಜಿ ಮಿತ್ತು ಕುಲ್ದೇರ ನೆಟೆ ಕುಲ್ದೇರ ಎಂಕ್ಲೆಗೆ ಗೊತ್ತಿಲ್ಲ ಇಜ್ಜಿ ಏರ್ ಜಡ್ಜ್ ಬಂದು ರಿಯಲಿ ಫ್ರ್ಯಾಂಕ್ಲಿ ತೋ ಎಂಕಲ್ಲ ಇನ್ವಾಲ್ವ್ಮೆಂಟ್ ಇಜ್ಜಿ ಇವನ್ ಯಾನ್ ಮನೋರ್ ನಕ್ಲೆಗ್ಲ ಬಂಡ ನಿಕುಲ್ಲ ಇನ್ವಾಲ್ವ್ಮೆಂಟ್ ಮಲ್ಪೊಚ್ಚಿ ಬಿಕಾಸ್ ನಿಕುಲ್ ಚೂರು ಜನ ಒಂದು ಸಂಘದೂಲ್ಲ ನಿಕುಲ್ ಉಪ್ಪರು ಅಕ್ಲೇನು ಇಂಡಿಪೆಂಡೆಂಟ್ ಕೊರ್ಲೆ ಬಿಕಾಸ್ ರಿಸಲ್ಟ್ ಇಂಡಿಪೆಂಡೆಂಟ್ ಆವಡು ಯಾಪಲ್ಲ ಎರೆಗ್ಲ ಚೂರು ಮನಸ್ಸದು ಉಂದಾಯರ ಬಲ್ಲಿ ಹರೀಶ್ ಅನ್ನೇ ತುಲೆ ಇವು ನಾಟಕ ಗೊಬ್ಬಾಯರ ನೆಟೆ ಬಕ ಪಾರ್ಶಿಲಿಟಿ ಮಲ್ತೇರು ಎಂಕ ಎನ್ನ ನೇಚರ್ದು ಇಜ್ಜಿ ಅಂಚೆ ಎಂಕುಲ್ ಯಾಪಲ್ಲ ಮಲ್ಪಾಯ ಬಟ್ ಎನ್ನ ಕಮಿಟಿದ ಅಂಚೆ ಏರ್ಲ ಇನ್ಫ್ಲುಯೆನ್ಸ್ ಮಲ್ಪಾಯರ ಬಲ್ಲಿ ಬಂದು ಎಂಕುಲ್ ಅವೆನ್ಲ ಮಲ್ಪಾಯರ್ ಮರ ಅವೆನ್ಲ ದೂರ ದಿಯರ್ ಯಾಪ ಯಾಪ ಬರ್ಪುಂಡ ಯಾರೇ ಆರ ಇಂಚ ದಾಯಿಗೆ ಮಲ್ಪುರ ಅಂಚ ದಾಯಿಗೆ ಮಲ್ಪುರ ತೋ ಎಲ್ ವಿ ಅಮೀನ್ ಚೂರು ವಿಷಯದ ಬಂದಾಗ ಹೆಂಗೆ ಚೂರು ಚಿಂತನೆಲ್ಲ ಒಂದಿತ್ತು ಆರು ಪನ್ನಾಗ ಈತ ವರ್ಷದ ಇಂಚ ಆತಂದು ಇಂಚ ಮಲ್ತೇರು ಯಾನ್ ಒಂದೇ ಸಭಾ ಸಭಾದ ತೂತೆ ನೆಟೆ ಕುಲ್ಲುದು ಏತ್ ಅವಳು ಎದುರ್ದು ಕುಲ್ಲು ಏನನ್ಕ ನೇರ್ತಿರಲ್ಲ ಏತ್ ನೇರ್ತಿರ್ ದಾಯಿಗೆ ಒಂದು ಮೂರ್ತಿ ತಾಗದಿಜಿ ಬಂದು ಅವಳ ಏನ್ಕೇಂದೆ ಅಕ್ಕಲ್ಲ ಜೋಕುಲ್ಗು ಎಲ್ಲ ಪನ್ ಪೂಜರ್ದ ಅಲ್ಲ ಮಲ್ಪುನ ಮಲ್ಪೋಚ್ ಕಾಲೇಜ್ ಅತ್ತ ಅವು ಇನ್ಸ್ಟಿಟ್ಯೂಟ್ ಅತ್ತು ಯಾನ್ ಅಕುಲು ದಾಯಿಗೆ ಇಂಚ ಬತ್ತದ ಒಂಜಿ ಕಮಿಟಿ ಬಕ ಅಧ್ಯಕ್ಷರ್ಗೆ ಏಕವಚಂದು ಬೇತೆ ಬೇತೆ ನೇರದು ಅವು ಏರ್ಲ ಕೇಂದಿಜರ್ ಇತ್ತ ಮುಟ್ಟೆಲ್ಲ ಕೇಂದಿಜಿ ಆಯ್ತಾ ಇತ್ತ ಮುಟ್ಟೆಲ್ಲ ತೀರ್ಮಾನ ಆತಿಜಿ ತೋ ಉಂದೇ ಸ್ಟೇಜಿದ ಆತಂದು ಉಂದೇ ಧರ್ಮ ಚಾವಡಿದ ಆತಂದು ಎನಿವೆ ಇತ್ತೆ 2-3 ವರ್ಷದಿಂಚಿ ಜೋ ಎಂಕಲ್ ಅಕ್ಷಯ್ಗೆ 1,000 ರೂಪಾಯಿದ ಬರೋಂದಿತ್ತನ್ನು ಅವಳ ಬಂದ್ ಮಲ್ತಿದ್ದೀರಿ ಮ್ಯಾಗ್ಝಿನ್ದು ಅಕ್ಷಯ್ ಮ್ಯಾಗ್ಝಿನ್ದು ಜೋ ಅಡ್ವರ್ಟೈಸ್ಮೆಂಟ್ ಬರ್ಪುಂಡು ಚೂರು ನಿಕ್ಲೆಗೆ ಪನ್ನೋಡ್ ಹಾಪುಂಡು ಒಂದು ವಿಷಯ ಪಂಡ ನಮ್ಮ ಜನನಕ್ಲೆ ಗೊತ್ತಿಜ್ಜಿ ಬ್ಯಾಂಕ್ದು ನಮ್ಮ ಮಲ್ತಿದ್ದೀನಿ ನಮ್ಮ ಎಮ್ಮೆದು ಪಂಡ ಅಂದು ಒಂದು ನಮ್ಮ ಬ್ಯಾಂಕ್ ಮಲ್ತಿದೆ ಒಂದು ಮರ ಏರ್ಲ ಅವು ಬ್ಯಾಂಕ್ದ ಐತೆ ಜೋ ಪೋಸ್ಟ್ದು ಕಮಿಟಿ ಡೈರೆಕ್ಟರ್ ನೆತ್ತು ಉಲ್ಲೇರು ಚೇರ್ಮನ್ ಉಲ್ಲೇರು ಕೇನು ಜೇರು ಜಾಯ್ಗೆ ಒಂದು ಬಿಲ್ಲವೇಶನ್ಸಿ ಇಂಚ ನಡಪ ಅವನು ಉಂದೇ ಪೂರ ಜನಡ ಕೇಂದೇ ನಡಪ ಅವನು ಇಂಚ ನಡಪ ಅವನು ಒಂದು ಇಂಚ ಎಜುಕೇಷನ್ ಇನ್ಸ್ಟಿಟ್ಯೂಷನ್ ಪಂಡಿರ್ ದಾಯಿಗೆ ಆತಿಜಿ ಆಯ್ತದ ಇತ್ತ ನಮ್ಮ ಮಲ್ಪೆರಪ್ಪಿದ್ದಾರ್ದ ದಾಲ ಕೊರೊಂದಿಜೆ ಬುಲ್ಲೆ ಅವು ಬಿಡ್ಲೆ ಗುರು ಜಯಂತಿ ಪೂಜೆಗೆ ಜೋಕುಲ್ ಬ್ಯಾಂಕ್ದ ಸ್ಟಾಫ್ 1,000 ಜನ 300 ರೂಪಾಯಿ 200 ರೂಪಾಯಿ ಪೂಜಾ ಬರೋಂದಿತ್ತಿನ ಅವೇನ್ಲ ಜಯ ಸುವರ್ಣ ಅಭಿಮಾನಿ ಬಲಗಾದ ಗುರು ನಾರಾಯಣ ಮಂಡಳಿ ಮಲ್ತಿದ್ದೇರು ಭಜನೆ ಮಂಡಳಿ ಐಕ್ ಪೂರ ಅಕೌಂಟ್ ಪೂರ ಅವು ಕಾಸು ಒಂದು 2 ಲಕ್ಷ ರೂಪಾಯಿ ಟ್ರಾನ್ಸ್ಫರ್ ಆತನ್ ಅಂಚೆನೆ ಶನಿ ಪೂಜಾದ ಇತ್ತ ಅವು ಗುರು ನಾರಾಯಣ್ ಭಜನಿ ಮಂಡಳಿ ಮಲ್ತೊಂದುಂತೇರು ಒಂದು ಮಿತ್ತು ಕುಲ್ದೇರು ಆರ್ನ ಜೋಕುಲಿಂಚ ಮಲ್ಪುನಾಗ ಏರ್ಲದಾಲಚ್ಚಿ ಒಂದಿಜ್ಜ ಗದಾಯಿಗೆ ಒಂದು ಗುರು ನಾರಾಯಣ್ ಭಜನ ಮಂಡಳಿ ಮಲ್ತೊಂದುಲ್ಲೇರು ಇಂಚಿ ಅಂಚಿ ಬೇತ ರಡ್ಡು ಮಲ್ತೊಂದುಲ್ಲೇರು ರಡ್ಡು ತುಂಡು ಮಲ್ತೊಂದುಲ್ಲೇರು ದಾಲ ಉಂಡು ಬಲ್ಲೇತ ನಟ ಆಪೋಸಿಷನ್ದು ಉಂತುಲೇ ಇನ್ನಿಲ್ಲ ನಮ್ಮ
ಪ್ರೋಗ್ರಾಮ್ ಉಂಡು ಅವಳು ಹಲ್ದಿ ಕುಂಕುಮ ಉಂಡು ಅವುಟ್ಲು ಆಯ್ತಾ ನಂಗೆ ಮ್ಯಾಟ್ರಲ್ ಇಜ್ಜಿ ಅತ್ತ ನಮ್ಗೆ ಬರ್ಪಿನ ನಮ್ಮ ಬ್ಯಾಂಕ್ ಎಂಕುಲ್ ಬ್ಯಾಂಕ್ದು ತುಲೆ ಸೋತ ಚೂರು ಓಟುದು ಎಂಕುಲ್ ಉಲ್ಲ ಚಿಕ್ಕ ಆಕುಲ್ ಎಡ್ಡೆದ ನಡಪಾಡ ಎಡ್ಡೆದು ಉಂದಾಡು ಎಂಕುಲು ನಿಕುಲ್ ಪೂರ ನಮ್ಮ ಸಮಾಜದಕ್ಕೂ ಓಟ ಎಂಕ್ಲಿಗೆ ರಿಕ್ಷಾದಕ್ಕೆಲ್ಲ ಒಟ್ಟಿಕ್ಕದಿಜಿ ರಿಕ್ಷಾಕ್ಕೆಲ್ಲ ಒಟ್ಟಿಕ್ಕದಿಜಿ ಬೇತೆ ಸಮಾಜದಕ್ಕೆಲ್ಲ ಚೂರು ಒಟ್ಟಿಕ್ಕದಿಜಿ ಬಿಕಾಸ್ ನಮ್ಮ ಸಮಾಜಕ್ಕೆ ಒಂದು ಬ್ಯಾಂಕ್ ಇತ್ತೆ ತೋಜೊಂದಿಜ್ಜಿ ವೆರಿ ಫ್ರ್ಯಾಂಕ್ಲಿ ನಮ್ಮ ಜನನಕ್ಲಿಗೆ ಅವು ತೋಜೊಂದಿಜ್ಜಿ ನಮ್ಮ ಜನನಕ್ಲಿಗೆ ಸಪೋರ್ಟ್ ಅವೊಂದಿಜ್ಜಿ ಅವು ಏರ್ಲಕ್ಕೇನು ಜೇರು ಯಾನು ಆರು ಪಾತ್ರೆನಾಗ ನೆಕ್ ಒಂದು ವಿಷಯಗೆ ಟಚ್ ಮಲ್ಪರ ಇತ್ತಿಜಿ ಮರು ಒಂದು ವಿಷಯಗೆ ಹಿಂಗೆ ಟಚ್ ಮಲ್ತದೆ ನಿಕ್ಲಿಕ್ಕೆ ಪನ್ನೋಡವು ಪನ್ನರೆ ಕಿ ಒಂದು ವಿಷಯ ದಾದ ಮನ್ಪರ ಶಂಕರನ್ನ ಬೇಕಾ ಇಂಚ ವಿಷಯ ಎಂಕ್ಲೆಗ್ಲ ಎಂಕೆಲ್ಲ ನೆತ್ತೆ ಬೆಚ್ಚ ಹಾಕೊಂಡು ಎಂಕು ಒಂಜೊಂಜಿ ಜನಾಡ 5,000 10,000 ಕೆನ್ನಗ ಎಂಕ್ 5 ಜನಾಡ ಕೆಂಡ ಒಂಜಿ ಜನ ಕೊರ್ಪೇರು ದಾಯಿಗೆ ಒಂದು ನಮ್ಮ ಬ್ಯಾಂಕ್ ಉಂಡು ಬ್ಯಾಂಕ್ಗೆ ನಮ್ಗೆ ಏತ ಕಾಸು ಬರೋಲಿ ದಾಯಿಗೆ ಬರ್ಪೂಜಿ 7 ವರ್ಷದಿಂಚಿ ದಾಲ ಬೈದಿಜಿ ಯಾನ್ 2 ವರ್ಷದಿಂಚಿ ಯಾನ್ ಉಲ್ಲೆ ಒಂಜಿ ರೂಪಾಯಿ ಬೈದಿಜಿ 2 ವರ್ಷದಿಂಚಿ ಬೇತೆ ಸಂಸ್ಥೆಗೂ ಬೇತೆ ಅಡ್ವರ್ಟೈಸ್ಮೆಂಟ್ಗೂ ಪೋಂದುಂಡು ನಂಗೆ ಬರೋಂದಿಜಿ ನಮ್ಮ ಬಿಲ್ಲ ವರ್ಷ ಬಕ ನಮ್ಮ ಬ್ಯಾಂಕ್ ಪಂದು ಇಂಚ ಪನ್ಪಿನಿ ಪನ್ಲೆ ಪೇಪರ್ದು ಬೇತೆ ಬೇತೆ ಬರೋಂದುಂಡು ಅವೆಲ್ಲ ಪನ್ಪೇರು ನಮ್ಮ ಎಂಕುಲ್ ಮಲ್ತದ ಪೇಪರ್ದು ಎಂಕುಲ್ ಮಿಡ್ಡಿಯದ್ದು ಪೂರ ಎಂಕುಲ್ ತೊಡಿ ಒಂಜಿ ಶೇರ್ ಯಾನ್ಲ ಶೇರ್ ಹೋಲ್ಡರ್ ಹಿಂಗೆ ಡಿವಿಡೆಂಡ್ ಬೈದಿಜಿ 5 ವರ್ಷದಿ ಮರಣಿ ತಿಕ್ಕಂಡೆ 7% ಈತ ಅವಲ ಈತ NPA ಆವೊಂದುಂಡು 1000 NPA ಆವೊಂದುಂಡು ಇನ್ನು ಈ ಸತಿಲ ರಾಜಣ್ಣ ಆಜ್ನೂದು ಕೋಟಿ NPA ಉಂಡು ಆಜ್ನೂದು ಕೋಟಿ ಪಂಡ ಜನನಕುಲ್ ಲೋನ್ ತೆತ್ತದು ಕಟ್ಟೊಂದಿಜ್ಜರು ಒಂದು ಲೋನ್ ಎರೆ ಕೊಡ್ತೀನಿ ಓ ಜನಗೂ ಕೊಡ್ತೀನಿ ದಾಯಿ ಕಟ್ಟುಜೇರು ಫ್ಯಾಮ್ಲಿದ ಕುಲ್ಲ ಕಟ್ಟೊಂದಿಜ್ಜರು ಲೋನ್ ಯಾನ್ ಪನ್ಪೆ ಫ್ಯಾಮ್ಲಿದ ಕುಲ್ಲ ಅಕುಲ್ ಬತ್ತು ಕೆನಾಡ್ ಏರ್ ಫ್ಯಾಮ್ಲಿ ಎಲ್ಲೇ ಅಮೌಂಟ್ ಇಜ್ಜಿ 60 ಲೋನ್ ಕೊಡ್ತೇರು 5 ಕೋಟಿ 1 ರೂಪಾಯಿಲ್ಲ ಆಯ್ಡ ಜಗಲ ಇಜ್ಜಿ ಆಯಣ 1 ಕೋಟಿ ನಮ್ಮ ಕೊಡ್ನಾಗ 1 ಕೋಟಿ ನಿಕುಲ್ ಪೋಲೆ 5 ಲಕ್ಷ ಕೇನ್ಲೆ ಅಪಗ ನಿಕಲೇಡ ಈದ್ ಪೇಪರ್ ಕೇನ್ವೆ ನಿಕುಲ್ ಪೂರ ಪೇಪರ್ ತೀದ್ಕದ ಬಕ್ಕಲ್ಲ ಅವು ಲೋನ್ ತಿಕ್ಕುಚ್ಚಿ ಕೋಟಿ ರೂಪಾಯಿ 5 ಕೋಟಿ ಕೊಡ್ತೇರೆ ಆಯ್ನ ಬಾಡಿಗೆದ ಜಗಕ್ಕೆ ಕೊಡ್ತೇರೆ ಇನ್ನು ಅವು ಕಾಸು ಕಟ್ಟೋದು ನಿಜ NPA ಆತನು ARCಗೆ ಮಾಡಿದೆ ಖುಷಿ ಉಂಡು ARC ಇದು ಸೆಟ್ಟಿಂಗ್ ಹಾಕೊಂಡು ಅವು 5 ಕೋಟಿ 20 ಕೋಟಿ ಇದು ತಿರ್ತದ 2-3 ಕೋಟಿ ಅವು ಪೂರ ಸೆಟ್ಟಿಂಗ್ ಹಾಕೊಂಡು ಜೋ NPA ಆತನ್ ಕುಳಂಜಿ ಜನ NPA ಆತನ್ 6 ಅಂಚನೆ 4 ಕೋಟಿ 6 ಪೂರ ಸ್ಟೇಜ್ ಇದು ನೆತ್ತು ಉಪ್ಪೇರನ್ ಪುದರ್ ಪನ್ಪುಜಿ ಪುದರ್ ಪಂಡ ಉಂದಾಪನ್ ಅಂಚ ಕೋಟಿ ರೂಪಾಯಿ ಕೊಡ್ತೇರೆ NPA ಆತಂದು ನಂಗೆ ಡಿವಿಡೆಂಡ್ ತಿಕ್ಕುಚ್ಚಿ ನಮ್ಮ ಶೇರ್ ಹೋಲ್ಡರ್ನಿಗೆ ನಮ್ಮ ಬ್ಯಾಂಕ್ ನಮ್ಮ ಜನನಕ್ಲಿಗೆ ಲೋನ್ ತಿಕ್ಕುಚ್ಚಿ ಇಲ್ಲದ ಜಾಗ ಏನು ಪನ್ಪೆ ಬಾಡಿಗೆ ದಿತ್ತೇನೆ ಎನ್ನ ದಾದ ತಪ್ಪು ಏನು ಪ್ರೆಸಿಡೆಂಟ್ ಆದಿ ಇಲ್ಲದ ಜಾಗ 5 ವರ್ಷದಿಂಚಿ ಕರೋನಾದಿಂಚಿ ಬಾಡಿಗೆ ಹೆಚ್ಚೆ ಮಲ್ತದಿಚ್ಚಿ ಅವೇ ಹೆಂಗೆ ಜೋ ಬಾಡಿಗೆ ಬರೋದು ಅಂತ 5 ವರ್ಷದ ಅವೇ ಬಂಡೆ ಬಿಡ್ಸಿ ಕರೋನಾದ ಬಕ್ಕ ಬ್ಯಾಂಕ್ ಸ್ಟ್ರಾಂಗ್ ಆಡೆ ಡಿವಿಡೆಂಡ್ ಕೊರೊಂಜಿಜ್ಜಿ ಅವೇ ಬಾಡಿಗೆ ಈಜಿನ 5% ಅಗ್ರಿಮೆಂಟ್ ದಿತ್ತನು ಅವೆಲ್ಲ ಏನು ಪಂಡೆ ಬಿಡ್ಸಿ ಒಂಜಿ ರಿಕ್ವೆಸ್ಟ್ ಪಾಡ್ದಿತ್ತ ಒಂಜಿ ದಿನ ಕಿ 5% ಇಂಚ ಹೆಂಗೆ ಕೊರ ಆಪುಜಿ ಕರೋನಾ ಯಾಮಡೆ ಮಲ್ಲಜ್ಜಿ ಕರೋನಾದ ಟೈಮ್ ಕಮ್ಮಿಲ್ಲ ಮಲ್ತದೆ ಬಾಡಿಗೆ ಬ್ಯಾಂಕ್ ಲಾಸ್ ದಿತ್ತಿಜಿ ಬಕ್ಕಲ್ಲ ಏನು ಕಮ್ಮಿ ಮಲ್ತೆ ಇತ್ತ 3 ತಿಂಗಳ ಅಂಡು ಹೆಂಗೆ ಎನ್ನ ಬ್ಯಾಂಕನ್ನು ಬೋರ್ಡಂದು ಅಕ್ಕಲ ಸಂಬಂಧದ ಬಿಲ್ಡಿಂಗ್ ಶಿಫ್ಟ್ ಮಲ್ತೇರು ಚೇರ್ಮನ್ನ ಸಂಬಂಧದ ಬಿಲ್ಡಿಂಗ್ ಹೊಸದಾತನ ಐತೆ ಶಿಫ್ಟ್ ಮಲ್ತದ್ದು ಪಿರೋದು ಆಯ್ನೇ ಇನ್ವೆಸ್ಟರ್ರ ಬ್ಯಾಂಕ್ ಅವು ಜಾಗ ಎನ್ನ ಮೇನ್ ರೋಡ್ ಇದ್ದಿತ್ತು ಒಲಿಸ್ಪೇಟ್ ಇದೆ ಇದ್ದೂರು ಅವು ಉಲಾಯ್ ಪೇಪರ್ ಬಾಕ್ಸ್ ಅದ ಉಲಾಯ್ ಗಲ್ಲಿದ್ದು ಪೋದು ತುಲ್ಲೆ ಅಂದೇರಿ ಈಸ್ಟದ ಜಾಗ ಐತೆ ಹೆಚ್ಚ ಬಾಡಿಗೆ ಐತೆ ATMದ ಫೆಸಿಲಿಟೀಸ್ ಒಂದು ಮೇನ್ ರೋಡ್ ಇದ್ದಿತ್ತು ಪಂಡ ಅಡೆಮುಟ್ಟ ಒಂದು ಪರ್ಸನಲ್ ಕುನ್ನಸ್ ದೇತೊಂದು ಒಂದು ಮಲ್ತೊಂದುಲ್ಲೇರು మరి ఏర్లకేను నిజర్ నెట్టే ఖాళీ పూగారు ఉందుల్లేరు ఆర్ ಹಲೋ ಅಥವಾ ವಿಷಯ ದಾದ ಗೊತ್ತುಂಡೆ ವಿಷಯ ಇಂಚ ನಮ್ಮ ಏರ್ಲ ನಮ್ಮ ಸಮಾಜದ
ಕೇನೊಂದು ಒಂದೇ ಸಮಾಜ ಬೇತೆ ಸಮಾಜದ ಯಾನ್ ಅಕಲ ಎದುರೇ ಪನ್ಪಿನ ಗೊತ್ತಾಡು ಎಂಕಲ ಸಮಾಜದ ಪೂರ ಸಮಾಜದ ಪ್ರಾಬ್ಲಮ್ಸ್ ಉಂಡು ಮಗರ ಅಕ್ಕಳು ಕುಲ್ಲುದು ಸಾಲ್ವ್ ಮಲ್ಪೇರು ಮಲ್ಪೇರು 7 ವರ್ಷದಿಂಚಿ ಪನ್ಲೆ ಅಸೋಸಿಯೇಷನ್ ಇಂಚ ನಡಪಾವನ್ ಅಸೋಸಿಯೇಷನ್ ಎಂಕುಲು ನಡಪಾವನುಲ್ಲ ಒಂಜಿ ಹಿರಿಯರು ಆರು ಒಂಜಿ ಬ್ಯಾಂಕ್ ಮಲ್ಪುನಗಲ್ನು ಬ್ಯಾಂಕ್ ಆರ್ ಇತ್ತ ಜೋ ಚೇರ್ಮನ್ ಉಳ್ಳೇರ ಆರು ಅಕ್ಕುಲ್ ಮಲ್ತಿದ್ದೇನ ಆರ್ನ ಪಪ್ಪ ಮಲ್ತಿದ್ದೇರು ಒಂಜಿ ಎಡ್ಡೆ ಜನ ಒಂಜಿ ದೂರದಿರ್ಸದಿದ್ದು 47 ವರ್ಷ ಸುರುಗು ಒಂಜಿ ಬ್ಯಾಂಕ್ ಮಲ್ತಿದ್ದೀರ ಐತ ಒಂಜಿ ನಂಗೆ ಬಾಡಿಗೆ ಬರ್ಕೊಂಡು ಆರ್ನ ಮಿಸ್ಸಸ್ ನೆಟೆ ಕುಲ್ದೇರು ಸ್ಟೇಜಿದು ಮಿಸ್ಟರ್ ವರದುಲ್ಲಾಲ್ ಜಯಂತಿ ಉಲ್ಲಾಲ್ ಕುಲ್ದೇರು ಒಂಜಿ ಆರು ಬಕ್ಕ ಆರ್ನ ಕಮಿಟಿ ಅವರೇಡೆ ಆಪುಜಿ ಬ್ಯಾಂಕ್ ಆರ್ನೊಟ್ಟಿಗೆ ಕಮಿಟಿ ಇತ್ತನು ತುಲೆ ಒಂದು ಹರೀಶನ್ನೇ ಅವರಿಗೆ ಉದರ್ ಎನ್ನ ಬರ್ಪುಂಡು ಮರ ಒಂದು ಪಿರೋದು ಕಮಿಟಿ ಉಪ್ಪುಂಡು ಓಲ ಕೆಲಸದ ಪಿರೋದು ಶ್ರಮ ಮಲ್ಪಾರೆ ಅಂಚೆನೆ ಆರ್ನ ಉಪ್ಪುನಾಗ ಕಮಿಟಿ ಇತ್ತನು ಒಂಜೊಂಜಿ ಇಲ್ಲಡಿಪೋದು ಒಂಜೊಂಜಿ ಒಂದು ಬಿಲ್ಲ ಭವನ್ ಮಲ್ಪುನಾಗಲ್ಲ ಒಂಜೊಂಜಿ ಇಲ್ಲಡಿಪೋದು ಒಂಜೊಂಜಿ ಒಂದು ಮಲ್ತದು ಇಟ್ಟಿಗೆದ ಒಂದು ದೀತನು ಐತು ಒಂದು ಬಿಲ್ಲ ಭವನ್ ಆತನು ಅಂಚೆನೆ ಸಮುದ್ರ ಭವನ್ ಯಾನ್ ಮಲ್ತೆ ಅವಳ ಅಂಚೆನೆ ಡೊನೇಷನ್ ಕೇಂದು ಸಾಕಾನ್ 4 ಕೋಟಿ ಜಮಾ ಮಲ್ಪೆರೆ ಎನ್ನ ಪೂರ ತರ ಅಂಚೆನೆ ಪಂಡದು ಇತ್ತೆ ಸ್ಕೂಲ್ ಆನಾಗ ಎನ್ನ ಪೂರ ತರೆಲ್ಲ ಪೋವು ಏನು ಸತ್ಯ ಪನ್ಪ ಅಂಚ ಬಂಗ ಉಂಡು ಇತ್ತೆ ಶ್ಯಾಮಣ್ಣನ ಅಕ್ಕುಲು ಒಂಜಿ ಮಲ್ಲ 180 ಕೋಟಿದ ಕಾಲೇಜ್ ಮಲ್ತೀರಿ ಯಾನ್ ಪನ್ಪಿನಿ 180 ಕೋಟಿದ ಬೋರಿಲಿದು ಎನ್ನ ಲೆಕ್ಕ NC ಅವಳು ಓ ನ್ಯಾನ್ಸಿ ಕಾಲನಿ ಐ ಸಿ ಅವಳು ಮಲ್ತೇರು ಭಾರಿ ಶೋಕದ ಭಾರಿ ಖುಷಿ ಆಪೋದು ನಮ್ಮ ತುಳುಕಡೆ ನಮ್ಮ ಒಂಜಿ ಬಂಟೇರು ನಮ್ಮ ಪಲಾಯ ಅಕ್ಕುಲು ಒಂಜಿ ಕಾಲೇಜ್ ಮಲ್ತೇರು ತೂದು ಯಾನ್ಲ ಪೋದಿತ್ತೆ ಭಾರಿ ಖುಷಿ ಆನಿ ಅಂತ ತಿರ್ತದಕ್ಕೆ ಒಂಜಿ ಸತಿ ರಸ್ತೆ ಬೋರ್ನಾಗ ಅಪ್ಪಗೆಲ್ಲ ಪೋದಿತ್ತೆ ದಾದ ಪ್ರಾಬ್ಲಮ್ ಉಂಡು ಪಂಡ ಅಕ್ಕುಲ್ ಕೆಲಸ ಅನ್ನಾಗ ಐತ ಬಕ್ಕಲ್ಲ ಐತೆ ಪೋದು ಭಾರಿ ಖುಷಿ ಆಪೋನು ಅಕಲ 50 ಕೋಟಿದ ಇನ್ಕಮ್ ಉಂಡು ಆಯಿತು ಆತ ಮಲ್ಲ ಪ್ರಾಜೆಕ್ಟ್ ಕೈ ಮಾಡೋಲಿ ನಮ್ಮ ಆತ ಮಲ್ಲ ಪ್ರಾಜೆಕ್ಟ್ ಇನ್ಕಮ್ ಇಜ್ಜಿ ಯಾನ್ ಬಂದಾಗ 16 ಲಕ್ಷದ ಬ್ಯಾಲೆನ್ಸ್ ಶೀಟಿದು ಒಂದು ತೂಪೊಂಡಿತ್ತು ನಮ್ಮ ಸಂಸ್ಥೆ ಹಿರಿಯರು ಮಲ್ತಿದಿನ ಕರೆಕ್ಟ್ ಈತ್ ಮಲ್ತೇರು ಪಂದೇರು ಬ್ಯಾಲೆನ್ಸ್ ಶೀಟ್ ದಾದ ಇತ್ತೇನು ನಮ್ಮ ಬ್ಯಾಲೆನ್ಸ್ ಶೀಟ್ 2 ವರ್ಷ ಸ್ವರ್ಗು ದಾದ ಇತ್ತೇನು ಅವು ಹೆಂಗೆ ಗೊತ್ತುಂಡು ಯಾನ್ ಪನ್ಪುಜಿನೇ ಅವು ಬ್ಯಾಲೆನ್ಸ್ ಶೀಟಿಗೆ ನೀನು ಕೋಟಿ ರೂಪಾಯಿ ಮಲ್ಪಾರೆ ಇಂಕ್ಲೆಗೆ ಭಾರಿ ಭಂಗ ಆತನು ಪಕ್ಕಲ್ಲ ಎಂಕುಲ್ ಮಲ್ತೊಂದಿಲ್ಲ ನಮ್ಮ ಜನನಕ್ಲಿಗೆ ಏನು ದಾಯಿಗೊಂದು ಕುಡ ಪನ್ಪಿನಿ ನಮ್ಮ ನಿಕುಲ್ ಮಾತು ಬೂಪ ಚೂರು ಸಮಯದ ಬಕ್ಕ ನಿಕಲೇಡು ಪನ್ಪರ್ ಪೂರ ಅಸೋಸಿಯೇಷನ್ ಎಡ್ಡೆ ಉಂಡು ಬ್ಯಾಂಕ್ ಎಡ್ಡೆ ಉಂಡು ಅಸೋಸಿಯೇಷನ್ಗೆ ಹೋಲ್ ಬರ್ಕೊಂಡು ಅಸೋಸಿಯೇಷನ್ ಎಂಚ ಅವು ಹಿರಿಯರು ಮಲ್ತಿದ್ದಿನ ಒಂಜಿ ಬ್ಯಾಂಕ್ದು ಒಂಜಿ ಬಾಡಿಗೆ ಬರ್ಕೊಂಡು ಅವು ಒಂಜಿ ಮಲ್ತಿದ್ದೇರು ದಾದ ಯಕ್ಷಗಾನ ಮಲ್ತಿದ್ದೇರು ಆಯಿತು ನಂಗೆ ಕಾಸು ಪಾಡೋಡೆ ಪಡುಬೆಲೆ ಸ್ಕೂಲ್ ಮಲ್ತಿದ್ದೇರು ಆಜ್ನೂದು ಜೋಕುಲ್ ಎಂಕುಲ್ ಕಲ್ಪೊಂಡರು ಕೋಟಿ ರೂಪಾಯಿ ಪಾಡೊಂದುಲ್ಲ ಅವು ಪಾಡು ನೋಲ್ಪದ ಬ್ಯಾಂಕ್ದ ಬಾಡಿಗೆ ಬರ್ಕೊಂಡು ನೆಟ್ಟದ ಜೋ ಇನ್ಕಮ್ ಹಾಕೊಂಡು ಅವೇನು ಪಾಡೊಂದುಲ್ಲ ಪೂರ ನೆಟ್ಟೆ ಜೋ ಉಂಡು ಪೂರ ನಮ್ಮಡ ಪ್ರಾಫಿಟ್ ಮೇಕಿಂಗ್ ನೈಟ್ ಸ್ಕೂಲ್ ಉಂಡು ಅವಳ ಕಾಸು ಪಾಡೋಡು ನಮ್ಮಡ ವಿಡೋ ಪೆನ್ಷನ್ ಉಂಡು ಅವು ಕಾಸು ಪಾಡೋಡು ಎಜುಕೇಷನ್ ನಮ್ಮಡ ಉಂದುಂಡು ಅವಕ್ಕೆ ಚಲೋ ನಮ್ಮ ಸ್ವಲ್ಪ ಜೋಕುಲ್ಗು మన ಪಾಡೋಡು ಹಾಪುಂಡು ಕೋಟಿ ರೂಪಾಯಿ ನಮ್ಮಡ ಪ್ರಾಫಿಟ್ ಮೇಕಿಂಗ್ ದಾಯಿಗೆ ಮಲ್ತಿದ್ದಿಜ್ಜರು ನಮ್ಮ ಖಾಲಿ ಬ್ಯಾಂಕ್ ಮಲ್ತಿದ್ ಪೋತಾವ ಶೇರ್ ಹೋಲ್ಡರ್ನ ಕಲ ಬ್ಯಾಂಕ್ ನೂತ ಮುಜಿ ನೀ ಪನ್ಪೇರು ಅವು ಬಿಲ್ ಆಫ್ ರಿಜಿಸ್ಟ್ರೇಷನ್ ಬ್ಯಾಂಕೇ ಇಜ್ಜಿ ಎಂಕ್ ಲೆಟರ್ ಉಂಡು ಎನ್ನಡ ಬಲ್ಲೆ ಎನ್ನ ಕ್ಯಾಬಿನ್ದು ಇತ್ತೆಲ್ಲ ಬಲ್ಲೆ ಯಾನ್ ತೂಪಾವೆ ಲೆಟರ್ ಎಂಕ್ MD ಚೇರ್ಮನ್ MD ತ್ರೂ ಲೆಟರ್ ಕಡಪುದೆ ಒಂದು ಬ್ಯಾಂಕ್ ಬಿಲ್ ಆಫ್ ರಿಜಿಸ್ಟ್ರೇಷನ್ ಮಲ್ತೀನಿ ಅಂತ ಅವು ಲೆಟರ್ ಉಂಡು ನಿಕುಲ್ ಎಂಕ್ಲೆ ಕಲ್ಪಾವಚಿ ಪನ್ಪೇರು ಎಂಕುಲ್ ಯಾನ್ ಒಂಜೆ ರಿಕ್ವೆಸ್ಟ್ ಮಲ್ತಿದ್ದೀನಿ ಎಲೆಕ್ಷನ್ದ ಬಕ್ಕ ಚೂರು ಪಾಪದ ಪ್ರೆಗ್ನೆಂಟ್ ಪುಂಜೋನಕ್ಲೆಗಿಲ್ಲ ಬಕ್ಕ ಪಾಪದಕ್ಲೆನು ಟ್ರಾನ್ಸ್ಫರ್ ಮಲ್ತಿದ್ದಿತ್ತೇರು ದೂರ ಯಾನ್ ಖಾಲಿ ಪಂತೀನಿ ಅಂಚ ಮಲ್ಪೋಚಿ ಅಕ್ಕಲು ಪ್ರೆಗ್ನೆಂಟ್ ಉಲ್ಲೇರು ಅಕ್ಲೆನ್ ಮುಟ್ಟದ ಏರು ಪನ್ಪಿನ ಬಿಲ್ ಆಫ್ ರಿಜಿಸ್ಟ್ರೇಷನ್ದ ಒಂದು ಬ್ಯಾಂಕ್ ಹತ್ತು ಪಂಡ ತೂಲೆ ಅಡೆ ಮುಟ್ಟ ತೋ ನಿಕುಲ್ ಏನಿಲ್ಲ ನಿಕುಲ್ ಚಿಂತನೆ ಮಲ್ಪಲೆ ಬಿಲ್ ಆಫ್ ರಿಜಿಸ್ಟ್ರೇಷನ್ ಇನಿ ಒಂಜಿ ಯಾನ್ 5 ವರ್ಷದ ಎನ್ನ ಮರಣಿ ಆಂಡ್ ಮನ್ 5 ವರ್ಷದ ಮಲ್ತದ ಬಕ್ಕ ಇಂಕು ಖುಷಿ ಆತಿಜಿ ಎನ್ನ 5 ವರ್ಷ ಅದು 5ನೇ ವರ್ಷ
ಒಂಜಿ ಖುಷಿ ಆತಜಿ ತೀಕೆ ಒಂಜಿ ರಡ್ ಮುಜಿ ಲೋಕಲ್ ಆಫೀಸ್ ಮಲ್ತಾ ನೆಟೆ ದಾಲ ಎಂಕುಲ್ ಪ್ರಾಫಿಟ್ ಮಲ್ಪೆರೆ ಎಂಕ ಆತ ದಾಲ ಆಜಿ ಆತ್ಮಲ್ಲ ಎಜುಕೇಷನ್ ಇನ್ಸ್ಟಿಟ್ಯೂಷನ್ ಆಜಿ ಐಕೆ ಎಂಕ ಸ್ಯಾಟಿಸ್ಫ್ಯಾಕ್ಷನ್ ಇಜ್ಜಿ ಖುಷಿ ಇಜ್ಜಿ ಮಗರ್ಲ ಒಂಜಿ ಗುರು ನಮಿತ್ ಉಂದುಂಡು ಕಿ ಗುರು ಒಂಜಿ ನಮ್ಮ ಎಜುಕೇಷನ್ ಇನ್ಸ್ಟಿಟ್ಯೂಷನ್ ಮಲ್ತದ ನಮ್ಮಲ್ಲ ಒಂಜಿ ಸ್ಟ್ರಾಂಗ್ ಮಲ್ತು ಬುಡುವೆರು ಇನಿ ನಮ್ಮ ಸಮಾಜ ಬಾಕಿದ ಸಮಾಜದ ಬಕ್ಕ ಒಂಜಿ ಬಂಟ್ರ ಸಮಾಜದ ಬಕ್ಕ ದಾಲ ಗಟ್ಟಿದ ಸಮಾಜ ನಮ್ಮ ಸಮಾಜ ಉಂಡೈಜ ಉಂಡು ಅವು ನಮ್ಮ ಕನ್ಸ್ಟೆನ್ಸ್ಲಿ ಲಾಟ್ 7 ವರ್ಷದ ನಮ್ಮ ತೂಪವನ್ ಪೋತ ಅಂಚದಾಲ ಹಾತಿಜಿ ಏರು ಇಜ್ಜೆರು ಏರಿ ಉಪ್ಪಂದೆ ಒಂದು ಅಸೋಸಿಯೇಷನ್ ಓಲಾ ಡೌನ್ಫಾಲ್ ಆತಂಡ ಪನ್ಲೆ ಆತಂಡ ಡೌನ್ಫಾಲ್ ನಿಕುಲ್ ಪೇಪರ್ದು ತೂವೊಂದುಲ್ಲರ್ ನಮ್ಮ ಅಭಿವೃದ್ಧಿ ಎಡ್ಡೆಡ್ಡೆ ಮಲ್ತೊಂದು ಪೋತ ಮಗರ್ ಅವು ಸ್ಯಾಟಿಸ್ಫ್ಯಾಕ್ಷನ್ ಇಜ್ಜಿ ದಾಯಿ ಗೊತ್ತುಂಡೆ ನಮ್ಮ ಒಂಜಿ ಸಂಸ್ಥಾದ ಇನ್ಕಮ್ ಸೋರ್ಸ್ ಜಾ ಪ್ರಾಫಿಟ್ ಅದು ನಮ್ಮಡ ಒಂಜಿ 5-10 ಕೋಟಿ ರೂಪಾಯಿ ನಮ್ಮಡ ಒಂಜಿ ತೋ ನಮ್ಮ ನೆತ್ತೆಲ್ಲ ಎಡ್ಡೆಡ್ಡೆ ಪ್ರೋಗ್ರಾಮ್ ನನ್ನೆಲ್ಲ ಮಲ್ತೊಂದು ಪೋ ಬಕ್ಕಲ್ಲ ನಮ್ಮ ಕಂಟಿನ್ಯೂಸ್ಲಿ ಮಲ್ತೊಂದುಲ್ಲ ಕಂಟಿನ್ಯೂಸ್ಲಿ ನಮ್ಮ ತಿಂಗೊಲ್ಗೆ ಒಂಜಿ 2-3 ಪ್ರೋಗ್ರಾಮ್ ನಿಕುಲ್ ತಗೊಂದುಲ್ಲ ನಮ್ಮ ಮಲ್ತೊಂದುಲ್ಲ ಖರ್ಚಿ ಮಲ್ತೊಂದುಲ್ಲ ಅವು ಗುರುನ ಆಶೀರ್ವಾದ ಎಂಕಲತ್ ಎಂಕುಲ್ ಕೇನ್ವ ಜನಕುಲ್ ಕೊರ್ಪೇರು ಡೋನರ್ ನಕಲ ಗಣೇಶನ್ನ ಅಂಚಿನ ನಮ್ಮ ಶ್ಯಾಮನ್ನ ಅಂಚ ಬಕ್ಕ ಪುರೋಹಿತ್ ಅಂಚ ಆರ್ ರೆಗ್ಯುಲರ್ ಬತ್ತದ ನಂಗೆ ದಾನಲ್ಲ ಸಹಾಯ ಮಲ್ಪೇರು ಮರ ಒಂದು ನಮ್ಮ ಯಾಪ ಮುಟ್ಟ ಸ್ಟ್ರಾಂಗ್ ಆಪೂಜ ಯಾಪ ಮುಟ್ಟ ನಮ್ಮ ಸ್ವತಃ ಇಂಡಿಪೆಂಡೆಂಟ್ ಆದ ಸ್ಟ್ರಾಂಗ್ ಆದ ಇದು ಈವನ್ ಎಂಕುಲ್ ತುಲೆ ಸಮುದಾಯ ಭವನ್ ಮಲ್ತಾ ಸಮುದಾಯ ಭವನದ ನವಿ ಮುಂಬೈದ ಮಸ್ತಿ ಜನ ಉಳ್ಳಿರು ಅವು ಒಂಜಿ ವರ್ಷ ಅಂಡು ಪೂರ ಕಂಪ್ಲೀಟ್ ಮಲ್ತದ ನೆಟದ ಅಂಚ ತುಲಿ ನೆಟದಲ್ಲೆಲ್ಲ ಪೇಪರ್ ವರ್ಕ್ ಇತ್ತೆಲ್ಲ ಇನ್ಕಂಪ್ಲೀಟ್ ಉಂಡು ಅವು ಸ್ಟ್ರಾಂಗ್ ಮಲ್ತದ ಪಾಲನ್ ಕುಲ್ದೇರು ಆರು ಹಿಂಗೆ ಮಸ್ತ್ ಹೆಲ್ಪ್ ಮಲ್ತೇರು ಅವು ಪೇಪರ್ ನೆಟ ತುಲೆ ಚಂದ್ರಸ್ ಪಾಲನ್ ಚೂರು ಅಂತಿಲಿ ಪ್ಲೀಸ್ ತುಲಿ ಚಂದ್ರಸ್ ಪಾಲನ್ ಕೊಂಜಿ ಆರ ಒಂಜಿ ಮೆಗ್ಗೆನ ಅಂಚೆನೆ ಎನ್ನೊಟ್ಟಿಗೆ ಸ್ಟ್ರಾಂಗ್ಲಿ ಉಂಟುದು ಸಮುದ್ರ ಭವನದ ಪೂರ ಇಂಟೀರಿಯರ್ ತೂನ ಮಲ್ತದು ಬೇರೆ ಸಹಾಯ ಮಲ್ತದು ಎಡ್ಡೆ ಓಲು ಕರೋಡೋ ರೂಪಾಯಿ ಖರ್ಚಿ ಆಪಿನ ಅವ್ಲು ಎಂಕುಲ್ 10-15-25 ಲಕ್ಷದ ಖರ್ಚಿ ಮಲ್ತದು ಸೂಕ್ಷ್ಮದು ಮಲ್ತದು ಎಡ್ಡೆ ಸಮುದ್ರ ಭವನ್ ನಿಕುಲ್ ಬತ್ತು ತೂಲೆ ಮಲ್ತದ ಪೂರ ಓಸಿ ಮುಟ್ಟ ಕಂಪ್ಲೀಟ್ ಮಲ್ತದು ಸಿ ಮಲ್ತದು ನೀರ್ದ ಅಡೆ ಮುಟ್ಟ ಮಲ್ತದ ಇನಿ ನೆಟ ಬೇಜಾರಾಪುಂಡು ಒಂದು ಬಿಲ್ಲೋ ಭವನು ಪನ್ಪೇರು ಇನಿ 35-40 ವರ್ಷ ನೆಟ್ಟ ಪೇಪರ್ ಇಜ್ಜಿ ದಾಲ ನೆತ್ತ ಪೇಪರ್ ದಾಲ ಇಜ್ಜಿ ರೇಷನ್ ಆಫೀಸ್ದ ಒಂದು ಜಾಗ ಉಂಡತೆ ಈತ ಆದ ಆಯ್ತಾ ಒಟ್ಟಿಗೆ ಅಗ್ರಿಮೆಂಟ್ ಇಲ್ಲ ಆತಿಜ್ಜಿ ಈತ ಎಂಕುಲು ಜೂತ ಚಪ್ಪಲ್ ಗೀಸೊಂದುಲ್ಲ ರೇಷನ್ ಆಫೀಸ್ದ ಅವಳು ನರಿಮನ್ ಪಾಯಿಂಟ್ ಇದು ನಮ್ಮ ಅಗ್ರಿಮೆಂಟ್ಲ ಇಜ್ಜಿ ಒಂಜಿ ಕಚ್ಚಿ ಖಾಲಿ 100 ರೂಪಾಯಿದ MOU ಉಂಡು ಅವು ಅಟ್ಲೀಸ್ಟ್ ಒಂಜಿ MOU 100 ರೂಪಾಯಿದ ಅವಿತ ಮಿತ್ತದ ಎಂಕುಲ್ ಲಡಾಯಿ ಮಲ್ತೊಂದುಲ್ಲ ಅಕುಲ್ ಕೇನೊಂದಿಜ್ಜಿ ಮಾದಾಡ ಒಟ್ಟಿಗೆ ಲೀಸ್ ಇಜ್ಜಿ ಬಿಲ್ ಆಫ್ ರಿಜಿಸ್ಟ್ರೇಷನ್ದ ಅಗ್ರಿಮೆಂಟ್ ಇಜ್ಜಿ ದಾನಲ್ಲ ಲೀಸ್ ರೆಂಟ್ ಇಜ್ಜಿ ದಾಲ ಇಜ್ಜಿ ಕನ್ಪೇರ್ ಕುಡೊಂಜಿ ಎಂಕ್ಲೆಗೆ 4,500 ರೇಷನ್ ಆಫೀಸ್ ದಕ್ಕುಲ್ ಬನ್ಪೇರ್ ಮರನಿಲ್ಲ ಲೆಟರ್ ಬರ್ತದೆ 4,500 ಪಂಡ ಒಂಜರ ಫ್ಲೋರ್ ಜೋ ನಮ್ಮಡ ಮೂಜನೇ ಬಕ್ಕ 4ನೇ ಫ್ಲೋರ್ ನಿಕುಲ್ ಪೋತಾರ್ ಅವು ಬನ್ಪೇರ್ ಆದ ಮೂಜನೇ ಫ್ಲೋರ್ ಪೂರಾ ಕೊರ್ಲೆ 4ನೇ ಫ್ಲೋರ್ಲ ಆದ ಕೊರ್ಲೆ ಎಂಕ್ಲೆಗೆ 4,500 ಸ್ಕ್ವೇರ್ ಫೀಟ್ ಬೋರ್ಡು ನಿಕುಲ್ ಕಮ್ಮಿ ಕೊಡ್ತಾರೆ ನಿಕುಲ್ FSI ಯೂಸ್ ಬಲ್ತಿದ್ದಾರೆ ಅವು ಇತ್ತೆಲ್ಲ ನೆತೆದ ಪ್ರಾಬ್ಲಮ್ ಉಂಡು ಅವು ಸಾಲ್ವ್ ಎಂಕುಲ್ ಮಲ್ತೊಂದುಲ್ಲ ಎಂಕುಲ್ ಯಾನ್ ಉಪ್ಪುನಗ ಯಾನ್ ಪಂತೆ ಯಾನ್ ನಿಕ್ಲೆಗೆ 1 ಸ್ಕ್ವೇರ್ ಫೀಟ್ ಕೊರಾಯ ಏತು 1 ಸ್ಕ್ವೇರ್ ಫೀಟ್ ಜಾಗ ಕೊರಾಯ ಆತ ಎಂಕುಲ್ ಪ್ರಾಪರ್ಲಿ ಪೇಪರ್ ವರ್ಕ್ ಮಲ್ತೊಂದುಲ್ಲ ಮಲ್ತದ ಮಗರ್ ಅಕುಲ್ ಅವಕ್ಕೇನೊಂದಿಜ್ಜರ್ ಅಕ್ಲೆಗೆ ಕಾಸ್ ಬೋರ್ಡ್ ಅವು ತೋ ವಿಷಯ ಅಂಚ ಒಂದೊಂಜಿ ನಮ್ಮಡ ಮಲ್ಲ ಪ್ರಾಪರ್ಟಿ ಉಂಡು ಮರ ಐತಲ ಪೇಪರ್ ಇಚ್ಚಿ ಸರಿ ಎನಿವೇ ನಮ್ಮ ಉಲ್ಲ ನಂಗೆಲ್ಲ ಕಮಿಟಿ ಉಂಡು ನಿಕ್ಲೆಗೆ ಒಂದು ಪೂರ ಗೊತ್ತಾವಡು ಒಂದು ನಮ್ಮ ಇನಿ ನಾಟಕದ ಪ್ರೋಗ್ರಾಮ್ ಎಂಚೂರು ಆಫ್ಲೈನ್ ಪಾತೆರಿಯೇ ಆ್ಯಕ್ಚುಲಿ ಎಂಕ್ ಅಕುಲ್ ಚೇಡರ ಬರ್ಲಿತ್ತನ್ ಇಜನ ಯಾನ್ ಒಂದು ಪಾತೆರುಜಿ ಅವು ಚೇಡ್ದು ಬಕ್ಕ ಹಿಂಗೆ ಪಾತೆರೋಡು ಅಪ್ಪನ್ ಯಾನ್ ಇಜನ ಪೋಪುಜಿ ಏರ್ಲ ಇಂಕ್ ಚೂರು ಅವು ವಿಷಯದ ದಾಲ क्या बोलते सुरेश नहीं सुरेश बराबर बोल मेरे को बोलना पड़ता है नहीं तो नहीं बोलता था मैं मेरे को नहीं निकले के मुझे बेहतर इंप्रेशन उप्पू
ನೆಟ್ಟೆ ಅಂಚನೆ ಇನ್ನೊಂದು ಲೇರು ಐಕ್ ನಿಕ್ಲೆಗ್ಲಾಯನ್ ಪನ್ಪೆ ಎಲ್ಲೆ ಹರೀಶ್ ಅಮೀನ್ನ ಒಟ್ಟಿಗೆ ಆತು ಒಂದು ದಿಯೋಚಿ ಎಲ್ಲೇ ಹರೀಶ್ ಅಮೀನ್ನ ಮಗೆ ಬತ್ತು ಪನ್ವೆ ಒಂದು ಎನ್ನ ಪಪ್ಪನೇ ಮಲ್ತಿದ್ದೀನಿ ಅಂಚ ಆಯ್ರ ಬಲ್ಲಿ ಎನ್ನ ಬ್ಯಾಂಕ್ಲ ಪಪ್ಪನೇ ಮಲ್ತಿದ್ದೀನಿ ಒಂದುಲ್ಲ ಐಕ್ ನಿಕುಲ್ ಬೇತ ಒಂಜಿ ಹರೀಶ್ ಅಮೀನ್ ತಯಾರು ಮಲ್ಪಲೆ ಎಚ್ಚ ಎಂಚ ಸೊ ಒಂದು ಹರೀಶ್ ಅಮೀನ್ ಒಂಜಿ ಕಾಲೇಜ್ ಮಲ್ಪಾಡು ಬಕ ಎಂಕ್ ಚೂರು ಪಿರೌಡ್ ಯಾನ್ ಉಲ್ಲೆ ಉಪ್ಪೆ ಒಂಜಿ ಎಡ್ಡೆ ಜನ ಬರ್ಪಿನ ಅಂಚ ನೇತ್ರದ ಒಪ್ಪುಂಡು ಯಂಗ್ಸ್ಟರ್ ನಕ್ಲೆ ನಾನು ಕನ್ನೊಂದುಲ್ಲೆ ನಿಕುಲ್ಲ ಏರ್ಲ ಇಂಟ್ರೆಸ್ಟೆಡ್ ಉಲ್ಲೇರ್ ಕಮಿಟಿಗೆ ಬಲೆ ಎಂಕಲ್ಲ ಮಸ್ತ್ ಪೂರ ಸಬ್ ಕಮಿಟಿ ಉಂಡು ಓಪನ್ ಉಂಡು ಯಾನ್ ಇತ್ತೆಲ್ಲ ಪನ್ಪ ಸಬ್ ಕಮಿಟೀಸ್ ಓಪನ್ ಉಂಡು ನಿಕುಲ್ ಬಲೆ ಎನ್ನೊಟ್ಟಿಗೆ ಕೆಲಸ ಮಲ್ಪಲೆ ಒಂಜಿ ಅಸೋಸಿಯೇಷನ್ ಸ್ಟ್ರಾಂಗ್ ಮಲ್ಪಲೆ ಅಸೋಸಿಯೇಷನ್ ಸ್ಟ್ರಾಂಗ್ ಆಂಡ ನಿಕುಲ್ ಸ್ಟ್ರಾಂಗ್ ಆಪನ್ ನಿಕಲ್ಲ ಇಲ್ಲಿ ಸ್ಟ್ರಾಂಗ್ ಆಪನ್ ಒಂಜಿ ಸಮಾಜದ ನಂಗೆ ಒಂಜಿ ಇತ್ತೆ ಜೋ ಸ್ಥಾನಮಾನ ಉಂಡು ಅಂಚ ಸ್ಥಾನಮಾನ ನಮ್ಮ ಉಪ್ಪುಂಡು ಬಂದು ಎನ್ನ ರಡ್ಡು ಪಾತಾರೆ. ಥ್ಯಾಂಕ್ ಯು ವೆರಿ ಮಚ್. ಧನ್ಯವಾದ ಹರೀಶ್ ಜಿ ಅಮೀನ್ರಿಗೆ ಗುರ್ಕಾರ್ಮೆದ ಮದಿಪುಡು ಮಾತೆರೆಗಳ ಶುಭ ಸಂದೇಶ ಕೊರಿಯರು ಕಲಾವಿದರೇ ಕೊರಿಯರು ಅಂಜನೆ ಮೂಲು ಸೇರಿದಿನ ಸಮಸ್ತ ಜನಕ್ಲೇ ಕೊರಿಯರು ಮನಸ್ಸುದಲೈ ಸಾಧನೆ ಮಲ್ತೊಂದುತ್ತಂಡಲ ಒಂಜಿ ಇಲ್ಲಿಯ ಬೇನೆ ಉಂಡು ಆ ಬೇನೆ ಎಂಚ ನಿವಾರಣೆ ಮಲ್ಪನು ಪನ್ಪಿನ ಈರೇನ ಆ ತುಡಿತ ಆಯ್ನಾತ್ ಬೇಗ ನಾರಾಯಣ ಗುರುಕುಲ್ನ ಆಶೀರ್ವಾದೋಡು ಪೂರ ಸಮಾವಡು ಪಂಡದ ಇಂಕುಲು ಇನ್ನೊಂದುಲ್ಲ ಅಂಜನೆ ಕುಡೊಂಜಿ ಈರು ಯಾನ್ ಎನ್ನ ಕೆಲಸ ಮಲ್ತದ್ದು ಯಾನ್ ಪೋಪೆ ಅಲ್ದ ಬೊಕ್ಕ ನಿಗುಲು ಬೇತೆ ಹರೀಶ್ ಅಮೀನ್ರನ್ ನಾಡ್ಲೇಂದು ಪಂಡರಿ ಹರೀಶ್ ಅಮೀನ್ ನಂಚಿನರೇನು ನಾಡ್ಲೇ ಉಂದು ಆಂಡ ಎಂಕಲ್ನ ಒಂಜಿ ಆಸೆ ಪಂಡ ಒಂಜಿ ಉಂಡು ಇತ್ತೆ 94 ವರ್ಷ ನಮ್ಮ ಸಂಸ್ಥೆಗಾಂಡು ಈರು 100 ವರ್ಷ ಆನಮುಟ್ಟ ಈರ ಜಾಗಡೆ ಉಪ್ಪೋಡು ಪಂದು ಎಂಕಲ್ನ ಆಸೆ ಕುಡೊಂಜಿ ಜೋರಾದ ಚಪ್ಪಾಳೆ ನಿಕಲು ಪಾಡ್ರಂಡು ದಾದ ಪಂಡ ಇನಿ ಯಾರನ ಮದುಮೆದ ವರ್ಷ ದಿನ ಜೋರಾದ ಚಪ್ಪಾಳೆ ಸ್ಟ್ಯಾಂಡಿಂಗ್ ಓವೇಷನ್ ಕೊಡ್ಲಿ ಸ್ಟ್ಯಾಂಡಿಂಗ್ ಓವೇಷನ್ ಆತ ಬಿಸಿ ಇತ್ತಂಡಲ್ಲ ಆರು ಈ ಪ್ರೋಗ್ರಾಮ್ಗೂ ಮೂಲೆ ಹೊಂದುದೇರೆ ನಮ್ಮೊಟ್ಟಿಗೂ ಅವಡು ಅರ್ನ ವೈವಾಹಿಕ ಜೀವನ ನನಾತು ಎಡ್ಡೆವಡು ನನಾತು ಪುರ್ಲ ಸಂಸಾರ ಅರ್ನ ನಡಪಡು ಪನಂದು ಇತ್ತೆ ನಾಟಕದ ಫಲಿತಾಂಶದಂಚಿ ಪೋಂದಿಲ್ಲ ಫಲಿತಾಂಶ ಇತ್ತೆ ಯಾನ್ ಪನ್ಪುಜಿ ದಯಪಂಡ ಅವೇನು ಬಂಡ್ರೆ ಅಂದ್ರೆ ಒಂಜಿ ಬೇತೆ ಜನಲೇರಿ ಜವಾಬ್ದಾರಿಯುತ ದಯಪಂಡ ರಿಸಲ್ಟ್ ಏರೆಗ್ಲ ಗೊತ್ತುಜಿ ಆರು ಏರ್ ಓದರೆಲ್ಲರ ಅರೆಗ್ಲ ಗೊತ್ತುಜಿ ಬಂದ್ ಕವರಡು ಬೈದಂಡು ಆ ನಾರಾಯಣ ಗುರು ಸ್ವಾಮಿನ ಆಶೀರ್ವಾದದೊಟ್ಟಿಗೆ ಬೈದಿನ ಆ ತೀರ್ಪುನು ಇತ್ತೆ ಈ ನಿಕಲ್ನೇ ದುಡ್ದು ಏರೆಲ್ಲರಿ ನಮ್ಮ ಕೋಶಾಧಿಕಾರಿ ಐನ ರವಿ ಸನಿಲ್. ಹಲೋ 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 ಏರ ಪಂಡೇರು ಮೂಲು ಒಂತೆ ಕಡಕ್ ಪಾತಿರ್ನಾರಂದು ನಾನು ಕಡಕ್ಕೆ ಪಾತಿರ್ ನೇಪಾಳ ಏರಿಗೆ ಮೆಲ್ಲೋಡು ಪಾತಿರ ಆಕ್ಲಿಗೆ ವೆಲ್ಲೋಡೆ ಪಾತಿರುವೆ ಕಡಕ ಪಾತಿರ್ದಾಗಲೇ ಕಡಕ್ಕೆ ಪಾತಿರುವೆ ಆವಡೆ ಇತ್ತ ಯಾನು 3 ಗಂಟೆ ನಿಜ ಕಾತೊತ್ತೆ ಪೂಲು ಹೆಂಗೊಂಜಿ ಚಾಚ್ ಕೊರ್ಪೆರ ಪಡ್ದು ಇತ್ತೆ ಕೊರಿಯರು ಪಾತಿರುವೆ ನಿಕ್ಲೆ ಗೊತ್ತಿತ್ತು ಲೆಕ್ಕನೆ ನಮ್ಮ ಅಧ್ಯಕ್ಷರು ಪಂಡೇರು ಇದ ಮುಟ್ಟ ಎಂಕುಲು ಜಡ್ಜ್ ನಕ್ಲೇನು ತೂತುಜಿ ಮೂಲೆ ತೂತೀನಿ ಬಂದು ಅಂಚೆನೆ ಅಕ್ಲೇನು ಲೈಟ್ ಆಫ್ ಆಯ್ಬಕ್ಕ ಇಡೆ ಬರುತ್ತೀರು ಲೈಟ್ ಆಫ್ ಆವಡ್ ತುಂಬೆ ಪಿದೆ ಬೋಂತೀರು ಲೈಟ್ ಆನ ಹೊಡ್ದುಂಬೆ ಅಂಚೆ ಅದು ಏರೆಗ್ಲ ಗೊತ್ತುಜಿ ಅಣ್ಣ ಅಲ್ಪ ರಡ್ಡು ಮೂಜಿ ಜನಕ್ಕೂ ಗೊತ್ತೊಪ್ಪು ಅಲ್ಪ ಏರು ಕೊಲ್ದೇರು ಅಕ್ಲೆಗೆ ಮೂಲೆ ಕೊಲ್ಲುದಿತ್ತೀರಕ್ಕಲು ಅಂಡ ಲೈಟ್ ಆಫ್ ಆಯ್ಬಕ್ಕ ಅಕ್ಲು ಬರುತ್ತೀರು ಲೈಟ್ ಆನ ಹೊಡ್ದುಂಬು ಪೋಂತೀರು ಅಂಚೆ ಅದು ಏರೆಗ್ಲ ಗೊತ್ತುಜಿ ಎಂಕ್ಲ ಗೊತ್ತುಜಿ ಅಕ್ಲೇನು ಜೈಲಡು ಬಾಡಿ ಲೆಕ್ಕ ಬಾಡ್ದಾಕುಲು ಬರ್ಪಿನಿ ಕೈದಿ ಲೆಕ್ಕಲೇನು ಎಂಚಲೆತ್ತ ಬರ್ಪ ಅಂಚ ಕುಲ್ಲವ ಅಂಚೆನೆ ಕೊಡೋದು ಕೈದಿ ಲೆಕ್ಕ ಜೈಲಿಡು ಪಾಡೋದ ಇತ್ತೆಲ್ಲ ಆಟಕ್ಕೆ ಆಯ್ಬಕ್ಕ 1.5 ಗಂಟೆ ಅವಳು ಅಕ್ಲು ಕುಲ್ದಿತ್ತೀರು ಅಕಲ್ನ ಒಟ್ಟಿಗೆ ಯಾನ್ಲ ಕುಲ್ದಿತ್ತಿಜಿ ಏರ್ಲ ಕುಲ್ದಿತ್ತಿಜೀರ ಅಕಲ್ ಜೈಲಿಡಿತ್ತಿ ಲೆಕ್ಕ ಇತ್ತೀರು ಅಂಚ ಈ ಒಂದೆಟ್ಟು ಏರೇಗ್ಲ ಎಂಕುಲು ಪಾರ್ಶಾಲಿಟಿ ಮಲ್ಪರೆ ಬಿಡ್ತುಜ ಅಕಲ್ನ ಇಂಡಿಪೆಂಡೆಂಟ್ ಆದ್ಬಿಡ್ತಾ ನೆಟ್ ಏರೇಗ್ಲ ಏನೆಲ್ಲ ಬೇಜಾರಿತ್ತಡ ಅವೇನು ಉನ್ಮಲ್ಪೆ ನಿಕಲು 15 ಟೀಮ್ದಕ್ಕೆಲ್ಲ
ವಿನ್ನರ್ ಪಣ್ಣದು ಘೋಷಿಸೋದಿಲ್ಲ. ಇತ್ತ ಪ್ರಥಮವಾದ 15 ಟೀಮ್ದ ಒಂದೊಂದು ರೆಪ್ರೆಸೆಂಟೇಟಿವ್ ಚೇರ್ಮನ್ ಆಂಡಲ ಮಲ್ಲೆತ್ತು ಅಕಲ್ ಬತ್ತದು ಅಕಲ್ನ ಸರ್ಟಿಫಿಕೇಟನ್ನು ದೆತ್ತೊಂಡು ಪಣ್ಣದು ನಾನು ವಿನಂತಿ ಮಲ್ತೊಂದಿಲ್ಲ. ಆ ಸರ್ಟಿಫಿಕೇಟನ್ನು ನಮ್ಮ ಅಧ್ಯಕ್ಷರು ಅಕ್ಲೆಗೆ ಕೊರಡು ಪಣ್ಣದು ಖಾಲಿ ಒರಿ ಬತ್ತರಡೆ ಅವು ಬಕ್ಕೆ ಏರ್ಲ ಬಡ್ಚಿ ಯಾನ್ ಬತ್ತಿನಕ್ಲೆಗೆ ಆ ಸರ್ಟಿಫಿಕೇಟನ್ನು ಕೊರಡು ಪಣ್ಣದು ವಿನಂತಿ ಮಲ್ತೊಂದಿಲ್ಲ. ಪ್ರಥಮವಾದ ಬಾಂಡೂಪು ಲೋಕಲ್ ಆಫೀಸ್ ಸಾಲ್ವ್ ಬಡ್ಚಿ ಖಾಲಿ ಸರ್ಟಿಫಿಕೇಟ್ ಬಾಂಡೂಪು ಲೋಕಲ್ ಆಫೀಸ್ದ ರೆಪ್ರೆಸೆಂಟೇಟಿವ್ ಆಕಲು ಡೋಲು ನಾಟಕವನ್ನು ಸಾದರಪಡಿಸಿದರು. ಬ್ರಹ್ಮಶ್ರೀ ನಾರಾಯಣ ಗುರುದೇವರಿಗೆ ತರ ತಗ್ಗಾದು ಚೆಂಬೂರು ಲೋಕಲ್ ಆಫೀಸ್ದಗಳು ಚೇರ್ಮನ್ ಇಚ್ಚಿಡ ಪಕ್ಕ ಪಕ್ಕ ಬರೋಡು ಮೂಲೆ ವೇಡ್ದಿ ಕೇಳಿ ತಿನ್ನಕಲು ಬತ್ತಿರಲ್ಲ ತೊಂದರೆ ಇಜ್ಜಿ. ಓಕೆ ಮೋಹನಣ್ಣೆ ಉಳ್ಳೇರು ಆಯ್ತು ಪಕ್ಕ ಕಲ್ಯಾಣ ಸಮಿತಿಗಳು ಎನ್ನ ಕತೆ ಬಂದು ಸಾದರಪಡಿಸಿದ್ದಾರೆ. ದೊಂಬಿಲಿ ಸ್ಥಳೀಯ ಸಮಿತಿ ಸಂಸಾರ ನಾಟಕಗಳು ಕುಡೊಂಜಿ ವಿಷಯ ಎಂಗುಲು ಐಟ್ ಪುದರ್ ಬರೆತು ಜಾ ನಿಖಲ್ನ ಆರ್ಟಿಸ್ಟ್ಗಳನ್ನ ಪುದರ್ ನಿಖಲ್ ಬರೀಲಿ ಬರೆದು ಅವೇನು ಅಕಲ್ನ ಗುರುವಾರದ ನಿಖಲ್ನ ಪೂಜೆದಾಗ ಅವೇನು ಪಟ್ಟದು ಅಕ್ಲಿಗೆ ಮಾತಿರಲಿಲ್ಲ ಗುರುವಿನ ಆಶೀರ್ವಾದ ಒಟ್ಟು ಅವೇನು ಕೊರಲೆ ಪಟ್ಟದು ವಿನಂತಿ ಬರ್ತಂದಿಲ್ಲ. ಅಂಚನೆ ಆಯ್ದ ಪಕ್ಕ ಕಾಂದಿವಿಲಿ ಸ್ಥಳೀಯ ಸಮಿತಿಗಳು ಏರುಲೇರು ಕಾಂದಿವಿಲಿ ಸ್ಥಳೀಯ ಸಮಿತಿಗಳು ಬರೋಡು. ಕಾಂದಿವಿಲಿ ಸ್ಥಳೀಯ ಸಮಿತಿಗಳು ದೇಕನ ದೈವದಿಲ್ಲ ನಾಟಕ ಸಾದರಪಡಿಸಿದ್ದಾರೆ. ಆಯ್ದ ಪಕ್ಕ ಘಾಟ್ಕೋಪರ್ ಸ್ಥಳೀಯ ಸಮಿತಿಗಳನ್ನ ಏರೇಗ್ಲಾಪ ನೋಡ್ಚಿ ಬಂದ್ಬಿನ ನಾಟಕನು ಅವೇನು ಯೋಗೇಶ್ ಪೂಜಾರಿ ಕಲೆಕ್ಟ್ ಮಾಡ್ತಂದಿಲ್ಲರು. ಓಕೆ ಯೋಗೇಶ್ ಪೂಜಾರಿ ಕಡಂದಲ್ಲೇ ಬಂದು ನೋಡಿಗೆ ಬಡು ಇನ್ನು ಅರ್ಧ ಪುದಾರ್ಡು ಇಲ್ಲದೀತಿರು ಬೇರೆಗ್ಲ ವಜ್ಜಿ ಕಡಂದಲ್ಲೇ ಸೇರಿಸಾರೆ ಮಾಡೋದಿಲ್ಲರು. ಆಡಿಬಕ್ಕ ಬೋರ್ವಿಲಿ ಸ್ಥಳೀಯ ಸಮಿತಿ ಮೋಹನಣ್ಣೆ ಉಳ್ಳೇರು ಎದುರುಡೆ ಕಾಜಿ ನಾಟಕನು ಸಾದರಪಡಿಸಿದ್ದಾರೆ. ಆಡಿಬಕ್ಕ ನವೆಂಬರ್ ಸ್ಥಳೀಯ ಸಮಿತಿ ಬಲಿ ನಾಟಕವನ್ನು ಸಾದರಪಡಿಸಿದ್ದಾರೆ. 15 ನಾಟಕಲ ಭಾರಿ ಎಡ್ಡೆ ಪೋತನು ಅಂಚಾದು ನವಿ ಮುಂಬೈದ ಬಲಿ ನಾಟಕ ಸಾದರಪಡಿಸಿದ್ದಾರೆ. ಆಯ್ತಾ ಸೆಕ್ರೆಟರಿ ಗೌರವ ಕಾರ್ಯದರ್ಶಿ ಶ್ರೀ ಹರೀಶ್ ಕುಮಾರ್ ಉಳ್ಳೇರು. ಆಯ್ದ ಪಕ್ಕ ಮೀರಾ ರೋಡ್ ಸ್ಥಳೀಯ ಸಮಿತಿ ಸುರೇಶ್ ಅಣ್ಣೆ ಉಳ್ಳೇರು. ಆರ್ಬತ್ತದು ಸುಭಾಷ್ ಅಣ್ಣೆ ಉಳ್ಳೇರು. ಆರ್ಬತ್ತದು ಸರ್ಟಿಫಿಕೇಟ್ ತೆಗೆದುಕೊಂಡು ಬಂದಿದ್ದು ವಿನಂತಿ ಮಲ್ತೊಂದಿಲ್ಲ. ಮೀರಾ ರೋಡ್ದಕ್ಕಲು ಬಗ್ಗನ ಭಾಗ್ಯ ಎನ್ಬಿನ ಒಂದು ನಾಟಕನು ಪ್ರಸ್ತುತಪಡಿಸಿದ್ದಾರೆ. ಆಯ್ದ ಪಕ್ಕ ವಿಕ್ರೋಲಿ ಸ್ಥಳೀಯ ಸಮಿತಿಗಳು ಸರ್ವಂ ಪರೋಕ್ಷ ಪಂಪಿನ ನಾಟಕನು ಸಾದರಪಡಿಸಿದ್ದಾರೆ. ಆಯ್ತಾ ಟ್ರೆಜರರ್ ಕೋಶಾಧಿಕಾರಿ ಉಳ್ಳೇರು. ಆರ್ಬತ್ತದು ಅವೇನು ಸ್ವೀಕಾರ ಮಲ್ಪಡು ಪಣ್ಣದು ವಿನಂತಿ ಮಲ್ತೊಂದಿಲ್ಲ. ಆಯ್ದ ಪಕ್ಕ ಜೋಗೇಶ್ವರಿ ಸ್ಥಳೀಯ ಸಮಿತಿ ಸ್ಮಾರ್ಟ್ ಫೋನ್ ಸಭಾ ಈ ನಾಟಕವನ್ನು ಮಲ್ದಿರೆ. ಆಯ್ತಾ ರೆಪ್ರೆಸೆಂಟೇಟಿವ್ ಚೈತನ್ಯ ಇತ್ತ ಬರೋಡು ಈ ಚಿನ್ನಂಡ ಅಕಲ್ನ ಏರ್ಲ ರೆಪ್ರೆಸೆಂಟೇಟಿವ್ ಇತ್ತ ಬರೋಡು ಚೈತನ್ಯ ಬೇಗ ಬಲಿ ಪಾರ್ದು ಬರೋಡು. ಆಯ್ದ ಪಕ್ಕ ಅಂಧೇರಿ ಸ್ಥಳೀಯ ಸಮಿತಿ ಸೋಕ್ರಟಿಸ್ ಈ ನಾಟಕವನ್ನು ಸಾದರಪಡಿಸಿದರು. ಆಯ್ತಾ ರೆಪ್ರೆಸೆಂಟೇಟಿವ್ ಹರೀಶ್ ಶಾಂತಿ ಉಳ್ಳೇರು. ಆರು ಅವೇನು ದೊಡ್ಡ ಪಡೆದು ವಿನಂತಿ ಮಲ್ತೊಂದಿಲ್ಲ. ಆಯ್ದ ಪಕ್ಕ ತಾನೇ ಸ್ಥಳೀಯ ಸಮಿತಿ ಅಮ್ಮೇರ ನಾಟಕ ಕೊರ್ಲೆ ಬೇಗ ಅಂದೇರಿದ ಕೊರ್ಲೆ.
ಅಂದು ಹೇಳಿದ ಬೊಕ್ಕ ತಾನಾ ಸ್ಥಳೀಯ ಸಮಿತಿ ಹರೀಶಣ್ಣ ಉಲ್ಲೇರು ಮೂಲೆ ಬ್ರಹ್ಮಶ್ರೀ ನಾರಾಯಣ ಗುರು ದೇವರಿಗೂ ತರ ತಗ್ಗಾದು ದೇವರಿಗೂ ತರ ತಗ್ಗಾದು ಅಮರು ಬೊಳ್ಳಿಲು ಕೋಟಿ ಚೆನ್ನ ಎರೆ ಪಾದ ಚರಣಗೂ ಬಾಗುಂದು ಪಾದ ಚರಣಗೂ ನಾಲಸೊಪರ ವಿರಾರ್ ಸ್ಥಳೀಯ ಸಮಿತಿ ಚಂದ ನಾಟಕ ಸಾದರಪಡಿಸಿದ್ದಾರೆ ಆಯ್ತಾ ಕಾರ್ಯಾಧ್ಯಕ್ಷರೇನ ಗಣೇಶ್ ಸುವರ್ಣರು ಉಳ್ಳೇರು ಒಂಜಿ ಎಡ್ಡೆ ನಾಟಕಡು ಆರ್ಟಿಸ್ಟ್ಲ ಬಂದಿರು ಆಯ್ತು ಪಕ್ಕ ಮುಲೋನು ಸ್ಥಳೀಯ ಮೋಕ್ಷ ನಾಟಕನು ಸಾದರಪಡಿಸಿದ್ದಾರೆ ಆಯ್ತಾ ಮೇನ್ ಹೀರೋ ಆದ ನಮ್ಮ ಚೇರ್ಮನ್ ಶಂಕರಮ್ಮನ ಇತ್ತರು ಆರೇ ಬರ್ತದೆ ಅವೇನ ಕಲೆಕ್ಟ್ ಮಾಡ್ಬಿಟ್ಟು ಪಡೆದ ವಿನಂತಿ ಮಲ್ತಂದಿಲ್ಲ ಮಸ್ತ್ ಪ್ರೈಸ್ ಕೊರ್ರೆಟ್ಟು ನಮ್ಮ ಮಾತೆರ ಲೆಪ್ಪುಗ ಮಸ್ತ್ ಉಂಡು ಒಂಜಿ ರೆಡ್ಡತ್ತೆ ಚೂರು ಇತ್ತೆ ಯಾನು ಓಪನ್ ಮಲ್ತಂದಿಲ್ಲ ಪನೋಡೇನಾ ಓಕೆ ಏರಿಯಾಗ್ಲ ಪನೋಡ್ಚಿ ಬನ್ನೊಂದುಲ್ಲೇರು ಪನೋಡಾತ ಓಕೆ ಪನ್ಪ ಇತ್ತೆ ಪ್ರಥಮವಾದ ತೀರ್ಪುಗಾರರನ್ನ ಮೆಚ್ಚುಗೆ ಪಡೆದಿನ ಪಾತ್ರಗಳು ಆಜಿ ಪಾತ್ರಗಳು ಒಂದು ಫಸ್ಟ್ ಸೆಕೆಂಡ್ ಥರ್ಡ್ ದಾಲಜ್ಜಿ ಮೆಚ್ಚುಗೆ ಪಡೆಯಿನ ಆಜಿ ಪಾತ್ರಗಳು ಅಕಲ್ನ ಪುದರ್ನು ಪ್ರಥಮವಾದ ಲೆತ್ತೊಂದುಲ್ಲ ಸಂಸಾರ ನಾಟಕದ ಶಾಂತಕ್ಕ ಪಾತ್ರಧಾರಿ ಪ್ರಿಯಾ ಅಮೀನ್ ದೊಂಬಿಲಿ ಸ್ಥಳೀಯ ಸಮಿತಿ ಸಂಸಾರ ನಾಟಕದ ಶಾಂತಕ್ಕ ಪಾತ್ರಧಾರಿ ಪ್ರಿಯಾ ಅಮೀನ್ ಬ್ರಹ್ಮಶ್ರೀ ನಾರಾಯಣ ಗುರು ದೇವರಿಗೂ ತರ ತಗ್ಗಾದು ದೇವರಿಗೂ ತರ ತಗ್ಗಾದು ಅಮರು ಬೊಳ್ಳಿಲು ಕೋಟಿ ಚೆನ್ನ ಎರೆ ಪಾದ ಚರಣಗೂ ಬಾಗುಂದು ಪಾದ ಚರಣಗೂ ಬಾಗುಂದು ಸರ್ವಧರ್ಮಲ ಕೂಡೊಂದು ಕಲಾ ಶಾರದೆಗು ನಮಿಸೊಂದು ಯಕ್ಷನಿಲೆ ನಾಟಕದ ವಾಮನ ಪಾತ್ರಧಾರಿ ರಾಮಚಂದ್ರ ಸಾಲ್ಯಾನ್ ನಾಟಕೋತ್ಸವ ಜಂಬೂರು ಸ್ಥಳೀಯ ಸಮಿತಿ ಯಕ್ಷನಿಲೆ ನಾಟಕದ ವಾಮನ ಪಾತ್ರಧಾರಿ ರಾಮಚಂದ್ರ ಸಾಲ್ಯಾನ್ ಮಾತೆರ್ಲ ತಾಟಿ ಪಡೆದು ತಾಟಿ ಪೊಟ್ಟು ಪಣ್ಣದ ವಿನಂತಿ ಬಂದಿಲ್ಲ ನಮ್ಮ ತಾಟಿ ಪೊಟ್ಟಿಯಡ ನಮ್ಮ ಆರೋಗ್ಯ ಗೆಡ್ಡೆಗೆ ದಯ ಪಣ್ಣದ ಆ ವೈಬ್ರೇಷನ್ ನಮ್ಮ ಎಡ್ಡೆ ಅಪ್ಪ ಅಂಚದು ತಾಟಿ ಪೊಟ್ಟೊಂದೇ ಉಪ್ಪುಡು ಕುಡಂಜಿ ತೀರ್ಪುಗಾರರು ಮೆಚ್ಚಿ ಪಡೆದಿನ ಪಾತ್ರುಡು ಬಲಿ ನಾಟಕದ ಅಜಿಂಕ ಪಾತ್ರಧಾರಿ ಭವ್ಯ ಸುರೇಶ್ ಪೂಜಾರಿ ಅಜಿಂಕ ಪಾತ್ರಧಾರಿ ಭವ್ಯ ಸುರೇಶ್ ಪೂಜಾರಿ ಬಲಿ ನಾಟಕ ನವಿ ಮುಂಬೈ ಸ್ಥಳೀಯ ಸಮಿತಿ ಸಾರಿ ಅಂಬಿಕಾ ಪಾತ್ರದ ಭವ್ಯ ಸುರೇಶ್ ಪೂಜಾರಿ ಪ್ರೈಸ್ ಬೋತುಡು ಎನ್ನ ಕತೆ ನಾಟಕದ ಸೋನಿ ಪಾತ್ರಧಾರಿ ದಿವ್ಯಶ್ರೀ ಪೂಜಾರಿ ಎನ್ನ ಕತೆ ನಾಟಕದ ಸೋನಿ ಪಾತ್ರಧಾರಿ ದಿವ್ಯಶ್ರೀ ಪೂಜಾರಿ ಕಲ್ಯಾಣ ಸ್ಥಳೀಯ ಸಮಿತಿ ದಿವ್ಯಶ್ರೀ ಪೂಜಾರಿ ಕಲ್ಯಾಣ ಎನ್ನ ಕತೆ ನಾಟಕದ ದಿವ್ಯಶ್ರೀ ಪೂಜಾರಿ ಕೋಟಿ ಚೆನ್ನ ಎರೆ ಪಾದ ಚರಣಗೂ ಬಾಗುಂದು ಪಾದ ಚರಣಗೂ ಬಾಗುಂದು ಸರ್ವಧರ್ಮಲ ಕೂಡೊಂದು ಕಲಾ ಶಾರದೆಗು ನಮಿಸೊಂದು ಅತ್ತಿ ಪಿತ್ತಿಡು ಕುಡಂಜಿ ಪ್ರೈಸ್ ಬೋತುಡು ಕಾಜಿ ನಾಟಕದ ರಶ್ಮಿ ಪಾತ್ರಧಾರಿ ಪ್ರಜ್ಞಾ ನಾಟಕೋತ್ಸವ
ಮಾಜಿ ನಾಟಕದ ರಶ್ಮಿ ಪಾತ್ರಧಾರಿ ಪ್ರಜ್ಞಾ. ಕುಡಂಜಿ ಕಡೆಯತ್ತ ತೀರ್ಪುಗಾರರು ಮೆಚ್ಚು ಪಡೆದ ಪಾತ್ರರು ಏರೇಗ್ಲಾ ಪನೊಚ್ಚಿ ನಾಟಕದ ಶ್ರುತಿ ಪಾತ್ರಧಾರಿ ಕಾವ್ಯ ಉದಯ್ ಬಂಗೇರ. ಘಾಟ್ಕೋಪರ್ ಸ್ಥಳೀಯ ಸಮಿತಿ ಕಾವ್ಯ ಉದಯ್ ಬಂಗೇರ. ಸಾಂಸ್ಕೃತಿಕ ಉಪಸಮಿತಿದ ಯೋಗೇಶ್ ನಾಟಕೋತ್ಸವ ಇಲ್ಲವರೇ ಭವನಡು ನಾಟಕೋತ್ಸವ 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 ಸರ್ಟಿಫಿಕೇಟ್ ಕೊಡಿ. ಎತ್ತ ನಾನು ಬೇತೆ ಬೇತೆ ವಿಭಾಗದ ಪ್ರೈಸನ್ನು ಪನ್ನೊಂದುಲ್ಲ. ಥರ್ಡ್ ಪ್ರೈಸನ್ನು ಸುರುಟು ಪನ್ಪೆ ಐದು ಪಕ್ಕ ಫಸ್ಟ್ ಸೆಕೆಂಡ್ ಫಸ್ಟ್. ಇತ್ತ ವಸ್ತ್ರ ವಿನ್ಯಾಸ ಡ್ರೆಸ್ಸಿಂಗ್ ವಸ್ತ್ರ ವಿನ್ಯಾಸ ಕಾಸ್ಟ್ಯೂಮ್ಸ್. ಥರ್ಡ್ ಪ್ರೈಸ್ ಗೋಸ್ ಟು ಬಲಿ ನಾಟಕದ ಅಶೋಕ್ ಕೊಡ್ಯಡ್ಕ. ಬಲಿ ನಾಟಕದ ಅಶೋಕ್ ಕೊಡ್ಯಡ್ಕ ಇತ್ತರಿಂದ ಬರೋಡು ಪಡೆದು ಸರ್ವಧರ್ಮಲ ಕೂಡು ಕಲಾ ಶಾರದೆಗ್ ನಮಿಸೊಂದು ಅತ್ತಿ ಪಿತ್ತಿಡು ಒಂಜಾದು ರಂಗೋದ ಕಲಪು ಜತ್ತೊಂದು ನಾಟಕೋತ್ಸವ. ಸೆಕೆಂಡ್ ಪ್ರೈಸ್ ಗೋಸ್ ಟು ದಯ್ಯಕ್ಕನ ದೈವದಿಲ್ಲು ನಾಟಕದ ಲತಾ ಬಂಗೇರ. ಕಾಸ್ಟ್ಯೂಮ್ಗೂ ಡ್ರೆಸ್ಸಿಂಗ್ ಪಂಡ ಕಾಸ್ಟ್ಯೂಮ್ ವಸ್ತ್ರ ವಿನ್ಯಾಸಗೂ ದೈವಕ್ಕನ ದೈವದಿಲ್ಲದ ನಾಟಕದ ಲತಾ ಬಂಗೇರ ಮೆರೆಗು ನೀರು ಗೊತ್ತು ಜಿಂಕ್ ಐಟು ಬುಧಾರ ಅಂಚೆ ಕೊಡ್ತೀರಿ ಅಂಚದ ಇಂಕಲು ಅವಿನೇ ಬರೆಯುತ್ತಾ. ಕರೆಕ್ಟ್ ಕಾನ್ವಿಲಿ ಅಲ್ಲಿ ತಾಟಿ ಬೊಟ್ಟು ಜರಡ ಆಪುಜಿ. ಫಸ್ಟ್ ಪ್ರೈಸ್ ಗೋಸ್ ಟು ಬಗ್ಗನ ಭಾಗ್ಯ ನಾಟಕದ ಚಂದ್ರಕಾಂತ್ ಸಾಲ್ಯ. ಸಂಯೋಜನೆ ಸಾಂಸ್ಕೃತಿಕ ಉಪಸಮಿತಿದ ನಾಟಕೋತ್ಸವ ಈಗಲೂ ಈ ಸರ್ಟಿಫಿಕೇಟ್ ನಾಟಕೋತ್ಸವ ಇಲ್ಲವರೇ ಭವನಡು ನಾಟಕೋತ್ಸವ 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 ಶ್ರೀ ಗುರು ನಾರಾಯಣ ನಾಟಕೋತ್ಸವ. ಬಗ್ಗನ ಭಾಗ್ಯ ಮೀರರೋಡು ಸ್ಥಳೀಯ ಸಮಿತಿ ನಾಟಕ ಆಯ್ತಾ. ಪಾಠ ಹತ್ತು ಮಾರ ಬ್ರಹ್ಮಶ್ರೀ ನಾರಾಯಣ ಗುರುದೇವರಿಗುತ್ತಾರೆ ನಿಖಲು ಮಾತೆರ್ಲ ತಾಟಿ ಬಟ್ಟೋಡು ಬೊಕ್ಕೊಂಜಿ ಎಂಕ್ಲು ನಿಕ್ಲಿಗೆ ಪನ್ನೊಂದುಲ್ಲ ಅವಳು ಸರ್ಟಿಫಿಕೇಟೆಡ್ ಪುದರ್ ಬರೆತಿಜಿ ದಾಯ ಪಣ್ಣಂದಾಂಡ ಮೂಲಿತ್ತಿನಕ್ಲೆ ಮಾತೆರೆಲ್ಲ ಗೊತ್ತಾತು ಏರೇರೇ ಪ್ರೈಸ್ ತೆಗೆದಿಡದು ಆಯ್ಕೆ ಏರಿಯಾಗೆಲ್ಲ ಗೊತ್ತವರೇ ಬಲ್ಲಿ ಬಣ್ಣದ ಸರ್ಟಿಫಿಕೇಟ್ ಪುದರ್ ಬರೆತಿಜ ಇಚ್ಚಿಂದಾಂಡ ಮೂಲಿತ್ತಿನ ಮಾತೆರೆಲ್ಲ ಗೊತ್ತಾಪಡು ಆಯ್ಕೆ ಅದ್ರ ಬರೆತಿಜ ನಿಖಿಲ್ನ ಪುದರ್ನು ನಿಖಿಲ್ ಬರಲಿ. ಬೋಡುಂದಾಂಡ ಸೆಕೆಂಡ್ ಫ್ಲೋರ್ ಬೋಡುಂದಾಂಡ ವಿದ್ಯಾ ಮೇಡಮ್ ಉಳ್ಳೇರು ಆಡ ಬರೆ ಪದದೇ ತೊಲ್ಲೆ ನನ್ನ ಪ್ರಸಾದನ ಮೇಕಪ್ ಮಲ್ಲಿನ ಪ್ರಸಾದನ. ಥರ್ಡ್ ಪ್ರೈಸ್ ಗೋಸ್ ಟು ಬಲಿ ನಾಟಕದ ಅವಂಚತ್. ಸೆಕೆಂಡ್ ಪ್ರೈಸ್ ಗೋಸ್ ಟು ಬಗ್ಗನ ಭಾಗ್ಯ. ಫಸ್ಟ್ ಪ್ರೈಸ್ ಗೋಸ್ ಟು ದಯಕ್ಕನ ದೈವದಿಲ್ಲು. ಇನ್ನು ಮೂಜಿ ಪ್ರೈಜ್ಲ ಮಂಜುನಾಥ್ ಶೆಟ್ಟಿಗಾರಿಗೆ ಹೋಗ್ತದೆ. ಫಸ್ಟ್ ಪ್ರೈಸ್ ದಯಕ್ಕನ ದೈವದಿಲ್ಲು, ಸೆಕೆಂಡ್ ಪ್ರೈಸ್ ಬಗ್ಗನ ಭಾಗ್ಯ, ಅಂಚನೆ ಬಲಿ ನಾಟಕ.
ಫಸ್ಟ್ ಸೆಕೆಂಡ್ ಥರ್ಡ್ ಮಾತಲ್ಲ ಮೂಜಿ ಪ್ರೈಸ್ನ ಮೂಜಿ ನಾಟಕದಲ್ಲ ಮೇಕಪ್ ಮಲ್ದಿನಾರ ಆರು ಮೂಜಿಲ ಕೊರೋಡು ಹಾಕ್ಲಿ ಯಾರಿಗೂ ಮೂಜಿಲ ಕೊರ್ಲೆ ಈ ಪ್ರೈಸ್ ಬಕ್ಕನ ಭಾಗ್ಯ ದೈವಕ್ಕನ ದೈವದಿಲ್ಲು ಬಲಿ ಸಾರಿ ದೈವದಕ್ಕನ ದೈವದಿಲ್ಲು ಬಕ್ಕನ ಭಾಗ್ಯ ಅವ್ರ ಬಲಿ ನಾಟಕ ಗೊತ್ತಿದ್ದು ಅಂಚನೆ ಇತ್ತ ದುಂಬು ಒಂದುಲ್ಲ ಸ್ಟೇಜ್ ಸೆಟ್ಟಿಂಗ್ ರಂಗ ವಿನ್ಯಾಸ ರಂಗ ವಿನ್ಯಾಸ ದುಂಬು ಒಂದುಲ್ಲ ಸ್ಟೇಜ್ ಸೆಟ್ಟಿಂಗ್ ಥರ್ಡ್ ಪ್ರೈಸ್ ಗೋಸ್ ಟು ಚಂದ ನಾಟಕದ ಪಲ್ಲವಿ ಚಂದ ನಾಟಕಕ್ಕೂ ಸಿಗದ ಪಲ್ಲವಿಗೆ నేను ರೀತಿಯಲ್ಲಿ ಸಣ್ಣ ಗಣೇಶನ್ನೇ ಬರ್ತೀರಿ ಗಣೇಶ್ ಏರು ಬರ್ತೀರಾ ಹಾಂ ಆನಂದನ್ನೇ ಬರ್ತೀರಿ ಆರು ಅವೇನು ಸ್ವೀಕಾರ ಮಾಡ್ಕೊಡು ಚಂದ ನಾಟಕ ನಿಗ್ಲಿಗೆ ಮಾತಿರ್ಲಿ ಗೊತ್ತಿತ್ತಿಲ್ಲಕ್ಕನೆ ನಾಲ ಶಪರ ವಿರಾರ್ಧಕಲು ಸೆಕೆಂಡ್ ಪ್ರೈಸ್ ಗೋಷ್ಟು ದೈವಕ್ಕನ ದೈವದಿಲ್ಲ ನಾಟಕದ ಅಶೋಕ್ ಕೊಟ್ಟೇಡ್ಕ ನವೀನ್ ಪಡು ಇನ್ನ ಜಿಕೆ ಸ್ಥಳೀಯ ಸಮಿತಿ ಸಂಯೋಜನೆ ಸಾಂಸ್ಕೃತಿಕ ಉಪಸಮಿತಿದ ನಾಟಕೋತ್ಸವ ಪ್ರೈಸ್ ಮತ್ತೊಂದು ಏರ್ಲ ಪೋಡ್ಚಿ ದಯಪಂಡ ಮಲ್ಲ ಪ್ರೈಸ್ ಬಾಕಿ ಉಂಟು ಓಕೆ ಫಸ್ಟ್ ಪ್ರೈಸ್ ಗೋಷ್ಟು ಬಗ್ಗನ ಭಾಗ್ಯ ನಾಟಕದ ಸುರೇಶ್ ಕೋಟ್ಯಾನ್ ಮೀರಾ ರೋಡ್ ಸ್ಥಳೀಯ ಸಮಿತಿ ಬಗ್ಗನ ಭಾಗ್ಯದ ನಾಟಕದ ಸುರೇಶ್ ಕೋಟ್ಯಾನ್ ಶ್ರೀ ನಾರಾಯಣ ಗುರು ದೇವರಿಗೆ ತರ ತಗ್ಗಾದು ಅಮರು ಬೊಳ್ಳಿಲು ಕೋಟಿ ಚೆನ್ನ ಎರೆ ಪಾದ ಚರಣಗೂ ಬಾಗೊಂದು ಇತ್ತ ಸಂಗೀತ ಮ್ಯೂಸಿಕ್ ಕೊಡ್ತೀನಿ ಅಕ್ಕಲಿಗೆ ಪ್ರೈಸ್ ಥರ್ಡ್ ಪ್ರೈಸ್ ಗೋಸ್ ಟು ಅಂಧೇರಿ ಲೋಕಲ್ ಆಫೀಸ್ ದ ಸೋಕ್ರೆಟಿಸ್ ನಾಟಕದ ದಿವಾಕರ್ ಕಟೀಲ್ ಅಂಧೇರಿದ ದಿವಾಕರ್ ಕಟೀಲ್ ಬರಡು ಬಣ್ಣದ ವಿನಂತಿ ಮಲ್ತೊಂದಿಲ್ಲ ಬರಡು ದಿವಾಕರ್ ಕಟೀಲ್ ತುಂಬರಡು ಬಿಲ್ಲವೆರೆ ಪುಗಾರ್ತೆದ ಹರಿಶಣ್ಣನ ದುಕಾರ್ಮೆದ ಇರುವತ್ತರಡ್ಡು ಪಂತದ ನಾಟಕೋತ್ಸವ ನವೀನ್ ಪಡು ಸಾಂಸ್ಕೃತಿಕ ಉಪಸಮಿತಿದ ನಾಟಕೋತ್ಸವ ಅಂಚನೆ ಸೆಕೆಂಡ್ ಪ್ರೈಸ್ ಗೋಸ್ ಟು ದುಂಬಿಲಿ ಸ್ಥಳೀಯ ಸಮಿತಿದ ಸಂಸ್ಕಾರ ನಾಟಕದ ಅರವಿಂದ್ ಪದ್ಮಸಾಲಿಗೆ ಪ್ರೈಸ್ ಬಂತು ನಾರಾಯಣ ನಾಟಕೋತ್ಸವ ಅರವಿಂದ್ ಬದಲಿಗೆ
ಸಚಿನ್ ಈ ಪ್ರೈಸ್ ಅನ್ನು ತಂದುಳ್ಳೇರು. ಫಸ್ಟ್ ಪ್ರೈಸ್ ಗೋಸ್ ಟು मीरा रोड ಸ್ಥಳೀಯ ಸಮಿತಿ ಬಗ್ಗನ ಭಾಗ್ಯ ದಿವಾಕರ್ ಕಟೀಲ್. ಹೇಗೆ ದಿವಾಕರ್ ಕಟೀಲ್ ಹೇಗೆ ಅಮರು ಬೊಳ್ಳಿಲು ಕೋಟಿ ಚೆನ್ನ ಎರೆ ಪಾದ ಚರಣಗೂ ಬಾಗೊಂದು ಸರ್ವ ಧರ್ಮಲ ಕೂಡೊಂದು ಕಲಾ ಶಾರದೆಗ್ ನಮಿಸೊಂದು ಅತ್ತಿ ಪಿತ್ತಿಡು ಜಂಬೂರು ಸ್ಥಳೀಯ ಸಮಿತಿಯ ಗೌರವ ಕಾರ್ಯಾಧ್ಯಕ್ಷರೇನ ನಿತ್ಯಾನಂದ ಪೂಜಾರ್ಲು ಒಂಚೂರು ಪ್ರೈಸ್ ಕೊರ್ರೆಗೆ ಹತ್ರ ಎದುರು ಬರೋಡು ಪಿರಾಡ್ದುಲ್ಲಾರೀರು ಪ್ರೈಸ್ ಕೊರ್ರೆಗೆ ಹತ್ರ ಇಕ್ಲಿ ಲೆಪ್ಪರ ಆಪುಜಿ ಅವಳು ಪಿರಾಡ್ದಿತ್ತಾರೆ ನಾಡ ಅಂಚ ಓಕೆ ಬಲೆ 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 ಅತ್ತೆ ಬೇರೆ ಬರಡು ಬೊಕ್ಕ ಆರೇ ಕೊಡ್ತಾ ಬಲೆ ಬಲೆ ಕೊರ್ರೆ ಪುಗಾರ್ತೆದ ಹರಿಶಣ್ಣನ ದುಕಾರ್ಮೆದ ಇವತ್ತರದ್ದು ಪಂತದ ನವೀನ್ ಪಡು ಇನ್ನ ಜಿಕೆ ಕೆಂಚನಕೆರೆ ಬಾರಿ ಪೊರ್ಲುದ ಸಂಯೋಜನೆ ಸಾಂಸ್ಕೃತಿಕ ಉಪಸಮಿತಿದ ಮೋಹನ್ ಮಾತನಾಡುಳ್ಳೇರು ಆರ್ಲೊಂಚೂರು ಎದುರು ಬತ್ತ ಕೂಡು ಬಂದು ನಾಟಕೋತ್ಸವ ಇಲ್ಲವರೇ ಭವನಡು ನಾಟಕೋತ್ಸವ ನಾಟಕೋತ್ಸವ ಬರಡು ಜೋರಾಯಿನ ಕೈ ತಟ್ಟಿ ಬರಡು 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 ಓಕೆ ಅಂಚನೆ ನೆಕ್ಸ್ಟ್ ಕ್ಯಾಟಗರಿ ಬೆಳಕು ಲೈಟಿಂಗ್ ಲೈಟಿಂಗ್ ವಿತ್ ಥರ್ಡ್ ಪ್ರೈಸ್ ಗೋಸ್ ಟು ಸಂಸಾರ ನಾಟಕದ ಚಂದ್ರಕಾಂತ್ ಸಾಲ್ಯಾನ್ ಸಂಸ್ಕಾರ ನಾಟಕದ ಚಂದ್ರಕಾಂತ್ ಸಾಲ್ಯಾನ್ ಬರಡು ಚಂದ್ರಕಾಂತ್ ಸಾಲ್ಯಾನ ಬರಡು ಶ್ರೀ ನಾರಾಯಣ ಗುರು ದೇವರಿಗೆ ತರ ತಗ್ಗಾದು ಅಮರು ಬೊಳ್ಳಿಲು ಕೋಟಿ ಚಂದ್ರಕಾಂತ್ ಸಾಲ್ಯಾನ ಸಂಸಾರ ನಾಟಕದ ದೊಂಬೆಲೆದಗಳು ಪ್ರಸ್ತುತಪಡಿಸಿದ ಸರ್ವ ಧರ್ಮಲ ಕೂಡೊಂದು ಕಲಾ ಶಾರದೆಗ್ ನಮಿಸೊಂದು ಅತ್ತಿ ಪಿತ್ತಿಡು ಒಂಜಾದು ರಂಗೋದ ಕಲಪು ಜತ್ತೊಂದು ಸೆಕೆಂಡ್ ಪ್ರೈಸ್ ಗೋಸ್ ಟು ಬಲಿ ನಾಟಕದ ಲತೇಶ್ ಎಂ ಪೂಜಾರಿ ಎಲ್ಲ ಜೊತೆ ಬಲಿ ನಾಟಕದ ಮುಂಬೈ ಲೋಕಲ್ ಆಫೀಸ್ ಅಕ್ಲೆಗೆ ಕೊರ್ಲೆ ಆರು ಇಚ್ಚೇರು ಲತೇಶ್ ಇಚ್ಚೇರು ಅಕ್ಲೆ ಕೊರ್ಲೆ ಲತೇಶ್ನ ಬದಲಿಗೆ ಅರೇಕೆ ಕೊರ್ಲೆ ಏನ್ ತಕ್ಕ ಕೊರ್ಲೆ ಬಲಿ ನಾಟಕದ ಕೊರ್ಲೆ ಅಂಚನೆ ಫಸ್ಟ್ ಪ್ರೈಸ್ ಗೋಸ್ ಟು ಚಂದಾ ನಾಟಕದ ಮಹೇಶ್ ಫಸ್ಟ್ ಪ್ರೈಸ್ ತೆಗೆದಿದ್ದು ಅವೇನು ಸಾಂಸ್ಕೃತಿಕ ಉಪಸಮಿತಿದ ನಾಟಕೋತ್ಸವ ದೇತೋಡು ಅಕಲುಬು ಶ್ರೀರಾರೋಡು ತಕಲು ಬರ್ತದೆ ಅವೇನು ಸ್ವೀಕಾರ ನಾಲ್ಕು ಬರ್ತಕಲು ಸಾರಿ ಚಂದಾ ನಾಟಕದ ಶ್ರೀ ಗುರು ನಾರಾಯಣ ನಾಟಕೋತ್ಸವ ಅಂಚನೆ ನಿಖಲ್ ಪೂರ ಕಾತ್ತೊಂದು ಎತ್ತಿನ ಪ್ರೈಸ್ ಆ್ಯಕ್ಟರ್ ನಕಲ್ಲ ಇತ್ತೆ ಆ್ಯಕ್ಟರ್ನ ಒಂದಕ್ಕೆ ಪೋಪೆ ಇಲ್ಲ ರಾಜಶಾಲೆಲ್ಲ ವೇದಿಕೆ ಬರ್ತದೆ ಪ್ರೈಸ್ ಕೊರ್ರೆ ಸೇರೋಡು ಪಡೆದು ವಿನಂತಿ ಹೇಳ್ತಾರೆ ರಾಜಶಾಲೆ ಸರ್ ಅಂಚನೆ ಪ್ರೇಮನಾಥ್ ಕೋಟ್ಯನ್ ಸರ್ಲ ಲೇರು ಆರ್ಲ ಬರ್ತದೆ ಪ್ರೈಸ್ ಕೊರ್ರೆಗೆ ಹತ್ರ ಹಚ್ಚೋರು ಸೇರೋಡು ಪಡೆದು ವಿನಂತಿ ಬಂತಂದ್ರೆ ಇತ್ತ
ಬಾಲನಟ, ಚೈಲ್ಡ್ ಆರ್ಟಿಸ್ಟ್ ಬಾಲನಟ. ಥರ್ಡ್ ಪ್ರೈಸ್ ಗೋಸ್ ಟು ಬಲಿ ನಾಟಕದ ನಿಹಾನ್ ಹರೀಶ್ ಕೋಟ್ಯಾನ್. ಬಲಿ ನಾಟಕ ವಿಯಾನ್ ಹರೀಶ್ ಕೋಟ್ಯಾನ್. मेरेगे ಪಾತ್ರ ಇತ್ತಜಿ ಆಂಡ ಆಕ್ಟಿಂಗ್ ಮಲ್ತಂತೆ ಬಿರಾಡ್ದು ಒಂದುಟು ಆ ಸ್ವಾಮಿಲಿಗೆ ಒಂಜಿ ಕೊರ್ಪಿನ ಇಂಜನ ಮಲ್ತಂತೇರು ಪಾತ್ರನಕ್ಕೆ ಮಿಂಚಿ ಒಂದು ತಿಕ್ಕುಜಿ ಬ್ಯಾಚಕ್ಕಲ್ಲಿ ಆಕ್ಟಿಂಗ್ ಎಲ್ಲ ತಿಕ್ಕುನು ಬಂದದು ಒಂದು ನಿದರ್ಶನ. ಅಂಚನೆ ಸೆಕೆಂಡ್ ಪ್ರೈಸ್ ಗೋಸ್ ಟು ದೈಯಕ್ಕನ ದೈವದಿಲ್ಲದ ಸಂತೃಪ್ತ್ ಪೂಜಾರಿ. ದೈಯಕ್ಕನ ದೈವದಿಲ್ಲದ ಸಂತೃಪ್ತ್ ಪೂಜಾರಿ ಇದರಿಂದ ಬೇಗ ಬರೋಡು. ಅಂಚನೆ ಉಷಾ ಶ್ಯಾಮ್ ಸುಂದರ್ಲ ಒಂಚೂರು ವೇದಿಕೆ ಬರೋಡು. ನೆಕ್ಸ್ಟ್ ಪ್ರೈಸ್ ಕೊರ್ರಾಗತ್ರ ಶ್ಯಾಮ್ ಸಾಲಿಯಾನ್, ಸಾರಿ ಉಷಾ ಶ್ಯಾಮ್ ಸಾಲಿಯಾನ್. ಫಸ್ಟ್ ಪ್ರೈಸ್ ಗೋಸ್ ಟು ಮೋಕ್ಷ ನಾಟಕದ ಪುನೀತ್ ಜೆ ಕೋಟ್ಯಾನ್. ಪುನೀತ್ ಜೆ ಕೋಟ್ಯಾನ್ ಮೋಕ್ಷ ನಾಟಕದ ಒಳ್ಳಿಲು ಕೋಟಿ ಚೆನ್ನ ಎರೆ ಪಾದಚರಣಗೂ ಬಾಗೊಂದು ಸರ್ವಧರ್ಮಲ ಕೂಡೊಂದು ಕಲಾ ಶಾರದೆಗ್ ನಮಿಸೊಂದು ಅತ್ತಿ ಪಿತ್ತಿಡು ಒಂಜಾದು ರಂಗೋದ ಕಲಪು ಜತ್ತೊಂದು ನಾಟಕೋತ್ಸವ ಮುಂಬೈದ ಬಿಲ್ಲವರೇ ನಾಟಕೋತ್ಸವ. ನೆಕ್ಸ್ಟ್ ಪ್ರೈಸ್ ಕೊರ್ರೆ ನಮ್ಮ ನಾರಾಯಣ್ ರಾಮ್ ಪೂಜಾರ್ಲ ವೇದಿಕೆ ಬತ್ತು ಸಹಕಾರ ಕೊರಡು ಬಣ್ಣದ ವಿನಂತಿ ಮತ್ತೊಂದಿಲ್ಲ. ಸುಜಿತ್ ಕೋಟ್ಯಾನ್ ಕಮೋಟಿದರ್ಲ ವೇದಿಕೆ ಬರೋಡು ಬಣ್ಣದ ವಿನಂತಿ. ಇತ್ತ ನೆಕ್ಸ್ಟ್ ಕ್ಯಾಟಗರಿ ಬಾಲ ನಟಿ, ಚೈಲ್ಡ್ ಆಕ್ಟ್ರೆಸ್ ಬಾಲ ನಟಿ. ಬಲಿ ನಾಟಕದ ದೇವಿ ಪಾತ್ರಧಾರಿ ಧೃತಿ ಸುರೇಶ್ ಪೂಜಾರಿ. ಬಲಿ ನಾಟಕದ ದೇವಿ ಪಾತ್ರಧಾರಿ ಧೃತಿ ಸುರೇಶ್ ಪೂಜಾರಿ. ನವಿ ಮುಂಬೈ ಸ್ಥಳೀಯ ಸಮಿತಿ. ಚಪ್ಪಾಳೆ ಕಮ್ಮಿ ಒಂದುಂಡು, ಚಪ್ಪಾಳೆ ಬೊಟ್ಟುಲಿ ಅಂಚನೆ ಮಾತೆರೆಗಳ ಒಣಸುಂಡು ಒಣಸು ಮಲ್ತು ಬೋಡು ಬಣ್ಣದ ವಿನಂತಿ ಮಲ್ತಂದಿಲ್ಲ. ಇವು ಪ್ರೈಸ್ ರಿಸೆಪ್ಷನ್ ಆಯ್ಬಕ್ಕ. ಇತ್ತ ಸೆಕೆಂಡ್ ಪ್ರೈಸ್ ಗೋಸ್ ಟು ಅಮ್ಮೇರು ನಾಟಕದ ಸಾನ್ವಿ ಪೂಜಾರಿ. ತಾನಾ ಲೋಕಲ್ ಆಫೀಸ್ ದ ಅಮ್ಮೇರು ನಾಟಕದ ಸಾನ್ವಿ ಪೂಜಾರಿ ಹೋದಣ್ಣ. ಬ್ರಹ್ಮಶ್ರೀ ನಾರಾಯಣ ಗುರು ದೇವರಿಗೆ ತರ ತಗ್ಗಾದು ಅಮರು ಬೊಳ್ಳಿಲು ಕೋಟಿ ಚೆನ್ನ ಎರೆ ಪಾದ ಚರಣಗೂ ಬಾಗೊಂದು ರತನ್ ದುಂಬರೋಡು ಬಣ್ಣದ ವಿನಂತಿ. ದೀಕ್ಷಾ ದೇವಾಡಿಗ ಉಳ್ಳೇರು ಆರ್ಲ ಬರೋ ವೇದಿಕೆ ಬರೋಡು ಬಣ್ಣದ ವಿನಂತಿ ಬಂದಿಲ್ಲ. ದೀಕ್ಷಾ ದೇವಾಡಿಗ. ಫಸ್ಟ್ ಪ್ರೈಸ್ ಗೋಸ್ ಟು ಎಕ್ಸನಿಲಿಯ ನಾಟಕದ ಗೌರಿ ಪಾತ್ರಧಾರಿ ಶರಣ್ಯ ಪೂಜಾರಿ.
ನಾಟಕದ ಗೌರಿ ಪಾತ್ರಧಾರಿ ಶರಣ್ಯ ಪೂಜಾರಿ ಚೆಂಬೂರ್ದ. ರಘುನಾಥ ಅವೇನ ಸ್ವೀಕಾರ ಮಲ್ಪಡು ಬಣ್ಣದ ವಿನಂತಿ ಮಲ್ತಿಲ್ಲ ಅಕ್ಲು ಬೈಜರು ಎಲ್ಲೇ ಬಾಲ್ಯದ ಒಂದುಂಟು ನಮ್ಮ ನಾಟಕೋತ್ಸವ ನವೀನ್ ಪಡು ಇನ್ನ ಜಿಕೆ ಕೆಂಚನಕೆರೆ ಭಾರಿ ಪೊರ್ಲುದ ಸಂಯೋಜನೆ ಸಾಂಸ್ಕೃತಿಕ ಉಪಸಮಿತಿದ ನಾಟಕೋತ್ಸವ ಇತ್ತ ಪೋಷಕ ನಟ ಸಪೋರ್ಟಿಂಗ್ ಆಕ್ಟರ್ ಥರ್ಡ್ ಪ್ರೈಸ್ ಎನ್ನ ಕತೆ ಅಮಿತ್ ಪಾತ್ರಧಾರಿ ಸುಜಲ್ ಕೆ ಕಿರೋಡಿಯನ್. ಇನ್ನೇನು ಬಾಬಾ ಪ್ರಸಾದ್ ಬರೋಡು ಬರ್ತಲ್ಲ, ಬಾಬಾ ಪ್ರಸಾದ್ ಬರ್ತದೆ ಪ್ರೈಸ್ ಕೊರೋಡು. ಕೃಷ್ಣರಾಜ್ಲ ಆರ್ಲ ಬಾಬಾ ಪ್ರಸಾದ್ಲ ಬರ್ತದೆ ಆರೇಗ ಹಾಕ್ಲಿಕ್ಕೆ ಪ್ರೈಸ್ ಕೊರೋಡು ಬಣ್ಣದ ವಿನಂತಿ. ಸೆಕೆಂಡ್ ಎನ್ನ ಕತೆ ಶ್ರೀನಾರಾಯಣ ದೇವರಿಗುತ್ತರ ತಗ್ಗಾದು ಉಂತಲೇ ಉಂತಲೇ ಕೃಷ್ಣ ಕೋಟಿ ಚೆನ್ನಯರೆ ಪಾದ ಚರಣು ಬಾಗುಂದು ನೆಕ್ಸ್ಟ್ ಕೊಡ್ಲೆ ನೆಕ್ಸ್ಟ್ ಕೃಷ್ಣರಾಜರು ನೆಕ್ಸ್ಟ್ ಕೊರ್ಲೆ. ಸೆಕೆಂಡ್ ಪ್ರೈಸ್ ಗೋಷ್ಟು ದೈವಕ್ಕನ ದೈವದಿಲ್ ಅಪ್ಪು ಪಾತ್ರಧಾರಿ ನಿತೇಶ್ ಪೂಜಾರಿ. ಅಪ್ಪು ಪಾತ್ರಧಾರಿ ನಿತೇಶ್ ಪೂಜಾರಿ. ಜಿಲ್ಲಾವರೇಶನ್ ನವೀನ್ ಚಂದ್ರ ಸರ್ ಬಲ್ಲೆ ವೇದಿಕೆಗೆ ಪ್ರಶಸ್ತಿ ಕೊರ ನವೀನ್ ಅಣ್ಣೆ ಬಲ್ಲೆ. ನಾಟಕೋತ್ಸವ ಶ್ರೀ ಗುರುನಾರಾಯಣ ನಾಟಕೋತ್ಸವ. IT सेल का अध्यक्ष कार्याध्यक्ष सुरेश अण्णे बल्ले ವೇದಿಕೆ ನಿಮಿತ್ತ ಬಲ್ಲೆ ಮಸ್ತ್ ಬೇಳೆ ಮಾಡ್ದಾರ ಇವ್ರು IT ಸೇಲ್ಡ್ ನೆಕ್ಸ್ಟ್ ಪ್ರಶಸ್ತಿ ಕೊರ್ಲಿ ಇರ್ ಬಲ್ಲೆ ಅಣ್ಣ. ಬಿಲ್ಲವೆರೆ ಪುಗಾರ್ತೆದ ಹರಿಶಣ್ಣನ ದುಕಾರ್ಮೆದ ಇವತ್ತರಡ್ಡು ಪಂತದ ನಾಟಕೋತ್ಸವ. ಫಸ್ಟ್ ಪ್ರೈಸ್ ಗೋಷ್ಟು ಸಂಸಾರ ನಾಟಕದ ಪ್ರಶಾಂತ್ ಪಾತ್ರಧಾರಿ ತೇಜಸ್ ಪಿ ಪೂಜಾರಿ. ಸುರೇಶ್ ಅಣ್ಣ IT ಸೇಲ್ ಸುರೇಶ್ ಹುಟ್ಟಾಲೆ. ನೀಲೇಶ್ ಪೂಜಾರಿ ಬಲಿಮಾರ್ಲ ಹುಟ್ಟ ಸೇರ್ಲ ಉನ್ನಟ್ಟು ನೀಲೇಶ್ ಪೂಜಾರಿ ಬಲಿಮಾರ್ಲ ಹುಟ್ಟಾಲೆ ಪ್ರಶಸ್ತಿ ಕೊರ ಹುಟ್ಟಾಲೆ. ಪ್ರಶಾಂತ್ ಪೂಜಾರಿ ಪ್ರಶಾಂತ್ ದುಂಬಿಲಿ ಸ್ಥಳೀಯ ಸಮಿತಿ ಸಂಸಾರ ನಾಟಕದ ಪ್ರಶಾಂತ್ ಪಾತ್ರಧಾರಿ ತೇಜಸ್ ಪಿ ಪೂಜಾರಿ. ಕೆಲವೊಂದು ಸ್ಥಳೀಯ ಕಚೇರಿದ ಕಾರ್ಯಾಧ್ಯಕ್ಷ ನಕಲು ಸೆಕ್ರೆಟರಿ ನಕಲು ಆಕ್ಟ್ ಮಲ್ದಾರ ಅಕಲ ಎತ್ತೊಂದುಜ್ಜ ಬೇತಕಲ್ ಎತ್ತಿನೆಂಕುಲು ಪ್ರಶಸ್ತಿ ನಕಲ ಮುಖಾಂತರ ಕೊರೊಂದುಲ್ಲ. ಪೋಷಕ ನಟಿ ಸಪೋರ್ಟಿಂಗ್ ಆಕ್ಟ್ರೆಸ್ ಥರ್ಡ್ ಪ್ರೈಸ್ ಗೋಷ್ಟು ಅಮ್ಮೇರು ನಾಟಕದ ಗಾಯತ್ರಿ ಪಾತ್ರಧಾರಿ ಪೂರ್ಣಿಮಾ ಅಮೀನ್. ರಂಜನ್ ಉಪ್ಪನ್ ಬರೋಡು ರಂಜನ್ ಉಪ್ಪನ್ ಸರ್ ವೇದಿಕೆ ನಿಮಿತ್ತ ಬಲ್ಲೆ. ನವಿ ಮುಂಬೈದ ಉಪಾಧ್ಯಕ್ಷ ರಂಜನ್ ಉಪ್ಪನ್ ಸರ್ ವೇದಿಕೆ ನಿಮಿತ್ತ ಬರೋಡು. ತಾನೇ ಸ್ಥಳೀಯ ಸಮಿತಿ ಪೂರ್ಣಿಮಾ ಅಮೀನ್. ಐತೋಟು ನವೀನ್ ಅಣ್ಣೆಲೆ ಬಲ್ಲೆ ನವೀನ್ ಅಣ್ಣೆಲೆ ಬತ್ತ ಪ್ರಶಸ್ತಿ ಹುಟ್ಟಾಲೆ. ನವೀನ್ ಬೇಂಗ್ರೆ ಅಣ್ಣೆಲೆ ಬತ್ತದ ಪ್ರಶಸ್ತಿ ಹುಟ್ಟಾಲೆ. ಲಾಸ್ಟ್ ಎಂಟ್ರಿ ಅಂಡಲ ಯಾರು ಲಾಸ್ಟ್ ಒಂಜಿ 2 ದಿನ ಒಟ್ಟು ಪ್ರಾಕ್ಟೀಸ್ ಮಾಡ್ತದ ಈ ಪ್ರಶಸ್ತಿ ತಂದಿರಿ ಅವು ಮಲ್ಲ ಪ್ರಶಸ್ತಿ ಪೂರ್ಣಿಮಾ ಅಮೀನ್. ನಾಟಕೋತ್ಸವ ಶ್ರೀ ಗುರುನಾರಾಯಣ ನಾಟಕೋತ್ಸವ. ವಿಕ್ರೋಲ್ ಗೋಪಾಲಣ್ಣ ಎದುರು ಬಲ್ಲೆ ಒಂಚೂರು. ನೆಕ್ಸ್ಟ್ ನವೀನ್ ಅಣ್ಣ ಹುಟ್ಟಾಲೆ. ಸೆಕೆಂಡ್ ಪ್ರೈಸ್ ಗೋಷ್ಟು ಮೋಕ್ಷ ನಾಟಕದ ಅಜ್ಜಿ ಪಾತ್ರಧಾರಿ ಶ್ವೇತಾ ಅಮೀನ್. ಬಿಲ್ಲವೆರೆ ಪುಗಾರ್ತೆದ ಹರಿಶಣ್ಣನ ಶ್ಯಾಮ್ ಶೆಟ್ಟಿ ಕೊರಡು ನಾಟಕೋತ್ಸವ
ಅಜ್ಜಿ ಪಾತ್ರಧಾರಿ ಶ್ವೇತಾ ಆಮೆ ಸಂಯೋಜನೆ ಸಾಂಸ್ಕೃತಿಕ ಉಪಸಮಿತಿದ ನಾಟಕೋತ್ಸವ ಇತ್ತ ಜವಾಂದಿದೋ ಜೋಲು ಯಾಕಡೆ వచ్చిదో ನಾಟಕೋತ್ಸವ ಇಲ್ಲವೇ ಭವನಡು ನಾಟಕೋತ್ಸವ ನಾಟಕೋತ್ಸವ. ಫಸ್ಟ್ ಪ್ರೈಸ್ ಗೋಸ್ ಟು ದೈವಕ್ಕನ ದೈವದಿಲ್ಲದ ಭವಾನಿ ಪಾತ್ರಧಾರಿ ವಿಜಯ ಜ್ಯೋತಿ ಸಾಲ್ಯಾನ್. ಪ್ರಮೋದನ್ನೆಲ್ಲ ಪ್ರಶಸ್ತಿ ನಮ್ಮ ಬಂಡ್ಸ್ ಅಸೋಸಿಯೇಷನ್ದ ಮಾಜಿ ಅಧ್ಯಕ್ಷರಾಯನ ಕಲಾ ಪೋಷಕರಾಯನ ಶ್ಯಾಮ್ ಎನ್ ಶೆಟ್ಟಿ ನಿರ್ವಹಿಸೊಂದುಲ್ಲೇರು ಅರೆಗ್ ಅಂಚನೆ CBD ಭಾಸ್ಕರ್ ಶೆಟ್ಟಿಲ್ಲ ನಿರ್ವಹಿಸೊಂದುಲ್ಲೇರು ಅಕಲ್ನ ಕಿಮ್ಮತಿ ಸಮಯನು ನಮ್ಗೆ ಕೊಡ್ತೀರಿ ಹಾಕ್ಲಿಕ್ಕೆ ಧನ್ಯವಾದನು ಕೊರೊಂದುಲ್ಲ ಬಿಲೋ ಸೀಸನ್ ಒಮರು ಬೊಳ್ಳಿಲು ಕೋಟಿ ಚೆನ್ನ ಎರೆ ಪಾದ ಚರಣಗೂ ಬಾಗೊಂದು ದೈವಕ್ಕನ ದೈವದಿಲ್ಲದ ಭವಾನಿ ಪಾತ್ರಧಾರಿ ವಿಜಯ ಜ್ಯೋತಿ ಸಾಲ್ಯಾನ್ ಕಂಗ್ರಾಚುಲೇಷನ್ ಮನೋರಂಜನೆ ಆಯ್ಕ ಪ್ರಶಸ್ತಿ ಕೊರೊಂದುಲ್ಲೇರು. ಕನ್ನಡ ಕಲಾ ಕೇಂದ್ರದ ಸಂಸ್ಥೆದ ಅಧ್ಯಕ್ಷರಂತಿನ ಮಧುಸೂದನ್ ಸರ್ ಕಾರಣಾಂತರಡು ಬೇದ ಕೆಲಸ ಅವರ ಪೋಂದುಲ್ಲರು ಸರ್ ಇವ್ರನ್ನ ಥ್ಯಾಂಕ್ ಯು ಸರ್ ಇವ್ರನ್ನ ಸಮಯನು ನಮ್ಮ ಸಮಾಜದ ಕಾರ್ಯಕ್ರಮ ಲೇಡೀಸ್ ವಿಂಗದ ದೇವಿಕಾ ಸಾಲಿಯನ್ನುಳ್ಳರು ಆರು ವೇದಿಕೆ ಬರೋಡು ಬಂದಿಲ್ಲ ಅಂಚನೆ ನಮ್ಮ ಮೋಹನ್ ಸಾಲಿಯನ್ನುಳ್ಳರು ಸಾಯಿನಾಥ್ ಮಿತ್ರ ಮಂಡಲ ಆರ್ಲ ವೇದಿಕೆ ಬರೋಡು ಬಣ್ಣದ ವಿನಂತಿ. ಪ್ರಶಸ್ತಿ ಕೊರ್ರೆ ಬೈಜಿ ಪ್ರಶಸ್ತಿ ಕೊರ್ರೆ ನಿರ್ದೇಶಕ ಇತ್ತ ಡೈರೆಕ್ಟರ್ಸ್ ನಾ ಚಂದ್ರಸ್ ಪಾಲನ್ ಸರ್ ಬಲ್ಲೆ ವೇದಿಕೆ ಬಲ್ಲೆ ಜೆ ಸರ್ ಬಲ್ಲೆ ವೇದಿಕೆಗೆ ಅಧ್ಯಕ್ಷರು ತಂದ್ಲೇರು. ಓಕೆ ಸಾರಿ ಅತ್ಯುತ್ತಮ ನಟ ಇರ್ಬರುಡ್ಚಿ ಹಿರೇಗೆ ಎಂಟ್ರಿ ಇಚ್ಚಿ ಕುಲ್ಲೆ ಆರ್ಟಿಸ್ಟ್ ಹಾಕ್ಲಿಕ್ಕೆ ಎರೆಗಳಲ್ಲೇ ಪೋಡ್ಚಿ ದಾಯ ಬಣ್ಣದ ಹಾಕ್ಲೆ ಪ್ರೈಸ್ ಇತ್ತು ತಂಡ ದಾದ ಮಲ್ಪೋರು ಹಾಕ್ಲೆ ಪ್ರೈಸ್ ಕೊಡ್ತೀನಾ ನೀವು ಆಯ್ಕಟ್ಟಲ್ಲಿ ಎತ್ತೊಂದು ಇಚ್ಚ ಸಾರಿ. ಅತ್ಯುತ್ತಮ ನಟ ಬೆಸ್ಟ್ ಆಕ್ಟರ್ ಥರ್ಡ್ ಪ್ರೈಸ್ ಗೋಸ್ ಟು ಸಂಸಾರ ನಾಟಕದ ಪ್ರಕಾಶಣ್ಣ ಪಾತ್ರಧಾರಿ ಜಗದೀಶ್ ಜೆ ಕೋಟ್ಯಾರ್. ಈ ಪ್ರಾಯೋಡ್ಲ ಜೆ ಮಲ್ದಿನ ಆಕ್ಟ್ ಬಾರಿ ಪೊರ್ಲದ ಆಕ್ಟ್ ಜೆಜೆನ ಆಕ್ಟರ್ ನಕ್ಲೆನ ನೆಕ್ಕೆಲೆ ಎಪ್ಪರೆ ಬಲ್ಲಿ ಬಂದಿದೆ ಅಂಕಲು ಆರೆ ಬೈ ಬರ್ರೆ ಅತ್ಯುತ್ತಮ ನಟ ಬೆಸ್ಟ್ ಆಕ್ಟರ್ ಸಂಸಾರ ನಾಟಕದ ಪ್ರಕಾಶ್ ಪಾತ್ರಧಾರಿ ಜಗದೀಶ್ ಜೆ ಕೋಟ್ಯಾರ್. ನಾಟಕೋತ್ಸವ ಸೆಕೆಂಡ್ ಪ್ರೈಸ್ ಗೋಸ್ ಟು ಮೋಹಿನಿ ಟೀಚರ್ ಗುರುನಾನ ನೈಟ್ ಹೈಸ್ಕೂಲ್ ದ ಮೋಹಿನಿ ಟೀಚರ್ ಎದುರು ಬಲ್ಲೆ ಪ್ರಶಸ್ತಿ ಕೊಡ್ರೆ ಬಲ್ಲೆ ಮೋಹಿನಿ ಟೀಚರ್ ಎದುರು ಬಲ್ಲೆ. ಸೆಕೆಂಡ್ ಪ್ರೈಸ್ ಗೋಸ್ ಟು ಎನ್ನ ಕತೆ ಜಗದಮ್ಮ ಮಂದಿರದ ಹರೀಶನ್ ಎದುರು ಬಲ್ಲೆ ರಾಘವನ ಪಾತ್ರಧಾರಿ ಕುಮಾರ್ ಪೂಜಾರಿ. ಆರು ಹೆಜ್ಜೆರದೊಂದು ಕಲ್ಯಾಣದ ನಂದೀಶ್ ಪೂಜಾರಿ ಬತ್ತದವೇನ ದೇತೊಡು ಬಟ್ಟದ ವಿನಂತಿ ಮಲ್ತೊಂದುಲ್ಲ. ರತನ್ ಪೂಜಾರಿ ನಮ್ಮ ರತ್ನಕ್ಕ ಎದುರು ಬರೋಡು ಬಂದ ಕೇರಳದಲ್ಲೇ ಡೊಂಬೂರು ಸ್ಥಳೀಯ ಕಚೇರಿದ ಯೂತ್ದ ರತನ್ ಪೂಜಾರಿ ನಮ್ಮ ರತ್ನಕ್ಕ ಎದುರು ಬರೋಡು ಪ್ರಶಸ್ತಿ ಕೊಡ್ರೆ. ನವೀನ್ ಪಡು ಇನ್ನ ಜಿಕೆ ಕೆಂಚನಕೆರೆ ಬಾರಿ ಪೊರ್ಲುದ ಸಂಯೋಜನೆ ಸಾಂಸ್ಕೃತಿಕ ಉಪಸಮಿತಿದ ನಾಟಕೋತ್ಸವ ಬೆಸ್ಟ್ ಆಕ್ಟರ್ ಫಸ್ಟ್ ಪ್ರೈಸ್ ಗೋಸ್ ಟು ಬಗ್ಗನ ಭಾಗ್ಯಾರ್ಥಿ ಆಟದ ಭಾಗ್ಯ ಸಚಿನ್ ಪೂಜಾರಿ. ತಾನ ಸ್ಥಳೀಯ ಕಚೇರಿದ ಕಾರ್ಯಾಧ್ಯಕ್ಷರು ಹರೀಶನ್ ಒಟ್ಟು ಸೇರೋಡು ಬಂದಕೇನು ರತನ್ ಪೂಜಾರಿ ನಮ್ಮ ಬಲ್ಲೆ ರತನ್ ಪೂಜಾರಿ ನಮ್ಮ ಬಲ್ಲೆ ಬಗ್ಗನ ಪಾತ್ರಧಾರಿ
ಸಚಿನ್ ಪೂಜಾರಿ ಆರ್ ಇಚ್ಚರು ಅರ್ನ ಬದಲಿಗೆ ಅರ್ನ ಡೈರೆಕ್ಟರ್ ಬರೋದಿಲ್ಲರು ಅಶೋಕ್ ಒಲದೂರು ಬರೋದಿಲ್ಲರು ಆರು ಆ ಪ್ರೈಸ್ ಅಂತ ತೊಗೊಂಡಿಲ್ಲರು ಬನ್ನಿ ಬನ್ನಿ ಶ್ರೀನಾರಾಯಣ ಗುರುದೇವರಿಗೂ ತರ ತಗ್ಗಾದು ಅತ್ಯುತ್ತಮ ನಟಿ ಬೆಸ್ಟ್ ಆಕ್ಟ್ರೆಸ್ ಅತ್ಯುತ್ತಮ ನಟಿ ಬೆಸ್ಟ್ ಆಕ್ಟ್ರೆಸ್ ಥರ್ಡ್ ಪ್ರೈಸ್ ಗೋಸ್ಟು ಅಮ್ಮೇರು ನಾಟಕದ ವಾಣಿ ಶ್ರುತಿ ಪೂಜಾರಿ. ಮೇರೆಗೆ ಪ್ರಶಸ್ತಿ ಕೊರ್ರೆ ಅಧ್ಯಕ್ಷರನ್ನ ವಿನಂತಿನ ಮೇಲೆ ಕರ್ನಾಟಕ ಮಲ್ಲದ ನಮ್ಮ ಸಮಾಜದ ಪ್ರತಿಯೊಂದು ನಮ್ಮ ನ್ಯೂಸ್ ಬಾರಿ ಪೊರ್ಲೋಡು ಬರೆಪಿನಂಚಿನ ನವೀನ್ ಕೆ ವೇದಿಕೆ ನಿಮಿತ್ತ ಬರಡು ಬಂದ ಅಧ್ಯಕ್ಷರು ವಿನಂತಿ ಮಾಡ್ತೀರಿ ನವೀನಣ್ಣ ಬರ್ತದು ಈ ಪ್ರಶಸ್ತಿ ಕೊರಡು ಎಂಕಲ ಇನ್ನೊಂದು ಊರುಡ್ ಲಂಚನ್ ನವೀನಣ್ಣ ಮಸ್ತ್ ಸೇವೆ ಉಂಟು ಕರ್ನಾಟಕ ಮಲ್ಲಡು ಬಾರಿ ಪೊರ್ಲುದ ಇದಿಲ್ಲ ಅಂಕಣಗಾರ ಬಾರಿ ಬರೆತೀರು ಎಲ್ಲದೆಲ್ಲ ಪೊರ್ಲೋಡು ಬರೆಪೇರು ಪ್ರತಿಯೊಂದು ಬಿಲ್ಲವರ ವಿಷಯದಲ್ಲ 40 ವರ್ಷ నుంచి ನಿಸ್ವಾರ್ಥ ಸೇವೆ ಮಲ್ಪನ ನವೀನಣ್ಣನ ಕೈಟು ಒಂದು ಪ್ರಶಸ್ತಿ ಎಂಕಲು ಕೊರೊಂದುಲ್ಲ ಅಂಚನೆ ಬೆಸ್ಟ್ ಆಕ್ಟ್ರೆಸ್ ಅತ್ಯುತ್ತಮ ನಟಿ ಪ್ರಶಸ್ತಿ ಪೋತ್ತುಂಡು. ಸೆಕೆಂಡ್ ಪ್ರೈಸ್ ದೈವಕ್ಕನ ದೈವದಿಲ್ಲದ ದೈವಕ್ಕ ಪ್ರತಿಮಾ ಬಂಗೇರ. ನಿಖಿಲ್ ಅವರು ರಾಜೇಶ್ ಯಜಮಾಡಿ ವೇದಿಕೆ ನಿಮಿತ್ತ ಬರಲಿ. ರಾಜೇಶ್ ಯಜಮಾಡಿ ಬಂಗೇರ ನಿಖಿಲ್ ಪೂಜಾರಿ ಬಲೆ ಭಾರಿ ಸೋಕದ ಒಂಜಿ ಊರು ಬೊಯ್ಲೆಕ್ಕನೆ ಆತನೆಗ್ಲಿ ಕಾರಣ ಪಾತ್ರ ತೂದು ಭಾರಿ ಎಡ್ಡೆ ಪಾತ್ರ ಊರುಡು ಎಂತ ನಮ್ಮ ಗುರ್ಕಾರ್ದಿದಕಲು ಇತ್ತೆರ ದುಂಬುದಕಲು ಪ್ರೈಸ್ ಕೊಡೋಡು ಬಣ್ಣದ ವಿನಂತಿ ಮಲ್ತೊಂದುಲ್ಲ ಬಬಿತಕ್ಕ ಕುಸುಮ ಕೊತ್ತುಗುಂಟ್ಲಿ ಅರ್ನ ಬದಲಿಗೆ ವಾರಿ ಜಕ್ಕ ಪೂಜಾ ಪುರುಷೋತ್ತಮ ಕೊಟ್ಟೆಂಡ್ರು ಅಂತ ಎದುರು ಬಲ್ಲೆ ನಷ್ಟದ ಪ್ರಶಸ್ತಿ ಕೊರ್ರೆ ಬಲ್ಲೆ. ದೈವಕ್ಕನ ದೈವದಿಲ್ಲದ ಉದಯ ಸಾಲೆ ಭಿವಂಡಿ ಲೋಕಲ್ ಆಫೀಸ್ ತಗೊಳ್ಳು ಅವಾಜ್ ಕಮ್ಮಿ ಮಲ್ತಾಡೆ ಅನ್ ಪಾತ್ರನಕ್ಕೇನು. ಅತ್ಯುತ್ತಮ ನಟಿ ಬೆಸ್ಟ್ ಆಕ್ಟ್ರೆಸ್ ಫಸ್ಟ್ ಪ್ರೈಸ್ ಗೋಸ್ಟು ಬಗ್ಗನ ಭಾಗ್ಯ ಸರಸು ಪಾತ್ರಧಾರಿ ಶಿಲ್ಪಾ ಪೂಜಾರಿ. ಭಿವಂಡಿ ಸ್ಥಳೀಯ ಸಮಿತಿ ಜಯಂತ್ ಅನ್ನೋರು 6 ಬತ್ತದ ಪ್ರಶಸ್ತಿ ಕೊರೋಡು ಭಿವಂಡಿ ಸ್ಥಳೀಯ ಕಚೇರಿ ಕಾರ್ಯದರ್ಶಿ ಜಯಂತ್ ಪೂಜಾರಿ ಬಲೆ ಜಯಂತ್ ಸಾಲಿಯಾನ್ ಬತ್ತದ ಪ್ರಶಸ್ತಿ ಕೊರೋಡು ಕೊಂಡದ ವಿನಂತಿ ಮಲ್ತೊಂದು. ರಂಗೋದ ಕಲಪು ಜತ್ತೊಂದು ನಾಟಕೋತ್ಸವ ಬೊಂಬೈದ ಬಿಲ್ಲವರೇ ನಾಟಕೋತ್ಸವ ಶ್ರೀ ಗುರುನಾರಾಯಣ ನಾಟಕೋತ್ಸವ. ನಮ್ಮ ದೂರೋಡ್ದು ಬೈದಿನ ಪ್ರಭಾಕರ್ ಶೆಟ್ರು ಆಂಚನೆ ನಮ್ಮ ಗೋಪಾಲ್ ಶೆಟ್ರು ನಿರ್ಗಮಿಸಿ ಹೊಂದುಲ್ಲೇರು ಆಕ್ಲಿಗೆ ಬೆಲೋರೇಶನ ಪರವಾದ ಧನ್ಯವಾದ ಕೊರೊಂದುಲ್ಲ. ನಮ್ಮ ಇನ್ನದ ಪ್ರಭಾಕರ್ ಶೆಟ್ರು ಬಾರಿ ಪೊರ್ಲುದಾರನ ಸಮಯನು ಗೆತ್ತದು ಬಿಲ್ಲವ ಸಮಾಜದ ಈ ಕಾರ್ಯಕ್ರಮಕ್ಕೆ ಬರ್ತದು ನಂಗೆ ಸಹಕಾರ ಮಲ್ತದಾರನ ಪ್ರೀತಿಲ್ಲ ವ್ಯಕ್ತಪಡಿಸ್ಯಾರು. ಪ್ರಭಾಕರನ ದುಂಬುದ ಕಾರ್ಯಕ್ರಮಗಳು ಇರು ಏಪಲ ಬತ್ತದು ಎಂಗಲ ಇಂಚಿನ ಸಹಕಾರ ಮಲ್ಪಡು ಇವ್ರನ್ನ ಆಶೀರ್ವಾದ ಸದಾ ನಮ್ಮ ಮೇಲೆ ತುಪ್ಪಡು. ಚಂದ್ರಸ್ ಪಾಲನ್ ಡೊಂಬಲಿ ಸ್ಥಳೀಯ ಕಚೇರಿಲ ಪರವಾದ್ಲಾರಿಗೆಂಗಳು ಅಭಿನಂದನೆ ಕೊರಪ ಧನ್ಯವಾದ. ಒಂಜಿ ನಾಟಕ ಆವಡುಂದಂಡ ಐಕ್ ನಿರ್ದೇಶನ ಇದ್ದಿಂದಂಡ ನಾಟಕ ಆಪುಜಿ ಓಲು ಏರು ಒಲ್ಪ ಎಂಚ ಉಂತೋಡು ಎಂಚ ಪಾತ್ರೆಡು ಎಂಚ ಲೈಟ್ ಪೂರ ಒರಿ ನಿರ್ದೇಶಕ ಉಪ್ಪೆ ಡೈರೆಕ್ಟರ್ ಬಂದಂಡ ಡೈರೆಕ್ಟ್ ಮಲ್ಪನಕ್ಲು ಅಂಚಿನ ಒಂಜಿ ಭಾರತಕ್ಕ ಒಂದಕ್ಕೆ ಬಂದುಲ್ಲ ಎತ್ತ ಥರ್ಡ್ ಪ್ರೈಸ್ ಡೈರೆಕ್ಟರ್ನ ಸಂಸಾರ ನಾಟಕದ ನವೀನ್ ಸುವರ್ಣ ಬೆಂಗ್ರೆ ಥರ್ಡ್ ಪ್ರೈಸ್. ನಾರಾಯಣ ಗುರುದೇವರಿಗೂ ತರ ತಗ್ಗಾದು
ನವೀನ್ ಸುವರ್ಣ ಬೇಂಗ್ರೆ ನೆಕ್ ಪೂಜಾ ಪುರುಷೋತ್ತಮ್ ಕೋಟ್ಯಾನ್ ಬೊಕ್ಕ ನಮ್ಮ ಭಾರತಕ್ಕಲ ಪಕ್ಕ ಪೂಜಾ ಪುರುಷೋತ್ತಮ ಕೋಟೆಂಡ್ರು ಒಟ್ಟು ಸೇರಿದ ಕೊರಡು ಒಂದು ತೊಟ್ಟುಗು ಪುರುಷೋತ್ತಮ ಕೋಟೆಲ್ಲ ಒಟ್ಟವಾಡು ಬಂದ ಕೇಳುವುದಿಲ್ಲ ಚಂದ್ರಸನ್ನ ಬಲೆ ನೆಟ ಬತ್ತು ಬಲೆ ಕಾರು ಬೆನೆ ಬಲೆ ಉಂತ್ಲೆ ಚಂಬೂರು ಸ್ಥಳೀಯ ಕಚೇರಿ ನಕಲು ಬಲೆ ನಿತ್ಯಾನಂದ ಕೋಟೆಂಡ್ರು ಬಲೆ ಸರ್ ನಿತ್ಯಾನಂದ ಪೂಜಾರಿ ಬಲೆ ಐದೊಡ್ಡ ಗುರುನಾಥ ಯಕ್ಷಗಾನ ಮಂಡಲದ ಹಿರಿಯ ಕಲಾವಿದರ TR ಶೆಟ್ಲ ಒಂದು ಎದುರು ಬತ್ತು ಉಂಟುಲೆ ಸರ್ ಬಲೆ ನಿಗುಲು ನೆಕ್ಸ್ಟ್ ಪ್ರಶಸ್ತಿ ಕೊರಂಡು ಕವಿತಾ ಪೂಜಾರಿ का पति ನಂಗೆ ಗೊತ್ತು ಈ ಪುದಾರ ನಾಮ್ ಕ್ಯಾ ಅಣ್ಣ ಕವಿತಾ का नवीन भाई कविता का ರಶ್ಮಿ ಉಲೇರೆ ಆರ್ಲ ಪಡೆದು ವಿನಂತಿ ಮಾಡ್ತದಲ್ಲ ಪ್ರಕಾಶ್ ಬಲೆ ಜಯಂತ ಕೈತೋಡು ಜಯಂತ ಕಲ ಬಲೆ ಹರೀಶ್ ಯಜಮಾಡಿಲ ಉಲೇರೆ ಆರ್ಲ ಬರೋಡು ಪಡೆದು ವಿನಂತಿ ಮಾಡ್ತಂದುಲ್ಲ ಅಕ್ಷಯ ಪತ್ರಿಕೆದ ಹರೀಶ್ ಯಜಮಾಡಿಲ್ಲರು ಬಲೆ ಈರ್ಲ ಒಟ್ಟು ಸೇರ್ಲೆ ಬಲೆ ನಿರ್ದೇಶನಡು ಬಲೆ ಮಿತ್ತು ಬಲೆ ಮೂಲಕ ಬಲೆ ನಿತ್ತಂದ್ರೆ ಜಯಂತ ಕಲ್ಮ ಬಲೆ ಏನ ಪಾತ್ರ ಅಂದ್ರೆ ಗೊತ್ತ ಸೆಕೆಂಡ್ ಪ್ರೈಸ್ ಗೋಸ್ ಟು ದೈವಕ್ಕನ ದೈವದಿಲ್ಲದ ಚಂದ್ರಕಾಂತ್ ಸಾಲ್ಯಾರ್ ದೈವ ಉಪಸಮಿತಿದ ನಾಟಕೋತ್ಸವ ಒಟ್ಟು ಬೋಲೆ ಪೂರ ನಾಟಕೋತ್ಸವ ಇಲ್ಲವೇ ಭವನಡು ನಾಟಕೋತ್ಸವ ಶ್ರೀ ಗುರು ನಾರಾಯಣ ನಾಟಕೋತ್ಸವ ಶಕುಂತಲ ಕೋಟೆಲ್ಲ ಒಟ್ಟು ಸೇರೋದು ಕೇಳೋದಿಲ್ಲ ವೆಂಕಟ್ ಭಾई ಡೈರೆಕ್ಟೆಡ್ ನಿರ್ದೇಶಕರು ವೆಂಕಟ್ ಭಾई को ವೆಂಕಟ್ ಫಸ್ಟ್ ಪ್ರೈಸ್ ಗೋಸ್ ಟು ಬಗ್ಗನ ಭಾಗ್ಯದ ಅಶೋಕ್ ವಾಲದೂರ್ ಮೀರಾ ರೋಡ್ ಸ್ಥಳೀಯ ಸಮಿತ ರಜಿತನ ಬಲೆ ಪಿರಬರೋಡು ಜೋರಿದ್ದ ಸರ್ವಧರ್ಮಲ ಕೂಡೊಂದು ಕಲಾ ಶಾರದೆಗೆ ನಮಿಸೊಂದು ಅತ್ತಿ ಪಿತ್ತಿಡು ಒಂಜಾದು ವಾಲದೂರ್ ಡಾಲಿದ ಫೋಟೋದಾರ ಬಲೆ ಅಣ್ಣ ಡಾಲಿದಾರೆ ಬಲೆ ಬಲೆ ಒಟ್ಟು ಸೇರ್ಲೆ ಬಲೆ आप ही रुको आ जाओ तीनों फोटो के बोले सिद्धेश भी आ जाओ फर्स्ट प्राइज बग्गन भाग्य मीरा रोड स्थलीय समिति सिद्धेश वाले वालदूर निर्देशन ಮಾತಿರ್ಲ ಮುಂಬೈ ನ್ಯೂಸ್ ದಾರ್ಲ ಬಲೆ ಒಂತುಲೆಣ್ಣ ಬಲೆ ಇತ್ತ ಮಾತೆರೆಗಳ ಎರೆಗೆ ಹೆಚ್ಚಿನ ಅಕ್ಲೆಗೆ ನಮ್ಮ ಕೊರ್ತ ಆಂಡ ಕೊರನ್ ನಕಲು ಬೇಜಾರು ಮೇಲೆ ಪೊಡ್ಚಿ ಪ್ರೈಸ್ ಕೊರ್ರೆ ಆತಜಿ ಬಣ್ಣದು ನನ್ನ ಫಸ್ಟ್ ಸೆಕೆಂಡ್ ಥರ್ಡ್ ಅವು ನಮ್ಮ ಅಧ್ಯಕ್ಷರು ಬೊಕ್ಕ ಗೆಸ್ಟ್ ಅಕ್ಲೆ ಕೊರೋಡು ಬೇತೆಗ್ಲೆ ಕೊರ್ರೆ ಆಪುಜಿ ಫಸ್ಟ್ ಸೆಕೆಂಡ್ ಥರ್ಡ್ ಆ್ಯಂಡ್ ಆಯ್ಕೆ ಒಂಚೂರು ನಮ್ಮ ಫಸ್ಟ್ ಸೆಕೆಂಡ್ ಥರ್ಡ್ ಹೋಗೋನಾಗ ಅಡ್ವರ್ಟೈಸ್ಮೆಂಟ್ ಬರ್ಬಿಡತ್ತ ಅಂಚೆ ಒಂಚೂರು ಅಡ್ವರ್ಟೈಸ್ಮೆಂಟ್ ಫಸ್ಟ್ ಮಾತಿರ್ಲ ಗೆಸ್ಟ್ ನಕಲು ಸ್ಟೇಜ್ ಎಡಿತ್ತಿನಕಲು ಕುಲ್ಲೋಡು ಬಣ್ಣದ ವಿನಂತಿ ಸುರುಟ್ಟು ಮಾತಿರ್ಲ ಏರ್ಲ ಖಾಲಿ ಬಡಿಸಿ ಎದುರು ನಡುಟು ಬೋಪಿನ ಬಡ್ಚಿ ಓಕೆ ಎತ್ತ ನಮ್ಮ ಘನ ಅಧ್ಯಕ್ಷರಾಯನ ಹರೀಶ್ ಜಿ ಅಮೀನ್ರೇನ ಮದ್ಮೆದ ದಿನ ಆ್ಯನಿವರ್ಸರಿ ಅವೇನೊಂಜಿ ಚೂರು ಸೆಲೆಬ್ರೇಟ್ ಮಲ್ಪುಗ ಆಯ್ದ ಬಕ್ಕ ನಮ್ಮ ಪ್ರೈಸ್ ಕೊರ್ಕ ಶುಭಾಶನ ಬಲೆ ಒಂಜಿ ಕೇಕದ ವ್ಯವಸ್ಥೆ ಇರು ಮಲ್ದಾರೆ ಬಲೆ ಸುಭಾಷ್ ಚಂದ್ರ ಪಾಲನ್ ಬಲೆ ಮಾತೇರ್ನ ವಿನಂತಿ ದೇವಣ್ಣ ಕೇಕದ ವ್ಯವಸ್ಥೆ ಪಾಲನ್ ಸರ್ ಮಲ್ದಿರು ಬಲೆ ಸಚಿನ್ ಪೂಜಾರಿ ಬಲ್ಲೆ ನಿತ್ಯಾನಂದ ಪೂಜಾರಿ ಬಲ್ಲೆ ಚೊಂಬು ನಿತ್ಯಾನಂದ ಪೂಜಾರಿ ಚೂರು ಸೈಡ್ ಉಂಟುದು ಮಾತೆರ್ಲ ಸಹಕಾರ ಕೊರಿಯರಿಂದಾಂಡ ಕೇಕ್ಲ ತೋಚುಡು ಕಟ್ಟು ಮತ್ತಿಲ್ಲ ತೋಚುಡು ಮಾತೆರೆಗ್ಲ ನಮನೆ ಮೂಲು ದಿಂಜಿ ಅಂದಾಂಡ ಬಂಗಾಪುಣು ಚೂರು ಸೈಡ್ ಉಂತುಲೆ ಆರು ಕೇಕ್ ಕಟ್ ಮಲ್ಪನ ಬಿಟ್ಟ ಐಕ ಒಂಜಿ ನಮ್ಮ ಎಡ್ಡ ಒಂಜಿ ಗಾನನ ಪಾಡ್ಲೆ ಪಟ್ಟದು ನಿಕಲ್ಡ ವೆಂಕಟ ವಿನಂತಿ ಮಲ್ತಂದುಲ್ಲಾನು ವೆಂಕಟ್ ಹೊಟ್ಟೆದ ಬಾಡ
ಆ್ಯನಿವರ್ಸರಿದ ಗಾನ ಎಡ್ಡೆ ಪಾಡ್ಲೆ ಬೇಗ. ನಿಕ್ಲಿ ಇತ್ತು కొంచెం 15 నిమిషದ ಕಾರ್ಯಕ್ರಮ ಉಂಡು. ಐದು ಬೊಕ್ಕ ಪುರ್ಲದ ಒಣಸ್ಲ ಅಧ್ಯಕ್ಷರು ದೀತೇರು ನಿಕುಲು ದಯಮಲ್ತದು ನನ್ನ 15 ನಿಮಿಷ ಸಹಕಾರ ಮಲ್ಪಡ ಬಂದಿಗಳಿಗೆ ಏನೊಂದಿಲ್ಲ. And celebration when I tell everyone that you're in love with me. Congratulations and jubilations. I want the world to know I'm happy as can be. Who would believe that I could be happy and contented? I used to think that happiness hadn't been invented, but that was in the bad old days before I met you. When I let you walk into my when I tell everyone that you're in love with me. Congratulations and jubilations. I want the world to know ಲೈನ್ ಉಂಟುಲೆ ಮಾತೆರ್ಲ ಪ್ಲೀಸ್ ಸೈಡ್ ಬಲಿ ಮಾತೆರ್ಲ ಲೈನ್ ಉಂಟದು ಒಂಜಿ ಫೋಟೋ ಎಡ್ಡೆ ಫೋಟೋ ದೆಪ್ಪುಗ ಮಾತೆರ್ಲ ಸ್ಟೇಜ್ ಹಿಡಿತಿನಕಲು ಜೂರ್ ಸೈಡ್ ಅದು ಮಾತೆರ್ಲ ಹಾ ಮಾತ ಖಾಲಿ ಮಲ್ಪಲೆ ಕಾಲಿಗೆ ಎಷ್ಟು ನಕಲು ಉಂಟೋಡು ಏಕ್ ಬೇಗ ಒಂಜಿ ಫೋಟೋ ಬೇಗ ಎದುರು ಬಲೆ ओके लास्ट ब्रेक के बाद वापस आ रहा हूं, एक ब्रेक के बाद वापस आ रहा हूं. ಬ್ರಹ್ಮಶ್ರೀ ನಾರಾಯಣ ಗುರುದೇವರಿಗೆ ತರ ತಗ್ಗಾದು ಬಿವಂಡಿದ ए साइड बोले ವೇದಿಕೆ ಮಿತ್ತು ಬಲ್ಲೆ ಅಣ್ಣ ಸೈಡ್ बोले ಒಂದು ಪ್ರಾಯೋಗಿಕತ್ವ ಉಲೇ बोले ನಿಕಲ ಬಿವಂಡಿ ಸ್ಥಳ ಕಚೇರಿದ ಲೆಕ್ಕಲು ಉಂಡು ಉಲೇ ಬೋತಿಲ್ಲ ಪ್ಲೀಸ್ ಜಯರಾಮಣ್ಣಲೆ ಕೊಡ್ತೀರಾ ಐತ ಪರವದೊಂಜಿ ನಿಕಲು ಪೂತ ಕುತ್ತು ಶಾಲ್ಗತ್ತನ ಬಲ್ಲೆ ಬಿವಂಡಿದ ಬಲ್ಲೆ ಅವರೇ ಕೊರ್ಲೆ ಬಲ್ಲೆ ಬಿವಂಡಿದ ಸದಸ್ಯರು ಬಲ್ಲೆ ಒಂಜಿ ಪ್ರಾಯೋಜಕತ್ವ ಕೊಡ್ತೀರು ಜಯರಾಮಣ್ಣ ಇಜ್ಜೇರು ಬಕಾರಡ ನಿಕಲೆ ಕೊರ್ದು ಬಕಾರಡ ಎಂಗಲೆ ಗೊತ್ತೋಡ ಆಪುಂಡು ಅಂಚದ ಅರ್ನ ಪರವಾದ ನಿಕಲು ಗೊತ್ತೋರ್ಲೆ ಜಯರಾಮಣ್ಣ ಈ ಕಾರ್ಯಕ್ರಮ ಪೂತಗುಚ್ಚ ಶಾಲೆ ಮೂಮೆಂಟ್ ಕೊರ್ದು ಜಯರಾಮಣ್ಣನ ಪರವಾದ ಜಯಂತಣ್ಣಗ ಸನ್ಮಾನ ಮಲ್ತೊಂದಿಲ್ಲ ಗೌರವ ಮಲ್ತೊಂದಿಲ್ಲ ಬಲೆ ಹರೀಶಣ್ಣ ಬಲೆ ಪೂರ ಕಮಿಟಿದಾಗ ಬಲ್ಲೆ
ಉಪಾಧ್ಯಕ್ಷರಾಗಿನ ಹರೀಶ್ ಅಣ್ಣೆ, ಜಯಂತ್ ಅಣ್ಣೆ, ಭಿವಂಡಿ ಸ್ಥಳೀಯ ಕಚೇರಿ ರತ್ನಾಕರ ಪೂಜಾರಿ ಭಿವಂಡಿ, ಜಯರಾಮಣ್ಣೆ ಮಕ್ಕಳು ಒಟ್ಟು ಸೇರಿದ ಒಂದು ಪ್ರಾಯೋಜಕ ಕೊಡ್ತೀರು. ಈ ವರ್ಷ ಭಿವಂಡಿ ಅಕಲೆ ನಾಟಕ ಪಾಠರಾಜಿ ದಯಪಂಡ ಅಕಲೆ 25ನೇ ವರ್ಷದ ವಾರ್ಷಿಕೋತ್ಸವದ ಕಾರ್ಯಕ್ರಮದ ನಿಮಿತ್ತ ಅಕಲೆ ಮಲ್ಪರಾಜಿ ಸೆಕ್ರೆಟರಿ ಪ್ರಶಾಂತನೆಲ್ಲ ಬೈದಿರು ಬಲೆ ಬಲೆ ಒರೆ ಪೂಜೆಗಳು ಒರಿ ಮಾತೆಲ್ಲ ಬಲೆ ಪ್ಲೀಸ್ ಆ ದೂರ ಹೊಡೆದು ಬೈದಾರೆ ನಿಖಲು ನಿಖಲ್ಲ ಕಾರ್ಯಕ್ರಮವನ್ನು ಬಿಡ್ದು ಬೈದಾರೆ ದಯಪಂಡ ಕಾರ್ಯಕ್ರಮದ ಆಯೋಜನೆ ಮಲ್ಪರೆ ಮಸ್ತ್ ಕೆಲಸ ಬಿಡು ಆಯ್ತು ಅವೇನು ಬಿಡ್ದು ಬೈದಾರೆ ನಿಖಲು ಪೂರ ಎಂಗಳು ಯಶೋಶಿಯಿಂದ ಬರುವಾದ ಧನ್ಯವಾದ ಕೊರೊಂದಿಲ್ಲ ಅಂಚನೆ ಈ ನಾಟಕ ಅವರೇ ಜಯರಾಮಣ್ಣೆ ಬೊಕ್ಕ ಆರ್ನ ಟೀಮ್ ದಗಲು ಪೂರ ಮಸ್ತ್ ಹೆಲ್ಪ್ ಮಾಡ್ತೀರಿ. ಆ ಸ್ಪಾನ್ಸರ್ಲ ಒಂಜಿ ನಾಟಕದ ಸ್ಪಾನ್ಸರ್ಶಿಪ್ಲ ಆಕಲ್ದೆ ತೊಂದಿರು ಆಕಲಿಗೆ ಎಂಗಳು ಚಿರಋಣೆ ಆದುಲ್ಲ. ಫೆಬ್ರವರಿಗೆ ಅಕಲ್ನ 25ನೇ ವರ್ಷದ ಕಾರ್ಯಕ್ರಮ ಉಂಡು ಐಕಲ ಮಾತೆರ್ಲಬಹುದು ಸಹಕಾರ ಕೊರಡು ಬಣ್ಣದ ಯಾನು ವಿನಂತಿ ಬರ್ತಂದಿಲ್ಲ. ಅಂಚನೆ 31 ತಾರೀಕಿಗೆ ಅಂಧೇರಿ ಸ್ಥಳೀಯ ಸಮಿತಿ ಪರವಾದ ಸನಿಕತೆ ಉಂಡು ಐಕಲ ನಿಖಲು ಪೂರ ಬತ್ತದ ಸಹಕಾರ ಕೊರಡು ಬಣ್ಣದ ವಿನಂತಿ ಬಂತದ್ದು. ಸರ್ವಧರ್ಮಲ ಕೂಡೊಂದು ಕಲಾಶಾರದೆಗ್ ನಮಿಸೊಂದು ನಿಖಲಿಗೆ ಈ ಕಾರ್ಯಕ್ರಮವನ್ನು ನಿರೂಪಣೆ ಮಲ್ದಿನ ಚಿನ್ಮಯ ಸಾಲ್ಯ ಒಂಜಿ ಯುವ ನೇತಾರೆ ಯುವ ಸಂಘಟಕ್ಕೆ ಯುವ ನಿರೂಪಕೆ ಆರೆಗ್ ಚಿನ್ಮಯ ಸಾಲ್ಯನಿಗೆ ಸಾಲು ಬದತದ ಪುಷ್ಪಗುಚ್ಛ ಕೊರದು ಸತ್ಕರಿಸೋಡು ಪಡೆದು ಯಾನ ಅಧ್ಯಕ್ಷ ವಿನಂತಿ ಮಾಡ್ತಂದಿಲ್ಲ. ಚಿನ್ಮಯ ಸಾಲ್ಯನು ಒಂದು ಎಡ್ಡ ಸಂಘಟಕ್ಕೆ ಬಿಲೋ ಸಮಾಜ ಆಪನಂಚಿನ ಮಾತ ಕಾರ್ಯಕ್ರಮಗಳ ಪೊರ್ಲದ ನಿರೂಪಣೆ ಮಾಡ್ತದ್ದು ನಂಗೆ ಮಾತ್ರ ಸಹಕಾರ ಮಲ್ಪೇರು ಅವ್ರ ನಮ್ಮೇರು ಓನ್ ಸಾಲೆಂಡ್ರ ಬೈದಿರು. ಚಿನ್ಮಯ ಸಾಲೆಂಡ್ರಿಗೆ ಸಾಂಸ್ಕೃತಿಕ ಉಪಸಮಿತಿಯ ಪರವಾದ ಅಭಿನಂದನೆ ಸಲ್ಲಿಸೋದಿಲ್ಲ. ಅಂಚನೆ ನಿಖಲೆ ಕೊಂಚ ಗುಡ್ ನ್ಯೂಸ್ ಬೆಲ್ಲವರ ಅಸೋಸಿಯೇಷನ್ಗೆ ಇನಿ ಫುಟ್ಬಾಲ್ ಮ್ಯಾಚ್ ಇತ್ತು ಆಯ್ಕೆ ಗೆಲ್ದದು ಸೆಮಿಫೈನಲ್ಗೆ ಹೋಗ್ತೀರು. ನಾನು ಸೆಮಿಫೈನಲ್ ಇಲ್ಲ ಗೆಲ್ದಾಡು ಬಣ್ಣದ ಆಗ್ಲೇ ಹಾರ್ದಿಕ ಶುಭಾಶಯ ಒಂದು ನಮ್ಮ ಒಂದೊಂದು ಕೊನೆ ಕಾದು ನಮ್ಮ ಜಗದೀಶ್ ಬೆಲ್ಲ ನಮ್ಮ ಮಿತ್ರ ಪ್ರೀತಿ ಬೀದಿ ಊರಿಗೆ ಹೋದರು ನವೆಂಬರ್ ಸ್ಥಳೀಯ ಕಚೇರಿದ ಜಗದೀಶ್ ಬೆಲ್ಲಗಳೇ ದಯಪಂಡ ನವೆಂಬರ್ ಶನಿ ಪೂಜೆ ಬಲ್ಲೆ ಈರೊಂಜಿ ಅಧ್ಯಕ್ಷರೊಂಜಿ ಗೌರವರೊಂಜಿ ಪುತ್ತಗುಚ್ಚ ಅಂಚನೆ ನಂಗೆ ಸೌಂಡ್ ಸಿಸ್ಟಮ್ ಹೆಲ್ಪ್ ಮಲ್ಲಿನ ಶ್ರೀ ವೆಂಕಟ್ ಬರಬೇಕಾಗಿ ವಿನಂತಿ. ವೆಂಕಟ್ ಜಗದೀಶ್ ಕೆಮ್ಮಾರು ಪೂರ ಸೆಟ್ಟಿಂಗ್ ತುಂಬರ ಪತ್ತರ ತೀರ್ಥಪದ ಜಗದೀಶ್ ಕೆಮ್ಮಾರು ಉಳ್ಳರು ಜಗದೀಶ್ ಕೆಮ್ಮಾರ್ಲ ಮತ್ತದ ಅಧ್ಯಕ್ಷರೊಂಜಿ ಪುತ್ತಗುಚ್ಚ ಶಾಲಗತೋಡು ಜಗದೀಶ್ ಕೆಮ್ಮಾರು ಜಗದೀಶ್ ಕೆಮ್ಮಾರ್ ಏನನಿಗೆ ಅಂಚನೆ ಈ ಕಾರ್ಯಕ್ರಮ ಆವರೆ ಈ ಕಾರ್ಯಕ್ರಮ ಆವರೆ ಕಾರಣಕರ್ತರು ಈ ನಾಟಕ ಆಪಿನ ಮೂಜಿ ದಿನ ಆಂಡ ನೆತ್ತ ತಯಾರಿ 2 ತಿಂಗಳು ನಿಂಚಿದ್ದು ಮಲ್ತೊಂದುಲ್ಲೇರು ರಾತ್ರಿ ಪಗಲು ಬೆಂದದು ಈ ಕೆಲಸನು ಮಲ್ತೊಂದುಲ್ಲೇರು ನವೀನ್ ಪಡುವಿನ ಅಂಚನೆ ಆಯ್ತಾ ಸೆಕ್ರೆಟರಿ GK ಕೆಂಚನಗೆರೆ ಆಕಲೆಗೆ ನಮ್ಮ ಒಂಜಿ ಸಾಲು ಪೂತ ಗೊತ್ತಿಡ ಆ ಪೂಜೆ ಅವೇನು ಆಕಲ ಅವು ಸ್ವೀಕಾರ ಮಲ್ಪಡುವ ಪಣದ ವಿನಂತಿ ಮಲ್ತೊಂದಿಲ್ಲ ಅಧ್ಯಕ್ಷ ದಯಪಂಡ
ಈ ಕಾರ್ಯಕ್ರಮ ಆವಡುಂದಾಂಡ ಎಂಕಿಲ ರಾತ್ರಿ 10 ಗಂಟೆಗಳ 12 ಗಂಟೆಗಳ ಬೋರ್ಬಲ್ ತುತ್ತಿ ಅಂಚಿನ ಒಂಜಿ ಕಾರ್ಯಕ್ರಮದ ಒಂಜಿ ಆವಡುಂದಾಂಡ ನವೀನ್ ಬೊಕ್ಕ ಕೆಂಚನಕೆರೆ ಕೆಲಸ ಮಲ್ದೇರು ಆಕಲೆಗ್ ಎಂಕುಲು ಸನ್ಮಾನ ಮಲ್ಪುನ ನಮ್ಮ ಕರ್ತವ್ಯ ಅವೇನ ಕೆ ಕೆಂಚನಗೆರೆ ಉಳ್ಳೇರು ಆರು ಇಚ್ಚಿಂದಾಂಡ ಈ ನಾಟಕಡ್ಲ ಆಕ್ಟಿಂಗ್ ಮಲ್ದುವೆರು ಆರು ಈ ನಾಟಕನು ನಿರ್ದೇಶನ ಮಲ್ಪರ ಹಾತೆ ಬಣ್ಣದ ಕಮಿಟಿ ಇಡ್ತೀರು ಆರ್ಗನೈಸ್ ಮಾಡ್ತೀರು ಅಂಚಾದು ಒಳ್ಳೆ ಎಡ್ಡ ನಿರ್ದೇಶಕ್ಕೆ ಅಂಚನೆ ಆಕ್ಟರ್ ಆದ ಉಳ್ಳೇರು ಅರೇಗ ಅಂಚನೆ ನವೀನ್ ಪಡುವಿನಾಗ ನಾನಾತ ಕೆಲಸ ಮಲ್ಪನ ಶಕ್ತಿ ಬ್ರಹ್ಮಶ್ರೀ ನಾರಾಯಣ ಗುರುದೇವರು ಕೊರಡು ಬಣ್ಣದಕ್ಕೇನೊಂದು ಇತ್ತ ಲಾಸ್ಟ್ ಮಾತೆರ್ಲ ಕುಲ್ಲೆ ಪ್ಲೀಸ್ ಏರ್ಲೆ ಇದ್ರ ಬರ್ಪಿನ್ಬಿಡ್ಚಿ ಪ್ಲೀಸ್ ಮಾತೆರ್ಲ ಕುಲ್ಲೆ ಇತ್ತ ಫಸ್ಟ್ ಪ್ರೈಸ್ ಬಂದಾಗ ಅಕಲ್ನ ಟೀಮ್ ದಕ್ಕಲು ಬರ್ಪೇರು ಅಂಚಾದ ನಮ್ಮ ಎದುರು ಉಂಟು ಆಪುಜಿ ಮಾತೆರ್ಲ ತಿರ್ತು ಕುಲ್ಲೋಡು ಬಣ್ಣದು ಮಾತೆರ್ಲ ಕುಲ್ಲುಲೆ ಅಣ್ಣ ಎತ್ತ ಮಾತೆರೆ ಕಾತೊತ್ತಿನ ಪ್ರೈಸ್ ಕೊರಡಾ ಕೊರಡೇನಾ ಕೊರ್ಬ ಥರ್ಡ್ ಪ್ರೈಸ್ ಗೋಸ್ ಟು ಮೂಜಿನೇ ಬಹುಮಾನ ಪೋತುಂಡು ದೊಂಬಿಲಿ ಸ್ಥಳೀಯ ಸಮಿತಿಯ ಸಂಸ್ಕಾರ ಅವೇನು ಅಧ್ಯಕ್ಷರು ಅಂಚನೆ ಅತಿಥಿಗಳು ಮಾತೆರ್ಲ ಕೂಡ್ದು ಕೊರಡು ಗೌರವ ಅಧ್ಯಕ್ಷರು ಅತಿಥಿಗಳು ಮಾತೆರ್ಲ ಕೂಡ್ದು ಕೊರಡು ಪಡೆದು ವಿನಂತಿ. ಬ್ರಹ್ಮಶ್ರೀ ನಾರಾಯಣ ಗುರು ದೇವರಿಗೂ ತರ ತಗ್ಗಾದು ಅಮರು ಬೊಳ್ಳಿಲು ಕೋಟಿ ಚೆನ್ನ ಎರೆ ಪಾದ ಬಾಗುಂದು ಆಡಿಯನ್ಸ್ ದೊಂಬಿಲಿ ದಕ್ಕಲೆ ಉಳ್ಳೇರ ಅಂದು ಸರ್ವಧರ್ಮ ಅವಳ ಕಾಲೆಯನ್ನು ಮೂಳೆ ಉಳ್ಳೇರು ಶಾರದೆಗು ನಮಿಸೊಂದು ಅತ್ತಿ ಪಿತ್ತಿಡು ಒಂಜಾದು ರಂಗೋದ ಕಲು ಪೂಜ ಅವಳ ಜನ ನಾಟಕೋತ್ಸವ ಅಂಚನೆ ಕೇಶವ್ ಕೋಟ್ಯಾಂಡ್ರು ಮಿತ್ ಸ್ಟೇಜಿಗೆ ಜಾಯ್ನ್ ಆವಡು ಬಣ್ಣದ ವಿನಂತಿ ಬಂತೊಂದುಲ್ಲ ಕೇಶವ್ ಕೋಟ್ಯಾಂಡ್ರು ಪುಗಾರ್ತೆದ ಹರಿಶಣ್ಣನ ದುಕಾರ್ಮೆದ 22 ಪಂತದ ನಾಟಕೋತ್ಸವ ನವೀನ್ ಪಡು ಇನ್ನ ಜಿಕೆ ಕೆಂಚನಕೆರೆ ಬಾರಿ ಪೊರ್ಲುದ ಸಂಯೋಜನೆ ಸಾಂಸ್ಕೃತಿಕ ಉಪಸಮಿತಿದ ನಾಟಕೋತ್ಸವ ಇಲ್ಲವರೇ ಭವನಡು ನಾಟಕೋತ್ಸವ ಶ್ರೀ ಗುರು ನಾರಾಯಣ ನಾಟಕೋತ್ಸವ. ಮಾತೆಲ್ಲ ಜೋರು ಸ್ಟೇಜ್ ಖಾಲಿ ಮಲ್ಪೋರ ಲೇಪಂಡ ಕೂಡಾಟ ಬ್ಯಾಟಕ್ಕೆಲ್ಲ ಪ್ರೈಸ್ ತೆತ್ತಂದ್ರೆ ಉಳ್ಳೇರು ಅಂಚಾದು ಸ್ಟೇಜ್ ಒಂಚೂರು ಖಾಲಿ ಮಲ್ದಾಡೆ ಎಡ್ಡೆತ್ತನು ಮಾತೆಲ್ಲ ಒಂಚೂರು ಸ್ಟೇಜ್ ಖಾಲಿ ಮಲ್ಪ್ಲೇ ಪ್ಲೀಸ್ ಪ್ಲೀಸ್ ಸ್ಟೇಜ್ ಖಾಲಿ ಮಲ್ಪ್ಲೇ ಸ್ಟೇಜ್ ಖಾಲಿ ಮಲ್ಪ್ಲೇ ಗೆಸ್ಟ್ ನಕ್ಲು ಮಾತ್ರ ಉಂತಲೇ
ಸೆಕೆಂಡ್ ಪ್ರೈಸ್ ನಮ್ಮ ಗಣೇಶ್ ಆರ್ ಪೂಜಾರ್ಲು ಕೊರೋಡು ಪಂಡದ ವಿನಂತಿ. ಓಕೆ ಅನೌನ್ಸ್ಲ ಆರೇ ಮಲ್ಪೋಡ್ಗೆ ದೇಯಕ್ಕನ ದೈವದಿಲ್ಲ ಕಾಂದಿಲ್ಲ ದೈವಕ್ಕನ ದೈವದಿಲ್ಲ ದೈವಕ್ಕನ ದೈವದಿಲ್ಲ ಪಂಡ ಗೊತ್ತಾಣ ದೈವದಿಲ್ಲ. Second prize goes to ದೈವತ್ತಿನ ದೈವದಿಲ್ಲ ಕಾಂದವಲಿ ದೈವಕ್ಕನ ದೈವದಿಲ್ಲ ಕಾಂದಿವಿಲಿ ಸ್ಥಳೀಯ ಸಮಿತಿ. ಶ್ರೀ ನಾರಾಯಣ ಗುರು ದೇವರಿಗೂ ತರ ತಗ್ಗಾದು ದೇವರಿಗೂ ತರ ತಗ್ಗಾದು ಅಮರು ಬೊಳ್ಳಿಲು ಕೋಟಿ ಚೆನ್ನ ಎರೆ ಪಾದ ಚರಣಗೂ ಬಾಗೊಂದು ಪಾದ ಚರಣಗೂ ಬಾಗೊಂದು ಸರ್ವ ಧರ್ಮಲ ಕೂಡೊಂದು ಕಲಾ ಶಾರದೆಗು ನಮಿಸೊಂದು ಅತ್ತಿ ಪಿತ್ತಿಡು ಒಂಜಾದು ರಂಗೋದ ಕಲಪು ಜತ್ತೊಂದು ನಾಟಕೋತ್ಸವ ನಾಟಕೋತ್ಸವ ಬೇಕನ ದೈವದಿಲ್ಲಿ ಕಾಂದಿವಿಲಿ ಲೋಕಲ್ ಆಫೀಸ್. ಎಸ್ ಒಂಜಿ ಜೋರು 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 ಆಯ್ದ ಕೈತಾಡಿ ಬರೋಣ ಕಾಂದಿವಿಲಿ ಲೋಕಲ್ ಆಫೀಸ್ಗೆ ಜೋರು ಆಯ್ನ ನಿರ್ದೇಶನ ಮಂದಿನಾರು ಸುಜಾತ ಪೂಜಾರಿ ಮೀರಾ ರೋಡು ಐದೊಟ್ಟಿಗೆ ಸಹಕಾರ ಮಂದಿನಾರು ಬೇಕನ ದೈವದೆಲ್ಲಡೆ ನಾಟಕ ಆಂಡೆ ಇತ್ತೆ ತಮ್ಮಿಲವರೆಂಡು ನಿಗಲ್ ಮಾತೆರ್ಲ ಬರಡು. ಪುಗಾರ್ತೆದ ಹರಿಶಣ್ಣನ ದುಕಾರ್ಮೆದ ಇರುವತ್ತರಡ್ಡು ಪಂತದ ನಾಟಕೋತ್ಸವ ನವೀನ್ ಪಡು ಇನ್ನ ಜಿಕೆ ಕೆಂಚನಕೆರೆ ಕೃಷ್ಣರಾಜ್ ಶೆಟ್ರೆ ಉತ್ತಲ ಪುತ್ತ ಕೊಚ್ಚ ಫಸ್ಟ್ ಪ್ರೈಸ್ ಅನೌನ್ಸ್ಮೆಂಟ್ ಪರೆ ಬರೋಂದುಲ್ಲೇರು ಸ್ಟೇಜ್ ಖಾಲಿ ಮಲ್ಪ್ಲೆ ಸ್ಟೇಜ್ ಖಾಲಿ ಮಲ್ಪ್ಲೆ ಕಂಗ್ರಾಚುಲೇಷನ್ಸ್ ಮಾತೆರೆಗ್ಲ ಇಡೀ ಟೀಮ್ಗೂ ಕಂಗ್ರಾಚುಲೇಷನ್ಸ್ అంటే ఫస్ట్ ప్రైజ్ అని అయితే లెత్తొందు లైకులు ప్లీజ్ ಮಾತೆಲ್ಲ ಬೊಕ್ಕ ಕೂಡ ಬತ್ತ ತಿಕ್ಕಗ ಕೂಡ ಸ್ಟೇಜ್ ಬರ್ಕ ಫಸ್ಟ್ ಸೆಕೆಂಡ್ ಥರ್ಡ್ ದಕ್ಕಲು ಕೂಡ ಬತ್ತ ತಿಕ್ಕಗ ಜೋರ್ ತೆತ್ತು ಬೋಲೆ ಪ್ಲೀಸ್ ಪ್ಲೀಸ್ ಕಾಲಿಬಲ್ ಪ್ಲೇ ಆರೇನೆ ಲೆಪ್ಪುದಿಲ್ಲ ಯಾಕೆ ಫಸ್ಟ್ ಪ್ರೈಸ್ ಅನೌನ್ಸ್ಮೆಂಟ್ ಪರೆ ಬರೋದಿಲ್ಲೇರು ಸ್ಟೇಜ್ ಪೂರ ಕಾಲಿಬಲ್ ಪ್ಲೇ ಕಾಲಿಗೆ ಎಷ್ಟು ನಕಲು ಅಂತಲೇ ನಾ ಎಂಕಲ್ಲ ಕರ್ನಿರೇದ ಎಲ್ಲ ಕರ್ನಿರೇದೇನೆ ಕೆ ಸುವರ್ಣ ನಮಗೆ ಜಯಶೀಲ ಸುವರ್ಣರು ಜಯಶೀಲ ಸುವರ್ಣರು ಫಸ್ಟ್ ಪ್ರೈಸ್ ಅನೌನ್ಸ್ಮೆಂಟ್ ಪರ ಬರೋದಿಲ್ಲೇರು ಅವೇನು ಫಸ್ಟ್ ಫಸ್ಟ್ ಪ್ರೈಸ್ ಎಲ್ಲ ಕೊರ್ಪೇರಿಗೆ postponed to tomorrow. Yeah, first prize Eric Po. Out of Bombay ಕೊಡ್ತಾರಿಗೆ. Yeah, the first prize goes to ಬಗ್ಗನ ಭಾಗ್ಯ. ಬಗ್ಗನ ಭಾಗ್ಯ. ಬಗ್ಗನ ಭಾಗ್ಯ. ಬಗ್ಗನ ಭಾಗ್ಯ. ಹಿರೇರೋಡು ಸ್ಥಳೀಯ ಸಮಿತಿದ ಬಗ್ಗನ ಭಾಗ್ಯ. ಧರ್ಮಬಾಲಂಚನ್, ಕೇಶವ್ ಕೋಟ್ಯಾನ್, ರಾಜಾ ಸಾಲ್ಯಾನ್ ಮಾತೆಲ್ಲ ಸೇರೋಡು ಬಣ್ಣದ ವಿನಂತಿ ಬರ್ತಲ್ಲ ವೇದಿಕೆಗೆ ಬರೋಡು ಬಣ್ಣದ ವಿನಂತಿ. ಎರೆ ಪಾದ ಚರಣಗೂ ಬಾಗೊಂದು ಪಾದ ಚರಣಗೂ ಬಾಗೊಂದು ಸರ್ವ ಧರ್ಮಲ
ಮನಸ್ಸೊಂದು ಅತ್ತಿ ಪಿತ್ತಿಡು ಒಂಜಾದು ರಂಗೋದ ಕಲಪು ಜತ್ತೊಂದು ನಾಟಕೋತ್ಸವ ನಾಟಕೋತ್ಸವ ಮುಂಬೈದ ಬಿಲ್ಲವರೇ ನಾಟಕೋತ್ಸವ ನಾಟಕೋತ್ಸವ ಮಾತೆರೆಗಳ ಮನಸ್ಸುಂಡು ನಾಟಕೋತ್ಸವ ಶ್ರೀ ಗುರು ನಾರಾಯಣ ನಾಟಕೋತ್ಸವ ಮೇರಾ ರೋಡ್ದ ಉಮೇಶ್ ಕರ್ಕೇರ್ ತಂಡ ಬರೋಡು ಬಣ್ಣದ ವಿನಂತಿ. ಉಮೇಶ್ ಕರ್ಕೇರ್ ಮೇರಾ ರೋಡ್ ಸ್ಥಳೀಯ ಸಮಿತಿ. ಮಿರೋಡ್ ಸ್ಥಳೀಯ ಕಚೇರಿಯ ಸ್ಪಾನ್ಸರ್ಶಿಪ್ ಕೊಡ್ತಿಲ್ಲ ಉಮೇಶ್ ಕರ್ಕೇರ ವೇದಿಕೆ ಬಿಟ್ಟು ಬರಡು ಪುರ್ತೋಷಂ ಕೋಟೆ ಅಂಡ್ರೆ ಬಂಡರು ಉಮೇಶ್ ಕರ್ಕೇರ ವೇದಿಕೆ ಬಿಟ್ಟು ಬರಡು ಬಂಡು ಉಮೇಶ್ ಕರ್ನೆ ಬಲೆ ಕಮಾನ್ ಮಿರೋಡ್ ದಗಲ ಜೋರು ಸ್ವರಲ ಗಾಡಿ ಕಮಾನ್ ಉಮೇಶ್ ಅಲ್ಲಗಲೆ ಉಮೇಶ್ ಕರ್ಕೇರ ಕೆಂಚನಕೆರೆ ಬಾರಿ ಪೊರ್ಲುದ ಸಂಯೋಜನೆ ಸಾಂಸ್ಕೃತಿಕ ಉಪ ಸಮಿತಿದ ನಾಟಕೋತ್ಸವ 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 ಇಲ್ಲವರೇ ಭವನಡು ನಾಟಕೋತ್ಸವ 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 ಶ್ರೀ ಗುರು ನಾರಾಯಣ ನಾಟಕೋತ್ಸವ. ಥ್ಯಾಂಕ್ ಯು ವೆರಿ ಮಚ್. ಅಂಚನೆ ನಮ್ಮ ಕೃಷ್ಣರಾಜ್ ಶೆಟ್ರ್ ವೇದಿಕೆ ಬತ್ತಡು. ಕೃಷ್ಣರಾಜ್ ಶೆಟ್ರ್ ವೇದಿಕೆ ಬತ್ತಡು ಪುಷ್ಪಗುಚ್ಛದ ತಗೊಂಡು ಪಡೆದ ವಿನಂತಿ ಬರ್ತದಿಲ್ಲ. ಮುಂಬೈ ಮಹಾನಗರಡು ಮಸ್ತ್ ಕಲಾವಿದರಿಗೂ ಪ್ರೋತ್ಸಾಹ ಕೊಡ್ತು ಡಬ್ಬಿಂಗ್ ಮಸ್ತ್ ಜನತೆ ಗೊತ್ತುಂಡು ಬಡವಗೂ ನೆರಳಾಪಿನ ಕೃಷ್ಣರಾಜ್ ಶೆಟ್ರನ ಗುಣಲೆಂಗಲೆ ಮಸ್ತ್ ಖುಷಿ ಎಂಗಲ ಇನ್ನದಾರು ಮುಂಡೆ ಊರ್ದಾರು ಕೃಷ್ಣ ಶೆಟ್ಟಿ ಒಂಟ್ಲಣ್ಣ ಅಧ್ಯಕ್ಷರನ್ನ ಉಪಾಧ್ಯಕ್ಷರ ಏನಿಲ್ಲ ಪುರ್ತೋಷಂ ಕೊಟ್ಟ ಶಾಲು ಪುಸ್ತಕುಚ್ಚ ಗೌರವ ಕೊಡ್ತು. ಅಣ್ಣ ಫೋಟೋ ನಿಗೋಲ್ಲ ಫೋಟೋ ಅಣ್ಣ ಮುಂಬೈ ನ್ಯೂಸ್ ದ ಅಣ್ಣ ಮುಂಬೈ ನ್ಯೂಸ್ ದಾರ ಲೆತ್ತಲವ್ರ ಬಲೆ ಬುಲೆ ಬೈದಾರದು ಬಲೆ ಬಲೆ ಇಡ ಪುಸ್ತಕುಚ್ಚ ಕೊರಕು ಬಲೆ ಲೆಪ್ಪುಲಿಟ್ಟು ಹೆಚ್ಚು ಕಮ್ಮಿ ಆದಿತ್ತನ್ನ ಮಾಪ್ಮಲ್ಪುಲೆ ನನ್ನ ದೊಂಬುಗಳನಿಗಳ ಹಿಂಚನೆ ಸಾಂಸ್ಕೃತಿಕ ಉಪ ಸಮಿತಿಯ ಕೆಲಸ ಕಾರ್ಯಗೂ ಸಹಕಾರ ಅಲ್ಪಲೆ ಬಿಲ್ಲವರೇಶ್ವರ ಅಧ್ಯಕ್ಷರಾಯಣಿನ ಹರೀಶ್ ಜಯಮಂಡ್ರು ಉಪಾಧ್ಯಕ್ಷರಾಯಣಿನ ಪುರ್ತೋಷಂ ಕೋಟ್ರಂಡ್ರು ಜಯಂತಿ ಉಳ್ಳಾಲು ಕೆ ಸುರೇಶ್ ಕುಮಾರ್ ಮೋಹನಣ್ಣೆ ಅಂಚನೆ ಸೆಕ್ರೆಟರಿ ಆಯಣಿನ ಕೇಶವ್ ಕೋಟ್ರಂಡ್ರು ಊರು ವಿತ್ತೋಪನಂಚಿನ ಸೆಕ್ರೆಟರಿ ಹರೀಶ್ ಅಣ್ಣೆ ಜೊತೆ ಅಂಚನೆ ಕೋಶಾಧಿಕಾರಿ ಆಯಣಿನ ರವಿ ಎಸ್ ಅನಿಲ್ರು ಮಾತ ಕಮಿಟಿ ಸದಸ್ಯರು ಯುವ ವಿಭಾಗದ ನೀಲೇಶ್ ಪೂಜಾರಿ ಬಲೆಮಾರು ಮಹಿಳಾ ವಿಭಾಗದ ಶಕುಂತಲ ಮೇಡಮ್ ಲತಾ ಮಂಗೇರ ಮಾತರೆಗಳ ನಿಗಲ ಸಹಕಾರ ನನ ಎಂಕಲು ಕೇನೊಂದು ದುಂಬರ್ ಬಿಡಂಚಿನ ಪ್ರತಿ ಕೆಲಸ ಕಾರ್ಯಗಳು ನಿಗಲ ಸಹಕಾರ ಪಡೆ ಬಂದು ನಿಗಲ ಅಧ್ಯಕ್ಷತೆ ವಹಿಸಿನ ಹರೀಶ್ ಜಿ ಅಮೀನ್ LV ಅಮೀನ್ ಅಂಚನೆ ಮಾತಾ ಗಣ್ಯರಿಗೂ ನಿಗಲಿಗೆ ಮಾತರೆಗಳ ಪಾರ್ಟಿಸಿಪೇಟ್ ಮಲ್ಲಿನ ಕಲಾವಿದರಿಗೆ ಸಹಕಾರ ಕೊಡ್ತೇನೆ ನಿಗಲಿಗೆ ಮಾತರೆಗಳ ಧನ್ಯವಾದ ಕೊಡ್ತು ಎನ್ನ ಈ ಕಾರ್ಯಕ್ರಮ ಮುಕ್ತಾಯ ಮಾಡೋದು ಗೋಷ್ಠಿ ಒಂದಿಲ್ಲ ಮಾತಿರಲ್ಲ ನಾಳೆ ಮಾಳಿಗೆಡು ಒಣಸು